ಕೆಸರದ ಗಮ್ಮತ್ತು 2024 ಇಸ್ವಿ ಈ ವರ್ಷದ 2ನೇ ವರ್ಷದ ಪೊರ್ಲಗಂಟದ ಲೇಸನ್ ಮಲ್ತೊಂದುಲ್ಲೇರು ಇತ್ತದಾನೆ ಈ ಒಂಜಿ ಪೊರ್ಲು ದಂಪದ ಉಲಾಯಿ ಕಾರ್ಯಕ್ರಮ ಉದಿಪನ ಆವರೆಂಡು ದೂರತ್ತಿನ ಕ್ಲಾಯಿನ ಕೈತಲ್ ಬತ್ತದು ಈ ಒಂಜಿ ಕಾರ್ಯಕ್ರಮ ಒಟ್ಟು ಪಾಲ್ಪಡೇಡ್ ಬಂಡಿಗಳು ವಿನಂತಿ ಮಲ್ತೊಂದುಲ್ಲ ಪರಶುರಾಮ ದೇವಿಯರು ಉಂಡು ಮಲ್ತಿನ ಪುಣ್ಯಭೂಮಿ ಉಂಡು ತುಳುನಾಡ ಅಪ್ಪೆಗೆ ಸುರುತ ತರೆ ತಗ್ಗದು ಸೊಲ್ಮೆ ಸಣ್ಣ ಒಂದುಲ್ಲ ಗುಡ್ಡಿನ ಕೆಪ್ಪಲು ಸಿರಿಬಿಂಗಾರದ ಎಸಲಿಗೆ ಒಲಿದು ಬರ್ಪಿನ ದೈವ ದೇವರಿಗೆ ಕೈ ಮುಗಿತದು ಸುಖಿತೊಂದುಲ್ಲ ಈ ಊರ ಪುಣ್ಯ ಜಾಗೆ ಶ್ರೀಕ್ಷೇತ್ರ ದೈಲ ಬೆಟ್ಟದ ಹಬ್ಬಗದಾರಗ ಎಳುವೆರು ಸಿರಿಕುಲು ಒರಿಗುಮಾರಿ ಲಿಂಗೋರು ಬುಡು ಉಂತಿನ ಮಾಲಿಂಗೇಶ್ವರ ದೇವರೇನು ಇರುದಿದ್ದು ಆನೆ ಮೋನೆದ ಗಣಪತಿ ದೇವರೇನು ಬ್ರಹ್ಮ ಬೈದೇರ್ಕಲೇನು ಅಂಚನೆ ಪಂಚದೈವಲೇನು ಎದುರ್ದೀದು ಕೈ ಮುಗಿತೊಂದು ನಂದಿಗೋಣಾಗ ಅಡ್ಡ ಬೋರುದು ಹಿರಿಯ ಕಲೆನ ಪಾದ ಪುಡ್ಡೆ ಬಾಡೊಂದು ಇನಿತ ನಡಪುನ KFC ಕ್ಲಬ್ ಕಲ್ಲಮುಡುಕರು ಮೋಕೆದ ಲೇಸದ ಸುರುತ ಕಾರ್ಯಕ್ರಮ ನಡುತ್ತೊಂದುಂಡು ನಡಪುನ ಈ ಕೆಸರದ ಗಮ್ಮತ್ತದ 2024 ಪೊರ್ಲುಡು ನಡಪರೆ ಭಕ್ತಿಡು ಅನೂಕೇನೊಂದುಲ್ಲ ಈ ಜಾಗದ ಹಿರಿಯ ಕಲೆಡ ಅಂಚನೆ ದೈವ ದೇವರೆಡ ಈ ಪುಣ್ಯ ಭೂಮಿದ ನಾಗದೇವರೆಡ ಈ ಒಂಜಿ ಲೇಸಿದ ದೊಂಪದ ಉಲಾಯಿ ಕೂಟದ ಬಿನ್ನೆರೇನು ಎತ್ಕೊಂದುಲ್ಲೇರು ಶ್ರೀಶ ಸರಪ್ ಆಯ್ಕಲ ಮೇರ್ನ ಈ ಒಂಜಿ ಸುರುತ ಬಿನ್ನೆರೇನು ಎತ್ಕುನ ಕಾರ್ಯಕ್ರಮವನ್ನು ಮಲ್ತುಕೊಂಡು ಪಂಡದು ಅರ್ಡ ವಿನಂತಿ ಮಲ್ತೊಂದುಲ್ಲೆ ಸೊಲ್ಮೆಲು ಈ ಒಂಜಿ ಕೆಸರದ ಗಮ್ಮತ್ತು KFC ಕ್ಲಬ್ ಮೊಗಲ್ನ ಆಶೇಡು ನಡಪನ ಅಟ್ಟನ್ನೆಡು ನಡಪನಂತಿನ ಈ ಒಂಜಿ 2ನೇ ವರ್ಷದ ಲೇಸಿದ ಉದಿಪನ ಮಲ್ಪರ ಒಲ್ಲೇರು ನಮ್ಮ ಶ್ರೀಧರ್ ಭಟ್ರು ಮೇರು ನಮ್ಮ ಅಪ್ಪಗದರ್ಗ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಮೇರೆಗೆ ಶಾಲ್ ಪತ್ತಿತ್ತದು ಬಚ್ಚಿರ ಬಜ್ಜೆಯ ಮಾನತಿಗನ ಸಂಘದ ಅಧ್ಯಕ್ಷರು ಕೊರ್ದು ಶ್ರೀಧರ್ ಭಟ್ರನ್ನು ಎದ್ಕೊಂಡು ಬಂದ್ಕೇನೊಂದಿಲ್ಲ ತುಳುನಾಡದ ವಿಶೇಷವಾದ ಬಾರಿ ಮರ್ಯಾದ ಒಂಜಿ ದ್ಯೋತಕ ಬಂಡ ಬಚ್ಚರ ಬಜ್ಜೈ ಕರಿನ ವರ್ಷದ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಡಪಟ್ಟ ಮುಖ್ಯವಾದ ಶ್ರೀಧರ್ ಭಟ್ನ ಅಮೃತ ಹಸ್ತೋಡು ಉದಿಪನ ಕಾರ್ಯಕ್ರಮ ಈ ವರ್ಷಲ 6ನ ಕೈಟೆ ಉದಿಪನ ಅವರಂಡು ಅಂಚನೆ ಈ ಕಾರ್ಯಕ್ರಮದ ಘನ ಅಧ್ಯಕ್ಷತೆಯನ್ನು ನಮ್ಮೊಟ್ಟಿಗೂ ವಹಿಸವನ್ನೊಂದುಲ್ಲೇರು ಈ ಒಂಜಿ ಜಾಗದ ಬಾರಿ ಪುಗರ್ತದ ಶ್ರೀಯುತ ಜಯಪ್ರಕಾಶ್ ಪಡಿವಾಳ್ ಹಬ್ಬಗದರ್ಗ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಮುಖ್ಯಸ್ಥರಲ್ಲ ಆಡಳಿತ ಮುಖ್ಯಸ್ಥರು ಮೇರೆಗೆ KFC ಅಧ್ಯಕ್ಷರು ಬಚ್ಚರ ಬಜ್ಜೈ ಶಾಲದ ಮಾನದಿಗೆ ದೊಟ್ಟುಗೂ ಈ ಕಾರ್ಯಕ್ರಮಕ್ಕೂ ಪೊರ್ಲುಡು ಎತ್ಕೊಂಡು ಬಂದು ಕೇಳೊಂದಿಲ್ಲ ವೇದಿಕೆಡಪ್ಪನ ಮಲ್ಲಬಿನ್ನೇರು ಶ್ರೀಮತಿ ಪ್ರೇಮಾ ಶೆಟ್ಟಿ ಮೇರೆಗ್ಲ KFC ಅಧ್ಯಕ್ಷರು ಬಚ್ಚರ ಬಜ್ಜೈ ತುಳುವ ಸಂಸ್ಕೃತಿಯ ಬಚ್ಚರ ಬಜ್ಜೆಯ ಪ್ರತೀಕವನ್ನು ಕೊಡದು ಈ ಕಾರ್ಯಕ್ರಮಕ್ಕೂ ಪೊರ್ಲುಡು ಎತ್ಕೊಂಡು ಬಂದುಲ್ಲೇರು ಕಲ್ಲಮಂಡೇರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಲ್ಲ ಅಂದು ಗುರುಕಾರ್ದಿ ಶ್ರೀಮತಿ ಪ್ರೇಮಾ ಶೆಟ್ಟಿ ಮೇರೆಗ್ಲ ಮೋಕದ ಸೋಲೈತ ಸೊಂದೈತ ಮತ್ತದು ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದಿಲ್ಲ ಅಂಚನೆ ನಾನರಿ ಬಿನ್ನೆ ಶ್ರೀಯುತ BR ಪ್ರಸಾದ್ ಲವ್ಲಿ ಸ್ಪೋರ್ಟ್ಸ್ ಕ್ಲಬ್ ನೆತ್ತ ಗುರುಕಾರ್ಲಾದು ಬಾರಿ ವರ್ಷದಿಂಚಿ ಕರಿನ ಕೆಲ ವರ್ಷದಿಂಚಿ ಕ್ರೀಡೆಗೆ ವಿಶೇಷವಾದ ಸಹಕಾರ ಕೊಡದು ಮಸ್ತ್ ಜನಕ್ಕೆ ಬೆರಿತಾಂಗಾದ ಪುನಾರು ಶ್ರೀಯುತ BR ಪ್ರಸಾದ್ ಮೇರೆಗ್ಲ KFC ಗುರುಕಾರ್ಲು
ಬಚ್ಚರೆ ಬಜ್ಜೆ ಇದ್ದ ಮಾನದಿಗೆ ಮಾಡ್ತದೆ ಈ ಕಾರ್ಯಕ್ರಮ ಬಾರಿ ಪುರ್ಲೋಡಿ ಎತ್ಕೊಂಡು ನನ್ನರಿ ಬೆನ್ನೆ ಶ್ರೀಯುತ ನವೀನ್ ಟಿಆರ್ ಶ್ರೀರಾಮ ಮೆಡಿಕಲ್ ನೆತ್ತ ಗುರ್ಕಾರ್ಲು ಮೇರೆ ನಮ್ಮ ಮಿತ್ತು ಮೋಕೆಜಿದ್ದು ಈ ಒಂದು ಕಾರ್ಯಕ್ರಮ ನಮ್ಮಟ್ಟು ಗುಲ್ಲೇರು ಅರೆಗ್ಲ KFCದ ಗುರ್ಕಾರ್ಲು ಶಾಲ ಬತ್ತಿದ್ದು ಬಚ್ಚರೆ ಬಜ್ಜೆ ಇದ್ದ ಮಾನದಿಗೆದ ಒಟ್ಟಿಗೂ ಈ ಕಾರ್ಯಕ್ರಮ ಬಾರಿ ಪುರ್ಲೋಡು ಎತ್ಕೊಂಡು ಅಂಚನೆ ಶ್ರೀ ಶಾರದೋತ್ಸವ ಸಮಿತಿ ಕಲ್ಲಮಂಡೇರ್ ನೆತ್ತ ಗುರ್ಕಾರ್ಲು ಈ ಸಾಲದ ಗುರ್ಕಾರ್ಲಾದ ಆಯ್ಕೆ ಆತನಾರು ಶ್ರೀಯುತ ವಾಸುದೇವ ಕಾಮತ್ ನಮ್ಮೊಟ್ಟಿಗೆ ಇದ್ದದು ಈ ಒಂದು ಕಾರ್ಯಕ್ರಮ ಬಾರಿ ಬೆರಿತಂಗಾದೊಲ್ಲೇರು ಅರೆಗ್ಲ ಪ್ರಕಾಶ್ ಮಿರಂದ ಮೇರೆ ಶಾಲ್ ಬತ್ತಿದ್ದು ಬಚ್ಚರ ಬಜ್ಜೆದ ಮಾನದಿಗೆದ ಒಟ್ಟಿಗೂ ಅರೆನ್ನು ಮೋಕೆಡೆ ಎತ್ಕೊಂಡೊಂದುಲ್ಲೇರು ಅಂಚನೆ ನನರಿ ಮಲ್ಲ ಬಿನ್ನೇರು ಶ್ರೀಯುತ ಸುಕುಮಾರ್ ಅಂಚನ್ ಶ್ರೀಯುತ ಸುಕುಮಾರ್ ಅಂಚನ್ ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ನೆತ್ತ ಗುರ್ಕಾರ್ಲು ಈ ಒಂದು ಬಾಗೋಡು ಬಹುಶಃ ಬಾರಿ ಕೆಲವು ಸುರುತ್ತ ಒಂದು ಕ್ಲಬ್ ಇತ್ತಂದ ಬಹುಶಃ ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ಆಯ್ತಾ ಗುರ್ಕಾರ್ಲಾದು ಈ ವರ್ಷ ಬಾರಿ ಪುಗರ್ತದ ಗುರ್ಕಾರ್ಲಾದು ನಮ್ಮ ಒಟ್ಟುಕೊಳ್ಳೇರು ಈ ಒಂದು ಕ್ರೀಡೆಗಳ ಬಾರಿ ವಿಶೇಷವಾದ ಸಹಕಾರವನ್ನು ಕೊಡೊಂದುಲ್ಲೇರು ಅಂಚನೆ ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಕಲ್ಲಮಂಡೇರು ನೆತ್ತ ಗುರ್ಕಾರ್ಲು ಶ್ರೀಯುತ ಕೃಷ್ಣ ಕುಲಾಲ್ ಮೇರು ಮಲ್ಲ ಭಿನ್ನರಾದು ಹಿರಿಯರಾದು ಈ ಒಂದು ವೇದಿಕೆ ಮಿತ್ತ ಚಾವಟ್ಟೆ ನಮ್ಮೊಟ್ಟುಕೊಳ್ಳೇರು ಅರೆಗ್ಲ ಅಂಜನೆ ಕರಿನ ವರ್ಷ ಬಾರಿ ಪುರ್ಲದ ಒಂಜಿ ಕೂಟ ನಭೂತೋ ನ ಭವಿಷ್ಯತಿ ಪನ್ಪಿನ ಮಾತಾಡಿ ನಡಪಡುದಂಡ ಮೂಲ ಕಾರಣ ಬಹುಶಃ KFCದ ಮಲ್ಲ ಗುರ್ಕರೆ ಶ್ರೀಯುತ ವಿನ್ಸೆಂಟ್ ನೆಕ್ಕರ ಮೇರೆಗೆ ಶಾಲ ಪತ್ತಿದ್ದು ಈ ಸಾಲದ ಗುರ್ಕರ್ಲೈನ ಶ್ರೀಯುತ ಪ್ರಕಾಶ್ ಮಿರಂದ ಮೇರೆ ಶಾಲ ಪತ್ತಿದ್ದು ಬಚ್ಚರ ಬಜ್ಜೆದ ಮಾನದಿಗೆದ ಒಟ್ಟಿಗೂ ಅರೇನು ಮೋಕೆಡೆ ಎತ್ಕೊಳ್ಳೋದಿಲ್ಲ ನಿಕಲ್ನ ಬೆರಿತಾಂಗದ ಸಹಕಾರ ಇಂಚನೆ ಉಪ್ಪಡು ಈ ಕಜ್ಜ 4 ವರ್ಷ ಇಂಚನೆ ನಡಪಡು ಪನ್ಪಿನ ಆಶಯ ಹಾರೈಕೆ ದೊಟ್ಟಿಗೂ ದೇವರ ದಯ ಕಡೆಮಟ್ಟ ಉಪ್ಪಡು ಪನ್ಪಿನ ಪ್ರಾರ್ಥನೆ ದೊಟ್ಟಿಗೂ ಈ ಸಾಲದ ಅಧ್ಯಕ್ಷರಾದ ಈ ಒಂದು 2ನೇ ವರ್ಷದ ಲೇಸು ದುಂಬ ಆತಚಿಗೆ ನಾನು ಅವರ ಬಲ್ಲಿಗೆ ಪನ್ಪಿನ ರೀತಿ ಬಾರಿ ವಿಶೇಷವಾದ ಅಟ್ಟ ನೆಡು ಮಂದಿನಾರು ಈ ಸಾಲದ ಗುರ್ಕಾರೆ ಶ್ರೀಯುತ ಪ್ರಕಾಶ್ ಮಿರಂದ ಮೇರೆಗೆ ಶ್ರೀಯುತ ಜಯಪ್ರಕಾಶ್ ಪಡಿವಳ್ ಮೇರೆ ಬಚ್ಚರೆ ಬಜ್ಜೈ ಶಾಲದ ಮಾನದ ಒಟ್ಟಿಗೂ ಈ ಕಾರ್ಯಕ್ರಮ ಯಶಸ್ಸನ್ನು ಹಾರೈಕೆ ಮಲ್ಪಡು ಹಿರಿಯರಾದ ಇವ್ರನ್ನ ಆಶೀರ್ವಾದ ದೇವರ ಅನುಗ್ರಹ ಉಪ್ಪಡ ಪನ್ಪಿನ ಪ್ರಾರ್ಥನೆದ ಒಟ್ಟಿಗೂ ಬಚ್ಚರೆ ಬಜ್ಜೆದ ಮಾನದಿಗೆದ ಒಟ್ಟಿಗೂ ಪ್ರಕಾಶ್ ಮಿರಂದ ಮೇರೆಗೆ ಎತ್ಕೊಳ್ಳೋದಿಲ್ಲ ಅಂಚ ಬೈದಿನಂಚಿನ ಮಾತ ಭಿನ್ನರಿಗಳೇ ಅಂಚನೆ ಈ ಕೂಟಗೂ ಪಾಲ್ಪಡಿಪಿನಂಚಿನ ಮಾತ ಜೋಕುಲೆಗ್ ನಾಗರಿಕರಿಗೆ ನಿಡ್ಡೋಡಿ ಕಲ್ಲಮಣ್ಕೂರು ಭಾಗದ ಮಾತ ಸಮಸ್ತ ಬಂಧುಲೆಗಳ ಮೋಕೆಡು ಸ್ವಾಗತ ಮಲ್ತಂದು ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಮಲ್ತಂದುಲ್ಲೇರ ಅಂಚನೆ ಎನ್ನೊಟ್ಟಿಗೂ ಇನ್ನೇ ಶಿವರಾಜ್ಲ ಉಲ್ಲೇರು ಮೊಗಲೆ ಮಾತೆರಗಳ ಒರಿಯತ್ತು ಒರಿಯಿಂದತ್ತ ಮಾತೆರಲ್ಲ ಒಟ್ಟಿಗೂ ಮಾತೆರಲ್ಲ ಮೋಕೆಡು ಎತ್ಕೊಂಡು ಈ ಕಾರ್ಯಕ್ರಮವನ್ನು ದುಮ್ಕೊನೊಂದಿಲ್ಲ. ಧನ್ಯವಾದಗಳು ಶ್ರೀ ಸೇರೆಗೆ ನನ್ನ ದುಂಬುಗಾದ ಈ ಒಂಜಿ ಉದಿಪನ್ನದ ಲೇಸಗೆ ದೇವಸ್ಥಾನದ ಸನ್ನಿಧಾನ ಹೊಡೆದು ಬರ್ಪುನಂಚಿನ ದೊಂದಿ ಬಲ್ಪುದ ಕಾರ್ಯಕ್ರಮ ಅಲ್ಪಡ್ದು ದೇವಸ್ಥಾನ ನೋಡಿ ಬಿದಾಡೊಂದುಲ್ಲೇರು ದಯದೀದು ಬೇಗ ಬರೋಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲ ಅಂಚೆನೆ ಈ ಒಂದು ಕಾರ್ಯಕ್ರಮಕ್ಕೂ ದೇವೇರನ ಸುಗಿಪ್ಪು ಮಲ್ಪರೆ ಬೈದ್ನಂಚಿನ ಜೋಕುಲು ದಯದೀದು ವೇದಿಕೆದ ಮಿತ್ತು ಬರೋಡು ಪ್ರಾರ್ಥನೆ ಮಲ್ಪನಾಕಲು ದೇವರ ಸನ್ನಿಧಾನ ನೋಡು ಬರ್ಪಿನಂಚಿನ ಈ ಒಂಜಿ ಜೀಟಿಗೆದ ಬಲ್ಪು ಈ ಒಂಜಿ ದಂಪದೊಲೆ ಬಣ್ಣಾಗ ಜೋಕುಲ್ನ ಈ ಕ್ರೀಡೆ ಜ್ಯೋತಿ ಇಡೆ ಬಣ್ಣಾಗ ಜೋಕುಲ್ನ ಪ್ರಾರ್ಥನೆಗೆ ರೆಡಿ ಅವರು ಅಪಘಾತ ಮಾನಗೇಶ್ವರ ದೇವಸ್ಥಾನದ ಸನ್ನಿಧಾನ ನಡೆದು ಕ್ರೀಡಾ ತುಡರು ನಮ್ಮ ಪ್ರಧಾನ ಕೇಂದ್ರಕ್ಕೆ ಬರೋದುಂಡು.
పోయిన వరుస సురుత వరుస నడతనించిన ఇవన్నీ కేసర్ల గమ్మత్ ಅಂಜನೆ ಕಲ್ಲಮುಡುಕೂರು ಹಿರಿಯ ಶಾಲೆಯ ಪ್ರಾಥಮಿಕ ಶಾಲೆಯ ಮುಖ್ಯ ಅಧ್ಯಾಪಕಿಯವರು ಬಂದಿದ್ದಾರೆ. ದಯಮಾಡಿ ವೇದಿಕೆಗೆ ಬರಬೇಕಂತ ತಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಬನ್ನಿ ಮೇಡಮ್. ವೇದಿಕೆ ಬಂದು ಹೋಗಬೇಕಾಗಿ ತಮ್ಮಲ್ಲಿ ವಿನಂತಿ. పోయిన ವರ್ಷಡು ನಡತಿನ ಬಾರಿ ಪೊರ್ಲುದ ಈ ಒಂಜಿ ಲೇಸ್ ಬಕ್ಕ ಇತ್ತೆ 2ನೇ ವರ್ಷಗೂ ಕಾರ್ದಿ ಒಂದು ಲೇರಿ ಊರ್ ದಾಕಲ್ನ ಪರ ಊರ್ ದಾಕಲ್ನ ಮಾತಿರ ಸಾಕರೋಡು ನಡಪನಂಚಿನ ಈ ಒಂಜಿ ಲೇಸಗ್ ಮಸ್ತ್ ಜನ ಕೈ ಸಾಕರೋಡು ಮಲ್ಪನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಪೋಯ್ಸಟ್ಲ ಅಂಚಿ ಮಲ್ತಿನಂಚಿನ ಗೌಜಿ ಗದ್ದಲ 7 ಬಾರಿ ಗೌಜಿ ಗದ್ದಲ ಸೂರ್ಯದೇವರನ ದೊಂಬುದ ಈ ಒಂಜಿ ಪೊರ್ಲುಡು ವರ್ಣದೇವಿರು ಪೋಲಿಸರ್ಲ ಮಧ್ಯಾಹ್ನ ಬೊಡ್ತಿನ ಆತ ಬರ್ಸ ಕೊರ್ತೀರಿ 7 ಕೊರುವೇರು ಬಂಡ ನಿಷೇಧ ಪೊರ್ಲ ಆವಡುಂದಂಡ ಕೆಸರ್ರ ಗಂಡ ಪೊರ್ಲ ಆವಡುಂದಂಡ ಬರ್ಸದ ಪನಿಯಾಂಡಲ ಬೂರೋಡು ಕಲ್ಲಮುಡುಕೂರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಮುಖ್ಯ ಅಧ್ಯಾಪಕ ಅದು ಮೇರೆಗೆ ಅಧ್ಯಕ್ಷರು ಬಚ್ಚರೆ ಬಜ್ಜಿ ಕೊರ್ದು ಅಂಜನೆ ಶಾಲ್ ಕೊರ್ದು ಆರೇನು ಸ್ವಾಗತ ಮಾಡ್ಕೊಡ್ಬಂಡು ವಿನಂತಿ ಮಲ್ತೊಂದಿಲ್ಲ. ದೇವರ ಸನ್ನಿಧಾನ ಬರ್ಪುನಂಚಿನ ಕ್ರೀಡಾ ಜ್ಯೋತಿ ದೊಂಪದ ಲೇಸದ ಎದುರು ಬರೋದುಂಡು. ನನ್ನ ಕೆಲವು ದಿನಟ್ಟು ಒಲಿಂಪಿಕ್ಸ್ ಪ್ಯಾರಿಸ್ ಒಲಿಂಪಿಕ್ಸ್ ಶುರು ಅವರಂಡು ಇನಿ ಕಲ್ಲಮಂಡೇಡು ನಡಪರಂಚಿನ ಒಲಿಂಪಿಕ್ಸ್ ಕ್ರೀಡಾ ತುಡರು ಹಬ್ಬಗದಾರ ಮಹಾಂಗೇಶ್ವರ ದೇವಸ್ಥಾನದ್ದು ನಮ್ಮ ಪ್ರಧಾನ ಕಂಡವು ಬರೋದುಂಡು ಮಾತೆರ್ಲ ಕೈತಾಟಿದ ಹೊರತೊಟ್ಟುಗು ಕ್ರೀಡಾ ಜೊತೆನ ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ. ಬಾರಿ ಗೌಜಿದ ಒಂದು ಲೇಸನ್ನು ಅಟ್ಟಣೆ ಮಾಡಿದ್ದಾರೆ KFC ಕ್ಲಬ್ ಕಲ್ಲಮಂಡ್ಕೂರು ಮೊಕಲ್ನ ಈ ವರ್ಷದ 2ನೇ ವರ್ಷದ ಕರಿನ ವರ್ಷ ತೂತರಂದಾಂಡ ಬಹುಶಃ ಮಸ್ತ್ ಜನ ಈ ಒಂಜಿ ಪಂತೋಡು ಪಾಲ್ಪಡಿದ್ದು ಈ ವರ್ಷ ಉಮೇದ್ ಹೆಚ್ಚ KFC ತಕಲ್ನ ಒಂಜಿ ಅಟ್ಟಣೆಗೆ ನಮ್ಮ ಮಾತ ಪೋಡೆ ಪಂಪಿನ ಒಂಜಿ ಉದ್ದೇಶ ಉಮೇದರು ಈ ಜಾಗ ಬೈದೇರು ಕ್ರೀಡಾ ತುಡರು ದೇವಸ್ಥಾನದ್ದು ಈ ಭಾಗ ಬರೋದುಂಡು ಮಾತೆಲ್ಲ ಜೋರಾಯನ ಕೈ ತಾಟಿದ ವರ್ಕು ನಿಗಲ್ನ ಸ್ವಾಗತ ಕೋರ್ಲೆ ಆ ಕ್ರೀಡಾ ತುಡರ್ಗೆ ಖಾಲಿ ಇನಿ ಮಾತ್ರ ಉದಿಪುನತ್ ಇನಿ ಮಾತ್ರ ಅರ್ನತ್ ನಿಂಚಲ ಈ ಭಾಗಡು ಅರ್ಲಿನಂಚಿನ ಈ ಒಂದು ಕ್ರೀಡಾ ತುಡರು ಜೀವನದ ಕಡಮುಟ್ಟಲ ಬೊಲ್ಪಾದುಪ್ಪಡು ಈ ಜ್ಯೋತಿ KFC ಪುದರ್ನು ಆಕಾಶದ ಎತ್ತರಗೂ ಏರಾವಡು ಪಂಪಿನ ಹಾರೈಕೆ ಪ್ರಾರ್ಥನೆ ದೇವರನ ಆಶೀರ್ವಾದ ಅನುಗ್ರಹದ ಒಟ್ಟಿಗೂ ಕ್ರೀಡಾ ತುಡರು ಈ ಭಾಗವು ಬರೊಂದುಂಡು. ಸತ್ಯದ ಸಿರಿಬಾರಿ ಪುಣ್ಯಮಣ್ಣ ತುಳುವನಾಡು ಬಡಕಾಯಿ ಸೋಮನಾಥ ತುದೆ ತೆನ್ಕಾಯಿ ಚಂದಗಿರಿ ತುದೆ ಮೂಡಾಯಿ ಮಾಮಲ್ಲ ಗಟ್ಟಾಂಡ ಪಡ್ಡಾಯಿ ಉಪ್ಪಿನೀರ ಕಡಲ್ದ ಕರೆಬರಿ ನುಗುರುಳ್ಳ ಪೊಯ್ಯದ ರಾಶಿ ಮುಟ್ಟ ದ್ವಾಪರ ಯುಗದ ಗೊಂತು ಬದದು 4 ಗಂಗೆದ ತನುಮಧ್ಯಡು ತುಳುನಾಡು ಪಸರನ್ನು ಪಂಪಿನ ಪ್ರತೀತಿ ಉಂಡು. ಬೆಚ್ಚ ನೀರ ಕೆದು ಚೌಳು ನೀರ ಕೆದುತ್ತ ಮಿತ್ತು ಬೆಚ್ಚ ಪಾದದ ಮಿತ್ತು ಪದಿರ ರಾಶಿತ ನಡುಟ್ಟು ಬಂಜಿಗಾಪಿನಂಚಿನ ಮೆತ್ತೆಗದ ಗಂಜಿ ಮಲ್ತೊಂದು ಬದುಕು ಗುಂಜಿ ಪುದರು ಗುಂಜಿ ಪುರಪ್ಪು ಕಟ್ಟೊಂದು ಆಟ ಕೋಲ ಅಂಕ ಆಯನ ಸತ್ಯದ ಮಣ್ಣುಡು ದೈವ ದೇವರನ ಅಂಕ ಆಯನದ ಒಟ್ಟಿಗೂ ಬುಲೆಂದುಪ್ಪನ ನಾಡು ನಮ್ಮ ತುಳುವ ನಾಡು. ಈ ತುಳುವ ನಾಡದ ಮಲ್ಲ ಪುಗರ್ತದ ಜಾಗ ಕಲ್ಲಮುಣ್ಕೂರು ಹಬ್ಬಗದಾರಗ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸನ್ನಿಧಾನಡು ಸಿರಿಕುಲು 7 ಸಿರಿಕುಲು ಓರಿ ಕುಮಾರೆ ನಲ್ದಿನ ಜಾಗಡು ಈ ಒಂಜಿ ಬಾಗಡು ಇನಿ ಬಾರಿ ಮಲ್ಲ ಗೌಜಿದ ಅಟ್ಟಣೆಡು KFC ಕಲ್ಲಮುಣ್ಕೂರು.
ಬಹುಶಃ ಇತ್ತದ ಜೋಕಲಿಗೆ ಕರೆದು ಬೋತಿನ ನಮ್ಮ ಆಟ ತಿಂಗೊಲ್ದ ನೆನಪು ಮಲ್ಪಡು ಆ ಒಂಜಿ ನೆನಪನು ಕುಡೋರ ಇತ್ತದ ಜೋಕಲಿಗೆ ತೆರಿಪೋಡು ಪಂಪ ಉದ್ದೇಶಡು ಈ ಒಂಜಿ ಅಟ್ಟಣೆ ಮಲ್ದೇರು ಕರಿನ ವರ್ಷಲ ಬಾರಿ ಗೌಜಿದ ಪೊರ್ಲುದ ಅಟ್ಟಣೆಡು ಈ ವರ್ಷ ಐತ ಉಮೇದನ್ನು ಬೆರಿತಾಂಗ ಮಲ್ತೊಂದು ಮಿಕಲ ಮಾತಿರಲ ಸಹಕಾರ ದೈವ ದೇವರನ ಅನುಗ್ರಹದ ಒಟ್ಟಿಗೂ 2ನೇ ವರ್ಷದ ಈ ಒಂಜಿ ಕೆಸರ್ದ ಗಮ್ಮತ್ತು 2024 ಅಟ್ಟಣೆ ಮಲ್ದಿನ KFC ಪಿರೋಡು ಬಾರಿ ಬೇನದ ಕತೆ ಉಂಡು ಮಸ್ತ್ ಜನ ಮಸ್ತ್ ಕಡಿಟ್ ಮೊಗಲು ಪಂತುಕು ಪೋದು ಸೋತುದು ಸುಣ್ಣದು ಸ್ವಾಮಿ ವಿವೇಕಾನಂದರು ಬಂತೇರು ಪ್ರಯತ್ನ ಮಾಡಿ ಗೆಲ್ಲು ಪಂಪಿನ ಒಂಜಿ ಪಾತ್ರದಲ್ಕನೆ ಟ್ರೈ ಅಂಟಿಲ್ ಯು ರೀಚ್ ಯುವರ್ ಗೋಲ್ ಪಂಪಿನ ಪಾತ್ರದಲ್ಕ KFC ಇನ್ನು ಬಾರಿ ಎತ್ತರಡು ಉಂಡು ಐತ ಪಿರೋಡು ಮಸ್ತ್ ಬೇನೆ ಬೇಸರ ಇತ್ತನಲ್ಲ ಆ ಬೇನೆ ಬೇಸರ ದೂರ ಮಲ್ತದ ಇನಿ ಬಹುಶಃ ಕರಿನ 4 ವರ್ಷಡು ಬಾರಿ ಎತ್ತರದ ಪುದಡು ಪ್ರಂಚ ಸಂಸ್ಥೆ ಈ ಭಾಗಡು KFC. ಕ್ರೀಡಾ ತುಡರು 2ನೇ ವರ್ಷದ ಕೆಸರ್ದ ಗಮ್ಮತ್ತದ ಕಂಡುಗು ಬರೊಂದುಂಡು ಬಾರಿ ವಾದ್ಯ ಬ್ಯಾಂಡದ ಒಟ್ಟಿಗೂ ಚೆಂಡೆ ಮದ್ದಳದ ಒಟ್ಟಿಗೂ ಹೊರಟು ಬಾರಿ ಗೌಜುಡು ವಿಶೇಷವಾದ ಶ್ವೇತವಸ್ತ್ರನ ಧಾರಣ ಮಲ್ದಿನಂಚಿನ ಶಾಲು ಪದ್ಧತಿ ಬೈದಿನಂಚಿನ KFC ಸಮಸ್ತ ಯುವ ತಂಡ ಬೆಚ್ಚನೆತ್ತೆರೆದ ಯುವ ತಂಡ ಇನಿ ಕರೆದು ಪೋಯಿನ ಕೆಲವೊಂದು ಘಟನೆಗಳು ಆಟ ತಿಂಗೊಲ್ದ ವಿಶೇಷದಾದ ಪಂಪಿನ ಮಹತ್ವವನ್ನು ತೆರಿಪಾಡು ಪಂಪಿನ ಉದ್ದೇಶ ಮಂದಿನಂಚಿನ ಅಟ್ಟನೆಡು ಇನ್ನು ಕ್ರೀಡಾ ತುಡರು ಈ ಭಾಗ ಬರೊಂದುಂಡು ಅತಿಥಿ ಅಭ್ಯಾಗತರು ಪ್ರಧಾನ ವೇದಿಕೆ ಇದ್ದು ಬಾರಿ ಪೊರ್ಲುಡು ಬಾರಿ ವಿಶೇಷವಾದ ದೇವಸ್ಥಾನದ ಸಾನ್ನಿಧ್ಯದ್ದು ದೇವರ ಅನುಗ್ರಹವನ್ನು ಪತ್ತೊಂದು ಈ ಕ್ರೀಡಾ ತುಡರು ಈ ಭಾಗ ಬರೊಂದುಂಡು ಇನಿ ಮಾತ್ರ ಅರ್ಲೊನ್ನತ್ತು ನನ್ನ ಕಡೆಮುಟ್ಟಲ ಈ ತುಡರು ಅರ್ಲೊಂದು ಪಡು KFC ಪುದರು ದಿಗಂತದ ಎತ್ತರಗೂ ಏರೊಂದು ಪಡು ರಾವೊಂದು ಪಡು ಪಂಪಿನ ಪ್ರಾರ್ಥನೆ ಆಶಯ ಮಲ್ತೊಂದುಲ್ಲ ಮುಡೈ ದಿಕ್ಕಿಡ್ದು ಪಡ್ಡೈದ ಮರಿಗೆಲಿಗೆ ಈ ಒಂಜಿ ಕ್ರೀಡಾ ಜ್ಯೋತಿ ಬರೋನುಂಡು ದತ್ತ ಬಂಡ್ಯ ಕಂಡರು ಬರ್ಪುನಂಚಿನ ಪೊರ್ಲು ಈ ಒಂಜಿ ದೊಂಪದ ಎದುರು ಬತ್ತದು ಈ ಕ್ರೀಡಾ ಜ್ಯೋತಿ ನಮ್ಮ ಇನ್ನಿತ ಉದಿಪಂದರ ಲೇಸಿಗೆ ಪಾಲ್ಪಡೆಯುಂಡು ಧೈರ್ಯದ ಕ್ರೀಡಾ ಜ್ಯೋತಿ ಪತ್ತೊಂದು ನಂಚಿನ ಮಾತೇರ್ಲ ಕಂಡೋ ಜಪ್ಪಡು ಬಂಡ ನಿಗಳಿಗೆ ಏನೊಂದಿಲ್ಲ ಧೈರ್ಯದ ಕಂಡೊಡನೆ ಬರೋಡು ಬಂಡ ನಿಗಳ ವಿನಂತಿ ಮಲ್ತೊಂದು ಆಟಿ ತಿಂಗೊಲ್ದ ಬಚ್ಚಲು ಕರಿಪನಂಚಿನ ಮನಸ್ಸದ ಬೇರೆಯನ್ನು ದೂರ ಮಲ್ಪರೆ ಇನಿ ಒಂಜಿ ಪಂತದ ಕಲ ಮಲ್ದಿನ ಕೇಸರದ ಗಮ್ಮತ್ತದ ಗೊಬ್ಬದ ಕ್ರೀಡಾ ತುಡರು ಈ ಒಂಜಿ ಪ್ರಧಾನ ಕಂಡುಗು ಬರೊಂದುಂಡು ಬಹುಶಃ ನೆತ್ತ ಪಿರೋಡು ಶ್ರೀಧರ್ ಭಟ್ನ ಪ್ರಮುಖ ಹಸ್ತಂಡು ದೇವನಗ ಶ್ರೀಧರ್ ಭಟ್ ಬಾರಿ ವಿಶೇಷವಾದ ಸಹಕಾರ ಈ ಒಂಜಿ ಕ್ರೀಡಾ ಕೂಟಕ್ಕೆ ಕೊಡ್ತಾರೆ ಪಂಪಿನ ಪಾತ್ರವನ್ನು ಈ ಪರ್ತೂರು ಬರೋದಿಲ್ಲ ಪ್ರಾರ್ಥನೆ ಮಲ್ಪರೆ ಜೋಕುಲು ತಯಾರೌಡು ಮಾಮಾಯಿ ಭಜನಾ ಮಂಡಳಿ ನೆತ್ತ ಜೋಕುಲು ಕ್ರೀಡಾ ಜ್ಯೋತಿಯನ್ನು ಎತ್ಕೊಂಡ ಪರ್ತೋಡು ದೇವರನ್ನ ಪ್ರಾರ್ಥನೆ ಮಲ್ಪಡು ದೇವರನ್ನ ಸುಗಿತನು ಮಲ್ಪಡು ಚೆಂಡೆ ಬ್ಯಾಂಡ್ ವಾದ್ಯದ ಸ್ವರತ ಒಟ್ಟಿಗೂ ಕ್ರೀಡಾ ಜ್ಯೋತಿ ಅಂಚನೆ ಬೆಡಿಮರ್ತದ ಶಬ್ದದ ಒಟ್ಟಿಗೂ ಈ ಕ್ರೀಡಾ ಜ್ಯೋತಿ 2ನೇ ವರ್ಷದ ಕೆಸರ್ದ ಗಮ್ಮತ್ತು 2024 ಚಾಲನೆ ಕೊರೊಂದುಂಡು ಕ್ರೀಡಾ ಜ್ಯೋತಿ ಕ್ರೀಡಾ ತುಡರು
ಈ ಕೂಟಗೂ ಒರಿಯಂದತ್ತು ಮಾತೆರ್ಲ ವಿಶೇಷವಾದ ಸಹಕಾರ ಕೊಡ್ತೀರಾ ಇಟ್ಲ ವಿಶೇಷವಾದ ಒಂದು ಪನೋಡಾಯನ ಪುದರ ತಂಡ ಬಹುಶಃ ಕರುಣಾಕರ್ KFC ಪಿರೋಡು ಇನಿ ಮಾತ್ರ ನೆಟ್ ದುಂಬುಲ ಇತದು ಸಹಕಾರ ಕೊಡ್ತಿನಾರು ಶ್ರೀಯುತ ಕರುಣಾಕರ್. ಶ್ರೀಧರ ಭಟ್ರು ಕ್ರೀಡಾ ಜ್ಯೋತಿನ ದೀಪಿನ ಕಂಬಗು ಬರೀ ವಿಶೇಷವಾಗಿ ನಂಚಿನ ಸಂಭ್ರಮದ ಪೊರ್ತು ಸಡಗರದ ಪೊರ್ತು ಕ್ರೀಡಾ ಜ್ಯೋತಿ 2ನೇ ವರ್ಷದ ಕೆಸರದ ಗಮ್ಮತ್ತದ KFC ಅಟ್ಟನೆಡೆ ನಡಪರಂಚಿನ ಕ್ರೀಡಾ ಜ್ಯೋತಿ ನಮ್ಮ ಈ ದೇವರ ಅನುಗ್ರಹದ ಒಟ್ಟಿಗೂ ಬಾರಿ ಪೊರ್ಲುದ ಆಯೋಜನೆ ಬಾಯಿ ಪೊರ್ಲುದ ಅಟ್ಟಣೆ ವೇದಿಕೆ ಮಾತಾ ಅತಿಥಿ ಅಭ್ಯಾಗತೆ ರೀತಿದು ತುಂಬಗಾದು ತಾರೆದ ಕೊಂಬನು ಬುಡ್ಪಾನ ಅಲ್ಪ ನಮ್ಮನ ಈ ಒಂಜಿ ವೇದಿಕೆದ ಉಲಾಯ್ದ ಲೇಸದ ಉದಿಪನನ್ನು ಅರ್ಚಕರೈನ ಶ್ರೀಧರ್ ಭಟ್ರು ಅಂಚನೆ ಮಾತೆರ್ಲ ಸೇರೊಂದು ಈ ಒಂಜಿ ರಿಬ್ಬನನ್ನು ಬುಡ್ಪಾನ ಅಲ್ಪ ಈ ಒಂಜಿ ಉದಿಪನ್ನದ ಲೇಸ್ ಮುಂದು ದುಂಬಾರ್ಪುಣ ಬಂಡದಿಗಳಿಗೆ ಏನೊಂದು ಈ ಉದಿಪನ್ನದ ಲೇಸ್ ಮಲ್ತುಕೋರು ಬಂಡ ವೇದಿಕೆ ಹಿಡಿದ ಮಾತ್ರ ಗಣ್ಯ ಇಡಲಿಕ್ಕೆ ಏನೊಂದು ವಿಜ್ಞಾನ ದೂರ ಮಲ್ಪನ ಆನೆ ಮಾನದ ಗಣಪತಿನ ಸ್ತುತಿನ ಮಲ್ತೊಂದು 7 ಸಿರಿ ಒರಿಕುಮಾರೆ ಲಿಂಗರೂಪಡು ಐಕ್ಯಾತಿನ ಮಾಲಿಂಗೇಶ್ವರನ ಸಾನ್ನಿಧ್ಯ ಉಪ್ಪನಂಚನ ಈ ಒಂಜಿ ಪೊರ್ಲ ಕಂಠದ ಜಾಗಡು ತುಳುವ ಮಣ್ಣದ ಮಲ್ಲ ಮಣ್ಣದ ಈ ಒಂಜಿ ಕಲ್ಲ ಮುಂಡೇರ್ದ ಜಾಗಡು ದೇವರನ ಅನುಗ್ರಹ ಪ್ರಾರ್ಥನೆ ಮಲ್ತೊಂದು ಈ ಒಂಜಿ ಕ್ರೀಡಾಕೂಟನ ಉದೀಪನ ಮಲ್ತೊಂದು ಶ್ರೀಧರ್ ಭಟ್ರ ಪಕ್ಕ ಮಾತಾ ಅತಿಥಿ ಅಭ್ಯಾಗತರು हरिओम Gora, nama delu tu gora, bovodu.
ಬಾರಿ ಪೊರ್ಲುಡು ದೇವರನ್ನು ಸುಗಿತಂದಿನ ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಕಲ್ಲಮುಡ್ಕೂರು ದೇಲೆಟ್ಟು ಮೊಗ್ಲಗ್ಲ ದೇವರನ ಆಶೀರ್ವಾದ ಅನುಗ್ರಹ ಸದಾ ಕಾಲ ಉಪ್ಪಡು ದೇವರನ್ನು ತೂಡು ದಂಡ ಜೋಕ್ಲೆನ್ ತೂಡುಗೆ ಈ ಒಂಜಿ ಕಾರ್ಯಕ್ರಮದ ನಡಪು ನಂಚಿನ KFC ಕಲ್ಲಮಡುಕರು ಕ್ಲಬ್ ಮೊಗಲು ಎಂಚ ನಡತು ಬತ್ತೀರಿ ಪನ್ಪಿನ ಐತಲ ಒಂಜಿ ಪಿರೌಡು ನಡತು ಬತ್ತಿನ ಕತೆತ ಒಂಜಿ ಎಲ್ಲಿಯ ತಿರ್ಲಿರಿ ಒಂದುಲ್ಲೆ ಸಾಧಾರಣ KFC ಒಂಜಿ 3 ವರ್ಷ ಒಂಚ ಕಲ್ಲಮಡುಕದ ಪೇಂಟೆಡ್ ಉದಿಪನಾಯಿನ ಈ ಒಂಜಿ ಸಂಸ್ಥೆ ನಮ್ಮ ಕುಕ್ಕಜ್ಜದ ಈ ಒಂಜಿ ಕೊರಗಜ್ಜನ ಸಾನ್ನಿಧ್ಯಗೂ ಕೊರನೆಂಚಿನ ಮಲ್ತಿನ ಕೆಲಸ ಅಂಚೆನೆ ಅಲ್ಪ ಕೊರನೆಂಚಿನ ಕಾಣಿಕೆ ಬಾರಿ ಪೊರ್ಲುದ ಕೆಲಸ ಮಲ್ತದೇರು ಸೋಲಾರ್ ದೀಪ ಕೊರ್ಪಿನ ಅಲ್ಪ ಅಂಚೆನೆ ದಕ್ಷಿಣ ಕನ್ನಡ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆದ ಈ ಒಂಜಿ ಕೊರ್ಪಿನಂಚಿನ ಎಲೆಕ್ಟ್ರಾನಿಕ್ ಸಾಧನ ಕೊರ್ಪಿನ ಅಲ್ಪ ಅಲ್ಪಲ ಅಕಲ್ನ ಕೈ ಮೇಲ್ಗೈ ಇತ್ತನು ಅವತ್ತಂಡೆ ಪೇಂಟೆಡ್ ಸ್ವಚ್ಛತೆ ಮಲ್ತದು ಪೇಂಟದ ಸ್ವಚ್ಛತೆಯನ್ನು ಕಾಪಾಡಿನಂಚಿನ KFC ಕಲ್ಲಮಡುಕರು ಮೊಗಲಲ್ಲ ಅಲ್ಪಲ ಮೇಲ್ಗೈ ದಿವಂಗತ ಚಂದ್ರಾಸೇರನ ಇಲ್ಲಡಿ ಪೋದು ರಿಪೇರಿಡ್ ಪಿರವರಿದಿನಂಚಿನ ಈ ಇಲ್ಲನ್ನು ಮೊಕ್ಕಲ್ಪುರ ಸೇರೊಂದು ಕೈಗೆ ಸೇರಿದು ಆ ಇಲ್ಲನ್ನು ಪೊರ್ಲು ಮಲ್ತು ಕೊರಿಯರು ಅವತ್ತಂಡೆ ಕರಿನ ಕುದುರೆ ಬದೋಡು ಒಂಜಿ ಎಲ್ಯದ ಬಾಲ್ಯದ ವೈದ್ಯಕೀಯ ವೆಚ್ಚಗಳ ಸಹಾಯಧನ ಮಲ್ತದೇರು ಪ್ರತಿ ಒಂಜಿ ಇದೊಟ್ಲ ಮೊಗಲ್ನ ಸಾಧನೆ ಒಂಜಿ ರಡ್ಡತ್ತು KFC ಕಲ್ಲಮಡುಕರು ಈ ಒಂಜಿ ಕಂಡೋನು ಪೊರ್ಲು ಮಲ್ಪೋಡು ನಾಂಡ ಪಿರೇದ ಜನ ಬತ್ತಜಿಯರು ಮೊಗಲು ಪ್ರತಿ ವರಿಲ ಮೈಟ್ ಬೆಗರ್ ಬಿಡುದು ಈ ಒಂಜಿ ಕೆಲಸವನ್ನು ಏತು ಪೊರ್ಲು ಮಲ್ದೇರು ಬಂಡ ಅಕಲ್ನಗಿಲ್ಲದ ಬೇಲೆ ಎಂಚನ ಅಂಚನೆ ಈ ಒಂಜಿ ಕಂಡದ ಬೇಲೆ ಬಂಡದು ಎಂಗಲ್ನ ಸಾಧನೆ ತೋಜಿ ಬರೋಡು ಅತ್ತಡೆ ಒಂಜಿ ಎಡ್ಡೆ ಕೆಲಸ ಓಡು ಪನ್ಪೇನೇನು ಈ ಮೊಗಲ್ನ ಸಾಧನೆಯನ್ನು ಬಹಳ ಮಸ್ತ್ ಜನಕ್ಕಲು ಮೆಚ್ಚುಗೆ ಪಡೆತೀರು ಕರಿನೇ ವರ್ಷಡು ಈ ಒಂಜಿ ನಡತಿನ ಕಂಡೋಡು ಕೈ ನಡ್ದು ಬುಲೆಟ್ ಎತ್ತದು ಆ ಬುಲೆಟ್ ಬತ್ತಿನ ಅರಿನು ದಾನ ಮಲ್ತದು ತನಕ್ಲ ಹೊರ್ತೊಂದು ಇನಿ ಈ ಒಂಜಿ ಜಾಗಡು ಅರಿನು ಬಕ್ಕೋರಿಯ ಪಟ್ಟೊಂದುಲ್ಲೇರು ಅವತ್ತಂಡೆ ಈ ಒಂಜಿ KFC ತಂಡ ಉಡೆಮುಟ್ಟ ಮಕ್ಕಳ ಸಾಧನೆ ಪಂಡ ಓಲು ದೇವರು ಕೆಲಸ ಎತ್ತಂಡಲ್ಲ ಅವೇನು ದೀದು ಇನಿ ಕೋಡೆ ಮುರಣಿ ಅತ್ತಡ 3-4 ದಿನೋಂಚ ಮಗಲ್ನ ಸಾಧನೆ ಈ ಕಂಡೊಡು ತೂನ ಗೊತ್ತಾಪುಂಡು ಈ ಕೆಲಸ ಮಲ್ಪೊಡು ಅಂಡ ನಮ್ಮ ಜನ ಬತ್ತು ಕೆಲಸ ಮಲ್ಪುಂಡ ಅಂಡ ಎನ್ನ ಲೆಕ್ಕೊಡು ಉನಿ 25-30 ಸಾವಿರ ಅಧ್ಯಕ್ಷರಂತೂ ಮುರಾಣಿ ಚೆಯ್ಯತ್ ಕೈದು ಬರ್ತೀರಿ ಗೊತ್ತಾಪು ಜಂಗ್ ಡ್ಯಾಮಣ್ಣ ತೂಂಡುತ್ತೇನೆ ಅಂಡ್ ಅವು ಬೊಕ್ಕ ಗೊತ್ತಾಪುಂಡು ಅದಂಡು ಪಿದೇದ ಕಾಸನ್ನು ನಿರೀಕ್ಷೆ ಮಲ್ಪಂದೆ ತನ್ನ ಕೈಡ್ದು ಕಾಸು ಪಾಡ್ದಿಲ್ಲ ಈ ಅಧ್ಯಕ್ಷರು ಈ ಒಂದು ಕಾರ್ಯಕ್ರಮ ಪೊರ್ಲು ಮಲ್ಪೊಡು ಬಂಡದು ಮಾತೆರ್ಲ ಬೆರಿ ಬಟ್ಟೊಂದಿತ್ತೇರು ಮಾಜಿ ಅಧ್ಯಕ್ಷರು ದುಂಬುದ ನಮನ ಗುರ್ಕರಾದಿತ್ಯನ ಅಂಚಿನ ನೆಕ್ಕರೆದಾರು ಮೇರ್ಲ ಯಾನ್ ಗುರ್ಕರತ್ತು ಬಂಡದು ಪಿರವನ್ ತುಜ್ಜೇರು ದುಂಬತ್ತದು ಮಾತೆರೆಗ್ಲ ಯಾನಿಂಚಿನ ಮಲ್ದೆನ ಎನ್ನಡದಲ್ಲಿ ಜಾಸ್ತಿ ನಿಕುಲು ಮಲ್ಪೋಡು ಬಂಡದು ಇತ್ತಡೆ ಗುರ್ಕರೆಗ್ಲ ಬೆರಿ ಬಟ್ಟದು ಆರು ಕೈತಲು ಇನಿಲ ಮಕ್ಕಳನ್ನೊಟ್ಟಿಗೆ ಇತ್ತದು ಕೋಡೆ ರಾತ್ರಿಗ್ಲ ನೆಟೆನೆ ಇತ್ತದು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಆಕಲ್ನ ಸಾಧನೆ ಮಲ್ಲಾದಿತ್ತನು ಈ ಒಂಜಿ ಸಾಧನೆ ನನ್ನಲ್ಲ ದುಮ್ಮೂರಿಯಡು ಪಂಡದು ಬಕ್ಕಲ ಎಂಕಲು ದೇವಡ ನಟ್ಟೊಂದು ಈ KFC ಕ್ಲಬ್ ಕಲ್ಲಮಡುಕರು ಮೊಕಲ್ನ ಸಾಧನೆ ನಮ್ಮ ರಾಷ್ಟ್ರ ಮುಟ್ಟಲ ಪುಗರ್ತೆ ಪಡಾಡು ಪಂಡದು ಯಾನ್ ಈ ಒಂಜಿ ಸಂದರ್ಭಡು ಊರ್ದ ಜಾಗದ ದೇವೇಡ ನಟ್ಟೊಂದುಲ್ಲೆ ನನ್ನ ದುಂಬುಗ ಅದು ಒಂಜಿ ಇಲ್ಲಿಯ ಕಾರ್ಯಕ್ರಮ ಅತ್ತವು ಈ ಒಂಜಿ KFC ಕ್ಲಬ್ದ ಸದಸ್ಯರಾದಿತ್ತಿನಂಚಿನ ಚಂದ್ರಾಸರಿ ಕರಿನ ವರ್ಷಡು ಮೈ ಬಿಡ್ದು ಈ ಜಾಗಡು
ಮಸ್ತ್ ಕೆಲಸ ಮಾಡ್ತೀನಿ ಅಂಚಿನ ವ್ಯಕ್ತಿ. ಇನ್ನಿ ಈ ಪೊರ್ತುಡು ಆರು ದೇವೇರನ ಪಾದ ಸೇರಿದುರ್ಲೇರು ಆರೇ ಬಡಾದು ಇತ್ತೆಂಜಿ ಮಾತೇರ್ಲ ವೇದಿಕೆ ಲಕ್ಕದೊಂದು ಒಂಜಿ ಮೌನ ಪ್ರಾರ್ಥನೆ ಮಲ್ಪಡ್ಬಂಡದು ವಿನಂತಿ ಮಲ್ತೊಂದುಲ್ಲ. ದುಮ್ಮಗಾದು ಶ್ರೀಶೇರು ಕಾರ್ಯಕ್ರಮ ದುಮ್ಮಗನೊಂದು ಬಹುಶಃ ಪುಟ್ಟು ಸಾವು ನಮ್ಮ ಕೈಟಿಚ್ಚಿಗೆ ದೇವನ ಲೀಲೆ. ಬಹುಶಃ ಪುಟ್ಟು ಮನುಷ್ಯ ಎಂಚಿನ ಒಂಜಿ ದಿನ ಪೋವಡೆ ಅಂಡ ನಮ್ಮೊಟ್ಟಿಗೆ ಇತ್ತಿನ ಚಂದ್ರ ಬಹುಶಃ ಅದ್ಭುತ ಒಂಜಿ ಕ್ರಿಕೆಟಿಗೆ ಅದು ವಾಲಿಬಾಲ್ ಪ್ಲೇಯರ್ ಅದು KRC ಒಂಜಿ ಆಧಾರ ಸ್ತಂಭ ಅದು ಜೀವಾಳದ ಇತ್ತಿನ ನಮ್ಮ ಮಾತೇರನ ಆತ್ಮೀಯೆ ಇನ್ನು ನಮ್ಮೊಟ್ಟಿಗೆ ಇಚ್ಚೇರು ಅರೇನು ನೆನಪಲ್ಪನ ಕಾರ್ಯಕ್ರಮನು ಎಂಗಳು ನಿತ್ಯಲ ಪೋಯ್ನಲ್ಪಲ ಪೂರ ಮಲ್ತೊಂದುಲ್ಲ. ಅದರ ಬಗ್ಗೆ ಅದರ ಒಡನಾಟ ಇದ್ದದ್ದು ಈ ಒಂದು ತಂಡನು ಕಟ್ಟುನಲ್ಪ ಬಾರಿ ಬೇನೆ ಬೇಸರ ತಿಂತಿನ ಈ ವರ್ಷದ ಸಾಲದ ಅಧ್ಯಕ್ಷರು ಶ್ರೀಯುತ ಪ್ರಕಾಶ್ ಮಿರಂದ ನಮ್ಮ ಚಂದ್ರಸನ ಬಗ್ಗೆ ಒಂದು ರಡ್ಡು ಪಾತ್ರ ಬಂದ್ಕೇನೊಂದಿಲ್ಲ ಅಂಚನೆ ಬಿಲ್ಲವ ಸಂಘದ ಅಧ್ಯಕ್ಷರೇನ ಸಂದೀಪ ಸಾಲ್ಟಿನ ಬರೊಂದುಲ್ಲೇರು ಅರ ವೇದಿಕೆ ಬರಡೊಂದು ಆಗಲೇ ಅರೇನು ಈ ಸಂದರ್ಭ ಎತ್ಕೊಂದುಲ್ಲ. ಅರೆಗೆ ಬಚ್ಚಿರೆ ಬಜ್ಜೆ ಕೊರ್ದು ಶಾಲ್ ಪಾಡ್ದು ಮಾನರಿಗೆ ಮಲ್ಪಡು ಬಂಡದು ಅಧ್ಯಕ್ಷ ಅಡಿಕೆ ಅನ್ನೊಂದುಲ್ಲೆ ಮಸ್ತ್ ಮಸ್ತ್ ಪೊರ್ತಾಯಿ ನೆಟ್ಟ ಆತರ ನಮ್ಮ ಕಾರ್ಯಕ್ರಮ ಬೇಗ ಬೇಗ ಮಲ್ತೊಂದು ನಾನಾ ದುಂಬುಗು ಈ ಕಂಡೋಡು ಗೊಬ್ಬುಗು ಸುರು ಮಲ್ಪೋಡು ಸುರುಕಾದ ಈ ಒಂಜಿ ವೇದಿಕೆಡು ಈ ಒಂಜಿ ಕಾರ್ಯಕ್ರಮ ಉದಿಪನ ಮಲ್ತನಂಚಿನ ಚಂದ್ರಾಸನ ಬಗ್ಗೆ ರಡ್ಡು ಪಾತ್ರ ಅಧ್ಯಕ್ಷರೇನ ಪ್ರಕಾಶ್ ಮಿರಂದ ಮೇರು KFC ಕಲ್ಲಮಣ್ಕೂರು 2023 ಇಸ್ವಿಡು ಈ ಕಂಡೋಡು ಗೊಬ್ಬೊಂದು ನಲ್ತೊಂದಿತ್ತಿನ ನಮ್ಮ KFC ಹುಡುಗಿ ಸದಸ್ಯವರಿ ಎಂಗ್ಲೆನ್ ಬಿಡ್ದು ಪೋಯಿ ಎಂಕ್ಲೆಗ್ ಮಸ್ತ್ ದುಃಖ ಬರೋಂದುಂಡು ಅಂಡ ಆ ದುಃಖ ಎಂಗಳು ಈ ಪೊರ್ತುಡು ತೊಜ ಪರಾಪುಜಿ ಆಂಡಲ ಚಂದ್ರ ಸರ್ ಎಂಕ್ಲೆಗ್ ಎಂಗ ಅಧ್ಯಕ್ಷ ಮಲ್ದೇರು ಅಂಡ ಎನ್ನ ಅಧ್ಯಕ್ಷ ಸ್ಥಾನನು ಆರೆಗೆ ಆರು ಉಪ್ಪಂದಿನ ಹಿಡಿದು ಎಂಕ ಅವು ಮಲ್ಪೋಡ ಆರೆಗೋಸ್ಕರ ಮಲ್ದಿನಿ ದಯಪಂಡ ಚಂದ್ರ ಸರ್ ಏನಂಡ ಏಪಡ ಪಣೋದಿತ್ತೇರು ನೆಕ್ಸ್ಟ್ ಇಯರೇ ಆವಡೊಂದು ಆಂಡ ಎಂಗ್ಲೇನಾರು ಉರ್ದು ಬೈರು ಎಂಗ್ಲೆಗ್ ಈ ಸರ್ತಿ ಚಂದುನ ಬಗ್ಗೆ ಮಸ್ತ್ ವಿಷಯ ಗೊತ್ತಾಂಡ ದಯಪಂಡ ಬರವಣಿಗೆ ವಿಷಯಡು ಬ್ಯಾನರ್ದ ವಿಷಯಡು ಯಾನು ಮಸ್ತ್ ದುಃಖ ಪಡೋಂಡೆ ಚಂದುನ ವಿಷಯಡು ದಯಪಂಡ ಎಂಕ್ ಚಂದುನ ವಿಷಯ ಪಾತ್ರ ಆಪುಜಿ ಅಂಡಲ ಚಂದ್ರಾಸರು ಎಂಕ್ಲೇನು ಬಿಡ್ದು ಪೋತೀರು ಅಂಡ ಕ್ಯಾಪ್ಸ್ದಾಗಲೇ ದುಃಖ ಬರ್ಪುಜಿ ದಯಪಂಡ ಏನಡ ಭಾರಿ ಮೋಕೆದ ಹುಡುಗೆ ಮಕ್ಳಿಗೆ ಮಾತಾ ಗೊತ್ತಿತ್ತಿನ ವಿಷಯ ಪಂಡ ಪೂರ ಗ್ರಾಮದಾಕಲು ಇಪ್ಪುನು ಪರವರ್ದಾಕಲು ಎರಲಜ್ಜೀರು ಅಂಚಾದು ಚಂದ್ರಾಸರೇ ಈರ್ನ ಜುವ ಇಜ್ಜಿಂಡಲ್ಲ ಚಂದ್ರಾಸರೇ ಈರ್ನ ಆತ್ಮ ಮೂಲೆ ಉಂಟು ದಯಪಂಡ ಕೋಡೆ ಯಾನು ನೆಟೆ ಅಂಚಿಂಚಿ ಪೋನಾಗ ಏನನ್ನು ಒಯ್ತು ಪಾಡ್ಲಾಗ ಆವಂತನು ಇಂಕ ಹುಷಾರಿತ್ತು ಜಾಂಡಲ ಒಯ್ತು ಪಾಡ್ಲಾಗ ಆವಂತನು ಲೇ ಪುರ್ಬುಲೆ ಇರ್ ಜಪ್ಪುಲೇ ಪಡೊಂದಿತ್ತ ಚಂದೋ ಇನಿ ನಮ್ಮೊಟ್ಟು ಗಿಜ್ಜ ಎಂಗಳು ಈರ್ನ ಬಗ್ಗೆ ದಾದ ಪನ್ಪುನಂದು ಎಂಗ್ಲ ಗೊತ್ತಾಪಜಿ ದಯಪಂಡ ಸುರುತಾದು ಎಂಕು ದುಃಖಲ ಬರ್ಪುನು ಇನಿ ಎಂಗಳು ఆయన ವಿಷಯ ಉಲ್ಲಂಘೆ ಮಲ್ಪಡಾಪುಡು ಮಾತೆರ್ಲ ಬೇನಾಡ್ತೂಲೆ ಚಂದು ನೆಟೆನ ಉಲ್ಲೇ ಅಂದು ಗೊತ್ತಾಪುನು ದಯಪಂಡ ఆయన ಮುಸುಂಟು ತೂನಾಗ ನಮಕ್ ಎಂಚಾಪುನು ಗೊತ್ತಾಪುಚಿ ಯಾನು ಮಸ್ತ್ ఆయన ವಿಷಯ ಉಲ್ಲಂಘೆ ಮಲ್ಪರೆ ಪೋಪುಜಿ ದಯಪಂಡ ನಮ್ಮ ಕ್ಲಬ್ಬದ ಸದಸ್ಯೆ ಅಂಚಾದು ಯಾನು ಚಂದುನ ಬಗ್ಗೆ KFCದ ಮಹಾತ ಸದಸ್ಯರನ್ನ ಪರವಾದ ಯಾನು ಆರೆಗ್ ರಡ್ಡು ಪಾತೆರಿಯೆ ಮಾತೆರಿಗಳ ಧನ್ಯವಾದ. ದುಮ್ಮಗಾದು ಲೇಸನ ಉದಿಪನ ಮಲ್ತಿನಾರು
ಶ್ರೀಯುತ ಶ್ರೀಧರ್ ಭಟ್ರು ಹಸರಣ್ಣೀರು ದೇಲಬೆಟ್ಟು ಮೇರು ಈ ಉದಿಪನ್ನದ ಲೇಸದ ರಡ್ಡು ಪಾತ್ರ ಬಂಡದಾಡ ಕೇನೊಂದುಲ್ಲೆ ವೇದಿಕೆಟ್ಟಿನ ಗಣ್ಯರ್ನಾಕ್ಲೇಡ ಅಂಜನೆ KMCದ ಸದಸ್ಯರ್ನಾಕು ಊರ್ದ ಮಹಾಜನಕು ಮಕ್ಕಳ ಮಾತ ಇನ್ನಿತ ದಿನಟು ಇನಿ ಕೆಸರದ ಕಂಡೋಡು ಗೊಬ್ಬುಣಂಚಿತೆ ಪ್ರಮೇಯ ಬೈದು ದಾಯಪಂಡ 25 ವರ್ಷದ ದುಂಬು ಎಂಕ್ಲೆ ಸ್ವತಃ ಏರು ಕಟ್ಟದು ಬೋರಿ ಕಟ್ಟದು ಸಾಗೋಳಿ ಮಲ್ದಿನಂಚಿತೆ ಕಂಡೋಡು ಇನ್ನಿಗೆ ಒಂದು ಯಾಂತ್ರಿಕ ಯುಗ ಬರ್ತದೆ ಜನಗಳು ಎಲ್ಲ ಜಪ್ಪಾರಜ್ಜಿ ಯಾಂತ್ರಿಕ ರೀತಿ ಇರ್ದವರ ಸಾಗುಳಿ ಒಂದು ಐತ ಕೆಸರದ ಒಂಜಿ ರುಚಿ ಮನುಷ್ಯನ ಮೇಯ್ಕೆ ಪುಟ್ಟೊಡುಂದಂಡ ಆ ಕೆಸರಡು ಆಯ್ನಾತ್ ಪುಣೆ ಓಡುಂದು ಬಂದು ಇನ್ನಿತ ದಿನೊಟ್ಟು ಗುಬ್ಬುಣಂಚಿತ್ತಿನ ಪರಿಸ್ಥಿತಿ ಬೈದಿಲ್ಲ ಆಯ್ನ ಆಂಡಲ ಈ ಜವನಿರ್ನಾಕು ಮಾತು ಸೇರ್ದು ಕೆಸರು ತನ್ನ ಮೇಯ್ಕೆ ಪೂಜಿನಿಂದ ಅಂಡ ಒಂಜಿ ಮರ್ದ ಪುಣ್ಪಂಚಿತಿ ಹಿರಿಯರ್ನ ಪಾತೆರನ್ನು ಕೊಡೆಗೊಣಸ ಒಂದ ಪೊರ್ಲೋಡು ನಡತೊಂದು ಈ ಜಾಗಡ್ ಪೋಯಿ ವರ್ಷ ಈ ವರ್ಷ ಇದು ಅತಿ ವಿಜೃಂಭಣೆಯಿಂದ ಅವ್ರ ಮೇಲೆ ತಂದುಲ್ಲೇರು ಆಕಲೆ ಈ ಮಾತ ನಿರ್ದಲ ಅತಿಶಯವಾದ ಎಡ್ಡ ರೀತಿಡ್ ಈ ಜಾಗಡ್ ಈ ಜನಗಳನ್ನ ಕಾರ್ಯಕ್ರಮ ಪೊರ್ಲೋಡು ನಡಪಾಡು ನಿರ್ದ ಅವರ ಆಕಲಿಗೆ ಶ್ರೇಯಸ್ಸ ಆವಡು ಇಡೀ ಊರದ ಜನಗಳು ಮಾತ ಐತ ಖುಷಿನ ಪಡೆಯವಾಡು ಬಂದು ಯಾನ ದೇವರ ಪ್ರಾರ್ಥನೆ ಮೇಲೆ ತಂದು ಎಲ್ಲ ಭಾಷಣ ಮುಗಿಪು ಅಧಿಕೃತವಾದ ಜ್ಯೋತಿ ತುಡರ್ ಅರ್ಲಾದ ಈ ಒಂಜಿ ಕೂಟನು ಉದಿಪನಾತನು ಉದಿಪನ ಮಲ್ದಿನ ಶ್ರೀಧರ್ ಭಟ್ರಿಗಳ ವಿಶೇಷವಾದ ಸೊನ್ಮನ್ ಸಂದಾಯಿತ ಮಲ್ತಂದು ಇತ್ತೆ ಜೋಕಲು ದಯದಿದ್ದು ಕಂಡು ಜಪ್ಪಡು ನಿಕ್ಕಲ್ನ ಮುಖಾಂತರ ಈ ಕೂಟಗೂ ಚಾಲನೆ ಆಡು ನೆಟ್ಟು ರಡ್ಡು ಕಟ್ಟಿಟ್ಟು ನಿಧಿ ದೀತೇರು ಜೋಕಲು ಜತ್ತದು ನಾಡಿಯರ್ನ ನಿಧಿ ನಿಕ್ಲೆಗೆ ಜೋಕಲು ಕಂಡೋಗು ಜಪ್ಪಲೆ ದುಮ್ಮಗಾದು ಬಿನ್ನೇರಾದ ಬತ್ತಿನಂಚಿನ ಶ್ರೀಮತಿ ಪ್ರೇಮ ಶೆಟ್ಟಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ಕಲ್ಲಮಡುಕರು ಮೇರ್ ರಡ್ಡು ಪಾತ್ರ ಬಂಡು ವಿನಂತಿ ಮಲ್ತೊಂದುಲ್ಲ ಸುರುಟಾದ ನಮ್ಮ ಗ್ರಾಮ ದೇವರಾಯನ ಹಬ್ಬಗದಾರ ಮಹಾಲಿಂಗೇಶ್ವರ ದೇವರನ ಪಾದಗ ವಂದನೆ ಮಲ್ತಂದು ಅಂಚನೆ ವೇದಿಕೆ ಇಡುಪುನ ಮಾತಾ ಗಣ್ಯರಿಗ್ಲ ಹಿರಿಯರಿಗ್ಲ ಒಂದಿಸ ಒಂದು ಏನಿತ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ KFC ಕಲ್ಲಮುಣ್ಕೂರು ಮಕ್ಕಳು ಆಯೋಜನೆ ಮಲ್ತಿನಂಚಿನ ಕೆಸರದ ಗಮ್ಮತ್ 2024 ಈ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಮುಲ್ಸೇರೊಂದ ಮಕ್ಕಳು ಕರಿನ ವರ್ಷ ಮಲ್ದಿನ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ವಿಜೃಂಭಣೆಡು ಆತುಂಡು ನೆಟ್ ನಮ್ಮ ಮಾತ ಊರ್ದ ಗ್ರಾಮಸ್ಥೆರ್ಲ ಪಾಲ್ಪಡೆಯಂದೇರು ಅಂಚನೆ ಈ ಕಾರ್ಯಕ್ರಮ ಇನಿಲ ಮಾತ ನಮ್ಮ ಗ್ರಾಮಸ್ಥರು ಪಾಲ್ಪಡೆಯನುಂದಿ ಅನ್ಕೇನನ್ವೆ ಒಂಜೊಂಜಿ ಕ್ರೀಡಾಕೂಟ ನಮ್ಮ ತುಳುನಾಡದ ದುಂಬುದ ಸಂಸ್ಕೃತಿನ ದೆರ್ತು ತೋಜಾಂದುಂಡು ನಮ್ಮ ಕಂಡೋಡೊಂಜಿ ಪೊರ್ಮೊಂದು ಜೋಕುಲ್ಪುರ ಈ ಕೆಸರನ್ ಮೇಂಕ್ರೆಂಕ ಒಂದು ಒಂಜಿ ನೆಟ್ಟೊಂಜಿ ಭಟ್ರು ಎಕಡೆ ಪಂಡೇರು ನೆಟ್ಟೊಂಜಿ ಮರ್ದದ ಗುಣಲ ಉಂಡೊಂದು ಕೆಸರು ನಮ್ಮ ಮೇಯ್ಕ್ ಪುರುಂಡ ಆ ಒಂಜಿ ನಮ್ಮನ ಚರ್ಮ ವ್ಯಾಧಿಗೆ ಪುರ ಒಂಜಿ ಮರ್ದಂದು ಪನ್ಪೇರು ಅಂಚನೆ ಈ ಕಾರ್ಯಕ್ರಮ ನನಾತ್ ದುಂಬುಗು ಮಕ್ಕಳು ಪೊರ್ಲುಡು ನಡಪಡ ಬರಾಡು ದೇವೇರಕ್ಲೆ ಮಾತೆರೆಗ್ಲೆ ಈ ಶಕ್ತಿನ ಕೊರಾಡು ಅಂಚನೆ ನೆತ್ತ ಒಂಜಿ ನಮ್ಮ ಬೇಜಾರದ ವಿಷಯ ಪಂಡ ನಮ್ಮ ಕಾರ್ಯಕರ್ತೆ ಒಂದು ಸದಸ್ಯ ಐನಂಚಿನ ಚಂದ್ರಾಸ್ ಚಂದುನಿ ಈ ಕಾರ್ಯಕ್ರಮದ ಮಕ್ಕಳು ಒಂಜಿ ನೆನೆಪುದೀದ ಆಯಗೊಂಜಿ ನುಡಿನಮನ ಅನ್ಕುರಿ ರಕ್ಲೆಗೆನ್ನ ಪರವಾದಿ ಯಾನೊಂಜಿ ಕೃತಜ್ಞತೆ ಸಲ್ಲಿಸ ಒಂದುಲ್ಲೆ ಒಂದು ಕಾರ್ಯಕ್ರಮ ಪೊರ್ಲುಡು ನಡಪಾಡು ಮಾತೆರ್ಲ ನೆತ ಪಾಲ್ಪಡೆಯಾಡು ಇಂಚನೆ ಮಕ್ಕಳು ದೇವೇರೆ ಶಕ್ತಿನ ಕೊರ್ದು ನನ್ನ ದುಂಬುಗ್ಲ ನೆಡ್ದೆ ಎಡ್ಡೆ ರೀತಿಡು ನಡಪಡನ್ ಪೋಪುಲೆ ಕಾವಾಡು ಪಂಡದು ಎನ್ನ ರಡ್ಡು ಪಾತೆರೆ ಮುಗಿತಂದು ಧನ್ಯವಾದಗಳು ಶ್ರೀಮತಿ ಪ್ರೇಮ ಶೆಟ್ಟಿ ಹಿರಿಯಗೆ ದುಮ್ಮಗಾದ ಬಿನ್ನೇರದ ಬತ್ತಿನ ಸಂದೀಪ್ ಸಾಲೇನೇರು ಗುರ್ಕರಿ ಬಿಲ್ಲವ ಸಂಘ ಕಲ್ಲಮುಡುಕರು ಮೇರ್ ರಡ್ಡು ಪಾತ್ರ ಬಂಡದ ಮೇಡ ವಿನಂತಿ ಮಲ್ತೊಂದುಲ್ಲ ವೇದಿಕೆ ಎಡಿತ್ತಿನ ಭಟ್ರಿಗೆ ಸೊಲ್ಮೆನೆ ಸಂದ ಒಂದು ಅಂಚನೆ ವೇದಿಕೆ ಎಡಿತ್ತಿನ ಮಾತಾ ಅಣ್ಣನ ಕಲೆಗ್ಲ ಎನ್ನ ವಂದನೆ ಸಲ್ಮಾನ್ ಸಂದ ಒಂದು ನೆಟ್ಟೆ ಸುರೂಕು ಪುದರ್ದೆ ಪೋಡಾಯನ ಎಕಡೆ ದಿಂಚಿಲ ಪಾತಿರತ್ತೆ ಚಂದು ಪಂಡೆ ಎನ್ನ ನೆರೆಕರೆರ್ತ ಹುಡುಗಿ
ದಾದ ಅಲ್ಪ ಇಂಥ ದಿನಕ್ಕೂ ನೆಕ್ ಚಂದೇ ಮೂಲ ಕಾರಣ ಎತ್ತೀನಿ ಎಂಗಲಿ ಚಂದನ ಬಗ್ಗೆ ಪಂಡ್ರೆ ಆಪುಜಿ ಚಂದು ಮೂಲೆಲ್ಲೇ ಎಂಗಲೊಟ್ಟಿಗೆ ಅಪ್ಪಲೊಲ್ಲೆ ಎಂದು ಬಂದ್ಬಿನ ಮನಸ್ಸಡೆ ಎಂಗಲಿಗುಂಡು ಅಂಚನೆ ಈ ಕ್ಲಬ್ಬು ಒಂಜಿ ಈ ಗೇಮು ಪೋಯಿನ ಸರ್ತಿ ಇರ್ತದೆ ಸ್ಟಾರ್ಟ್ ಮಾಡ್ದೇರು ಒಂದು ಎಡ್ಡೆ ಒಂಜಿ ಈ ಕ್ಲಬ್ ದಾಖಲು ಮಲ್ಪನ ವಿಷಯ ಅಂಚ ಒಂದು ಕಲ್ಲ ಮನ್ಕುರುಡು ನಂಗೆ ಬೋಡೈನ ವಿಷಯ ದದನ ದುಂಬುಡು ಪನ್ಪಿನಗೆ ಅಂದೆ ಮುಲು ಮಾಲ್ದೊಟ್ಟು ತಕೊಂಡೋಡು ದುಂಬು ಕಂಬಳ ಅಂತ ಬಂದು ಅಂಚ ಒಂದು ಎಂಗಲೆ ಒಂಜಿ ಐತಲೆಗನೆ ಒಂಜಿ ಊರುಡು ಒಂಜಿ ಗಮ್ಮತ್ತು ಅಂತ ಪನ್ಪಿನ ದದನ ದುಂಬು ತಕೊಂಡ್ಲ ಒಪ್ಪು ಅಂಚ ತುಪ್ಪನಾಗ ಈ ಕ್ಲಬ್ ದಾಖಲು ನನಾತ್ ನೇನು ಎಡ್ಡೆ ರೀತಿ ಮಲ್ತೊಂಪಾಡು ಎಕ್ಕೆಂಗಲ ಏಪಲ ಬಿರಿಸಾಯ ಉಂಡು ಎಡ್ಡೆರು ತೀಡ ಆವಾಡಂದು ಬಂದು ಆ ಮಾಲಿಂಗೇಶ್ವರ ದೇವರ ನಟ ಒಂದು ರಡ್ಡು ಪಾತ್ರೆ ಮುಗಿತೊಂದುಲ್ಲ. ಜೈ ಹಿಂದ್. ಧನ್ಯವಾದಗಳು ಸುಕುಮಾರ್ ಹಿರೇಗೆ, ಸಂದೀಪ್ ಹಿರೇಗೆ. ನನ್ನ ದುಂಬುಗಾದ BR ಪ್ರಸಾದ್ ಗುರ್ಕಾರೆ ಲವ್ಲಿ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನಿಡ್ಡೋಡಿ ಮೇರ್ ರಡ್ಡು ಪಾತ್ರೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಕ್ಷೇತ್ರದ ಶಿವಶಕ್ತಿಗೆ ಅಂಚನೆ ಕ್ಷೇತ್ರ ನೆಲೆಯಾಯಿನ ದೈವಲೆಗೆ ಅಡ್ಡಬುರೊಂದು ಪೊಂಡನ ಶಕ್ತಿಯಂಜನ ಪಾತಿವ್ಯತ್ಯದ ಶಕ್ತಿಯಂಜನಂದು ಲೋಕವರ್ಮೆ ತೊಯ್ಪೈನ ತುಳುನಾಡ ಸಿರಿ ಬೊಕ್ಕ ಆಲ್ನ ಬಳಗಗಳ ನಮಸ್ಕಾರ ಮಲ್ತೊಂದು KFC ಮೊದಲನ 2ನೇ ವರ್ಷದ ಕಾರ್ಯಕ್ರಮ ಕೆಸರ್ದ ಗಮ್ಮತ್ತು 2024 ನೆತ್ತ ನಡುಟು ನಮಲ್ಲ ನೆತ್ತ ಹಿನ್ನೆಲೆ ಪೂರ ಪಂಡೇರು ಪ್ರಾಯಶಃ ಒಂದು ಆಟೆ ತಿಂಗಳು ಆಪಿನೆತ್ತರ ಆಯ್ನಟಾತ್ರ ಒಂದು ಆಟೆ ತಿಂಗಳು ನಮ್ಮ ಮಲ್ತೊಂದುಲ್ಲ ಒಯ್ತಲ್ಲ ಹಿನ್ನೆಲೆ ಗೊತ್ತಿಜ್ಜಡ ಭಾರಿ ಕಷ್ಟ ಆಪುಂಡು ದಯಬಂಡ LOCS ಕಾಲೇಜ್ ಆಟಿಯಲ್ಲೊಂದು ದಿನ ಒಂದು ಕಾರ್ಯಕ್ರಮ ಮಲ್ತೇರು ಮಾತ ಮುಗಿಬೊಕ್ಕ ಒಂಜಿ ಹುಡುಗಿ ಹೋದು ಪ್ರೊಫೆಸರ್ಡ ಕೇನುವೆಗೆ ಸರ್ ಬೇರೆ ತಿಂಗಳಲ್ಲಿ 30 ದಿವಸ 31 ದಿವಸ ಇದೆ ಆಟಿಯಲ್ಲಿ ಯಾಕೆ ಒಂದೇ ದಿನ ಅಂದು ಪಂಡ ಹಾಗೆ ಹಿನ್ನೆಲೆ ಸರಿಯಾದ ಅರ್ಥ ಆತುಜಿ ಅಂಚನೆ ಬೊಕ್ಕೊಂಜಿ ಕೊಟ್ಟು ಬಂಟ್ರ ಸಂಗೋಡು ಆಟಿಡೊಂಜಿ ದಿನ ಮಲ್ತೀರು ಅವಳು ಪೂರ ಪಂಡ ಶುರು ಮಲ್ತಾರೆ ಆಟಿ ಬಾರಿ ಬಂಗದ ತಿಂಗಳು ತಿನರೆತ್ತಿಜಿ ಒಣಸತಿಜಿ ಅಂಚ ಇಂಚ ಪಣೊಂದಿತ್ತೇರು ಅವಳು ತೂನಗ 14 ಬಗ್ಗೆ 17 ಬಗ್ಗೆ ಕಜ್ಪುಂಡು ಅಲ್ಪಲ ಒಂಜಿ ಜವಣೆ ಬೋದು ಕೇನುವೆಗೆ ನಿಖಿಲ್ ಬಂದ್ಪರ ಆಟಿ ತಿಂಗಳು ಬಾರಿ ಬಂಗದ ಅಂದು ಮೂಲ 14 17 ಬಗ್ಗೆ ಮಲ್ತಿದ್ದಾರೆ ಅಂಚನ ಆಟಿಡು ಬಡತನ ಇಜ್ಜತ ಅಂದು ಪಣ್ಪೇರು ದಾಯ ಬಂಡ ಕೆಸರು ಇತ್ತ ಪಂಡೇರು ಮೇಡಮ್ ಪ್ರೇಮಕ್ಕಲ ಬಂಡೇರು ಕೆಸರು ರೆಂಕದು ಅವು ಏತು ಕಷ್ಟ ಉಂಡು ಕೆಸರು ಪುಂಚದು ನಮ್ಮ ಮಕ್ಕಳು ಬೈದಿನ ಬಂಗ ಏತು ಬಂದು ತೆರಿಯೋಡು ಬಂದು ಪ್ರಾಯಶಃ ಒಂದಿನ ಮಲ್ದೇರು ಒಂದು ನಮ್ಮ ದೇಶೀಯ ಕ್ರೀಡೆ ಹತ್ತು ದೇಶೀಯ ಕ್ರೀಡೆ ನಮ್ಮ ಕಬಡ್ಡಿ ಅಕ್ಕ ಆಟಿಡು ನಮ್ಮ ಗೊಬ್ಬನು ಚೆನ್ನದ ಮನೆ ಆಂಡ ಅವೇನು ಮೂಲು ಪಿತೈ ಗೊಬ್ಬರ ಆಪುಜಿ ಬಂದು ಪ್ರಾಯಶಃ ಒಂದಿನ ನಿಕಲು ಮಲ್ದಾರೆ ದುಂಬದ ಕಾಲೋಡು ಯಾನು ತೂತು ಮೊರಂಪು ಮುಟ್ಟ ಕೆಸರಡು ಪುಂಜವಳು ನಟ್ಟಿ ನಡೊಂದಿತ್ತೇರು ನಮ್ಮ ಮನುಷ್ಯನ ಚಲನೆ ಇಂಚ ಬಂಡ ಪಿರ ಹೊಡೆದು ಎದುರು ಬೋಪಿನಿ ಆಂಡ ನಟ್ಟಿಡು ಎದುರು ಹೊಡೆದು ಪಿರ ಬರ್ಪಿನಿ ಆಕಳು ಪಿರದು ಪೂಜೇರು ಆತು ಶೋಕುಡು ಅವಳ ಆಯ್ತಾ ದನಿ ಉಂತೊಂದಿತ್ತಡ ಬೇಗ ನಡ್ಲೆ ಬಂದಾಗ ಆತು ಫಾಸ್ಟ್ ನಡೊಂದಿತ್ತೇರು ಆಯ್ತಾ ನೊಟ್ಟು ನರ್ತನ ಜನ ತಿಕ್ಕನ ದೆತ್ತ ಸೀರೆಗೆ ಹೊಡಂತೀರು ಅಕಲ್ನ ಒಂಜಿ ಆ ಕ್ರಿಯಾಶೀಲತೆ ಏತು ಮಲ್ಲ ಇತ್ತಿನ ಬಂಪ ನಮ್ಮ ಅರ್ಥ ಮಲ್ತೊಲಿ ಅವೇನು ಪೂರ ನೆನಪು ಮಲ್ಪರೆ ನಿಕುಲ್ ಪ್ರಾಯಶಃ ಮೂಲ ಕಾರ್ಯಕ್ರಮ ಆದೀತಾರೆ ಇನಿ ಗುರು ಪೌರ್ಣಿಮೆ ಪಂಡ ಆಷಾಢದ ಅವು ಪೌರ್ಣಿಮೆ ಬರ್ಪಂಡ ಅವು ಗುರು ಪೌರ್ಣಿಮೆ ಅಂದ್ರೆ ನಮ್ಮ ಸೆಲೆಬ್ರೇಟ್ ಮಲ್ಪುವ ಅವು ವೇದವ್ಯಾಸ ಆರ್ನ ಸುರುತ ಪುದರ್ ಬಾದರಾಯಣ ಬಂದು ವೇದನು 4 ಭಾಗ ಮಲ್ತಿನಾರು ಅಂಚಾದರಿಗೆ ವೇದವ್ಯಾಸ ಅಂತ ಪನ್ಪೇರು ನಿಕ್ಲು ದಾಯ ಪನ್ಪೆ ಮಂಡ ದೇವರನ್ನ ಮುಲ್ಪಡದ ಒಂದು ಬತ್ತದ ನಿಕಲು ಕ್ರೀಡಾ ಜ್ಯೋತಿನ ಮೂಲ ದೀಯರು ದೇವರನ್ನ ದೈವದ ಬಲ ಉಂಡು ನಿಕ್ಲಿಗೆ ಅಂಚನೆ ಗುರುಬಲ ಇನಿ ನಿಕ್ಲಿಗೆ ಸೇರ್ದುಂಡು ಬಂದು ಯಾನ್ ಎನ್ನುವೆ ಒಂದು ದುಂಬಗಲ ಮಸ್ತ್ ವರ್ಷ 2 3 4 ನನ ಸಿಲ್ವರ್ ಜುಬ್ಲಿ ಗೋಲ್ಡನ್ ಜುಬ್ಲಿ ಆವಡ್ ಮಸ್ತ್ ವರ್ಷ ಇಂಚೇನೆ ಎಡ್ಡ ರೀತಿಯ ಕಾರ್ಯಕ್ರಮ ನಡಪಡು ಅಂಚನೆ ನಮ್ಮ ಮಾಧ್ಯಮ ಮಿತ್ರರಿತರ ಅಕ್ಲೆಗಳ ವಂದನೆ ಮಲ್ತೊಂದು ಚಂದ್ರಹಾಸನ ಒಂಜಿ ವಿಷಯ ಬಂಡೇರು ಎಂಕಾಯ ನೆಚ್ಚ ಪರಿಚಯ ಜಾನ್ ಗೊಬ್ಬನಗ ತೂತಾಯನು ಆಯನ ಒಂಜಿ ಲಾಸ್ ಮಲ್ಲ ಲಾಸ್ ಈ ಜಾಗ ಆಯಗಲ ದೇವರು ಎಡ್ಡೆ ಒಂಜಿ ಸ್ಥಾನನು ಆರ್ನ ಲೋಕೋಡು ಕೊರಡು ಪಣದು ಪನೊಂದು ಎಂಕ ಅವಕಾಶ ಮಲ್ತಿಗೋರ್ನ ಮಾತೆರೆಗಳ ಈ ಕಾರಣಕರ್ತರು ಏರ್ನೆತ್ತ ಪದಾಧಿಕಾರಿಗಳು ಅಕ್ಲೆ ಪೂರ ವಂದನೆ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರೆ ಮುಗಿಪೆ. ಜೈ ಹಿಂದ್. ಧನ್ಯವಾದಗಳು ಸರ್. ನನ್ನ ತುಂಬುಗಾದ ಈ ವೇದಿಕೆಡು ನಮ್ಮ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಲ್ಲಮಡುಗುರ್ದ ಟೀಚರ್ ರಡ್ಡು ಪಾತ್ಯಾಡು ಬಂಡಾಡು ವಿನಂತಿ ಮಲ್ತೊಂದುಲ್ಲ. KFC ಕ್ಲಬ್ ಕಲ್ಲಮುಣಕೂರು ಇವರು ಆಯೋಜಿಸಿರುವಂತಹ ಕೆಸರ್ದ ಗಮ್ಮತ್ 2024 ಈ ಕಾರ್ಯಕ್ರಮದ ಮುಖ್ಯ ವೇದಿಕೆಯಲ್ಲಿರುವ
ಎಲ್ಲ ಗಣ್ಯರೇ ಹಾಗೂ ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರುವ ಎಲ್ಲ ಊರ ಸಮಸ್ತರೇ ಹಾಗೂ ಮಕ್ಕಳೇ, ಮಕ್ಕಳು ಆಟ ಆಡುವಾಗ ನೋಡುವಾಗ ನಮ್ಮ ಬಾಲ್ಯ ಜೀವನ ನೆನಪಾಗ್ತದೆ. ನಾವೆಲ್ಲ ಶಾಲೆಗೆ ಹೋಗುವಾಗ ಬೇಸಾಯದ ಸಂದರ್ಭದಲ್ಲಿ 15 ದಿನ ರಜೆ ಕೊಡ್ತಾ ಇದ್ರು. ಮೇಯಲ್ಲಿ 17ಕ್ಕೆ ಶಾಲೆ ಆರಂಭ, ಮತ್ತೆ ಒಂದು 20 ದಿನದ ಶಾಲೆ ಆಗಿ ಮತ್ತೆ ರಜೆ. ನಾವು ನಮ್ಮ ಹಿರಿಯರೊಂದಿಗೆ ಬೇಸಾಯದ ಕೆಲಸದಲ್ಲಿ ತೊಡಗಿದಂತಹ ನೆನಪಾಗ್ತದೆ. ಮಕ್ಕಳಿಗೂ ಕೆಲಸ ಇತ್ತು. ಹಾಕಿದ ಗೊಬ್ಬರವನ್ನು ಗದ್ದೆಗೆ ಚೆಲ್ಲಬೇಕಿತ್ತು. ಆರಂಭದಲ್ಲಿ ಈ ಗದ್ದೆ ಹದ ಮಾಡುವ ಮೊದಲೇ ಕಲ್ಲು ಹೆಕ್ಕಿ ಇಡಬೇಕು. ನಾವು ದೊಡ್ಡ ಕಲ್ಲು, ಕುಪ್ಪಿಚೂರು ಅಂಥದ್ದೇನಾದರೂ ನಮಗೆ ತೊಂದರೆ ಆಗುವಂಥ ವಸ್ತುಗಳಿದ್ರೆ ಅದನ್ನು ಹೆಕ್ಕಿ ಆ ನಂತರ ಉಳುವಂಥ ಒಂದು ಸಂದರ್ಭ. ಪ್ರತಿ ಹೆಜ್ಜೆ ಹೆಜ್ಜೆಗೂ ಮಕ್ಕಳನ್ನು ಬಳಸಿಕೊಳ್ತಿದ್ರು. ಮಕ್ಕಳು ನೀರಲ್ಲಿ ಸದಾ ಆಡ್ತಿದ್ರು. ಆದರೆ ಇವತ್ತು ನನ್ನ ಮಕ್ಕಳನ್ನು ನೋಡುವ ನನಗೆ ಭಯ ಆಗ್ತಾ ಉಂಟು. ಯಾವತ್ತೂ ನೀರಲ್ಲಿ ಈ ರೀತಿ ಆಡದೆ ಸಡನ್ನಾಗಿ ಇವತ್ತೊಂದು ದಿವಸ ಆಡಿ ನಾಳೆ ಎಲ್ಲಿ ಮಲಗ್ತಾರೋ ಅಂತ. ಯಾಕಂದರೆ ಅವರಿಗೆ ಅದರ ಅಭ್ಯಾಸ ಇಲ್ಲ. ಇಂಥ ಒಂದು ದಿನದ ಆಟ ಇದು. ಹಿಂದೆ ಮಕ್ಕಳು ಪ್ರತಿ ಹೆಜ್ಜೆ ಹೆಜ್ಜೆಯಲ್ಲಿ ನೀರಲ್ಲಿ ಆಡಿ ಇದರಲ್ಲಿ ಕೆಲವೆಲ್ಲ ಆಟಗಳನ್ನು ಆಡ್ತಿದ್ರು. ಹಿರಿಯರು ಹೆಂಗಸರು ನೇಜಿ ತೆಗಿತಾ ಇದ್ದರೆ ಗಂಡಸರು ಉಳುತ್ತಿದ್ರು. ಮಕ್ಕಳು ಮಾಡುವಂಥ ಕೆಲವು ಕೆಲಸಗಳು ನೇಜಿ ಮೇಲೆ ಇಡುವುದು, ಇನ್ನು ಬಾಯಾರಿಕೆ ತಂದು ಕೊಡುವುದು, ಇಂಥದ್ದೆಲ್ಲ. ಜನರಿಗೆ ಆಗ ಹೇಳಿದರು ಊಟಕ್ಕೆ ಗತಿ ಇರಲಿಲ್ಲ ಅಂತ. ಖಂಡಿತ ಬೇಸಾಯ ಮಾಡುವಾಗ ಆ ಹಸಿವೆಯಲ್ಲೇ ಕೆಲಸ ಮಾಡಿ ನಾಳೆ ಅದರಿಂದ ಫಸಲು ಬರ್ತದೆ ಅನ್ನೋ ಒಂದು ಖುಷಿ ಇತ್ತು. ಯಾವಾಗ ಅಲ್ಲಿಂದ ಫಸಲು ಬರ್ತದೆ ಅದನ್ನು ಪಡೆಯುವುದು ನಾವು ಯಾವಾಗ. ಇನ್ನು ಉತ್ಸುಕತೆಯಲ್ಲಿ ಎಷ್ಟು ಕಷ್ಟ ಆದರೂ ಕೆಲಸ ಮಾಡ್ತಿದ್ರು. ಕೆಲಸದವರಿಗೂ ಏನು ಚಹಾ ತಿಂಡಿ ಅಂತ ದೊಡ್ಡ ವಿಶೇಷತೆ ಇರಲಿಲ್ಲ. ಅದೇನು ಕೊಡ್ತಾರೆ ಅಷ್ಟನ್ನೇ ತಿನ್ನುವುದು, ಇಲ್ಲಾಂದರೆ ಹಲಸಿನ ಹಣ್ಣು ಅಷ್ಟೇ. ಇಷ್ಟೆಲ್ಲ ಹಿಂದಿನ ಕತೆ ಈಗಿನ ಮಕ್ಕಳಿಗೆ ಯಾವುದು ತಿಳಿಯುತ್ತಿಲ್ಲ. ಅಂಥ ಒಂದು ತಿಳುವಳಿಕೆಯನ್ನು ಕೊಡಲಿಕ್ಕೋಸ್ಕರ KMC ಅವರು ಆಯೋಜಿಸಿರುವಂಥ ಈ ಕಾರ್ಯಕ್ರಮ ಬಹಳ ಉತ್ತಮವಾದ ಕಾರ್ಯಕ್ರಮ. ಇದರ ಜೊತೆಗೆ ಹಾರೆಯಿಂದ ಏನು ಹೇಳ್ತಾರೆ ಕೊಟ್ಟು ಅಂತ ತುಳುವಿನಲ್ಲಿ, ಅದರಲ್ಲಿ ಮಕ್ಕಳು ನೀರನ್ನು 2 ಬದಿಗೆ ಹಾರಿಸಿಕೊಂಡು ಹೋಗುವಂಥ ಒಂದು ಆಟ ಇತ್ತು. ಅದೆಲ್ಲ ನಡೀತಾ ಇತ್ತು. ಈಗ ಮಕ್ಕಳಿಗೆ ಏನಿಲ್ಲ. ಆದರೆ ಇವತ್ತೊಂದು ದಿನ ಅವರು ಖುಷಿಪಟ್ಟು ಆ ದಿನಗಳನ್ನು ನೆನಪಿಸಿಕೊಳ್ಳಲಿ. ಈ ಕಾರ್ಯಕ್ರಮವನ್ನು ಆಯೋಜಿಸಿರುವಂಥ ಎಲ್ಲರಿಗೂ ದೇವರು ಆಯುರಾರೋಗ್ಯ ಕೊಡಲಿ. ಅದೇ ರೀತಿ ಈ ತಂಡದ ಒಬ್ಬ ಸದಸ್ಯ ಈಗ ಇಲ್ಲ ಎನ್ನುವಂತಹ ಖಂಡಿತ ಇಲ್ಲ. ಎಲ್ಲ ಇವರು ಹೇಳಿದರು ಪ್ರಕಾಶ್ ಮೀರಾಂದ, ನನಗೂ ಅನಿಸ್ತದೆ. ಯಾಕಂದ್ರೆ ನಾನು ಈ ಶಾಲೆಗೆ ಬಂದಂದಿನಿಂದ ಅವರನ್ನು ಗಮನಿಸ್ತಿದ್ದೆ. ಏನಿದ್ರು ಪಂಚಾಯತ್ ಇದು ತಗೊಂಡು ಬರೋದು, ನಮಗೆ ಕೊಡೋದು, ಸಹಿ ತಗೊಳ್ಳೋದು, ಹೋಗೋದು, ಇನ್ನೊಂದು 4 ಮಾತಾಡೋದು, ಹಾಗೆ ಮಾಡಬೇಕು ಟೀಚರ್, ಹೀಗೆ ಮಾಡಬೇಕು. ಅವರೇನೆಲ್ಲ ಕನಸು ಕಂಡಿದ್ರು ನಮ್ಮ ಶಾಲೆಯ ಬಗ್ಗೆ ಸಹ, ಅದೆಲ್ಲ ಅವರ ರೂಪದಲ್ಲಿ ಬೇರೆಯವರಿಂದ ಪೂರ್ಣಗೊಳ್ಳಲಿ, ಅವರ ಆತ್ಮಕ್ಕೆ ಚಿರಶಾಂತಿ ಸಿಗಲಿ ಅಂತ ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದಗಳು ಟೀಚರ್ ಅವರೇ. ಒಳ್ಳೆಯ ನಡತೆಯನ್ನು ನೀವು ಮಕ್ಕಳಿಗೆ ಹೇಳಿಕೊಟ್ಟಿದ್ದೀರಿ. ಹಾಗೆ ಈ ಗದ್ದೆಯ ಬಗ್ಗೆ ನಿಮಗೆ ಕೂಡ ಅನುಭವ ಉಂಟು. ಹಾಗೆ ಈ ಒಂದು 2 ಒಳ್ಳೆಯ ಮಾತನ್ನು ಆಡಿದ್ದಕ್ಕೆ ನಿಮಗೆ ಧನ್ಯವಾದಗಳು. ನಾನು ದುಮ್ಮಗಾದ ನವೀನ್ TR ರಾಮ ಮೆಡಿಕಲ್ ಮೂಡುಬಿದ್ರೆ ಮೇರೆ ನಮ್ಮ ಈ ಒಂದು ಲೇಸು ಬತ್ತಡೀರು 6 ಪಾತೆರಡು ಬಂಡದಾಡ ಕೇನೊಂದುಲ್ಲೆ. ಕೆಸರದ ಗಮ್ಮತ್ 2014. ನಾನು ಕೂಡ ನನಗೆ ಟೀಚರ್ ಸಪೋರ್ಟ್ ಸಿಕ್ಕಿದ್ರು. ಕನ್ನಡದಲ್ಲೇ ಮಾತಾಡ್ತೇನೆ. ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಉದ್ಘಾಟನೆಯನ್ನು ಮಾಡಿದಂತಹ ಎಲ್ಲ ಗಣ್ಯ ಅತಿಥಿಗಳೇ, ವೇದಿಕೆಯಲ್ಲಿ ಅಲಂಕರಿಸಿರುವಂಥ ಎಲ್ಲ ಗಣ್ಯ ಅತಿಥಿಗಳೇ, ಹಾಗೂ ಆಗಮಿಸಿದಂತಹ ಎಲ್ಲ ಕ್ರೀಡಾ ಪ್ರೇಮಿ ಮಹನೀಯರೇ, ಇಲ್ಲಿ ಬಂದು ನನಗೆ ಕುತ್ಕೊಳ್ಳಿಕ್ಕೆ ಬಹಳ ಸಂತೋಷ ಆಗ್ತಾ ಇದೆ. ಯಾಕಂತ ಹೇಳಿದರೆ 2-3 ವಿಚಾರದಲ್ಲಿ ಬಹಳ ಸಂತೋಷ ಆಗ್ತದೆ. ಯಾಕಂತ ಹೇಳಿದರೆ ಸುಮಾರು 50 ವರ್ಷಗಳ ಹಿಂದೆ ನಾನು ಅವಾಗ 1ನೇ ಕ್ಲಾಸ್ನಲ್ಲಿದ್ದೆ.
ಇದೇ ದಾರಿಯಲ್ಲಿ ಕಲ್ಲಮುಣ್ಕೂರು ಶಾಲೆಯಿಂದ ಕೊಪ್ಪಲಿಗೆ ನಾನು ನಡೆದುಕೊಂಡು ಹೋಗ್ತಾ ಇದ್ದೆ, ಸೇಮ್ ಇದರ ಕೆಳಗಿನ ಗದ್ದೆಯಲ್ಲಿ. ಆದರೆ ಈಗ ತುಂಬ ಮನೆಗಳಾಗಿದೆ. ಈ ಒಂದು ಕಾರ್ಯಕ್ರಮ 50 ವರ್ಷಗಳ ನಂತರ ಈ ಒಂದು ಗದ್ದೆಯಲ್ಲಿ ಒಂದು ಕೆಸರದ ಗಮ್ಮತ್ 2014 ನಡೀತಾ ಇದೆ. ಅದರಲ್ಲಿ ನನಗೊಂದು ನೀವು ಬರಬೇಕು, ಒಂದು ಅತಿಥಿಯಾಗಿ ಬರಬೇಕು ಅಂತ ಹೇಳಿದಾಗ ನಾನು ಬಹಳ ಸಂತೋಷವಾಗಿ ಒಪ್ಪಿಕೊಂಡೆ. ಯಾಕಂತ ಹೇಳಿದರೆ ಈಗಿನ ಮಕ್ಕಳು, ಈಗ ಟೀಚರ್ ಹೇಳಿದ ಹಾಗೆ ಇದು ಹೇಳೋಕ್ಕಿಂತ ಮೊದಲು ಮಕ್ಕಳಲ್ಲಿ ಒಂದು ವಿನಂತಿ, ದಯವಿಟ್ಟು ಯಾರು ಕುತ್ತಿಗೆ ಮೇಲ್ಭಾಗ ಕೆಸರನ್ನು ಬಿಸಾಡಬೇಡಿ. ಯಾಕಂತ ಹೇಳಿದರೆ ಕಳೆದ ಬಾರಿ ನಾನು ಒಂದು ಕಾರ್ಯಕ್ರಮಕ್ಕೆ ಹೋದಾಗ ಒಂದು ಹುಡುಗನಿಗೆ ಕಿವಿಯೊಳಗೆ ಕೆಸರು ಹೋಗಿ ಬ್ಲಾಕ್ ಆಗಿ ಸುಮಾರು ಖರ್ಚಾಯಿತು. ಈವರೆಗೆ ಸಮೇತ ಒಂದು ಕಿವಿ ಆ ಹುಡುಗಂದು ಇನ್ನೂ ಸರಿಯಾಗಲಿಲ್ಲ. ನೀವು ನೀರನ್ನು ಎರಚಬೇಡಿ, ಕುತ್ತಿಗೆ ಕೆಳಭಾಗಕ್ಕೆ ನೀರನ್ನು ಎರಚಿ ಕುತ್ತಿಗೆ ಮೇಲ್ಭಾಗ ಕೆಸರನ್ನು ದಯವಿಟ್ಟು ಯಾರು ಮಕ್ಕಳು, ನಿಮ್ಮಲ್ಲಿ ವಿನಂತಿ ಹಾಗೂ ಕಳಕಳಿಯ ವಿನಂತಿ, ಎಸಿಬೇಡಿ. ನೀವು ಗಮ್ಮತ್ ಮಾಡಿ, ಏನು ಪ್ರಾಬ್ಲಮ್ ಇಲ್ಲ, ಕೆಸರನ್ನು ಎರಚಬೇಡಿ. ಹಾಗೆ ನಾನು 50 ವರ್ಷಗಳ ಹಿಂದಿನ ಮಾತನ್ನು ಹೇಳುವಾಗ ಇಲ್ಲಿ ಜಯ ಪಡಿವಾಳ್ರವರಿದ್ದಾರೆ, ಅವರ ಅಣ್ಣ ಸುಭಾಷ್ ಪಡಿವಾಳ ತೀರ್ಕೊಂಡಿದ್ದಾರೆ, ಹಾಗೂ ಅವರ ತಂದೆ ಶ್ರೀಧರ್ ಪಡಿವಾಳ್ರು. ಇದೇ ಅಲ್ಲಿಯ ಅವರ ಮನೆ ಎದುರುಗಡೆ ಮೋಸ್ಟ್ಲಿ ಬಹುಶಃ ಇಡೀ ಕಲ್ಲಮುಣ್ಕೂರು ಗ್ರಾಮದಲ್ಲಿ ಅಂಬಾಸಿಡರ್ ಕಾರ್ ಇದ್ದದ್ದು ಒಂದು ಅವರ ಹತ್ರ, ಹಾಗೂ ಇಂಗ್ಲಿಷ್ ಪತ್ರಿಕೆ ಮೋಸ್ಟ್ಲಿ ಬರ್ತಿದ್ದದ್ದು ಅವರ ಒಂದು ಮನೆಗೆ ಮಾತ್ರ. ನಾವು ಪ್ರತಿದಿನ ಈ ಶಾಲೆಯಲ್ಲಿ ಇಲ್ಲಿ ನಡ್ಕೊಂಡು ಹೋಗುವಾಗ ಅವರ ಒಂದು ಅಲ್ಲಿ ಸ್ಟೂಲಲ್ಲಿ ಒಂದು ಬೆಂಚಿನಲ್ಲಿ ಕೂತ್ಕೊಂಡು ಓದುವಂಥ ಸ್ಟೈಲು ಈಗ ಕೂಡ ನಮ್ಮ ಒಂದು ಮನಸ್ಸಿನಲ್ಲಿ ಕಾಣಿಸ್ತಾ ಇದೆ. ಯಾಕಂತ ಹೇಳಿದರೆ ಆ ಒಂದು ಎದುರು ಗದ್ದೆಯಲ್ಲಿ, ಬಾಕಿಯಾರ ಗದ್ದೆಯಲ್ಲಿ ನೆಡುವುದಂತ ಹೇಳಿದರೆ ಈ ಸುತ್ತಮುತ್ತಲಿನ ಊರಿನಲ್ಲಿ ಯಾರು ಸಮೇತ ಆ ದಿವಸ ಕೃಷಿ ಮಾಡ್ತಿರ್ಲಿಲ್ಲ. ಎಲ್ಲರೂ ನಮ್ಮ ಧನಿಕುಲ್ನ ಇಲ್ಲಗ ಪೋರೆ ಉಂಡ ಅಂತ ಹೇಳಿ ತಮ್ಮ ಎತ್ತುಗಳನ್ನು ತಗೊಂಡು, ಕಡಿಮೆ ಅಂತ ಹೇಳಿದರೆ ಒಂದು 40ರಿಂದ 50 ಜೋಡಿ ಎತ್ತುಗಳು ಬರ್ತಾ ಇತ್ತು. ಒಂದು 100ರಿಂದ 200 ಜನ ಹೆಂಗಸರು ಬಂದು ನಾಟಿಯನ್ನು ಮಾಡ್ತಾ ಇದ್ರು. ಅದನ್ನು ನೋಡಲಿಕ್ಕೆ ಸಂತೋಷ. ನಾವಂತ ಹೇಳಿದರೆ ಆ ದಿವಸ ಬೆಳಗ್ಗೆ ಬೇಗ ಬಂದು ಇದೇ ರೋಡ್ನಲ್ಲಿ ನಡ್ಕೊಂಡು ಬಂದು ಆ ಒಂದು ನಾಟಿ ಮಾಡುವಂತಹ ಒಂದು ಕಾರ್ಯಕ್ರಮವನ್ನು ನೋಡ್ಕೊಂಡು ಹೋಗ್ತಾ ಇದ್ದೇವೆ. ಹಾಗಾದರೆ ಈ ಒಂದು ಚಂದವನ್ನು ಕಾಣಲಿಕ್ಕೆ ಈಗ ಯಾಕೆ ಆಗ್ತಾ ಇಲ್ಲ ಅಂತ ಹೇಳಿದರೆ, ಒಂದು ಅಂತ ಹೇಳಿದರೆ ಎಲ್ಲರೂ ಹೇಳುವಂಥದ್ದು ಇತ್ತೆ ಬೇಲೆದಕ್ಲಿ ಏರ್ಲ ತಿಕ್ಕುಜೇರ ಅಂತ. ನನಗೊಂದು ತಿಳಿದ ವಿಚಾರದಲ್ಲಿ ನೀವು ಕೃಷಿಗೆ ಮಾಡಿದ ಇನ್ವೆಸ್ಟ್ಮೆಂಟ್ ಖಂಡಿತವಾಗಿ ಯಾರು ಕೃಷಿಯಿಂದ ಒಂದು ಫುಲ್ ಲಾಸ್ ಆದ್ರಂತ ನನಗೆ ತಿಳಿದ ಮಟ್ಟಿನಲ್ಲಿಲ್ಲ. ಅದು ಅವರಿಗೆ ವರ್ಕೌಟ್ ಆಗದೇ ಇರ್ಬೋದು, ಆದರೆ ಖಂಡಿತವಾಗಿಯೂ ಈ ಒಂದು ಭೂಮಿ ತಾಯಿಯಲ್ಲಿ ನೀವು ದುಡಿದ್ರೆ ಖಂಡಿತವಾಗಿಯೂ ನಿಮಗೆ ಅನ್ನವನ್ನು ಅವಳು ಕೊಡ್ತಾಳೆ ಅಂತ ಹೇಳುವಂತಹ ಒಂದು ಭರವಸೆ ನನ್ನಲ್ಲಿದೆ. ಹಾಗಾಗಿ ಈಗಿನ ಮಕ್ಕಳಿಗೆ ಒಂದು ಕಿವಿ ಮಾತು ಏನು ಅಂತ ಹೇಳಿದರೆ, ಈಗಿನ ಎಲ್ಲ ಪೇರೆಂಟ್ಸ್ ಇದ್ದು ಒಂದೇ ಒಂದು ಕಂಪ್ಲೇಂಟ್ ಅಂತ ಹೇಳಿದರೆ, ನಮಗೆ ಇಡೀ ದಿನ ಮೊಬೈಲ್ ಗೊಬ್ಬಂದಿಲ್ಲ ಅಂತ ಹೇಳುವಂಥದ್ದು. ಈಗ ಮೊದಲು ಏನಾಗಿದೆ ಅಂತ ಹೇಳಿದರೆ ಕೌನ್ಸಿಲಿಂಗ್ ಸೆಂಟರ್ ಅಂದರೆ ಮಧ್ಯವರ್ಜನ ಶಿಬಿರಗಳನ್ನು ಮಾಡ್ತಾ ಇದ್ರು. ಆದರೆ ಈಗ ಬೆಂಗಳೂರಿನಂತಹ ಮಹಾನಗರದಲ್ಲಿ ಏನಾಗಿದೆ ಅಂತ ಹೇಳಿದರೆ, ಈ ಒಂದು ಮೊಬೈಲ್ನಿಂದ ಮಕ್ಕಳನ್ನು ಯಾವ ರೀತಿ ಬಿಡುಗಡೆ ಮಾಡುವಂತಹ ಹೇಳುವಂಥ ಕೌನ್ಸಿಲಿಂಗ್ ಸೆಂಟರ್ಗಳೀಗ ಬೆಂಗಳೂರಿನಲ್ಲಿ ತುಂಬ ಓಪನ್ ಆಗ್ತಾ ಇದೆ ಅಂತ ಹೇಳಲಿಕ್ಕೆ ಬಹಳ ಬೇಜಾರಾಗ್ತಾ ಇದೆ. ನೀವು ಒಂದು ನಾನೀಗ ಪೇರೆಂಟ್ಸಲ್ಲಿ ಕೇಳುವಂಥದ್ದು ಒಂದೇ ವಿಚಾರ, ಅದು ಇಲ್ಲಿ ಎಷ್ಟು ಪ್ರಸ್ತುತ ಅಂತ ನನಗೆ ಗೊತ್ತಿಲ್ಲ, ಆದರೆ ಹೆಚ್ಚಿನ ಮಕ್ಕಳು ಇಲ್ಲಿದ್ದೀರಿ, ಪೇರೆಂಟ್ಸ್ ಇದ್ದೀರಿ. ನೀವು ನಿಮ್ಮ ಮಕ್ಕಳಲ್ಲಿ ಒಂದು ಸಮಯವನ್ನು ಸಾಯಂಕಾಲ ಒಂದು 7ರಿಂದ 8 ಗಂಟೆ 1 ಗಂಟೆ ಮಕ್ಕಳಿಂದ ಮೊಬೈಲನ್ನು ದೂರವಿಡಿ. ಅದರೊಟ್ಟಿಗೆ ನೀವು ಸಮೇತ ಆ ಮೊಬೈಲ್ನಿಂದ ದೂರ ಇಟ್ಟುಬಿಟ್ಟು ಆ ಮಕ್ಕಳೊಂದಿಗೆ ವಿದ್ಯಾಭ್ಯಾಸ ಆಗಲಿ, ಹೀಗೆ ಬೇರೆ ಇತರ ಚಟುವಟಿಕೆಗಳನ್ನು ನೀವು ಮಾಡಿ ಆ ಮಕ್ಕಳನ್ನು ಬೆಳೆಸಿ. ಯಾಕಂತ ಹೇಳಿದರೆ ನೋಡಿ, ಈ ಮಕ್ಕಳು ನಿಜವಾಗಿ ಟೀಚರ್ ಹೇಳಿದಾಗೆ ಈ ಮಕ್ಕಳಿಗೆ ನಿಜವಾಗಿ ನಿನ್ನೆವರೆಗೆ ಮೋಸ್ಟ್ಲಿ ಹೆಚ್ಚಿನ ಮಕ್ಕಳಿಗೆ ಅಭ್ಯಾಸ ಇರಲಿಕ್ಕಿಲ್ಲ. ಇವತ್ತು ಬಹಳ ಸಂತೋಷವಾಗಿ ಈ ಒಂದು ನೀರಿನಲ್ಲಿ ಕುಣಿದಾಡ್ತಾ ಇದ್ದಾರೆ. ಇದೇ ಒಂದು ಸಂತೋಷ ಇವರ ಜೀವನ ಪೂರ್ತಿ ಇರಲಿ ಅಂತ ಹಾರೈಸ್ತಾ ಈ ಒಂದು ಕಾರ್ಯಕ್ರಮಕ್ಕೆ ನನ್ನನ್ನು ಕರೆದು 2 ಮಾತಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ KFC ಕ್ಲಬ್ ಕಲ್ಲಮುಣ್ಕೂರು ಇದರ ಎಲ್ಲ ಅಧ್ಯಕ್ಷರು ಹಾಗೂ ಸದಸ್ಯರಿಗೂ ಹಾಗೂ ಈ ಎಲ್ಲ ಊರಿನ ಸಮಸ್ತರಿಗೂ ಧನ್ಯವಾದವನ್ನು ಹೇಳ್ತಾ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದಗಳು ನವೀನೇರೆ. ಬಾರೆಡ್ಡೆ ಪಾತ್ರೆ ಬಂಡೀರು ಮೊಬೈಲ್ನ ಪಿರದಿ ಓಡು ನಮ್ಮ ಎದುರು ಬರೋಡು ಒಂದು ಇನಿ ಕೆಸರದ ಗಂಡು ಮೊಬೈಲ್ ಗನ್ನಾರಂತೆ ಬಂಗಾಂಡ ಅವು ಜಂಚಾದೊಂಜಿ ಕುಸಿತೇಶ ದೇವಂಡ ಮೊಬೈಲ್ ನೀರು ಊರುಂಡು ಮೊಲ್ಲು ಅಂಚಾದ ಆ ಮೊಬೈಲ್ ನಾಯನೆತ್ತು ತುಂಬ ಪಿರದೀದು ಜೋಕುಲೆ ಪುಲ್ಯ ಕಾಂಡೆ ಮೊಬೈಲ್ ಕೊರ್ಪಿನ ಬದಲಿಗೆ ಒಂಜಿ ಪುಂಡಿ ಗಂಜಿ ಬಾಡ್ದು ಬಟ್ಟಲು ಗೊರ್ಲೆ ಬಾಡ್ದು ಯಾನ್ ಬಕ್ಕಲ್ಲ ಬನ್ನೊನ್ನುಲ್ಲ ನಿಗಲಿಗೆ ನನ್ನ ದುಮ್ಮಗಾದು ಈ KFC ತಂಡದ ಮಲ್ಲ ಬೆನ್ನೆಲುಬಾದು ಉಂಟುದು ಈ ಒಂಜಿ ಗುರ್ಕರ್ನ ಕೆಲಸಡು ಜತ್ತದು ಮಾತೆರ ಒಟ್ಟು ಬಂಡಂಚಿನ ಗುರ್ಕರೆ ಐನ KFC ತಂಡದ ಗುರ್ಕರೆ ರಡ್ಡು ಬಾತೆರ ಪಾತೆರಡು ಬಂಡದ ರವಿ ನಂಜ್ ಬಲ್ತೊಂದುಲ್ಲೆ ದಯದಿದು ಕಂಡೋಡು ಗೊಬ್ಬಂದುಪ್ಪನ ಜೋಕುಲು ಅಂಚನೆ ಮಿತ್ತದುಪ್ಪನ ಮಾತೆರ್ಲ ದಯದಿದು ಗಮನ ಮಲ್ತಕ್ಕೇನ್ರೆ ಖಾಲಿ ಗೊಬ್ಬರ ಮಾತ್ರ ಬಂಜಿಗ್ಲ ಗಟ್ಟಿ ಮಲ್ತೋಡು ಅಲ್ಪ ಲಘುಪಾರದ ವ್ಯವಸ್ಥೆ ಮಲ್ಜರು ದಯದಿದು ಲಘುಪಾರದ ವ್ಯವಸ್ಥೆನ ಗೆತ್ತೊಂದು ಮಾತೆರ್ಲ ಗೊಬ್ಬದ ಕಲಗೊಬ್ಬರ ಬಂದು ನಿಕ್ಲೆಡ ವಿನಂತಿ ಮಲ್ತೊಂದುಲ್ಲ ವೇದಿಗಿತ್ತಿನ ಮಾತ ಗಣ್ಯರೆ ದೈಲ ಬೆಟ್ಟದ ದೇವಸ್ಥಾನ ಇರುಳು ಒಂಜಿ ಬಾಕೆರಡು
ಕೆಸರದ ಗೊಬ್ಬು ನಮ್ಮ KFC ದಕ್ಕಲು ಅಟ್ಟನೆ ಮಲ್ದ ಈ ಕೆಸರದ ಗೊಬ್ಬುಗೂ ನಮ್ಮ ಸುಮಾರು 1.5 ತಿಂಗಳು నుంచి ಮಿನೆತ್ ಬರೋದಿಲ್ಲ ದಯಪಂಡ ಮೋಡು ಒಂಜಿ ಎಲ್ಲಿ ಮಟ್ಟಡು ಎಂಕಲ್ ಮಲ್ತ ಇವಡಂತೆ ಮಲ್ಲ ಮಲ್ಟಡು ಮಲ್ಪೊಡಂದು ಎಂಕಲ್ ಆಶೆ ಕೆಸರದ ಗೊಬ್ಬು ಒಂದು ಮಲ್ಪರ ಕಾರಣ ಏರು ಒಂದು ಬೋಡ ನಮಕ್ ಕೆಸರದ ಗೊಬ್ಬು ಬೋಡ ಒಂದು ಆಯೋಜನೆ ಮಲ್ಪರ ಕಾರಣ ಏರು ಒಂದು ನಮನೆ ದಾಯಕ ಪಂಡ ದುಂಬು ಕೆಸರದ ಗೊಬ್ಬು ಒಂದಿತ್ತಿಜಿ ಎಂಗ್ಲೆಕ್ಕೆ ಕೆಸರದ 30 ದಿನ ಒಂದು ಸೀರ್ದರ್ ಬೆಟ್ರೆ ಗೊತ್ತುಂಡು ದಾಯಬಂಡ ಎರುಬೋರಿ ದಪ್ಪನ ಪೊರ್ತುಡು ನಮ್ಮ ನೇಜಿಪಾಡ್ದು ನಟ್ಯಾನ ಮುಟ್ಟ ಎಂಗ್ಲೆಗೆ 30 ದಿನ ಬಟ್ರೇಕ್ ಯಾನು ಮರಣಿ ಮೂಲು ಇಂಜಿನ ಬೇಲೆ ಬಂದಾಗ ಬಟ್ರನ 30 ದಿನ ನಂದಿನ್ಯ ನಟ್ಟಿ ನಡೊಂದಿತ್ತೀರು ಇತ್ಯದ ಪರಿಸ್ಥಿತಿ ಅಡೆ ಎತ್ತುಂಡು ಟೀಚರ್ ಬಂದಿರು ಮಕ್ಕಳು ನಾಳೆ ಶಾಲೆಗೆ ಬರೋದಿಲ್ಲ ಮಕ್ಕಳಿಗೆ ಕೆಸರೊಂದನ್ನು ಮಾಡಿದ್ದು ಯಾರು ನಾವೇ ಯಾಕಂತ ಹೇಳ್ತೇನೆ ದಾಯಕ ಬಂಡ ಒಂಜಿ ದಿನ ಐನಿ ಬೋಂಡ ಎಲ್ಲ ಸಾಲೆ ಮಗ ಕೆಸರು ಗೊಬ್ಬೊಡ್ಚಿ ಎಂಕ್ಲೆಗ್ ಕೆಸರು ಗೊಬ್ಬರ ಹತ್ತು ಎಂಕ್ಲೆಗ್ 5.5 ಗಂಟೆ ಅಮ್ಮೇರು ದುಂಕುನು ಲಕಂಬೆ ಎರುಗಟ್ಟು ಪೋಯ್ ಕಂಡೋ ಪೋಯ್ ಎಂಕ್ಲೆ ಕೆಸರದ ಗೊಬ್ಬೆ ಅದೇ ಬಟ್ರೆ ಅಂಜಿನ ಎಂಕ್ಲ ಪರಿಸ್ಥಿತಿ ಇತ್ತು ಇತ್ತೆ ಕೆಸರದ ಗೊಬ್ಬು ಕೆಸರದ ಒಂಜಿ ದಿನ ದುಂಬುಪುರ ಒಂದು ಪುರ ಇತ್ತಜಿ ನಮ್ಮ ಮೂಡಿಬಿದ್ರದ ಮೆಡಿಕಲ್ದಾರ ಬಂಡೇರು ಇರೇಗೆ ಎಂಕುಲು ಬೈದಿಂದ ಆಯ ಬಂಡ ಈ ಗೊಬ್ಬುನು ಇರು ತೂವೋಡು ಈ ಗ್ರಾಮೋಡು ಇರು ಬೆದ್ದಾಡು ಕುಲ್ದು ಅಂಡಾಪುಜಿ ಒಂದು ಈ ಗ್ರಾಮೋಡು ತೂವೋಡಿರು ಐಕಿರು ಕೈತಲಿರೆ ಬೈದಿನಿ ವೇದಿಕೆ ಬರೋಡು ಇರು ಬಂದು ಈ ಗೊಬ್ಬುನ್ ತೂನಾಗ ಇರೇಗಲ್ ನಲ್ಪುಗ ಬಲ್ಪುಗ ಅಂದಾಪುಜೆ ನೆಕ್ಸ್ಟ್ ವಾರ ಆರೆ ಗುಂಡುಗೆ ಅಗಲನ ಕಾಸ್ಟದ ಅವು ಎಂಗ್ಲೆ ಹೇಳಿಕೆ ಬೈದನು ಅಂಜ ಒಂಜೊಂಜಿ ವಿಷಯ ಪಾತಿರು ಬಂಡ ನಮ್ಮ ಮಸ್ತುಂಡು ದಾಯಕ ಬಂಡ ಎಂಕುಲು ಕೆಸರದ ಗೊಬ್ಬುಡು ಬಾರಿ ಎಂಕ್ ಅಧ್ಯಕ್ಷ ಸ್ಥಾನ ಮಲ್ತಿನಡು ಎಂಗೆ ಕೆಸರದ ಗೊಬ್ಬುದ ವಿಷಯ ಪೂರ ಗೊತ್ತಾಂಡು ಒಂಜೊಂಜಿ ಇಲ್ಲ ಫೋನಾಗ ಎಂಗ್ಲೆಗ್ ಮಾತಿರ್ಲ ಎತ್ಕೊಂಡು ಬೇರು ಬಲೆ ಅಣ್ಣ ಕುಳ್ಳಿ ಬಾರಿ ಮಲ್ಲ ಎಂಗ್ಲೆಗ್ ಸಹಕಾರ ಕೊಡ್ತೀರು ಅಂಜನೆ ಮೆಡಿಕಲ್ದ ಬಟ್ಲ ಮೆಡಿಕಲ್ದ ಮುಡಿಬಿದ್ರಿ ಮೆಡಿಕಲ್ದ ಅರ್ಲ ಎಂಗ್ಲು ಫೋನಾಗ ಬಾರಿ ಖುಷಿಟ್ಟು ಎತ್ಕೊಂಡೀರು ಅಂಜ ನಮ್ಮ ವೇದಿಕೆ ಹಿಡಿತನ ಮಾತಿರಲಿಲ್ಲ ಎಂಗ್ಳು ಕಾಕಾಜಿ ಕೊರ್ನಾಗ KFC ಕ್ಲಬ್ ಅಣ್ಣ ಬರ್ಪ ಮಾರ ಎಂಗ್ಳು ಬರಂದೆ ಕುಲ್ಲು ಜಾ ಅಂದು ಎಂಗ್ಲೆ ಬಾರಿ ಖುಷಿ ಅಣ್ಣ ಎಂಗ್ಲೆಗ್ ಅಂಜಾದಪ್ಪನಾಗ ನಮ್ಮ ಈ ಗೊಬ್ಬು ನಿಡ್ಡೋಡಿ ಹಿಡಿತಳು ನಿಡ್ಡೋಡಿಡು ಉಪ್ಪನ ಬರ್ತಡು ಒಂಜಿ ಕಾರಣತ್ತು ಬಂದಾನು KFC ತಗಳು 2014 ರೂಪಾಯ್ದು ಎಂಗ್ಲೆಗ್ ಮಲ್ಪೋಡಂದು ಅಟ್ಟನೆ ಮಲ್ಪೋಡಂದಿತ್ತ ಆಂಡ ಎಂಗ್ಲೆಗ್ ಈ ಪೊರ್ತುದ ಇಂಚಿನ ಕಂಡ ತಿಗಿಜಿ ಮೋಡು ಒಂಜಿ ವಾರದವಳ ಅಟ್ಟನೆ ಮಲ್ತದು ಎಂಗ್ಳು ಗೊಬ್ಬು ನಡ್ತಂದು ಕೊಡೋಂತ ಭಾರಿ ಪೊರ್ಲ ಗಂಟ ಆತನು ಒಂದು 2ನೇ ವರ್ಷದ ಎಂಗ್ಲೆಗ್ ಭಾರಿ ಖುಷಿ ಆಪುಂಡು ದಯಬಂಡ ಈ ಕಂಡೋಡು ಮಸ್ತ್ ಜನ ಜೋಕುಲು ನಲ್ಪನಾಗ ನಾನು ಮಲ್ಲಾಕುಲು ಜೈಜ್ಯ ದಾಣಿನ ನಾನು ಜಪ್ಪೇರು ಅಂಚಾದಪ್ಪನಾಗ ವೇದಿಕೆ ಇದನ್ನ ಮಾತ ಗಣ್ಯರಿಗೆ ನಿಗುಲು ತುಂಬಾಗಲ ಎಂಗ್ಳು 1 ವರ್ಷ ಆತು 2 ವರ್ಷ ಆತು ಎಂಗ್ಳು KFC ಕ್ಲಬ್ ಉಪ್ಪುನ ಮಟ್ಟ ಎಂಗ್ಳು ಈ ಕಂಡೋಡು ಎಂಗ್ಳು ಕೆಸರದ ಗೊಬ್ಬ ಮಲ್ಪ ದಯಬಂಡ ಎಂಗ್ಳು ಬುಡ್ದು ಪಾಡುಜ ವೈಕ್ಲ ಕೆಸರದ ಗೊಬ್ಬ ಆವಡಂದು ಎಂಗ್ಲೆ ಭಾರಿ ಆಸೆ ಉಂಡು ನಿಕುಲ ದಾನಿ ನಮಕ್ ಸಹಕಾರ ಎತ್ತುಂಡ ಏಪೋಗಲ ಈ ಕಂಡೋಡು ದೈಲ ಬೆಟ್ಟದ ದೇವರನ್ನ ಎದುರು ಎಂಗ್ಳು ಕೆಸದ ಗೊಬ್ಬ ಮಲ್ಪ KFC ತಗುಲು ಒಂದೊಂಜಿ ಭಾರಿ ಸಾಧನೆ ಎಂಗ್ಲಿಗೆ ಎಂಕ್ ಸುರು ಮನಸ್ಸಿಡಿ ಎನ್ನೆ ಒಂದು ಬೊಡ್ಚಿತ್ತು ಮಾರ ಎಂಕ ಅಧ್ಯಕ್ಷ ಅಂದು ಇತ್ತೆದುನಾಗ ಖುಷಿ ಆಪುಂಡು ನಿಕುಲು ಬತ್ತು ಪಾತೇರ್ನ ಎಂಕ್ಲ ಪಾತೇರಿಗೆ ಅಂದ ಆಪುಂಡು ಪಾತೇರ್ನಟ್ಟಂತೆ ಫಿರ ಅಡ್ಡ ಪಾತೇರಿಗೆ ಅಂದ ಆಪುಂಡು ಮಾತ ಬತ್ತಿತ್ತಿನ ಜೋಕ್ಲೆಗ್ ಮಲ್ಲಾಕ್ಲೆಗ್ ವೇದಿಕೆ ಗಣ್ಯರಿಗೆ ಯಾನು ದುಂಬಾಕಲ ನಿಕುಲು ಬತ್ತದು ಈ ಪೊರ್ತುಡು ನಮಕ್ ಸಹಕಾರ ಕೊಡಂದು ವಿನಂತಿ ಮಲ್ತೊಂದು ಎನ್ನ ಪಾತೇರ ಅಡ್ಡು ಮುತ್ಯ ಮಲ್ತು ಎಡ್ಡೆ ಪಾತೆರ ಬಂಡಾರು ಅಧ್ಯಕ್ಷರು ಇರು ಗಟ್ಟಿ ತಿನ್ನಾಂಡ ಸಂಘಟನೆಲ್ಲ ಗಟ್ಟಿ ಅದು ಒರಿಂಡು ಒಂದ್ಪನೇಕ್ ದಾಲ 2ನೇ ಪಾತೆರ ಇಜ್ಜಿ ಜೋಕುಲ್ ದಯದಿ ಅಲ್ಪ ಬೊಂಡದ ಹೊಟ್ಟೆದ ಉಲಾಯಿ ಕರ್ಬದ ಒಂಜಿ ರೋಡ್ದು ಒಂಜೊಂದುಂಡು ಒಂಜಿ ಹುಡುಗಿ 2 ಸರ್ತಿ ಮಂಡ್ಯದ ಅಂಟನೆ ತುಯ್ಯಾನು ದಯದೀದ್ ಒಂದು ದೂರ ಪೋಡು ಮಣ್ಣಿಗೆ ವಿನಂತಿ ನನ್ನ ದುಂಬುಗಾದ ಈ ವೇದಿಕೆಡು ನಮ್ಮ ಅಧ್ಯಕ್ಷರ ಭಾಷಣ ಈ ಮಧ್ಯೋಡು ಒಂಜಿ ಯಾನೆ ಬರೆಯಿನ ಪದ ಕೆಸರದ ಕಂಡು ಬೋಡಾದ ಬರೆಯಿನ ಒಂಜಿ ಪದ ಜೋಕುಲಿ ನಲ್ಪರ ಎತ್ಲ ನಲ್ಪೋಲಿ ನೆಕ್
ಈ ಒಂಜಿ ರಾತ್ರಿ ಕುಲ್ಲುದು ಬರೀನ ಒಂಜಿ ಪದಕ್ಕೂ ಎಂಕ್ ಸಾಕಾರ ಗೊರಿನಾಕಲು ಕಿನ್ನಿಗೋಲಿದ ದಿನೇಶ್ ಆಚಾರ್ಯ ಬಕ್ಕ ಪ್ರಕಾಶ್ ಆಚಾರ್ಯ ಮಕ್ಕಳು ಎಂಕ್ ಸಾಕಾರ ಕೊರ್ದು ಯಾ ಬರೀನ ಈ ಪದನು ಇನಿ ಮುಲ್ಪ ವೇದಿಕೆ ಬಿಡುಗಡೆ ಮಲ್ತೊಂದುಲ್ಲ ಧೈರ್ಯ ಮಾತೇರ್ಲ ಉನ್ನ ಪದಕ್ಕೆ ಏನೋಡು ಬಂಡಿಗಳ ಪನ್ನೊಂದು ಬಕ್ಕ ಅಧ್ಯಕ್ಷರ ಭಾಷಣ ಮುಂದುವರಿಯುಡು ಧೈರ್ಯ ಇದು ಇತ್ತೆ ಯಾನ್ ಬರೀನ ಪೊರ್ಲುದ ಪದನು ನಿಗುಲು ಕೇಂಡದು ಇಷ್ಟ ಅಂಡ ಎಂಗು ಕುಸಿ ಕೊರಡು ಬಂಡಿಗಳು ವಿನಂತಿ ಮಲ್ತೊಂದುಲ್ಲೆ ಒಂದು ಯೂಟ್ಯೂಬ್ ಬಿಡುಗಡೆ ಅವನುಂಡು ನನ್ನ ದುಂಬುಗುಲ ಇಂಚಿನ ಪದ ಬರಣಿಕಲ ಸಾಕಾರ ಇಕ್ಕಡ ಬಂಡಕ್ಕೆ ಏನೊಂದುಲ್ಲೆ ಬಹುಶಃ ಈ ಭಾಗಡು ಬಾರಿ ಮಲ್ಲ ಒಂಜಿ ಅಪ್ರತಿಮ ಕಲಾವಿದೆ ಶ್ರೀಯುತ ನಾರಾಯಣ್ ಕಲಮಣ್ಕೂರು ಮೋಕೆ ಪಂಪಿನ ಒಂಜಿ ತಂಡನ್ನು ಕಟ್ಟೊಂದು ಸಂಗೀತ ರಸಮಂಜರಿದ ತಂಡನ್ನು ಕಟ್ಟೊಂದು ಅವೇತೋ ನಾಟಕಗಳಿಗೆ ಹಿನ್ನೆಲೆ ಗಾಯನ ಮಾತಿನ ಶ್ರೀಯುತ ನಾರಾಯಣ್ ಮೇರ್ನ ಹೊಸ ಕ್ಯಾಸೆಟ್ ಬಿಡುಗಡೆ ಒಂದುಂಡು ನನಗೆ ಮಾತೇರನಲ್ಲ ಸಹಕಾರ ಉಪ್ಪಡ ಪಂಪಿನ ಪಾತೆರನ್ನು ಈ ಪರೊಂದುಲ್ಲ ಅಂಜನೆ ಲಘು ಉಪಾರ ಚಾ ತಿಂಡಿ ತಿಂಡ್ರೆ ಬಾಕಿ ತಿನ್ನಕ್ಲಾಯನದ್ ಬೇಗ ಚಾ ತಿಂಡಿ ಗೆತ್ತೊಂದು ಬಂಜಿ ಗಟ್ಟಿ ಮಲ್ತದ್ದು ಬೊಕ್ಕ ಗೊಬ್ಬದ ಕಾಲಕ್ಕೆ ಬರಡು ಜೋಕ್ಲೆ ಗುಂಜಿ ದಯದಿದ್ದು ವಿನಂತಿ ಏರ್ಲ ಕೆಸರಡು ಬೊಕ್ಕೊಂಜಿ ಬಾಲ್ಯಗೆ ಆವಡು ಬೊಕ್ಕೊಂಜಿ ಜೋಕ್ಲೆಗೆ ಆವಡು ಕೆಸಡು ದಕ್ಕುನ ಮಲ್ಪರ್ಚಿ ದೇಪಂಡ ಮಾತಾ ಪತ್ತಪ್ಪೆ ಜೋಕಲು ಒಂಜಪ್ಪೆ ಜೋಕುಲೆಕ್ಕ ಇನ್ನು ಈ ಕಂಡೋಡು ಗೋಪಂದುಲ್ಲೇರು ಜೋಕುಲು ಮಾತಿರದ ಪೊರ್ಲೋಡು ನಲ್ಪಡು ಬಂಡ ಖುಷಿ ಪಡೆಯೋಡು ಮಾತೆರೆಗ್ಲ ಖುಷಿ ಹಣ್ಣು ಬಂಡಕ್ಕೆ ಏನೊಂದೇನೊಂದುಲ್ಲೆ ದುಂಬುಗುಲ ಇವನ್ ಪದ ಬರೆಯವರೆ ನಿಗಲ್ಲ ಸಾಕಾರಿ ಪಡ್ಬಂಡು ನನ್ನ ದುಂಬುಗಾದ ಈ ಲೇಸದ ಗುರುಕಾರಾದಿತ್ಯನ ಜಯಪ್ರಕಾಶ್ ಪಡಿವಲ್ ಮೇರೆ ರೆಡ್ ಪಾತ್ರೆ ಪಾತ್ರೆ ಬಂಡದು ಏನೊಂದುಲ್ಲೆ ದಯವಿಟ್ಟು ಮಾತಾ ಕೇರಿಸಿದ ಸರ್ವ ಸದಸ್ಯರು ಅಧ್ಯಕ್ಷೀಯ ಭಾಷಣದ ಪೊರ್ತಡು ಎದುರುಡುಂತದ್ದು ಸಹಕಾರ ಕೊರಡು ಕೇರಿಸಿದ ಮಾತಾ ಜವಣೇರು ಹಬ್ಬಗದಾರಗ ಮಹಾಲಿಂಗೇಶ್ವರ ದೇವರನ್ನ ಪಾದಾರವಿಂದಕ್ಕೂ ನಮಿಸೊಂದು ಈ ದಿನ KFC ಕ್ಲಬ್ ಕಲ್ಲಮಣ್ಕೂರು ನೆತ್ತ 2ನೇ ವರ್ಷದ ಕೆಸರ್ದ ಗಮ್ಮತ್ತು 2024 ಆ ಒಂದೊಂದು ಭಾರಿ ಸಂತೋಷದ ವಿಷಯ ದಾಯಪಂಡ ದುಂಬು ನಮ್ಮನ ಹಳ್ಳಿದ ಪ್ರತಿಯೊರಿ ಜವನೆರ್ಲ ಜೋಕುಲ್ಲ ಕಂಡೋಗು ಜತ್ತದ ಬೆನೊಂದು ಬಹಳಿ ಆನಂದ ದೆದೊಂದಿತ್ತೇರು ಆಂಡ ಇತ್ತೆ ಕ್ರಮೇಣ ಕೃಷಿ ಚಟುವಟಿಕೆ ಭಾರಿ ಕಮ್ಮಿ ಆತನು ಕೃಷಿ ಚಟುವಟಿಕೆಗೆ ಯಾಂತ್ರೀಕರಣ ಬೈದನು
ಅಂಚಾದ ಕಂಡೋಗು ಜಪ್ಪುನ ಅನಿವಾರ್ಯ ಬಾರಿ ಕಮ್ಮಿ ಆತಂಡು ಅವಲ ಕಂಡೋಗು ನೇಜಿ ನಡ್ಪುನ ಪುಂಜವು ತೂವರ್ನೆ ತಿಕ್ಕುಜೇರು ದಯಪಂಡ ಪ್ರತಿಯೊಂದೆಲ್ಲ ಔದ್ಯಮೀಕರಣ ಆ ಒಂದುಂಡು KFC ಕಲ್ಲಮುಂಡ್ಕೂರು ಕ್ಲಬ್ಬು ಮಕ್ಕಳು ಭಾರಿ ಎಡ್ಡೆ ಸಮಾಜಮುಖಿ ಕೆಲಸವನ್ನು ಮಲ್ತೊಂದು ಇಲ್ಲಿರು ಸುಮಾರು ಒಂದು 3-4 ವರ್ಷ ದುಂಬು ಮಕ್ಕಳು ನೆಟೆನೆ ಕೊರಗೇರ್ನ ಕಾಲೋನಿಗೆ ಸೋಲಾರ್ ದೀಪ ಮಲ್ಪೊಡುವ ಎಂಕುಲು ಪಾಡುವ ಈರೋಂಜಿಗಳಿಗೆ ಬರೋಡು ಒಂದು ಪಂಡೇರು ಅಂಚನೆ ಯಾನು ಪೋದು ಆ ಸೋಲಾರ್ ದೀಪವನ್ನು ಉದ್ಘಾಟನೆ ಮಲ್ತಿತ್ತೆ ಐದು ಬೊಕ್ಕ ಮಕ್ಕಳು ಶಾಲೆಗೆ ಬೊಕ್ಕ ಹುಷಾರಿಪ್ಪನ್ನಕ್ಲಿಗೆ ಇಂಚ ಬೇತೆ ಬೇತೆ ನಮ್ಮುಂಡು ಸಮಾಜಮುಖಿ ಕೆಲಸನು ಭಾರೀ ಪೊರ್ಲುಡು ಮಲ್ತೊಂದುಲ್ಲೇರು ಮಕ್ಕಳೇನ ಇಂಚಿತ್ನ ಕೆಲಸ ನಾನು ಮಿತ್ತಗಲ ಇಂಚೆನೇ ನಡಪೊಂದು ಇಪ್ಪಡೆಂದು ಆ ದೇವರ ಪ್ರಾರ್ಥನೆ ಮಲ್ತೊನ್ವೆ ಬೊಕ್ಕ ಮಕ್ಕಳು KFC ಕ್ಲಬ್ ಕಲ್ಲಮುಂಡ್ಕೂರು ಒಂಜಿ ಇಡೀ ಕುಟುಂಬದ ಲೆಕ್ಕ ಉಲ್ಲೇರು ದಾಯಪಂಡ ಮಿರಂದೆ ರೀತೆ ಚಂದ್ರನ ವಿಷಯ ಪನ್ನಗ ಭಾರಿ ಭಾವನಾತ್ಮಕ ಆಯಿರು ಎಂಕ್ ಭಾರಿ ಖುಷಿಯಾಂಡು ಮಕ್ಕಳು ಒಂಜಿ ಇಡೀ ಕ್ಲಬ್ ಒಂಜಿ ಫ್ಯಾಮಿಲಿ ಮೆಂಬರ್ದ ಲೆಕ್ಕ ಇಪ್ಪುನ ತೂದು ಭಾರಿ ನನಲ ಮಿತ್ತು ಮಕ್ಕಳಿನ ಕ್ಲಬ್ ಇಂಚನೆ ಎಡ್ಡೆಡ್ಡೆ ನಡಪಾಡು ಎಂದದು ಪಂಡದು ಎನ್ನ ರಡ್ಡು ಪಾತೆರನು ಮುಗಿಪವೆ ಮಾತೆರೆಗ್ಲ ನಮಸ್ಕಾರ ಒಗ್ಗಟ್ಟು ಬಲ ಉಂಡು ಪನ್ಪಿನ ತೋಜಾದು ಗೊತ್ತಿನ ಸಂಸ್ಥೆ ತಂದಾಂಡ ಬಹುಶಃ KFC ಬಹುಶಃ ನಂಗೆ ಮಾತಾಡಗಳ ಇತ್ತದ ಜೋಗಲೆ ಗೊತ್ತು ಪಂದು ಬಹುಶಃ ಜಯಪ್ರಕಾಶ್ ಪಡಿವಾಳ್ ಮೇರ್ನ ಪಲಯೆ ಸುಭಾಷ್ ಚಂದ್ರ ಪಡಿವಾಳ್ ಕೋಟಿ ಚೆನ್ನಯ್ಯ ಪಿಕ್ಚರ್ ಕೋಟಿನ ಪಾತ್ರ ಬಂದಿನಾರು ಬಾರಿ ಪುಗರ್ತಿದ ಕೋಟಿ ಚೆನ್ನಯ್ಯ ಪಿಕ್ಚರ್ ಸಾರಥ ವರ್ಮನತ ಎಲ್ಪತ್ತ ಮೂಜೆಟ್ಟು ಚಿತ್ರರಂಗಡು ಬಾರಿ ಜಯಬೇರಿ ಮಂದಿನ ತುಳು ಚಿತ್ರ ಕೋಟಿ ಚೆನ್ನಡು ಕೋಟಿನ ಪಾತ್ರ ಮಂದಿನಾರು ಶ್ರೀಯುತ ಸುಭಾಷ್ ಚಂದ್ರ ಪಡಿವಾಳ್ ಮೇರು ಈ ಒಂಜಿ ವೇದಿಕೆಡು ನನ್ನ ಕಡೆತಾದ ಕಾಂಡದ ಮುಕ್ತ ಕಾರ್ಯಕ್ರಮ ಧನ್ಯವಾದ ಗೊರಪುನಂಚಿನ ಈ ಸಂದರ್ಭಡು ಸುರುಕಾದ ಈ ಒಂಜಿ ಲೇಸದ ಗುರುಕರಾದಿತ್ಯನಂಚಿನ ಶ್ರೀ ಜಯಪ್ರಕಾಶ್ ಪಡಿವಾಳ್ ಮಾಲ್ದಬೆಟ್ಟು ಆಡಳಿತ ಮುಖ್ಯಸ್ಥರು ಶ್ರೀ ಜೈಲಬೆಟ್ಟು ಕ್ಷೇತ್ರ ಮೇರೆಗೆ ಶ್ರೀಯುತ ಕರುಣಾಕರ್ಯರ ಮೇರೆ ಮೇರ ಪಾತ್ರ ಪಂದ್ರೆ ತನ್ನ ಟೈಮು ಬಾರಿ ಕಮ್ಮಿ ಉಂಡು ಆಂಡಲ್ಲ ಮೂರಾಡಿಂಚ ಒದ್ದಾಡದು ಪ್ರತಿ ಒಂಜಿಲ ಕೆಲಸೋಡು ಮೇರು ತುಂಬಾತದು ಈ ಒಂಜಿ ಅಟನೆ ಮಲ್ಪುನ ಇಟ್ಟು ಮಾತಾಡ್ನೊಟ್ಟು ಸೇರೋನು ಮಲ್ಪುನ ಕೆಲಸ ಬಾರಿ ಕುಸಿತ ವಿಷಯ ಪನ್ನರೆ ಬಂಡ ನನ್ನೊಂದು ವೇದಿಕೆ ಮೇರೆ ವಿಷಯ ಪಂದ್ರೆ ಮಸ್ತ್ ಉಂಡು ಸರ ಕರುಣಾಕರ್ಯರ ಮೇರೆ ಬರ್ತದೆ ಅರೆಗೆ ನೆನಪುದ ಕಾಣಿಕೆ ಕೊರಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲೆ ಕರಿನ ವರ್ಷಲ ಈ ವರ್ಷಲ ಕಂಡೋಡು ದೀತಿನ ನಿಧಿಕ್ ಬಾರಿ ವಿಶೇಷವಾದ ಸಹಕಾರ ಮಂದಿನಾರ್ಲ ಕರುಣಾಕರ್ ಮೇರೆ ಜೋಗ್ಲೆ ಕೊಂಚ ಎಲ್ಲಿಯ ಕ್ಲೂ ಕೊರೊಂದುಲ್ಲ ನಿಧಿ ನಾಡ್ರೆ ಇತ್ತನಂದಾಂಡ ನಿಧಿ ನಿಕ್ಲೆ ಬೋಡುಂದಾಂಡ ವಾಲಿಬಾಲ್ ಕೋಡ್ದ ಆಮಿಡ್ದು ನಾಡ್ಲೆ ಒಂಜಿ ಎಲ್ಲಿ ಹೆಂಟು ಕೊರೊಂದುಲ್ಲ ಎಲ್ಲಿ ಕೊರೊಂದುಲ್ಲ ವಾಲಿಬಾಲ್ ಕೋಡ್ದ ಆಮಿಟ್ ನಿಧಿ ಉಂಡು ರಡ್ ಉಂಡು ಒಂಜತ್ತು ರಡ್ ಉಂಡು ದುಂಬಗಾದು ಶ್ರೀಯುತ ಸಂದೀಪ್ ಸಾಲಿ ಅನ್ನೇರು ಬಿಲ್ಲವ ಸಂಘದ ಗುರುಕರೇರು ಮೇರೆ ಈ ಇಂಥ ವೇದಿಕೆ ಬತ್ತದು ಪೊರ್ಲು ರಡ್ಡು ಪಾತೆರ ನಂಚನ ಆರೆಗೆ ಧನ್ಯವಾದ ಕೊರೊಂದು ಮೇರೆಗೆ ಮೇಘನಾಥರು ಈ ಒಂಜಿ ನೆನಪುದ ಕಾಣಿಕೆನ ಕೊರಡು ಮೇಘನಾಥರು ಮುರಾಣಿತೆಲ್ಲ ಈ ಒಂಜಿ ಕಾರ್ಯಕ್ರಮಡು ಪಾಲ್ ಪಡೆದು ಮಾತೆರೆಲ್ಲ ಒಟ್ಟು ಸೇರೊಂದು ಬೇಲೆ ಮಲ್ತಿನಂಚಿನ ವ್ಯಕ್ತಿ ಧನ್ಯವಾದಗಳು ದುಂಬುಗಾದು ನವೀನ್ TR ರಾಮ ಮೆಡಿಕಲ್ ಮುಡುಬಿದ್ರೆ ಮೇರು ಈ ಊರ್ದಾರು ಕೊಪ್ಪಳದಾರು ಎಂಗ್ಲು ಪಡ್ಡಾಯಗಾರೆ ವನ್ಪ ಅಂಡ ಇತ್ತ ಬೆದರಡಿತ್ತ ನಟನಾದ ಮೇರು ಈ ಒಂದು ಕಾರ್ಯಕ್ರಮ ಬರ್ಪೇರು ಬಂದ ನಿರೀಕ್ಷೆ ಎಂಗೆಲ್ಲ ಇತ್ತಿದಿ ಅಂಡ ಬತ್ತದು ಈ ಒಂದು ಕಾರ್ಯಕ್ರಮ ರಡ್ಡು ಪಾತರ ಪೊರ್ಲುದ ಜೋಕುಲಿ ಬುದ್ಧಿವಾದ ಪಂಡಿನ ನವೀನ್ TR ಮೇರೆಗೆ ಕಿಶೋರ್ ಸಾಲಿಯನ್ ಮೇರು ಬತ್ತದು ಆರೆಗೆ ಒಂದು ನೆನಪುದ ಕಾಣಿಕೆ ಕೊರಡು ಬಂಡು ವಿನಂತಿ ಬಂದ್ರೆ ಕಿಶೋರ್ ಮೇರು ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸೋದು ಪ್ರತಿ ಒಂಜಿ ಇಟ್ಲ ಕೆಲಸ ಮಲ್ತಿನಂಚಿನ ಮಹಾಮಲ್ಲ ವ್ಯಕ್ತಿ ಧನ್ಯವಾದಗಳು ದುಂಬಗಾದು BR ಪ್ರಸಾದ್ ಮೇರೆ ಅಧ್ಯಕ್ಷರು ಲವ್ಲಿ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ನಿಡ್ಡೋಡಿ ಮೇರೆ ಈ ಒಂದು ಕಾರ್ಯಕ್ರಮಕ್ಕೂ ಅಪೂರ್ಪೋಡು ಬತ್ತಿನ ವ್ಯಕ್ತಿ ಈ ಒಂದು ಕಾರ್ಯಕ್ರಮಡು ಸಮಯನು ದೆತ್ತೊಂದು ಬರ್ತದೆ ಈ ಒಂದು ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ನ ಮೇರೆಗೆ ಧನ್ಯವಾದ ಕೊರೊಂದು ಆರೆಗೆ ಅನಂತ್ ಕುಮಾರ್ ಮೇರ್ ಬರ್ತದೆ ಅನಂತ್ ಕುಮಾರ್
ಬತ್ತದು ಈ ಒಂಜಿ ನೆನಪದ ಕಾಣಿಕೆ ಕೊರಡು ಅನಂತಕುಮಾರ್ ಮುರಂಚೆಲ್ಲ ಆರ್ನ ಹೊಟ್ಟೆಲ್ಲ ಬೇಲೆ ಬುಡ್ದಾಂಡಲ್ಲ ಮಕ್ಕಳೊಟ್ಟು ಸೇರೋನ್ ಮಲ್ಪನಂಚಿನ ಕೆಲಸ ಆರೇನ ಧನ್ಯವಾದಗಳು. ದುಮ್ಮಗು ಶ್ರೀಮತಿ ಪ್ರೇಮ ಶೆಟ್ಟಿ ಅಧ್ಯಕ್ಷರು ಪಂಚಾಯತಿ ಕಲ್ಲಮುಡುಕೂರು ಗ್ರಾಮ ಪಂಚಾಯತ್ದಾರು ಮೇರ್ಲ ಇಲ್ಲದ ಪೊಡ್ಜೋಲಿ ಕೆಲಸ ಕಾಂಡ ಜಾಸ್ತಿ ಇಪ್ಪುಂಡು ಆಂಡಲ ಆ ಕೆಲಸವನ್ನು ಬರಿಕಿದ್ದಾಂಡಲ ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಭಾಗವಹಿಸೋಡು ಬಂಡದು ಬತ್ತದು ರಡ್ಡು ಪಾತ್ರ ಪಂಡಿಂಚಿನ ಪ್ರೇಮ ಶೆಟ್ಟಿ ಮೇರೆಗೆ ಕಿಶೋರ್ ಮೇರೆ ಬತ್ತದು ನೆನಪದ ಕಾಣಿಕೆ ಕೊರಡು ಬಂಡು ವಿನಂತಿ ಮಲ್ತೊಂದಲ್ಲ. ಧನ್ಯವಾದಗಳು ಕಿಶೋರ್ರೆ ಅಂಚೆನೆ ಪ್ರೇಮ ಶೆಟ್ಟಿ ಹಿರೇಗೆ ದುಮ್ಮಗಾದ ನಮ್ಮ ಶಾಲೆದ ಪ್ರಧಾನ ಅಧ್ಯಾಪಕನಂಚಿನ ಟೀಚರ್ರಿಗೆ ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಜೋಕುಲೆ ಕನ್ನಡೋಡು ಎಡ್ಡೆ ಬುದ್ಧಿವಾದ ಪಂಡಿರು ನನ್ನ ತುಳು ಕಲ್ಪುವೇರಾರು ಕುಸಿತ ವಿಷಯ ಅಂಚ ಆರೆಗೆ ಈ ವೇದಿಕೆ ಬತ್ತ ಎರಡು ಪಾತ್ರ ಪಂಡೆ ಯಾರಿಗೆ ಧನ್ಯವಾದ ಕೊರೊಂದು ಮೇರೆಗೆ ವಿಲ್ಸನ್ ಡೆಂದಿಲ್ ಬರ್ತದೆ ನೆನಪದ ಕಾಣಿಕೆ ಕೊರಡು ಡೆಂದಿಲ್ ತುವರೆ ಕುದ್ದಾದ ಎಲ್ಲಿಯ ಮನುಷ್ಯ ತುವರ ಆಂಡಲ ಬೇಲೆಡು ಬಾರಿ ಚುರುಕು ಆಯ್ನ ವ್ಯಕ್ತಿ ಕರಿನ ವರ್ಷ ಕಂಡೋಡು ಕಾಂಡದಿ ಐದಿದ್ದಾರೆ ಬಯ್ಯ ಮುಟ್ಟದ ಹಾಕಿದಿರಾರು ಕೋಡೆಮುರ ಅಂಚಲ ಮೂಲ ಬೆನ್ಪುನಂಚಿನ ಎಡ್ಡೆ ವ್ಯಕ್ತಿ ಧನ್ಯವಾದಗಳು. ದುಂಬುಗಾದ ನಮ್ಮ ಪ್ರತಿ ಒಂಜಿ ಕಂಡೋಗ್ಲ ಪೋಯಿಸರಿಲ್ಲ ಅಂಚೆನೆ ಈ ಕಂಡೋನು ದುಂಬು ಕೊನೊಲೆ ನೆಟ್ ಎಡ್ಡೆ ಬುಲೆ ಬರ್ಪುಂಡು ನೀರಿಜ್ಜಡಿ ಯಾನು ಕೋರ್ಪೆ ಮಂಡದು ಬೆರಿದಟ್ಟದು ಕ್ಲಬ್ ದಕ್ಕಲಿಗೆ ಸಹಾಯ ಕೊರನಂಚಿನ ಶ್ರೀಧರ್ ಭಟ್ರಿಗೆ ಏತು ಧನ್ಯವಾದ ಪಂಡಲ ಯಾವಂದು ಆಂಡಲ ಈ ಕಾರ್ಯಕ್ರಮ ಬತ್ತದ ಈ ಉದಿಪನ ಲೇಸನ್ನು ಭಾಗವಹಿಸದು ಎಡ್ಡೆ ಕಾರ್ಯಕ್ರಮ ಮಲ್ತುಕೊರ್ನ ಇವರಿಗೆ ಧನ್ಯವಾದಗಳು. ಮೇರೆಗೆ ಜಯಂತಿರು ಬತ್ತದು ಒಂಜಿ ನೆನಪದ ಕಾಣಿಕೆ ಕೊರಡು ಬಂಡದು ವಿನಂತಿ ಮಲ್ತೊಂದಲೆ ಜಯಂತಿರು ಮುರಾಣಿತೆಲ್ಲ ಮಾತಿರನಟ್ಟು ಸೇರೊಂದು ಈ ಒಂಜಿ ಕೆಲಸ ಮಲ್ಪುನಂಚಿನ ವ್ಯಕ್ತಿ ನನ್ನ ತುಂಬುಗ್ಲ ಮೇರ್ನ ಎಡ್ಡೆ ಕೆಲಸ ಉಂಡು ಬಂಪಿನ ಇನ್ನೊಂದು ಧನ್ಯವಾದಗಳು ಶ್ರೀಧರ್ ಭಟ್ರೆ ಬಕ್ಕ ಜಯಂತಿರಿಗೆ. ದುಮ್ಮಗು ಎಡ್ಡೆ ಕೆಲಸದ ಅಲ್ಪ ಹಿರಿಯಕಲ್ ಬೋರ್ಡ್ ಬಂಪಿನ ಇನ್ನೊಂದು ಈ ಕಾರ್ಯಕ್ರಮಕ್ಕೂ ಆರೆಗ್ಲ ತುರ್ತು ಕೆಲಸ ಇಪ್ಪು ಆಂಡಲ ಒಟ್ಟು ಸೇರುವೆ ಬಂಡದು ವಾಸುದೇವ್ ಕಾಮತ್ ಅಧ್ಯಕ್ಷರು ಶಾರದೋತ್ಸವ ಸಮಿತಿ ಕಲ್ಲಮಡುಕರು ಮೇರ್ಲ ಈ ಕಾರ್ಯಕ್ರಮ ಬರ್ತದೆ ಬಾಯ್ಡ್ ಪಾತೇರ್ತಿರಲ್ಲ ಎಡ್ಡೆ ಪಾತೇರನು ಆರು ಪಿರಾಡದ ಕೆಬಿಟಿಗೆ ಒಂದೊಂದಿತ್ತಾರೆ ಎಂಗಲಿಗೆ ಅಂಚದ ಬತ್ತಿನ ಅಂಚನ ಮೇರೆಗೆ ಧನ್ಯವಾದ ಕೊರೊಂದು ಮೇರೆಗೆ ಸುದೀಪೇರು ಬತ್ತದು ನೆನಪದ ಕಾಣಿಕೆ ಕೊರಡು ಬಂಡದು ಪನೊಂದುಲ್ಲೆ ಸುದೀಪೇರು ಮುರಂಚೆಲ್ಲ ಈ ಒಂಜಿ ಕಾರ್ಯಕ್ರಮ ಪಾಲ್ದೆತ್ತೊಂದು ಎಡ್ಡೆ ಕೆಲಸ ಮಲ್ತುಕೊಂಡೆ ಅಂಚಿನ ಹಿರೇಗೆ ಧನ್ಯವಾದಗಳು ಅಂಚಿ ವಾಸುದೇವ ಕಮ್ಮತ್ತಿನ ಹಿರೇಗಲ ಧನ್ಯವಾದ ಕೊರೊಂದುಲ್ಲ. ದುಂಬುಗಾದ ಸುಕುಮಾರ್ ಅಂಚನ್ ಓಂಕಾರ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮಡುಕೂರು ಮೇರ್ಲೆಟ್ಟೆ ಕೆಲಸ ಹೊಡಿತಿನಾರೆ ಆಂಡಲ ಈ ಟೈಮ್ದ ಮಧ್ಯೋಡು ಬತ್ತದು ಈ ಕಾರ್ಯಕ್ರಮ ಭಾಗವಹಿಸದು ಪಾತೇರ್ಜೇಡಲ್ಲ ಎಂಗಲೇ ದೂರೋಡು ಪಂಡದು ಎಡ್ಡೆ ಕೆಲಸ ಹೋಗು ಆರ್ನಲ್ಲ ಬಿರಿಸಾಯುಂಡು ಆರಿಗೆಲ್ಲ ಧನ್ಯವಾದ ಕೊರೊಂದು ಮೇರೆಗೆ ಸಂಕೇತರು ಎದುರು ಬತ್ತದು ಆರಿಗೆ ನೆನಪು ಕಾಣಿಕೆ ಕೊರಡು ಪಂಡದು ಏನೊಂದುಲ್ಲೆ ಸಂಕೇತರು ತೂವರೆ ಸಪುರ ಅಂಡಲ್ಲ ಬೇಲೆಡು ಬಾರಿ ಚುರುಕು ಪ್ರತಿ ಒಂಜಿ ಶೇಡ್ಲ ದುಂಬತ್ತದ ಮಲ್ಪನಂಚಿನ ವ್ಯಕ್ತಿ ಸಂಕೇತರಿಗೆ ಧನ್ಯವಾದಗಳು. ಸುಕುಮಾರ್ ಬಕ್ಕ ಸಂಕೇತರಿಗೆ ತುಂಬಗಾದ ಬೇಲೆ ಬಿಟ್ಟದ ಕುಣಿತ ಭಜನೆದ ತಂಡನು ಕಟ್ಟದು ಆರ್ನೊಟ್ಟಿಗೆ ಸೇರಿನ ಮಸ್ಜನೊಲ್ಲೇರು ಶ್ರೀಯುತ ಕೃಷ್ಣ ಕುಲಾಲ್ ಮೇರೆ ಒಂಜಿ ಕಾರ್ಯಕ್ರಮ ಬತ್ತದು ಬೆರಿ ಬೊಟ್ಟಿನಂಚಿನ ಈ ವ್ಯಕ್ತಿಗೆ ಧನ್ಯವಾದಗಳು ಒಂದೊಂದು ಆರೆಗೆ ನಮ್ಮ ಕ್ಲಬ್ದ ರೋಷನ್ ಮೇರ್ ಬತ್ತದು ಆರೆಗೆ ಒಂಜಿ ನೆನಪದ ಕಾಣಿಕೆ ಕೊರಡು ರೋಷನ್ ಕೆಲಸ ಮಲ್ತದು ಪ್ರತಿ ಒಂಜಿ ಕ್ಲಬ್ ಉಡ್ಲ ತಾನು ಕತ್ತಲೆ ರಾತ್ರಿ 2 ಗಂಟೆ ಮುಟ್ಟಲ್ಲ ಉಂಟುದು ಬೇಲೆ ಮಲ್ತಿ ಅಂಚಿನ ವ್ಯಕ್ತಿ ಧನ್ಯವಾದಗಳು ಕೃಷ್ಣ ಕುಲಾಲ್ ಅಂಚೆನೆ ರೋಷನ್ ಹಿರೇಗೆ ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮ ಅಧ್ಯಕ್ಷರನ ಪಾತ್ರ ಮಲ್ಲ ಅಧ್ಯಕ್ಷರೇ ಈರ್ಲ ಒಂಜಿ ಕಿರು ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ್ಬಂಡದು KFC ತಂಡದ ಅಧ್ಯಕ್ಷರು ದೇವಬಂಡಾರ್ ಕಂಡೋಡು ತುಪ್ಪನ ಇಟ್ಟಿಲ್ಲೇರು ಈ ಕಾರ್ಯಕ್ರಮ ದುಮ್ಮುಂತದ್ದು ಮಲ್ತಿನ ಈರ್ನ ಕೆಲಸ ಧನ್ಯವಾದ ಕೊರೊಂದುಲ್ಲೆ ಐವನ್ ಮೇರೆ ಅಧ್ಯಕ್ಷರಿಗೆ ಒಂಜಿ ಕಿರು ಕಾಣಿಕೆ ನೆನಪಿದ ಕೊರಡು ಬಂಡ ವಿನಂತಿ ಮಲ್ತೊಂದುಲ್ಲೆ ಐವನ್ಲ ಮಾತಾ ಈ ಕಾರ್ಯಕ್ರಮ ಭಾಗವಹಿಸದು ಎಡ್ಡೆ ಕೆಲಸ ಮಲ್ತಿನ ಅಂಚಿನ ವ್ಯಕ್ತಿ ಅಧ್ಯಕ್ಷರನ್ನ ಬೇರೆ ನನ್ನೆಲ್ಲ ಮಕ್ಕಳನ್ನ ಬೇರೆ ಎತ್ತದು ಎಡ್ಡೆ ಕೆಲಸ ಕಾಯಿ ಬಡೋಡು ಬಂಡು ವಿನಂತಿ ಮಲ್ತೊಂದುಲ್ಲೆ ಅಂಜೇನೆ ಮಾಜಿ ಅಧ್ಯಕ್ಷರು
ಮೇರೆ ವಿನ್ಸೆಂಟ್ ನೆಕ್ಕರೆ ಕರಿನ ವರ್ಷೋಡ್ಲ ಮಾತ ಕೆಲಸೋಡ್ಲ ರಾತ್ರಿ ಮುಟ್ಟ ಒಂತದ್ದು ಎಡ್ಡೆ ಕೆಲಸ ಮಾಡ್ತಿನ ವ್ಯಕ್ತಿ ಇನ್ನಿಲ್ಲ ಮೇರೆ ಪಿರೋಂತ ಎದುರು ಬರ್ತದ ಈ ವೇದಿಕೆ ಆಸಿನ ರಾತ್ರಿ ಆರಿಗ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ನೆನಪದ ಕಾಣಿಕೆ ಆದ ಸ್ಟ್ಯಾನಿ ಬರ್ತದ ಸ್ಟ್ಯಾನಿ ಮೇರೆ ಮುರಂಜಲ ಈ ಒಂಜಿ ಕಾರ್ಯಕ್ರಮ ಇಲ್ಲದ ಬೇರೆ ಕನಿ ಮೂಲ ಬರ್ತದ ಮಲ್ದೊಂದು ಅರೆ ಕೊರ್ಪುನಂಜಿನ ಕಿರು ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಬಂಡದು ವಿನ್ಸೆಂಟ್ ನೆಕ್ಕರ್ ಮೇಟಗೆ ಏನೊಂದುಲ್ಲೆ ಅಂಚನೆ ಪರೋಕ್ಷಾದ ಮಲ್ತಿನಂಚಿನ ಪ್ರತಿ ಒಂಜಿ ವ್ಯಕ್ತಿಲ ಸಹಾಯ ಮಲ್ತಿನಂಚ ವ್ಯಕ್ತಿನಗಲ್ನ ಮಾತೆರೆಗಳ ಧನ್ಯವಾದ ಕೊರೊಂದು ಇನಿ ಒಂಜಿ ಈ ಕಾರ್ಯಕ್ರಮ ಒಟ್ಟು ನಮ್ಮನ ಓವು ಅಂಡಲ ಬೋರ್ದು ಓಲ ಗಾಯ ಅಂಡ ಅಕಲಿ ತುರ್ತು ಸಿಗಿಸೆ ತುರ್ಪುನಂಚಿನ ಒಂಜಿ ಕೆಲಸವನ್ನು ಕಲ್ಲಮಡುಕರು ಆರೋಗ್ಯ ಇಲಾಖೆ ದಾಖಲು ಮಲ್ತೊಂದುಲ್ಲೇರು ಅಂಚ ವೈದ್ಯನಂಚಿನ ರಡ್ಡು ಜನ ಕುಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಸೌಂಡ್ಸ್ ಸಾಕಾರ ಕೊರಿನ ಸೂರ್ಯ ಸೌಂಡ್ಸ್ ಲೈವ್ ಸಾಕಾರ ಕೊರಿನ ತುಳುನಾಡ ವಾರ್ತೆ ಮೊಗಲು ಪೊರ್ಲು ಮನೆ ಇಲ್ಲದ ಕೈತಲಗಿಲ ಎತ್ತಾನಂಚಿನ ಇಂಥ ಕಾರ್ಯಕ್ರಮ ಮಲ್ತೊಂಡುಲ್ಲೇರಿ ತುಂಬುಕುಲ ಮಕ್ಕಳನ್ನ ಸಾಕಾರ ಇಪ್ಪಾಡು ಈ ಕಾರ್ಯಕ್ರಮ ಬತ್ತಿನಂಚಿನ ಅಂಚನೆ ಈ ಕೆಲಸ ಮಲ್ತು ಕೊರ್ಪಿನ ನಿಗಲಿಗೆ ಧನ್ಯವಾದ ಕೊರೊಂದುಲ್ಲೆ ಅಂಜನೆ ಈ ಕಾರ್ಯಕ್ರಮವನ್ನು ಬಯ್ಯ ಮುಟ್ಟಲ ನಡಪಡು ಕೊರ್ಪಿನಂಚಿನ ಶ್ರೀಸೇರು ಆಯ್ಕಲ ಮೇರೆಗಳ ಈ ಸಂದರ್ಭಡು ಧನ್ಯವಾದ ಕೊರೊಂದುಲ್ಲೆ ಅಂಜನೆ ಒರಿಜಿನಲ್ ಕಲೆಗೆ ಬಯ್ಯದ ಮುಕ್ತಲ ಕಾರ್ಯಕ್ರಮ ಒಟ್ಟು ಧನ್ಯವಾದ ಕೊರ್ಪುನ ಕಾರ್ಯಕ್ರಮ ದಿವೊಂದುಲ್ಲ ದಯದಿದ್ದು ಇತ್ತೆ ವೇದಿಕೆ ಹಿಡಿದು ಅಗಪ್ಪನ ಕಾರ್ಯಕ್ರಮ ತುಂಬಗಾದ ಏರ್ಲ ಚಾ ತಿಂಡಿ ಮಲ್ಪನಾಗ್ಲಿ ಬಾಕಿ ತಂದಾಂಡ ಅಗಲು ದಯದಿದ್ದು ಅಲ್ಪ ಸ್ವೀಕಾರ ಮಲ್ಪಡು ಮಧ್ಯಾಹ್ನದ ವನಸದ ವ್ಯವಸ್ಥೆ ಉಂಡು ಇತ್ತೆ ಗೊಬ್ಬುದ ಶುರುವಾಪುಂಡು ಈ ಕಾರ್ಯಕ್ರಮವನ್ನು ಶ್ರೀಸೇರು ನಡಪಡೋದು ಗೊರೊಂದುಲ್ಲೇರು ಪರತು ತಟ್ಪೆಗೆ ಅಂಬಿದ ಬಲಗೆ ಪೊಲ್ಲು ಗುಜ್ಜೆಗೆ ಮಾರಣದ ಬಲಗೆ ಎಂಕಿನಿ ಶಿವರಾಜರ್ನ ಬಲ ಶಿವರಾಜರ್ ದಯದಿದ್ದು ಎರಡು ಸಾತ್ ಕೊಲ್ಪರತೇನಿ ಖಂಡಿತ ಮಾಸ್ಟರ್ ಸೊಲ್ಮೆಲು ಸತ್ಯದ ಸಿರಿಪಾರಿ ಪುಣ್ಯ ಮಣ್ಣು ತುಳುವನಾಡು ಬಡಕಾಯಿ ಸೋಮನಾಥ ತುದೆ ತೆನ್ಕಾಯಿ ಚಂದಗಿರಿ ತುದೆ ಮೂಡಾಯಿ ಮಾಮಲ್ಲ ಕಟ್ಟ ಪಡ್ಡಾಯಿ ಉಪ್ಪಿನೀರ ಕಡಲ್ ದಸರೆ ನುಗುರುಳ್ಳ ಪೊಯ್ಯದ ರಾಶಿದ ಮಟ್ಟ ದ್ವಾಪರ ಯುಗತ್ತ ಗೊಂತದ ಪತ್ತದ್ದು ನಾಲು ಗಂಗೆದ ತನುಮದ್ಯೋಡು ಅರಳದಿನ ನಾಡೆ ತುಳುವ ರಾಜ್ಯ ಇನಿ ತುಳುವ ರಾಜ್ಯದ ಮಲ್ಲ ಮಣ್ಣು ಕಲ್ಲ ಮುಂಡೇರದ ಅಪ್ಪಗದಾರಗ ಮಾಲಿಂಗೇಶ್ವರ ಸಾನ್ನಿಧ್ಯದ ಈ ಒಂಜಿ ತೈಲ ಬೆಟ್ಟದ ಕಂದ 2ನೇ ವರ್ಷದ ಕೆಸರದ ಗಮ್ಮತ್ತದ 2024 ಸಂಭ್ರಮ ಸಡಗರದ ಪುರ್ತದ ನಮ್ಮ ಮಾತಾವುಲ್ಲ ದಯದಿದ್ದು ಬಂಜಿದ ಬಡವನು ತಲುಪು ಮಂತಲ್ಲೇ ಬಂಜಿದ ಬಡವಗೂ ಲಘು ಉಪಾರದ ವ್ಯವಸ್ಥೆ ಮಾಡಿದರೆ ಮಾತಾ ಜೋಕಲು ಲಘು ಉಪಾರ ಬೈದರಂಜನ ಮಾತಾ ಭಿನ್ನರು ಲಘು ಉಪಾರದ ಸೇವನೆ ಮಾಡ್ತದೆ ಎಂಕಲ್ನ ಪಂತೋಡು ಪಾಲು ಪಡೆಯವನ್ಲೆ 2ನೇ ವರ್ಷದ ಕೂಟೋಡು ನಿಕಲ್ನ ಪಾಲು ಇತ್ತನ್ನ ಮಾತ್ರ ಅವು ರೈಸರ ಸಾಧ್ಯ ಅವು ನಾ ಭೂತೋ ನಾ ಭವಿಷ್ಯತಿ ಪಂಪಿನ ಮಾತಾಡು ಭೂಗರ್ತನ ಪಡೆವರ ಸಾಧ್ಯ ಪಂಪಿನ ಪಾತ್ರ ಬಂದು ನಿಧಿ ದೀತ ರಡ್ಡು ಕಡಿಟ ನಿಧಿ ಉಂಟು ಜೋಕಲು ಕಂಡದ ನಡುಟುಪ್ಪನ ಕೆಸಟ ಗಮ್ಮತ್ತು ಬಕ್ಕ ಚಂದ್ರಹಾಸ್ ಮೇರ್ನ ಜಾಹೀರಾತು ಫಲಕದ ನಡುಟುಪ್ಪನಂಚ ಜಾಗಡು ಆ ನಿಧಿ ಉಂಡು ಕ್ಲೂ ಕೊರೋದಿಲ್ಲ ಕೆಸಟ ಗಮ್ಮತ್ತು 2024 ಬಕ್ಕ KRC ಕ್ಲಬ್ ಕಲ್ಲಮುಣ್ಕೂರು ಚಂದ್ರಹಾಸರ ನೆನಪಂದಿನ ಜಾಹೀರಾತು ಫಲಕ ನೆತ್ತ ನಡುಟು ನಿಧಿ ಉಂಡು ಒಂದು ಈರ್ಪನ್ಯ ಸತ್ಯತೆ ಬೇಬನ ಮಸ್ತ್ ಪಡ್ತೋದಿಂಚಿ ಜೋಕುಲು ನಾಡೊಂದುಲ್ಲೇರು ಜೋಕ್ಲೆನ್ ಪಚ್ಚಾರೆ ಜಂಗ್ಲೆಗ ಅತ್ತು ನಡುಟು ಗೊಬ್ಬೋಡು ಬಂಡದ ಅದು ಜೋಕ್ಲೆ ನಂಚಿ ಕಡಪುರ್ನಿ ಅತ್ತತ್ತು ಹೊರ ನಿಧಿ ತಿಕ್ಕಡು ಒರಿಯಾಗ ಅಂಚೂರು ದೊಡ್ಡದ ಆಸೆ ಪುಟ್ಟಾಂಡ ಬಗ ಬಯ್ಯ ಮಟ್ಟ ನಮ್ಮಟ್ಟು ಉಪ್ಪು ಬರಕುಡ ಸರಿ ಭಾಷಣವರ ಗೇಮ್ಸ್ ದ ಗೊಬ್ಬುದ ಲೀಸ್ಟಿನವರ ಓದುವರ ಉಂಡ ಲೀಸ್ಟ್ ಸುರುಕಾದ ಓ ಗೊಬ್ಬುನು ನಡಪವನು ಪಂಪಿನಂಚ ಪಾತ್ರ ಬೋಡಿತ್ತಂಡು ವಾಲಿಬಾಲ್
ಬಲ್ಲದ ಪಂತ ಥ್ರೋಬಾಲ್ ಮಹಿಳೆಯರಿಗೆ ಲಿಂಬೆ ಚಮಚ ನಿಧಿ ಶೋಧನೆ ಲಿಂಬೆ ಚಮಚ ಮಲ್ಪವನಟ್ಟೆ ಎಲ್ಲೇ ಕೊಡು ಏನ್ ತೆರೆದೈತೆ ಈತ ಪಂಪ KFC ದ ಜವನೀರ್ ಪೂರ ನನ್ನ ಒಂತೆ ಬರ್ತುಡು ಬೋಲ್ದಂಗ್ ಇಂದೆತ್ತದು ಕೆಸರ್ಗೆ ಜತ್ತಂಡ್ ಅಡ್ಡೆತ್ತು ನಂದತೆ ಅಂದಂದು ಆಯ್ನ ಬೇಗ ಒಂಜಿ ಫೋಟೋ ಸೆಕ್ಷನ್ ಮುಗಿಪಾಡ ಕರಿನ ರಡ್ಡು ತಿಂಗಳು ನಿಂಚಿ ಬಾರಿ ನೆತ್ತರಿನ ಬೆಗರ್ ಮತ್ತದು ಈ ಒಂಜಿ ಪ್ರಯತ್ನ ಮಂತಿನಟ್ಟಾತ್ರ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಇನ್ನು ನಡ್ತೊಂದುಂಡು ಇನ್ನು ಬಯ್ಯ ಮುಟ್ಟ ಹಾಕಲು ನಮ್ಮಟ್ಟು ಗುಪ್ಪಡು ಜೋಕಲು ಏರ್ಲ ಗಾಯ ಮಾಡ್ತಾರಚ್ಚಿ ಕೆಸರಡು ಗೋಪುರ ಕೊಡ್ತಡು ಎದುರ್ದ ಜೋಕಲಿಗೆ ಕೆಸರಡು ದಕ್ರಮ ನೋವೇ ರೀತಿ ದಕ್ರಮ ಮಾಡ್ಕೊತಿದ್ದೆ ಬಂಡ ಮತ್ತಪ್ಪ ಜೋಕಲು ಒಂದಪ್ಪ ಜೋಕಲಕ್ಕೆ ಇನ್ನಿ ಕೂಟೋಡು ಪಾಲ್ಪಡುವುದಿಲ್ಲ ನಮ್ಮ ಲೆಕ್ಕನೆ ಅಕ್ಕುಲ್ಲ ಈ ಒಂಜಿ ಕೂಟೋಡು ಪಾಲ್ಪಡುತ್ತಿನಗಳು ಮಾತೇನಲ್ಲ ಆರೋಗ್ಯವೇ ಭಾಗ್ಯ ಪಂಪಿನ ತತ್ವಗೂ ಒತ್ತು ಕೊಡ್ದು ಈ ಒಂಜಿ ಕೆಸರದ ಗಮ್ಮತ್ತನ ತಂದುಂಡು ಬಾಸ್ರೆ ಈರ್ಪನ್ಯ ಸತ್ಯಗೆ ಸುಲಭ ಕ್ರಮಕ್ಕೆ ನಂಗೆ ಅಂಚಿಗೆ ಉಂಡಿ ಅಂಚೆ ಉಂಡಿ ಅಂಚದ ಬಾಗೋಡು ಉಂಡುಗೆ ಅಂದ ದೇವನಗ ಕಾನೆಡ್ ದಿಂಚಿ ನಾಡೊಂದಿಲ್ಲ ಜೋಕುಲು ಹೆಚ್ಚ ಬಂಗಾರಪಿನ ತೂರ ನಂಕಲ ಇಷ್ಟ ಹೆಚ್ಚ ಅಂದು ಕಡಿತ ಬದ್ಲ ಈ ತುಳುನಾಡದ ಬಗ್ಗೆ ಪನ್ಪುರಂಡ ವಾಸ್ರೆ ಬಡಕಾಯಿ ಭದ್ರಗಿರಿ ಹಿಡ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಘಟ್ಟದ ಬರಿ ಹಿಡ್ದು ಪಟ್ಟಾಯಿ ಕಡಲ ಬರಿ ಮುಟ್ಟ ಪಸರ್ದಿನ ನಾಡು ಹೋಗಿ ಎನ್ನುಂದ ಅವು ನಮ್ಮ ತುಳುನಾಡಿಗೆ ಪಂಚವರ್ಣದ ಪಂಚೋಳಿ ಮನ್ನದ ನಾಡು ನಮ್ಮ ಈ ತುಳುನಾಡಿಗೆ ಪೆರ್ಮೇಡ್ ಪನ್ಪೆ ಯಾನೂರಿ ತುಳುವೆ ಸತ್ಯವಾಯನ ಬಾತ್ಯಾರ ಗೊಬ್ಬದ ಪಂತ ಸುರ್ಮಲ್ಪ ಗಬನೊಂದುಲ್ಲೇರು ಖಂಡಿತ ಖಂಡಿತ ಮಾಸ್ಟ್ರೆ ಯಾನೇ ರೆಡಿ ಇಲ್ಲ ಜೋಕುಲ್ ರೆಡಿ ಇಲ್ಲ ನಮ್ಮ ರೆಡಿಯ ಓಡಾತಿತ್ತೆ ಐದು ಏಳು ಮುಟ್ಟ ಪುರುಷರಿಗಾಗಿ ಓಟ ಓಟನಾ ಐನರ್ದು ಏಳು 2-10 ಇರುವ 21 30 41 ಮಿತ್ ಈತಿ ಜನ ಎಲ್ಲ ಬಲ್ಪರೇನಾ ಅಂದು ಪುರುಷರಿಗಾಗಿ ಓಟ ಐದು ಪಕ್ಕ ಮಹಿಳೆಯರಿಗೆ ಅಂಜಡಿತ ಸುರು ನಮ್ಮ ಏರೆಲ್ಲೆಪ್ಪುಗ ಐನರ್ದಿಯಲ್ಲ 7 ಪುರುಷರಿಗಾಗಿ ಓಟ ಜೋಕಲೆಗೆ ಪುರುಷರ ತಕ್ಕಲು ಜೋಕುಲು ಜೋಕುಲ 7 ಕ್ಲಾಸ್ ದ ಜೋಕುಲು ಆನೆ ಜೋಕುಲು ಕಂಡೋಡು ಬಲ್ಪರೆ ಉಂಡಿತ್ತೆ 7 ಆನ್ ಜೋಕುಲು ಮಾತ ವೇದಿಕೆದ ಎದುರು ಬಲೆ ಅಂಚನೆ KFC ಕ್ಲಬ್ದ ಮಾತಾ ಸದಸ್ಯರ ದಯಮಲ್ತೊಂದಿ ಸಹಕಾರ ಕೊರುಂಡನ ಐನತ್ತು ಬೇಗ ನಮ್ಮ ಉಸ್ತುವಾರಿ ಡೆನ್ಸಿಲ್ ಬಕ್ಕ ಆರ್ನ ಟೀಮ್ ಏರು ಪುರುಷರಿಗಾಗಿ ಓಟ ಈ ವಿಭಾಗದ ಮುಖ್ಯ ಉಸ್ತುವಾರಿ ಡೆನ್ಸಿಲ್ ಬಕ್ಕ ಆರ್ನ ತಂಡ ಡೆನ್ಸಿಲ್ ಒಲಿತನಲ್ಲೇ ಪ್ಲೇಯರ್ ಅವಳು ತುಲೆ ವಾದ್ಯದ ಮೈಕ ಒಂಜಿ ಆನ್ ಮಲ್ಪೋಡ್ಗೆ ಮೈಕ ಸೌಂಡ್ ಬರಂದಿಜ್ಜಿಗೆ ತುಲೆ ಹೋಯ್ತಮಲ್ಲ ಬ್ಯಾಂಡ್ ವಾದ್ಯ ಉಂಟತೆ ನಮ್ಮಡ ತುಳುನಾಡದ ಪೆರ್ಮೆದ ಬ್ಯಾಂಡ್ ವಾದ್ಯದ ತಂಡ ಬೊಕ್ಕ ಐತೊಟ್ಟು ಕೊಂಬುಲ ಉಂಡು ಬ್ಯಾಂಡ್ ವಾದ್ಯ ಚೆಂಡದ ಪೊರ್ಲುಡು ಪೊರ್ಲ ಕಂಟಡ ಉದ್ದೀಪನ ನಂಚಿನ ಕೂಟ ಎಂಕೆ ನಡ ಪರೆ ಬಂಗ ಒಂದುಂಡು ನನ್ನ ಬಲ್ಪರೆ ಅಂದ ಐಕ್ಯತೆ ಸ್ಪರ್ಧೆ ಬನ್ಪಿನಿ ಪಂತ ಮಂಡವೇತೆ ಅತ್ ಮಾಸ್ಟ್ರೆ ಓ ಆಟಿ ತಿಂಗೋಲು ಪಂಡ ಅವೊಂಚೂರು ವೈದ್ಯಕೀಯ ವಿಭಾಗ ಆಯುರ್ವೇದದ ತಿಂಗೋಲು ಪನ್ನೊಲಿ ಅಂದು ಒಂಜಿಲೆ ಕೊಡ್ತುವರೆ ಪೊಂಡ ಖಂಡಿತ ದೇಪನಗ ಆಟಿದ ಅಮಾಸೆದಾನಿ ಪಾಲದ ಕೆತ್ತದ ಕಷಾಯ ಪರ್ನ ವರ್ಷ ಇಡೀ ಬೇತೆ ಮರ್ದ ಬುರ್ಚಿ ಬನ್ಪಿನ ಪ್ರತೀತಿ ಉಂಡು ಅಂದ್ ಬೊಕ್ಕ ಆಟಿ ತಿಂಗಳು ತಿಕ್ಕುನ ತೆನಸಲ ನೈಸರ್ಗಿಕವಾದ ತಿಕ್ಕುನಂಚಿನ ವಸೂಲೆಡು ಮಲ್ಪು ನಂಚಿನ ಬೇವು ತೊಜಂಕ್ ತಿಮರೆ ಇಂಚಿನ ಮಾತ ಅಂದನ್
ಐನೇರ್ ದಿಯಲ್ ಆಂಜೋಕುಲು ಬಲ್ಲಣ್ಣ ಅಣ್ಣ ಕೆಸರ್ ರಟ್ಟ ಹೊಡ್ತವ ಕಲ್ಲಮುನ್ಕೂರು ಉದ್ಯಮಿ అయిన ರವಿ ಶಿಖೇರ మీరు ನಮ್ಮಟ್ಟು ಜೊತೆ ಆತೇರು మీరు ವೇದಿಕೆ ಬರೋಡನ್ನು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ವಿಲಿಯಂ ಮಿರಂದ ಮೇರ್ಲ ವೇದಿಕೆ ಬರೋಡನ್ನು ವಿನಂತಿ ಮಲ್ತೊಂದಿಲ್ಲ ವಿಲಿಯಂ ಮಿರಂದ ఒక ರವಿ ಶಿಖೇರ ಕಲ್ಲಮುನ್ಕೂರು ವೆಲ್ಡಿಂಗ್ ಶಾಪ್ ಪಾಡ್ದು ಭಾರಿ ಪೊರ್ಲು ಗಂಟು ಎಂಗ್ಲೆ ಕೆಲಸ ಮಲ್ತದು ಗೊತ್ತಿನ ವೆಂಕಟ್ಟು ಬೇರೆ ವೇದಿಕೆ ವಾರ್ಡನ್ನು ವಿನಂತಿ ಮಾಡ್ತಂದಿಲ್ಲ ಅಂಜನೆ ಆರ್ನ ಜೊತೆಗಾರ ಪೊರ್ಬುಲ್ ಆರ್ನ ವೇದಿಕೆ ವಾರ್ಡನ್ನು ವಿನಂತಿ ಮಾಡ್ತಂದಿಲ್ಲ ಐನೇರ್ದು ಏಳೆತ್ತ ಜೋಕುಲು ಈಟೆ ಜನ ಪುನಃ ಐನೇರ್ದು ಏಳೆತ್ತ ಜೋಕುಲು ರಡ್ಡೆ ಗ್ರಾಮ ಮಾತ್ರತೆ ಕಲ್ಲಮಣ್ಕೂರು ಪಕ್ಕ ನಿಟ್ಟೋಡಿ ರಡ್ಡೆ ಗ್ರಾಮದಕಲು ರಡ್ಡೆ ಗ್ರಾಮದ ಥಾಮಸ್ ಕಾರ್ಡೋಜ ಕೇರ್ಸಿದ ಪಿರೋಡು ಉಪ್ಪುನ ಮಲ್ಲ ಶಕ್ತಿ ಶ್ರೀಯುತ ಥಾಮಸ್ ಕಾರ್ಡೋಜ ದಯದಿದ್ದು ಮಿತ ಚಾವಡಿಗೆ ಬಲೆ ಬಾರಿ ಪೂರ್ಣದ ಕಾರ್ಯಕ್ರಮ ನಿರೂಪಣೆ ಮಂದಿನ ಮೋಕೆ ನಾರಾಯಣರು ಬಾರಿ ದೂರಡುಲ್ಲೇರು ಅವರಂತೆ ತಡಾದು ನಮ್ಮಟ್ಟು ಸೇರ್ರೆ ಉಳ್ಳೇರು ಆರ್ನ ತಿಂಡಿ ಆಡಕ್ಕೆ ತಿಂಡಿ ಮಲ್ಪರೆ ಬಲ್ಲಿ ಒಂಜಿ ಗಟ್ಟಿ ಮಲ್ ತಿಂಡ ಬಹುಶಃ ಬಾರಿ ಬೇಗ ಬೇಜಾರು ಕಾಂಡೆ ಅಂದೆ ಬಂಜಿಗ್ಲ ಭಾರತ ಸೇರ್ತೋಜು ಅವೇ ಬಾರಿ ಶೋಕದ ಪತ್ರಟ್ಟದ ವ್ಯವಸ್ಥೆ ಎಲ್ಲ ಮುಲ್ ಮಲ್ದಿರೆ ಪತ್ರಟ್ಟೆ ಉಂಡು ಚಾ ಉಂಡು ಅಂದೆ ಅಂದಪ್ಪ ಇರ್ ತಿಂದಾರ ಯಾರು ಯಾಕಡೆ ತಿಂತೆ ಯಾರು ನಾನ ತಿನ್ನೋಡು ಉಂಡಾತ ಒರಿತಿನತ ಒರಿದು ನಾನು ಕ್ಯಾಟ್ರಿಂಗ್ ತಾಡ ಪಂಪೆ ಜೋಕುಲು ಒಂದು ಕೆಸರು ರಟ್ಟವ ನಡೀತ ಮೈಕ್ ಚಂಡಿ ಆಯ್ತಿಂಡೆ ಅವೇನು ಕೆಸರ್ ರಟ್ಟವಾಡು ಅಂಡ ಕಣ್ಣಗ ಕೆಬಿಕ ಪೂರಂಡಕ ತೂವೋಡು ಬೇಪನಗ ಪತ್ತಪ್ಪೆ ಜೋಕುಲು ಇನಿ ಒಂಜಪ್ಪೆ ಜೋಕುಲಕ್ಕೆ ಈ ಕಣ್ಣೋಡುಲ್ಲ ಖಂಡಿತವಾಗ್ಲ ಖಂಡಿತ ಇನ್ನಿತ ಖುಷಿ ಎಲ್ಲೆಲ್ಲ ಉಪ್ಪೋಡು ಬೇಪನ ಆರೋಗ್ಯ ಎಲ್ಲ ತೂವೋಡು ದಯವಲ್ತಿ KFC ದ ಜವನಿರು ಮುಲು ರಡ್ಡಿ ಜನುಲ್ಲೇರು ಕಂಡೋಡು ಮಾಸ್ಟ್ರೆ ಡೆನ್ಸಿಲ್ ಬಕ್ಕ ಆರ ಟೀಮ್ ದಕಲ ಉಸ್ತುವಾರಿ ಅಂದು ಇತ ರಡ್ಡೆ ಜನುಲ್ಲೇರು ಪುರುಷರಿಗಾಗಿ ಓಟ ಅದು ದಯಪಂಡ ಇನಿ ಸುರುಕಾದ ಬೊಲ್ದು ತಂಗಿ ಪಾಡೊಂದೇರಿ ಅಂಚೆ ಒಂತ ಹೊರ್ತು ಪಾಡೊಂದಿಪ್ಪು ಅಂದಕ್ಲ ಆಸೆ ಇನಿ ನನ್ನ ಬೊಲ್ದು ಕೆಂಪು ಓಲ ತೋರಜ್ಜಿ ಅಂದಪ್ಪ ಬಯ್ಯ ಒಟ್ಟ ಮುಲ್ಲು ವರ್ಣ ಭೇದ ನೀತಿ ಲಿಜ್ಜಿ ಹೋಗ್ಲ ಇಜ್ಜತೆ ಅನ್ನ ಓಲಜ್ಜಿ ಬರ್ಸ ಗಾಲಿ ಚಲಿ ದೊಂಬು ಓಲ ಬಾತರಜ್ಜಿನ ಅಂದ ಎಂಕೊಂಜಿ ಕೊಡೆ ಕೊಡ್ತು ಎಡೆಟ್ಟು ನಂದು ಇರಗೊಂದು ವ್ಯವಸ್ಥೆ ಮಲ್ಪುಗ ಬಾರಿ ವಿಶೇಷವಾದ ಈ ಒಂದು ಕೂಟಗೂ ವಿಶೇಷವಾದ ಸಹಕಾರ ಕೊಡ್ತಿನಾರು ಈ ಕಂಡಗು ಕೂಡ ನೀರಿನ ವ್ಯವಸ್ಥೆಯನ್ನು ಉಚಿತವಾದ ಮಂಜನಾರು ಶ್ರೀಧರ್ ಭಟ್ರು ಅನ್ನ ಜೋಕುಲೆ ಗೊಂಜಿ ಯಾಕಂತ ಪಂಡಾರ್ಥ ಅಪ್ಪಜಿ ಇನಿ ಮಾತ್ರ ಗೊಬ್ಬರ ಎಲ್ಲ ಸಾಲ ಉಂಡು ಕೆಸರಿನ ಮೋನಿಗೆ ದಕ್ಕ ನೋಡ್ತಿ ಜೋಕುಲೆ ಒಂತೆ ಪನ್ನೆಕೆ ನೋಡು ದೇವನಗ ನಿಕಲೆಕ್ಕನ ಹಾಕೊಲ್ಲ ಜೋಕುಲು ಎಲ್ಲ ನಮರ್ದ ಹತ್ರ ಬೊಕ್ಕೋರಿಯ ತೊಂದರೆ ಬರಲಿ ನಿತಿನ್ ಬೊಕ್ಕ ಪ್ರದೀಪ್ ಓಲಿತ್ತಿನಲ್ಲ ಆಯ್ನತ್ತು ಬೇಗ ಬರುಡು ನಿತಿನ್ ಪ್ರದೀಪ್ ಬೊಕ್ಕ ನಿತಿನ್ ಅಂಚನೆ ಇನಿತ ಈ ಒಂಜಿ ಲೇಸ್ ದೇಶ ಒರ್ಮೆ ವಿದೇಶ ಅವಡು ಇಲ್ಲಡು ಕುಲೊಂದು ತೂಪು ನಂಚಿನ ವ್ಯವಸ್ಥೆ ಮಲ್ದಿನಗಳು ತುಳುನಾಡಿದ ಪೇರ್ಮೆದ ತುಳುನಾಡ ವಾರ್ತೆ ಲೈವ್ ಅವು ಈರ್ನೇ ಗೆತ್ತ ಓ ಈರ್ನೇನ್ ಪನ್ಪಿನ ಕೆಂಡೆ ಎನ್ನತ್ತಪ್ಪ ಯಾಲ್ಲ ಉಲ್ಲೆ ಇನಿ ಮಾತ್ರ ಇಜ್ಜಿ ಅಂದೆ ನೀತಿ ಬರ್ಚಿಗೆನ ದೊಡ್ಡದ ಆಸೆ ಇಜ್ಜ ಅಂದ್ ಮುಲ್ತ ಜೋಕ್ಲೆ ಕತೆ ಜೋಕ್ಲೆಗೆ ದುಡ್ಡದ ಆಸೆ ನಿಜ್ಜಿಗೆ ಗೊಬ್ಬುನ ಆಸೆ ಇನಿ ಮಾತ್ರ ಅಂದತೆ ರಡ್ಡು ಕಡೆ ಇಟ್ಟುಂಡಿಗೆ ನಿಧಿ ರಡ್ಡು ಕಡೆ ಹಿಡ್ದೀತೇರ್ಗೆನ ನಮ್ಮ ನಿಧಿಕ್ ತುಳುಟ್ಟು ಕೊಪ್ಪರಿಗೆ ಬನ್ಪುನ ಅಂದತೆ ಕೊಪ್ಪರಿಗೆ ಬನ್ಪಿನ ಪನವದ ಗಂಟು ದಯಮಲ್ತಿ ಜೋಕುಲು ಮೂಲು
ಬಲ್ಪುನ ಬಂತ ನಡಪರೆ ಉಂಡು ನಿಕುಲು ಒಂಚೂರು ಅಂಚಿನ ಮರ್ಗಿಲಿ ಬೋಲೆ ಮೂಲನಾಡ್ ರೆಜ್ಜಿ ದೇಪನಗ ಅವಳುಂಡು ಅಂದಂದು ವಾಲಿಬಾಲ್ದ ಯಾನಿಪ್ಪುನ ಜಾಗಡುಂಡು ಅದೇ ಈರುಂದು ದರತೆ ಅಲ್ಪನೆ ಉಂಡು ಆ ಈರ್ಲ ಯಾನ್ ಈತ ಶೋಕದ ಪೊರ್ಲುದ ಕ್ಲೂ ಕೊರೊಂದುಲ್ಲೆ ಕಾರಿಡ್ ಒಕ್ಕೊಂದುಲ್ಲೆ ತಿಕ್ಕಂಡವಿನ ತಿಕ್ಕಡ ನಡುಟ್ಟುಂಡು ಯಾನ್ಲ ಕಾರಿಡ್ ಒಕ್ಕೊಂದುಲ್ಲೆ ತಿಕ್ಕಂಡವಿನ ತಿಕ್ಕುನ್ ಇರೆಗಿಜ್ಜಿ ಈರ್ ಜೋಕುಲ ಮೂಲೊಂಜಿ ಕಲ್ಲುಂಡು ಅಂಚನ ಧೈರ್ಯದ ಅಲ್ಪ ಸರಳ ಮಾತ ಉಂಡು ಬೊಂಡ ಕಂತ ದೀತ ನಾಂಡಲ ಕೆಲವು ಸರ್ತಿ ಅವು ತಾಳ್ದು ಬೊಂಡ ಅಲ್ಪ ಒಂಚೂರು ಜಾಗ್ರತೆ ಮಾಡ್ತಾಳೆ ಜೋಕುಲೆ ಗುಂಟ ಬಾರ್ದಿನ ಅಲ್ಪ ಅಲ್ಲಿಂದ ಐನೆರ್ದು ಎಲ್ಲದ ಜವನೇರ್ನ ಓಟ ಸ್ಪರ್ಧಿತ ನಡಪರುಂಡು ಬಲ್ಪುನ ಏರು ಜೋಕುಲು ಏತು ಬೇಗ ಬಲ್ಪ್ ಎರುಂದಿತ್ತ ತೂವೋಡು ಶಿವರಾಜರೇ ಓ ಸ್ವಚ್ಛ ಭಾರತ ಪಂಪಿನ ಒಂಜಿ ಆಂದೋಲನ ಆತನತೆ ಓ ಸ್ವಚ್ಛ ಭಾರತ ಸ್ವಚ್ಛ ಭಾರತ ಅಂದನ್ ನಮ್ಮ ಕಲ್ಲಮುಂಡಿಯರ್ಲ ಸ್ವಚ್ಛ ಪಡೊಂದು ಆಸೆ ಜರೆಗೆ ಅಂದಪ್ಪ ಬಾರಿ ನಮ್ಮ ಒಂಜಿ ಸ್ವಚ್ಛತೆದ ನಾಡತೆ ಕಲ್ಲಮುಣ್ಕೂರು ಅಲ್ಪ ಚಾ ತಿಂಡಿ ಮಾತ ತೆಗೆದಿನ ತಿಂತಿನ ಪ್ಲೇಟ್ ಲೆನ್ ಪರ ಓಲ್ ಹೊಲ್ದಾಕೊಂದು ಉಳ್ಳರಿಗೆ ಐಕ ಅಲ್ಪ ಅಲ್ಪ ಬಾಕ್ಸ್ ದೀತಾರೆ ಆಯ್ತಾ ಬಾಕ್ಸ್ ತೊಳೆಡೆ ಪಾಡೋಡ್ ಬಂದು ವಿನಂತಿ ಮಾಡ್ತಂದು ಎಂಕಲು ಅಂದಂದು ಈರ್ ಎಂಕ್ ಬಂದ್ಬನೊಟ್ಟಿಗೆ ಅಕ್ಲೆಗ್ಲ ಪನ್ಯತೆ ಈರ್ಲ ಪನ್ನ ನೋಡು ಈರ್ಲ ಯಾಲ ಪನ್ನೋಡ ಪನ್ಯತೆ ಕೇಂದಿಪ್ಪು ದಯಮಲ್ತದು ಏರ್ಲ ಬೈದಿನ ಪ್ರೇಕ್ಷಕರ ಅವಡು ಗೊಬ್ಬುನ ಜೋಕುಲ ಅವಡು ಓವೇ ರೀತಿ ಪ್ಲಾಸ್ಟಿಕ್ ಏನ ಇತ್ತುಂಡಲ ತಿಂಡಿ ತಿನಸದ ತೊಟ್ಟ ಇತ್ತುಂಡಲ ಅವಳು ದೀತಿನ ಡಬ್ಬೆಗೆ ಪಾಡಿಲೆ ಕಂಡಗು ಪಾಡೊಡ್ಚಿ ದಯಪಂಡ ಒಂದು ಕಂಡ ಬುಲೆ ಮಲ್ಪು ನಂಚಿನ ಕಂಡನನ ಭೂಮಿ ತಾಯದ ಮಟ್ಟೆಲ್ಡು ನಮ್ಮ ಮಾತಾವುಲ್ಲ ಅವಳು ಮಾಸ್ಟರ್ ಡೆನ್ಸಿಲ್ಡ ಇರೊಂಚೂರು ಕೇಳಲಿ ಹಿಡ್ಸಾ ದಾದಂದು ಓ ಹಿಡ್ಸಾ ಅತ ಸಿಂಗಲ್ ಏನ ಕೇಳಲಿ ಫೈನಲ್ ಹಿಡ್ಸಾ ಹಿಡ್ಸಿಗೆ ಹಿಡ್ಸಿಗೆನಾ ರಡ್ಡಿ ಹಿಡ್ಸುಂಡ್ಗೆ ರಡ್ಡಿ ಹಿಡ್ಸ್ ಫಸ್ಟ್ ಸೆಕೆಂಡ್ ಮಾತ್ರ ಸೆಕೆಂಡ್ ಮಾತ್ರ ಜೋಕ್ಲೆ ರಡ್ಡಿ ಹಿಡ್ಸುಂಡು ಫಸ್ಟ್ ಸೆಕೆಂಡ್ ಮಾತ್ರ ಫೈನಲ್ ಗೆ ಹೋಗ್ತಾರೆ ಅಲೆ ಮೂರ್ತಿಯರಿಗೆ ಒಂಜಿ ತಾಳ್ದು ರಡ್ಡು ತಾಳ್ದು ಮೂಜಿ ಬೂರುಂಡಲಕ್ಕೊಂದು ಬಲ್ತೊಂದು ಬರೊಂದುಲ್ಲ ಇರುತ್ತಾ ಅವು ಬುದರ್ರಿ ಅವು ಬಿಡ್ಸೋದಿಗೆ ಅಲ್ಲ ಒಂಜಿ ರಡ್ಡು ಬರ್ಸಲ ಬತ್ತನತೆ ಒಂಜಿ ರಡ್ಡು ಬತ್ತಂಡು ಫಸ್ಟ್ ಸೆಕೆಂಡ್ ಬತ್ತಂಡು ಅಂಚೆ ದೇವರ ದಯ ಉಂಡು ಬನ್ಬೇಕು ಒಂದೊಂಜಿ ಸೂಚನೆ ತುಲೆ ವರುಣನ ಅನುಗ್ರಹ ಉಂಡು ಓ ದೇವರನ ಅನುಗ್ರಹ ಉಂಡು ಬನ್ಪಿನ ಅಂದವ ಜೋಕುಲು ಬಲ್ಪುನ ಶುರು ಆಪುನಲ್ಲ ಅಂದಂದು ವರ್ಣನ ಆಗಮನಲ್ಲ ಕರೆಕ್ಟ್ ಆದ ಕೆಸರದ ಗಮ್ಮತ್ತಿಗೆ ಬರ್ಸದ ಪನಿ ಬೂರಡೆ ಅಂದಪ್ಪ ಖಂಡಿತವಾದ್ಲ ರಡ್ಡೆ ತಿಂಗಳು ಪಾಪ ಬೆಚ್ಚ ನೆತ್ತೆರನ್ನು ಬೆಗರ ಮಲ್ತದು ಈ ಒಂಜಿ ಕೂಟನು ಪೊರ್ಲು ಮಲ್ಪಡು ಬನ್ಪಿನ ಉಮೇದರು ಕರಿನ ವರ್ಷ ಖಾಲಿ ಒಂಜೇ ವಾರಡು ಬಂದಿನ ತಯಾರಿ ಈ ಸಾರಿ ಬಾರಿ ಪೂರ್ವ ತಯಾರಿ ಮಲ್ತದ್ದು ಬಾರಿ ಪೊರ್ಲುಡು ಬಾರಿ ಗೌಜಿರು ಕೆಸರದ ಗಮ್ಮತ್ತದ ಆಯೋಜನೆ ಅಟ್ಟಣೆ ಮಲ್ತೇರು KRC ಕ್ಲಬ್ ದಗಲು ಐನ್ನೆರಡು ಏಳ್ನೆ ರಡ್ನೆ ಹಿಡ್ಸ್ ಫಸ್ಟ್ ಹಿಡ್ಸಿಡು ಫಸ್ಟ್ ಸೆಕೆಂಡ್ ವಸಂತ ಮೊಕ್ಕ ಪರೀಕ್ಷಿತ್ ರಡ್ಜನ ಬೈದೇರು ಅಲ್ಲೇ ಸೆಕೆಂಡ್ ಹಿಡ್ಸ್ ಬಿಡ್ತಾರೆ ಬಲೆ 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 ಫೈನಲ್ ನಾಯನ್ ತೋರ್ಚಿ ಇಮನ್ ತೋರ್ಚಿ ನಿಖುಲು ಬಲೆ ಸುರು ಇತ ಸುರು ರಡ್ಡಿ ಹಿಡ್ಸಾಂಡು ನನ್ನ ಇತ ಫೈನಲ್ ಅತ್ತೆ ಡೆನ್ಸಿಲ್ ನಡೆದ ಪಕ್ಕ ಮಹಿಳಾ ವಿಭಾಗದ ಸ್ಪರ್ಧೆ 507 ಅರ್ಧ ಬೊಕ್ಕ ಫೈನಲ್ ಮಲ್ಪುನಂದ ಅವು ಗೊತ್ತು ಡೆನ್ಸಿಲ್ ಅಂಚ ಬಂಡೇರು ಸರಿ ಸರಿ ಅಕ್ಲು ಜೋಕ್ಲೆ ಅಂತ ಬಲ್ತಿನ ರೆಸ್ಟ್ ಕೊಡತೆ ಆರಾಮ ಆಪಣತೆ ಅಂತ ಅಂದ್ ಜೋಕ್ಲೆ ಅಲ್ಪ ಪೋದ್ ಕುಲ್ಲುಲೆ ಅವ ಫಸ್ಟ್ ಸೆಕೆಂಡ್ ಬತ್ತಿನ 2 ಜನ ಮನ್ವಿತ್ ಬೊಕ್ಕ ರಾಹುಲ್ 4 ಜನ ಒಟ್ಟಿದ್ದ ಫೈನಲ್ ಗೆ ಬೈದೇರು ವಸಂತ್ ಸ್ಪರ್ಧೆಗೆ ತಯಾರಾದ ಉಪ್ಪೋಡಕ್ಲು ಅಂದ್ ವಸಂತ್ ಪರೀಕ್ಷಿತ್ ಬೊಕ್ಕ ಮನ್ವಿತ್ ರಾಹುಲ್ 4 ಜನ ಬೈದೇರಿತೆ ಫೈನಲ್ ಗೆ ವಸಂತ್ ಪರೀಕ್ಷಿತ್ ರಾಹುಲ್ ಬೊಕ್ಕ ಮನ್ವಿತ್ ಅಂದ್ 4 ಜನ ಇತ್ತ ಫೈನಲ್ ಗೆ ಉಂಡು ಅಕ್ಲು ಒಂತೆ ಬೊತ್ತ ರೆಸ್ಟ್ ತೊಲಿತ 5 ಪೊಂಜೋಕ್ಲತೆ 507 ಪೊಂಜೋಕ್ಲ ವಿಭಾಗದ ಸ್ಪರ್ಧೆ ಪೊಂಜೋಕ್ಲ ವಿಭಾಗದ 5 ಬಾಲಕಿಯರು ಬಾಲಕರಿಗಿಂತ ನಾವೇನು ಕಮ್ಮಿ ಅನ್ನುವಂತ ಸ್ಪರ್ಧೆ
ಡೆಂಜಿಲೇರ್ ಹಾಕ್ಲೆ ಒಂತ ಲೆಂತ್ ಕಮ್ಮಿ ಮಲ್ಪಗನ ದಾದ ಉದ್ದ ಈತೆ ಪಡ ಅವತ್ತ ದಾಲಜ್ಜಿ ಕಮ್ಮಿ ಮಲ್ಪಗನ ಪೊಂಜೋಕ್ಲೆಗೆ ಬರ್ತಿ ಬರ್ಚಾ ಉಪ್ಪಡು ಕೆಸರ ಜೋಕಲು ಅಂತ ಗಟ್ಟಿಲ್ಲ ತೂನಾಗ ಓ ಜೋಕಲು ಅಂತ ಗಟ್ಟಿಲ್ಲ ಗಟ್ಟಿಲ್ಲನಾ ನಂದು ಬಲ್ಪೋತೆ ಬಲ್ಪೀರ್ ಮಿಷಿನ್ ಪಾಠ ಬರ್ಚತ ನನ್ನ ಕಾಣ 10 ಗಂಟೆ ಜೈತಿರ್ ಮಾತ್ರ ಕಂಡೋಗು ಅತ್ ಬಲ್ಪುನ ರಾಪಾಟಡು ಕಂಡೋಗ ಮಿಷಿನ್ ಪಾಠ ಬರ್ಚತ ದತ್ತಿಲಕನ ಆಪುಣ ದತ್ತಿಲಕ ಆ ಒಂದೇ ಹಿಡ್ಸಿಗೆ ಒಂದೇ ಹಿಡ್ಸಿಗೆ ಆ ಫೈನಲ್ ಅತನ್ ಫೈನಲ್ 7 ಜನ ಅಲ್ಲೇರು ಕಾಲಿ 7 ಜನ ಅಲ್ಲೇರು ಆ ಒಂದೇ ಹಿಡ್ಸು ಅಣ್ಣ ಜವನೇರೆ ನಿಗ್ಲೊಂಚೂರು ತೂ ಅಲ್ಲ ಇಂಚಿಡು ಜೋಕುಲ್ನ ಬಲ್ಪುನ ಒಂದುಂಡು ಐನೆಡ್ದು ಏಳ್ಲೆತ್ತ ಇನ್ನಿತ ತೀರ್ಪುಗಾರರಾದ ವಿಶೇಷವಾದ ಮಹಿಳಾ ತೀರ್ಪುಗಾರರು ಬೈದಿರು ಅರ್ಲ ನಮ್ಮಟ್ಟು ಗುಲ್ಲೇರು ಅರೆಗ ನಾನು ಮೋಕೆಡ್ ಎದುಕೊಂಡು ಕತೆ ಅಂದಂದು ಇಲ್ಲಡೆ ಬೋದು ಬಂಡ್ರಲ್ಲಿ ಎನ್ನ ಎದುಕೊಂಡು ಜೇರನ್ ಮಿತ್ತ ಚಾವಡಿ ಬರಡೊಂದು ಕೇಳೋದಿಲ್ಲ ಅಲೆ ಬೂರ್ತೇರು ಐನೆಡ್ದು ಪೊಂಜೋಕುಲ್ನ ವಿಭಾಗದ ಬಲ್ಪುನ ಸ್ಪರ್ಧೆ ಕೆಂಪು ಕಪ್ಪು ಅಲೆ ಕೆಂಪು ತಾಲುಂಡು ಪಚ್ಚ ಬರೋದುಂಡು ಪಚ್ಚ ಕಣ್ಣಲುಂಡು ಫಸ್ಟ್ ಸೆಕೆಂಡ್ ಕೆಂಪು ದಾರ ಪಾಪ ಫಸ್ಟ್ ಇತ್ತೇರಿ ಕನ್ನಡ ಬೂರಿ ಎಡಲ ಕುಡೋರಲ್ಲ ಅಕ್ಕದ ಬಲ್ಪನಂಚಿನ ಉಮೇದ್ ಉಂಡತೆ ಅಂದಂತ ಮಲ್ಲ ತಾಟಿ ಕೊರಡು ಅವು ನಮ್ಮ ಕೇಂದ್ರ ಕೊರಡ ನಿಜಿಂಡ ಹಾಕ್ಲೆಗೆ ಲಂಚ ಕೊರ್ಲೆಕ್ಕ ಕಾಸು ಕೊಡ್ದು ತಾಟಿ ಬೊಟ್ಟವಡು ಕುಲ್ದಿನ ಕಡ ಆ ಬೊಂಜೋಲ್ಪುರ ಮೋನೆಗಿಂಚ ಕೈ ಬತ್ತೊಂದು ಕುಲ್ದೇರಿ ಅವೇ ರಡ್ಡು ಕೈಟ್ ತಾಟಿ ಬೊಟ್ಟುಂಡ ಜೋಕ್ಲು ಬಲ್ಪುನಗಂತ ಉಮೇದ್ಲ ಜಾಸ್ತಿ ಆಪುಂಡ ಅಂದತೆ ಖಂಡಿತ ರವಿ ಸಿಕ್ವೇರ ಥಾಮಸ್ ಕಾರ್ಡೋಜ ಬೊಕ್ಕ ವಿಲಿಯಂ ಮಿರಾಂದ ನಮ್ಮ ಮಲ್ಲ ಭಿನ್ನರಾದ ನಮ್ಮಟ್ಟು ಗುಲ್ಲೇರು ವಿಲಿಯಂ ಮಿರಾಂದ ರವಿ ಸಿಕ್ವೇರ ಬೊಕ್ಕ ಥಾಮಸ್ ಕಾರ್ಡೋಜ ದಯದಿದ್ದು ಮಿತ್ತ ಚಾವಡಿಗೆ ಬರಡು ಪಂದು KFC ದ ಪರವಾದಕ್ಕೆ ಏನೋದಿಲ್ಲ ಐನೇರ್ದಿಯಲ್ದ ಪೊಂಜೋಕ್ಲನ ಫಲಿತಾಂಶ ಬತ್ತಂಡು ಸುರುತ ಇನಾಮು ತುಳಸಿ ರಡ್ಡ ಇನಾಮು ಸುದೀಕ್ಷಾ ಜೋರೈನ ತಾಟಿ ಬರಡು ಮೊಕ್ಲಿಗೆ ಫೈನಲ್ ಹಿಟ್ಸ್ ಸುರುತ ಇನಾಮು ತುಳಸಿ ರಡ್ಡ ಇನಾಮು ಸುದೀಕ್ಷಾ ಆನೊಂದು ಫೈನಲ್ ಅಗ್ಲ ಮಲ್ಲ ತಾಟಿ ಬರೋಡು ದೇಪನಗ ತಾಟಿ ಬಟ್ಟು ನಮ್ಮ ಆರೋಗ್ಯಗೆ ಎಡ್ಡೆಗೆ ಅಂದು ರಡ್ಡು ಕೈ ಚೇರಣ ಚಪ್ಪಲೆಗೆ ಹೃದಯಗುಲ ಎಡ್ಡೆಗೆ ಅಂದಂದು ಕುದೊಂದು ತಾಟಿ ಬಟ್ಟಿನಗ್ಲಾಗ ದಾಲ ದೊಡ್ಡ ಕೊರಡೊಂದು ಜತೆ ಇಜ್ಜಿ ಜೋರು ತಾಟಿ ಬಟ್ಟಿನಗ್ಲಾಗ ಇನ್ನ ಮುಂಡುಗೆ ಖಂಡಿತ ಆ ಈ ಒಂಜಿ ಕಣ್ಣದ ನಾಡೂಟೊಂಜಿ ಜೋಕುಲ ಸ್ಪರ್ಧೆ ಇತ್ತಿಲೆಕ್ಕನೆ ಮಿತ್ರ ಕುಲ್ದನಕ್ಲೆ ಒಂಜಿ ಎಲ್ಲಿ ಸ್ಪರ್ಧೆ ದಿಕ್ಕನೆ ಅಂದು ಇಜಿಂಡಲ ಮಲ್ಪುಗ ನಾಂದಿತ್ತೆ ಅವ್ವಿನಿ ಆಟಿ ತಿಂಗೋಲ್ಡು ಮಲ್ಪುನಂಚಿನ ತಿಂಡಿ ತಿನಸು ದಾದ ಪಂದು ಏರು ಹೆಚ್ಚಿಗೆ ಬರೆದು ಪೆರಾಕ್ಲೆ ಒಂಜಿ ಇನಾಮುಂಡು ಖಾಲಿ ಪುದರ್ ಬಂಡ್ರೆ ಮಲ್ತದ ಕಂತು ಕೊಡ್ರೆನ ಬರೆದು ಕೊರಡು ಬರೆದು ಕೊರೆ ಮಲ್ತು ಕಂಡ್ರೆ ಎತ್ತದೆ ಆಟಿ ತಿಂಗೋಲ್ಡು ಎಂಚಿನ ಮತ್ತ ತಿಂಡಿ ತಿನಸು ಮಲ್ಪಿರಾವೆನು ಲಿಸ್ಟ್ ಮತ್ತದ ಬರೆಕೊರು ಏರು ಹೆಚ್ಚ ಪುದರ್ ಬರೆ ಕೊರ್ಪೆರ ಅಕ್ಲೆ ಒಂಜಿ ಇನಾಮುಂಡು ಐನೇರ್ದಿಯಲ್ಲಿ ಆಂಜೋಕ್ಲ ಫೈನಲ್ ಅತೆ ಅಂದಂದು ಇತ್ತೆ ಫೈನಲ್ ಮಲ್ಪ್ಲೆ ಅಣ್ಣ ಐನೇರ್ದಿಯಲ್ಲಿ ಆಂಜೋಕ್ಲ ಫೈನಲ್ ದಕ್ಲು ಯಾಕಡೆ ಫಸ್ಟ್ ಸೆಕೆಂಡ್ ಬರ್ತೀನಿ 4 ಜನ ಪರೀಕ್ಷಿತ್ ಮನ್ವಿತ್ ರಾಹುಲ್ ಬಕ್ಕ ವಸಂತ್ ಅಂದ್ 4 ಜನ ಬಲ್ಲಣ್ಣ ಮಿತ್ತರ್ಮದ ಚಾವಡಿ ಮೂಜಿ ಜನ ಮಲ್ಲ ಬೆನ್ನೇರಿಲ್ಲರು ಶ್ರೀಮತಿ ಚಂದ್ರಿಕಾ ದೈಹಿಕ ಶಿಕ್ಷಕ ನಿರ್ದೇಶಕರು ಇನಿ ನಮ್ಮಟ್ಟು ಗುಲ್ಲೇರು ಇನಿ ನಮ್ಮ ಕೂಟೋಡು ತೀರ್ಪುಗಾರರ ಪಾಲ್ಪಡೆಯವರೆಲ್ಲರು ಶ್ರೀಮತಿ ಚಂದ್ರಿಕಾ ಕುಂದಾಪುರದ ಬೈದೇರು ಶಿವರಾಜರೇ ಕುಂದಾಳದ ನಾಡು ಕುಂದಾಪುರದಿಂದ ಬಂದಂತ ಚಂದ್ರಿಕಾ ಟೀಚರ್ ಇವತ್ತಿನ ತೀರ್ಪುಗಾರರು ಅಂದೆ ನಂದು ಅರೆಲ್ಲ ಮೋಕೆಡಿ ಎದ್ಕೊಂಡು ದಾಂಡತೆ ಅಂದ್ ಎತ್ಕೊಂಡೊಂದಿಲ್ಲ ಚಾವಡ್ ಉಲ್ಲೇರ ನಮ್ಮಟ್ಟುಗು ಇತ್ತಲೆ ಮೂಲು ನಮ್ಮ ಐನೇರ್ದಿಯಲ್ಲದ ಆಂಜೋಕ್ಲ ಫೈನಲ್ ರೌಂಡ್ ನಡವುತ್ತೊಂದುಂಡು ಪರೀಕ್ಷಿತ್ ರಾಹುಲ್ ವಸಂತ್ ಬಕ್ಕ ಮನ್ವಿತ್ ಅತೆ ಅಂದ್ ಎರೆಗಿ ನಾಮ್ತಿ ಒಂದು ಫೈನಲ್ ನೆಟ್ ಫಸ್ಟ್ ಸೆಕೆಂಡ್ ಮಾತ್ರ ರಡ್ಡೆ ಬಾಲೆ ಇರ್ ಮಿತ್ ಬಲ್ಲೆನ್ನ ಅಕುಲೋಲ್ ಬಲ್ತೊಂದ್ ಬನ್ನ ಗಿರಿ ಎದುರು ತಿಕ್ಕೊಡ್ಚಿ ಅಲ್ಲೇ ಬಿಡ್ತಾರೆ ಅಲ್ಲೇ ಬೂರ ಒಂದು ಉಲ್ಲೇರು ಇತ್ತ ಬತ್ತಿನಗ್ಲ ಚಾನ್ಸ್ ರಡ್ ಫಸ್ಟ್ ಸೆಕೆಂಡ್ ನಮ್ಮಟ್ಟುಗು ಕಲ್ಲಮಂಡೇರ್ದ ಬಾಗೋಡು ಬಾರಿ ಪುಗರ್ತೆದ ಸೆಂಟ್ರಿಂಗ್ ದ ಮಾಲಕ್ಯರು ಶ್ರೀತ ಕಮಲಾಕ್ಷರು ಇಲ್ಲೇರು ಅರೆಲ್ಲ ಬಾರಿ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ KFC ಪರವಾದ
ಆಂಜೋಕ್ಲ ಐನೇರ್ದು ಏಳು ಆಂಜೋಕ್ಲ ಲಾಂಡು ಪೊಂಜೋಕ್ಲ ಲಾಂಡು ನನ್ನ ತುಂಬು 7 ಮಿತ್ತದನ 8 ಇನ್ನೀತ ಪಲಾರದ ವ್ಯವಸ್ಥೆ ಮಲ್ದಿನಾರು ವಿಲಿಯಂ ಮಿರಂದ ಮೇರೆಗೆ ಕ್ಯಾಬ್ಸಿದ ಪರವಾದ ಧನ್ಯವಾದ ಕೊರೋದಿಲ್ಲ ದಯಪಂಡ ಮೋಡ್ಲ ಆರೇ ಮಲ್ದಿನಿ ಈ ಓಡ್ಲ ಆರೇನೆ ಮಾತ್ರ ಪತ್ರಡ್ಡೆ ದುಂಬಾಗ ನೀರು ದೋಸೆ ಅವಡವೆ ಬಾರಿ ಪೊರ್ಲದ ತಿಂಡಿ ತಿನ್ನಸಿದ್ದ ವ್ಯವಸ್ಥೆ ಮಲ್ದಿನಾರು ವಿಲಿಯಂ ಮಿರಾಂದ ಇನ್ನಿತ ಈ ಕೂಟಗೂ ಬಾರಿ ವಿಶೇಷವಾದ ಏರ್ಲ ಬಡವಡು ಉಪ್ಪರ ಬರಲಿ ಪನ್ಪಿ ಮಲ್ಲ ಆಶಯದಿ ಒಂದು ಇನಿ ಕರಿನ ವರ್ಷಲ ಈ ವರ್ಷಲ ವಿಶೇಷವಾದ ಪತ್ರುಟೆ ಬಕ್ಕ 8 ಬಾಯ್ಸ್ ಎಡ್ಮನೆ ಎಡ್ದು 17 ಆಂಜೋಕುಲ್ 10 ಆಂಜೋಕುಲ್ನ ಒಂದಿತ್ತ 5 ಎಲ್ಲ ಆಂಜೋಕುಲ್ನ ಫೈನಲ್ ದ ರಿಸಲ್ಟ್ ಎನ್ನ ಕೈಕ ಮೈದುಂಡು ಅವೀರೆ ಪತ್ತ ನೋಡವು ಯಾನು ಪತ್ತೊಂಜಿ ಕೆಸರ ಅಂಡಮಿನಿ ಪನ್ಪೆ ಅಲ್ಪ ವ್ಯವಸ್ಥೆ ಇಡ್ಪುನ ಡೆನ್ಸಿಲ್ ನಕಲ್ನ ಟೀಮ್ ತಕಲ್ನ ಎರಡಲ್ಲ ಕೊರ್ಲೆ ಫಸ್ಟ್ ಪರೀಕ್ಷಿತ್ ರಡ್ನೆ ನಮ್ಮು ಮನ್ವಿತ್ ಪರೀಕ್ಷಿತ್ ಬಕ್ಕ ಮನ್ವಿತ್ ಮನ್ವಿತ್ ಸುರೂತ್ ಇನಾಮ್ ಪಡೆತಿನ ಜೋಕಲು ಜೋರನ ತಾಟಿ ಬರಡ್ ಜೋಕು ಮಾತೆರ್ಲ ಸೇರ್ತಿನ ಮಾತೆರ್ಲ ಈ ಒಂದು ಜೋಕಲಿಗೆ ನಿಕುಲ್ ಕೊರ್ಪಿನ ತಾಟಿಯೇ ಶ್ರೀರಕ್ಷೆ ಯಾನೆ ಕಡೆ ಬಂಡೆ ಜೋರು ತಾಟಿ ಬಟ್ಟು ಇನಾಮ್ ಉಂಡು ಅದೇ ಖಂಡಿತ ಉಂಡು ಇನಾಮ್ ಏನಂದ್ ಗೊತ್ತು ನೀರಿಗೆ ಓ ಇನಾಮ್ ಏನಂದ್ ಗೊತ್ತುಂಡೆ ಗೊತ್ತು ಜೌ ಕಿಶೋರನ್ನೇ ಬರೋದಿಲ್ಲ ಫನ್ ವೇರಿತೆ ಬತ್ತದು ಅವಜ್ಜಿ ಪನ್ರಜ್ ಬಯ್ಯಗೆ ಬನ್ರೆ ಬಯ್ಯಗೆನಾ ಸರ್ಪ್ರೈಸಾ ಯಾ ಪನ್ನೆ ಕೇಂದನ ಏರೆ ಕಂಡಲ್ಲ ಆಟಿ ತಿಂಗಳು ಮಲ್ಪನಂಜಿನ ತಿಂಡಿ ತಿನ್ನಸಿದ್ದ ಪಟ್ಟಿನ ಏರಿ ಹೆಚ್ಚಾಗಿ ಹೊರೆ ಕೊರ್ಪೆರ ಅಕಲ ಒಂಜಿ ವಿಶೇಷವಾದ ಇನಾಮ್ ಉಂಡು ಅಕ್ಲೆಗೆ ಪೇಪರ್ ಪೆನ್ ಕೊರ್ಪುಡು ತುಲೆ ಪೊಂಜೋಲೆಗ್ಲ ಅವಕಾಶ ಉಂಟು ಮುಕ್ತ ಅವಕಾಶ ಒಂದು ಮಾತೆರ್ಗ್ಲ ಏರ್ಲ ಬರೆಯಲಿ ಜೋಕುಲ ಬರೆಯಲಿ ಮಲ್ಲಕೊಲ್ಲ ಬರೆಯಲಿ ತೋರ ಬೈದಿನ ಕೊಲ್ಲ ಬರೆಯಲಿ ಏರ್ಲ ಬರೆಯಲಿ ಆಟಿಡಿ ಮಲ್ಪುನ ತಿಂಡಿ ತಿನ್ನಸುಲು ಕಮಲಾಕ್ಷ ಸೆಂಟ್ರಿಂಗ್ ದ ಮಾಲಕೇರು ಕಲ್ಲಮುಂಡಿ ನಮ್ಮ ಮಾತೆರಲ್ಲ ಹಿತೈಷಿ ಶ್ರೀಯುತ ಕಮಲಾಕ್ಷ ಮೇರೆಗೆ ಸ್ಟ್ಯಾನಿ ಮಿರಾಂದ ಮೇರೆ ಪ್ರಕಾಶ್ ಮಿರಾಂದ ಮೇರೆ ಶಾಲ್ ಪದ್ಧತಿ ಎಡ್ಮನೆ ತಪ್ಪತ್ತು ಏರ್ಲ ಇಜ್ಜೇರ ಅಂದು ಎಡ್ಮನೆ ಎಡ್ದು ಪತ್ತು ಏರ್ಲ ಜೋಕ್ಲು ಇಜ್ಜೇರ ಅಂದು ಉಲ್ಲೇರತೆ ಬೈಜೇರ್ ಅಲ್ಲಿ ಇತ್ತೆ ಬರೋಡಾಂಡಕ್ಲೆ ಎಡ್ಮೊಟ್ಟು ಪತ್ತು ಅತ್ತ ತಕುಲ ತುಯ್ಯರ್ ಮೂಲ ಬ್ಯಾಂಡ್ ವಾದ್ಯ ತೂತೇರು ಬ್ಯಾಂಡ್ ವಾದ್ಯ ಬೊಟ್ಟುಂಡ ಮಾತ್ರ ಬರ್ಪುನು ಅಕ್ಲ ಒಂಜೊಂದು ಜತ್ತರಲ್ಲೇ ಅಂಸನಿ ಬಿಡು ಪೂಜೆ ರತೆ ಜೋಕುಲು ಅಕುಲು ಗೊಬ್ಬರನೇ ಬೈದಿನ್ಗೆ ಇನ್ನು ಬೈದಿನೇ ಅಂಗಳು ಕಂಡೋಡು ದಾದನ ಮಲ್ಪೋಡುಂದೇ ಬೈದಿನ ಅಡತ್ತು ಜೋಕ್ಲು ಅಂಸನಿ ಬಿಡು ಪೂಜೆ ಬ್ಯಾಂಡ್ ವಾದ್ಯ ಬಿಡಂದೆ ಬರ್ ಪೂಜಿಂದು ಇಜ್ಜ ಪಂಚದಾಲಜ್ಜ ಇಜ್ಜ ಬ್ಯಾಂಡ್ ವಾದ್ಯಗಳು ಬೊಟ್ಟು ನಿಗಾಂಡು ಗೊತ್ತು ನಕ್ಲಿಗ ಓ ಬ್ಯಾಂಡ್ ವಾದ್ಯದಗಳು ಬೊಟ್ಟು ನಿಗಾಂಡು ಗೊತ್ತು ಜೋಗ್ಲೆಂಗ್ ಅಂದ ಅಕುಲು ಬಲ್ಪುನಾಗ ಬೊಟ್ಟುವರಿಗೆ ಐದು ತುಂಬ ನಿಕುಲು ಬರೋಡು ಐದು ತುಂಬ ಬೊಟ್ಟು ನಾಯ್ಕಲ ಅಷ್ಟಲ್ಲ ಜೊತೆ ಇತ್ತೆ ಹಿಡ್ಸಾ ಹಿಡ್ಸ್ ಎಡ್ ಮಾಡ್ದು ಬತ್ತು ಪೇಪರ್ ಪೆನ್ ಕಂಡ್ರೆ ಎಲ್ಲ ಬೈಜರು ಬೈಜಿಜರಾ ಮುಲ ಅಕ್ಕಲ್ಲೇರು ಕಡಪ ರೋಡರೇನು ಕಡಪಡ್ಲೆ ಎಡಪರೆ ಪೋಪರೆ ಆಟಿ ತಿಂಗಳು 55 ಬಗೆತ ತಿಂಡಿ ಮಲ್ಪರೆ ಹಾಕೊಂಡು ಅತ್ತ ಪೋಪರೆ ಕೆಂಡ ತೆಲ್ಪುವೇರು ಮಾರ್ರೆ 55 ಬಗೆತ ತಿಂಡಿ ತಿನ್ನ ಸುಂಡು ಆಟಿ ತಿಂಗಳು ಅಂದು ಪೊಯ್ಸತಿ ಹೇಳ್ತು ಬರೀತೇರು 40 ಚಿಲ್ರಿ ಅಂದತೆ 40 ಮೂಜಿ ಬರೀತೇರು ಆಟಿ ತಿಂಗಳು ಮಲ್ಪನ ತಿಂಡಿ ತಿನಸು ತೇವು ತೇಟ್ಲ ಪತ್ರಡ್ಡೆ ತಿಮರದ ಚಟ್ನಿ ಇಂಚ ಮಾತ ರೆಡಿ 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 ಎಂಟೂರ್ದು 10 ಆಂಜೋಕ್ಲನ ಜವನಿಯರ್ ಮಲ್ಲೋಲ್ಲೇರ್ ಫೈನಲ್ ಹಿಟ್ಸ್ ಹಿಟ್ಸ್ ಅಲ್ಲಿ ಬಿಡ್ತಿರ್ತಲೆ ಅಲ್ಲೇ ಕೊಳಚೂರು ಗೊಂಡೊಟ್ಟು ಸುಕುಮಾರ ಸೇಟ್ರನ ಒಂಜ ನಂಬರ್ ದೈರು ಸೀದಾ ಏರು ಮಂಜೊಟ್ಟಿಗೆ ಅತಿ ಅಂದೆ ಮಂಜೊಟ್ಟಿಗೆ ಮಿತ್ತೆ ಮಂಜೊಟ್ಟಿಗೆ ಆಕರಜ್ಜಿ ಅತ್ ತೂನಗ ಎಣ್ಮನೆ 10ನೇ ತಲಕ್ಕೆ PUC ಡಿಗ್ರಿ ತಲಕ ಉಂಡು ಅಂದೆ ಬಾಲಕ್ಕೆ ಅಂತ ಮಲ್ಲ ಅಂದು ಸುರುತೆ ನಮ್ಮ ಉದಿತ್ ರಡ್ನೆತ್ತ ದರ್ಶನ್ ಫೈನಲ್ ಇಡ್ಸಿಕ್ ರೆಡಿ ಅವಡು ನಿಕುಲು ಕುಡಂಜಿ ಹಿಡ್ಸಕ್ಲು ರೆಡಿ ಆತೇರು ಓ ರಡ್ನೆ ಹಿಡ್ಸಕ್ ರೆಡಿ ಇಲ್ಲ ಜೋಕ್ಲು ರಡ್ 4 ಆಜಿ 7 ಜನ ಅಲ್ಲೇ ನೆಟ್ಟದಲ್ಲಿ ಎಲ್ಲೇ ಜೋಕ್ಲು ಇಪ್ಪುನ್ 2 ಜನ ಉದ್ದದಾಗ್ಲು ಇಲ್ಲೇರು ಈರಂಜ ಪಂಡ್ರೆ ಬುಜಿ ಕೆಸರತೆ ಬೂರುಂಡ ಎಲ್ಲ ತಿರ್ತಿ ತೆಲಿಪು ನಾನಂಜಿ ಆಧಾರ್ ಕಾರ್ಡ್ ಗೆತ್ತನ್ನೆಡ್ಡೆ ನಾನು ಅಲ್ಲೇ ಬಿಡ್ತೇರ್ ಅಲ್ಲೇ ತುಲೆ ಯಾರು ಬೂರ್ ದಾಂಡು ಲಕ್ ದಾಂಡು ಉದ್ದದಾರು ಪಿರಾವಡೆ ವರಿಯರಲ್ಲೇ ಪಿರಾವಡೆ ವರಿಯರಾರು ಅಲ್ಲೇ
ಏನ್ ಮಾಡುದು ಬತ್ ಪಂಜೋಕ್ಲೆ ದೀಪರ ಲೇಡೀಸ್ ಶಿವರಾಜರೇ ಹಲೋ ದಾದಾಂಡು ಹಾಂ ಕನೆಕ್ಷನ್ ಎಡ್ಮಡ್ದು ಬತ್ತು ಮಹಿಳಾ ವಿಭಾಗ ಚಂದ್ರಗಡ್ಡಿ ಚರುಳ್ಳಿ ನಮ್ಮಟ್ಟಿಗೂ ತೀರ್ಪುಗಾರರದು ಈ ಕಾರ್ಯಕ್ರಮನು ದೂರೊಡಿತದು ತೋಡುಂಪಿನ ಆಸಕ್ತಿನಕಲು ತುಳುನಾಡು ವಾರ್ತೆ ನೆಟ್ಟು ನೇರ ಪ್ರಸಾರ ಒಂದುಂಡು ಕುಂದಾಪುರದ್ದು ಬೈದೇರು ಚಂದ್ರಿಕಾ ಟೀಚರ್ ಬಾರಿ ಉಮೇದರು ಬೈದೇರು ತುಳು ಅರ್ಥ ಪಡೋದು ಎನ್ನುವೇನು ವಾಲಿಬಾಲ್ ಬೊಕ್ಕ ಥ್ರೋಬಾಲ್ಗೂ ರಿಲೇಕ್ ಪುದರ್ ಕೊರ್ರೆತ್ತಿನ ಬೇಗ ಕೊರ್ಲೆ ರಿಲೇ ಮಹಿಳಾ ಬೊಕ್ಕ ಪುರುಷರ 2 ವಿಭಾಗ ಉಂಡು ರಿಲೇಕ್ಲ ಪುದರ್ ಕೊರಲಿ ಪುದರ್ ಕೊರ್ರೆತ್ತಿನ ಬೇಗ ಪುದರ್ ಕೊರ್ಲೆ ಇತ್ತೆ ಹೀಟ್ಸ್ಡ್ ಫೈನಲ್ ಬೈದಿನ 4 ಜನ ಪುರುಷರ ಅಡಿ ಪಕ್ಕ ಡೆಂಜಲ್ ಮುಲಾಣೆ ಫೈನಲ್ ಐತೆ ಫೈನಲ್ ಹೀಟ್ಸ್ ಬಲೆ ಎಕಡದ ಜೋಕಲು ಹೌದು ಬಂಡೆ ಫೈನಲ್ ಹೀಟ್ಸ್ ಬೈದ 4 ಜೋಕಲು ಬಾಲಕರ ವಿಭಾಗ 8 ರಿಂದ 10 ವಾಲಿಬಾಲ್ ಥ್ರೋಬಾಲ್ ಬೊಕ್ಕ ರಿಲೇಕ್ ಪುದರ್ ಕೊರ್ರೆ ಬಾಕಿ ತಿನ್ನಕ್ಲು ಆಯ್ನದ್ ಬೇಗ ಪುದರ್ ಕೊರ್ಲೆ ಕಾತೊಂದುಲ್ಲೇರು ನಿಕ್ಲೇನು ಅಂಚನೆ ಬಂಜಿದ ಬಡವು ಅಲ್ಪ ಲಘು ಉಪಹಾರದ ವ್ಯವಸ್ಥೆ ಮಾಡಿದಿರಿ ಚಾ ಪರಂದ್ನಕ್ಲು ತಿಂಡಿ ತಿನ್ನಕ್ಲು ಆಯ್ನದ್ ಬೇಗ ಚಾ ತಿಂಡಿನ ಮುಗಿತದ್ದು ಬೊಕ್ಕ ಗೊಬ್ಬದ ಕಲಕು ಬಲೆ ಹಲೋ ಮೈಕ್ ಬತ್ತಿನ ವರ್ಷ ಸರಿಯಾಣೆ ಬತ್ತಿನ ಬೇತೆ ಬತ್ತಿನ ವಾದ್ಯದಾಗ್ಲ ದೇತೊನ್ನಿ ಅಗುಲಿತಿ ಏತ ನೆರ್ರೆಂಡೆಂಕ್ ಅಡು ಎಡ್ಮನೆ ಎಡ್ದು ಬತ್ತ ಪೊಂಜೋಕ್ಲ ಫೈನಲ್ ಇಡ್ ಸಾಂಡ್ ಫಸ್ಟ್ ಖುಷಿ ಇಟ್ಟು ಬಲ್ತಿನಾರು ಖುಷಿ ಸೆಕೆಂಡ್ ಅನ್ವಿತ ರಡ್ನೈ ನಾಮು ಜೋರೈನ ತಾಟಿ ಬರಡು ಫೈನಲ್ ಇಡ್ಸಿದ ಅಚ್ಚನೆ ಉಂದೆತ್ತ ಎಡ್ಮನೆ ಎಡ್ದು ಪತ್ನೆತ್ತ ಆಂಜೋಕುಲ್ನ ಉದಿತಿಲ ಧನುಷ್ ಸ್ವಸ್ತಿಕ ಬಕ್ಕ ಸನ್ವಿತ್ ಅಣ್ಣ 4 ಜನ ಓ ಅಣ್ಣ ಓ ವಿಲ್ಸನ್ ಓ ವಿಲ್ಪೆರ್ಡ್ ಕೇನುಜಿ ಮಾಷೆ ವಿಲ್ಪೆರ್ಡ್ ಅರಣ್ಣ ವನ್ಪಿನಾರು ತೀರ್ಪುಗಾರಿ ವಾಲಿಬಾಲ್ದ ತೀರ್ಪುಗಾರಿ ಯಾರು ಈರ್ನ ಕಡೆ ಅಲ್ಪ ಇತ್ತು ನಾನು ಚೂರು ವೇದಿಕೆ ಕಡಪಡ್ಲಣ್ಣ ಏರೇನು ಆರೇನು ಚೂರು ವೇದಿಕೆ ಬರೊಡುತ್ತನಾರು ಏರ್ ಬಲ್ಲೆ ವಿನ್ಸೆಂಟ್ ಅರಣ್ಣ ಅರಣ್ಣ ವಾಲಿಬಾಲ್ದ ತೀರ್ಪುಗಾರಿ ಅರಣ್ಣ ಹಾ ವೇದಿಕೆ ಹೊರಡಿಗೆ ಅರಣಿ ಒಂಜಿ ಲೇಸಿಗೆ ಮೋಖೇಡಿ ಎದ್ದುಕೊಂಡೊಂದುಲ ಮುಖಜ್ಜಿ ಡಾಲ್ಫಿ ಅರಣ್ಣ ಆರ್ಲ ಈ ಒಂಜಿ ಸಂದರ್ಭ ಮೊಟ್ಟಲೇರು ಅರೆಲ್ಲ ಮೋಖೇಡಿ ಎದ್ದುಕೊಂಡೊಂದುಲ ಆ ಬೈಜರಿಗೆ ನಾನು ಬರೋಡಾತಿ ಬತ್ತಿಲ ಕಾಂಡಿಗೆ ಅಂಡ್ ರೆಡ್ಡಿ ಎಡ್ಮನೆರ್ದು ಪತ್ನೆತ್ತ ಆಂಜೋಕಲ್ನ ಫೈನಲ್ ಸುತ್ತು ಅಣ್ಣ ಕೊಮ್ಮುದಾರು ಓಲ್ಲೇರ ಕೊಮ್ಮುದಾರು ಒಂಜಿ ಕೊಮ್ಮು ಅಲ್ಲೇ ಉತ್ತದ ಅರಿತ ಮಗರಿಯರು ಕೊಮ್ಮುದಾರು ಓಲ್ಲೇರಂದು ಕೊಮ್ಮುದ ಅರಿಜರ ತೋಜ್ಜಿ ಸೌಂಡ್ಗೇನು ಜಿ ಮೂಲ್ತುಲೆ ಉದ್ದದಾರು ಬಾರಿ ಫೀಡ್ ಬಾಲ್ ತೊಂತೇರು ಪಾಪ ಎತ್ತೇರು ಎರ್ಲು ಬಲಿಪುನಾಗ ಉರುಪೇರೆ ಅಂಚನೆ ಜೋಕುಲ್ ಬಲಿಪುನ ಉರುತನ ಪೊರ್ಲು ದೋಜುಂಡು ಅಂದಂದು ಅಂಚ ನನ್ನೈತೆ ಬಲಿಪುನಾಗ ಉರುಪೇರಾರು ಎಡ್ಮನೆ ಎಡ್ದು ಪತ್ನೆತ್ತ ಫೈನಲ್ ರೌಂಡ್ ದ ಸುರುತ್ತೈ ನಾಮು ಧನುಷ್ ರತ್ನೈ ನಾಮು ಸ್ವಸ್ತಿಕ್
ಜೋರೈನ ತಾಟಿ ಬರಡು ಅರಣ್ಯರು ವೇದಿಕೆ ಬೈದೇರು ಅರೆ ಸ್ವಾಗತ ಮಲ್ತೊಂದುಲ್ಲ. ಅಲ್ಲಿ ನನ್ನತ್ತ 14 ವರ್ಷದ್ದು 20 ವರ್ಷದ ಉಲೈದ ಆಕುಲ್ನ ಬಲ್ಪುನ ಬರ್ದೆ 14 20 ವರ್ಷದ ಆಂಜೋಕುಲು 14 20 ವರ್ಷದ ಆಂಜೋಕುಲು 14 20 ವರ್ಷದ ಆಂಜೋಕುಲು ಆಂಜೋಕುಲು ಬೊಕ್ಕ ಪೊಂಜೋಕುಲಲ್ಲಿ ಉಂಡತೆ ರೆಡಿ ಅಲ್ಲಿ ಜೋಕುಲೆ ಬೊಕ್ಕ ಪೊಂಜೋಕುಲಲ್ಲಿ ಉಂಡು ಇತ್ತ ಸುರು ಆಂಜೋಕುಲ್ನ 14 20 ವರ್ಷದ ಆಧಾರ್ ಕಾರ್ಡ್ ಮಿನಿ ಬೋರ್ಡಕ್ಕೆ ಏನೊಂದು ಜೋಕುಲ್ ದಾದಲ್ಪುನು ಕೊಂಬುದಾರಿಗೆ ಗಮನ ಈ ಬಲ್ಪನಾಗ ಇರು ಕಮಲದ ಕೊಂಬು ಉರ್ಪುಲೆ ಒಂಜಿ ಬಾರಿ ಪೊರ್ಲಾಪಣು 14 20 ವರ್ಷದ ಆಂಜೋಕುಲ್ನ ಬಲಿಪುನ ಗೊಬ್ಬುತ್ತೆ ಬೊಕ್ಕ ಪೊಂಜೋಕುಲ್ ರೆಡಿ ಆದಿಪ್ಪಡು 14 20 ವರ್ಷದ ಪೊಂಜೋಕುಲ್ನ ರೆಡಿ ಆವಡು ಆ 14 20 ಹಾಕಲೆ ಪನೋಡ ವಾಸೆ ಇರೆಗ್ ಸ್ಟೇಜ್ ಎದೂಡೊಂಜಿ ಸ್ಲ್ಯಾಪ್ ಇಲ್ಲು ತೋಜುಂಡೆ ಐತ ಮಿತ್ತಿಡ್ತುಲೆಗೆ ಅವೊಂಜಿ ತೋಜುಂಡು ಒಂಜಿ ಎಲ್ಲಿ ಒಂಜಿ ಪಿಲಿ ಬತ್ತನ ಗೂಡುದಲಕ ತೋಜು ದಾದಾ ದಿಪ್ಪುನೆ ಅಲ್ಲಿ ಯಾಕಂಜಿ ಆಲೋಚನೆ ಮಲ್ಪುನು ಅತಿ ಈ ಒಂಜಿ ವರ್ಷದ ಟೈಮ್ ಉಡ್ಲ ನೇರ ಪ್ರಸಾರ ಕೊರ್ರೆ ಮಿತ್ತೋಲ್ ಕ್ಯಾಮರಾ ದಿ ನೇರ ಪ್ರಸಾರದ ಕ್ಯಾಮರಾದಾರ ಎಂದು ನಿತ್ಯ ಅವು ತೂನಗಿರಿಗೆ ಎಂಚ ತೋಜುಂಡು ಆರ್ನ ಸಾಹಸ ಖುಷಿ ಆಣೆಂಕ್ ಅವೇ ಮಿತ್ತಬಹುದು ಈ ಬರ್ಸೋಗ್ಲ ಮಿತ್ತಬಹುದು ಒಂಜಿ ಈ ಒಂಜಿ ನೇರ ಪ್ರಸಾರ ಮಲ್ಪೇರ್ ಬಂಡ ಬಾರಿ ಖುಷಿ ತೇಸೆ ಅಂದಪ್ಪ ಅರೆಗ್ಲೊಂಜಿ ಜೋರೈನ ತಾಟಿ ಬೋರ್ಡ್ ಅದೇ ಶ್ರೀಯುತ ವಸಂತ್ ನಾಯ್ಕ್ ಪಂಚಾಯತ್ ಸದಸ್ಯರು ಕಲಸಬೈಲ್ ವೇದಿಕೆ ಬರೋದಿಲ್ಲ ಹಿರಿಯನ ವೇದಿಕೆ ಎತ್ಕೊಂದಿಲ್ಲ 14 20 ವರ್ಷದ ಆಂಜೋಕುಲು ಆಯ್ನತ್ತು ಬೇಗ ಬಲ್ಲನ್ನ ಇನಿ ಮುಗಿಪೋಡು ರಡ್ಡು ದಿನ ತತ್ತು ಒಂದು ಒಂಜೇ ದಿನತ್ತ ಆಟಿಡು ಒಂಜಿ ದಿನ ರಡ್ಡು ದಿನ ಅತ್ತು ಅವಂಜೆ ಅಂದಪ್ಪ ಬೊಕ ಜೋಕುಲು ಬರೊಂದಿಜ್ಜೇರು ಎಲ್ಲೆಲ್ಲ ಉಂಡುಂದೆಂದರ ಅಂದ್ ಜೋಕುಲು ಒಕ್ಕು ನೈಟ್ ಉಳ್ಳರೆ ಕಂಜಲ ಎಲ್ಲ ಸಾಲೆ ಉಂಡು ಇನಿ ಮಾತ್ರ ಗೊಬ್ಬರ ಉಂಡು ಅದೇ ನೆಟ್ಟೆ ಎಲ್ಲ ಸಾಲೆಗೆ ಪೋವಂದ ಕುಲ್ಲು ನಾಕಲು ಜನ ಉಳ್ಳೇರಿ ಅಂತ ಉಪ್ಪಿನ ಕಂಜ ಓ ಸಾಲೆಗೆ ಪೋವಂದ ಎಲ್ಲ ಕುಲ್ಲು ನಾಕಲು ಸುಮಾರು ಜನ ಇಪ್ಪೇರಪ್ಪ ಅದು ಕಾತೊಂದು ಇಪ್ಪೇರು ವರ್ಷ ಬರಟಿ DC ರಜೆ ಕೊರಡು DC ಎಲ್ಲ ಸೋತು ಹೋಗ್ತಾ ಇರುತ್ತೆ ಅದೇ ಜೋಕುಲು ರೆಡಿ ಅಲ್ಲೇ 14 17 ಮಾನ್ ಜೋಕುಲು ಬೊಕ್ಕ ಎಲ್ಲೆಲ್ಲ ಜೋಕುಲು ನಡುಕು ಬರ್ರ ಬಲ್ಲಿ ಆಯ್ನಾತ್ ನಿಕುಲು ಅಂಚಿ ವಾಲಿಬಾಲ್ದ ಕೋರ್ಟುಲ ಬುರ್ದು ಕೋರ್ಟುದ ಉಲೈಲ ಪೋರಿಜ್ಜಿ ವಾಲಿಬಾಲ್ದ ಕ್ಯಾಪ್ಸಿದ ಸದಸ್ಯ ಶಿವಾನಂದರೆ ಅವಳು ನೀರು ಒಂಜಿ ಉಲಾಯ್ ಪಡ್ಲೆಗೆ ನೀರು ನೀರು ಉಲಾಯ್ ಪಡ್ಲೆ ತೆಲ್ಲಿ ನೀರು ಬರಡು ಕಲಂಗ್ ನೀರು ಪಿದಪಾಡು ಸುವನಂದೇರ್ನ ಕೆಲಸ ಬಾರಿ ಮಲ್ಲ ಕಾಂಡೆನೆ ಮೂಲ ಅಡ್ತೊಂದಿತ್ತೀರ ಹಿಡ್ಸ ರಡ್ಡಿ ಹಿಡ್ಸುಂಡ 14 17 ಮಾ ಆಂಜೋಕುಲ್ನ ಬಲಿಪುತ್ತೆ ಸುರುತ್ತ ಹಿಡ್ಸ್ 14 ವರ್ಷದ 20 ವರ್ಷದ 14 ಇರುವನಾ ಇರುವ 14 ಇರುವ ಜೋಕುಲು ಎಲ್ಲೆ ಮಲ್ಲೆ ತೋಜುವ ಐದಲ್ಲ 20 ವರ್ಷ ಅಂದ ಆಧಾರ್ ಕಾರ್ಡ್ ಮಿನ್ ತೋಜಪ್ಪ ಹೊಡ ಇದು ಆಧಾರ್ ಕಾರ್ಡ್ ಕಂಡ್ರೆ ಕೆಸಾಡ ಮುರ್ಕೊಂಡ ಅಂದ್ 21 22 ಎತ್ತ ಮಿನಿ ಬಾಲ್ತಂಡೈಟ್ ಸತ್ಯ ಪನ್ವೇರ್ ಗುಡಿ ಅದೇ ಮುಲ್ತ ಜೋಕುಲು ಎಡ್ಡೆ ಜೋಕುಲು ಅಂದಪ್ಪ ಪಂಚವರ್ಣ ಪಂಚೋಲಿ ಮನ್ನದ ನಾಡುದ ಜೋಕುಲತ ಮುಲ್ದ ಜೋಕುಲು ಮತ್ತ ಅಂಚ ಮತ್ತ ಅನ್ಯಾಯ ಮಲ್ಪಜ ಇರ್ದಾದ ಅಂದೆ ನಂದ ఒక టీచర్ రేపల్ల నేర్పేరు జోకులకి సాలేడు దాదందు ಅವನು ಬಾರಿ ಪೋಕ್ರಿ ಇದ್ದಾನೆ ಪೋಕ್ರಿ ಪೋಕ್ರಿ ಜೋಕುಲು ಪೋಕ್ರಿ ಪಂದೆ ಬೊಗ ಜೋಕುಲು ಪೋಕ್ರಿ ತನೇ ಪೊರ್ಲು ಅಂದೆ ಅನ್ನ ಅರವಿಂದ್ ಬೋಲರ್ ಪನ್ಲಕ ಅನ್ನ ವಾ ಕಾರ್ಯಕ್ರಮ ಮಾಡುಲ್ಲಾರಿತ್ತೆ ಓ ವೈಟ್ ಉಲ್ಲಾರ ವಾ ಕಾರ್ಯಕ್ರಮ ಮಾಡುಲ್ಲಾರು ಏರ್ ಯಾನೆ ಅಂದೆ ಯಾನೆ ಸದ್ಯತೆ ಕಿರು ತೆರೆ ಬಿಡ್ದು ಉಂದೆಕ್ಕುವ ಇದೆ ಚಲನಚಿತ್ರಾಗ ಅಂದೆ ದೇವರೆಡ್ಡ ಅನ್ಪಡು ನನಾತ್ ಸಾಧನೆ ನನಾತ್ ಚಲನಚಿತ್ರ ಇರಗ ಒಲಿದು ಬರಡು ಬಂದು ಈ ಜಾಗದ ಶಕ್ತಿಯುಳ್ಳ ಪ್ರಾರ್ಥನೆ ಖಂಡಿತ ಖಂಡಿತ ಸೊಲ್ಮೇಲು 16 20 ಅಲ್ಲೇ ಬಿಡ್ತಾರೆ ಒಂಜಿ ರಡ್ಡು ಲಾಸ್ಟ್ ಮೂಮೆಂಟ್ ಇಡು ಬೂರಂಡಲಾರು ಬಿಡ್ತುಜೇರು KFC ಸದಸ್ಯ ಅರುಣ ಲಾಸ್ಟ್ ಮೂಮೆಂಟ್ ಬೂರಂಡಲಾರು ಬಿಡ್ತುಜೇರು ನೀರು ಒಂಜಿ ಉಲಾಯ್ ಬರಡು ಬೋಲ್ ತೆಲ್ಲಿ ನೀರು
ಬಾರಿ ಒಂಜಿ ಪೊರ್ಲ ಖಂಡಿತ ವ್ಯವಸ್ಥೆ ಅಧ್ಯಕ್ಷರು ಪ್ರಕಾಶ್ ಮಿರಾಂದ. ಈ ಒಂಜಿ ಕನ್ನಡ ತೋಜೊಂದುಪ್ಪನ ಈತ್ ಶೋಕದ ನೀರು ಒಂದೇನು ಉಚಿತವಾದ ಕೊಡ್ತಿನಾರು ಶ್ರೀಧರ್ ಭಟ್ರು. ಹಿರಿಯರನ ಆಶೀರ್ವಾದ ದೇವನ ಅನುಗ್ರಹ ಮಾತ ಕೂಡ್ದು ಇನಿ ಒಂಜಿ ಈ ಕೂಟ ಬಾರಿ ಪೊರ್ಲುಡು ನಡ್ತೊಂದುಂಡು. ಪದ್ನಾಜೇರ್ದು ಇರುವತ್ತೆಂದು ಸುರುತ್ತ ಇಡ್ಸಿಡ್ ರಡ್ನಿ ನಮ್ಮ ಸಮಸ ಮಾತಾಡು ಅಂಚದು ಮೂಜಿ ಜನನು ಸೆಲೆಕ್ಟ್ ಮಲ್ದ ಮೂಜಿ ಮರಳಿ ಪ್ರಯತ್ನ ಮಾಡು ಅಂದ ಆರು ಬೂರುಂಡಲ್ಲ ನೀಂದದು ಎದುರು ಬೈದೇರು ಪಾಪ ಅಂದೆ ಪ್ರಯತ್ನಕ್ಕೂ ನಮ್ಮ ಪ್ರತಿಫಲಕ್ಕೂ ತಿಕ್ಕೊಡತೆ ತಿಕ್ಕೊಡು ಖಂಡಿತವಾದ್ಲ. ವಾಲಿಬಾಲ್ ಥ್ರೋ ಬಾಲ್ ಬೊಕ್ಕ ರಿಲೇಕ್ ಪುದರ್ ಕೊರ್ರೆ ಇತ್ತಿನಗಳು ఆయన ಬೇಗ ಪುದರ್ ಕೊರಡು ಬಂದ್ಕೇನೊಂದಿಲ್ಲ ರಡ್ನ ಹಿಟ್ಸ್ 15 ಇರುವತ್ತೆ 15 ಇರುವ ಅರ್ಧ ಇವಾಗ 15 ಇರುವಂತ ಬೊಂಜೋಗಳು ರೆಡಿ ಆದಿಪ್ಲೆ ಕೂಡ ಲೆಪ್ಪುನತ್ತು ಅಲ್ಲೇ ಬಿಡ್ತೇರಿಗೆ ದೂರೊಂದುಲ ಕೊಂದು ಬರೊಂದುಲ್ಲ ನೆಟ್ ಕ್ಲೀನ್ ಆದ ಬರ್ತಿದ್ರು ರಡ್ಲ ಅಂದೆ ಅಂಡ ಒಂಜಿ ಅಂಕ ಗೊತ್ತಾಬ್ಜಿ ದಯ ಬಂದ ನಮಕ್ ತುಂಬ ಬಂದುಗರಂತೇರು ಎದುರು ಬಲ್ಪುನಾಗ ಎದುರೇ ತೂದು ಬಲ್ಪು ಬರಿತಾಯನ ಮಂಡೆ ವೆಚ್ಚ ನಿಕ್ಕ ಬರ್ಚಿನ್ ಉಂದೇನ ಬುಡ್ಮಂಡ ಇವೆ ಬತ್ತೇನ ಯಾನ್ ಎದುರು ಬೋಪೇನ್ ಅವನ್ ದಾದನ ಕೆಲವರಿಗೆ ಒಂಜಿ ಅವನ್ ಪೋಡ್ಗೆ ಬರಿಟ್ಟು ತೂದು ಎದುರುಡು ಬೂರೊಂದುಲ್ಲೆ ರಕುಲ್ ಅಂಚಿಂಚಿ ತೂದು ಇತ್ತೆ ಪೊಂಚೋಕ್ಲಾಪುಡು ಅರ್ಧ ಬೊಕ್ಕ ಫೈನಲ್ಸ್ ರೆಡಿ ಆವಡು 15 ಇರುವದ ಪ್ರಿನ್ಸನ್ ಪ್ರೀತಮ್ ಮಹೇಶ್ ನಿಖಿಲ್ ಆಕಾಶ್ 5 ಜನಲ್ಲೇರು ಪರವರುಡು ಮಸ್ತ್ ವರ್ಷ ಉದ್ಯಮಿ ಮಲ್ತದ ಇತ್ತೆ ನಮ್ಮ ಊರುಡು ಕೃಷಿಕೇರಯ್ಯ ಪೌಲ್ ಪಿಂಟೋ ಮೇರಿ ವೇದಿಕೆ ಬರಡು ವಿನಂತಿ ಮಲ್ತೊಂದಿಲ್ಲ ಪೌಲ್ ಪಿಂಟೋ ಮೇರಿ ವೇದಿಕೆ ಬರಡು ಇತ್ತ 15 ಇರುವದ ಪೊಂಚೋಕುಲ್ನ ಐದು ಬೊಕ್ಕ ಫೈನಲ್ ಅರ್ಧ ಬೊಕ್ಕ ಫೈನಲ್ ಒಂದಲಿತ್ತ ಫೈನಲ್ ನಾನು ಅಂದೆ ಟೀಚರ್ ಫೈನಲ್ ಇದು 4 ಜನ ಇಪ್ಪುನಿಗೆ ಬೇತೆರ್ಲ ಉಲ್ಲೇರು ಆಕೇನು ಉಲ್ಲೇರು 4 ರಡ್ ಏನ್ ಬೇಜಾರ ತೀರೆಗೆ ಅಂಚ ನೀವು ಉರುಡು 15 ಇರುವಾಗ 4 ಜನ ಇಪ್ಪುನು ಈ ಕಡೆ ಏನನ್ನ ಕೇಂದ್ರತ್ತ ಓ ಈ ಕಡೆ ಏನ ನಾವು ಕೇಂದ್ರತೆ ಪೇಪರ್ ಪೆನ್ ಏರ್ ಗೊರ್ಪಿ ನಿಂದು ಅಂದಂದು ಒಂಜಿ ಬಂಡಲ್ ಬೈದನ್ ಪೇಪರ್ ಜನಕ್ಕಳು ಓರ್ಲಿಲ್ಲ ಬರ್ಪಿದ್ದೀರಾ ರೆಡಿ ತಿಂಡಿ ತಿಂದ್ರೆ ಬಾಕಿ ಏನದ್ ಬೇಕಾ ತಿಂಡಿ ತಿನ್ನೋಡ್ಗೆ ಬೊಕ್ಕ ಖಾಲಿ ಹಾಕೊಂಡು ಬಂದ್ ಮಾಡ್ಬೋಂಗ್ಳು ಮಧ್ಯಾಹ್ನ ಒಣಸುಗ ತಯಾರವಡಂಗ್ಲೀಗ ಒನಸಿಗೆ ದಾದ ಮಲ್ದೇರಿಗೆ ಮಧ್ಯಾಹ್ನ ಒನಸಿಗೆ ದಾದ ಮಲ್ದೇರಿಗೆ ಐಟೇ ಉಂಡು ಬರೆಪಿನಗ್ಲಾಗ ಅವೇನು ತೂತುಲ ಬರೆಯಲಿ ನುಂಗೇಲ್ ಮೀಂದ ಚಟ್ನಿ ಮೀನು ಉಂಡಿಗೆ ಅಣ್ಣ ಅಲ್ತು ಶುರು ಹಾಪುಂಡು ತಿಮರ ಚಟ್ನಿ ಕುಡ್ತ ಚಟ್ನಿ ಮೆತ್ತದ ಗಂಜಿ ನೆರ್ದು ಬೊಕ್ಕ ಮಾಸ್ಟ್ರೆ 21 31 ಮುಟ್ಟದ ಆನಲ್ ಬಂಡಲ್ ರೆಡಿ ಆದಿಪ್ಪೋಡು 21 31 ಮುಟ್ಟ 32 41 ಮಿತ್ತು ಅಂಚ ಬೊಕ್ಕವು ಅಂದು ಇರ್ಲ ಬಲ್ಪೋರ ಇರ್ಲ ಬಲ್ಪೋರ ಏನ್ ಕಾಚ್ಪಾಂಡು ಬಲ್ತಂಡ ಗಿಡ ತಾಕಿರಂಗ್ಲಿ ಅಲ್ಲಿ ಬಿಡ್ತಿರ್ತಲೆ 15 ಇರುವದ ಪೊಂಜೋಕ್ಲ ಫೈನಲ್ ಇಡ್ಸ್ ಬಾರಿ ಪೊರ್ಲದ ರೇಸ್ ಬಾರಿ ಪೊರ್ಲುದ ರೇಸ್ ಅಂದಪ್ಪ ಏತ್ 1 2 3 4 5 ಜನ ಇತ್ತೆ ರಾತೆ ಅಂದು ಒಂಜೇ ಲೆಕ್ಕ ಪೋತನು ಫಸ್ಟ್ ಸೆಕೆಂಡ್ ಏರ್ಲಿಂದ ಲೆತ್ತ ಬಂತ ಅಡ್ಡೆಡ್ ಆತನು 15 ಇರುವದ ಪೊಂಜೋಕ್ಲೆಟ್ ಸುರುತ್ತ ಇನಾಮು ನಿಶಾ ರಡ್ನ ಇನಾಮು ವೈಭವಿ ತಾಟಿಜ್ಜಿಗನ ಏರ್ನಲ್ಲ ತಾಟಿಜ್ಜ ಏರ್ನಲ್ಲ ಉಂಡಿಗೆ ಬೈಯಾಡು ತಾಟಿ ಏಪ ಬೊಟ್ಟುನ್ಗೆ ತಾಟಿ ಬೊಟ್ಟು ನಂಜಿ ಕ್ರಮನೇ ಹೆಚ್ಚಿ ಮಾರೆ ಮುಲ್ತಕ್ಲೆ ಅದೇ ತಾಟಿ ಬೊಟ್ಟು ಜೇರಿ ಅಕುಲ್ ಫಸ್ಟ್ ಬತ್ತನಲ್ಲ ಅಕುಲ್ ಬೊಟ್ಟನು ಜೇರಿಗೆ ಮಗ ಬಾಕಿದ ಅಕುಲ್ ಬತ್ತನ ಬೊಟ್ಟುವೇರಾ ಅವಂದ ಜೋಕಲ್ನ ಗಮನಗು ಈ 15 ಇರುವದ ಫೈನಲ್ ಅಲ್ಪ ಕಂಡದ ಪುನಿಟ್ 15 ಇರುವ ವರ್ಷದ ಆನ್ ಜೋಕಲ್ನ ಫೈನಲ್ ಲೀಡ್ಸ್ ಮೇರಿ ಯಾಕಂದ್ರೆ ಊರ್ನಿ ಇತ್ತ ಊರ್ನೇ ಮಾರ್ರೆ ಪಾಪ ಲಾಸ್ಟ್ ಮೂಮೆಂಟ್
ರಡ್ಡೆ ತಿಕ್ಕುನ ಚಾನ್ಸಸ್ ಇತ್ತು ಫೈನಲ್ ಲಾಸ್ಟ್ ಮೂಮೆಂಟ್ ಬೂರಿಯರು ಮರಳಿ ಯತ್ನ ಮಾಡು ಬಂದು ಇನಿ ಆಯ್ತಿರಲ್ಲ ನನೊಂದು ಕಡೆ ಇಟ್ಟಂಡಲ್ಲ ಅವರಿಗೆ ಇನಾಮ್ ತಿಕ್ಕಡ್ ಬಂದ ಪ್ರಾರ್ಥನೆ ಆಶಯ ನಮ್ಮಟಗೂ ಪೌಲ್ ಡಿಸೋಜ ಉಳ್ಳೇರು ಪೌಲ್ ಪಿಂಟು ಅಲ್ಲೇ ಐಟ್ಲ ತೂಲೆಗೆ ಮಾಸ್ಟ್ರೆ ಓ ಫಸ್ಟ್ ಬರ್ತೀನಿ KFC ತನ್ನಿ ಸದಸ್ಯಗೆ ಅಂದ ಪ್ರಿನ್ಸನ್ ಬಲ್ಪ್ ನೆಟ್ ಬಾರಿ ಉಸರ್ಲೇರು ನನ್ನ ದುಂಬಟ್ ಕಂಬ್ಲಡ್ ಎರು ಗಿಡಪ್ನ ಚಾನ್ಸಸ್ ಇಪ್ಪುವರೆಗೆ ಪಂಡ್ರೆ ಒಂದು ಸಾಧ್ಯತೆ ಉಂಟು ದೇವನಗ ಪ್ರಯತ್ನ ಮತ್ತನ ಆ ಸಾಧನ ಮಲ್ಪರಿ ಏತೋ ಜನ ಆಕಾಶಕ್ಕೆ ಇನ್ನು ಎರುತ್ತ ಬಿರೋಡ್ಬೋದು ಬಾರಿ ಮಲ್ಲ ಸಾಧನ ಮಲ್ದಿನ ಮಸ್ತ್ ಜನ ಉಳ್ಳೇರು ಅಂದಪ್ಪ ನಿಶಾಂತ್ ಶೆಟ್ಟಿ ಜೋಗಿ ತೊಟ್ಟು ನಮ್ಮೂರ್ದಾರೆ ಜವನ್ಯರು 21-31 ಅಲ್ಪ ಖಂಡ ತಪ್ಪನಿಟ್ಟು ಗೆಸ್ಟ್ ನಕಲು ಪುರ ಬನ್ನಾಗ ತೊಂದರೆ ಆಪುಡು ನಟ ಏರ್ಲ ಜೋಕುಲು ಕುಲ್ಲರೆಜ್ಜಿ ನಟ ಕುಲ್ದಿನಕಲು ಎದುರು ವೇದಿಕೆ ಅಂಚನೆ ಮೂಲ ಜೋಕುಲು ವಾಲಿಬಾಲ್ ಕೋರ್ಟುಗಳ ಥ್ರೋಬಾಲ್ ಕೋರ್ಟುಗಳ ಗೊಬ್ಬರೆಜ್ಜಿ ಅನ್ನ ಜೋಕುಲ ಪಿದೈ ಬತ್ತು ಗೊಬ್ಬಲೆನಿಗಳು ಪಿದೈ ಬತ್ತು ಗೊಬ್ಬಡು ಕೋರ್ಟುಡು ಏರ್ಲ ಗೊಬ್ಬರೆಜ್ಜಿ ಜೋಕಲ್ನ ಗಮನಗೂ ಈ ದಂಡೆಡ್ ನಡಪು ಬಾಕ್ಸ್ ಬರೀ ಟೇರ್ಲ ಕುಲ್ಲೊಡ್ಚಿ ಬತ್ತಿನ ಗೆಸ್ಟಿಗೆ ಬರ್ರೆ ಬಾರಿ ಸಮಸ್ಯೆ ಆಪಡು ವಾಲಿಬಾಲ್ ಜೋಕುಲು ಇಜ್ಜೇರಾ ವಾಲಿಬಾಲ್ ಕೋರ್ಟ್ ಪಕ್ಕ ಥ್ರೋಬಾಲ್ ಕೋರ್ಟ್ ಇಂಚ 21-31 ಆನ್ ಜೋಕುಲು ಇಜ್ಜೇರಾ 21-31 ಆನ್ ಜೋಕುಲು ಉಳ್ಳೇರು ತಾನೆ ತಯಾರಿಜ್ಜೇರು ತಾನೆ ತಯಾರಿದ್ದಾನೆ ಇಂದಾವಡು 21-31 ಪೊರ್ತು ಕರಿಪಚ್ಚಿ ಪೊರ್ತು ನಮನ್ ಕಾಪುಜ್ಜಿ ಕರ್ಣನ ಅಲ್ಪ ಈ ನಡಪು ಪುಣ್ಯ ಕುಲ್ಲರೆ ಬಿಡೋಡ್ತೀರಲ್ಲ ಗೆಸ್ಟ್ ಬೆಲೆ ಕೊರ್ನ್ಯಾಗ ಸಮಾಜ ಬೆಲೆ ಕೊರಪುಣ್ಗೆ ಅವನು ಪಾತ್ರ ಉಂಡು ಅಲ್ಲೇ ತೂಲೆ ಮಾಸ್ಟ್ರೆ 21-31 ತಕ್ಕಲು ಇಜ್ಜರಕ್ಕೆ ಏನಾಗ ಡೆನ್ಸಿಲ್ ರೆಡಿ ಆಯ್ರು ಆ ಪೊಯ್ಸರ್ಲ ಎತ್ತೇರು ಡೆನ್ಸಿಲ್ ರೆಡಿ ಆಯ್ರಿ ಸಂಕೇತ್ ರೆಡಿ ಆಯ್ರಿ ಆಯ್ ಬಲ್ಪ್ ನೆಟ್ ಬಾರಿ ಹುಷಾರತ್ತೆ ದುಂಬುಲ ಅಂದಪ್ಪ ಬಲ್ಪ್ ಭಾರಿ ಅಭ್ಯಾಸ ಉಂಟು ಡೆನ್ಸಿಲ್ ಗತೆ ಡೆನ್ಸಿಲ್ ಪೊಯ್ಸರ್ಲ ಬಿಡ್ತುಜೇರು ಮುಲ್ ಮಂಜೊಟ್ಟಿಡು ಜನ ಉಂತಾವಡ ಪಾತಾರೆ ಉಂತಾವಡ ಮಂಜೊಟ್ಟಿ ಆಕರಜ್ಜಿ ಓ ಮಂಜೊಟ್ಟಿಡು ಆಕರಜ್ಜಿ ಜವಣೇರ್ನ ಕಂಬಲತೆ ಅಂದಪ್ಪ 21-31 ಬೆಚ್ಚನ ತೆರೆದ ಲತ್ತು ಜವಣೇರು ಇನಿ ಕೆಸರದ ಗಮ್ಮತ್ತದ ಪೊರ್ತುಡು ನಮ್ಮೊಟ್ಟಿಗೂ ಸೀನನ್ನೇ ಜೊತೆ ಆತೇರು ವೇದಿಕೆ ಬಾಡನ್ನು ವಿನಂತಿ ಮಾಡ್ತದಿಲ್ಲ ಸೀನನ್ನಾಗ ದಂಡೆಡು ಕೊಲ್ಲರಜ್ಜಿ ಎಲ್ಲ ಜೋಕುಲು ನಮ್ಮ ಕಾಲೇಜ್ ಕಟೀಲು 43 ಜಸ್ಟ್ ನಂಬರ್ ಮಾಸ್ಟರ್ ಓ KFC ಕರ್ನಾಟಕ ಎಲ್ಲೇರು ಗೊತ್ತುಂಡೆ ಅಂದ 6 CM ಗೊಂಜಿ ಮನವಿ ಮಲ್ದೇರಿಗೆ ಕೆಸರ್ದ ಗೊಬ್ಬು ಒಲಿಂಪಿಕ್ಸ್ ಬರೋಡು ಒಂದು ಕ್ರಿಕೆಟ್ ಮರಣಿ ಬರ್ತೀನಿ ಕ್ರಿಕೆಟ್ ಉಂಡತೆ ಅಂದಂದು ಕ್ರಿಕೆಟ್ ಮರಣಿ ಬರ್ತೀನಿ ಅಂಚೆ 24 ದೇಶಡು ಮಾನ್ಯತೆ ತಂಡ ಖಂಡಿತ ಕೆಸದ ಗೊಬ್ಬಲಕ್ಕೆ ಒಲಿಂಪಿಕ್ಸ್ ಬರ್ಪಡು ಒಲಿಂಪಿಕ್ಸ್ ಪಾಡೋಡು ಫಸ್ಟ್ ಕಾಮನ್ವೆಲ್ತ್ ಪಾಡ್ಗ ನಂದದೆ ಖಂಡಿತ ಏಷ್ಯನ್ ಗೇಮ್ಸ್ ಪಾಡ್ಗ ಫಸ್ಟ್ ಏಷ್ಯನ್ ಗೇಮ್ಸ್ ಬರಡು ಅವು ಆತೆ 5 ಬೊಕ್ಕ ಕಾಮನ್ವೆಲ್ತ್ 5 ಬೊಕ್ಕ ಒಲಿಂಪಿಕ್ಸ್ ಜೋಕುಲು ಗೊಬ್ಬದಿಬ್ರ ಜೋಕುಲು ಮೂಲು 21-31 ಜವನಿಯರ್ನ ಓಟದ ಸ್ಪರ್ಧೆ ಒಂದುಂಡು ನಿಗುಲು ಐನಾತ ಅಂಚಿ ಬರಿಟ್ಟು ಅಂತಲೇ ಅಕುಲು ಬಲ್ತೊಂದು ಬಂದಾಗ ಎದುರು ತಿಕ್ಕದು ಮಧ್ಯಾಹ್ನದ ವರಸಿಗೆ ಚಟ್ನಿ ಆವಡ್ಸಿ ಶಿವರಾಜರೇ ಓ 21-31 ಜನ ಕಾಲಿ 7 ಜನನ ಅಂದ್ ಬೊಕ್ಕಪುರ ಪ್ರಾಯದ ಆತಿ ನಾನು 2 4 ಆಚಿ 7 ಒಂದು ಆತಿ ಬೊಕ್ಕಪುರ ಪ್ರಾಯದ ಆಕುಲೆ ನಂದು ಕಲಮುಂಡ್ಕೊಡಿ ಪೂರ ಬಲ್ಪನಗಳು ಬಾತ್ತದೆ ಉಂತೋಡ್ ಬಂದಲ್ಲ ಕರ್ನಣ್ಣೆ ತಯಾರು ಪಡ್ ಮಾತಾರಲ್ಲ ನಿಕ್ಲ ಕಾಪರಜ್ಜಿ ದೇಪನಾಗ ಪೊರ್ತುಗೆ ಏರು ಬೆಲೆ ಕೊರ್ಪೆನ ಆಗ ಸಮಾಜ ಎಲ್ಲ ಬೆಲೆ ಕೊರ್ಪುಡು ನೆಕ್ಸ್ಟ್ ಪೊಂಜೋಕುಲ್ ರೆಡಿ ಆದಿಪ್ಪಡು 21-31 ಮಹಿಳಾ ವಿಭಾಗ ಫೈನಲ್ ಸತೆ ಹೀಟ್ ಸತ್ತತೆ ಫೈನಲ್ ಡೆನ್ಸಿಲ್ ಎಂಚಂದು ಫೈನಲ್ ಅತೆ ಡೆನ್ಸಿಲ್ ಫೈನಲ್ ಅತ್ತ ಹೀಟ್ ಸತ್ತ ಫೈನಲ್ ಅದು ಬಿಡ್ತಾರಿಗೆ ಇಚ್ಚಿಡು ಕಲ್ಲಬುಲ್ ಕೂಟ ಡೆನ್ಸಿಲ್ ಹಚ್ಚಿಡು ಡೆನ್ಸಿಲ್ ಪಿರವಾಡ್ಯತ ಮಾರ್ರವನು ಅವಜಿ ನಮ್ಮ ಆಮೇಟೊಂದು ಏರು ಭಾರಿ ಸ್ಪೀಡ್ ಬಲ್ದನು ಉದ್ದ ಕಾರ್ಬಾಡೊಂದು ಇತ್ತೆ 21-31 ಆಂಜೋಕ್ಲ ವಿಭಾಗಡು ಸುರುತ್ತೈ ನಾಮು ಅಕ್ಷಯ್ ಸಂದೀಪ್ ರಡ್ನೈ ನಾಮು ಡೆನ್ಸಿಲ್ ಈ ಸಲ ಬುಡ್ಕೊಡ್ತೀರ ಪಂಡ ಡೆನ್ಸಿಲ್ ಬಂಡ ಪೋಯಡ್ಸೋರ್ದು ಈ ಓಡ್ಸೋಗಂತ ತೋರ ಹತ್ತಿರ ಅಂಚ ಬಲ್ಪ ರ್ಯಾಪುಜಿಗೆ ಪೋಯಡ್ಸ ಸಪೋರ್ ಎತ್ತೇರು ಬಲ್ದೆ ರೆಡ್ಡೆ ಅಂಚತ್ ಕರಿನ 1.5 ತಿಂಗಳು ಉಂಡತೆ ಆರ್ ಪಾಪ ಕಂಡೋಡಿತ್ರಿ ಕೋಡೆ ಫೋನ್ ಮಾಡ್ಬೇಕಂಡೆ ಕಂಡೋಡಿ 11 ಅಂಚಾರೆ ಸಾಕಾತನು
ಆರ್ನ ಪಿರೌಡು ಸಂಖ್ಯೆ ತಿತ್ತೇರಿ ರಡ್ಜನ್ ಒಂಜಿ ತಾಂಟೊಂದು ಬತ್ತೇರಪ್ಪ ಪಲಾರ ಮಲ್ಪನಾಗಲೆಗ್ ಅಲ್ಪ ಏರ್ಲ ಮಲ್ದ ಜೆಂಡ ಪೊಂಜೋಕ್ಲು 21 31 ಎತ್ತ ಪೊಂಜೋಕ್ಲು ತಯಾರು ಉಲ್ಲೇರು ಅಕ್ಕನಕ್ಲು ಇಜ್ಜರ 21 30 ಉಲ್ಲೇರು ಅಲ್ಲೇ ಬತ್ತೇರತ್ತೆ ಉಲ್ಲೇರಾ ಬೊಕ್ಕ 32 40 ಇರಗ್ಲ ಮುಕ್ತ ಅವಕಾಶ ಉಂಡಿಗೆ ಇರ್ 14 ಮತ್ತೆ ಓ 32 40ಗೆ ಇರಗ್ಲ ಅವಕಾಶ ಉಂಡು ಬಂಡೇರಿ ಇರ್ ಎಕಡೆ ಬಲ್ದೋಡು 15 ಮತ್ತೆ ಇಟ್ಟದೆ 17ರೇನಾ ಅವ ಅರ್ಧದ ಇದೀನಿ ಫುಲ್ ಮಲ್ದೊಲಿ ಅತ್ತೆ ಪನ್ನಗ ಕಂಪ್ಲೀಟ್ ತಿಂಗಳು ಆತಜ ನಾಜಿ ತಿಂಗಳು ಏನತ್ತೆ 17 ಆಜ ಫೈನಲ್ ಇಟ್ಸ್ 21 31 ಎನ್ನ ಒಂದೇ ತಿಂಗಳು ಓ ಎನ್ನ ಒಂದೇ ಅಣ್ಣ ತಿಂಗಳು ಜೋಕುಲೆ ಪನ್ನೆ ಒಂಚೂರು ಅರ್ಥ ಮಲ್ತೊಲ್ಲೆ ಎಲ್ಲ ಶಾಲೆ ಉಂಡು ನೀವು ಗೊಬ್ಬರ ಮಾತ್ರ ಇಪ್ಪು ನಿಕುಲು ನಡುಕು ಬತ್ತಡ ಕೈ ಕರ್ದ ಅಡಿಕೆ ಬೂರುವರು ಶಾಲೆಗೆ ಡಿಸಿ ಲೆಕ್ಕೊಡು ಕೆಲವು ದಿನ ರಜೆ ಅಣ್ಣತ್ತೆ ಬೊಕವಲು ವಾಲಿಬಾಲ್ ದ ಕೋರ್ಟ್ ದ ಉನ್ನೆಕ್ ಮಾರ್ಕಿಂಗ್ ಬೊಂಡ ದೀತಿ ರೈಟ್ ಕರ್ಬಾಲ ಉಂಡು ಜೋಕುಲೆ ಒಂದು ಕರ್ಬಂಡು ತೂವಲ್ಲೆ ಸರಳ ಮತ ತೂವನ್ಲೆ ಜೋಕುಲೆ ಪೋಯಿಸತಿ ಲಿಂಚಿನ ಜೋಕ್ಲಾಟಿಗೆ ಮಲ್ತಿತ್ತೇರು ಗೊತ್ತುಂಡೆ ಪಲ್ಟಿ ಬಾರ್ದಿತ್ತೇರು ಅವಳು ನಂದು ಒಂಜಿ ಅಪಾಯದ ಒಂಜಿ ಗೇಮ್ ಎತ್ತು ಸರಿ ಅವನ್ ದೇದೇರಿ ಸರಿ ವಾಲಿಬಾಲ್ ಕೋರ್ಟ್ ದಲ್ಲಿ ಇಲ್ಲ ಜೋಕ್ಲೆ ಏರ್ಲ ವಾಲಿಬಾಲ್ ಪೂರ ಬಿದೆ ಮಲ್ಲ ತಯಾರಾಗುದಿಲ್ಲ ಮೂಜೆ ಜನ ಅಲೆ ಬುಡ್ತೇರಿಗೆ ಮೂಜೆ ಉಂತೊಡ್ಗೆ ದಾದಾಡ ಅಕ್ಕ ಉಂತೊಡ್ಗೆ ಬಿರಬಲೆ ಆರು ಬಲ್ತಂದೆಲ್ಲರಿಗೆ ಏನಂತ ಹೆಚ್ಚರಿಗೆ ಪನ್ನ ಉಮೇದು ಇರ್ ದೂರ ಬೋದಿತ್ತಾರೆ ಇದ್ದದ್ಬಿಟ್ಟ ಖಾಲಿ ಮೂಜೆ ಜನ ಪಾಪ ಆರು ಬಲ್ತೊಂದು ಎಲ್ಲರು ಕುಡೋರ ಬಲ್ಪರುಂಡು ನರಿಗೆ ಗೊತ್ತುಜ್ಜಿ ಅರೆ ಗಿಡ ಬಣ್ಣನೆ ಬಚ್ಚಿದಾತ ಇತ್ತಲೆ ಪೀರ ಬಣ್ಣಗ ಜಾಸ್ತಿ ಬಚ್ಚೊಂದುಂಡು ಕೇರ್ಸಿದ ಜವಣನ ಉಮೇದಕ್ಕೆ ದಾಲ ಕಮ್ಮಿಜ್ಜಿ ದಾದನ ಕೆಲವು ಜವಣರು ಅಂತ ದೂರ ಬಂದುಲ್ಲೇರು ಕಂಡೋ ಜಪ್ಪಡು ಮಾತಾರಲ್ಲ ಸ್ವಯಂ ಸೇವಕರು 32 40 ವರ್ಷದ ರೆಡಿ ಆಲಿ ಬಲ್ಪರೆ ಉಳ್ಳರ್ನ ಈ ಒಂದು ಭಾಗದ ಸ್ಟುಡಿಯೋ ಕೆಸರನ್ನು ಮಾತ್ರ ಮುಸುಟ್ಟುకు ದಕ್ಕೊಡ್ಚಾವ ಯಶೋಧರ್ ಭಟ್ ನಮ್ಮಟ್ಟುಗುಲ್ಲೇರು ಕೆಸರನ್ನು ಏರ್ಲ ಮುಸುಟ್ಟುకు ದಕ್ಕೊಡ್ಚಿ ನೀರಿಡಿ ಏತು ಓಡಾತಿ ಗೊಬ್ಬುಲೆ ಏಕಡ ಅತಿಥಿ ನವೀನೇರ್ಲ ಪಂಡೆ ಪೋಯ್ಸರಿ ಒಂಜಿ ಬಾಲೆ ನೀರಿಡಿ ಊಂದು ದಿವಡ್ಚಿ ಉಸುಲ್ ಕಟ್ಟುಂಡು ಜೋಕುಲಟಿಗೆ ಮಲ್ಲೆತ್ತು ಇನಿ ಒಂಜಿ ದಿನ ವಾಲಿಬಾಲ್ ಕೋರ್ಟ್ ದಲ್ಪ ನಾಲಿಡ್ ಪತ್ತದ ಉಂದಿಪ್ಪೇರು ಉಂದು ಇರಿ ಎಕಡೆ ಬಂಡರ್ದಾಲ ಪೋಕ್ರಿ ಇಜ್ಜಿಂದಪ್ಪ ಅವು ಮಾತ ಪೋಕ್ರೆ ಪೋಕ್ರೆ ಮನ್ಪುಜೇರು ಅವು ಪೋಕ್ರೆ ಅಧಿಕ ಪ್ರಸಂಗ ಅತೆ ಅವು ಆಯ್ಕೆ ಲೂಟಿ ಬಂತೀನಿ ಲೂಟಿ ಲೂಟಿ ಅವು ಅತೆ ಲೂಟಿಲ ಅಂದ ಅಧಿಕ ಪ್ರಸಂಗ ಅಂದತೆ ನನ್ನೋರಿಯ ಮಂಡೆ ಊಂದು ದೀಪು ನೀರ್ದುಲ ವ್ಯಾಪನಗ 10 ಜೋಕುಲು 1 ಜೋಕುಲಕ್ಕೆ ಈ ಕಂಡು ಉಡುಪುನು ನಮ್ಮ ಲೆಕ್ಕನ ಅಕ್ಕೊಲ್ಲ ಜೋಕುಲು ಎನ್ನೋಡು ಅಪ್ಪೆ ತಾಂಕದಿನ ಬಾಲೆ ಎಲ್ಲ ಅಪ್ಪನ ಕಣ್ಣು ಕಣ ನೀರು ಬರ್ಪಿಲಕ್ಕ ಮಲ್ಪಚ್ಚಿ ಏರ್ಲ ಅವು ಅಂದಿಜಿನವ 21 31 ಫೈನಲ್ ರೌಂಡು ಪೊಂಜೋಕುಲ ವಿಭಾಗದ ಅರ್ಧ ಬೊಕ್ಕ 32 40 4 ಜನ ಇರುತ್ತೆ 4 ಜನ ಮೂಜಿತ್ತಿರುತ್ತೆ 4 ಉಮೇದ್ ಬಂದ್ ಪಿನ್ನಕ್ ಬಯ್ಯಮುಟ ಉಂತಾಂಡ ಒಂಜಿ ಪತ್ತಾವ ಬಯ್ಯಮುಟ ಉಂತಾವನ ಕ್ರಮ ಅಜ್ಜಿ ಅಂಗಲ್ಲ ಕೊಡ್ತೀರಿ ಅಕುಲ್ ನಡತೊಂದು ಬತ್ತನಲ್ಲ ಪಾಸಿ ಊರೊಂದು ಲಾಕೊಂದು ಬರೋದಿಲ್ಲ ಇರ್ತಲೆ ಮೇರ್ನ ಚಾನ್ಸ್ ಊರೊಂದು ಲಾಕೊಂದು ಬರೋದಿಲ್ಲ ಇರು ಅಲೆ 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 ಅಕುಲು ಬೂರ್ ನೆಟ್ಟು ಮೇರೆಗೆ ಪ್ಲಸ್ ಪಾಯಿಂಟ್ ಆಂಡ್ ಇಬ್ಬರ ನ್ಯಾಯ ಮೂರನವನಿಗೆ ಲಾಭ ಒಂದು ಪೂರ ಒಂಜೆ ಇಲ್ಲದ ಕೊಣಪೇರ ಅಂದ ಅದೇ ಕೊನಾಡು ಇಲ್ಲಡಂತೆ ಜಾಗ ಅಂತ ಶೋಕೇಸ್ ಮಾಡ್ತಾನೆ ನಾನು ಅಕುಲ್ ಬಲ್ಪುರ ತುದು ವರುಣಗ್ಲ ತೆಲ್ಕೆ ಬತ್ತು ನಾನು ಅಲೆ ಬರ್ಸ ಜತ್ತಿನಿತ್ತೆ 32 ಅಲ್ಪ ಸುರಿತ್ತೈ ನಾಮ ವಿನೀತ ರಡ್ಡೈ ನಾಮ ದಿವ್ಯ ಬೇಗ ಕೊರ್ಲೆ ರಿಲೇ ತಗೊಳು ರಿಲೇ ತಗಲು ಪುದರ್ ಕೊರಡು ವಾಲಿಬಾಲ್ ತಗಲು ಕೊರಡು ಥ್ರೋಬಾಲ್ ತಗಲು ಕೊರಡು ರಿಲೇ ತಯಾರು ಟೀಮ್ ಕೊರ್ರೆ ಟೀಮ್ ಕೊರ್ಲೆ ಥ್ರೋಬಾಲು ವಾಲಿಬಾಲ್ ಬೇಗ ಸ್ಟಾರ್ಟ್ ಆಪುಂಡು ಪೊರ್ತು ನನ್ನ ಒಂತೆಪ್ಪುನು ಅಂಚಾದು ಒಂದು ನಿಧಿ ಶೋಧನೆ ಏರ್ಲ ಮಲ್ತೊಂದಿಜ್ಜರ ಅಂದು ಕೊಪ್ಪರಿಗೆ ಬರ್ಚ ಅಂದೇರೆಗ್ಲ ಕೊಪ್ಪರಿಗೆ ದಾಸೆ ಇಜ್ಜರು ದೊಡ್ಡ ದಾಸೆನೇ ಇಜ್ಜಿ ಮುಲ್ತಾಗ್ಲಿಕ್ಕೆ ಆಸೆ ನಿಜ್ಜಪ್ಪ ನನ್ನ ಮೈಕ್ ಬತ್ತೊಂದು ಯಾನ್ಲಿರ್ಲ ಪೆಜ್ಜೋಡ ಅಂದು
32 ನಿಧಿಶೋಧ ರಡ್ಡುಂಡು 32 ಆಂಜೋಕ್ಲ ವಿಭಾಗ ನಿಧಿಶೋಧ ರಡ್ಡುಂಡು ಗಮನದಿಲ್ಲ ರಡ್ಡುಂಡು ರಡ್ಡುಂಡೆ ರಡ್ಡು ಗಡ್ಡೆ ಹಿಡ್ದೀತೆರಿಗೆ ರಡ್ಡು ಆ ಇರೆಗ್ಲೆ ಅಂಕಲ ನಾಂದವು ಅವೇ ಎಂಕ್ಲೆಗೆ ಬೈಯಾಗೆ ಫೋನಾಗ ಪೇಜಿದ್ ಕೊಂಡೋಡಿಗೆ ಎಂಕುಲ್ ಒಂಜಿ ಭಜನಾ ಮಂಡಳಿ ದಾಖಲು ಕೊಡ್ತೀನಿ ಒಂಜಿ KFC ದಕಲ್ನ ಒಂಜಿ ಸಂಘಟಕರ್ನ ಬಕ್ಕೊಂಜಿ ನಿಧಿ ಶೋಧನೆ ಏರಣ್ಣಲ ಕೋನೋಡು ಬನ್ಪಿನ ಆ ಸೈಡ್ ಭಜನಾ ಮಂಡಳಿ ದಾಖಲು ದೀತಿನ ರಡ್ಡು ನಿಧಿ ಉಂಡು ರಡ್ಡು ಕೊಪ್ಪರಿಗೆ ಖಾಲಿ ರಡ್ಡೆ ಜನಪ್ಪನು 32 ರಡ್ಡೆ ಜನ ಪುನ ಬರ್ಪೇರು ಒಂಚೂರು ಪ್ರಾಯ ದಾಖಲತ್ತೆ ಒಂಜಿನ ರಡ್ನೆ ಜೋಕ್ಲೆಗೆ ದಾಲಜ್ಜ ಮಲ್ದ ತಯಾರ ಪೊರ್ತಾಪುಣ 32 ఒక పొంచోళ్ళ రెడీ పడు మధ్య వయస్కరు ಆಟ ಕೋಲ ಅಂಕ ಆಯನ ದೈವ ದೇವರಿತ್ತಿನಂಚಿನ ನಾಡು ಇತ್ತನ ದಂಡ ಬಹುಶಃ ತುಳುವ ನಾಡು ತುಳುವ ತೂಲೆಗೆ ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ತೂಲೆಗೆ ಯಾಕಲ್ಲ ಕಸರತ್ತು ತೂಲೆಗೆ ಅವರ ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ಪಿರಮಿಡ್ ಮಲ್ ತೊಂದುಲೆ ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ಪಿರಮಿಡ್ ಇಜ್ಜಿ ಸರಿ ಪೋಯ್ ಸರಿ ಪಿರಮಿಡ್ ಇತ್ತು ನೀ ಸರಿ ಇಜ್ಜಿ ಮಾಸ್ಟ್ರೆ ಓ ಮಹಿಳೆಯರಿಗೆ ಡ್ರೆಸ್ಸಿಂಗ್ ರೂಮ್ ಮೂಲ್ ಮಲ್ದೇರಿ ಎದುರ್ದ ಮರ್ಗಿಲ್ದ ಸ್ಲ್ಯಾಪ್ ದಿಲ್ಲುಂಡತಿ ಅಂದಂದು ಅವಳು ಡ್ರೆಸ್ಸಿಂಗ್ ರೂಮ್ ಮಲ್ದಿರ್ ಅತಿ ಏತ್ ಪಂಡಲಕ್ಕೆ ಏನ್ ಅಲೆ ಅವಳು ಪಿರಮಿಡ್ ಮಲ್ ತೊಂದುಲೆ ಪಿರಮೈ ಮಲ್ಪ್ಲೆ ಉಲೈ ಮಲ್ಪ್ಲೆ ಅಂಡ ಗುಂಟ ಉಂಡು ಜಾಗ್ರತೆ ಮಲ್ಪ್ಲೆ ಪೆಟ್ಟು ಮಲ್ಪೋಡ್ಚಿ ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ಥ್ರೋಬಾಲ್ ಕೋರ್ಟ್ ಸ್ವಲ್ಪ ಏರ್ಲ ಅಂಡ್ ಮೂಲ ಪಿರಮಿಡ್ ಕಾಂಪಿಟೇಷನ್ ಇಜ್ಜಿಗೆ ಪಿರಮಿಡ್ ಪೋಯ್ ಸರಿ ಈ ಸರಿ ಇಜ್ಜಿಗೆ ಅವರಿ ಹುಡುಗೆ ಬಾರಿ ಲೂಟಿ ಮಂತಂದುಲೆ ತಕ್ಕೊಂದುಲೆ ರಕ್ಲಿಗೆ ಎಂಚ ಬಂದ್ಬಿಡ ಗೊತ್ತಾಬುಜಿ ಒಂದು ಆಯಿ ಬೋಕ ಸರ್ ಒಂದ್ ಎಲ್ಲೇ ಬದಲಾವಣೆ ಪಲ್ಲೆ ಸರ್ 32 ಐವ ಮಲ್ತೊಂದುಲ್ಲೇರು ವಿಭಾಗನು ಒಟ್ಟಿಗೆ ಮಲ್ತೊಂದುಲ್ಲೇರು ಖಂಡಿತ ಓಕೆ 32 ಐವ 32 ಮಿತ್ತು ಅಲ್ಲೇ ಶಿವನಂದರ್ ಪೇರಿಗೆ ಉಂತೊಡಿಗೆ ಚೂರು 32 ಮಿತ್ತು ಏತ್ಲ ಎಲ್ಪ ಮುಟ್ಟಾರ ಬೋಲಿ ಖಂಡಿತವಾದ ಅಕ್ಲೆಗೆ ಒಂದು ಅವಕಾಶ ಕೊರೋಡಿ ಮಾತ ಕೊಟ್ಟಿಡ್ಲ ಜೋಕ್ಲೆಗೆ ಜವನಿಯರಿಗೆ ಮಾತ್ರ ಕುಲ್ಕುಲ್ ಒಂದು ತಾಟಿ ಬೊಟ್ಟರ ನಿತ್ತಾರೆ 5 ವರ್ಷದ ಮಿತ್ತದ ಕುಪುರ ಇನ್ನು ಮೂಲ KFC ಐಕೊಂಜಿ ಅವಕಾಶ ಕಲ್ಪಿಸೋದು ಗೊತ್ತುಂಡು ಬಂಡ ಜೋರಾದ KFC ತಂಡ ಕೊಂಜಿ ಚಪ್ಪಾಳೆ ಬೋಡು ಇತ್ತೆ ಬಲ್ಲದ ಮಲ್ಲ ಕರೆಕ್ಟ್ ಆರೋದಲ್ಲ ಬಲ್ಲದ ಮಲ್ಲ 32 ಐವ 32 ಅಂಡ್ ವಾಶೆ ಮೂಲ ವಾಲಿಬಾಲ್ ದ ರೆಫ್ರಿ ನಗುಲ್ ವೈದೇರು ಅಂದ ವಿಲ್ಫ್ರೆಡ್ ಸತೀಶ್ ಬೊಕ್ಕ ವಿಲ್ಫ್ರೆಡ್ ಅರನ ಬೈದೇರು ಅಕ್ಲೆ ನಂಜಿ ನಮ್ಮ ಮೋಕೆಡಿ ಎದುಕೊಂಡು ಗನ ವೇದಿಕೆಗೆ ಮಿತ್ತ ಚಾವಡಿಗೆ ಬರಡಕಲು ವಿಲ್ಫ್ರೆಡ್ ಅರನ ಬೊಕ್ಕ ಸತೀಶ್ ಮುಪ್ಪತ್ತೆರಡು ಮಿತ್ತದ ಶಿವಣ್ಣ ಕುಡಂಜಿ ಎಲ್ಲಿ ಬದಲಾವಣೆ 32 ನಲ್ಪಗೆ ಎತ್ತ 32 ನಲ್ಪ ಎಲ್ಪ ನಲ್ಪನೇನಾ 4-0 ಫೈನಲ್ ಅತಿ ಹಿಡ್ಸ್ ಹಿಡ್ಸಿಜ್ಜಿ ಜನ ನಲ್ಪದ ಹಿಡ್ಸ್ 32 ನಲ್ಪ ನೆಕ್ಸ್ಟ್ ಪೊಂಜೋಲ್ ರೆಡಿ ಆದಿಪ್ಪೋಡು 32 ನಲ್ಪ ವರ್ಷದ ಪೊಂಜೋಲು ಅವೊಂಜಿ ಬಿಲ್ಕುಲ್ ಬರೆಯರ ಪೊರ್ಜೋಗಳು ಪ್ರಾಯ ಬನ್ಪಜರತೆ ಅಂದ್ ಪೂರ ಸೀರೆ ತೂತಂದು ಬೈದಿರ್ ಬೋಕೆ ಎಂಚ ಜಪ್ಪುನು ಬಲ್ಲೆ ಕಂಡು ಅಲ್ಲಿ ಬಿಡ್ತಾರೆ ಒಂಜಿ ಮೈಟ್ ದುರ್ಗಾ ಪ್ರಸಾದ್ ಕಲಸದ ಒಂದು ರಾಟಿಲ ಕಲಸದ ಬರ್ಬಲಗೊಂಡು ಸೂರುತ್ತೈ ನಮ್ಮ ದುರ್ಗಾ ಪ್ರಸಾದ್ ಬಾರಿ ಪೊರ್ಲದ ರೇಸ್ ಅಂದಿ ಮೂಲಿಜೆ ಕೆಸರ್ದ ಖಂಡನಾಥ್ ಮರುಭೂಮಿ ಅಂತ ಹೆಂಗೊತ್ತಾಯ್ಜಿ ಆ ದುರ್ಗೆರ್ ಬಲ್ಪುನಗ ಆ ಮರುಭೂಮಿ ಒಂಟೆ ಬಲ್ತಿಲಗ ಒಂತುಡಿಗೆ ಇದಿರಲ್ಲ ಆರು ಸುರುತ್ತೈ ನಮ್ಮ ಬಡಿತೇರು ದುರ್ಗೆರ್ ರಡ್ಡೈ ನಮ್ಮ ದಿನೇಶರ್ ಪೊಂಜೋಕಲ್ಲ 32 ನಲ್ಪ ಉಂದಾಗ ಈತ ಪೊರ್ತದಾನೆ ಮಲ್ಪ ಗೊತ್ತಾಬಜಿ ದೇವನಗ ಪೊರ್ತು ಇಜ್ಜಿ ಮಸ್ತ್ ವಿಭಾಗದ ಸ್ಪರ್ಧೆ ಉಂಟು ಬಯ್ಯದ 500 ತಗುಲ ಪೂರ ಸ್ಪರ್ಧೆ ಮುಗಿಯೋಡು ಶಿವಣ್ಣ ಮುಗಿದ್ರೆ ಈರೇ ಜವಾಬ್ದಾರಿ ಅಂದೇ ಇತ್ತ ನಿಧಿ ನಾಡೋಲಿ ಕೊಪ್ಪರಿಗೆ ನಿತ್ತ ನಾಡೋಲಿ ದಯಪಂಡ ಪೂರ ತಾರ ಬಂದಾಗ ತಾರ ವಸಂತ
ವಸಂತರನ್ನು ಕಿಶೋರ್ ಲೆತ್ತೊಂದುಲ್ಲೇರು ಆ ಕಿಶೋರ್ ಮುಗಿತು ಕೊರಡುಗೆ ನಾಮ ಮುಗಿತು ಕೊಡ್ತೇವೆ ಈರೇ ಜವಾಬ್ದಾರಿ ಪನ್ಪೇರು ಯಾನ್ ಎಕಡೆ ಪಂಡೆ ಆಯ್ನತ್ ಬೇಗ ಸುರು ಮಲ್ಪುಗಾನ್ 32 ಐವ ಅಂಚಿದ ಮರ್ಗಿಲ್ಡು ಜಾಗ ಇತ್ತಂಡ ಲಿಂಬು ಚಮಚ ಮಲ್ಪೋಲಿಯಾ ಅಂತ ತೋಜುಂಡು ಮಲ್ಪಲ್ಲಿ ಮಲ್ಪಲ್ಲಿ ಹೊರ ಕೇಳಲೆ ವ್ಯವಸ್ಥಾಪಕ ಆಪುಂಡ ಕೇಳಲೆ ಆಪುನುಂಡ ಮಲ್ಪುಗ ಲಿಂಬೆ ಚಮಚ ಮಲ್ಪಲ್ಲಿ ಇತ್ತ ಪೊಂಜೋಲ ವಿಭಾಗತೆ 32 ಮಿತ್ತದ ನಲ್ಪದ ರೇಸ್ ಮುಗಿಯೋ ಬಕ್ಕಗೆ ಲಿಂಬೆ ಚಮಚ 32 ಐವ ಶಿವಣ್ಣಂದು ಐವನೇ 32 ಐವ ಪೂರ ಆದಾಗೆ ಮಸ್ತ್ ಜನ ಬರ್ಪೇವೆ ದೇವನಗ ಗೊತ್ತಾಗ್ತೈತೆ ಪ್ರಾಯ ಅಂದ್ರೆ ನೆಟ್ಟು ಚೂಡಿದಾರ್ ತೂತಿನಾಗ್ಲು ಮಾತ್ರ ಜತ್ತೊಂದು ಸೀರೆ ಗ್ಯಾರಂಟಿ ಜಪ್ಪ ಇರು ಇರೇಗೆ ತಾಣಿತ್ತೆ ಓ ಇರೇಗೆ ತಾಂಡು ಎಕ್ ಸರ್ ವರ್ಚಪ್ಪ ಬಂದ್ಬರು ವರ್ಚು ಓ ಏನನ್ನು ತೂಂಡ 17-14 ಜತ್ತಲ ಕೆಜ್ಜ ಅಂಚನೆ ಅಂಚನೆ ಉಳ್ಳಾರಿದ್ರಲ್ಲ ನಾನು 30 ಆಂಡು ಹಾ ಮುರಡಿ ಏಪ್ರಿಲ್ಗೆ 30 ಆಯ್ನಿ ಅಂದೆ ಮಕ ನನ್ನಿತ ಪಂಡ್ರೆ ಜತ ಆಗ ಪ್ರಾಯ ಅಂಡೆ ನನ್ನ ಪೊದು ಕೊರ್ ಪೂಜಾನ್ ಅಂದವೇ ಆಂಜೋಕಲ ಪ್ರಾಯ ಆಂಜೋಕಲ ಸಂಬಳ ಪಂಡ್ರೆ ಬಲ್ಲಿಗೆ ಪೊಂಜೋಕಲ ಪ್ರಾಯ ಪಂಡ್ರೆ ಅಲ್ಲಿಗೆ ಅಂದಪ್ಪ ಎಗ್ಲೆ ಸಂಬಳ ಪನೋಲ್ಯ ಅಂದ್ ಎಂಚ ಅಪರೂಪಕ್ಕೆ ತಿಕ್ಕುನತೆ ಅವಂದು ಒಂತೆ ಕೈ ತಲ್ದೀತ ಮಾತ್ರ ಪೊಂಜೋಲೆಗ್ 32 ಐವ ಪೊಂಜೋಕಲ್ನ ಅಂದಂದ್ ಮಹಿಳಾ ವಿಭಾಗ ಪ್ರಾಯ ಬಲ್ಪ ರ್ಯಾಪುಜಿಗೆ ಪ್ರಾಯ ಅಂಡ್ ಇಜ್ಜಪ್ಪ ಬಾರಿ ಉಮೇದ್ರ ಬೈದರು ಬಲ್ಪಡು ಗೊಬ್ಬಡುಂದೇ ಬೈದಿನತೆ ಅಲ್ಲಿ ಮೂಲು ಬಲ್ಪರೆ ಒಂಜಿ ಪೊಂಜೋ ಬರಂದುಲ್ಲೇರು ಬಾಲ ಬಿಡೊಂದಿಜ್ಜಿ ಯಾರು ಉಮ್ಮಸಿಡುಲ್ಲೇರು ಒಂಚೂರು ಅಂತಲೇ ಬರ್ಪೇರು ಆಕಾಶ್ ಏರೋ ಆಕಾಶ್ ಆರ್ ಬಾರಿ ಉಮೇದ್ರುಲ್ಲೇರು ಬಾಲ ಬಿಡೊಂದಿಜ್ಜಿ ದಾದಲ್ಪುನು ಆಕಾಶ್ ಆಕಾಶ್ ಏರೋ ವಾಲಿಬಾಲ್ ಕೋರ್ಟ್ ಬಾರಿ ಭಂಗ ಬತ್ತದ ಬಾರ್ದಿನ ಜೋಕಲೆ ನಿಗುಲಾಬೇನ ಅಲ್ಪ ಸರಳ ಅಲ್ಪ ವೈಪುನ ದಾಲ ಮಲ್ಪರ ಪೋಚಿ ಎಂಗಳು ಪನ್ನೆ ಭಾಷೆ ಅರ್ಥ ಆಪುಣೇನು ಬುದ್ಧಿದಾಂತಿನ ಜೋಗಲಿ ಎಲ್ಲ ಇದ್ದೀರು ಎಲ್ಲ ಕೊಡು ವಾಲಿಬಾಲ್ ಕೋರ್ಟ್ ದಲ್ಪ ಸರಳದಲ್ಪ ಗೊಬ್ಬೊಚ್ಚಿ ಕೆಸರಳು ದಕ್ಕೊನೊಚ್ಚಿ ಗಡಿ ಗಡಿ ಪನಂದುಲ್ಲ ಎಂಗಳು ಕೆಮರ್ಮ್ಯಾನ್ ಜಲ್ದಿ ಫೋಕಸ್ ಕರೋ ಮೂಲು ಪೊಂಜೋ ಬಲ್ಪರ ರೆಡಿ ಆಗ್ತದೆ ಬಾಲೆ ಬಿಡೊಂದಿಜ್ಜಿ ಮೂಜಿ ಜನ ಅಲ್ಲೇ ರಾಮ್ ಈತೇಪನ ಮೂಲು ಕಲ್ಲ ಮುಂಡೇಡು ಪೊಂಜೋಲು ಬರೆಂತೆ ಕುಲ್ದಾರಣ್ಣ ಅವು ಬರೆವಂತೆ ತೂಲೆ ಗೇಟ್ ದಲ್ಪ ಒಂಜಿ ಬರೆತ ಬರೆ ಕುಲ್ದಿನಕ್ಲು ಒಂಜಿ ಜೋರೇನ ತಾಟಿ ಅಂಡಲ್ ಕೊರಡು ದ್ಯಾಪಂಡ ಈ ಪ್ರಾಯಡ್ಲ ಬಲ್ತೊಂದುಲ್ಲೇರ್ ತೂಲೆ ಅವೇ ಆ ಉಮೇದಗ ನಮ್ಮ ತಾಟಿ ಅಂಡಲ ಬಿಟ್ಟೋಡು ಅಂದು ಮೊಕ್ಲ ವೆಕ್ಲ ಕಾಸು ಕೊರೋಡ ಅಂದು ಅತು ಓಸ್ಲಿ ಲೇಟ್ ಬತ್ತೀನಿ ಪತ್ರಡೆ ತಿಕ್ಕಿಜಂದ ಐತ ಬೆಚ್ಚೊಡುಲ್ಲೇರಾನ್ ಪೂರ ಆ ಬರೆತ ಮೆತ್ತು ಕುಲ್ದಾರಣ್ಣ ಆ ಬರೆದಲ್ಲ ಗಟ್ಟಿಜಿ ತೂಲೆ ಕುಲ್ದೇನಾರು ಯಾನೊಂದು ಪ್ರಶ್ನೆಗೇನು ಐಕ್ ನಿಖಲ್ ಮತ್ತ ನಾಟ್ರೆಜ್ಜಿ ಇಟ್ಲ ಯೂಟ್ಯೂಬ್ ಇಟ್ಲ ನಾಟ್ರೆಜ್ಜಿ ಇತ್ತ ಒಂಜಿ ಬಾರಿ ಬಂಗ ಅಂಡದೆ ಗೂಗಲ್ ಪುರ ಬತ್ತಿದ್ರ ಪೈಟ್ ನಾಡುನು ಬತ್ತು ಆನ್ಸರ್ ಬಂದ್ಪುರ ಅಲ್ಲಿ ಬಿಡ್ತಾರಿಗೆ ಅಲ್ಲೇ ಅಲ್ಲೇ ಅಯ್ಯೋ ದೇವಾ ಆಂಡ ಆತಾಂಡಲ್ಲಿ ಬಲ್ತಿರತ್ತೆ ಬಲ್ತೇರ್ ಗ್ರೇಟ್ ರಡ್ನ ಇನ್ನ ಮಾರಿಗೆ ಇತ್ತಂಡು ಪಾಪ ಅಡೇನೆ ಬೂರಿಯರ ಕಾಲಿ ಅಡುಗೆ ಮನೆಗೆ ಮಾತ್ರ ಕಂಡೋಗ್ಲ ಎಂಕ್ಲುಲ್ಲ ಬಂದು ತೋಜದ್ ಕೊರಿಯರ ಅಂದು ಜೋರಾಯಿನ ತಾಟಿ ಕೊರೋಡಿ ಇಪ್ರಾಯಡ್ಲ ಬಲ್ಪನ ಒಂಜಿ ಮನಸ್ಸಿನ ಮಲ್ದಿರತ್ತ ಅಂಡ ನಮ್ಮ ಕುಲ್ದಿನಗುಲ್ ತಾಟಿ ಬೊಟ್ಟಿನ ಮನಸ್ಸಿನ ಮಲ್ತೊಂದು ಜರ ತಾಂಡ್ ಒಂಜಿ ಬೇಜಾರು ಅಂದವೆ ಚಾರ್ ಮಿತ್ ಬತ್ತ ಬಂದ್ಬಿಡು ಪೂರ ಕೆಸರ ಅಂಡ ಮನ್ ಪಂದೆ ಕುಲ್ದಿತ್ತೆ ಯಾನಜಿ ಪ್ರಶ್ನೆಗೆ ಅಂದೆ ಅವು ಏರ್ಲ ಬರೀಪ್ಲೆಕ್ಕ ಮೂಲ ಪೇಪರ್ ಉಂಡಾಕಿ ಅಂದ್ರೆ ಪೇಪರ್ ಬೊಡಿತಿನ ತುಂಡು ಅಂಡ ಏರ್ಲ ಬತ್ತು ಕೊನಪಿನ ತೋಜ್ಜೆಂಗ್ ಆಟಿ ತಿಂಗಳು ಮಲ್ದಿನ ಮಲ್ಪನ ಅಂತಿನ ತಿಂಡಿ ತಿನ್ನ ಸುದ್ದಾದ ಪನ್ಪಿರಂಜಿ ಪ್ರಶ್ನೆ ಒಂದೇನು ಏರು ಹೆಚ್ಚಿಗೆ ಬರೆದು ಕೊರ್ಪಿರ ಹಾಕ್ಲಿಕ್ಕೆ ಒಂಜಿ ಇನಾಮುಂಡು ಬಾರಿ ವಿಶೇಷವಾದ ಇನಾಮುಂಡು ಈತ ಯಾನಕ್ಕೆ ಅನ್ನೋ ಪ್ರಶ್ನೆಗೆ ಒಂಜಿ ಏರಣ್ಣಲ್ಲ ಉತ್ತರ ಕೊರ್ಲೆ 41 ಮಿತ್ತರ್ದ ಆಂಜೋಕುಲು ಆಯ್ನಾತ್ ಬೇಗ 41 ಮಿತ್ತದ ಮಾಸೆ ಆ ಪಲ್ಲೆ ಮಾಸೆ ತುಳುವ ಬಳ್ಳಿ ಪಂದು ಏರೇನ್ ಲೆಪ್ಪೇರು ಒಂಜಿ ಪ್ರಶ್ನೆ ತುಳುವ ಬಳ್ಳಿ ಪಂದು ಏರೇನ್ ಲೆಪ್ಪೇರು ತುಳುವ ಬಳ್ಳಿಯಾ ತುಳುವ ಬಳ್ಳಿ ಅಲ್ಲೇ ಮೂಲ್ ರಡ್ಡು ಬರೋದುಂಡು ಒಂಜಿ ಜನ ದೇವದಾಸ್ ಕಾಪಿ ಕಾಡ್ಗೆ ಮೊಕೊಂದ್ ಜನ ಬರೋದುಂಡು ದಯಾನಂದ್ ಕಟ್ಟಲ್ ಸರ್ಗೆ
ಓ ಒಂಜಿ ದೇವದಾಸ್ ಕಾಪಿ ಕಾಡಿನ ಪನೊಂದುಲ್ಲೇರು ಆರು ತೆಲಿಕೆ ದಬಳ್ಳಿ ಕಟ್ಟಲ್ ಸಾರ್ ಪನೊಂದುಲ್ಲೇರು ಆರು ತೆಲಿಕೆ ದಬಳ್ಳಿ ಬೊಕ್ಕೊಂಜಿ ದಯಾನಂದ್ ಕಟ್ಟಲ್ ಸಾರ್ಗೆ ತುಳುವ ಬಳ್ಳಿ ದಯಾನಂದ್ ಕತ್ತಲ್ ಸಾರ್ ಸರಿಯಾಯ್ನ ಉತ್ತರ ಏರೋ ಅಮೂಲ್ ನಮ್ಮ KFC ತಗೊಳ್ಳಿ ಬನ್ನಿ ಮಲ್ಲೇಜಿ ನಡಪುಂಡು ಅವು ಬರ್ಚಿ ಯಾಕ್ಲೆ ಇಜ್ಜಿ ನಮ್ ಅಲ್ಲೇ ಬರ್ತಾರಿಗೆ ಆ ಮೆಟ್ಟು ಕರ್ನಣ್ಣೆ ಈ ಮೆಟ್ಟು ವಸತಣ್ಣೆ ನಡುವಟ್ಟು ಮಾತ್ರ ಕಿಶೋರಣ್ಣೆ ವಸಂತಣ್ಣೆ ರಟ್ಟೈ ನಾಮು ಸುರುತ್ತೈ ನಾಮು ಕರ್ನಣ್ಣೆ ಇನಿತ ಕೂಟೋಡು ನಡಪಂಚಿನ ವಾಲಿಬಾಲ್ ದ ಪ್ರಧಾನ ತೀರ್ಪುಗಾರರು ಶ್ರೀಯುತ ವಿಲ್ಫ್ರೆಡ್ ಅವರನ್ನ ಬೊಕ್ಕ ಸತೀಶ್ ಆಗಲು ಮಿತ್ತ ಚಾವಡಿ ಬರಡು ಆಗ್ಲಿಗೆ KFC ತಗಲು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಕೂಟಗೂ ಪೊರ್ಲುಡು ಎತ್ಕೊಂಡು ಬರೋದಕ್ಕೇನೊಂದಿಲ್ಲ ಶ್ರೀಯುತ ವಿಲ್ಫ್ರೆಡ್ ಅವರನ್ನ ಕರಿನ ವರ್ಷ ಎಲ್ಲ ಬಾರಿ ಪೊರ್ಲುಡು ಆಂಜೋಕುಲ ವಿಭಾಗಡು ಸುರುತ್ತೈ ನಾಮು KFC ದ ಕರ್ನಣ್ಣಗ ರಡ್ನೈ ನಾಮು ಕಳಸದ ವಸಂತಣ್ಣಗ ವಸಂತಣ್ಣಗಳೊಂಜಿ ಜೋಡಿ ತಾಟಿ ಓಡ್ ದಾಯಪಂಡ ಕಲ್ಲಮುಂಡ್ಕೂರು ಗ್ರಾಮ ಪಂಚಾಯತ್ ಸದಸ್ಯರ್ಲಂದಾರು ಅನ್ನಂದು ಈ ಪೊರ್ತುಡು ಬಲ್ತದ ಅಭ್ಯಾಸ ಉಂಡರೆಗೆ ಈ ಒಂಜಿ ಪ್ರೈವೇಟ್ಲ ಕ್ರಿಕೆಟ್ಲ ಗೊಬ್ಬೆ ರೆಡ್ಡೆ ಪ್ಲೇಯರ್ಲ ಅಂದಾರು ಗುರು ಎಂಟರ್ಪ್ರೈಸಸ್ ಮಾಲೀಕರು ಬಹುಶಃ ನಮಗೆ ಮಾತ್ರ ಗೊತ್ತಿದ್ದ ಕಲ್ಲಮುಂಡೇರಲ್ಲಿ ಇಟ್ಟೋಡಿ ಬಾಗೋಡು ಸುರುತ ಮೂಜಿ 4 ವರ್ಷೋಡು ಕೆಸರದ ಕೂಟನ ವಯಸ್ಸ ಆತಿಥ್ಯ ಮಂದಿನಾರು ಶ್ರೀಯುತ ಗಂಗಾಧರ್ ಶೆಟ್ರು ಗುರು ಎಂಟರ್ಪ್ರೈಸಸ್ ಮಾಲೀಕರು ಕಾರಣಾಂತರ ಒಂದುಂಡಲ್ಲ ಇನ್ನು KFC ತಗೊಳ್ಳುವ ತುಂಬ್ಕೊಂಡು ಒಂದುಲ್ಲೇರು ಈ KFC ತಗೊಳ್ಳ ಕೂಟಗೂ ಗಂಗಾಧರ್ ಶೆಟ್ರು ಗುರು ಎಂಟರ್ಪ್ರೈಸಸ್ ಮಾಲೀಕರು ಅಂಚನೆ ಆನಂದ್ ತಾರಂಗಡಿ ಮೇರ್ಲ ದಯದಿದ್ದ ಮಿತ್ತ ಚಾವಡಿಗೆ ಬರಡು ಆನಂದ್ ಈ ತಾರಂಗಡಿ ಪೊರ್ತುಡು ನಮ್ಮ ಟುಲ್ಲೇರು ನಮ್ಮ ಮರಿಯಲದ ಪೊರ್ತುಡ್ಲ ಅಕ್ಲೆಗೆ ಜೋರೇನ ತಾಟಿ ಕೊರಡೆ ದಯಪಂಡ ಒಂಜಿ ಲೈನ್ ಮ್ಯಾನ್ ಬೇಲೆ ಬಂಡವು ಸುಲಭದ ಬೇಲತ್ತು ಖಂಡಿತ ನಮ್ಮ ನಮ್ಮ ಇಲ್ಲಡ್ಕೋತೊಂದು ಕರೆಂಟ್ ಬೋಂಡ ನೆಂಚಿನ ವಾಲಿಬಾಲ್ ದ ಕೋರ್ಟ್ ಪಕ್ಕ ಥ್ರೋ ಬಾಲ್ ದ ಕೋರ್ಟ್ ನಡುಟ್ಟು ಪಾಸಿಂಗ್ ದ ಬಾಲ್ ನಡಪ ರೆಂಡು ಒಂಜಿನ ಎಡ್ದು 4 ಮುಟ್ಟದ ಮಸೆ ಓ ಒಂಜಿನ ಎಡ್ದು 4 ಜೋಕ್ಲೆ ಕಡ ಬರುವಾರ ಒಂಜಿನ ಎಡ್ದು 4 ಒಂಜಿನ ಎಡ್ದು 4 ವೇಟ್ ಒಂದು ಪಾಸಿಂಗ್ ದ ಬಾಲ್ ಸರಿ ಸರಿ ಪಾಸಿಂಗ್ ದ ಬಾಲ್ ಉಂಡತೆ ಇತ್ತ ಸೇರ ನೀರು ಇತ್ತ ಸೇರೆ ಅಂದಂದು ಮೂಲು ನಮ್ಮ ವಾಲಿಬಾಲ್ ಬೊಕ್ಕ ಒಂದುಂಡತೆ ಅಲ್ಪ ನಡಪ ರೆಂಡು ಪಾಸಿಂಗ್ ದ ಬಾಲ್ ಒಂಜಿನ ಎಡ್ದು 4 ಮುಟ್ಟ ಅಂಗನವಾಡಿ ದಾಖಲೆಗ ಒಂಜಿನ ಎಡ್ದು 4 ಅಂಗನವಾಡಿ ಜೋಕ್ಲೆಗ್ ಪಾಸಿಂಗ್ ದ ಬಾಲ್ ಡೆನ್ಸಿಲ್ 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 ಪಾಸಿಂಗ್ ದ ಬಾಲ್ ಅಂಗನವಾಡಿ ದಾಖಲೆ ಅಂಗನವಾಡಿದ ಜೋಕ್ಲೆಗ ಪಾಸಿಂಗ್ ದ ಬಾಲ್ ಮೂಲೆ ಮಲ್ಪುಗತೆ ಐದು ಪಕ್ಕ ಒಂಜಿನ ಎಡ್ದು 4 ಮ್ಯೂಸಿಕಲ್ ಚೇರ್ ಉಂಟು ಒಂಜಿನ ಎಡ್ದು 4 ಮ್ಯೂಸಿಕಲ್ ಚೇರ್ ಒಂಜಿನ ಎಡ್ದು 4 ಸಂಗೀತ ಕುರ್ಚಿ ಮಿತ್ತ ಚಾವಡಿ ಬಹುಶಃ ಈ ಭಾಗಡು ಸುರುಕಾದ ಕೆಸರದ ಕೂಟನು ಆಯೋಜನೆ ಮಾಡ್ತದ್ದು ಕರಿನ 3-4 ವರ್ಷದಿಂದ ನಿರಂತರವಾದ ಈ ಭಾಗಡು ಕೆಸರದ ಕೂಟನು ಆಯೋಜನೆ ಮಾಡ್ತಿದ್ದಾರೆ ಶ್ರೀಯುತ ಗಂಗಾಧರ್ ಶೆಟ್ಟಿ ಅವರಿಗೆ ಶಾಲ್ ಬದ್ಧದ್ದು ಮಾನದಿಗೆ ಮತ್ತೊಂದು ಅಧ್ಯಕ್ಷರು ಶ್ರೀಯುತ ಪ್ರಕಾಶ್ ಮೀರಂದ ಮೇರೆ ಇನ್ನಿತ ಬಯ್ಯದ ವೇದಿಕೆಡಾರು ಸಮಾರಂಭದ ಅತಿಥಿಯಾದ ಬರಲೇರು ಬಯ್ಯಗರ ಬರೋಡಿರು ಗಂಗಣ್ಣ ಶ್ವೇತ ಸತೀಶ್ ಅಮೀನ್ ತೊಡಂಕಿಲ್ಲ ನೇರ್ಲ ನಮ್ಮಟ್ಟುಕಲ್ಲೇರು ಮಿತ್ತ ಚಾವಡಿಗೆ ಬರಡು ಅಂಗನವಾಡಿದ ಜೋಕುಲು ಅಂಗನವಾಡಿಗೆ ಹೋಯ್ಚಿ ನಲಮಲ್ಲೆಜಿ ಒಂಜಿನ ಮುಟ್ಟಲ ಆಪುಂಡಿಗೆ ಪಾಸಿಂಗ್ ದ ಬಾಲ್ಗೆ ಒಂಜಿನೆಲ ಆಪುಂಡಿಗೆ ಒಂಜಿನೆಲ ಆಪುಂಡಿಗೆ ಪಾಸಿಂಗ್ ದ ಬಾಲ್ಗೆ ಗಂಗಾಧರ್ ಶೆಟ್ಟಿ ಎಂಕ್ಲೆಗೆ ಏಪಲ ಮಾರ್ಗದರ್ಶನ ಕೊಟ್ಟು ಈ ಕೆಸರದ ಗೊಬ್ಬು ಶುರು ಸ್ಟಾರ್ಟ್ ಆನಾಗ ಅದು ಮಸ್ತ್ ಇಂಗ್ಲೆ ಸಲಹೆ ಸೂಚನೆ ಕೊಡ್ತೀರಿ ಆರು ನಮ್ಮ ಒಟ್ಟೋಗಿತ್ತೆ ವೇದಿಕೆ ಇಡಲೇರು ಮಾತೇನ ಸೇರಿನ ಪರವಾದ ಅದಕ್ಕೆ ಸಲ್ಮೆ ಸಂದಾಯಿತ ಮಲ್ಪ KFC ದ ಪರವಾದ ವಾಸೆ ಖಂಡಿತವಾದ್ಲ KFC ಕ್ಲಬ್ ಪನ್ಪಿನ ಉಂಡತೆ ಖಾಲಿ ಕೆಸರದ ಗೊಬ್ಬು ಅವಡು ಕ್ರಿಕೆಟ್ಗೆ ಮಾತ್ರ ಸೀಮಿತ ಐನಾ ಕ್ಲಬ್ ಬತ್ತು ಖಂಡಿತ ಸಾಮಾಜಿಕ ಚಟುವಟಿಕೆ ಅವಡು ಒಂಜಿ ಸ್ವಚ್ಛ ಭಾರತ ಅಭಿಯಾನ ಅವಡು ಇಚ್ಚಿನ ಸುಮಾರು
ದಾನ ಧರ್ಮಲೆಲ್ಲ ಬಡ್ ಮಲ್ದಿನಂಚಿನ ಕ್ಲಬ್ ಇತ್ತಿಂಡು ನಡ ಕಲ ಮುಂಡ್ಕುರುಡು KFC ಕಲ ಮುಂಡ್ಕೂರು ಕ್ಲಬ್ ಜೋರಾಯಿನ ತಾಟಿ ಬರಡು. ಕ್ರೀಡೆನ ಮಾಧ್ಯಮ ಮಲ್ತೊಂದು ಕ್ರೀಡೆದ ಮುಖಾಂತರವಾದ ಇನಿ ಬಾರಿ ಮಲ್ಲ ಸಾಧನ ಮಲ್ತೊಂದು ಪುನಃ ಸಂಸ್ಥೆ ಅಂದಪ್ಪ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಬಾರಿ ಒಂಜಿ ತುಡಿತ ಇಚ್ಚಿನಂಚಿನ ಸಂಸ್ಥೆ KFC ಕಲ್ಲಮುಂಟೂರು ಫ್ರೆಂಡ್ಸ್ ಕ್ರಿಕೆಟರ್ಸ್ ಅಂದು ಅಜ್ಜನೆ ಒಂಜಿ ಇತ್ತುಲೆ ಅಂಗನವಾಡಿ ಇರ್ದು ರಡ್ನೆ ಮುಟ್ಟ ಅಂಡಿತ್ತೆ ಒಂದು ಪಾಸಿಂಗ್ ದ ಬಾಲ್ ಅಂಚನೆ ಕಣ್ಣಿಗೆ ಮೋನೆಗೆ ಕೆಸರು ಬೂರುಂಡು ಅಂಡಲ ಅಲ್ಪ ಶುದ್ಧ ನೀರ್ದ ವ್ಯವಸ್ಥೆ ಎಲ್ಲ ಉಂಡು ಅವೆಲ್ಲ ಮಲ್ದೇರಿ KFC ಕಲಂಬ ಕೊಡ್ಬೇಕು ಶವರ್ದ ವ್ಯವಸ್ಥೆ ಪಾಸಿಂಗ್ ದ ಬಾಲ್ ಒಂದು ಕಿನ್ನೆ ಒಂದು ಕೆಂಪಂಗಿದ ಬಾಲ್ ಅಂತ ಯಾರು ಓಲುಂಡು ಅಲ್ಲಿ ಬಾರಿ ಜಿರಿಗೆ ಮುಂಚೆ ಅವು ಯಾನಲ್ಲ ಏನನ್ ಪಂಡರ್ ನೀಲಿ ಪಾಡ್ದಿ ಸತೀಶ್ ಅಮೀನ್ ತೊಡಂಕೆಲ ರಂಗಭೂಮಿ ಕಲಾವಿದರು ವಿಜಯ ಕಲಾವಿದರು ನಟು ಇದ್ದದ್ದು ನಮ್ಮ ಕಲ್ಲಮುಣಕೂರು ಬಾಕೊಂಡ ರಂಗಭೂಮಿದ ಅಭಿನಯ ಮಾಡ್ತದ್ದು ಇನಿ ಪುಗರ್ತಿದ ಚೋಟು ಮೇರ್ನ ನಾಟಕ ತಂಡ ಉಡುಪುನಾರು ಶ್ರೀಯುತ ಸತೀಶ್ ಅಮೀನ್ ಉಮೇಶ್ ಮಿಜಾರ್ ಮುಖ ತಂಡ ಅಂಗನವಾಡಿ ಇರ್ದು ರಡ್ನೆ ಮುಟ್ಟ ಪಾಸಿಂಗ್ ದ ಬಾಲ್ಗೆ ಬರೋಡು ಜೋಕುಲು ಅಂಚನೆ ರಡ್ನೆ ಇರ್ದು ನಾಲ್ನೆ ಮುಟ್ಟ ಲಿಂಬೆ ಚಮಚ ಉಂಡು ಸತೀಶ್ ಅಮೀನ್ ಮೇರೆಗೆ ಅಧ್ಯಕ್ಷರು ಶುರು ಮಲ್ಪುನತೆ ಅಲೆ ಮೂಲೆ ತೂವನ್ಲೆ ಮಾತಿರ್ಲಾಂ ಅಲೆ ಬೋಲ್ ಪಾಸಿಂಗ್ ದ ಬಾಲ್ ಶುರು ಆತನ ಜೋಕಲ್ನ ಫಸ್ಟ್ ಗೆ ಟ್ರಯಲ್ ಗೆ ಅವೇ ಫಸ್ಟ್ ಟ್ರಯಲ್ ಗೆ ತಾಲೀಮ್ ಪ್ರದರ್ಶನ ಇರು ಉಂತಲೆ ಅಮ್ಮ ಅವೇ ಒಂದು ಟ್ರಯಲ್ ನನ್ನ ಬೊಕ್ಕೈಚಿ ಇತ್ತೊಂದು ಚಾನ್ಸ್ ಬೊಕ್ಕೈಚಿ ಬೊಕ್ಕೌಟ್ ಅಂಡ ಬಿಜಾಯೆ ಇತ್ತೆ ಮಾತ್ರ ರೆಡಿ ಶುರು ಮಲ್ಪುಗತೆ ರವಿಯಣ್ಣ ವೇದರು ಎಡಮರದ ಬತ್ತು ಖುಷಿ ಬೊಕ್ಕ ಅನ್ವಿತ ಖುಷಿ ಬೊಕ್ಕ 14 ಮಿತ್ತದ ಕೊಂಜೋಲತೆ ಬತ್ತು ಲಿಂಬೆ ಚಮಚೋಗು ಖುಷಿ ಬೊಕ್ಕ ಅನ್ವಿತ 16 ಮಿತ್ತಿಗೆ ಲಿಂಬೆ ಚಮಚ
ಖುಷಿ ಒಲ್ಲಲು ಖುಷಿ ಪ್ರೈಸ್ ಕೊರೋದಿಲ್ಲ ದಯದಿದ್ದು ಬಲೆ ಅಯ್ಯಮಟ್ಟ ಕಾಪಾವು ಜನಕ್ಕೆ ಅಲ್ಲಿ ಗೆಂದಿನ ಖುಷಿ ಇಲ್ಲಡೆ ಹೋಯಲ್ಗೆ ಖುಷಿ ಇಜ್ಜಿ ಬೈತಲ್ಲ ಅಲ್ಲಿ ಮುಳ್ಳು ಖುಷಿ ಖುಷಿ ಬರೋದಿಲ್ಲ ಲತೆ ಹಾ ಖುಷಿ ಖುಷಿ ಇಟ್ಟು ಬರೋದಿಲ್ಲ ಅಲ್ಲ ಖುಷಿ ಇಂಚೆ ನೆಪ್ಪಡ್ ಕಡೆ ಮುಟ್ಟಲ್ಲ ಅಂದಪ್ಪ ಖುಷಿ ಬಕ್ಕ ಅನ್ವಿತ ಇದು ಮೂಲು 14 ಮಿತ್ತದ ಪೊಣ್ಣುಲು ಬೊಕ್ಕ ಕೊಂಜೋಲು ಲಿಂಬೆ ಚಮಚ ಬಲೆ ಮೂಲ್ ಬಾಲ್ ಪಾಸಿಂಗ್ ಅವನುಂಡು ಐತ ಬಲತ್ತ ಮರ್ಗಿಲ್ಡ್ ಮಿತ್ತ ಚಾವಡಿದ ಬಲತ್ತ ಮರ್ಗಿಲ್ಡ್ ವಾಲಿಬಾಲ್ ಶುರು ಮಲ್ಪ ಕನಕೆ ಏನೊಂದಿಲ್ಲ ಟೀಮ್ ಸುಮಾರು ಬೈತಂಡಿಗೆ ರಿಲೇಕ್ ಪುದರ್ ಕೊರ್ಪಿನಗಳು 10 ನಿಮಿಷದೊಳಗೆ ಕೋರೋಡ್ ಬಂದಿರೋ ಸೂಚನೆ ಬೈದನು ರಿಲೇಕ್ ಏರ್ಲ ಪಾಲ್ಪಡೆ ಉಡ್ಡ ಪುದರ್ ಕೊರೊಡ್ಡ 10 ನಿಮಿಷದ ಅವಕಾಶ ದಯವಲ್ತದೆ 16 ಉಡ್ದು ಮಿತ್ತದ ಪೊಂಜೋಲು ಲಿಂಬೆ ಚಮಚ ಹೊರಡು ಮೂಲು ಎಗ್ಲೊಟ್ಟು ಸಹಕಾರ ಕೊರೊಂದುಲ್ಲೇರಿ ಚಂದ್ರಿಕಾ ಮೇಡಮ್ ಉಲ್ಲೇರಿ ಅರೆಗ್ಲೊಂಜಿ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಲ್ಲ ಇಂಚೇನೆ ಸಹಕಾರ ಬಯ್ಯ ಮುಟ್ಟಲ್ಲ ಇಪ್ಪಾಡಿ ಬಡ್ದಕ್ಕೆ ಏನೊಂದುಲ್ಲ ಬಯ್ಯ ಮುಟ್ಟ ಆಪುಜಿಗೆ ಅಲ್ಲಿ ಇಲ್ಲಡ ಅಟೀಲ ಅತ್ತಜಿಗೆ 16 ಉಡ್ದು ಮಿತ್ತದ ಪೊಂಜೋಲು ಲಿಂಬೆ ಚಮಚಗು ಇಚ್ಚಿಡ್ ಬಾಲ್ ಪಾಸಿಂಗ್ ಲಾ ಒಂದುಂಡು ಎಂಚ ವಾಲಿಬಾಲ್ ಸುರು ಮಲ್ಪೋಲಿಯಾ ಇತ್ತ ಏತ್ ಟೀಮ್ ಅಂಡ್ ಮಾಸ್ಟರ್ ವಾಲಿಬಾಲ್ಗೆ ಗೊತ್ತಜ್ಜಿ ಪುದರ್ ಹೋಲ್ ಕೊಡ್ತೀರಿ 2 ಕೊಡ್ತೀರಿ ಗೇಮ್ ಮೂಲ ಅಲ್ಲೇ ಎದುರುಡು ఒక త్రో బాల్ ಉಂಡು ಗೇತೆ ಪೊಂಜೋಲೆಗೆ ತ್ರೋ ಬಾಲ್ ಉಂಡು ಅಲ್ಲಿ ಮೂಲ ಪ್ರತಿಮಕ್ಕ ಏರೇನಾ ತೋಜಪ ಒಂದು ರಕ್ಷಿತ ನನ್ ತ್ರೋ ಬಾಲ್ಗೆ ಟೀಮ್ ಉಂಡು ಹಾಕಲ್ಲ ಮೂಲೈತೆ ಕೊಪ್ಪರಿಗೆ ನಾಡು ನೆಟ್ ಏರಗ್ಲ ಉಮೇದು ಬನ್ಪಿನ ನಿಜ ಅಂದು ಮಾಸೆ ಕೊಪ್ಪರಿಗೆ ನಾಡುನ ಉಮೇದು ದುಡ್ಡು ಪಡ್ಚಂಗ್ಲಿಗ ಅದು ದುಡ್ಡು ಹತ್ತಿಗೆ ತೈಟ್ ಬಂಗಾರ ದೀತಿನಿಗೆ ಅಂದ ಬಂಗಾರದಾಲ ಕ್ರಯದಾಲ ಬಾನಾಡುಂಡ ಬೊಕ ಬಂಗಾರಲ ದೀತಿಯರಿಗೆ ನೀರುಳ್ಳಿಲ್ಲ ದೀತಿಯರಿಗೆ ನೀರುಳ್ಳಿಲ್ಲ ರೇಟ್ ಜಾಸ್ತಿ ಆತನ್ಗೆ ಅಂದು ಮರಣಿ ಇಂದ ಟೊಮೆಟೊ ಎಲ್ಲ ದೀತ ನೆಡ್ಡೆತ್ತನು ಟೊಮೆಟೊ ಚಟ್ನಿ ಅಂಡ ಬೇನಿ ಟೊಮೆಟೊ ಗಂತೆ ಕಮ್ಮಿ ಆದ್ರೆ ದಯಮಲ್ತ ಲಿಂಬೆ ಚಮಚದ ಕುಲ್ ಬಲೆ ಅಕ್ಕನ ಕುಲೆ ಎತ್ತು ಅಕ್ಕನ ಕುಲೆ 16 ಇರುವ ಪ್ರಿನ್ಸನ್ ಬೊಕ್ಕ ಆಕಾಶ್ ಪ್ರೈಸ್ಗೆ ತಲೆ ಬರೋಡು ಪ್ರಿನ್ಸನ್ ಬೊಕ್ಕ ಆಕಾಶ್ ಹದಿನಾರು ಮಿತ್ತದ ಆಂಜೋಗುಲ್ ಬಲೆ ಮಲ್ಲೆಜ್ ಬೊಂಜೋಗುಲ್ ಬರೋದಿದ್ದಾರೆ ಆಂಜೋಗುಲ್ ಬಲೆ ಲಿಂಬೆ ಚಮಚಗು 16 ಮಿತ್ತದ ಪ್ರಿನ್ಸನ್ ಬೊಕ್ಕ ಆಕಾಶ್ 14 ಇರುವ ನಿಶಾ ಬೊಕ್ಕ ವೈಭವಿ ಸಂದೀಪ್ ಬೊಕ್ಕ ಟೆನ್ಸಿಲ್ ಪ್ರೈಸ್ಗೆ ತಲೆ ಬರೋಡು ಕೂಡ್ಲೆ ನಿಶಾ ಬೊಕ್ಕ ಆಂಜೋಗ್ಲೆ ಗಿಜ್ಜಿಗೆ ಯಾರೇ ರಾಯ್ಸನ್ ಚೂರ್ ತಿರ್ಗಿಂಡೆ ನಿಶಾ ಬೊಕ್ಕ ವೈಭವಿ ಕೇನು ಜಾಂದಿರೆ ಗ್ಲತೆ ಕೇನು ಜಪ ಗೊಪ್ಪುನ ಮುಡಿ ಉಲ್ಲೆ ರಕುಲ್ ಅಂದ ಪ್ರೈಸ್ ಎಲ್ಲ ಬರ್ಚಾ ಅಂದ ಪ್ರೈಸ್ ನಮ್ಮನೆ ಕೊನಕ ಬೈಯಡು ಒರಿಂಡ ಇರ್ದಾತ ಅಂತ ಕೊನೋದ ಅಲೆ ಉಲ್ಲುಂದ ಅಂಡಿಗೆ ಬಾಲ್ ಪಾಸಿಂಗ್ ಅಂಡಿಗೆ ಅಲ್ಲ ಫೈನಲ್ ಅವೊಂದುಂಡು ಬಾಲ್ ಪಾಸಿಂಗ್ ಫೈನಲ್ ಅವೊಂದುಂಡು ಬಾರಿ ಪೊರ್ಲ ಗಂಟದ ಬಾಲೆ ವೈಭವಿ ಬೊಕ್ಕ ಅಲ್ಲಿ ಕ್ಯಾಮರಾ ಹೊಡೆದು ಚೂರು ಅಡ್ಡ ಲಕ್ಲೆಗೆ ಕ್ಯಾಮರಾ ಹೊಡೆದು ನಿಶಾ ಫಸ್ಟ್ ವೈಭವಿ ಸೆಕೆಂಡ್ ಪ್ರಿನ್ಸನ್ ಬೊಕ್ಕ 14 ವರ್ಷದ ಮಿತ್ತದ ಲಿಂಬೆ ಚಮಚಕ್ಕೆ ಬಲೆಕ 14 ವರ್ಷದ ಮಿತ್ತದ ಲಿಂಬೆ ಚಮಚ ಬೊಕ್ಕ ಆನುಲೆಗೆ 20 ವರ್ಷದ ಮಿತ್ತದ ಆನುಲೆಗೆ ಹಿಮ್ಮುಖ ಓಟ ಉಂಡು ಟೆನ್ಸಿಲ್ ಬಿಸಿಲ್ಲೇನೆ ಸಂದೀಪ್ ಬೊಕ್ಕ ಟೆನ್ಸಿಲ್ ಪ್ರೈಸ್ ಗೆದ್ದ ಬೆಲೆ ಸಂದೀಪ್ ಬೊಕ್ಕ ಟೆನ್ಸಿಲ್ ಅಲ್ಲೇ ಬಾಲ್ ಪಾಸಿಂಗ್ ದ ಫೈನಲ್ ಅಂತೊಡುಲ್ಲೇರೆ ಬಾರಿ ಪೊರ್ಲದ ಗೊಬ್ಬು ಬಾರಿ ಆದೀಶ್ ಬೊಕ್ಕೊಂಜಿ ಎಲ್ಲಿಯ ಬಾಲೆ ಧ್ರುವಿ ಬಾರಿ ಶೋಕದ ಪೊರ್ಲುಲ್ಲ ಬಾಲೆಲ್ಲ ಪುದರ್ಲ ಪೊರ್ಲುಂಡು ಫೈನಲ್ ಅಂತ ನಡೆದೊಂದುಂಡು ಫೈನಲ್ ದ ಗೊಬ್ಬು ಶುರುವಾತಡು ಜೋರೈನ ತಾಟಿಲ ಬರೊಂದುಂಡು
ಫೈನಲ್ ದ ಅಂತಡು ಅಲೆ ಧ್ರುವಿ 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 ಭವಿಷ್ಯದ ತಾರೆ ತಾರೆ ಅಂದು ಓ ಓ ಧ್ರುವ ನಕ್ಷತ್ರ ಇರ ಆ ತಾರೆ ಬನ್ನೆ ಯಾನೋಲ ತಾರೆ ಅಲೆವಲು ಉಂಡತೆ ತಾರೆ ಅಲ್ಲ ಇವನು ಬಾಲ್ ಪಾಸಿಂಗ್ 4 ಜನ ಮಾತ್ರ ಬೈದೇರು ದಾದಲ್ ಪುನಿತೆ 14 ವರ್ಷದ ಮಿತ್ರಗಳು ಎಲ್ಲ ಇಜ್ಜಾರಾ ಇಂಚಿ ಬಲ್ ಎಲ್ಲ ಬಲ್ പോലെ ഡെൻസിൽ ಬೇಗ ಲಿಂಬೆ ಚಮಚನ್ ಸುರು ಮಲ್ಪುಗ ಅಲೆ ಮಂಗೆ ಮಲ್ತೀನಿ ಮಗುಲು ಮಾಸ್ಟ್ರೆ ಲಿಂಬೆ ಬಣ್ಣದ ಪ್ಲಾಸ್ಟಿಕ್ ಬಾಲ್ ಕೊರೊಂದು ಇರತ್ತ ಅವು ಗಾಲಿಗೆ ಉಂಟುವಾ ಧ್ರುವಿ ಪಾಸಿಂಗ್ ದ ಬಾಲ್ ಚಿನ್ನ ಬಾಲ ಜೀರಿಗೆ ಮುಂಚಿ ಧ್ರುವಿ ಜೋರೈನ ತಾಟಿ ಬರಡ ಬಾರಿ ಮಲದು ತಾಟಿ ಬರೋಡು ದೇವನಗ ಒಂಜಿ ಬಾರಿ ಉಮೇದ್ರು ಅಂದಬ ಕೆಸಡ್ ಮುರ್ಕೊಂಡಲ್ಲ ಏತೊಂಜಿ ಉಮೇದಿತ್ತಲೆ ಆ ಬಾಲ ಪ್ರೈಸ್ ಬತ್ತನಲ್ಲ ಮೊಗುಲ್ ತಾಟಿ ಬೊಟ್ಟು ಜರತ್ತ ಸೆಕೆಂಡ್ ಪ್ರೈಸ್ ಆದಿಶ್ ಒಕ್ಕ 20 ವರ್ಷದ ಮಿತ್ತದ ಅಂಚೋಕಲು ಹಿಮ್ಮುಖ ಓಟೋಗ್ ರೆಡಿ ಆದಿಪ್ಪೋಡು ಸೆಕೆಂಡ್ ಪ್ರೈಸ್ ಆದಿಶ್ ಮೇಲೆ ದರ ಕಮ್ಮಿಜೆ ಒಂದು ಗೊಬ್ಬವನ ತೈತೆ ಮಾಸ್ಟರ್ ಬರ್ಪನಕ್ಲೆ ರಂಡಲ್ ಉಲ್ಲೇರಾ ಜೋರದ ತಾಟಿ ಬರೋಡು ದೇವನಗ ಆದಿಶ್ ಗಂದ್ ಬಾರಿ ಬುದ್ಧಿವಂತಿಕೆ ಗೊಬ್ಬವು ಪ್ರಿನ್ಸ್ ಅನ್ಬೇಕು ಆಕಾಶ್ ಇತ್ತೆ ಮೂಲ್ ಗಮ್ಮತ್ತುಂಡು ಮಾಸ್ಟರ್ ತಿರ್ತು ಬುರುಂಡ ಔಟ್ಗೆ ಪೂರರೆಲ್ಲ ತಿರ್ತು ಬುರುಂಡ ಕೂಡ ಸುರು ಉಡ್ದುಗೆ ಪ್ರೈಸ್ ಕೊರ್ಲೆ ಪ್ರಿನ್ಸ್ ಅನ್ಬೇಕು ಆಕಾಶ್ ಇರು ವೈಟ್ ಎಲ್ಲರ ದಾದ ಮಲ್ತಂದುಳ್ಳಾರ ಗೊತ್ತಿದ್ದೆ ಅಂಕಿತೆ ಓ ಇರು ಏನ ಮಲ್ತಂದುಳ್ಳಾರ ಗೊತ್ತಿದ್ದಿ ಯಾನ್ ನಡತೊಂದುಲ್ಲೆ ಸ್ಪರ್ಧೆವು ಇತ್ತೆ ಲಿಂಬೆ ಚಮಚ ಒಂದು ಅಂಡ ಚಮಚಡಿ ಪುನು ಲಿಂಬೆತ್ತು ಪ್ಲಾಸ್ಟಿಕ್ ಬಾಲ್ ಪೊಯ್ಸರ್ಲ ನಡತು ಬೊಕ್ಕ ಬಯ್ಯಾನಗ ಕೈಕಾರ ಹೋಯ್ತು ನೀರಿಗೆ ಓ ಬೊಕ್ಕ ಕಾರ್ದಾಗ ಕ್ರಾಂಪುರ ಆತ ನೀರೆ ಪೊಯ್ಸರಿ ಜಾಗ್ರತೆ ಅಂತಲ್ಲೇ ಅಂದಪ್ಪ ಲಿಂಬೆ ಪಿರಿಯ ಉಂಡು ಮಂಡೆ ಖರ್ಚೆಡ್ಡೆ ಉಂಡು ಮಕ್ಕಳ ದಾದ ಮಲ್ಲಿಗೆ ಅಂದಂದು ಲಿಂಬೆ ತಿರ್ತು ಬುರುಂಡ ತಿಕ್ಕುಜಿ ಪ್ಲಾಸ್ಟಿಕ್ ಅಂಡ ಮಿತ್ತೆ ಪುಂಡತ್ತ ಮಿತ್ತೆ ತೇಲೊಂದು ಪುಣತೆ ಉಸಾರ್ದಾಕಲು ಮುಲ್ತಾಕಲು ಗೊತ್ತು ಚೀರೆಗೆ ಮಾಷೆ 20 ವರ್ಷದ ಮಿತ್ತದ ಆಂಜೋಲೆಗ್ ಹಿಮ್ಮುಖ ಓಟ ಉಂಡು ರೆಡಿ ಆದಿ ಪರಮಲ್ಲೆ ಲಿಂಬೆ ಚಮಚಾಯಿ ಕೂಡ್ಲೆ ಹಿಮ್ಮುಖ ಓಟ ಗೋಣಿ ಬಾರ್ದ ಎಂಚ ಓ ಗೋಣಿ ಬಾರ್ದೆ ಇಜ್ಜಿ ಗೋಣಿ ಪಾಡಂದೆ ಹಿಮ್ಮುಖ ಓಟ ಪಿರ ಬಲ್ಪರೆ ಗೊತ್ತಾನ ಯಾಕಡೆ ಎದುರು ಬಲ್ತೀರ ದೀತ ಪಿರ ಬಲ್ಪಡ ಅಲ್ಲೇ ಬಿಡ್ತೇರು ಲಿಂಬೆ ಚಮಚ ರಿಲೇ ಸ್ಪರ್ಧೆಗೆ ಉದರ್ ಕೊರ್ರೆ ಎತ್ತಿನಕಲು ಇದು ದಾದಲ್ ಪುನಿಗೆ ಅವಕಾಶ ಪುದರ್ ಕೊರ್ರೆತ್ತನ ಅವಕಾಶ ಲಿಂಬೆ ಚಮಚೋಡು ಓ ಫಸ್ಟ್ ಶಾಂತವಾದಿತ್ತಿನ ಶಾಂತ ರಡ್ನೆತ್ತ ಖುಷಿ ಇಟ್ಟಿತ್ತಿನ ಖುಷಿ ಕೂಚಿಗೆ ರಡ್ನೆ ಪ್ರೈಸ್ ಅಂದಪ್ಪ ಅಲ್ಲೇ ಖುಷಿ ಬೆಚ್ಚೋಡುಂಡಿ ಎತ್ತೆ ಯಾನ್ ಬಂದ ಮೇಲೆ ನೋಡತ್ತೆ ರಿಲೇಟ್ ಕಾಲಿ ರಡ್ಡೆ ಪುದರ್ ಬೈದಿನಿ ಪಂಜೋಕಲ್ನ ನಮ್ಮ ಒಟ್ಟಿಗೆ ಜೊತೆ ಆತೇರು ಮಾತಾ ಸೇರ್ತಿನ ಪರವಾದ ಓಂಕಾರದ ಸದಸ್ಯರಿಗೆ ಸಲ್ಮ ಸಂದಾಯ್ತ ಮಲ್ಪ ಆಂಜೋಕಲ ರಿಲೇಕ್ ಬೈದಿನ ಆಂಜೋಕಲ ಪುದರ್ ಆಚೆ ಪುದರ್ ಉಂಡು ಪಂಜೋಕಲ ಕಾಲಿ ರಡ್ಡೆ ಪುದರ್ ಬೈತೀನಿ ಕಡೆ 5 ನಿಮಿಷದ ಅವಕಾಶ ಮಾತ್ರ ಆಂಜೋಕಲ ಪುದರ್ ಟೀಮ್ ಪುದರ್ ಬನ್ಪೆ ಲವ್ಲಿ ರುದ್ರಂ ಕಲ್ಲಮುಣ್ಕೂರು ಕಳಸ ಫ್ರೆಂಡ್ಸ್ ಮಾಮಾಯಿ ಕಳಸ ಯಂಗ್ ಸ್ಟಾರ್ ಒಕ್ಕ ಯಂಗ್ ಬಾಯ್ಸ್
ಅಂಚನೆ ನಮ್ಮೊಟ್ಟು ಒಂಜೋಗುಲಟ್ಟಿ ಶಾಂಭವಿ ಟೀಮ್ ಬೊಕ್ಕ ಅನ್ವಿತಾ ಟೀಮ್ ರಡ್ಡೆ ಬೈತೀನಿ ಅಂಚನೆ ನಮ್ಮೊಟ್ಟು ವಾಸೆ ಇತ್ತೆ ಕಲಮುಂಡ್ಕುರ್ದ ನನೊಂಜಿ ಪ್ರತಿಷ್ಠಿತ ತಂಡ ಓಂಕಾರ್ ಕಲಮುಂಡ್ಕುರ್ ಐತ ಸರ್ವ ಸದಸ್ಯರೆಲ್ಲ ಉಳ್ಳೇರು ಅಕ್ಲೆಲ್ಲ ಈ ಒಂಜಿ ಲೇಸ್ಗ್ KFC ಕ್ಲಬ್ ದ ಪರವಾದ ಮೋಕೆಡ್ ಎದುಕೊಂದೊಂದುಲ್ಲ. ಇರು ವರ್ಷದ ಮಿತ್ತದ ಆಂಜೋಕಲ ಹಿಮ್ಮುಖ ಓಟ ಅಲೆ ಕಲಮುಂಡ್ಕುರ್ ಓಂಕಾರ್ ಕ್ಲಬ್ ದ ಪ್ರಜ್ವಲ್ ಉಳ್ಳೇರು, ಪ್ರಕಾಶ್ ಉಳ್ಳೇರು, ಗಣೇಶರ್ ಉಳ್ಳೇರು. ಈ ಭಾಗಡು ಬಾರಿ ಪುಗರ್ತದ ಒಂಜಿ ಸಂಸ್ಥೆ ಆನಂದ ನೆಲ ಉಳ್ಳೇರು, ಬಾರಿ ಪುಗರ್ತದ ಸಂಸ್ಥೆ. ಬಹುಶಃ ಈ ಕಲಮುಂಡ್ಕೂರು ಭಾಗಡು ಸುರುಕಾದ ಪುಟದಿನಂಜಿ ಸಂಸ್ಥೆ ಎತ್ತನರಿಂದ ಬಹುಶಃ ಓಂಕಾರ್ ಎಂಗ ತೆರಿನ ಬಟ್ಟಿಗೆ ಬಹುಶಃ ಸುರೂತ ಸಂಸ್ಥೆ ಈ ಭಾಗಡು ಪುಟದಿನಂಚಿನ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಕ್ರೀಡಾತ್ಮಕವಾದ ಬಾರಿ ಎತ್ತರದ ಸಾಧನ ಮಂದಿನ ಸಂಸ್ಥೆ. ಬಹುಶಃ ಇನಿ ಆಯ್ತ ಮಾತ ಸದಸ್ಯರ KFC ದೊಡ್ಡ ಬೆರಿತಾಂಗಾದುಲ್ಲೇರು ಈ ಕಾರ್ಯಕ್ರಮ ಯಶಸ್ವಿ ಮಾಡಕ್ಕೆ ಮೂಲ ಕಾರಣ ಬಹುಶಃ ಈ ಭಾಗದ ಕೆಲವೊಂದು ಸಂಸ್ಥೆಗಳು ಸರ್ವೋದಯ ಪಡೆ, ಓಂಕಾರ ಪಡೆ, ಅತರ ಲವ್ಲಿ ಪಡೆ ಇಂಥ ಮಾತ ಸಂಸ್ಥೆಗಳು ಒಂದು ಸಂಸ್ಥೆ ಬುಲೋಡು ನಂಡ ಎಂಕಲೆಕ್ಕನೆ ನಿಕುಲ್ಲ ಆವೋಡು ಪನ್ಪಿನ ಆಶಯದಿ ಒಂದು ಇನಿ ಅಕಲ ಮಾತಾ ಕಾರ್ಯಕ್ರಮಗಳ ಬೆರಿತಾಂಗ ಅದು ಪುನಃ ಓಂಕಾರದ ಮಾತಾ ಸದಸ್ಯರು ನಮ್ಮಟ್ಟುಗುಲ್ಲೇರು ಆಗ್ಲಿಗೆ ಜೋರಾಯನ ತಾಟಿದ ಅವರನ್ನು KFC ದ ಪರವಾದ ಕೊರೊಂದಿಲ್ಲ ಆಯ್ತಾ ಗುರ್ಕಾರ್ಲು ಶ್ರೀತ ಆನಂದ ಸುಕುಮಾರ್ ಜೊತೆ ಕಾಣದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ತಿನ್ನಾರು ಓ 20 ವರ್ಷದ್ದು ಮಿತ್ತದ ಆಂಜೋಗ್ಲ ಇರ್ಲಿ ಇಜ್ಜಾರಾ ಲೆತ್ತನ ಬರ್ವೇರು ಅಲ್ಲೇ ಸೌಂಡ್ ಬಾಕ್ಸ್ ಅಲ್ಲಿ ಬಂದಿಲ್ಲೇರು ನಮ್ಮ ಓಂಕಾರದ ಕುಲ್ಲ ಉಳ್ಳೇರು ಪ್ರಜ್ವಲ್ ಬರ ವೈದ್ಯರು ಬರ್ಸ ಅಂತ ಜೋರ ಆಂಡ್ ಅವಳು ಕ್ಯಾಮರಾದಾರೆ ಗೊಂತೆ ಬಂಗ ಒಂದುಂಡ ಅಂದ್ ಮಿತ್ತಿಡು ಸ್ಲ್ಯಾಪ್ ಹಿಡ್ಕೊಲೆ ಹನ್ನೊಂದು 20 ವರ್ಷದ್ದು ಮಿತ್ತದ ಆಂಜೋಕ್ಲ ಹಿಮ್ಮುಖ ಓಟ ಅನ್ನ ನಿಕುಲು ಎದುರು ಬಲ್ಪ್ ಮೂಲ ಬಲ ಹಿಮ್ಮುಖ ಓಟ ಉಂಡು. ವರ್ಷದ್ದು ಮಿತ್ತದ ಎಕಡ್ ಬಲ್ತಿನಗುಲ ಬಲ್ಪೋಲಿ ಒಂದು ಕೆಸರ್ ಮೂಲು ಪ್ರಾಯ ಕೌಂಟ ಪೂಜಿ ವಸಂತಣ್ಣ ಎಕಡ್ ಬಲ್ತದ ರಟ್ನಿ ನಾಮನುದೆ ತೊಂದರೆ ಓಂಕಾರ್ ಕ್ಲಬ್ ದ ಸದಸ್ಯರ ಪರವಾದ ಆಯ್ತಾ ಗುರ್ಕಾರ್ಲೆಗೆ ನೆಂಬದ ಕಾಣಿಕೆರೆ ಕೊರೊಂದಿಲ್ಲರು ಮಾತಾ ಸದಸ್ಯರು ನಮ್ಮಟ್ಟಕ್ಕೆ ಉಳ್ಳೇರು ಬಣ್ಣದ ಬಾರಿ ವರ್ಷದ್ದು ಮಿತ್ತದ ಆರ್ನ ಡಿಜೆ ದರ್ನ ಬ್ಯಾನಗೆ ಕುಕ್ಕು ಕುಕ್ಕು ಯಾಕಂದಿತ್ತಲ್ಲ ಮತ್ತೆ ಮಾಸ್ಟರ್ ಸಾಬೋಣ ಬರ್ತೀನಣ್ಣ ಉಂಡವನು ಉಳಿಸಿ ಯಾನ್ ಚಾ ಬರೋದಿಲ್ಲ ಅಣ್ಣ 20 ವರ್ಷದ ಬಿಟ್ಟು ಆಂಜೋಗ್ಲು ಬರ್ಸೋಗ್ಲು ಗೊಬ್ಬರ ಉಂಡಣ್ಣ 20 ವರ್ಷದ ಬಿಟ್ಟು ಆಂಜೋಗ್ಲು ಬಲೆ ನಾನು ಬರ್ತಿಲ್ಲ ಮೈಕ ಸಂಜೆ ಮೈಕ್ ಮಿತ್ತಿದೆ ಮೈಕದ ಬಿಟ್ಟೆ ಗಾಡಿ ನೀರು ಅಂದಪ್ಪ ಇನಿ ಒಂದು ದಿನ ನಮ್ಮ ಕೈ ಟಿಪ್ಪು ನನ್ನ ಸುಮಾರು ಜನತ ಕೈಕಲ ಒಂದು ಬೋರ್ ಉಂಟು ಜೋಕುಲು ಬರಿಗೋಳಣ್ಣ 20 ವರ್ಷದ ಬಿತ್ತದ ಆಂಜೋಕಲ ಹಿಮ್ಮುಖ ಓಟ ನಡಬರಲಿಕ್ಕೆ ಗ್ರಾಮ ಪಂಚಾಯತ್ ಸದಸ್ಯರ ನಮ್ಮ ಆನಂದ್ ನಮ್ಮೊಟ್ಟಿಗೆ ಜೊತೆ ಆದಿರು ಮಾತಾ ಸೇರಿದಿನ ಪರವಾದ ಆನಂದರಿಗೆ ಸಲ್ಮೆ ಸಂದೇತ ರೂಪಾಯಿ ಬೇರೆ ನಮ್ಮ ಮಾನನ್ನು ಸ್ವೀಕಾರ ಮಲ್ಪಡ ನೀವೇನಿದೆ ಅಂತಂದು
ರೆಡಿ ಆಯ್ರು ಒಂಜೆ ಇಟ್ಸ ಫೈನಲ್ ಅಣ್ಣ ಜೋಕುಲ ಬರಿಕೋಲಣ್ಣ ಒಂಜಿ ಕೆಲಸ ಅಲ್ಪ್ಲೇಟ್ ಅಂದ್ ರಾಯ್ಸನ್ ಈ ವಯರ್ ಎದುರು ದೀಪನೆಟ್ಟ ಹಿಮ್ಮುಖ ಓಟ ಅಕುಲ್ ಬಲ್ತಂ ಬಂದಾಗ ವಯರ್ ತಡಿ ತಾಗಂಡ್ ಅಂಚೂರ್ ಬಂಗ ಮೂಲ್ ಎದುರು ದಿಕ್ಕನಂ ಇಸ್ ಬಂತ ಅಂಚಿ ಕೊನಕ ವರ್ಷದ್ದು ಬಿತ್ತದ ಜವನ್ಯರ್ ಮಾತ್ರ ವಸಂತ ಕನ್ನಡ ಬಂದೆ ಕಾರ್ ಬಂದಲ್ಲೇರು ಜವನ್ಯರ್ ರೊಟ್ಟಿ ಇಂಕ ಬಲ್ಪ ರ್ಯಾಪು ಜಪ್ಪ ಅಂದ್ ಅಂಡ್ ಅವೇ ಕ್ರಿಕೆಟ್ ಗ್ರೌಂಡ್ ಜವನ್ಯರ್ ಇರ್ತಾ ಜಾಸ್ತಿ ಬಾಲ್ ಬಾರ್ದು ವಿಕೆಟ್ ತೆಪ್ಪನ್ಗೆ ಅಂಡ ವಸಂತಣ್ಣೆ ವಸಂತಣ್ಣೆ ಬತ್ತೇರು ಇದು ಬನ್ನೆ ಕಣ್ಣಲ್ಲ ವಾಲಿಬಾಲ್ ದಾಖಲೆಗೆ ಟೀಮ್ ಕೊರ್ಪುನ ಅವಕಾಶ ಉಂಟು ಲಾಸ್ಟ್ ಒಂದು 5 ನಿಮಿಷ ಟೈಮ್ ಕಡೆತ 2-3 ನಿಮಿಷದ ಅವಕಾಶ ಮಾತ್ರ ಅವಳು ಜೋಕುಲು ಕಂಡು ಕೂತಿನ ಜೋಕುಲೆ ಅಕುಲು ಪಿರ ತಿರ್ಗಿದ ಬಲ್ತೊಂದು ಬರೋ ನಿಪ್ಪುನು ನಿಕುಲು ಪಿರ ಹೊಡಿತೀನಿ ಅಕ್ಲೆ ಗೊತ್ತಾಪುಜಿ ಆ ದುರ್ಗ ಬಲೆ ಪಿರ ತಿರ್ಗಿದ ಬಲ್ತೊಂದು ನಿಪ್ಪುನು ನಿಕುಲು ಪಿರ ಹೊಡಿತೀನಿ ಅಕ್ಲೆ ಗೊತ್ತಾಪುಜಿ ಆಯ್ನ ನಿಕುಲ್ ಅಕ್ಲೆ ತೂದ್ ಅಂಚಿ ಬೋಲೆ ದಾದ ರೆಡ್ಡಿ ಇಟ್ಸ್ ಬಲ್ ಬರ ಒಂಜೆ ಇಟ್ಸ ಬರ್ಸ ಬರ್ತನೆ ಡ್ಯಾಡ ಈ ನಮ್ಮ ಗಾಲಿ ಬರ್ತನೆ ಒಂಚೂರು ಬಂಗ ಬಿಡ ಅಂದತೆ ಮಾಸ್ಟ್ರೆ ಅಂದಂದು ಗಾಳಿ ಬರ್ರೆ ಬಲ್ಲಿ ಗಾಳಿ ಒಂಜಿ ಬರ್ರಲ್ಲಿ ಬರ್ಸ ಬರ್ತನ ಮಲ್ಲೆಜ್ಜಿ ಅವ್ನು ವಾಲಿಬಾಲ್ ನೆಟ್ ಅಂತೂ ಇವರ ಅಂದಂದು ಸಿಂಗಲ್ ಇಡ್ಸ ಡಬಲ್ ಇಡ್ಸತೆ ರಡ್ಡಿ ಇಡ್ಸದಾ ಮುಲ್ಲೆ ರಡ್ಡಿ ಇಡ್ಸ ಬದಲು ಜೋಕುಲೆ ಅಣ್ಣ ಬರಿಕೋ ಅಣ್ಣ ಓ ಬಾಲೆ ಇನ್ನೊಂದೆ ಓ ಮೋಚಪ್ಪ ಇರುವ ವರ್ಷ ಬಿತ್ತದ ಆಂಜೋಕೊಲ್ಲ ಹಿಮ್ಮುಖ ಓಟ ನಡೆದೊಂದುಂಟು ರಡ್ಡಿ ಈಡ್ಸಿಡ ಉಂಟು ಮಾಸ್ಟ್ರೆ ಅಂದೇ ವಾಲಿಬಾಲ್ಗೆ 14 ಟೀಮ್ ಬೈತನ್ ಗೆಪ್ಪುತ್ತಾರು ವಾಲಿಬಾಲ್ಗೆ 14 ಟೀಮ್ ದಪ್ಪುತ್ತಾರ ಬೈತನು ಅಂಚಡ ಸುರುಮಲ್ ಪ್ಲೇಟ್ ನಾನು ಅದೇ ಸುರುಮಲ್ ಪ್ಲೇಟ್ ನಾನೇ ಎಲ್ಲ ಪಿರವಲ್ ಬುಲೆಟ್ ಉಸರ್ಲೆರ ರಡ್ಡು ಜನ ಬತ್ತಾಂಡು ವಾಲಿಬಾಲ್ಗೆ ಪುದರ್ ಕೊರೆ ಎಲ್ಲ ಬಾಕಿ ತನ್ನ ಕೋರೋಡ್ಗೆ ವಾಲಿಬಾಲ್ ಇತ್ತೆ
ಭಯಂಕರ ಅವತ್ತು ಪದ್ಯ ಉಂಟದೆ ಪಚ್ಚೆ ಪಚ್ಚೆ ಕಂಡಲ್ಲಿ ಕಚ್ಚೆ ಕಟ್ಟಿದಿರಿ ಒಂದು ಪ್ರಕಟಣೆ ಉಂಟು ಅವಲ್ಲೇ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮೂಡಬಿದ್ರೆ ಪ್ರಕಂಡ ಮೊಕಲ್ನ ಅಟ್ಟನೇಡು ಜೈ ಹನುಮಾನ್ ಘಟಕ ಕಲ್ಲಮುಣ್ಕೂರು ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ಬೊಕ್ಕ ಗೇಮ್ಸ್ ಕ್ಲಬ್ ಕಲ್ಲಮುಣ್ಕೂರು ಮೊಕಲ ಜಂಟಿ ಅಟ್ಟನೇಡು ರಕ್ತ ಕೇಂದ್ರ ಎಜೆ ಆಸ್ಪತ್ರೆ ಕುಡ್ಲ ಮೊಕಲ ಸಹಕಾರಡು ರಕ್ತದಾನ ಶಿಬಿರ ಎಲ್ಲಂಜಿದ ಐತಾರ ಕಲ್ಲಮುಣ್ಕೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ನಡಪರಂಡು ರಕ್ತದಾನ ಶ್ರೇಷ್ಠ ದಾನ ಪರಪಿನ ತತ್ವಗೂ ಒತ್ತು ಕೊಡ್ದು ಈ ಒಂಜಿ ರಕ್ತದಾನ ಶಿಬಿರ ಎಲ್ಲಂಜಿ ಐತಾರ 22 ತಾರೀಕಿಗೆ ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ಬೊಕ್ಕ ಗೇಮ್ಸ್ ಕ್ಲಬ್ ಕಲ್ಲಮುಣ್ಕೂರು ಜೈ ಹನುಮಾನ್ ಘಟಕ ಕಲ್ಲಮುಣ್ಕೂರು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮೂಡುಬಿದ್ರೆ ಪ್ರಕಂಡ ನೆತ್ತ ಒಟ್ಟು ಮುತಾಲಿಕೆಡು ಎಲ್ಲಂಜಿ ಐತಾರ ನಡಪರಂಡು ಮಾತ ರಕ್ತದಾನಿಲು ಬತ್ತದ ಸಹಕಾರ ಕೊಡು ಬಂದು ಕೇಳೋದಿಲ್ಲ ಭಾಷೆ ಹಲೋ ಓ ಒಂದು ಈ ಕಂಡೊಂದು ದತ್ತಿನಾರ ಮೊಟ್ಟಲೇರಿಗೆ ರಾಯ್ಡನ್ ಫೆರ್ನಾಂಡೀಸ್ ಬಂದಿದ್ದಾರೆ ಕೊಡ್ ಮುರಣಿ ದಾನಿ ಬತ್ತಿದ್ದು ಟ್ರ್ಯಾಕ್ಟರ್ ಬತ್ತೊಂಬತ್ತಿದ್ದು ದತ್ತಿದ್ದು ಕೊಡ್ತೇವೆ ನಮಕ್ ಆರ್ನ ಈ ಒಂದು ಸೇವೆಲ್ಲ ಈ ಪೊರ್ತುಡು ನಮ್ಮ ನೆನಪು ಮಲ್ಪ ನಾವು ನಮ್ಮ ಕರ್ತವ್ಯ ಬಾರಿಮಲ್ಲ ಸಹಕಾರ ಬಾರಿಮಲ್ಲ ಕಜ್ಜಗು ಆರ್ನ ಮಲ್ಲ ಸಹಕಾರ ಅದೇ ನಾನು ಅರೆಗ್ಲೊಂಜಿ ಸ್ವಲ್ಪ ಮೇಲೆ ಸಂದಾಯ್ತ ಮಲ್ಪಗ ಮಿತ್ತ ಚಾವಡಿಗಳ ಲೆಪ್ಪುಗ ನಾನು ಖಂಡಿತ ಬರಡಾರು ಫೈನಲ್ ಸುತ್ತು ಹಿಮ್ಮುಖ ಓಟ 20 ವರ್ಷದ ಮಿತ್ತದ ಆನೆಜೋಕಲ್ನ ಫೈನಲ್ ವಿಭಾಗದ ಸ್ಪರ್ಧೆ ನಡೆತೊಂದುಂಡು 5 ಜನ ಈ ಒಂಜಿ ಫೈನಲ್ ದ ಸುತ್ತುಡುಲ್ಲೇರೆ ಅಲೆಬುರ್ತಿಯರಿಗೆ ಫೈನಲ್ ಹಿಟ್ಸ್ 20 ವರ್ಷದ ಮಿತ್ತದ ಆನೆಜೋಕಲ್ನ ಈ ಭಾಗದ ಮಲ್ಲ ಸಂಸ್ಥೆ ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ಓಂಕಾರ್ ಸ್ಪೋರ್ಟ್ಸ್ ಬೊಕ್ಕ ಗೇಮ್ಸ್ ಕ್ಲಬ್ ಮೊಕಲ್ನ ವಿಶೇಷವಾದ ಸಹಕಾರಡು ಈ ಒಂದು ಕೂಟ ಬಾರಿ ಯಶಸ್ಸುದ ಯಶೋಗಾತಿನ ಬರೀ ಒಂದು ಹಾಕಲು ಈ ಕೂಟದ ನಮ್ಮೊಟ್ಟು ಇತ್ತೊತ್ತು ಇತ್ತದ ಸಹಕಾರ ಕೊಡ್ತೇವೆ ನನ್ನಲ್ಲ ಹಾಕಲ ಸಹಕಾರ 20 ವರ್ಷದ ಮಿತ್ರ ವಿಶ್ವಾಸಡು ಮಧ್ಯಾಹ್ನ ಒಣಸ ಬಿಡ್ಕೊರೋದಿಲ್ಲ ಹಿಮ್ಮುಖ ಓಟದ ಫಲಿತಾಂಶ ಮೇರ್ನ ಸಾರಥ್ ಚೆಡು ಈ ಸರ್ತಿ ಸಂದೀಪ್ ರಡ್ಡೈ ನಮ್ಮ ದುರ್ಗ ಅಜರ್ ಪೊಂಜೋಳ ವಿಭಾಗ ನಡಬರುಂಡಿ ತಮಾಷೆ ಪೊಂಜೋಳ ವಿಭಾಗ 20 ವರ್ಷದ ಮಿತ್ತದ ಪೊಂಜೋಳ ವಿಭಾಗ ಅವಳು ಪೊಂಜೋಳ ಬಂಡ್ರೆ ಇಚ್ಛೆ ಪೊಂಡುಲುಂದೆ ಬನ್ನೋಡ ಅನ್ನತೆ ಭಾಷೆ ಹಲೋ ಬಲ್ಲಣ್ಣ ಓ ದಾದಾಂಡು 20 ವರ್ಷದ ಮಿತ್ತದ ಪೊಂಜೋಳ ವಿಭಾಗ ಮಂಡೆ ಮಿತ್ತದ ಪೊಂಜೋಳ ವಿಭಾಗದಾಗಲು ದಯದೀದು ಕಂಡೋ ಜಪ್ಪೋಡು ಏರ್ಲ ಜಪ್ಪುನ ಮನಸ್ಸು ಮಲ್ತೊಂದಿಜ್ಜೇರು ಜಪ್ಪರೆ ಬರ್ಸ ಉಂಟು ಹೊರ ಯಾನಿಪು ನಂಚಿ ತೂಲಗಿ ಎತ್ತು ಜನ ಉಲ್ಲೇರು ಮೂಲು ಜಪ್ಪರೆ ಆಡು ಒರಿಯಾಗ ಮನಸ್ಸು ಮಲ್ಪಲಗಿಜ್ಜಿ ದಯದೀದು ಜಪ್ಪುಲೆ ಕಂಡೋಗು ಇರುವ ವರ್ಷದ ಮಿತ್ತದ ಪೊಂಜೋಗ್ಲ ವಿಭಾಗದ ಹಿಮ್ಮುಖ ಓಟ ಅಲೆಬುರ್ತರಿಗೆ 5 ಜನಟ್ಟು 3 ವಿಕೆಟ್ ತಾಳದುಂಡು ಮೂರುಂಡಲ ಲಕ್ಕದ ಬಂತೊಂದುಲ್ಲೇರು ಒಕ್ಲೆಗೆಟ್ಟೆ ನಡೆತೊಂದು ಬತ್ತಿನ ಲಾಪುಣ ಅನ್ನದೆ ಪೊಂಜೋಳ ವಿಭಾಗದ ಹಿಮ್ಮುಖ ಓಟಾಡು ಸುರುತ್ತೈ ನಾಮು ದಿವ್ಯ ರಟ್ಟೈ ನಾಮು ಸುಮಲತ ನನ್ನದು ಪಾಕ್ ವೈಪುನ ಸ್ಪರ್ಧೆ ಉಂಡು ಪಾಲೆ ವೈಪುನ ಪಾಲೆಡು ಕುಲ್ಲದು ವೈಪುನ ಸ್ಪರ್ಧೆ ಅನ್ನ ಪಾಲ ರೆಡಿ ಆತಂಡ ಅಕುಲ್ ಮುಲ್ಕೇನಲ್ಲ ಬೀಡಿ ವೈಪುನ ಬೇಡಿ ವೈಪುನ ತೆಕ್ಕೊಂಡು ನೀತೆ ಬರ್ಸೋದು
ನನ್ನ ಪಾಲ ವೈಪರೀತ್ಯ ಒಟ್ಟುగా వరి వైపున వరి బరపుజే అవే సమస్య అంటే మూలు ಅದೇ ತೂಕ ಬರುವೇರು ಕುಲ್ಲೇರು ಒರೇರಿ ಕುಲ್ಲೊಂದುಲ್ಲೇರು ಅವೇ ಬೀಡಿ ವೈಪುಗ ಬಂದಿಗೆ ಎಷ್ಟು ಜನ ಬರ್ಪೇರು ತುಲ್ಲಿ ಅಣ್ಣ ಬೀಡಿ ವೈಪುನ ಚಂಡೆ ಆಗುಜ ಮಾಡ್ರೆ ರಿಲೇಕ್ ಟೀಮ್ ರೆಡಿ ಅಣ್ಣಕ್ಕೆ ಒಂದುಲ್ಲೇರು ರಿಲೇಕ್ ರಿಲೇಕ್ ರಿಲೇ ಆಂಜೋಲ್ ಅಲ್ಬೊಂಜೋಲ್ ರಿಲೇ ಉಂಟಿಗೆ అడింజోల పొడింజోలేద రిలే ఉండు దయదీదు కయ్యి గొప్పు ముక్కి నండ పక్క దక్కే డనుకులు ఆపుండు అనిపును ఆ వాలీబాల్ కోర్టు తలపకెలావు గొప్పొందులేరు జోకులు ಜೋಕ್ಲೆ ವಾಲಿಬಾಲ್ ಕೋಟದಲ್ಲಿ ನೀಂದೊಚ್ಚಿ ನೀಂದರೆ ಮುಸ್ತು ಜಾಗ ಉಂಡು ಮೂಲು ಮೋಕುಲಿತ ಪಿಲಿ ನಲಿಪೇರತ್ತ ಮಾಸ್ಟರ್ ಅವಳು KFC ದ ಸದಸ್ಯರಿದ್ದಾರಡ ಅಕ್ಲೇನು ಇಡೆಗೆ ಮೂಲು ಎಂಡ್ ಪಾಯಿಂಟ್ ಇದೆ ಕಡ ಬರುವಾರ ಏರ್ಬೋರ್ಡು ಇಡೆಗೆ ಪಾಲೆ ವೈಪುನ ಇಡೆಗೆ ಎಂಡ್ ಪಾಯಿಂಟ್ ಕಡಪುಡುಗ KFC ದ ಸದಸ್ಯರು ಆಯ್ನಾಟ್ ಬೇಗ ಆ ಮಾರ್ಗಿಲು ಓಡು ಒಂಜಿ ರಡ್ ಜನ ಮೂಲು ಬೋರ್ಡ್ ಆಗ್ಬಿಡು ಇತ ರೆಡಿಯ ಜನ ಒಳ್ಳೆರು ಪಾಲ ವೈಪುನಕ್ಕಳು ಸರಿ ಕೇಳಲೆ ಇಡೆ ಬಂದದ ಮೂಲು ರಿಬ್ಬನ್ ಉಂಡು ಮೂಲು ಕ್ರಾಸ್ ಆದು ಕುಲ್ದಿನ ಪಕ್ಕ ಒಯ್ದು ಬೋಡು KFC ಸದಸ್ಯರು ಮುಡಾಯ್ ಮಾರ್ಗಿಲು ಓಡು ಮುಡಾಯ್ದ ಮಾರ್ಗಿಲು ಕರೆಕ್ಟ್ ದಯದೀದು ಬೋಲೆ ಕೇನೊಂದುಲ್ಲೇರು ಅವಳು ಬತ್ತೇರು ಒಂದು ನಮ್ಮೆಟ್ಟು ಮೂಡಾಯಿ ಬಂಡ ಗಟ್ಟದ ಬರಿ ಅದೇ ಮೂಡಾಯಿ ಬೊಕ್ಕ ಪಡ್ಡಾಯ ಕರೆ ರಡ್ ಕರೆ ಪಡ್ಡಾಯಿ ಬಂಡ ಕಡಲ ಬರಿ ಒಂದು ನಲ್ಪ ಮುಡಾಯ ಕರೆ ಅವು ಈರು ಒಲ್ಲಾರು ಯಾವ್ದು ಮೂಡ ಇಡಲ್ಲ ಗಟ್ಟದ ಬರಿಟ್ಟು ಈರೊಂಜಿ ಉದ್ದ ಅದು ಮಾರ ತೋಜಿ ನೇಜಿ ಅದೇ ಎಂಕೊಂಜಿ ದಾದ ಕೊರ್ಪಾರ ತೋಜುಲ ಕಂಚಿನ ಕೈದರ್ತಾಟ ಖುಷಿ ಆಗ್ಬಿಡು ಓಲುಲ್ಲಾರ ಒಂಜಿ ಕೊಟೆ ಅಂಡಲ್ಲ ಕೊರ್ಲೆ ಫುಲ್ ಮೈಕ್ ಚಂಡಿ ಆಗ್ಬಿಡಿ ಪ್ರೈಸ್ ಹತ್ತು ಈರು ಸೀಟ್ ಉಲಾಯ್ ಕೊಲ್ತೀನಿ ಹೆಂಗ್ ಗೊತ್ತುಜ್ಜ ಆಂಜೋಕ್ಲ ವಿಭಾಗದ ಪಾಲ ವೈಪುನ ಸ್ಪರ್ಧೆ ನಡ್ತೊಂದುಂಡು ಕೊಂಬೂರ್ಪುಲೆ ಕೊಂಬೂರ್ಪುಲೆ ಕೊಂಬೂರ್ಪುಡಿಗೆ ಒಂದು ಫೈನಲ್ ಇಡ್ಸದೆ ಕೊಂಬು ಡೆನ್ಸೆಲ್ ಕಂಬಳದ ಕೊಂಬೂರ್ಪುಲೆ ಫೈನಲ್ ಇಡ್ಸದೆ ಒಂದು ಗೊತ್ತುಜ್ಜಿ ಫೈನಲ್ ಫೈನಲ್ ಇಡ್ಸ್ ಫೈನಲ್ಗೆ ಪಾಲ ವೈಪುನ ಸ್ಪರ್ಧೆ 7 ಜೊತೆ ಎರುಕುಲಿಲ್ಲ ವಾಸೆ ಪಲ್ಲೆ ಪಾಲ ವೈಪುನ ಸ್ಪರ್ಧೆ 7 ಜೊತೆ ಎರುಕುಲಿಲ್ಲ 7 ಜೊತೆ ಎರುಕುಲಿಲ್ಲ ಕೆಲ ಉದ್ದೊಂಡು ಕೆಲ ಕುದ್ದೊಂಡು ಐಟೊಂಜಿ ತಾರುಣ ಒಂಜುಂಡು ತಾರುಣ ಬಂಡೆಗೆ ಮುಂಡಾಸಿ ಕಟ್ಟದು ತೋಲೆ ಅವತ್ತ ತಾಡುಜಿ ಅವತ್ತ ತಾಳುಂಡು ಅವು ತಾರುಣ ಬೂಟ್ತೆರಿಗೆ ಬಾರಿ ಒಂಜಿ ಪೊರ್ಲ ಗಂಟೆ ಹೋಯ್ತಂದುಲ್ಲ ಉದ್ದದ ತಾಡಿಂಡ ಬೂರ್ದು ಅಲ್ಲೇ ತಾರುಣ ತಾಂಡವಲು ಅವೇ ಬಣ್ಣಿ ತಾರುಣ
ಬೀಡಿ ಕಟ್ಟುನಕುಲ್ಲಾವಡು ಸಾಲೆಗೆ ಹೋಪುನಕುಲ್ಲಾವಡು ಅದೇ ಬೀಡಿ ಕಟ್ನಾಕಲ್ಲ ಬರ್ಪೇರು ಸಾಲೆ ಹೋಗ್ತಾರೆ ಬೀಡಿ ಕಟ್ನಾಕಲಿ ಬೀಡಿ ಇಜ್ಜಿ ಬಾರಿ ಕಮ್ಮಿ ಬೀಡಿ ಆ ಅಂಚೆ ನೆಕ್ಕಲ್ಲ ಗೊಬ್ಬರ ಎಲ್ಲ ಹೋಯ್ ಬಂದು ಗೊಬ್ಬರ ಹರಿಪೇರಾಕಲು ಅಲ್ಲೇ ಬೀಜ ಬೇಕದಾಗ್ಲೇ ಬೇಜಾರ ಅಪ್ಪುಡಿಗೆ ಡ್ಯಾಯ್. ಅಲ್ಲೆಲ್ಲ ಪುದರ್ ಬಂದೋಡಿಗೆ ಒಂಚೂರು ಏರವು ಮೂಲ ಅಂಜೋಲ್ ಬನ್ನಿ ಮಾತ್ರ ಪೊಂಜೋಲ್ ಬಂತ ಜೇರು ಅಡ್ಜೋಲೆ ಓವುನ ತಿಕ್ಕು ಜತ್ತ ಆ ಪೂರ ಪೊಡ್ಜೋಲೆಗೆ ತಿಕ್ಕು ಅದೇ ನೆಟ್ಟಂಡಲ್ಲಿ ತಿಕ್ಕಾಡು ಪೊಡ್ಜೋರು ಅಡ್ಜೋ ಬರಾಡು ಆ ಜಪ್ಪರ ಬಲ್ಲೆ ಅಣ್ಣ ಎವ್ವಳು? ರಿಲೇ ಉಂಡಿಗೆ ರಿಲೇ ಕೇರಳ ಬರ್ಪನಾಗ್ಲು ಬರೋಡು ಪುದಾರ್ ಕೊರಡು ಅವಳು ನೀರ್ ಬರ್ಪುನ ವ್ಯವಸ್ಥೆ ಮಲ್ದೇರು ಮೂಲು ಕಂಡದ ಕೋಂಟುಡು ಹಾ ನೀರ್ ಬರ್ಪುನ ವ್ಯವಸ್ಥೆ ಮಲ್ದೇರು ಹಾ ಅವೇನ್ ಬರಂದಿಲ್ಲ ಕಮಲ್ ಪೋರ್ಚಿ ಇನ್ನು ವ್ಯವಸ್ಥಾಪಕರು ಬಂದೊಂದುಲ್ಲೇರು ಆಯ್ತಾ ಕುಲ್ದು ಆಯ್ತಾ ಮಿತ್ತಿಡು ಬರಂದಿಲ್ಲ ಕಮಾಲ್ ಪೊಡಾಡ ಬರ್ಸ ಉಂತಾವಡ ಆ ಅಣ್ಣ KFC ತಂಡದ ಏರ್ಲ ಸದಸ್ಯರು ಹೋದಲ್ ನೀರು ಬರಂದಿಲ್ಲ ಕಟ್ಟೋಡವೇನು ಕೊಲೆ ಕಟ್ಟಿದೇರ ಆ ಕಟ್ಟಿಯರಿಗೆ ಆತ ಆ ಕಟ್ಟದನಿಗೆ ಪಾಪ ಆರ್ ಕಡೆ ಬಂದು ಅಂತೀರಿ ಕಟ್ಟದನ್ ಕಟ್ಟಿದೇರ್ಗೆ ಕಟ್ಟದೇರಿ ನೀರು ಜಾಸ್ತಿ ಆತನ ಮಾತ್ರ ಆ ಬರ್ಸ ದಿಪ್ಪೋಡು ಅಂದಪ್ಪ ಇಂಚಿ ಮಿತ್ತಿಡ್ಲ ಬರೋದುಂಡ ತವಿನೇ ಐಕ್ ಕಟ್ರೆ ಪೂಜೆ ಅವು ಮಾತ ಕಲ್ಟೇರು ಬರ್ಸೋನು ಅಂತಾರೆ ಪೂಜಿ ಅವೇ ಬರ್ಸ ಬರ್ಪಿಲ್ಲ ಕಮಲ್ಪರ ಆಪುಂಡು ಆಪುಂಡೆ ಆಪುಂಡು ಕಪ್ಪೆಗೆ ಮತ್ ಮೇಲೆ ಪುನಃ ಮಲ್ಲ ತೂ ಬಣ್ಣಾಡು ಪುಗೆ ಮಿತ್ತು ಬಣ್ಣಾಡು ಆ ಮೂಲ್ ರೆಡಿ ಆಡತೆ 4 ಜೋಡಿಯಾ 5 ಜೋಡಿ ಅಕ್ಕನಕುಲೆ ಮೂಲು ಬತ್ತದು ಒಕ್ಕ ಕುಲ್ದಿನಕ್ಲು ಹೋಯ್ಪೋಡು ನಿಕ್ಲು ಒಂಚೂರು ಆಲೋಚನೆ ಮಲ್ಪಲೆ ನಿಕ್ಲು ಕುಲ್ಲಾದಿನಕ್ಲೇನು ಪಿರಯ್ಯನನ್ನು ಹೋಯ್ತಂದು ಫೋರ್ ಆಪುಂಡು ಹಾಕ್ಲೇಗ ಅಂದು ಓ ಅಣ್ಣ ಓ ಲೇ ಒಂದು ಮೂಜಿ ಕಾರದ ಓಟ ಅಂದ್ ಗೊತ್ತುಂಡ ಧೈರ್ಯಗ ಆ ಒಂದು ಅವು 10 ಆ 5 ಕಾರದ ಓಟ ಉಂಡು 5 ಕಾರ್ದನ ಹಾ ಅವೆಂಚ ಅವು ಇತ್ತು ಕಂಡು ಜಾಗ್ತದಾರು ಪನ್ಪೇರು ಮುಂದ ಸಹ ಮಲ್ಪುನಾರು ಎಂಚಂದ್ ಆ ರಡ್ಡು ಕಾರು ರಡ್ಡು ಕಾಯಿ ಕಾರು ರಡ್ಡು ಕೈ ಒಂಜಿ ಕಾರು ಆ ಕುಡೋರಿ ನಂಜ ಅಪ್ಪಗ ಐನ್ ಆಪುಂಡಿಗೆ ಅವು ಆ ಅವೇ ಪಂಡೇರು ಮೂಲು ಮೂಲು ಶಿವನಂದೇರು ವರ್ಣನೆ ಮಲ್ ತೊಂದುಲ್ಲೇರು ಮೂಜಿ ಕಾರ್ಡ್ ರಡ್ಡು ಕಾರ್ಡ್ ಬಲ್ಪೇರ್ನೆ ಬಂಗ ಆತಂದು ಅಂದವೆ 5 ಕಾರಿತೆ ಎಂಚಂತು ಓಡು ಬಲ್ಪೇರಪ್ಪ ಬಲ್ಬೇರದೆ ಬಲ್ಪೇರ್ ಒಗ್ಗಟ್ಟಿನಲ್ಲಿ ಫಲವಿದೆ ಇರು ಪನ್ಪರ್ನ ಯಾನು ಉಂತಾಯಿನಿ ಮರಿ ಇರು ಪನ್ನೆ ಜೊತೆ ಬ್ಯಾಂಡ್ ದಾಖಲೆ ಅಣ್ಣ ಓ ಅಲ್ಲೇ ಬ್ಯಾಂಡ್ ದಾಖಲೆ ಉರುಪೋಡಿಗೆ ಆತ ಅಲ್ಲೇ ಬ್ಯಾಂಡ್ ದಾಖಲೆ ಉರುಪೋಡಿಗೆ ನಲಿಪೇರಿಗೆ ಗೆಲೋ ಪಾಪ ಅಂದ್ ಮೂಲ್ ಪಂಡ ಅರಲ್ ಬೀಜ ಒಂದುಂಡು ಅಕ್ಲೆಗ್ ಬಂಗ ಒಂದುಂಡು ಅರಲ್ ಬೀಜನ ಉರುಪು ನೆಂಜ ಅಕ್ಲೇನ್ ಒಂತ ಇಂಚಿ ಉಂತ್ ಕುಲ್ಲಾಗನ ಅಂದ್ ಒಂದೆ ಅಕಲೇನ್ ಬೆಚ್ಚೋಡು ಕುಲ್ಲಾದು ಒಂದ ಉರುಪಲ್ಲಿ ಆ ಪತ್ರೊಡೆ ಖಾಲಿ ಆತನು. ಅಲ್ಲೇ ಬಿಡ್ತೇರು. ಅಲ್ಲ ವೈಪಿ ಆ ಬುಜ್ಜಿಗೆ ಬಕ ಯಾಕಡೆ ಬಂಡ ರಾಪುಂಡು ಅತ್ತೆ ಮಾಸ್ಟ್ರೆ ಮಗಳು ಪಾಲಡೆ ಉಲ್ಲೇರತ ಪಾಲೇಡು ಉಲ್ಲೇರು ಕೆಲ ಸರ್ತು ಪಾಲೇಡು ಉಲ್ಲೇರು ನೆಲಟ್ ಉಲ್ಲೇರ ಗೊತ್ತಾ ಬುಜಿ ಅಕಲೆ ಪಿರ ಬರಬಲ್ಲೆ ಉಂದೊಂದೇರು ಪಡ್ಡಾಯ್ ವೈಪಾಡ್ ಪಿರ ಬಿರ ಬೋರೆಂಡ್ ಅಕ್ಕ ಪಿರ, ಪಿರ. ಬಿರ ಬೋರೆಂಡು ಹಾ ಮೂಲು ಇಡೆ ಬತ್ತಿನ ಅಕಲ್ ಫಸ್ಟ್ ಆ ಇಡೆ ಏರು ಸುರು ಬರ್ಪೇರು ಅಕಲ್ ಫಸ್ಟ್ ಇತ್ತ ಪಿರ ವೈಪನ ಒಂದು ಜಲೆ ಆನ್ ಬಂಡೆ ಕಡೆ ವೈಪನಾಗ ಒಂಚೂರು ಪಿರ ಆಲೋಚನೆ ವೈಪು ಮಾಡ್ಕೊಲೆ. ನೋಡಿ ಈಗ ಅಕ್ಕಲ್ ಕುಲ್ಜಿಲಾಕಲೆ ಅರಕಲೆ ಪಿರ ವೈಪೇರು ವೈಪುಲಮ್ಮ ವೈಪುಲೆ ಮೊಕ್ಕಲು ಪತ್ರಡೆ ತಿಂತು ಜೇರ ಅಂತ ಡೌಟ್ ಬಾರಿ ಜೋರು ತಾಟಿ ಬರಡಕ್ಕ ಆ ತಾಟಿ ಬಟ್ಲೆ. ತಾಟಿ ಬಟ್ಲೆ ಬಾರಿ ಸೌಕದ ಒಂಜಿ ಬಂತ ಬಾರಿ ಒಂಜಿ ಸಪೋರ್ಟು ದೇವೇರು ಕೊರ್ತಿನ ಕೈಟ್ ತಾಟಿ ಬಟ್ಟರ ನಂಗದ ಅದು ಅಲ್ಲೇ ಒಗ್ಗಟ್ಟಿನಲ್ಲಿ ಬಲವಿದೆ ಮನ್ಪುರ ಐಕ್ಯ ತುಲೆ ಪಿರ ಬೇರಪ್ಪ ಬೈತಿದ್ದಿ ನನ್ನ ಚೂರು ಬಾಕಿ ಬರ ಅಲ್ಲೇ ಅಲ್ಲೇ ಅವ ಬತ್ತಡು ಬತ್ತಡು ಆ ನನ್ನ ಒಂಜಿ ಬರೋಲಿ ಒಂಜಾಂಡ್ ನನ್ನ ಒಂಜಿ ಏರು ನನ್ನೊಂಜಿ ಏರು ರಡ್ಲ ಬತ್ತನು ಆಂಡತೆ ಮೊಗ್ಗಿಂಡ್ ಆರು ಸುರು ಸುರು ಬಣ್ಣ ರಿಲೇ ಆ ರಿಲೆಕ್ ಪುದರ್ ಕೊಡ್ತೇರಾ ರಿಲೇ ಬುಧಾರ್ ಕೊರ್ಪುನ ಆತು ಗೋಪುನೆ ಒಂಜಿ ಟೀಮ್ ಆಲ್ ಮಲ್ಪಾಡು ಎತ್ತು ನಾಲ್ಕು ಜನನಾ ಪುದಾರ್ ಹುಲ್ ಕೊರೋಡಿಗೆ ಆ ಪುದಾರ್ ಕೊರ್ದ ಆತು ನೀವು ಓದ್ ಬಂದ್ರವೇ ಮಾಸ್ಟರ್ ಓ ರಿಲೇ ಶುರು ಮಾಡ್ಬಿಡ್ಗೆ ರಿಲೇ ಕೇನುಜಿತೆ ರಿಲೇ ಸ್ಪರ್ಧೆ ರಿಲೆ ಮಲ್ಪುನಾ ಹಾ ಆ ರಿಲೆ ತಗುಲು ಬಲ್ಲಣ್ಣ ರಿಲೆ ತಗುಲು ಅಂಚಿಡು
ವಾಲಿಬಾಲ್ ಸುರು ಮಲ್ಪುಗ ನಾಟತೆ ನನ್ನ ವಾಲಿಬಾಲ್ ಲಾರ್ಡ್ಸ್ ಮಾಡೊಂದುಲ್ಲೇರಿ ಲಾರ್ಡ್ಸ್ ಆಂಡ ಅವನುಂಡು ಆ ಆ ಮಾಸೆ ಓ ಇನಾಮ್ ತೆಗೆದ್ರೆ ಕುಡೋರ ಪ್ರೈಸ್ ಕೊಡ್ಬೇಕು ಕ್ರಮ ಉಂಟು ಇರ್ಬಲ್ಲ ಭಾಷೆ ಎಂಕ ಮುಲ್ಕೆ ಒಂದಿಜ್ಜಿ ಬ್ಯಾಂಡ್ ವಾದ್ಯನಿಗೆ ಒಂದುಂಡು ಅಂದೆ ಅವು ಪನ್ಪುಡಕ್ಕೆ ಒಂದಿಜ್ಜಿ ಹಾ ಇನಾಮ್ ಕೊರ್ರಂಡು ಇನಾಮು ಆ ಇನಾಮು ಕೊರ್ರಂಡ ಹೊರ ಉಂಟಾಗಲ್ಲ ಬ್ಯಾಂಡ್ ವಾದ್ಯ ಹೊರಂಚೂರು ಉಂಟಲೆ ಬಟ್ಟೋರ್ಕ ಬಂದಲ್ಲಿ ಬೊಟ್ಟಾಡು ಬ್ಯಾಂಡ್ ದಾಗಲು ಬೊಟ್ಟಾಡು ಒಟ್ಟಾಡತೆ ಹಾ ಬೊಟ್ಟಾಡು ಆ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾನ ಶ್ರೀಮತಿ ಸುರೇಖ ಮೇರ ನಮ್ಮಟಗುಲೇರು ದಯವಿಟ್ಟು ಮಿತ್ತ ಚಾವಡಿ ಬರಡು ಸುರೇಖ ಅಕ್ಕ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಇವ್ರನ್ನ ಊರ್ದ ಒಂದು ಅಭಿವೃದ್ಧಿ ಬಗ್ಗೆ ಚಿಂತನೆ ಇತ್ತದು ಈ ಕಲ್ಲಮಣ್ಕೂರು ಗ್ರಾಮದ ಸದಸ್ಯರಾದ ಆಯ್ಕೆ ಆಯ್ತಿನಾರು ಸುರೇಖ ಅಕ್ಕ ಮಿತ್ತ ಚಾವಡಿಗೆ ಬರಡು ಮಾಸ್ಟ್ರೆ ಓ ಪೋಯ್ಸತಿ ಹಾ ಪೋಯ್ಸತ್ನ ನಮ್ಮನಿತ್ತಿನತೆ ಅಂದ್ ಮೂಲು ಬರ್ಬೇಡ ಸಲ ಈರೇಗತ್ತ ಆ ಇಂದು ವಿಷಯನ ಬಣ್ಣ ಪೋಯ್ಸತಿ ಇರು ಪ್ರಶ್ನೆ ನನಗೇನು ಅಂತಾರೆ ಪೋಯ್ಸತಿ ಇರು ತುಳುತ ಒಗಟ್ರಲ್ಲಿ ನನಗೇನು ಅಂತಾರೆ ಅಂದ್ ಈ ಸತಿ ಖಾಲಿ ಒಂಜಿ ಮಾತ್ರ ಬೈದು ನಲ್ಲ ಬೈದ್ಯತೆ ಕೇನ್ಗ ಅಂದ ಯಾನ್ ಕಾಂಡ ಉಮೇದ್ ರುಂಜಿ ಕೇನ್ನ ಉಂದೆಕ ದೇರ್ಲ ಸ್ಪಂದನ ಜೊತೆ ಚಪ್ಪಾಂಡು ಆಟಿ ತಿಂಗೊದ ತಿಂಡಿ ತಿನಸನ್ನು ಬರೆದು ಕೊರ್ನಕ್ಲೆ ಒಂದು ಇನಾಮ್ ಉಂಟು ಬಾರಿ ವಿಶೇಷವಾದ ಇನಾಮು ನಾಲ್ಕು ಏನೊಂದಿಜ್ಜಿ ಆಟಿ ತಿಂಗೊಳ್ಡು ಏನ ಮಾತ ತಿಂಡಿ ತಿನಸ ಮಲ್ಪೇರು ಬಂದೊಂಜಿ ಬರೆ ಕೊರೋಡು ಬಂತೇನೆ ಏರ್ ಲೈಕ್ ಉಮೇದೇ ಕೊಡ್ತೀರ ಅಲೆ ಮಾಸ್ಟ್ರೆ ಯಾವ ಬ್ಯಾಂಡ್ ಯಾವ ಉಂಟಲೆ ಐದು ಕಾರದ ಬ್ಯಾಂಡ್ ಯಾವ ಉಂಟಲೆ ಆ ಓ 5 ಕಾರದ ಓಟಗೆ ಹಾ ಅಲೆ ಓಪನ್ ಟೂರ್ನಮೆಂಟ್ 5 ಕಾರದ ಓಟ ಒಂದೊಂದು ಟೀಮ್ ಬೂಜಿ ಜನ ಬೋರ್ಡು ಅದೇ ಬೂಜಿ ಜನ 2 ಜನ ಕೈ ಪಡ್ತಾರೆ ಓರಿ ಆಯ್ತಲ್ಲ ಕಾರ್ ಬಾಡ್ರಿಗೆ ಕೆಎಫ್ಸಿ ಕ್ಲಬ್ ಕಲಬುಡ್ಕೂರು ಮಕ್ಕಳ ಮುತಾಲಿಕೆಡು 2ನೇ ವರ್ಷದ ಕೆಸರದ ಗಮ್ಮತ್ತು ಬಂದಿರೋ ಒಂದು ಬಾರಿ ಕಲಬುಡ್ಕೂರು ಐದು ಕಾರದ ಓಟ ಅದೇ ಮೂಜಿ ಜನಂತ ಟೀಮ್ ಬಲ್ಲ 9 ಕಾರದ ಓಟ ಸುರೇಖ ಮೇರ ನಮ್ಮಟ ಕೊಲ್ಲೇರು ಅರೆಗ್ಲ ನಮ್ಮ ಅಧ್ಯಕ್ಷರು ಗುರುಕಾರ್ಲು ಶಾಲ್ ಬದ್ಧತೆ ನೆಂಪದ ಕಾಣಿಕೆಯನ್ನು ಕೊಡ್ದು ಸ್ವಾಗತ ಮಾಡ್ತಂದಲ್ಲರು ಶ್ರೀಮತಿ ಸುರೇಖ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಕೆಎಫ್ಸಿ ಕ್ಲಬ್ ಕಲ್ಲಮುಡ್ಕೂರು ಮೊಗಲ ಮುತ್ತಾಲಿಕೆಡು 2ನೇ ವರ್ಷದ ಕೆಸರದ ಗಮ್ಮತ್ತು ಬಂದ್ಬಿನ ಬಾರಿ ಒಂಜಿ ಪೊರ್ಲ ಗಂಟೆದಲ್ಲಿ ನಮ್ಮ ದೈಲ ಬೆಟ್ಟದ ಬರಿತೀಪುರ ಬಾಕ್ಯಾರ್ದ ಕಂಡು ನಡ್ತೊಂದುಂಡು ಈ ಒಂಜಿ ಪರಶುರಾಮ ಸೃಷ್ಟಿದ ಪಂಚವರ್ಣದ ಪಂಚೋಳಿ ಮನ್ನದ ಪುಣ್ಯ ನೆಲೆಟ್ಟು ಇನಿ ಕೆಎಫ್ಸಿ ಕಲ್ಲಮುಡ್ಕೂರು ಮೊಗಲ ಮುತ್ತಾಲಿಕೆಡು ನಡ್ತೊಂದಿ ಪುನಂಚಿನ ಕೆಸರದ ಗಮ್ಮತ್ತು 2024 ಅಣ್ಣ 5 ಕಾರದ ಓಟದ ಜವನರ್ರಿ ಬಲ್ಲಣ್ಣ ಬೇಗ ಇನಿ ಮುಗಿಪೋಡು 5 ಕಾರದ ಓಟಗೂ ಮುಕ್ತ ಅವಕಾಶ ಉಂಟು ಏರ್ಲ ಬರೋಲಿ ಆನ್ಜೋಕುಲು ಮೂಜಿ ಜನ ಒಂಜಿ ಟೀಮುಡು ಮೂಜಿ ಜನ ಇಪ್ಪಡು ಅಲ್ಲೇ ಮಾಸ್ರೆ ಒಂಜಿ ಕುಸಿತ ಸುದ್ದಿ ಉಂಡು ಇರಿ ಯಾಕಂದ್ರೆ ಪಂಡದ ಒಂಜಿ ನಿಧಿ ತಿಕ್ಕಂಡು ಗೇತ ಅಂದ ಕೊಪ್ಪರಿಗೆ ತಿಕ್ಕಂಡು ಒಂಜಿ ಕೊಪ್ಪರಿಗೆ ತಿಕ್ಕಂಡು ಅಲ್ಲೇ ಪತ್ತಂಬರೊಂದುಲ್ಲೇರು ಸ್ವಾತಿ ಅಕ್ಕಗ ತಿಕ್ಕಿನಿಗೆ ಅಲ್ಲೇ ಅಲ್ಲೇ ಕೈ ತೆರ್ತೊಂದು ಬರೊಂದುಲ್ಲೇರು ಸ್ವಾತಿ ಅಕ್ಕ ಒಂದ ಸ್ವಾತಿ ಮುತ್ತಿನ ಮಳೆ ಹನಿ ಮಳೆ ಹನಿ ಇಟ್ಟೆ ತಿಕ್ಕಿನರಿಗೆ ಅನ್ನಂದು ನನ್ನೊಂಜಿ ಕೊಪ್ಪರಿಗೆ ಉಂಡು ಕೊಪ್ಪರಿಗೆ ರಡ್ಡು ಉಂಡು ಒಂಜಿ ಕೆಎಫ್ಸಿ ತಗುಲು ದೀತಿ ನನ್ನಾಂಡ ಬಕ್ಕೊಂಜಿ ಭಜನಾ ಮಂಡಳಿ ತಗುಲು ದೀತಿನ ಕೊಪ್ಪರಿಗೆ ರಡ್ಡು ಕೊಪ್ಪರಿಗೆ ಅಲ್ಲೇ ಅವಲ ಹಿಂಟ್ ಕೊರಂದುಲ್ಲೇರು
ಮಿತ್ತ ಚಾವಡಿದ ದತ್ತಮರ್ಗಿಲ್ಡಿ ಪುನಚಿನ ವಾಲಿಬಾಲ್ ಕೋರ್ಟ್ ಉಂಡು ಆ ಕೋರ್ಟ್ ಅಂಚೆ ಸೈಡ್ ಉಂಡುಗೆ ಅಲ್ಲ ಜೋಕುಲ್ ಪೂರ ಪಿದಾಡಿಯರ್ ಅಡಗಿತ್ತೆ ಅಲ್ಲೇ ಬಲ್ಪುದುಲ್ಲೆ ಅಡಗಿ ಪೂರ ಇತ್ತ ಒಂಜಿ ಕೊಪ್ಪರಿಗೆ ತಿಕ್ಕಿಡಿಂದ ಬನ್ನಿ ಕುಸಿಟ್ಟು ಇತ್ತ ತುಲೆ ಅಲ್ಲೇ ತುಲೆ ಮಾಸ್ರೆ ಇತ್ತ ತುಲೆಗೆ ಜೋಕುಲ್ ಬಲ್ತೀನಿ ಬಾರಿ ಒಮ್ಮೆದುಂಡು ಮಾತಾಡ ಒಂಜಿ ತಿಕ್ಕಿಡತ್ತ ನನ್ನೊಂಜಿ ತಿಕ್ಕಡುದು ಅಣ್ಣ ಐನ್ ಕಾರದ ಓಟೋಗೆ ಎಲ್ಲ ಬರ್ಪುಜಾರ ಏತು ಬರ್ತಂದ ಕಾಪುನು ಇತ್ತ ನಿಕುಲಿಯರ್ಲ ಬರ್ತಿ ಜಿಂಡ ಬುಲ್ ಬ್ಯಾಂಡ್ ವಾದ್ಯ ತಗಲು ಬರ್ಪ ಮನದುಲ್ಲೇರು ಡಿಜೆ ತಾರೆ ಬಾರಿ ಜೋಕುಲು ಹೊರಲದ ಪಂತ ವಾಡ್ಲೆ ತುಕ ನಲ್ಪಡು ಜೋಕುಲು ಅಂತ ಹೊರತು ಒಂಜೆ ನಿಧಿ ತಿಕ್ಕದು ನರ್ತೆ ಮಾಸ್ಟ್ರೆ ಆ ನಾನೊಂಜಿ ಹೋಗ್ತಿರದೆ ಜೋಕುಲು ನಾಡ್ರೆ ಎಲ್ಲಂಜಿ ಪ್ರಶ್ನೆ ಉಂಡು ಓ ಎಲ್ಲಂಜಿ ಪ್ರಶ್ನೆ ಆ ಪ್ರಶ್ನೆ ಕೇಳಿ ಅಮ್ಮೆರಡು ತುಂಬು ಮಗೆ ಪುಟ್ಟುವೆ ದಾದ ಬಂದೆ ಓ ಅಮ್ಮೆರಡು ತುಂಬು ಮಗೆ ಪುಟ್ಟುವೆ ಹೆಂಗ್ ಗೊತ್ತ ಯಾನ್ ಅಮ್ಮೆರ್ ಪುಟ್ಟಿ ಬಕ್ಕನೆ ಪುಟ್ಟುದೀನಿ ಅಂದ ಅಮ್ಮೆರಡು ತುಂಬು ಮಗೆ ಪುಟ್ಟುವೆ ಒಂದು ಗಾದೆ ಒಗಟ್ಟು ಅಮ್ಮೆರೆಡ್ದು ತುಂಬು ಮಗೆ ಪುಟ್ಟುವೆ ದಾದ ಒಂದೊಂದು ಒಂದು ಕುಲ್ದಿನಕ್ಲ ಬನ್ನಲಿ ಮೂಲು ಅಮ್ಮೆರೆಡು ತುಂಬು ಮಗೆ ಪುಟ್ಟುವೆಗೆ ದಾದೆ ಉತ್ತರ ಕೊರ್ನಕ್ಲಿಗೆ ಇನಾಮುಂಡು ಒಕ್ಕಡೆತ್ತಾವು ಓ ಉತ್ತರ ಕೊರ್ನಕ್ಲಿಗೆ ಇನಾಮುಂಡು ಪೊಕ್ಕಡಕ್ಕೆ ರುಚಿ ನಾಮ ಅಲ್ಲೇ ಒರಿ ಬಾಳೆ ಬತ್ತು ಬನ್ನೋದಿಲ್ಲ ಬುಗ್ಯಾಗೆ ಸರಿ ಉತ್ತರ ಏರೋ ಬಾಲೆ ಸರಿ ಉತ್ತರನಾ ಅಲ್ಲೇ ಮೂಲು ನೇ ಮೂಲು ಕಾರ್ತಿಕ್ ಅರೆ ಕೊಂಚ ಇನಾಮ್ ಕೊರಕ ಅಣ್ಣ 5 ಕಾಲು ಓಟಾಗ ಬಲ್ಲೆ ಅಣ್ಣ 5 ಕಾರದ ಓಟಾಗ ಜವನೇರೆ ಮೂಜಿ ಚಂದ ಬಲೆ ಅಲ್ಲೇ ವ್ಯವಸ್ಥಾಪಕರು ತೊಜ ಬಂದುಲೇರಿ ಎಂಚಂದ್ ವಾಲಿಬಾಲ್ ಲಾರ್ಡ್ಸ್ ಆಂಡ್ ಮಾತೆಲ್ಲ ಗಮನಿಸಲಿ ನೆಕ್ಸ್ಟ್ ವಾಲಿಬಾಲ್ ಸ್ಟಾರ್ಟ್ ಆಪನ್ ಪುರುಷರ್ನ 5 ಕಾರದ ಓಟ ಅಲೆ ಮುಲು ಸಂಕೇತ ಶಿವಾನಂದ ವಿನ್ಸೆಂಟ್ ತೊಜ ಬಂದುಲೇರಿ 5 ಕಾರದ ಓಟ ಎಂಚಂದ್ कैमरामैन जल्दी फोकस करो ಮಹಿಳೆಯರ್ನ ಥ್ರೋ ಬಾಲ್ ಉಂಡು 5 ಕಾರದ ಓಟ ಬಂಡ ಅಲೆ ಇಂಚ ಬಾಲ್ ಪೋಡ 5 ಕಾರದ ಓಟ ವ್ಯವಸ್ಥಾಪಕರಿಗೆ ಬಲ್ಪರ ಒಂದಿಜ್ಜಿ ನನ್ನ ಅಕ್ಕಲು ಬಲ್ಪೇರಾ ಎತ್ತೆ ವಾಲಿಬಾಲ್ ಸುರ್ಮಾಲ್ ಬರೆ ತಯಾರಾತೆ ಅಂಕಲು ಲಾರ್ಡ್ಸ್ ಆಂಡೆ ಮಾಸ್ಟ್ರೆ ಲಾರ್ಡ್ಸ್ ಆಂಡ್ ಓದ್ ಬಂಪೆ ಅವರ ಓ ಹೊರ ಓದ್ ಬಂಪೆ ಬಲ್ಲೆ KFC ಕಲ್ಲ ಮುನ್ಕೋರು ಸರ್ವೋದಯ ಸುರುತ ಮ್ಯಾಚ್ ಐದು ಬಕ್ಕ ರಡ್ನೆ ಮ್ಯಾಚ್ ಓಂಕಾರ್ ಬಕ್ಕ ಅಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನಾ ಆಂದಳಿಕೆನಾ ಓಂಕಾರ್ ಬಕ್ಕ ಕಲ್ಲ ಮುನ್ಕೋರು ಮೂಜನೇ ಮ್ಯಾಚ್ 4ನೇ ಮ್ಯಾಚ್ ಮಂಜರ ಬೈಲ್ ಬಕ್ಕ ಯಂಗ್ ಸ್ಟಾರ್ 5ನೇ ಮ್ಯಾಚ್ KK ಫ್ರೆಂಡ್ಸ್ ಬಕ್ಕ KP ಫ್ರೆಂಡ್ಸ್ 6ನೇ ಮ್ಯಾಚ್ NFC ಬಕ್ಕ KP ಫ್ರೆಂಡ್ಸ್ 7ನೇ ಮ್ಯಾಚ್ ವಾಲಿ ಸ್ಪೈಕರ್ಸ್ ಬಕ್ಕ ಲವ್ಲಿ ನಿಟ್ಟೋಡಿ 2ನೇ ಮ್ಯಾಚ್ MPP ಕಳಸ ಬಕ್ಕ ಲವ್ಲಿ ನಿಟ್ಟೋಡಿ 1ನೇ ಮ್ಯಾಚ್ ಲವ್ಲಿ ನಿಟ್ಟೋಡಿ ಆಯ್ತಾ ವಿನ್ನರ್ಸ್ ವಾಲಿ ಸ್ಪೈಕರ್ ಬಕ್ಕ ಲವ್ಲಿ ನಿಟ್ಟೋಡ್ ವಿನ್ನರ್ಸ್ NFC ಗೊಬ್ಬರ ಈತ ಸುರು ತಯಾರಲ್ಲೇ ಆಯ್ತಾ ಮೂಲ 5 ಕಾರದ ಓಟ ರೆಡಿ ಆಗ್ತೇರಿ ಮೂಲು ಮಂಜಟ್ಟಿಗೆ ಬಾಲೆ ನಿಂಚಿ ಬಾಲೆನ್ನ ಎಂಡ್ ಪಾಯಿಂಟ್ಗೆ ಮೂಡೈಡ್ ವಾಲಂಟಿಯರ್ಸ್ KFC ತಂಡದ ಸದಸ್ಯರು ರಿಬ್ಬನ್ ಬತ್ತೊಂದಿಟ್ಟು ಬರುಡು ಮೂಡೈದ ಘಟ್ಟದ ಬರೀಕ ವಾಲಿಬಾಲ್ ದಾಖಲು ಸುರುತ್ತ ರೆಡಿ ಆಲೆ ವಾಲಿಬಾಲ್ ಸ್ಟಾರ್ಟ್ ಆಗ್ಬಿಡು ಏರು ಫಸ್ಟ್ ಲಾರ್ಡ್ಸ್ ಬುರಿದಾಕಲು ಮಹಿಳೆಯನ್ನ ಥ್ರೋ ಬಾಲ್ ಸ್ಟಾರ್ಟ್ ಆಗ್ಬಿಡು ಲಾರ್ಡ್ಸ್ ಪಾಡೊಂದಿಲ್ಲ ಬರ್ತೀರಿ ರಿಬ್ಬನ್ ತಗೊಳ್ಳಿ ಬರ್ತೀರಿ ಮತ್ತೆ ಒಂದೊಂದು ಪೊರ್ಲು ತೂಡಿತ್ತ 5 ಕಾರದ ಓಟದ ಸುರುದು ಪಿನಾಂದು ಇರತ್ತೆ ಸುರುದು ಪಿನಾಂದು ಸುರುದು ಪಿನಾಂದು ಸುರುದು ಪುನಃ ಅದೇ ಅಂದಪ್ಪ
ಕ್ಯೂರಿಯಾಸಿಟಿ ಶುರು ಆಯ್ತು ನಾಯಿನಿ ನಾನು ಕೋಡೆ ಆತನ ತೂತೋಲಿ ಹೊಸ ಒಂಜಿ ಪ್ರಯೋಗ ಮಾಡ್ಕೊಂಡು ನಾವು KFC ತಗೊಳ್ಳ ಕಲ್ಪೊಂಡಮ್ಮ ಅಂದ ಒಂದು ಇಜಿನಲ್ಲ ಅವು ಖಂಡಿತವಾದ್ಲ ಅದೇ ಸುಮಾರು ಕೋಟಿ ಇಡ್ತುಯೆ ಒಂದು ದೇವಸ್ಥಾನದ ಜ್ಯೋತಿ ಮತ್ತೊಂದು ಬರ್ಪುಡು ಮೂಲ್ಯ ನಂದೆ ಅಂತೂ ಇನಿ ಖಂಡಿತ ಖಂಡಿತ ಅದೇ ಬಾರಿ ಒಂದು ವಿಶೇಷವಾದ ಕ್ರಮ ಖಂಡಿತ ಖಂಡಿತ ತುಳು ಸಂಸ್ಕೃತಿ ಒಂದು ಪ್ರತಿಬಿಂಬ ಅಂದೇ ಬನ್ನೋಲಿ KFC ಅಂದ ತುಳು ಸಂಸ್ಕೃತಿ ಒರಿಯೋಡು ದುಂಬದ ಆಚಾರ ವಿಚಾರ ನನದ ಜೋಗ್ಲೆ ಗೊತ್ತಾವಡು ಬಂದಿನ ಉದ್ದೇಶಕ್ಕೂ ಕೊಡೋದು ಈ ಒಂದು ಆಯೋಜನೆ ಅಟ್ಟಣೆ ಖಂಡಿತವಾದ ನಂದು ಐಕೊಂಜಿ ಜೋರ ಇಲ್ಲ ತಾಟಿ ಬೋಡಿ ಖಂಡಿತ ಏರ್ಲ ಬಾಡುದಿರತ್ತೆ ತಾಟಿಯೇ ಬಾಡುದಿರತ್ತೆ ಉಂಟಾಗುಣ ಏರ್ಲ ಬಾಡು ಜರಪ್ಪ ಬಾರಿ ಬೇಜಾರು ಡಾಕ್ಟರ್ಗಳೇ ಬಂದಿರು ತಾಟಿ ಬಡೋಣ ನಮ್ಮ ಹೃದಯದ ಆರೋಗ್ಯಕ್ಕೂ ಮಸ್ತ್ ಸುಖಂಡುಗೆ ಅಂದಂದು ಅಂಡ ಮೂಲತಕ್ಲೆಗ್ ಆರೋಗ್ಯವೇ ಭಾಗ್ಯ ಬಂದಿರೋ ತತ್ವ ಗೊತ್ತು ಜಾಂದಾಪ ಪಂತಿನಿ ಡಾಕ್ಟರ್ ವಿಜಯ ಮಲ್ಯ ಇರುತ್ತದೆ ಪಂತಿನಿ ಡಾಕ್ಟರ್ ವಿಜಯ ಮಲ್ಯ ಇರುತ್ತದೆ ವಿಜಯ ಮಲ್ಯರನ್ನ ಬೇತೆ ಡಾಕ್ಟರ್ ಅವ ಮರ್ತೇ ಬೇತೆ ಲೇಡೀಸ್ ಥ್ರೋಬಾಲ್ ಎತ್ತಿಂಬ ಇಂದುಲೆ ಲಾರ್ಡ್ಸ್ ಪಾಡ್ಲೆ ಸ್ಟಾರ್ಟ್ ಮಾಡ್ಕೊಂಡು 5 ಕಾರದ ಓಟ 5 ಕಾರದ ಓಟ ಒಂಜಿ ರಡ್ಡು ಮೂಜಿ 4 5 ಜೊತೆ ಉಂಡು 5 ಆಜಿ ಜೊತೆ ಉಂಡು ಆಜಿ ಅಂಚಲ ಬರ್ಗಿಲ್ಡ್ KFC ದ ರೆಡಿ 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 ರಡ್ಡತ್ತ ಕಲಸ ಬೈಲಿದ ಎಲ್ಲ ಕುಡಂಗಿ ಪ್ರಶ್ನೆ ಉಂಟು ಮಾಸ್ಟರ್ ಅಲ್ಲ ಬಿಡ್ತೇರು 5 ಕಾರದ ಓಟ ಒಂಜಿ ಬರ್ಗಿಲ್ಡ್ KFC ಕಲ ಮುಡ್ಕೋರ್ ನನಜಿ ಬರ್ಗಿಲ್ಡ್ ಕಲಸ ಬೈಲು 5 ಕಾರದ ಓಟಡು ಸುರುತ್ತಾಯಿ ನಾವು ಕಳಸ ಬೈಲು ದುರ್ಗಾ ಪ್ರಸಾದ್ ಬೇರೆ ಎರು ಕಾತಡು ರಟ್ಟನೈ ನಾಮು KFC ಕಲಮುಂಡ್ಕೂರುದ ಟೆನ್ಸಿಲ್ ಸಂಕೇತ್ ಮೊಕ್ಲೆಗಾತಡು ಮಾಸೆ ಓ ವಾಲಿಬಾಲ್ 15 ಒಂಜೇ ಸೆಟ್ ಅವೆ ಓ 15 ಒಂಜೇ ಸೆಟ್ ಒಂಜೇ ಸೆಟ್ ಸಬ್ಸ್ಟಿಟ್ಯೂಷನ್ ಏಪೇಪುನು ಓ ಕೋಡ್ ಚೇಂಜ್ ಎಡಮ ಪಾಯಿಂಟ್ ಗ ಎಡಮ ಪಾಯಿಂಟ್ ಕೋರ್ಟ್ ಚೇಂಜ್ ಎಡಮಗು ಆವ್ ಆವ್ ಎಲ್ಲ ಕುಡಂಗಿ ಪ್ರಶ್ನೆ ಉಂಟು ಆ ಗರ ಗರ ತಿರ್ಗುಂಡು ತಿರ್ಗದು ತರ ತಿರ್ಗದು ಬರುಂಡು ಗರ ಗರ ತಿರ್ಗುಂಡು ತಿರ್ಗದು ತರ ತಿರ್ಗದು ಬರುಂಡು ತರ ತಿರ್ಗದು ಬರುಂಡು ಉತ್ತರ ಬನ್ನಕ್ಲೆ ಇನಾಮ್ ಉಂಟು ಒಂದು ಬಾರಿ ಬೇಗ ಉತ್ತರ ಕೊರೊಂದಿಲ್ಲ ರೀ ನೆಕ್ಕ ಮತ್ತ ಬುಗುರಿ ಕುದರನ್ನ 25 ಮಿತ್ತದ ಪೊಂಜೋಲೆಗ್ ಬಾಟ್ಲಿಗೆ ನೀರು ಜಿಂಜವನ ಸ್ಪರ್ಧೆ ಉಂಟು ಮಾಸ್ಟ್ರೆ 25 ಮಿತ್ತದ ಪೊಂಜೋಲೆಗೆ ಬಾಟ್ಲಿಗೆ ನೀರು ಜಿಂಜವನ ಸ್ಪರ್ಧೆ ಉಂಟು ಆಯ್ನತ್ ಬೇಗ ಮಿತ್ತ ಚಾವಡಿದ ಬಲತ್ತ ಮರ್ಗಿಲ್ದಡೆ ಬೋಡು 25 ಮಿತ್ತದ ವರ್ಷದ ಪೊಂಜೋಲೆಗೆ ಬಾಟ್ಲಿಗೆ ನೀರು ಜಿಂಜವನ ಸ್ಪರ್ಧೆ ಅಣ್ಣ ವಾಲಿಬಾಲ್ ದಕ್ಕಲು ಬಲ್ಲ ವಾಲಿಬಾಲ್ ಶುರು ಮಲ್ಪಗತ್ತೆ ವಾಲಿಬಾಲ್ ದಕ್ಕಲು ಫಸ್ಟ್ ಏರು ಲಾರ್ಡ್ಸ್ ಉಂಡೆ ರಗಲು ಪೋಲೆ ವಾಲಿಬಾಲ್ ಸ್ಟಾರ್ಟ್ ಆಪುನು ಸುರುತ್ತ ಪುದರ್ ಟೀಮ್ ರೆಡ್ ಟೀಮ್ ದ ಪುದರ್ ಲೆಪ್ಲೆ ಸುರುತ್ತ ಪುದರ್ ಎರಡು ಲಿಸ್ಟ್ ಲೆಪ್ಲೆ ವಾಲಿಬಾಲ್ ದಗಲ ಥ್ರೋಬಾಲ್ ದಕ್ಕಲು ಥ್ರೋಬಾಲ್ ಉಂಟದೆ ಪೊಂಜೋಲೆಗೆ ಅಂದ ಆಯ್ತಾ ಎಂದುಜಿ ಲಿಸ್ಟ್ ಎರಡು ಒಂದು ಗೊತ್ತುಜ್ಜಿ ವೈದ್ಯರು ಪುದರ್ ಕೊಡ್ತಿದ್ದೀರಲ್ಲ ಥ್ರೋಬಾಲ್ ಲಿಸ್ಟ್ ಎರಡು ಗೊತ್ತಿಲ್ಲ ಸುರತ ಮ್ಯಾಚ್ ವಾಲಿಬಾಲ್ ಓಂಕಾರ್ ಕಲ್ಲಮಣ್ಕೂರು ಬಕ್ಕ ಆಂದಾಳಿಕೆ ಓಂಕಾರ್ ಕಲ್ಲಮುಂಡ್ಕೂರು ಬಕ್ಕ ಆಂದಾಳಿಕೆ ದಕ್ಕಲು ವಾಲಿಬಾಲ್ ಕೋರ್ಟ್ ನಡೆ ಮಲನ್ನ 15 ಒಂಜೇ ಸೆಟ್ ಎಡಮಗು ಕೋರ್ಟ್ ಚೇಂಜ್ 15 ಒಂಜಿ ಸೆಟ್ 15 ಪಾಯಿಂಟ್ ಒಂಜಿ ಸೆಟ್ ಎಡ್ಮ ಪಾಯಿಂಟ್ ಕೋರ್ಟ್ ಚೇಂಜ್ ಉಂಡು ಅಂಚನೆ ಕರ್ಣನ ಒಂಜಿ ಕೊಡೆ ಕೊರ್ಪರ ಸೆಕೆಂಡ್ ರಡ್ನೆ ಲಾರ್ಡ್ಸ್ ಏರ್ತೂಲೆ ಓಂಕಾರ ದಕ್ಕಲಿತ್ತೆ ಬರ್ಪೆ ಅಂದು ಪೋಯ್ರು ರಡ್ನೆ ಲಾರ್ಡ್ಸ್ ತೂಲೆ ಅಕ್ಕನಗುಲೆ 25 ವರ್ಷದ ಮಿತ್ತದ ಪೊಂಜೋಲು ಬಾಟ್ಲಿಗೆ ನೀರು ಜಿಂಜವನ ಸ್ಪರ್ಧೆ ಉಂಡು 25 ಮಿತ್ತದ ಪೊಂಜೋಲು ಮಿತ್ತ ಚಾವಡಿದ ಬಲತ್ತ ಮರ್ಗಿಲ್ಡ್ ಅವಳು ವ್ಯವಸ್ಥಾಪಕರು ಕಾತೊಂದುಲ್ಲೇರು 25 ಮಿತ್ತದ ಪೊಂಜೋಲು ಥ್ರೋಬಾಲ್ ಗೆಲ್ಲ ಪುದರ್ ಕೊರ್ರೆ ಬಾಕಿತ್ತನ ಕೊರಲಿ ಮೂಜಿ ಟೀಮ್ ದಕ್ಕಲು ಪುದರ್ ಕೊಡ್ತೇರು
ಚೈತ್ರ ಬೊಕ್ಕ ಪಾರ್ಟಿ ಸುರೇಖ ಬೊಕ್ಕ ಪಾರ್ಟಿ ಮಾ ಮೈಕಳಸ ತ್ರೋಬಾಲ್ಗು ಪೇತೆರ್ಲ ಕೊಡ್ತು ಜರ ಕೊರೋಡು ಬನ್ಪಿನೆಂಗ್ಲ ಉಮೇದೆಡಂತೆ ಪಾಲ್ಪಡೆವಡು ದೇಪನಾಗ ಒಂಜರ ತಿಂಗಳು 2 ತಿಂಗಳು ಬಾರಿ ಬಂಗ ಬತ್ತದು ಕಾರ್ಯಕ್ರಮ ಮಲ್ದಿನ ನಂಗೆ ಹತ್ರ ಅತೆ ನಂಗೆ ಬಡದ್ ಮಂದಿನ ಕಾರ್ಯಕ್ರಮ ನಮ್ಮ ಪಾಲ್ಪಡೆವಡು ಅದಕ್ಕೆ ಹಾಕೊಂಡು ಮಂದಿನ ಕೆಲಸಗೂ ಕಜ್ಜಿಗೂ ಸಾರ್ಥಕತೆ ತಿಕ್ಕೊಂಡು ಓಂಕಾರದಗಳು ಉಳ್ಳೇರಣ್ಣ ಫಸ್ಟ್ ಮ್ಯಾಚ್ ಓಂಕಾರ ಉಳ್ಳೇರ ಅಣ್ಣ ಓಂಕಾರದಗಳು ಇದ್ರೆ ಕೈ ಜರ್ಲಣ್ಣ ಓಂಕಾರ ಕಲಮುಂಡ್ಕೂರು ನಮ್ಮೊಂಜಿ ಪೂರ ಒಂಜಿ ವ್ಯವಸ್ಥೆಗಳ ಕೈ ಜೋಡವನಕ್ಲು ಓಂಕಾರ ಕಲಮುಂಡ್ಕೂರು ಎಲ್ಲಂಜಿ ದೈತಾರ ದಾನಿ ರಕ್ತದಾನ ಶಿಬಿರಲ ಮಲ್ತೊಂದುಲ್ಲೇರು ಒಂಜಿ ಶ್ರೇಷ್ಠವಾಯಿನಂಚಿನ ದಾನ ರಕ್ತದಾನ ಶಿಬಿರಲ ಮಲ್ತೊಂದುಲ್ಲೇರು ರಕ್ತದಾನಿಲು ಆಯ್ನತ್ ಹೆಚ್ಚಿನ ಸಂಖ್ಯೆಡಿ ಒಂಜಿ ಲೇಸಿಡ್ ಪಾಲು ಪಡೆಯೋಡು ಬಂಡ್ಕೇನೊಂದುಲ್ಲ ವಾಲಿಬಾಲ್ ಅಂಪೈರ್ ಇಪ್ಪಣ್ಣ ರಕ್ತದಾನ ಹೆಚ್ಚಿಗೆ ನರಮನೆಯ ಜೀವ ವರ್ಪಣ ದಂಡ ಇಪ್ಪಣ್ಣ ಒಂಜಿ ಇರುವಲ್ಲ ವೇದಿಕೆ ಮಾಡೋದು ವಿನಂತಿ ಮಲ್ತೊಂದಿಲ್ಲ ಒಂಚೂರು ಪಾತಾಡುಂಡು ಅಣ್ಣ 25 ವರ್ಷದ ಮಿತ್ತದ ಬೊಂಜೋಲು ಬಲನ್ನ ಮೂರು ಟೇಬಲ್ ಬಾರ್ದು ಕಾತ್ಕೊಳ್ದೇರು ಬಾಟ್ಲಿಗೆ ನೀರು ಜಿಂಜವನ ವೆಂಕಟಣ್ಣ ಒಂದು ಬೊಂಜೋಲೆಗೆ ಅಂಜೋಲೆಗೆ ಹತ್ತು ಒಣಸ್ತ ವ್ಯವಸ್ಥೆ ಉಂಡು ಬತ್ತಿನಕ್ಕಲು ಒಣಸ್ ಮಲ್ತು ಪೋಲೆ ಅಲ್ಲಿ ತೂದು ಪೋಡ್ತಿ ಬಂಜಿ ಜಿಂಜಿದು ಪೋಲೆ ನೊಂದ ಬಂಜಿಗೆ ಉಚಿತ ಕಂಜಿ ಅದೇ ವೆಂಕಟಣ್ಣ ವೇದಿಕೆ ಬಾರ್ಡು ವೇದಿಕೆ ಬತ್ತದ ಆಸನ ಸ್ವೀಕಾರ ಮಲ್ಪೋಡು ಈರು ಬರ್ಪುಜಾರು ದಾని ನಾಚಿಕೆ ಮಲ್ಪೋರ ಅಂದು ಬಲೆ ಬಲೆ ಬೇಗ ಬತ್ತದ ಪೋಡು ಅರೇನ್ ಲೆಪ್ಪುನ ಗಿಂಚ ಲೆಪ್ಪಡಿಗೆ ಬಲೆ ಬಲೆ ಗೈಸ್ ಅಣ್ಣ ಜೋಕುಲು ವಾಲಿಬಾಲ್ ಗೊಬ್ಬನಕುಲು ಅಲ್ಪ ಪಂಡೆ ಅವ್ಲು ಮಿತ್ತು ಕೆಮರಾದಾರ್ಲು ಉಲ್ಲೇರು ಒಂಚೂರು ಜಾಗ್ರತೆ ಮಲ್ತೊಲ್ಲೆ ಮಿತ್ತು ಕೆಮರಾ ಉಂಡು ನೇರ ಪ್ರಸಾರ ನಡ್ತೊಂದು ತುಳುನಾಡ ವಾರ್ತೆಡು ಈ ಒಂಜಿ ಕೆಸರದ ಗಮ್ಮತ್ತು 2024 ಗೊಬ್ಬುದ ನೇರ ಪ್ರಸಾರ ತುಳುನಾಡು ವಾರ್ತೆ ಬಂದ್ಬಿನ ಲೈವ್ ಚಾನೆಲ್ ನಡುತ್ತೊಂದುಂಡು ಶಿವರಾಜರೇ ಬಾಟ್ಲಿಗೆ ನೀರು ಜಿಂಜವನ ಸ್ಪರ್ಧೆ ಉಂಟು 25 ಮಿತ್ತದ ಪೊಂಜೋಲ್ ಬರೊಂದುಲ್ಲೇರು ಅಂಚಿಡು ವಾಲಿಬಾಲ್ ನ ಸುರು ಮಲ್ಪು ಗಾನನ್ ನಮ್ಮ ಮಿತ್ತ ಚಾವಡಿಡು ಸರ್ವೋದಯ ಫ್ರೆಂಡ್ಸ್ ಕಲ್ಲ ಮುಡ್ಕೊಂಡು ನೆತ್ತ ಗುರ್ಕಾರ್ಲು ಶ್ರೀಯುತ ಸುಕುಮಾರ ಮೀನ್ ನಮ್ಮಟ್ಟು ಕೊಲ್ಲೇರು ಕಾಣದ ಮಿತ್ತ ಚಾವಡಿದ ಲೇಸಿಡಾರ್ ಉಪ್ಪುಡೆತ್ತಲು ದಾದನ ಕಾರಣಾಂತರ ತಡದ ಬರ್ತದೆ ನಮ್ಮ ಸೇರಂದಿಲ್ಲೇರು ಬಾರಿ ಮೋಕೆದಿದ್ದು ಈ ಒಂದು ಭಾಗದ ಓವೇ ಒಂಜಿ ಸಂಸ್ಥೆ ಇತ್ತಂಡಲ್ಲ ಐತ ಪಿರಾಡು ಬೆರಿತಾಂಗ ದುಪ್ಪುನಾರು ಶ್ರೀಯುತ ಸುಕುಮಾರ್ ಅಮೀನ್ ಮೇರು ಸರ್ವೋದಯ ಸಂಸ್ಥೆಯನ್ನು ಕಟ್ಟದು ಕರಿನ 5 ವರ್ಷದಿಂಚಿ ಬಾರಿ ವಿಶೇಷವಾದ ಖಾಲಿ ಕ್ರೀಡೆನ ಮಾಧ್ಯಮ ಅಂತಂದು ಐತ ಮುಖೇನವಾದ ಬತ್ತಿನ ದುಡ್ಡನ್ನು ಸಮಾಜಗೂ ಕೊರಡು ಕೆರೆತ್ತ ನೀರನ್ನು ಕೆರೆಗೆ ಪಿರ ಕೊರಡು ಪಂಪಿನ ಉದ್ದೇಶದಿದ್ದು ಸಮಾಜ ನಿನಗೇನು ಕೊಟ್ಟಿದೆ ಎನ್ನುವ ಪ್ರಶ್ನೆ ಬೇಡ, ಸಮಾಜಕ್ಕಾಗಿ ನೀನೇನು ಕೊಟ್ಟಿದೆ ಎನ್ನುವ ಪ್ರಶ್ನೆ ಮಾಡಿಕೋ ಪಣದು ಇನಿ ಬಾರಿ ಮಲ್ಲ ಕಜ್ಜರ್ ಮತ್ತೊಂದು ಪುನರ್ ಸುಕುಮಾರನ್ನೇ ಅರೆಗೆ ನಮ್ಮ KFC ಗುರ್ಕರ್ಲಾಯನ ಪ್ರಕಾಶ್ ಮಿರಾಂದ ಮೇರೆ ಶಾಲ್ ಬದಿದ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವ ಸಂದೇತ ಮತ್ತೊಂದುಲ್ಲೇರು ಅದಿತ್ತೆ ನೀರು ಜಿಂಜಾವನ ಸ್ಪರ್ಧೆದ ನಿಯಮ ಇಂಚ ಉಂಟು ದಾದ ಬಂಡ 1 ನಿಮಿಷದ ಕಾಲಾವಕಾಶ 1 ನಿಮಿಷದ ಕಾಲಾವಕಾಶಡು ಅವಳು ರಿಬ್ಬನ್ ದೀತೆರು ರಿಬ್ಬನ್ ದಡೆ ಬಲ್ತೊಂಬೋದು ನೀರು ಪತ್ತೊಂದು ಬರ್ತಿದ್ದೆ ಜಿಂಜಾವಡು ಕೈತೆ 1 ನಿಮಿಷ ಏರ್ ಜಾಸ್ತಿ ನೀರು ಜಿಂಜಾವೇರ ಅಕ್ಲೆಗೆ ಸುರುತ್ತ ಇನ್ನ ಮುನ್ಕೊರೋದಿಲ್ಲ 1 ನಿಮಿಷದ ಕಾಲಾವಕಾಶ ಲಪ್ಪನೇರಿ ದಿಂಜಾನ ನೀರನ್ನು ಮಾಪ್ ಮಲ್ಪನೇರಿಯರ ಮಾಸ್ಟರ್ ರಿಬ್ಬನ್ ದೀತಿನ ತಿರ್ದು ಶುರುವಾಗ್ಬಿಡು 1 ನಿಮಿಷದ ಕಾಲಾವಕಾಶ ಇಪ್ಪುನು ಅನ್ನಂಚಿಡ್ ವಾಲಿಬಾಲ್ ಶುರುವಲ್ ಬುಜಾರ ರಡ್ಡಿ ಟೀಮ್ ದಾಗ್ಲು ಉಲ್ಲೇರ್ಗೇನು ವಾಲಿಬಾಲ್ ದವ್ಲು ಓಂಕಾರ್ ಕಲಮುಡ್ಕುರ್ಲ ಆಂತಳಿಕೆಲತೆ ವಾಲಿಬಾಲ್ ಇಡು ಸುರುತ್ತ ಬಂತ ಓಂಕಾರ್ ಬೊಕ್ಕ ಆಂತಳಿಕೆ ಓಂಕಾರ್ ದಗಲು ಪಂದು ಪೋಯಿ 2 ನಿಮಿಷ ಬರ್ಪೆ ಅಂದ್ ಸೆಕೆಂಡ್ ಮ್ಯಾಚ್ ಮಲ್ಪುನೆಡ್ಡೆ ತೂಲೆಗೆ ಲಾರ್ಡ್ಸ್ ತೂಲೆಗೆ ಸೆಕೆಂಡ್ ಮ್ಯಾಚ್ ದಗಲು ರೆಡಿ ಇಲ್ಲೇರ ತೂಲೆ ಡೆನಿಸ್ ಡಿಸೋಜಾ
ಪರ ಓಡಿದ ಉದ್ಯಮಿ ಆಯ್ನ ಡೆನಿಸ್ ಡಿಸೋಜ ನಮ್ಮೊಟ್ಟಿಗೆ ಜೊತೆ ಆದೇರು ಬೇರೆ ವೇದಿಕೆ ಬಾಡೊಂದು ವಿನಂತಿ ಮಲ್ತಂದಿಲ್ಲ ಓಲಿತ್ತಿನಲ್ಲ ಆರ್ನ ಗುರ್ತಾಯ್ಜಂಕ್ ಎಂಕಲ್ನ ಸರ್ವೋದಯ ಕ್ಲಬ್ದ ಅಧ್ಯಕ್ಷರಾಯಿನ ಸುಕುಮಾರ್ ಅಮೀನ್ ನಮಕ್ ಕ್ಯಾಬ್ಸಿದ ಮಿತ್ತು ಬಾರಿ ಗೌರವ ದೀಪ ದಯಪಂಡ ನಮಕ್ ಬಾರಿ ಮಲ್ಲ ಸಹಕಾರ ಕೊಡ್ತಿನಾರು ನಮ್ಮೊಟ್ಟಿಗೆ ಜೊತೆ ಆದೇರು ಮಾತ ಮೂಲ ಸೇರ್ದಿನ ಪರವಾದ ಕ್ಯಾಬ್ಸೆ ಪರವಾದ ಅರೆಗೆ ಸಲ್ಮ ಸಂದಾಯ್ತ ಮಲ್ಪ ಒಂಜಿ ನಿಮಿಷದ ಕಾಲಾವಕಾಶ ಉಂಡು ಅವಳು ಪೊಂಜೋಲು ಇಪ್ಪುನಾತ್ ಬಾಟ್ಲಿಲ ಉಂಡದೆ ಡೆನಿಸ್ ಡಿಸಿಲ್ವಾ ಇಟ್ಟೋಡಿದ ಸಿವಿಲ್ ಕಾಂಟ್ರಾಕ್ಟರ್ ಡೆನಿಸ್ ಡಿಸಿಲ್ವಾ ಮೇರೆ ನಮ್ಮಟ ಕುಲ್ಲೇರು ಅರೆಲ್ಲ ಮಿತ್ತ ಚಾವಡ್ ಎತ್ಕೊಂಡೊಂದುಲ್ಲ ಕೇರ್ಸಿದ ಪರವಾದ ಅರೆಗೆ ಉಡು ಉಡಲ್ದ ಸ್ವಾಗತ ಕೊರೊಂದುಲ್ಲ ನಂಚಿಡು ವಾಲಿಬಾಲ್ ಆದಂಡಿಗೆ ರಡ್ಡಿ ಇಡ್ಸುಂಡ ಆ ರಡ್ಡು ಮುಲ್ಲೆ ಆ ರಡ್ಡಿ ಇಡ್ಸುಂಡಿಗೆ ಪೊಂಜೋಲು ಇತ್ತಂತೆ ಜಾಸ್ತಿ ಆಯ್ರಿ ಮಾಷೆ ಪೊಂಜೋಲು ಇತ್ತಂತೆ ಜಾಸ್ತಿ ಆಯ್ತು ಮಧ್ಯಾಹ್ನಕ್ಕಂತ ಕೆಲಸ ಮತ್ತ ಅದು ಬರ್ತೀನಿ ಇಲ್ಲದಕ್ಕೂ ಅವು ಇಲ್ಲಡು ಅಟಿಲ್ ಕಜಿಪು ಬುರ್ರ ಮಲ್ತದು ಮಧ್ಯಾಹ್ನಕ್ಕೆ ನಾನು ಇಲ್ಲಡೆ ಬರ್ತದ ನಮ್ಮೊಟ್ಟಿಗೆ ಜೊತೆ ಆದೇರು ಮೂಲ ಸೇರಿದ ಮಾತ ಸರ ಸಲ್ಮೆ ಸಂದಾಯ್ತ ಆಸನ ಸ್ವೀಕಾರ ಮಲ್ಪಡದೆ ಸಿವಿಲ್ ಕಾಂಟ್ರಾಕ್ಟರ್ ಅರೆಗೆ ಪ್ರಕಾಶ್ ಮೀರನ್ನ ಮೇರೆ ಶಾಲ್ ಬತ್ತಿದ್ದು ನೆಂಬುದ ಕಾಣಿಕೆ ಕೊಡ್ದು ಸರಿ ಅದಕ್ಕೆ ಒಂಜಿ ನಿಮಿಷದ ಕಾಲಾವಕಾಶ ನಿಗ್ಲೆಗ್ ಅಜಿಪ ಸೆಕೆಂಡ್ ಕಾಲಾವಕಾಶ ಉಂಡು ಏನ ಕೊಡಂಜಿ ಪ್ರೆಸಿಡೆಂಟ್ ಪಲ್ಲೆ ಮಾಸೆ ಕಲ್ಲನ್ನು ದೊಂಕೊಡು ಮುಳ್ಳು ಮೇಪುಡು ಓ ಮುಳ್ಳು ಕಲ್ಲಡು ಕಲ್ಲನ್ನು ದೊಂಕೊಡು ಕಲ್ಲನ್ನು ದೊಂಕೊಡು ಒಂದು ವಸ್ತು ರೆಡಿ ಶುರುವಾಡು ಕಲ್ಲನ್ನು ದೊಂಕೊಡು ಮುಳ್ಳು ಮೇಪುಡು ನೀರು ತುಯ್ನ ಅಲ್ಪ ಉಂಟುನು ಒಂಜಿ ನಿಮಿಷದ ಕಾಲಾವಕಾಶ ಉಂಟು ಮೂಲ ನೀರು ಜಿಂಜಾನಾಗಲ ಬೂರೊಂದುಲ್ಲೇರು ಉತ್ತರ ಗೊತ್ತಾಂಡೆ ರೇಗೆ ಇಜ್ಜಿ ಗೊತ್ತಾದ ಮಾಸೆ ಮೂಲು ಟೈಮ್ ತು ಒಂದಲ್ಲ 30 ಸೆಕೆಂಡ್ ಆಂಡು ನನ್ನ 30 ಸೆಕೆಂಡ್ ಉಂಡು ಆ ಪ್ರಶ್ನೆಗೆ ಉತ್ತರ ಕೊಡ್ತಾಣ ಪೊಣ್ಣು ಅಂದೆ ರಿತಿಕಾ ಚಪ್ಪಲಿ ಆಹಾ ಅದೇ ஏழு ஆஜி ஐந்து நாலு மூஜி ரெண்டு ಒಂಜಿ ಫಿನಿಶ್ ತುಲೆನ್ನ ಚಕಮಲ್ ಪ್ಲೇ ವಾ ಬಾಟ್ಲಿ ಜಾಸ್ತಿ ಉಂಡು ಏರ್ನ ಬಾಟ್ಲಿ ಅವು ಇತ್ತೆ ಅವು ಏರ್ನ ಬಾಟ್ಲಿ ಇತ್ತೆ ಎಂಚ ತೂಪರ್ ಸುರೂತ ಇಡ್ಸಿಡ್ ರಡ್ಜ ಅಂತ ಒಂಜಿ ಕಾಲು ಬಸಿ ನೀರು ಜಿಂಜಾದೇರಿ ಮಾಸೆ ಸುರೂಟ ಇಡ್ಸ್ ಮುಕ್ತಾಯ ಆತಂಡು ಆಟಿ ತಿಂಗೊಲ್ದ ತಿಂಡಿ ತಿನಸ ಬರಪಿನ ಉಮೇದ್ ಇಜ್ಜೆ ಏರೆಗ್ಲ ಇಜ್ಜಬ ಏರೆಗ್ಲ ಇಜ್ಜಂದು ಆಟಿ ತಿಂಗೊಲ್ದ ತಿಂಡಿ ತಿನಸ್ದ ಪುದಾರಿ ಬರಪಿನ ಉಮೇದ್ ಏರೆಗ್ಲ ಇಜ್ಜಂದು ಅದೇ ಫಸ್ಟ್ ಇಡ್ಸಿಡ್ ಮೂಲು ನೀರ್ ಜಿಂಜವನೆಟ್ಟು ಆಟಿ ತಿಂಗಳು ಮಲ್ಪನ ತಿಂಡಿ ತಿನಸು ಮಧ್ಯಾಹ್ನ ಓಡಿಸ ಕೆಲವು ಭಾಗ್ಯತೆ ಮಲ್ದೇರ್ಗೆ ಅವೆಂತುದ್ಲ ಬರೆಯಲಿ ಅಚ್ಪತ್ತೈದು ಭಾಗ್ಯತೆ ತಿಂಡಿ ಮಲ್ಪ ರೇಪಣ ಆಟಿ ತಿಂಗಳು ತೇವು ತೋಜಂಕರ್ ಬತ್ತ ನಮ್ಮ ಪ್ರಕೃತಿ ರೀತಿ ನಂತರ ಒಂಜಿ ಜನ ಶುರು ಒಂದ್ ನಿಮಿಷ ಮೂಲ್ ಟೈಮ್ ದೀತಜಿ ಅಕ್ಕ ಮೂಲ್ ಪಲ್ಲೆ ಮೂಲ್ ಒಂಚೂರು ಮೂಲ್ ಟೈಮ್ ದೀಪ ಒಂದ್ ನಿಮಿಷದ ಸುರುತ ಇಡ್ಸಿಡು ಪ್ರತಿಮಾ ಪಕ್ಕ ಶಾಂತ ರೆಡಿ ಈರೆ ವಿಸಿಲ್ ಬಾಡ್ಲಿ ಅಕ್ಕ ಹೆಂಗ್ ಫುಲ್ ಕೊರ್ಪ ವಿಸಿಲ್ ಬಾಡ್ಲಿ ಬೇಡ ಶುರು ಆತಡಿ ಸೆಕೆಂಡ್ ಹಿಟ್ಸ್ ನೀರು ಜಿಂಜವನ ಸ್ಪರ್ಧೆ
5 ಜನ ಉಳ್ಳೇರು. ಒಂದು ನಿಮಿಷದ ಕಾಲಾವಕಾಶ. ಮಾಸ್ಟ್ರೆ ಓ ನಂಗೆ ಗೊತ್ತಂದಿನ ರಡ್ಡು ಜನ ಪುತ್ತಾರ ಕೊಡ್ತಾರೆ. ರಡ್ಡು ಲಿಸ್ಟ್ ಬೈದನು ಆಟಿ ತಿಂಗೊಲ್ದ ತಿಂಡಿ ಕೊಡ್ತೀರಿ. ಹಾ ತಿದ್ದೊಂದು ಉಳ್ಳೇರು ಮೋಕೆದಾರು. 30 ಸೆಕೆಂಡ್ ಆಂಡ್ ನನ್ನ 30 ಸೆಕೆಂಡ್ ಉಂಟು. ಬಾರಿ ಸ್ಪೀಡ್ ಜಿಂಜ ಒಂದು ಉಳ್ಳೇರು ಮಾತ್ರ. ಯಾನ್ ಪಾತ್ರ ತೊಂದರೆ ಪನ್ಲೆ ಪನ್ನೋಡಿರು ಬೇಜಾರು ಮಲ್ ಬರದಲ್ಲ ಅಜ್ಜಿ. ಎಂಗದಲ್ಲ 2 ತರ ತೊಂದರೆ ಪಣ ಪನ್ನೋಡಿರು. ಒರ್ಬ ಎಡ್ಮ 7 ಆಜಿ 5 4 3 2 1 ಟೈಮ್ ಅಪ್. ಅಕ್ಕ నాకు బాట్లీ తలప ఉంతులే అవే నీకు బాట్లీ ఓ ఉంది నీకు సీదా పోయాడా కర్ణన్న దాద తూపున వంచ ఏతుండు కర్ణన్న సొన్ప సొన్పొండ మల్లజి ఈడ్సద సమ అంట నడపుండు అట్లే నడిచిన ఫైనల్ గడపరున్నాను. ಇತ್ತ ಫೈನಲ್ ಇಡ್ಸ್ಗೆ ಪ್ರತಿಮಾ ಬೊಕ್ಕ ಶಾಂತ ಬೊಕ್ಕ ವಾಲಿಬಾಲ್ ವಾಲಿಬಾಲ್ ಕುಡ ಅಂತ ದಾತನ ತಿದ್ದುಪಡಿ ಆತನು. ಏನ ಕುಡಂಜಿ ಪ್ರೆಸಿಡೆಂಟ್ ಮಾಸ್ಟರ್ ಬಲ್ಲೆ ಬಲ್ಲೆ ಮಾಸ್ಟರ್ ಬಲ್ಲೆ ತುಳು ತಿಂಗೋಲ್ ಬಂದುಂಡು ನಮ್ಮ ತುಳು ಸಂಸ್ಕೃತಿ ಆಟಿ ಕಾರ್ತಿಯಲ್ಲಿ ಬಂದ ಅಂದು ಅಂಚಿನ 16 ತಿಂಗೋಲ್ದ ತುಳು ಪುದರ್ನ ಬರೆ ಕೊರಡು ಬರೆದು ಕನ್ನಡ ಬರೆದು ಕೊರಡು ಬರ್ಚ ಅಂದು ಬಕ ಸೀದಾ ಮತ್ತೆ ಸ್ಟೇಜಿಗೆ ಮತ್ತೆ ಏರ್ ಸುರು ಪನ್ಪೇರು ಅವೇ ಇಟ್ಟೆ ನಾನು ಮೈಕಡು ಅವ ಒಂದೇ ಲೆಕ್ಕ ಪನ್ನೋಡು ಮಾತ್ರ ಅಂದ್ ಒಂದೇ ಲೆಕ್ಕ ಪನ್ನೋಡು ಏರ್ ಬೇರೆ ಅರೆ ಬಲ್ಲಿ ಮಿತ್ತ ತಿರ್ತಾವ್ರೆ ಬಲ್ಲಿ ಅಂದೆ ಮೂಲಿತ ಫೈನಲ್ಗೆ 5 ಜನ ಬೈದೇರು ನೀರು ತುಂಬಿಸೋಡು. ಪ್ರತಿಮಾ, ಶಾಂತ, ಮಮತಾ, ಸುಮಲತಾ, ರೇಖಾ ಒಂದು ಬಾರಿ ಎಡ್ಡಂಡಿ. ಮಮತಾ, ಸುಮಲತಾ, ರೇಖಾ ಪುದರ್ ಎಡ್ಡಂಡದೆ ಮೂಜಿ ಮಿತ್ತಡಿ ಶಾಂತ ಮಿತ್ತಡಿ ಶಾಂತ ಕೊಂಚ ಪ್ರತಿಮಾ ಒಂಜೆ ಚೆಂಜೈನ್ ಆಯ್ತಾ. ಫೈನಲ್ ರೌಂಡ್ ನಡಪರುಂಡು. ವಾಲಿಬಾಲ್ ಸ್ಟಾರ್ಟ್ ಆಪುಂಡು. ಓಂಕಾರ್ದಗಳು ಬೈದಾರಣ್ಣ. ಓಂಕಾರ್ ಫಸ್ಟ್ ಮ್ಯಾಚ್. ವಾಲಿಬಾಲ್ ಮಾತ ಪುದರ್ ಕೊಡ್ತಿರ್ತಲೆ ಅದ್ರ ಮಾತೇರ್ಲ ಅಲ್ಪ ರೆಫ್ರಿ ಬೊತ್ತಿ ಕೊಡ್ಗೆ ಮೂಲೊಂಜಿ ಚೇಂಜಸ್ ಉಂಟು. ಓಂಕಾರ್, ಕೆಕೆ ಫ್ರೆಂಡ್ಸ್, ಕೆಪಿ ಫ್ರೆಂಡ್ಸ್, ವಾಲಿ ಸ್ಪೈಕರ್ಸ್, ಲವ್ಲಿ ನಿಟ್ಟೋಡಿ, NFC ನಿಟ್ಟೋಡಿ, SBC ಇಂಚ ಮಾತ ಟೀಮ್ ದ ಮೆಂಬರ್ ನಗಳು ಕ್ಯಾಪ್ಟನ್ ನಗಳು ರೆಫ್ರಿ ಬೊತ್ತಿ ಡೆನ್ಸಿಲ್ ವರ ಇಡೆ ಬಲ್ಲಿಗೆ ಡೆನ್ಸಿಲ್ ಆ ಮೂಲಿತ ಫೈನಲ್ ದ ಸ್ಪರ್ಧೆ ಒಂಚೂರು ಚೇಂಜಸ್ ಮಲ್ದೆರಿಗೆ ಬಾಟ್ಲಿನ ಸುರು ಏರು ಫುಲ್ ಮಲ್ಪೇರಿಂದು ಟೈಮ್ ಇಜ್ಜಿಗೆ ಫುಲ್ ಮಲ್ಪರಿಗೆ ಬಾಟ್ಲಿನ ಸುರು ಫುಲ್ ಮಲ್ತಿನಾಗ್ಲಿಗೆ ಸುರು ತೈ ನಾಮು ಟೈಮ್ ಇಜ್ಜಿಗೆ ನನ್ನ ಭಯ್ಯ ಮುಟ ಮಲ್ಪುನತ್ ಇತರ ಜಿಂಜಾವಡು ಸುರುತ ಮ್ಯಾಚ್ ಅಂದಳಿಕೆ ಬಕ್ಕ SBC ಬಿ ವಾಲಿಬಾಲ್ ದ ಸುರುತ ಮ್ಯಾಚ್ ಆಂದಳಿಕೆ ಬಕ್ಕ SBC ಬಿ ದುಂಬದ ಸ್ಪರ್ಧೆ ರಿಲೇಕ್ ರೆಡಿ ಅಲ್ಲಣ್ಣ ರೆಡಿ ಟೈಮ್ ಇಚ್ಚಿತ್ತೆ ಅನ್ಬರ ಒಂದು ಅಕ್ಕ ಬೈದರು ಅಲ್ಲಿ ಮೂಲಿತ ಟೈಮ್ ಇಚ್ಚಿ ಬಾಟ್ಲಿನ ಸುರು ಫುಲ್ ಮಲ್ಪೊಡ್ಗೆ ಏರ್ ಫುಲ್ ಮಲ್ಪೆರು ಓಡು ಫುಲ್ ಮಲ್ಪರೆ ಬಂದು ಕೆಸರು ಜಿಂಜೆರಡೆ ಆಯ್ತೊಟ್ಟು ಮಣ್ಣೆಲ್ಲ ಬಾಡಿ ಎರಡ ವಾಲಿಬಾಲ್ ತಗಲದ ಸುದ್ದಿ ಬರೋದಿಜ್ಜಿ ಓಲೇರು ಉಲ್ಲೇರಾ ಈ ಒಂಜಿ ನಮ್ಮಟ್ಟುಗು ಮಲ್ಲ ಬಿನ್ನರಾದು SBC ನೆಟ್ಟೋಡಿ ನೆತ್ತ ಗುರ್ಕಾರ್ ಲೈನ
ಯಶವಂತ್ ಶೆಟ್ರು ನಮ್ಮಟ್ಟುಗುಲ್ಲೇರು ಅವರೆಲ್ಲ ಬಾರಿ ಮೋಕೆಡೆ ಎಂಕ್ಲು ಮಿತ್ತ ಚಾವಡ್ ಮಿತ್ತರ್ ಮದ ಚಾವಡ್ಡರನ್ನು ಎತ್ಕೊಂಡೊಂದುಲ್ಲ ಯಶವಂತ್ ಶೆಟ್ರು SBC ಶ್ರೀ ಬಾಪೂಜಿ ಕ್ರಿಕೆಟರ್ಸ್ ನೆತ್ತ ಗುರ್ಕಾರ್ಲು ಅಂಜನೆ ಪಡವು ಬಾಜಲು ತನಿಪರೆ ವನಸದ ವ್ಯವಸ್ಥೆ ಎಲ್ಲ ಆತನು ವನಸ ಹಾಪಿನಗಳು ವನಸ್ ಮಲ್ಪರಿತಗಳು ఆయన ಅಲೆ ಮೂಲ್ ಒಂಜಿ ಬಾಟ್ಲಿ ಜಿಂಜಿಡು ಸುರುತ್ತೈ ನಾಮು ಒಂಜಿ ಬಾಟ್ಲಿ ಜಿಂಜಿದು ರಡ್ಡ ಬಾಟ್ಲಿ ಜಿಂಜೋಡ ಆತಂಡು ಸುರುತ್ತೈ ನಾಮು ಒಂಜಿ ಬಾಟ್ಲಿ ಜಿಂಜಿಡು ಅಲೆ ರಡ್ಡ ಬಾಟ್ಲಿಲ ಜಿಂಜಿಂಡು ಅವು ನೀರು ಇಟ್ಟು ಕೈಟೆ ಕನಪಿನ ತಿನ್ನಪ್ಪ ಓ ದೇವರೇ ನಿಗುಲ್ ದಯ ಕೊಲ ಕೊರ್ಪರ್ ಬಂದೆ ఒక లోటేడ్ కంద ఎక్కడ జింజిదాతో ಅಂದು ತಿಪ್ಪಿಡನ್ನೆಲ್ಲ ಗುರ್ತೋಡು ಒಂದು ಹೊಟ್ಟೆ ತಿಪ್ಪಿ ಕೊಡ್ತೋಡು ಸರಿ ನಿಡ್ಡೋಡಿ ಗ್ರಾಮೋಡು ಎಡ್ಡೆ ಕೃಷಿಕೆ ಮಲ್ತದು ಗಿಡ ತೇರು ಕಟ್ಟದು ಬಲ್ಲದ ಮಲ್ಲ ಬಲ್ಲದಿಲ್ಲ ನಾಯರ್ದ ಮಲ್ಲ ನಾಯರ್ದಿಲ್ಲ ಅಡ್ಡಪಲೈ ಕಣಪಲೈ ಇವಾಗೋಡು ಒಂಜಿ ಪ್ರೈಸ್ ಪಡೆದಿನ ವ್ಯಕ್ತಿತ್ವನ ನಿಡ್ಡೋಡಿ ಕಾಣ ರಾಮಸೂರ್ಯರು ಅವ್ರನ್ನ ಜೋಕುಲು ಮುಲ್ಬದ್ದ ವೇದಿಕೆ ಬಾಡೊಂದು ವಿನಂತಿ ಮಲ್ತೊಂದಿಲ್ಲ ನಿಡ್ಡೋಡಿ ಕಾಣ ರಾಮಸೂರ್ಯ ಜೋಕುಲು ಬೈದ ಅಟ್ಲ ಅನ್ನ ರಿಲೇ ತಗುಲು ಬರಲ್ಲ ಪುದರ್ ಕೊಡ್ತೀನಿ ರಿಲೇ ತಗುಲು ಕಮ್ಮಳ ಕೊಟ್ಟೋಡು ಬಾರಿ ಮಲ್ಲ ಸಾಧನ ಮಂದಿನ ಈ ಭಾಗದ ಪ್ರತಿಷ್ಠಿತ ವ್ಯಕ್ತಿ ಶ್ರೀ ನಿಡ್ಡೋಡಿ ಕಾನ ರಾಮಸುವರ್ಣ್ಯರು ಅವ್ರನ್ನ ಜೋಕುಲು ನಮ್ಮಟ್ಟುಗೊಲ್ಲೇರು ಅಂಚನೆ SBC ನಿಡ್ಡೋಡಿ ನೆತ್ತ ಗುರ್ಕಾರ್ಲಾಯನ ಶ್ರೀತ ಯಶವಂತ್ ಶೆಟ್ರು ನಮ್ಮಟ್ಟುಗೊಲ್ಲೇರು ಅದಕ್ಲ ಪ್ರಕಾಶ್ ಮಿರಂದ ಮೇರೆ ಶಾಲ್ ಬದಿತ್ತದ ನೆಂಪದ ಕಾಣಿಕೆಯನ್ನು ಕೊಡ್ತು ಮಾನತಿಗೆ ಮಾತೊಂದುಳ್ಳೇರು ಬಾಟ್ಲಿಗೆ ನೀರು ಜಿಂಜವ ನೆಟ್ಟು ವರ್ಷ ಸುರುತ್ತೈ ನಾಮು ಪ್ರತಿಮಾ ರಡ್ಡೈ ನಾಮು ಸುಮಲ ತಕ್ಕಾಗ ಬಾರಿ ಅಡ್ಡೆ ಸ್ಪರ್ಧೆಡು ಪಾಲ್ಪಡ್ತೇರು ವಿಶೇಷವಾದ ಬಹುಮಾನ ತಿಕ್ಕನಾಗ್ಲು ಖುಷಿ ಪಡೆಯೋಡು ಸೋತಿನಗುಲ್ದಾಲ ಬೇಜಾರ್ ಮಾಡ್ತಾರ ದೇವನಗ ಒಂದು ನಮ್ಮನೆ ಕಾರ್ಯಕ್ರಮ ಮತ್ತೆ ಖಂಡಿತವಾದ ಇತ ರಿಲೇಕ್ ಪುದರ್ ಕೊಡ್ತೀನಿ ಬಲ್ಲೆನ ರಿಲೇಕ್ ಪುದರ್ ಕೊಡ್ತೀನಿ ಆಯನದ ಬೇಗ ಬಲ್ಲೆ ಗಂಟೆ ಒಂಜೆ ಕಾಲಾಂಡು ವನಸು ಮಲ್ಪರೆ ಬಾಕಿತ್ನಗಳು ವನಸು ಶುರುವಾತ ನಲ್ಪ ವನಸು ಮಲ್ತದ ಬೊಕ್ಕ ಕುಡೋರ ಈ ಗೊಬ್ಬದ ಕಾಲಕ್ಕೆ ಬಲ್ಲೆ ರಿಲೇ ಮಲ್ತಲೆ ರಿಲೇ ರಿಲೇ ಅವಣ್ಣುಂಡು ಆಪಡು ಅಂಚಿದ ಮಾರ್ಗಿಲ್ಡು ಬಿಡ್ರೆ ಟೀಮ್ ಎತ್ತು ವೈದ್ಯ ಪುದರ್ ಎಷ್ಟು ಜನ ಕೊಡ್ತೀರಿ ವೈಕೆ ರಿಲೇಕೆ ಮೂಜಾಂದು ಮೂಜನಾ ತೂಲೆಗೆ ಒಂಚೂರು ಜಾಸ್ತಿ ಕೊಡು ಮೂಜಿ ಆಟಿದ ತಿಂಡಿ ತಿನಸದ ರಡ್ಡು ಜನ ಪುದರ್ ಕೊಡ್ತೀರಿ ಲಿಸ್ಟ್ ಅಂಚೆ ಎಲ್ಲ ಕೊರ್ರೆ ಬಾಕಿತ್ತು ನನ್ನೆಲ್ಲ ಕೊರಲಿ ಮಧ್ಯಾಹ್ನ ಮುಖ ಬೇತೆ ಕೇಂದ್ರಣ್ಣೆ ನನಗೆ ಐಕ್ ವಾಲಿಬಾಲ್ ಶುರು ಮಲ್ಪಲೇನ ವಾಲಿಬಾಲ್ ಆಂದಳಿಕೆ ಬೊಕ್ಕ SBC B ಸುರುತ ಮ್ಯಾಚ್ ಅವಳಿತ ರಿಲೇಕ್ ಪುದರ್ ಕೊಡ್ತೀನಿ ಮಿನಿ ವಾಲಿಬಾಲ್ ದ ಟೀಮ್ ಹಿಡಿತ್ರದ ಅಲ್ಪನು ಇಜ್ಜತೆ ಐಕ್ ರಿಲೇ ಶುರು ಮಲ್ಪುಗ ರಿಲೇ ಮುಗಿತಿದ್ರಪ್ಪ ವಾಲಿಬಾಲ್ ದ ಫೋನ್ ಡಾನ್ KFC ದ ನೀತು ವನಸದ ಅಟ್ಟಣೆ ಶುರುವಾತನು ಮಾಸ್ಟ್ರೆ ವನಸದ ಅಟ್ಟಣೆ ಶುರುವಾತನು ವನಸ ಮಲ್ಪಗಳು ಶಾಂತ ರೀತಿಯಲ್ಲಿ ನಿಧಾನ ಗತಿಟ್ಟು ನಮ್ಮನೆ ಕಾರ್ಯಕ್ರಮ ಪಂಪಿನ ಒಂದು ಮಂಡೆಡ್ತಿ ಒಂದು ಶಾಂತ ರೀತಿಯಲ್ಲಿ ವನಸ ಮಲ್ಪಡು ಅಂಚನೆ ವನಸ ಮಲ್ತಿನ ಪ್ಲೇಟನ್ನು ಬಾಕ್ಸ್ ಬಾರ್ದು ಸ್ವಚ್ಛತೆಯನ್ನು ಕಾತೊಂದು ಬರೋಡು ಬಂದು ನಿಕ್ಕಳ ವಿನಂತಿ ಮಲ್ತೊಂದುಲ್ಲ ಇದು ವಾಲಿಬಾಲ್ ಇಂಚೆ ಶುರು ಒಂದುಂಡು ವಾಲಿಬಾಲ್ ಮೂರು ರಿಲೇ ಶುರು ಮಾಡ್ಬೋದಾರ ರಿಲೇ ಎಲ್ಲ ಶುರು ಆಪ್ನು ವಾಲಿಬಾಲ್ ಅಂಚಿಡ ಒಂದು ಎಪ್ಪುಡು ವನಸ ಮಲ್ತೊಂದು ಬರಡು ಗೊಬ್ಬನಗಳು ಗೊಬ್ಬಂದು ಪಡು ವನಸ ಮಲ್ ಮಲ್ತೊಂದು ಪಡು ಆಯ್ನಾತ್ ಶಾಂತ ರೀತಿಡು ನಿಧಾನ ಗತಿಟ್ಟು ಮಲ್ತೊಂದು ಪಡು ಅನ್ನ ರೂಲ್ಸ್ ಬಂತನದೆ ವಾಲಿಬಾಲ್ಗೆ ಆಂದಳಿಕೆ ಬೊಕ್ಕ SBC B
15 ಒಂಜಿ ಸೆಟ್ ಮಾತ್ರ ಎಡಮೋಗು ಪಾಯಿಂಟ್ ಕೋಟ್ ಚೇಂಜ್ ಅದೇ ಕೋಡ್ ಚೇಂಜ್ ಅಂದಂದು ಆ ಇಲ್ಲಿ ಪಗ ಪೋಡು ಆಂದಳಿಕೆ ತಗದು ಬಲಣ್ಣ ಆಂದಳಿಕೆ ತಗದು ಓಲರನ್ನ ಆಂದಳಿಕೆ ಆಂದಳಿಕೆದ ಜವಾನ್ಯರೇಗ 2 ನಿಮಿಷದ ಮಾತ್ರ ಕಾಲಾವಕಾಶ ನಿಚಿನ ಬೊಕ್ಕ ವಾಕೋರ್ 13 ರೆಫ್ರಿನಗಳು 11 ಲೇರು ಎಂಚ ಬರ್ಪುಜಾರ ಗಡಿ ಗಡಿ ಲೆಪ್ಪನಾಲ ಎಡ್ಡೆ ಆಪಜತೆ ಬತ್ತೇರಿಗೆ ಅಂಚನೆ ರಡ್ಡ ಮ್ಯಾಚ್ ರೆಡಿ ಆದಿಪ್ಪೋಡು ರಡ್ಡ ಮ್ಯಾಚ್ ರೆಡಿ ಆದಿಪ್ಪುಲೆ ಅನ್ನ ಬೇಗ ಶುರು ಮಲ್ಪಲಿ ರಡ್ಡ ಮ್ಯಾಚ್ ಜವನಿಯರ್ ರೆಡಿ ಆದಿಪ್ಪುಲೆ ಓಂಕಾರ ಬೀಲ ಥ್ರೋಬಾಲ್ಗೆ ಜನ ಆಯ್ತು ಮಾಸ್ಟರ್ ಶಿವರಾಜರು ಬಲ್ಲೆ ಮಾಸ್ಟರ್ ಒಂದು ಥ್ರೋಬಾಲ್ಗೆ ಜನ ಎತ್ತಕೇನೊಂದುಲ್ಲೇರು ಓ ಥ್ರೋಬಾಲ್ಗೆ ಜನ ಎತ್ತಕೇನೊಂದುಲ್ಲೇರು ಥ್ರೋಬಾಲ್ಗೆ ಅವ್ರು ಪುದರ್ ಕೊಡ್ತಿದ್ದಾರಾ ಜನ ಎತ್ತಿಗೆ ಒಂಜಿ ಟೀಮುಡು ಪತ್ತೊಂಜಿ ಜನಗೆ ಒಂಜಿ ಟೀಮುಡು 11 ಅಥವಾ ಬೇರು ಬನ್ನಿ ಮೂಲ್ ಪೊಕ್ಕಡೆ 7 ಜನ ವರ್ಮಗೆ ಅಲ್ಲಿ 7 ಜನ ವರ್ಮ ಅಂದು ಈರ್ಬನ್ ಬರ್ ಮೇರ್ ಮೂಲ್ 11 ಪಾಟಾಟಿಗೆ ವರ್ಮಗೆ ಹೇಳಿ ಯಾವತ್ತೆ ವರ್ಮ ಜಾಸ್ತಿ ಟೀಮ್ ಕಮ್ಮಿ ಆಪುಜ ಹೇಳಿ ಪಡ ಒಂಚೂರು ಟೀಮ್ ಅಂಡ ಜಾಸ್ತಿ ಆಪುನತೆ ಚಂದ್ರಿಕಾ ಮೇಡಮ್ ಅನ್ಪೇರು 7 ಜನ ವರ್ಮ ಬಂದೊಂದುಲ್ಲೇರು ನಮ್ಮ ಜನ ಕಮ್ಮಿ ಮಾಡ್ತಾನಂತ ಟೀಮ್ ಜಾಸ್ತಿ ಆಗುತ್ತೆ ಅಂದ ನಾವು 7 ಮಲ್ಪುಗ ನಾನು 7 ಮಲ್ಪುಗ 7 7 ಇತಂಜಿ ಇನಾಮ್ ಕೊರ್ಕನೆ ನಡು ಸುರುತ ಮ್ಯಾಚ್ ಇತ್ತ ಆಂದಳಿಕೆಲ SBC ಲ ವಾಲಿಬಾಲ್ ಮೂಲು ಆಂದಳಿಕೆಲ SBC ನಿಟೋಡಿ ವಾಲಿಬಾಲ್ 15 ಅಂಕದ ಒಂಜೇ ಸಟ್ಟದ ಮ್ಯಾಚ್ ಇತಂಜಿ ಮಿತ್ತ ಚಾವಟ್ ಮಸ್ತ್ ಜನ ಬಿನ್ನರಿಲ್ಲೇರು ರೆಡ್ಡ ಮ್ಯಾಚ್ ಓಂಕಾರ್ ಲ ಕಲಮುಂಡ್ಕೂರ್ ಫ್ರೆಂಡ್ಸ್ ಲ ರೆಡಿ ಆದಿ ಪ್ಲಾನ್ ಓಂಕಾರ್ ಬೊಕ್ಕ ಕಲಮುಂಡ್ ಫ್ರೆಂಡ್ಸ್ ಮಸ್ತ ನೆಕ್ಸ್ಟ್ ಮ್ಯಾಚ್ ಗೆ ಬಲಣ್ಣ ಮಿತ್ತ ಚಾವಟ್ ಮಸ್ತ್ ಜನ ಬಿನ್ನರಿಲ್ಲೇರು ಅಕಲ ಕೈಟ್ ಒಂಜಿ ಇನಾಮ್ ಕೊರಪಾಕ ನಂಜಂಗಲ ಆಸೆ 21-31 ಗರ್ಲ್ಸ್ ಪೊಣ್ಣಲ ವಿಭಾಗಡು ವಿನೀತಾ ಬೊಕ್ಕ ದಿವ್ಯಾ ದಯವಿಟ್ಟು ಮಿತ್ತ ಚಾವಡಿ ಬಲೆ ವಿನೀತಾ ಬೊಕ್ಕ ದಿವ್ಯಾ ಮುಲು ವಾಲಿಬಾಲ್ ಶುರು ಆತಡೆ ಟೆಂಪದ ಅಶೋಕನ್ನೇ ಟೆಂಪ ಚೂರು ಎದುರ್ದಿತ್ತಿನ ಎಡ್ಡೆತ್ತನು ಅಶೋಕನ ಗಮನ ವಿನೀತಾ ಬೊಕ್ಕ ದಿವ್ಯಾ ಎದುರ್ದಿತ್ತಿನ ಇನಾಮನು ಅಲ್ಪ ಚಾವಡಿತಿನ ಯಶವಂತ ಕೊರಡು ಮುಲು ವಾಲಿಬಾಲ್ ಶುರು ಆತಡೆ SBC ದಾಖಲು ಒಂಚೂರು ಬಾರಿ ಲೀಡ್ ಇಡುಲ್ಲೇರಿತೆ 2-0 ಇಡುಲ್ಲೇರು ಅನ್ನ ಮುಲ್ KFC ದ ಜವಾನರು ಒಂಚೂರು ವಾಲಂಟಿಯರ್ಸ್ ಇಜ್ಜರಿ ಅಲ್ಲ ಬಾಲ್ ಕಂಡ್ರೆ ಪುರ ಸೂರು ಬರ್ಪಾರ ಒಂಜಿ 2 ಜನ ಮೂಲ ಇತ್ತು ನೆಡ್ ಎತ್ತಿನ 32 ವರ್ಷದ ಪುರುಷರ ವಿಭಾಗಡು ದುರ್ಗಾ ಬೊಕ್ಕ ದಿನೇಶ್ ಪ್ರೈಸ್ಗೆ ತಂಡ ಬೆಲೆ 32 ಪೊಣ್ಣಲ ವಿಭಾಗಡು ಸುಮಲತಾ ಬೊಕ್ಕ ಶಾಂತ ಬಾರಿ ಪೊರ್ಲಗಟ್ಟದ ಜವಾನಿಯರ ಮೂಲ ವಾಲಿಬಾಲ್ ಅವೊಂದುಂಡು ತಾಟಿ ಬಟ್ಟೆ ಶಾಂತ ಪ್ರಥಮ ಸುಮಲತಾ ದ್ವಿತೀಯ ಶಾಂತ ಅಣ್ಣ ಕಲಮುಡ್ಕೂರ್ದಾಗಲು ನೆಕ್ಸ್ಟ್ ಮ್ಯಾಚ್ ಗೆ ಬಲೆ ಅಣ್ಣ ಬತ್ತದ ಮೂಲ ರಿಪೋರ್ಟ್ ಮಲ್ಪೋಡು ಇಜಿನ ವಾಕೌಟ್ ಕೊರ್ಪೇರ್ಗೆ ಕಲಮುಡ್ಕೂರು ಬೊಕ್ಕ ಕಲಮುಡ್ಕೂರು ಫ್ರೆಂಡ್ಸ್ ಬೊಕ್ಕ ಓಂಕಾರ್ ಅಂಜನೆ 34 ಮಿತ್ತದಗಲು ಕರುಣಾಕರ್ ಬೊಕ್ಕ ವಸಂತ್ ಅಣ್ಣ ರಿಲೇ ತಗೊಲು ರಿಲೇ ಇಪ್ಪುಡಗಲು ಬುದರ್ ಕೊಡ್ತಿದೆ ಮಿತ್ತ ಚಾವಡಿದ ಬಲತ್ತ ವರ್ಗಿಲಿಗೆ ಬಲನ್ನ ಆಯ್ನತ್ತು ಬೇಗ ಬಲೆ ಸ್ವಾತಿ ಮೇರೆಗೆ ಇನಾಮ್ ತೆಗೆದು ನಾಂಡ ಬಯ್ಯ ಕೊರ್ಪ ಅಂಜನೆ ಯಾನ್ ಕೆಂದಿನ ಒಗಟ್ಟು ಬಿಡುಪಾದಿನಟ್ಟು ಮೂಜಿ ಜನ ಬಾರಿ ಬಿಡ್ಸಾದಿಗದ ಉತ್ತರ ಕೊಡ್ತೀರು ಪ್ರಥಮ ಕಾರ್ತಿಕ್
ಕಾರ್ತಿಕ್ ದಯದಿದ್ದು ಮಿತ್ತ ಬೆಲೆ ಕಾರ್ತಿಕ್ ಕೆಂಪ ಅಶೋಕಣ್ಣ ಎತ್ತನು ಒಂಜಿ ಕೆಂಪ ಐದು ನೆಟ್ಟು ಎತ್ತನು ಅಮ್ಮೆರಡು ದುಂಬು ಮಗೆ ಪುಟ್ಟು ಪನ್ಪಿನ ಪ್ರಶ್ನೆಗೆ ಉತ್ತರ ಕೊಡ್ತಿದ್ದಾರೆ ಕಾರ್ತಿಕ್ ಹುಗೆ ಅಣ್ಣ ಏರೆಲ್ಲ ನನ್ನ ಕಾಪರಿಜಿ ಆಯ್ನತ್ತು ಬೇಗೈತೆ ರಿಲೇ ನಿಂಗ್ಲು ಮುಲ್ ಸ್ಟಾರ್ಟ್ ಮಲ್ಪುವ ಲವ್ಲಿ ಕ್ಲಬ್ ನಿಡ್ಡೋಡಿ ರುದ್ರಂ ಕಲಮುಡ್ಕೂರು ಫ್ರೆಂಡ್ಸ್ ಮಹಾಮಾಯಿ ಕಳಸ ಯಂಗ್ ಸ್ಟಾರ್ ಯಂಗ್ ಬಾಯ್ಸ್ ಬೊಕ್ಕ ಕಲಮುಡ್ಕೂರು ಸ್ಟ್ರೈಕರ್ಸ್ ಕುಡಂಜಿ ಒಕ್ಕಟ್ಟಿಗೆ ಉತ್ತರ ಕೊಡ್ತಿದ್ದಾರೆ ವರ್ಷಿತ್ ಆಯ್ನತ್ತು ಬೇಗ ಬಲನ್ನ ಬೇಗ ವರ್ಷಿತ್ ವಾಲಿಬಾಲ್ ಆಯ್ಬಕ್ಕ ಅವಕಾಶ ಇತ್ತನೆ ಮಲ್ಪುರು ರಿಲೇ ವರ್ಷಿತ್ ಒಲ್ಲೇರು ವರ್ಷಿತ್ ಬರಂದುಲ್ಲೇರು ಬಲ್ತೊಂಬತ್ತಿರಲೆ ಕರುಣಾಕರ್ ಬಕ್ಕ ವಸಂತ್ ಅನ್ನ ರಿಲೇ ತಗೊಳ್ಳು ಕುದರ್ ಕೊಡ್ತೀನಗಳು ಹೊರ ಬಾಲೆ ಅನ್ನ ಏತು ಬರ್ತು ಕಾಪು 24 ಮಿತ್ತದ ವಿಭಾಗಗಳು ಪ್ರಥಮ ಕರುಣಾಕರ್ ಬಕ್ಕ ವಸಂತ್ ಅಂತಿನ ವರ್ಷಿತ್ ಒಕ್ಕಟ್ಟು ಬಿಡು 18 ರಡ್ನೆ ನಿಮ್ಮಲು ಟೀಮು ಬಕ್ಕ ಐತ ಕ್ಯಾಪ್ಟನ್ ಬುದರ್ಲ ಪನ್ನಿಗಳು ಐನತ್ತು ಬೇಗ ಬತ್ತರಡೆ ಬೊಕ್ಕ ರಿಲೇ ಆಂಡ್ ಬಂದು ಮತ್ತೆ ಎಂಗಡಕ್ಕೆ ನೋಡ್ಸಿ ರಿಲೇನ ಮುಗಿಪ ಲವ್ಲಿ ಕ್ಲಬ್ ನಿಟ್ಟೋಡಿದ ಸಾತ್ವಿಕ್ ರುದ್ರಂ ಕಲಮುಡ್ಕೂರುದ ಅಜಿತ್ ಕಲಮುಡ್ಕೂರು ಫ್ರೆಂಡ್ಸ್ ಉದಿತ್ ಮಹಾಮಾಯಿ ಕಳಸದ ದುರ್ಗಾ ಯಂಗ್ ಸ್ಟಾರ್ ಆಕಾಶ್ ಯಂಗ್ ಬಾಯ್ಸ್ ದ ಪ್ರಖ್ಯಾತ್ ಅಚ್ಚನೆ ಕಲಮುಡ್ಕೂರು ಸ್ಟ್ರೈಕರ್ಸ್ ದ ಪ್ರತಾಪ್ ಈತ್ ಜನ ಕ್ಯಾಪ್ಟನ್ ನಕುಲು ಅಕ ಟೀಮ್ ದೊಡ್ಡು ಮಿತ್ತ ಚಾವಡಿದ ಬಲತ ಮರ್ಗಿಲ್ದಡೆ ಬಲೆಯನ್ನ ರಿತಿಕಾ ಕುಮಾರಿ ರಿತಿಕಾ ಅಂಚನೆ ಈ ರಿಲೇ ಆಂಜೋಕಲ್ ಐಬೋಕ ಪೊಂಜೋಕಲ್ ಇತ್ತನೆ ಸಟ್ವಲ್ ರೆಡಿ ಪ್ಲೇ ಮುಳ್ಳುನು ಮೇಪುಡು ನೀರಿತಿನ ಅಲ್ಪ ಒಗ್ಗಟ್ಟಿಗೆ ದಿನಕ್ಕೆ ಉತ್ತರ ಕೊಡ್ತಿನಾರ ರಿತಿಕ ಒಂಜೆಂಡ ಟೀಮ್ ಇತ್ತಂಡ ಬಲ್ಪವನೆ ಕಾಪರೆಜ್ಜಿ ಇತ ಮುಲಿ ಏತ ಟೀಮ್ ತಗಲು ಬರ್ತೀರಣ್ಣ ಅರ್ಧೊಟ್ಟು ಏತ ಟೀಮ್ ತಗಲು ಬರ್ತೀರ ಅನ್ನ ಟೀಮ್ ತಗಲು ಲೈನ್ ಇಡು ಉಂತ್ಲೆಗೆ ಬರ ಏನ ಕಾರ್ಯಕ್ರಮ ಓಡೇ ಉಂಟು ಬರ್ತನ ಮಾಸ್ಟೆ ಓ ಏನ ಕಾರ್ಯಕ್ರಮ ಓಡೇ ಉಂಟು ಬರ್ತನ ಅಲ್ಲೇ ಮೂಲಿತ ರಿಲೇಕ್ಸ್ ಸಟ್ ಮಲ್ ತಂದುಲ್ಲ ಇದು ಇನಿ ಕಾರ್ಯಕ್ರಮ ಬಾರಿ ವಿಶೇಷವಾದ ನಾಲ್ಕು ಜನತೆ ವೀರಭದ್ರ ಚಂಡೆ ಬಳಗ ಕಿನ್ನಿಗೋಳಿ ಚಂಡದ ಮುಖ್ಯಸ್ಥರು ದಯವಿಟ್ಟು ಮಿತ್ತ ಚಾವಡಿ ಬರಡು ಒಂಜಿ ಟೀಮ್ ಇಡು 4 ಜನ ಅಣ್ಣ ಅಡೆ ಪೋದು ವೀರಭದ್ರ ಇಡಕೊರಡು ವೀರಭದ್ರ ಚಂಡೆ ಬಳಗ ಕಿನ್ನಿಗೋಳಿ ನೆತ್ತ ಗುರುಕಾಲು ದಯವಿಟ್ಟು ಮಿತ್ತ ಚಾವಡಿ ಬರ್ತದೆ ಅವಳು ವಾಲಿಬಾಲ್ ಕೊರ್ಪಿನ ಮಾನದಿಗೆಯನ್ನು ಸ್ವೀಕಾರ ಮಾಡ್ಬೋದು ಅಣ್ಣ ವಾಲಿಬಾಲ್ ಇಡು ಕಲ್ಲಮುಣ್ಕೂರು ಬೊಕ್ಕ ಓಂಕಾರ ಕಲ್ಲಮುಣ್ಕೂರು 2 ಟೀಮ್ಲ ಆಯ್ನತ್ ಬೇಗ ಬೋದು ರೆಫ್ರಿ ನಗಲ್ಡ ನಿಕುಲು ಇಪ್ಪುನೇನ್ ಪನುಡು ಅವಳು ರೆಡಿ ಆದ ಕಾರ್ಯಕ್ರಮ ಚೆಂಡದ ಸೊಬಗು ಕೊಡ್ದು ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಕೊರ್ಪಿನಗಳು ವೀರಭದ್ರ ದೇವನ ಆಶೀರ್ವಾದ ಆಗಲೇ ಕಡೆಮಟ್ಟ ಉಪ್ಪಡು ಆರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತು ತಿಕ್ಕಡೆ ಪನ್ಪಿನ ಪ್ರಾರ್ಥನೆ ಮತ್ತೊಂದು ಒಣಸು ಮಲ್ಪರೆ ಬಾಕಿ ಆಯ್ನದ್ ಬೇಕಾ ಒಣಸು ಮಲ್ಪಲೆ ಅಣ್ಣ ಮೂಲಿತ ರುದ್ರಂ ಕಲ ಮುಣ್ಕುರುಂಡು ಮಾಮಾಯಿ ಕಳಸ ಉಂಡು ಬೊಕ್ಕ KFC ಉಂಡು ಮೂಜಿ ಟೀಮ್ ಉಂಡು ಕಲ್ಲ ಮುಣ್ಕೂರು ಫ್ರೆಂಡ್ಸ್ ಕ್ಲಿಯರ್ ಅಣ್ಣ ಉದಿತ್ ಕಲ್ಲ ಮುಣ್ಕೂರು ಫ್ರೆಂಡ್ಸ್ ಉದಿತ್ ಕ್ಯಾಪ್ಟನ್ ಪುದರ್ ಕೊಡ್ತಿನಾರು ಬಲೆನ್ನ ಕಲ್ಲ ಮುಣ್ಕೂರು ಫ್ರೆಂಡ್ಸ್ ಉದಿತ್ ಅಣ್ಣ ಬಲೆನ್ನ ಅವರ ಬೇಗ ಬೊಕ್ಕ ಯಂಗ್ ಸ್ಟಾರ್ಸ್ ಆಕಾಶ್ ದುರ್ಗಾ ಬಕ್ಕ ದಿನೇಶ್ ಇತ್ತನ ದಯದಿದ್ದು ಪ್ರೈಸ್ ಗೆತ್ತನ್ಲೆ ಇನಾಮ್ ಗೆತ್ತನ್ಲೆ ದುರ್ಗಾ ಬಕ್ಕ ದಿನೇಶ್ ಯಂಗ್ ಬಾಯ್ಸ್ ದ ಪ್ರಖ್ಯಾತ್ ಕಲಮುಡ್ಕೂರು ಸ್ಟ್ರೈಕರ್ಸ್ ದ ಪ್ರಥಮ್ ಓಲರನ್ನ ಬೇಗ ನಿಗ್ಲ ಟೀಮ್ ಉಲ್ಲತ್ತೊಂದು ಬಲೆ ಅನ್ನವರ ಆಯ್ನತ್ತು ಬೇಗ ಇರ್ರಿಲ್ಲ ಒಂಜಿ ಮುಗಿಪುಗ ಅರ್ಧೆ ಬಕ್ಕ ವಾಲಿಬಾಲ್ ಶುರು ಅಂಡ ಬಾರಿ ಬಂಗ ಆಪುಡು ನಿಗ್ಲೆಗಂಚಿ ವಾಲಿಬಾಲ್ ಗೊಬ್ಬರಲತ್ತು ಇಂಚಿ ರಿಲೆ ಬಾಲ್ ಬರ್ಲತ್ತಂದ ಆಪುಡು ನಿಗುಲು ಆಯ್ನತ್ತು ಬೇಗ ಬತ್ತರಂದ ಅಂಡ ಎಂಗ್ಲೆಗ್ಲ ಬೇಗ ಮುಗಿಪರೆಲ್ಲ ಆಪುಂಡು 4 ಟೀಮ್ ಅಂಡ 4 ಟೀಮ್ ಇತ್ತ ರಿಲೆ ಸ್ಟಾರ್ಟ್ ಮಲ್ಪುಗದೆ ಮಾಸ್ಟ್ರೆ 4 ಟೀಮ್ ಎಡ್ಮ ಟೀಮ್ ಪುದರ್ ಬೈದಿಂಡು ಅಣ್ಣ 4 ಟೀಮ್ ತಗಲು ಮಾತ್ರ ಮೂಲುಲ್ಲಾರು ಕಲಸದ ದುರ್ಗೇರ್ ಓಲರನ್ನ
ಕಲಸ ಬೈಲಿದ ದುರ್ಗಾ. ತುಳು ತಿಂಗೊಲ್ಲುದ ಪುದರ್ಡ್ ಶಕುಂತಲಾರ ಪುದರ್ ಕೊಡ್ತೇನೆ ಅಂಡ್ ಅವು ಸರಿಜ್ಜಿ ಅಂಚಿಂಚುಂಡು ಏರ್ಲ ಪುದರ್ ಕೊರ್ರೆ ಇತ್ತಂಡ ತುಳು ತಿಂಗೊಲು ಆಟಿ ಸೋಣ ಪಗ್ಗು ಬೆಶೆಂಚಿನ ತುಳು ಪುದರ್ದ ತಿಂಗೊಲ್ಲು ಪದ್ರಾಡು ಸಾಲಡ್ ಬರೆಯೋಡು ಒಂದೇ ಲೆಕ್ಕ ತಪ್ಪಂದೆ ಬರೆಯೋಡು. ಅಣ್ಣ ನೇ ಮುಲ್ ರಿಲೇಟ್ ಇತ್ತೆ ಒಂಜಿ ಟೀಮ್ ಕ್ಯಾನ್ಸಲ್ ಆಂಡ್ ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ಕ್ಯಾನ್ಸಲ್ ಆಂಡ್ ನನ್ನ ಒರಿದಿನಿ ಲವ್ಲಿ ಕ್ಲಬ್ ನಿಟೋಡಿ ಅಣ್ಣ ಲವ್ಲಿ ದೊಕ್ಕಲು ಸಾತ್ವಿಕೆರೆ ದಯಮಲ್ತ ದೀರ ಟೀಮ್ ಉಂಡೈ ಚಂಪಲ್ ದಯಮಂಡ ಇತ್ತೆ ಮೂಲ್ಯ ಸುರು ಮಲ್ಪ ಅಚ್ಚರೆ ಯಂಗ್ಸ್ಟರ್ ಆಕಾಶರೆ ಇಜ್ಜೆ ಯಂಗ್ಸ್ಟರ್ ಇಜ್ಜಿ ಯಂಗ್ ಬಾಯ್ಸ್ ಪ್ರಖ್ಯಾತ್ ಇಂಗ್ಲಿಷ್ ನಮ್ಮ ಬರೆಯನಕ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಇಂಚ ಬರೆ ಪಂಚ ತುಳು ತಿಂಗಳು ಒಂಜಿ ಸಾಲ ಅದು ಕ್ರಮ ಉಂಡು. ಆ ತುಳು ತಿಂಗಳು ಸಾಲ ಡೇರ್ ಬರೆ ಪೆರಾಕ್ಲಿಗೆ ಒಂಜಿ ವಿಶೇಷವನ್ನ ಮಾರ್ಕೊಂಡು ಅಣ್ಣ KFC ದಕಲು ಸದಸ್ಯರು ಬಲ್ಲು ಬರ್ತಾರೆ ಅಂಜಿ ಅಲ್ಪ ವ್ಯವಸ್ಥೆ ಮಲ್ಪವರ ಗೂಗಲ್ ಮತ್ತ ನಾಟ್ರೆ ಪೋಚಿ ಬರೆಪಿನಕ್ಲು ಯೂಟ್ಯೂಬ್ ಗೂಗಲ್ ತೂತು ಬರೆ వచ్చి ನಿಕಲ ಪಿರೋಡ್ ಜನ ಬಿಡ್ತೆ ಅಂಕಲ್ನ ಇತ್ತ ಮುಲ್ ಕೆವಿಗೋರ್ದ ಕೇಳಲ್ಲ ನಾಲ್ ಟೀಮ್ ಇಪ್ಪುನೆಗಳು ನಾಲ್ ಟೀಮ್ ಮಾತ್ರ ಗೊಬ್ಬ ಒಂದಿಲ್ಲ ಒಕ್ಕ ಬತ್ತಿನ ಅವಕಾಶ ಇಜ್ಜಿ ಈ ಮೂಲಿತ ಇಪ್ಪುನು ರುದ್ರಂ ಕಲ್ಲಮುಡ್ಕೂರು ಮಾಮಾಯಿ ಕಳಸ ಕಲ್ಲಮುಡ್ಕೂರು ಸ್ಟ್ರೈಕರ್ಸ್ KFC ಕಲ್ಲಮುಡ್ಕೂರು ಏರು ಬಲೆ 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 ಬೊಕ್ಕ ಬತ್ತಿರ್ಗೆ ಏರು ಹೊಸ ಟೀಮು ಓ ಟೀಮು ಅಣ್ಣ ಒಂಜಿ ಟೀಮ್ 4 ಜನ ಇಪ್ಪಡು ಉರ್ಲರ ತೋಲು ಅಣ್ಣ ರೆಡಿ ಆಯ್ತಾ ರಡ್ಜನ್ ಅವ್ಳು ರೆಡಿ ರಡ್ಜನ್ ಉಲ್ಲರತಾ ಸುರುಬತ್ ಬರೇನಗ್ಲೆ ಮಾತ್ರ ಇನಾಮು ಸುರುಬತ್ ಗೊರನಗ್ಲೆ ಮಾತ್ರ ಇನಾಮು ನೇ ಮೂಲು ಯಾನ್ ಬನ್ಬೆ ದತ್ತ ಮರ್ಗಿಲ್ಡ್ KFC ಉಂಡು KFC ತಗೊಳು ದತ್ತ ಮರ್ಗಿಲ್ಡ್ ಇಪ್ಪಲೆ ಮಾಮಾಯಿ ಕಳಸ ರಡ್ನೆಟ್ ಮಾಮಾಯಿ ಕಳಸ ಉಂಡು ರಡ್ನೆ ಮ್ಯಾಚ್ಗೆ ತಯಾರಾದ ಪ್ಲೇ ವಾಲಿಬಾಲ್ ಮಾಮಾಯಿ ಕಳಸ ಎ ರಡ್ನೆಟ್ ಉಂಡು ಮಾಮಾಯಿ ಕಳಸ ಬಿ ಮೂಜೆಟ್ ಉಂಡು ನಾಲ್ನೆಟ್ ಕಲ್ಲಮುಡ್ಕೂರು ಸ್ಟ್ರೈಕರ್ಸ್ ಐನೆಟ್ ರುದ್ರಂ ಉಂಡು ಅವೇ ಪ್ರಕಾರ ಉಂತಲೆ ಉಲ್ಲ ನನ್ನ ಬರ್ರಿ ಅವಕಾಶ ಏರು ರೆಡಿ ನೆಕ್ಸ್ಟ್ ಮ್ಯಾಚ್ಗೆ ಓಂಕಾರ್ ಬಕ್ಕ ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ತಯಾರವಡು ವಾಲಿಬಾಲ್ ಅಣ್ಣ ಐನತ್ತು ಬೇಗ ಶುರು ಮಾಡ್ತಾರೆ ಇಲ್ಲಿ ಹಂಚಿ ವಾಲಿಬಾಲ್ ಅವಳು ಕಲ್ಲಮುಡ್ಕೂರ್ದಾಗ ಓಲ್ಲಾರಣ್ಣ ಕಲ್ಲಮುಡ್ಕೂರು ವಾಲಿಬಾಲ್ ಉದರ್ ಕೊಡ್ತೀನಗಳು ದಯವಿಟ್ಟು ನಾನು ಒಂಜಿ ಸೂಚನೆ ನನ್ನ ಏರ್ಲ ಕಂಡಬಿಡ್ತ ಅಂಚಿ ಏರ್ಲ ಬರಜ್ಜಿ ಪೋರೆಜಾ ಪೋರ ಬಲ್ಲಿ ಇದೇ ಬನ್ನ ಲೆಪ್ರ ಒಪ್ಪುಡು ಮಾತಾರಲ್ಲ ಅನ್ನತ್ ಒನಸು ಒನಸು ಬೋದು ಬರಡ್ರಿ ರಪ್ಪ ಒನಸಲ್ಲ ನಾಟು ಜೋಕುಲೆ ರಿಲೇ ಶುರು ಒಂದುಂಡು ಏರ್ಲ ಇಂಚಿಡ್ದು ಕಂಡದ ಮಿತ್ತ ತಂಚಿಗೆ ಪೋಚಿ ರಿಲೇ ಶುರು ಆತಂಡು ಮುಲು ರಿಲೇ ಶುರು ಒಂದುಂಡು ಜೋಕುಲು ಅಂಚಿಂಚಿ ಬೋನ ಒಂಚೂರು ತೂವಲ್ಲಿ ಅಂಚನೆ ಬೊಕ್ಕ ಪೊಂಜೋಕುಲ ರಿಲೇಕ್ ರೆಡಿ ಅಲೆಕ್ಕ KFC ಬೊಕ್ಕ ಸರ್ವೋದಯನ ವಾಲಿಬಾಲ್ ಇತ್ತೆ ಓ ಮ್ಯಾಚ್ ಓಂಕಾರ್ ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ಲ ಕೂಡ ಅವು ಮೂಜಿನೆತ್ತ ಮ್ಯಾಚ್ ತುಲೆವು ಸರಿ ಸರಿ ಅನ್ನ ರಿಲೇಕ್ ಟೀಮ್ ಉಂಡುಗೆ ಕುಡಂಜಿ ಟೀಮ್ಗೆ ಓ 2 ಜನ ಬುಜಿ 4 ಜನ ರಿಲೇಕ್ ಕುಡಂಜಿ ಟೀಮ್ ಎಂಟ್ರಿ ಆತನ ಆಂದಲಿಕೆ ತಗಲ್ ಬಲೆನ ಬೇಗ 4 ಜನ 2 ಜನ ಉಲ್ಲೇರು
ಕೊಂಜಂಗ್ಲ ಮಾತ ಪುಗ್ಗ ಮಲ್ತದ್ದು ಜಪ್ಡವನ ಅಂದ್ಮಾರ ಟೀಚರ ಜಪ್ಲೆಂದ ಅಣ್ಣ ಬೇಗ ಬಲ್ಲಣ್ಣ ನನಗ್ ಮಸ್ತ್ ಹೊರ್ತು ಕಾಪನೆ ಆಪುಜನ ಆಯ್ನದ ಬೇಗ ಮುಗಿಪೋಡು ಅವಳು ವಾಲಿಬಾಲ್ದ 17 ಮ್ಯಾಚ್ ಉಂಡು ದೂರದ ಕುಂದಾಪುರ ಬರ್ತದ ಈ ಭಾಗಡು ಬಾರಿ ವಿಶೇಷವಾದ ಖಾಲಿ ತೀರ್ಪು ಮಾತ್ರ ಕೊರೊಂದುಚ್ಚರು ಜೋಗ್ಲಗಂಜಿ ಉಮೇದ್ ದಿಂಜಾವನಂಚಿನ ಕೆಲಸ ಮತ್ತೊಂದು ಪುನರ್ ಚಂದ್ರಿಕಾ ಟೀಚರ್ ಅವಳು ಆಂದಳಿಕೆ ತಗಲು ಲಾಸ್ಟ್ ಉಂಟ್ಲೆನ್ನ ಲಾಸ್ಟ್ ಆಂದಳಿಕೆ ತಗಲು ಅಂಚಿಂಚಿ పోవచ్చి తూలె నికల్ కరెక్ట్ నికల టీం దకులు ఏరు నికల ಗೊತ್ತುಂಡತೆ ಸುರುಟು KFC ಉಂಡು ಸೆಕೆಂಡ್ ಮಾಮಾಯಿ ಕಳಸ A ಉಂಡು ಥರ್ಡ್ ಮಾಮಾಯಿ ಕಳಸ B ಅಂಚಿಡು ಕಲ್ಲಮಡ್ಕೂರು ಫ್ರೆಂಡ್ಸ್ ಐತ ಅಂಚಿಡು ರುದ್ರಂ ಐತ ಅಂಚಿಡು ಕುಡರೆಡ್ಡಿ ಟೀಮ್ ಅಣ್ಣ ಅವೋ ಈ ಟೀಮ್ ವಾಲಿಬಾಲ್ ದಾದ ಉಂಟುಂಡು ಒಂಜಿ ಮ್ಯಾಚ್ ಆಂದಳಿಕೆ ಐತ ಅಂಚಿಡು ವಾಲಿಬಾಲ್ ಕಂಟಿನ್ಯೂ ಮಾಡ್ಬೇ ಪೊರ್ತುಜ್ಜಿ ಲಾರ್ಡ್ಸ್ ಆತುಂಡು ಒಂಜಿ ಮ್ಯಾಚ್ ಅದು ಉಂಟುಂಡು ದಾಡೆ ಅಂಚಿಡು ಆಂದಳಿಕೆವೆ ಅವ್ ನಿಕ್ಲೆ ಗೊತ್ತುಂಡತೆ ವೈಟ್ ಉಳ್ಳಾರಂದು ಮೂಲ ಗಡಿ ಗಡಿ ಅವೇನೆ ಸೂಚನೆ ಓಂಕಾರ್ ವಾಲಿಬಾಲ್ ದಗಲು ಬೈಜರನ ನಿಗಲ್ ಬಲೆ ಅನ್ನ ಮುಲ್ಪದಗುಲೆ ತನ್ನ ಬೇಗ ಬಲೆ ಸಹಕಾರ ಕೊರ್ಲೆ ಅಲ್ಲ ಮೂಲು ರಿಲೇ ರೆಡಿ ಆವೊಂದುಂಡು ಅಲ್ಲ ಮೂಡ್ತಾರೆ ವಾಲಿಬಾಲ್ ಮೂಜಿನ ಮ್ಯಾಚ್ ಮಲ್ಪಲಣ್ಣ ಮೂಜಿನ ಮ್ಯಾಚ್ ವಾಲಿಬಾಲ್ ಓಂಕಾರ್ ಬಿ ಬೊಕ್ಕ ಕಲ್ಲಮಡ್ಕೂರು ಫ್ರೆಂಡ್ಸ್ ಅಣ್ಣ ಮೂಲುಂತೊನ್ನಗಳು ಎದುರು ಬಾರೆ ಜನನಿಗಳು ಉಂತೊಂದಲ್ಲಿ ಪಡಿಪೋಡು ಅವಳು ಲಂಚನೆ ಎದುರು ಬರ್ರೆ ಬಿಡೋಚಿ ಉಂತೊಂದಿನ ಅವಳು ಎಪ್ಪಾಡು ಕಲ್ಲಸಾದ ದುರ್ಗನ ದುರ್ಗೇರು ಅಣ್ಣ ಒಂಜಿ ಗುಂಟೊಂಜಿ ತೆಪ್ಪು ನೆಟ್ಟೆ ನಂದು ಅಣ್ಣ ಸುರುತೈ ನಾಮು ಕಳಸ ಬೈಲೆ ಮಹಮಾರಿ ರಡ್ಡೈ ನಾಮು ಅತ್ತೆ ಇತ್ತಿನ ಟ್ರೋಫಿ ಪೂರ ದುರ್ಗೆನೆ ಕೊನಪೆ ನಂದು ಸಮಗ್ರ ಚಾಂಪಿಯನ್ ಅಂದಪ್ಪ ವಾಲಿಬಾಲ್ ಇತ್ತಿನ ಟೀಮ್ ಗೊಬ್ಬಲೆಣ್ಣ ವಾಲಿಬಾಲ್ ಮೂಜಿನ ಗೊಬ್ಬಲೆ ರಡ್ನೆ ಶುರುವಾಯಿ ಬಕ್ಕ ಖಾಲಿ ಆರ ಬಲ್ಲಿ ಮಾಸ್ಟ್ರೆ ವಾಲಿಬಾಲ್ ಶಿವರಾಜರ ಓ ವಾಲಿಬಾಲ್ ದ ನೆನಪ ಜೇಂಕಿನಿ ಅವ್ರು ಜೇಂಕುನು ಬಾಯ್ನ ಅವ್ರು ಮೂಲಿತ್ಯಾರ ಅಂದು ರಿಲೇಟಿವ್ ಅಂಚನಾ ಸುರುತೈ ನಾಮು ಮಹಮಾಯಿ ಕಳಸ ರಡ್ನೈ ನಾಮು ರುದ್ರಂ ಕಲಮುಡ್ಕೂರು ರಿಲೆತ್ತ ಅಂಜೋಕ್ಲನ ಪೊಂಜೋಕ್ಲನ ಇತ್ತ ಪೊಂಜೋಕ್ಲ ಶುರು ಆಗುದುಂಡು ಪುರುಷರಿಗಿಂತ ನಾವೇನು ಕಮ್ಮಿ ಪಂಪಿನ ಸ್ಪರ್ಧೆ ಅತ್ತ ಕುಡೊಂಜಿ ಕಾಟ್ಲೆ ಸಿತ್ತಂಡ ಅಡೆ ಕೊರ್ಪು ನೆಟ್ಟಿದೆ ಬಟ್ ಅವ್ರು ಲೆಪ್ಪರೆ ಉಂಡ ಜೋಕ್ಲೆ ನಿಕುಲು ಖಾಲಿ ಕೆಸಡ್ ಗೊಬ್ಬನಾಗ ಅಂಚಿಂಚಿ ಇತ್ತಿನಗ್ಲೆಲ್ಲ ತೋಡು ಪೊಂಜೋಕುಲ ವಿಭಾಗದ ರಿಲೇಕ್ ಊದರ್ ಕೊಡ್ತೀನ ರಡ್ಜ ನಡೆಪೋಲೆಕ ರಡ್ಜ ನಡೆಪೋಲೆ ರಡ್ಜನ ಮೂಲುಂತಲೆ ವನಸ್ ಶುರುವಾತನು ಕೆಲವರ ವನಸ್ ಆತನು ಕೆಲವರ ವನಸ್ ಮಲ್ತೊಂದು ಉಳ್ಳೇರು ವನಸ್ ಮಲ್ಪರೆ ಬಾಕಿತ್ತಿನಗ್ಲು ಆಯ್ನ ಬೇಗ ವನಸ್ ಮಲ್ಪಡೆ ಬೊಕ್ಕ ಗೊಪ್ಪು ದಕ್ಕಲೊಕ್ಕು ಬಲೆ ರಿಲೇಕಿತ್ತೆ ಒಂಜಿ ರಡ್ಡು ಮೂಜಿ ನಾಲ್ ಟೀಮಾ ಮೂಜಿ ಟೀಮಾ ಕೆಸರಡ್ ಮುರ್ಕೊಂಡ ಬಾರಿ ಪೊರ್ಲುಡ್ದ ನೀರ್ದ ವ್ಯವಸ್ಥೆ ಮೀಯಾರೆ ಒಂಜಿ ಶಾಂಭವಿ ಟೀಮ್ ಶ್ರೀಧರ್ ಭಟ್ ಕೊಡ್ತೇರು ಬೊಕ್ಕೊಂಜಿ ಅನ್ವಿತಾ ಬೊಕ್ಕೊಂಜಿ ಖುಷಿ ಬೊಕ್ಕೊಂಜಿ ಯಮುನಾ ಒಟ್ಟು 4 ಟೀಮ್ ದ ಪುದರ್ ಕೊಡ್ತೇರು ಅಣ್ಣ ಮೂಲು ಮೂಜೆ ತೋಜೊಂದುಂಡು ಈರ ಒಣಸಂಡೆ ಇಜ್ಜಿ ಮಾಷೆ ಉಂಪುಜಾರ ಇರ್ ಟೀಮ್ ದ ಪುದರ್ ಇಜ್ರೆ ಬೆಚ್ಚ ಬೆಚ್ಚ ಚರ್ಮರಿಂಡು ಗರಂ ಯಮುನಾ ಟೀಮ್ ದಾಗ್ಲುಲ್ಲೇರು ಶಾಂಭವಿ ಟೀಮ್ ದಾಗ್ಲುಲ್ಲೇರು ಖುಷಿ ಟೀಮ್ ಉಂಡು ನಾನೊಂದು ಅನ್ವಿತಾ ಟೀಮ್ ಇಜ್ಜಿ ಅನ್ವಿತಾ ರಿಲೇಟ್ ಪುದರ್ ಕೊಡ್ತೀನಿ ಅನ್ವಿತಾ ಟೀಮ್ ಬಲೆ ಅವಳು ತೂವಲ್ಲೆ ಸುರುತ್ತ ಟೀಮು ಮೂಲು ಯಮುನಕ್ಕನ ಟೀಮ್ ಉಂಡು ಕೈದರ್ಬೆ ಯಮುನಕ್ಕನ ಟೀಮ್ ಸುರುತ್ತೆಟ್ ರಡ್ನೆಟ್ ತೆಟ್ ಶಾಂಭವಿ ಟೀಮು ಮೂಜಿನೆ ತೆಟ್ ಖುಷಿ ಟೀಮ್ ಮೂಜೆನೆ ಮೂಜೆ ಟೀಮ್ 4 ನಾನು ಪುದರ್ ಕೊಡ್ತೀನಿ ಬೈಜೇರು ಅನ್ವಿತಾ ಪುದರ್ ಕೊಡ್ತೀನಿ ರಿಲೇಕ್ ಪುದರ್ ಕೊಡ್ತೀನ ಅನ್ವಿತಾ ಓಲರ್ ಒಲ್ಲ ಇತ್ತಡ ಕೈದೇರ್ಪಲೆ ಉಲ್ಲಂಡ ವಲ್ಲೆ ಅಲ್ಪರ್ತೆ ಕೈದೇರ್ಪಲೆ
ಅನ್ವಿತ ಟೀಮ್ ಉಂಡ ಪುದರ್ ಕೊಡ್ತೀನಗಳು ಇಚ್ಚಿಗೆನಾ ಶುರು ಮಲ್ಪಣ ಅಂಚಡ ರೆಡಿ ಐತೆ ಅವ್ಳು ರೆಡಿ ಇಲ್ಲ ಇರತ್ತಾ అక్కడ ఏర్ల బరొచ్చినాడు టుమ్ములు బల్తోందులేరు జోకులు ఏర్లు అంచించి పోపునకులు బుర్తేరు ವಾಲಿಬಾಲ್ ಓಂಕಾರ್ ಬಕ್ಕ ಕಲ್ಲಮಣ್ಕೂರ್ ಫ್ರೆಂಡ್ಸ್ ಬಾರಿ ಮಲ್ಲ ಮೈಲ್ ಗ್ಯಾಪ್ ಹಾಕಂದಿರ್ಲಿರ అందప్ప పండ్రే బుజి రిలాక్స్ అయితే ఇప్పుడు లాస్ట్ దారిన కైట్ లాస్ట్ దారి మరి మీ ఫస్ట్ ఎడ్ ఇత్తది బూరి ಎರಡ ಅವಂದು ಅಲ್ಲಿ ತುಳು ಎಕಡೆ ಲಾಸ್ಟ್ ಇತ್ತಿನಾರ ಇತ್ತ ಫಸ್ಟ್ ಬತ್ತೀರಿ ಯಮುನಕ್ಕ ಬಾರಿ ಅಂಜಿ ಲೀಡ್ ಹಾಕೊಂದಿಲ್ಲ ಯಮುನಕ್ಕ ಫೈನಲ್ ದ ಅಕೇರಿದ ಬಲ್ತದು ಬರೋದಿಲ್ಲರೆ ಒಂಜಿ ಕಡೆ ಯಮುನಕ್ಕನ ಟೀಮ್ ಸುರುತ್ತ ಮುದಡಿತ್ತಿಂಡ ರಡ್ಡೆ ಕಾದು ರಡ್ಡೆ ಇನಾಮು ಶಾಂಭವಿ ಟೀಮ್ ಸುರುತ್ತ ಇನಾಮು ಯಮುನಕ್ಕನ ಟೀಮ್ ಗಂಡ ರಡ್ಡೆ ಇನಾಮು ಶಾಂಭವಿ ಟೀಮ್ ಒಂಜಿ ಯಮುನ ನದಿ ಕುಡೊಂಜಿ ಶಾಂಭವಿ ನದಿ ನಂದಿನಿ ಒಂಜಿ ವರಿಂಡಿಗೆ ಮುಲ್ತುಲೆ ಇಡಕ್ಕೆ ಪೊಂಜೋಕ್ಲ ರೀಲ್ ಎಲ್ಲ ಮುಗಿಂಡು ಅಲ್ಲೇ ನರೇತ ಪೊಂಜೋಲೆ ಆಯ್ನತ್ತು ಬೇಗ ಒನಸ್ಸು ಮುಗಿತದು ಥ್ರೋಬಾಲ್ ಶುರು ಮಲ್ಪ ಅವಳು ವಾಲಿಬಾಲ್ಗೆ ಬರ್ತಾರ ಅಣ್ಣ ವಾಲಿಬಾಲ್ ದಾದಾಂಡಿಗೆ ಎಂಚ ವಾಲಿಬಾಲ್ ದಾಗಲು ಬರ್ಪು ಸೇರ್ಗೆನಾ ಅಣ್ಣ ವಾಲಿಬಾಲ್ ದಾಗಲು ಓಲ್ಲೇರಣ್ಣ ಒನ್ನಸೆಡ್ ಉಲ್ಲೇರ್ಗೆ ಆಯ್ನತ್ತು ಬೇಗ ಶುರು ಮಲ್ಪಗಣ್ಣ ವಾಲಿಬಾಲ್ ತಡ ಮಲ್ಪುನ ಬೋರ್ಚಿ ತುಳು ತಿಂಗಳು 3-4 ಜನ ಪುದರ್ ಕೊಡ್ತಾರೆ ಸರಿ ಕೊಡ್ತೀರಾ ಒಂಜಿ ಪೊರ್ಜಿ ಬಾರಿ ಕರೆಕ್ಟ್ ಬರೀತಾರೆ ಜಾರ್ದೆ ಪೆರರ್ದೆ ಕ್ವಿಂಟೆಲ್ ಮಾಯಿ ಸುಗ್ಗಿ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಲ್ ಅಣ್ಣ ಅವ್ರು ವಾಲಂಟಿಯರ್ಸ್ ಇತ್ತಾರ ತುಳು ತಿಂಗಳು ವಾಲಂಟಿಯರ್ಸ್ ಇತ್ತಾರ ವಾಲಿಬಾಲ್ ಗೊಬ್ಬದ ಗೊಬ್ಬದಕ್ಲ ಅವ್ರು ನೆಟ್ಟಿದ ಅವ್ನು ಮಲ್ಪಿ ಇರ್ಬೇಕ ವಾಲಂಟಿಯರ್ಸ್ KFC ದೇರಡಲ್ ಮೆಂಬರ್ ಇತ್ತಾರ ವಾಲಿಬಾಲ್ ಒಂಜಿ ಪಟೋಬಲೆ ಇರಗೊಂಜಿ ಮಲ್ಲ ಸಲಾಮು ಯಮನಕ್ಕ ಏರ್ ಯಮುನಕ್ಕನ ತುಳು ತಿಂಗಳು ಬಾರಿ ಸರಿ ಇಟ್ಟೆ ಬರೀತಿನಾರು ಯಮುನಕ್ಕ ಆ ರಿಲೇಟ್ ಆರ್ನ ಟೀಮ್ ನೇ ಫಸ್ಟ್ ಬರ್ತಿನತಿ ಅನ್ನಂದು ಮಾತಾ ವಿಭಾಗಡ್ಲ ಉಲ್ಲೇರಾರು ಖಂಡಿತವಾದ್ಲ ಅವು ಯಮುನಾ ನದಿ ಅತೆ ಅಂಚ ಪರಪುಡೆಟ್ಟೆ ಅಭಿನಂದನೆ ಬೊಕ್ಕ ಕಾರ್ಪೊರೇಟ್ ಪ್ರೈಸ್ ಆರ್ ಪಾಪ ದೆತ್ತೊಂಡ್ರೆ ಬರ್ತೀನಿ ಈ ರೆಂಚಾಲ್ ಪರ ಬಲ್ಲಿತ್ತಿದ್ದಾರೆ ನನೊಂಜಿ ಗುಂಟೋಗ್ ಸುತ್ತದ ಬಲ್ಪ ರೆಂಡುಗೆ ಮಾಸ್ಟರ್ ಗುಂಟೋಗ್ ಏತ್ ರೌಂಡ್ ಸುತ್ತಾರೆ ಕೇಳಿ ಕರ್ಣಣ್ಣ ಗುಂಟೋಗ್ ಸುತ್ತುದು ಗುಂಟ ಪತ್ತೊಂದು ಬಲ್ಪೋಡ ಖಾಲಿ ಬಲ್ಪೋಡ ಮಾಜಿ ಸದಸ್ಯರಾಯನ ಜಸಿಂತ ಡಿಸೋಜಾ ಮೇರೆ ನಮ್ಮೊಟ್ಟಿಗೆ ಜೊತೆ ಆದ್ಯಾರು ಮೇರೆಗೆ ಮಾತೆ ಸೇರಿನ ಬರೋ ಸಲ್ಮೆ ಸಂದಾಯ್ತ ಮಲ್ಪ ವೇದಿಕೆಗೆ ಬರೋಡೊಂದು ವಿನಂತಿ ಮಾಡ್ತಂದಿಲ್ಲ ವೇದಿಕೆ ಬತ್ತದ ಬರೋಡೊಂದು ವಿನಂತಿ ಅವಳು ಮಿತ್ ಸ್ಲ್ಯಾಪ್ದ ಮಿತ್ತಿಡ್ತುಲೆಗೆ ಅವನ್ಜಿ ಲ್ಯಾಡ್ರಿಡ್ ಈ ವರ್ಷೋಗ್ಲ ತರ್ಪಲ್ ಕಟ್ಟದು ನೇರ ಪ್ರಸಾರ ಮಲ್ ತೊಂದಿಲ್ಲೇರು ತುಳುನಾಡು ವಾರ್ತದ ಕ್ಯಾಮರಾಮನ್ ಅಕ್ಷಯ್ ಮಾಸ್ಟ್ರೆ ಈ ಒಂದು ಕೂಟಕ್ಕೂ ವಿಶೇಷమైన ಸಹಕಾರ ಕೊಡ್ತಿನಗಳು ಜೋಗ್ಲಿಗೆ ದಾದಾಂಡಾಲ
ಆನಂದಾಂಡ ಪ್ರಥಮ ಚಿಕಿತ್ಸೆ ಕೊರ್ರೆ ಕಲ್ಲಮಣ್ಕೂರು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದ ಸಿಬ್ಬಂದಿಗಳು ನಮ್ಮಟ್ಟುಕೊಲ್ಲೇರು ಜೋಗ್ಲೆ ತಾಲ ಆವರ ಬಲ್ಲಿ ದೇವರ ದಯಟ್ಟು ಪುರ್ನುಡು ಬೈದಿನ ಜೋಕುಲು ಪುರ್ನುಡೆ ಇಲ್ಲ ಬೋಪಿಲೆ ಕಾವಡು ಅಂಡಾರು ಸೇವೆ ಮಲ್ಪರೆ ಕಾಂಡಾಡಿ ದಿಂಚಿ ನಮ್ಮಟ್ಟು ಕೊಲ್ಲೇರು ಬಯ್ಯ ಮುಟ್ಟಲ ನಮ್ಮಟ್ಟು ಉಪ್ಪೇರು ಅಗಲೆಗ್ಲ ಈ ಜಾಗದ ಸರ್ವಶಕ್ತಿನ ಆಶೀರ್ವಾದ ಅನುಗ್ರಹ ಉಪ್ಪಾಡು ಪಂಪಿನ ಪ್ರಾರ್ಥನೆಯನ್ನು ಈ ಪೊರ್ತರು ಮಾಡ್ತಂದಲ್ಲ. ಡೆನಿಸ್ ಡಿಸೋಜ ಒಂದು 8 ವರ್ಷದ ಕ್ಲೇಗ್ ನೇರೆ ನಮ್ಮಟ್ಟು ಕೊಲ್ಲೇರು ಡೆನಿಸ್ ಡಿಸೋಜ ಉದ್ಯಮಿಲು ಅಲ್ಲ ಮೂಲ ರೇಖೆಯಲ್ಲಿ ಇರುವರ್ದು ಮಿತ್ತದ ಆಂಜೋಕ್ಲೆಗ್ ನಿಟೋಡಿ ಕಾನದ ಕಲ್ಲಮಣ್ಕೂರು ಕಾನದ ಡೆನಿಸ್ ಡಿಸೋಜ ನಮ್ಮಟ್ಟು ಕೊಲ್ಲೇರು KFCದ ಪರವದಾರಿಗೆ ಮೋಕೆದ ಉಡು ಉಡಲ್ದ ಸ್ವಾಗತ ಅರ್ತಿ ಬಿಟ್ಟಿದ ಸ್ವಾಗತ ಮಾಡ್ತಂದಲ್ಲ. ಅಗ ಅಣ್ಣ ಇರುವ ವರ್ಷದ ಮಿತ್ತದ ಆಂಜೋಕಲು ಗುಂಟೊಗು ಸುತ್ತದು ಬಲ್ಪುನ ಸ್ಪರ್ಧೆ ಉಂಡು ಇಡಬಲ್ಲೆವೇ ಗುಂಟೊಗು ಸುತ್ತದು ಬಲ್ಪುನ ಸ್ಪರ್ಧೆ ಆಂಜೋಕ್ಲೆಗ್ ಮಿತ್ತ ಚಾವಡಿದ ಬಲತಾಮರ್ಗಿಲ್ಡ್ ನಡುತ್ತೊಂದುಂಡು ಗುಂಟೊಗು ಸುತ್ತದು ಬಲ್ಪುನ ನನ್ನ ಗುಂಟೊನ್ ಪಲ್ಪು ಹರ್ಚಿ ಗುಂಟೊನ್ ಪಾತ ತಿರ್ಗುನು ಕಾಲಿ ಆತೆ ಅಣ್ಣ ಅಂಚಿನ ವಾಲಿಬಾಲ್ ನಡ್ತೊಂದುಂಡು ಸುರುವಾಡು ವಾಲಿಬಾಲ್ ಗಂಟೆ ಹಲೋ ಅಣ್ಣ ಒಂದೊಂದು ಥ್ರೋ ಬಾಲ್ಗೆ ಒಂದು ಪುದರ್ ಕೊರ್ಪಿನಾಗ್ಲು ಬಾಕಿ ಉಂಡತ್ತ ಪಂಜವಳು ಕೊರ್ತುಜರಾ ಹೆಂಗಿನ ನಲ್ಪುನೆ ಹಾಕಲು ಪೋತ್ಲ ಪುದರ್ ಏರ್ಲ ಹೊರ್ತಿದ್ಯಾರ ಅಕಡೆಲ್ಲ ಕೊರ್ಲೆ ಆತ ಪುದರ್ ನನ್ನ ಆಕಡೆ ಟೀಮ್ ಕೊರ್ತೇರಿಗೆ ನಾನೆಲ್ಲ ಉಂಡು ಅನ್ಕೆ ಉಂಡು ಕೊಡ್ತೀರ ಕೊರ್ತೇರೆ ಅವೇ ಮೂಲೆಂಗ್ಲೆ ನೆರಿಯರ್ ಮರ್ರೆ ನನ್ನ ಇತ್ತೆ ಕೊರ್ರೆ ಇಜ್ಜಿ ನನ್ನ ಅರ್ಧ ಗಂಟೆ ತೊಲ್ಲ ಕೊರ್ನ ಮಾತ್ರ ಬಕ್ಕಜ್ಜಿ ಗುಂಟಗು 10 ನಿಮಿಷ ಅಣ್ಣ ಅವಳು ಇಪ್ಪುನ ಜವಾನ್ಯರೇ ಕೆಬಿ ಕೊರ್ಲೆವರ 10 ನಿಮಿಷದೊಲೈ ಥ್ರೋ ಬಾಲ್ಗೆ ಪುದರ್ ಕೊರ್ನಾಗ್ಲೆ ಮಾತ್ರ ಬಕ್ಕ ಇಜ್ಜಿ ಅವೇನು ಬಕ್ಕ ಗೊಬ್ಬ ಅವರೇ ಸುರು ಮಲ್ಪುನು ಅಂಚೆನೆ ವಾಲಿಬಾಲ್ ಈ ಸಾರಿ ವಾಲಿಬಾಲ್ಗೆ ಟೀಮ್ ಬೈದ್ನಾಗಲ್ಲ KFC ಸರ್ವೋದಯ ಓಂಕಾರ್ ಕಲ್ಲಮಡುಕೂರು ಫ್ರೆಂಡ್ಸ್ KK ಫ್ರೆಂಡ್ಸ್ KP ಫ್ರೆಂಡ್ಸ್ ಲವ್ಲಿ ಸ್ಪೋರ್ಟ್ಸ್ ಕ್ರಿಕೆಟರ್ಸ್ ಲವ್ಲಿ ಇರುವ ವರ್ಷದ ಜವಾನ್ಯರ್ ಬಲ್ಲೆಂಡ NPC ಬಲೆ ಗುಂಟೊಗು ಸುತ್ತದು ಬಲ್ಪರೆ ಇರುವ ವರ್ಷದ ವಿತ್ತದ ಜವಾನ್ಯರು ಗುಂಟೊಗು ಸುತ್ತದು ಬಲ್ಪರೆ ಗುಂಟೊಗು ಏತು ಸುತ್ತೋಡು ಬಂಡ ರೆಫ್ರಿ ಮುಲು ವಿಸಿಲ್ ಬಾಡಿ ನೆಟ್ಟಲ್ಲ ನಿಗಳು ಸುತ್ತೊಂದೆ ಪೋಡು ಒಂಜಿ ಸುತ್ತು ರಡ್ಡು ಸುತ್ತು MPP ಎಲ್ಲ ತಿರ್ಗನೆಗಳು ಪದ್ಧತಿ ನೋಡಿ ಬಿ NFC KP ಫ್ರೆಂಡ್ಸ್ ಮಂಜನ ಬೈಲ್ ಫ್ರೆಂಡ್ಸ್ ಯಂಗ್ ಸ್ಟಾರ್ ಓಂಕಾರ್ ಎ ಆನಲ್ಕೆ SPC 10 ಸುತ್ತು ತಿರ್ಗೋಡ್ಗೆ ಅಣ್ಣ 10 ಸುತ್ತು ಮಾತ್ರ ಕಂಪಲ್ಸರಿ ವಾಲಿಬಾಲ್ ಪುದರ್ ಕೊಡ್ತೇರು ರೆಡಿ ಔಟ್ ನಿಗುಲು 10 ಸುತ್ತು ರೆಡಿ ಆರ್ಡ ನಿಕುಲು ಮೆಲ್ಲ ತಿರ್ಗಿ ಎರಡು ವಿಷಯ ಏನಾಗ್ಬಿಡು ಬಂಡ ನಿಕುಲು ಮುಲ್ ತಿರ್ಗೊಂದೆ ಪೋರು ಅಕುಲು ಬಲ್ತ್ ಮುಟ್ಟು ದಿಪ್ಪೇರು ಅಂಡೆ 10 ಸುತ್ತು ಸ್ಪೀಡ್ ತಿರ್ಗದ ವೈತ್ ಬಾಲ್ ಪೋಡು ಅವಳು ನಮ್ಮ ಜವನ ಇರುತ್ತದೆ ಅಡೆಗ ಅಣ್ಣ ಓಂಕಾರ್ ಬಿ ಕಲ್ಲಮಡುಕೂರು ಫ್ರೆಂಡ್ಸ್ ವಾಲಿಬಾಲ್ ದಾಡೆ ಇತ್ತೆ ಪೋಡಾಗಲು ನಲ್ಲ ಬೈಜ್ಜರ ಓಲ್ ಬರ್ಪುನು ಎರಡಲ್ಲ ಒಂಜಿ ಟೀಮ್ ಬತ್ತಂಡ ಬೊಕ್ಕೊಂಡ್ ಟೀಮ್ಗೆ ವಾಕೌಟ್ ಕೊರ್ರೆ ಆಪುಂಡತೆ ಒರಿ ಬತ್ತನ ಬಕ್ಕೋರಿ ಒಯ್ಪಾರೆ ಆಪುಂಡ ಅತ್ 10 ಜನ ವಾಕೌಟ್ ಕೊರ್ರೆ ಅವು ಆಪುಂಡು ವನಸ್ಮಾಲ್ ಬೆರದಾನ್ನ ಬರ್ವೇರು ಇಜ್ಜಪ್ಪ ಏರ್ಲ ತೋಜೊಂದಿಜ್ಜೇರು ಕಲ್ಲಮಡುಕೂರ್ದಕುಲು ತೋಜೇರ ಆಹಾ ಕಂಡ ಬಿಡ್ದು ಬಿದೆ ಖಂಡಿತ ಓದ್ತಿಜೇರಾಗಲು ಜೋಕುಲು ಅಣ್ಣ ಜೋಕುಲು ಮಸ್ತ್ ಇಜ್ಜಿ ಬಲ್ಲೆ ಅವಳು ಅಕುಲು ಕಂಬ ಸುತ್ತುದು ತರ ತಿರ್ಗುಡು ಓಡಾಡಿ ಬಲ್ ತೊಂಬರ್ವೀರು ರೆಡಿ ಆತೇರು ದಯದಿ ಓಂಕಾರ್ ಬಿ ಬಕ್ಕ ಕಲ್ಲಮಡುಕೂರು ಫ್ರೆಂಡ್ಸ್ ದಾಖಲು ಬರೋಡಾಡಿ ಓಲ್ಲೇರು ಹೀರೆಗಲ್ಲ ತೋಜುವರ ಇಜ್ಜಿ ಓಂಕಾರ್ ದಕಲು ತೋಜೊಂದಿಜ್ಜೇರು ಡ್ರೆಸ್ ಚೇಂಜ್ ಮಲ್ಪರಿ ಬಿಡಿ ಹೋಗ್ತಾರ ಕಲ್ಲಮಡುಕೂರು ಫ್ರೆಂಡ್ಸ್
ಅದು ಅವ್ಳು ಎರಡಲ್ಲಿ ಇತ್ತಂಡಾಗ್ಲೇ ಕೊಂಚ ಕಾಲ್ ಮಲ್ತಿದ್ದಲ್ಲವ ಅಂದು ನಂಬರ್ ಮಿನಿ ಕೆಲಸ ಬರ್ತದೆ ಮೂಜಿನ ಮ್ಯಾಚ್ ಮಲ್ಪಲೇನ ಮೂಜಿನ ಮ್ಯಾಚ್ ಆಗಲು ಬರ್ಪೆ ಬಂಡೇರು ಮೂಜಿನ ಮ್ಯಾಚ್ ಓದುಲೆ ಓ ನಿಟ್ಟೋಡಿಲ್ಲ ಆ ಕಲ್ಲ ಮುಡ್ಕುರ್ದಾಗಲು ರೆಡಿ ಆತೇರು ಬೈದರ ಓಂಕಾರ್ ಬತ್ತೇರ್ಗೆ ಬತ್ತೇರು ಬತ್ತೇರ್ಗೆ ಲೆಫ್ಟ್ ಬತ್ತೇರು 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 ಲೆಫ್ಟ್ ಲೆಫ್ಟ್ ಓಂಕಾರ್ದಾಗಲು ದಯಲ್ ಅಣ್ಣ ಅಣ್ಣ ಓ ರಂಜಿತ್ ರಂಜಿತ್ ಅಣ್ಣ ಅವಳು ಅಣ್ಣ ಏರ್ಲ ನಡುಟ್ಟು ಇಚ್ಚಿ ಬರೋ ಚೆನ್ನ ಬಲ್ತೊಂದು ಬರ್ತ್ನಾಗ ಕಾರ್ ತಡಿಕೆ ಬುಡ್ದು ನಾಳೆ ಹೆಚ್ಚು ಕಮ್ಮಿ ಬಲ್ತೊ ನೋಡ್ಸಿ ಓಂಕಾರ್ದಾಗಲು ಬತ್ತೇರು ಬತ್ತೇರೆ ಶುರು ಮಲ್ಪಲೇನ ಬೇಗ ರೆಡಿ ಆಯ್ರು ಅಣ್ಣ ಪ್ರಜ್ವಲ್ ಅಣ್ಣ ಒಂಚೂರು ಬೇಗ ಬಾಲೆ ಅಣ್ಣ ಮಸ್ತ್ ಬರ್ತ ಕಾಪಾಯರಲ್ಲೇ ಆ ಕಂಡೊಡಿತೇನೆ ಜೋಕುಲು ವನಸು ಮಲ್ಪರತ್ತೇನೆ ವನಸು ಮಲ್ತು ಬರೋಡು ವನಸ್ ಮಲ್ಪರ ಬಾಕಿ ಪುನಸುಲು ಪೋದು ವನಸ್ ಮಲ್ಪಲೆ ಏ ಓ ಅಣ್ಣ ಪಣ್ಯಕ್ಕೆ ಏನು ಜನಿಕ್ ವನಸು ಮಲ್ತು ಗಟ್ಟಿಡು ವನಸು ಮಲ್ತು ಬಲ್ಲೆ ಬಕ್ಕೊಂಜಿ ಪದ ಬಾಡುಂಡು ಪೊರ್ಲುಡು ನಲಿಪುಲೆ ಅಲೆ ಇತ್ತ ಮೂಲ ಗೂಟಕ್ಕೆ ಸುತ್ತುದು ಸ್ಪರ್ಧೆ ಶುರು ಆತಡು 10 ಸುತ್ತು ತಿರುಗದು ಬಲ್ತೊಂದು ಬರ್ಬುಡಂಚಿನ ಸ್ಪರ್ಧೆ ಅಣ್ಣ ಇಟ್ಟು ತರದೇರ್ ಕುಜ ತರ ತಿರುಗುಡಿತೆ ಅಂಚಿಂಚಿ ಬಲ್ತೇಡ ಬಾರಿ ಭಂಗ ಆಪುಡು ನಿಧಿ ನಾಡುನಾ ಐಸ ಮೇರೆಗೆ ಸುತ್ತದ ಅಭ್ಯಾಸ ಉಂಟು ಕಂಬ ದಯಪಲ್ಲೆಗೆ ಆರು ಪೋಪುನ ಬೇಲವು ಪಲ್ಲೆ ಶಾಮಿ ಅನ್ನೋದತ್ತ ಅಂಚಣ್ಣ ಕರ್ಮದ ಒಂಜಿ ನಿಧಿ ದಿಕ್ಕರ ಬಾಕಿಂಡು ಒಂಜಿ ಕೊಪ್ಪರಿಗೆ ದಿಕ್ಕರ ಬಾಕಿಂಡು ನಮ್ಮೊಟ್ಟಿಗೂ ಆಯ್ಕಳ ಪದ್ಮನಾಭ ದಾಸರು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಓಂಕಾರ ಕಲ ಮುನ್ಕೊಂಡು ಬರ್ತೀರಿ ನನ್ನೊಂದು ಕಲ ಮುನ್ಕೊಂಡು ಫ್ರೆಂಡ್ಸಾ ಅಣ್ಣ ಓ ಅವೊಂಜಿ ನಿಧಿ ಕೊಪ್ಪರಿಗೆ ಕೊಪ್ಪರಿಗೆ ಅತೆ ಮೂಲು ಒಲ್ಪೊಂಡಿಗೆ ಎಕ್ಕಡೆ ಬಂಡೇರು ಅಲ್ಲ ಅವಳ ಪೊಣ್ಣು ಉಂತೋನಿ ಆಯ್ತ ಮೇಲ್ಡೆ ಓಂಕಾರದಕ್ಕೂ ಬೈದೇರು ಆಯ್ತ ಮೇಲ್ಡೆ ಉಂತೊಂದೇರೆಂದು ಕಾರ್ದ ಅಡಿಟ್ಟುಂಡು ನಾಡ್ರಿ ಅಡ್ಡ ತಿಕ್ಕೊಂಡು ಅವು ತಿಕ್ಕೋಡು 3 ಗಂಟೆ ಬಕ್ಕ ತಿಕ್ಕಂಜೇಡ ತಿಕ್ಕಂಡು ಆಪುಜಿ ಬಕ್ಕ ಆಪುಜಿ ಅವು ಅತಿತನ ನಾವು ಅಡಿಗೆ ತಾರ್ದು ಬೋರೆ ಚಿತ್ತ ಅವು ಬಕ್ಕ ರಾವು ಕಾಲ ಅತ್ತ ಬಕ್ಕ ಆಪುಜಿ ಅವು ಇತ್ತೇನೆ ತಿಕ್ಕೋಡು ಆಯ್ನಾದ್ ಬೇಗ ನಾಡಾಡು ಅನೇ ನಾವು ಈಡ್ಸ ಕಂಬ ಸುತ್ತದ ಎಕಡೆ ಬಲ್ತೀನಿ ಈಡ್ಸ ಓವು ಈಡ್ಸ ಫೈನಲ್ ಹೋಯ್ತಾ ಕಂಬ ಸುತ್ತದ ಬಲ್ಪುನ ಫೈನಲ್ ನನ್ನೊಂದು ಈಡ್ಸುಂಡುಗೆ ನನ್ನೊಂದು ಈಡ್ಸು ಅಂದ್ ಒಂಜಿ ಇಡ್ಸ ನನ್ನೊಂದು ಇಡ್ಸುಂಡು ಎರಲ ಇತ್ತೆರಡ ಜವನ್ ಇರ್ಬೋಲೆ ಐನ ಬೇಗ ಇರುವ ವರ್ಷದ್ದು ವಿತ್ತಿದ ಜವನೇರು ಓಂಕಾರ ಬಿ ಕಲ್ಲ ಮುಡ್ಕುರು ಫ್ರೆಂಡ್ಸ್ ವಾಲಿಬಾಲ್ ದಡೆಗೆ ಉಲ್ಲೇರ ಓಂಕಾರ ದಕಲು ಉಲ್ಲೇರು ಕಲ್ಲ ಮುಡ್ಕುರು ದಕಲು ಹೊಡೆಯರು ಕಲ್ಲ ಮುಡ್ಕುರು ಫ್ರೆಂಡ್ಸ್ ಏರ್ ನಾವು ಉಲ್ಲೇರು ಓಂಕಾರ ದಕಲು ಉಲ್ಲೇರು ಕಲ್ಲ ಮುಡ್ಕುರು ಫ್ರೆಂಡ್ಸ್ ಏರ್ನ ಉಲ್ಲೇರ ಅಂದ್ ಕೈದೇರ್ತೇರು ಎರಡನೇ ಮ್ಯಾಚ್ ಓಂಕಾರ್ಲ ಕಲ್ಲ ಮುಡ್ಕುರು ಫ್ರೆಂಡ್ಸ್ ರಡ್ಡೆ ಮ್ಯಾಚ್ ಎರಡನೇ ಮ್ಯಾಚ್ ಕಲ್ಲ ಮುಡ್ಕುರು ಫ್ರೆಂಡ್ಸ್ ಏರ್ ನಾನು ಒಂಚೂರು ಕೇಳಲೆಗೆ ಅಣ್ಣ ಕಳ್ಳ ಮುಡ್ಕುರು ಫ್ರೆಂಡ್ಸ್ ಹಾಕಲು ಕಂಡೋಡುಲ್ಲೇರ ಹೊರ ಕೈದೇರ್ಪಿಲ್ಲ ಅಣ್ಣ ಕಲ್ಲ ಮುಡ್ಕೂರು ಫ್ರೆಂಡ್ಸ್ ಉಲ್ಲೇರ ಉಲ್ಲೇರ ಅಣ್ಣ ಓಂಕಾರ ದಕಲು ವೈದ್ಯರು ಹಾಕಲ್ಲ ಆ ಟೀಮ್ ನನ್ನೊಂದು ಇಡ್ಸುಂಡು ಅಣ್ಣ ಬೇಗ ರೆಡಿ ಬಾಲ್ ಪ್ಲೇ ಶುರು ಬಾಲ್ ಪ್ಲೇ ಕಂಬ ಸುತ್ತು ನೆಕ್ಸ್ಟ್ ವಾಲಿಬಾಲ್ ಗೆ ಬಂಗ ಪುಡಿಸಿಂಡ ಎಲೆ ಜೋಕುಲು ವನಸು ಬೋಲಮ್ಮ ವನಸು ಮಲ್ತು ಬಲ್ಲೆ ಬಕ್ಕ ನಲಿಪುಲೆ ವನಸು ಬೋಲೆ ಬಾಕಿ ತಿನ್ನಕಲು ವನಸು ಬೋಲೆ ಕಲ್ಲ ಮುನ್ಕೂರ್ ಫ್ರೆಂಡ್ಸ್ ಹಾಕುಲು ಏರನ್ನ ಹೊರ ಬಲ್ಲೆ ಇಸ್ನೆಂಜ ವಾಕೌರ್ ಕೊರ್ಪುನ ಮೂಲು ಮಕ್ಕಳು ಉಲ್ಲೇರು ಓಂಕಾರ ದಕುಲು ಏತು ಬರ್ತಾರೆ ದಿಂಚ ಕಾಪುನು ನಿಗ್ಲೇನು ಓಂಕಾರ ಬತ್ತಾತನಿ ಕಲ್ಲ ಮುಡ್ಕೂರ್ ದಕುಲು ಕಲ್ಲ ಮುಡ್ಕೂರು ಫ್ರೆಂಡ್ಸ್ ದಾಖಲು ಐನಾತ್ ಬೇಗ ವಾಲಿಬಾಲ್ ಕೋರ್ಟ್ ದಡೆ ಬೋರ್ಡ್ ಬಂಡಿಗೆ ಏನೊಂದು ಉಲ್ಲೇರು ಖಾಲಿ ನನ್ನ 2 ನಿಮಿಷದ ಕಾಲಾವಕಾಶ ಗೊಬ್ಬು ನೈಟ್ ಉಲ್ಲೇರ ಗೊತ್ತುಜಿ ಅವಲ ಗೊಬ್ಬು ನಡತೊಂದುಂಡು ಐಟೆ ಉಲ್ಲೇರ ಗೊತ್ತುಜಿ ಅಣ್ಣ ಜೋಕುಲ್ ನಡುಟ್ ಪೋಚರ್ ಉಲ್ಲೇರ್ಲ ದಯದೀದ ಜೋಕುಲು ಕಂಡದ ಮಿತ್ತಬಹುದು ವನಸು ಮಲ್ಪೋಡು ಬೊರ್ಲಬಹುದು ವನಸು ಮಲ್ಪುಲೆ ವರ್ಷಲ್ ತುಲೆ 2 ನಿಮಿಷ ಮಾತ್ರ ಕಾಲಾವಕಾಶ ಕಲ್ಲ ಮುನ್ಕೂರ್ ಫ್ರೆಂಡ್ಸ್ 10 ಜನ ವಾಕ್ ಓವರ್ ಕೊರ್ಪನ್ ಬನೊಂದು ರೆಫ್ರಿ ಇತ್ತೆ ದಾದಲ್ಪುನು ಗೊತ್ತುಜಿ ಆಯೋಜನೆ ಮಲ್ನ ಕಡೆಗೆ ನೋಡು ವನಸ್ ಮಲ್ತೊಂದುಲ್ಲೇರ ಕೈದರ್ ಪ್ಲಾನ್ ವನಸ್ ಮಲ್ತೊಂದು ಇತ್ತರಡಲ್ಲ ಅಣ್ಣ ಕಲ್ಲ ಮುಡ್ಕೂರು ಫ್ರೆಂಡ್ಸ್ ಹಾಕಲು ಓಲ್ಲೆತ್ತ ನನಗೆ ಕೈದೇರ್ಪೋಡು ಉಲ್ಲೇರ ಕೈಲಜ್ಜಿ ಕಾರ್ಲಜ್ಜಿ
ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್. ಅಲ್ಲೇ ನಿಧಿ ತಿಕ್ಕಡಿಗೆ ಕೊಪ್ಪರಿಗೆ ತಿಕ್ಕಡಿಗೆ ಓಲು ಅಲ್ಲ ಬಟ್ಟೆಗೆ ಸ್ಟೇಜ್ಗೆ ತೂಕ ಅವ ಅನ್ನ ತೂಕ. ಕಂಬ ಸುತ್ತನ ಫೈನಲ್ಸ್ ವಿಭಾಗ 4 ಜನ ಉಳ್ಳೇರು. ಸುರುತ್ತ ಇಡ್ಸಿಡ್ ಅರುಣ್ KFC ರಡ್ಡೆ ನಮ್ದು ಮಹೇಶ್, ರಡ್ಡೆ ಇಡ್ಸಿದ ಪ್ರಶಾಂತ್ ಬೊಕ್ಕ ದಿವಾಕರ್, ದೇವ್ ಕುಮಾರ್ 4 ಜನ ಐನತ್ತು ಬೇಗಡೆ ಬೋರ್ಡು ಫೈನಲ್ಸ್ ನಡಬರೆ ಉಂಡು. ಕಂಬ ಸುತ್ತನೆಟ್ಟು ಫೈನಲ್ಸ್ ಅರುಣ್ KFC, ಮಹೇಶ್, ಪ್ರಶಾಂತ್, ದೇವ್ ಕುಮಾರ್. ಕಲ್ಲಮುಡ್ಕೂರು ಲಾಸ್ಟ್ ಕಾಲ್. ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್. ಅನ್ನ ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್ ಇಚ್ಚಾರಾ ಲಾಸ್ಟ್ ಕಾಲ್ ವಾಕವರ್ ಕೊರ್ಪುನಾ ನಿಗುಲು ಬೊಕ್ಕ ಬರ್ತದೆ ಎಂಗುಲು ಅವಲಿತ್ತ ಮೂಲಿತ್ತ ಅಂದ್ ಬಂಡಕ್ಕೆ ಏನ್ ರೆಜ್ಜಿ ಹೊರ ವಾಕವರ್ ಕೊಡ್ತೇವೆ ಬೊಕ್ಕ ವಾಕವರೇ. ನನ್ನ ಕಾಪಾರ ಆಪುಜಿ ವಾಲಿಬಾಲ್ದಾಗಲೇ ಗಮನ ಹೋಗು. ನನ್ನ ಕಾಪಾರ ಆಪುಜಿ ಹೊರ್ತು ನಮಕ್ 5 ಗಂಟೆ ಒಳಗೆ ಆ ಓಡ್ಬುರ ಅಂಚೆ ಅದು ಕಾಪಾರ ಆಪುಜಿ ಈಗ ಶುರು ಮಲ್ಪ್ಲೆ ಅನ್ನ ಎಕಡೆ ರಿಲೇಕ್ಲಾಕಲು ಟೀಮ್ ಕೊರ್ದು ಕ್ಯಾನ್ಸಲ್ ಮಲ್ದೇರು ದಾದಲ್ಪ ನಿತ್ತಲ ನೆಕ್ಕಲ ಅಂಚನೆ ಆಪುಡ ಎಕಡೆ ರಿಲೇಕ್ಲ ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್ ಟೀಮ್ ಕೊರ್ದು ಇತ್ತೇರು ಆದ್ರೆ ಬೊಕ್ಕ ಟೀಮ್ ಬೈಜಿ ಕ್ಯಾನ್ಸಲ್ ಆತನು ನಿಕುಲ್ ಕಾಪಾರ ಬೋಡ್ಜಿ ಹೋಗ್ಕರ್ ಕೊರ್ಲೆ ಲೆತ್ತ ಬಂದ್ಬಿಡತೆ ಮೈಕ ಕೇಡು ಜನರ ಅಕಲೆ ಕೆಬಿ ಜಿಂದ ಒಂದಾವು ಕೆಬಿಂಡ ನೆಕ್ಸ್ಟ್ ಟೀಮ್ ಉಂಡು ಲೆಪ್ಲೆ ಕಲ್ಲಮುಡ್ಕೂರ್ ಲಾಸ್ಟ್ ಕಾಲ್. ಅಣ್ಣ ಓಂಕಾರ ದಗ್ಲೋರ ಕೋರ್ಟ್ದುಲೆ ಬಲೆ ಅಣ್ಣ ಅಕಲ್ ಒಂದು ಪನ್ಪುನೆಡ್ಡೆ ಓಲ್ ಇತ್ತಂದ ಇಜ್ಜಿಂದು ಪ್ರಶಾಂತ್ ಉರ್ವ ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ದಾಕಲ್ನ ಟೀಮ್ ಇಜ್ಜಿಂದು ಬಂಡೆರಡೆ ಓಂಕಾರ ದಗ್ಲು ಇರ್ತೆ ಓಂಕಾರ ದಗ್ಲು ಕೋರ್ಟ್ದುಲೆ ಬತ್ತೇರು ಶುರು ಮಲ್ಪಿ ಅತ್ತ ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್ ಓಂಕಾರ ಕೊರ್ಲೆ ಬೇರೆ ಮ್ಯಾನ್ ಲೆಪ್ಪುಲೆ ಅದ ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್ ಅಣ್ಣ ಓಂಕಾರ ಫ್ರೆಂಡ್ಸ್ ದಾಕಲ್ ಉಳ್ಳೇರು ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ದಾಕಲ್ ಉಳ್ಳೇರಾ ಓಂಕಾರ ಏಲ ಓಂಕಾರ ಬಿ ಅತಿ ಈತಲೆತ್ತ ಮೂಲೆಲ್ಲೇರ್ ಮಾರ್ರೆ ಕಲ್ಲಮುಡ್ಕೂರ್ ಬಿ ದಾಕಲ್ ಉಳ್ಳೇರು ಕೈದೇರ್ ಬತ್ತರು ಉಳ್ಳೇರಿಗೆ ಮೂಲೆಲ್ಲೇರ್ ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್ ಅಕಲ್ ಜೋಕುಲಂದು ಬಿದೆ ಹೊಂದಿದೆ ಅಂದು ಪೋಡ್ಕೇಡಿ ಮೊಗಲ ಓಂಕಾರದ ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ದಾಕಲ್ ಉಳ್ಳೇರ ಓಂಕಾರ ದಗ್ಲು ಬಲೆನ್ನ ಕಲ್ಲಮುಡ್ಕೂರು ಫ್ರೆಂಡ್ಸ್ ದಾಕಲ್ ಕೈದೇರ್ ಪುಲ್ಲೆ ಓಲೇರಿ ಅಲೆಂಬುಲು ಕೋರ್ಟದ ಉಲೈಡ್ ಉಳ್ಳೇರು ಕೋರ್ಟುದಲೆ ಬತ್ತು ಉಂತೊಂದೇರಿತ್ತೆ ಅಣ್ಣ ಜೋಕುಲು ಬರಿಗ ಬಲನ್ನ ಏ ಜೋಕುಲೆ ಓನ ಬರಿಗ ಬಲ ಬರಿಗ ಕಂಬ ಸುತ್ತದ ಬಲ್ಪನ ಫೈನಲ್ಸ್ ವಿಭಾಗ ಶುರುವಾತಡು. ಫೈನಲ್ಸ್ ವಿಭಾಗಡು 4 ಜನ ಉಳ್ಳೇರು. ಶುರು ಬತ್ತಿನ 2 ಜನಕ್ಕೆ ಈ ಒಂಜಿ ಫೈನಲ್ಸ್ ವಿಭಾಗಡಿ ನಾವು ದಿಕ್ಕರುಂಡು. ಕ್ಯಾಪ್ಟನ್ ಮೇಲೆ ಕಲ್ಲಮುಡ್ಕೂರ್ ಅಲ್ಲೇ ಬಿಡ್ತಾರೆ ನಿಟ್ಟೋಡಿ ಬಿ ಕ್ಯಾಪ್ಟನ್. ಒಂದು ಏರ ಬಲಿಪುನು ಏರೆಗ ಲಾಭ ಅಂದವ್ವೆ ಎದುರು ಬಲ್ತ ಪೋಯಿನ ಬೂರುನು ಎದುರು ಬಲ್ತ ಪೋಯಿನ ಬೂರ್ವೆ ಫಸ್ಟ್ ಬರ್ಪೆ ಐಕ್ಯ ಬಂದ್ಬಿಡತ್ತೆ ನಿಧಾನವೇ ಪ್ರಧಾನ ಅಂದ್ ಪವಿತ್ರ ಹೋಟೆಲ್ದ ಭಟ್ರು ವೇದಿಕೆ ಬರೋಡು. ಪವಿತ್ರ ಹೋಟೆಲ್ದ ಭಟ್ರು ಥ್ರೋ ಬಾಲ್ಗೆ ಟೀಮ್ ಬರ್ತನ ಲಾರ್ಡ್ಸ್ ಪಾಡುನಾ ಥ್ರೋ ಬಾಲ್ ದ ಟೀಮ್ ಬೈದು ನನಗೆ ಏನೊಂದುಲ್ಲೇರು ಅಮೂಲ್ ಕಲ್ಲಮುಡ್ಕೂರ್ ಫ್ರೆಂಡ್ಸ್ ಬಕ್ಕ ಓಂಕಾರ ಕಲ್ಲಮುಡ್ಕೂರ್ ನಡುಟ್ಟು ಬೈದೇರ ರಡ್ಡ ವಾಲಿಬಾಲ್ ಮ್ಯಾಚ್ ಶುರು ಆತಂಡು. ಅನ್ನ ಜೋಕುಲು ಅವಳು ಗುಂಟು ಕೊಂಡಂತೆ ಎಪ್ಪೋಡ್ ಚೆನ್ನ ಐತಡಿ ಕರ್ಬ ಉಂಡು ಅವು ಬೊಂಡದ ಹೊಟ್ಟೆ ಹೋಲ್ದೀತಿನ ಅಲ್ಪ ಕರ್ಬ ಉಂಡುಂದೆ ಲೆಕ್ಕ. KFCದ ಶಿವಾನಂದೆ KFC ಸದಸ್ಯ ಶಿವಾನಂದ ಇತ್ತನ ಇಡಬಾರ್ದು ಒಂಜಿಗಳಿಗೆ KFCದ ಶಿವಾನಂದರ್ ವಾಲಿಬಾಲ್ ಕೋರ್ಟ್ದ ಬರೀಟ್ ಗೊಬ್ಬುನ ಜೋಕುಲು ಒಂಚೂರು ತೂವಲ್ಲೆ ದಯಪಂಡ ಬಾಲ್ ಒಂಚಿ ಬೋಪುಡು ಮೊಕುಲು ಒಂಚಿ ಬಲ್ತೊಂಬ ಬರ್ಪೇರೆಂದು ಗೊತ್ತು ನಿಕುಲು ಜೆತ್ತಿತ್ತಾರೆ ಡೈಟೆ ಓ ಅಣ್ಣ ಆ ವಾಲಿಬಾಲ್ ಅಲ್ಪ ಜೋಕುಲು ಎಲ್ಲೆಲ್ಲ ತಿಂಚಿ ಬಲ್ಲಣ್ಣ ಪೂರ ಅಂಚಿ ಬೋಲೆ ಅಂತೆ ಪೂರ ಪಿರಬಲೆ ನನ್ನ ಅಂಚಿಡ್ ಗೊಬ್ಬಲೆ ಬೋಲೆ ಜೋಕುಲೆಗೆ ಬಂದ್ಪುನು ಎಲ್ಲೆಲ್ಲ ಜೋಕುಲು ಇಂಚಿ ಬಲ್ಲೆ
15 ಪಾಯಿಂಟ್ ಒಂದು ಸೆಟ್ ಮ್ಯಾಚ್ ಮಾತ್ರತೆ. ಹಲೋ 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 ಮಾಸ್ಟರ್ನ ಪ್ರಶ್ನೆ ಮುಗಿಂಡ ನಲ್ಲಜ್ಜ ಓ ಪ್ರಶ್ನೆಗೆ ಏನು ಅಂತೀರಿ ಮಾಸ್ಟರ್ ಮುಗಿಂಡ ಅಣ್ಣ ಕೆಸರ್ ದಕ್ಕೋಚ್ಚ ಅಣ್ಣ ವಾಲಿಬಾಲ್ ಗೊಬ್ಬೊಂದು ಪುನಗ ಒಂಜಿ ಮಾರ್ಗೆಲಿದ್ದು ಮೂಲು ಕಲ್ಲ ಮುಂಡ್ಕೂರು ಓಂಕಾರ ಒಂಚೂರು ಬಾರಿ ಬೀಗಡೊಲ್ಲೇರು ಮತ್ತೆ ಲೀಡ್ ಇಡ್ಲೊಲ್ಲೇರು ಅಣ್ಣ ಆ ಹಲೋ ಹಲೋ ಜೋಕುಲು ಮಾತೆರ್ಲೈತೆ ಪಿಲ್ಲಿನ ಅಲಿಪುನ ಒಂಜಿ ಕಾರ್ಯಕ್ರಮ ಉಂಡು ಪಿಲ್ಲಿನ ಅಲಿಕೆ ಏರು ಪೊರ್ಲು ಮಲ್ಪೆರು ಅಕಲೆಗೆ ಪ್ರೈಸ್ ಉಂಡು ಇತ್ತೆ ವರ ನಲಿಪೋಲಿ ಇತ್ತೆ ವರ ನಲ್ತಿನ ಅಕಲೆ ನೋಟು ಮಲ್ತು ದೀಪ ಎಂಕುಲು ಏರು ಲಾಪುಂಡು ಆಂಡಲ್ ಲಾಪುಂಡು ನಲ್ಪಡು ನಡ್ತಿನ ಬರಿ ದೀಪ ಏರಿಂದು ರಡ್ಡಿನ ಮುಂಡದೆ ಒಂದು ಆಟಗೆ ಒಂದು ಪೊಣ್ಣು ಒಣಸದ ಪ್ಲೇಟ್ ಡ್ರಮ್ ಫುಲ್ ಆತನು ತಿರ್ತೆ ಪಾಡ್ಲೆ ಎಂಕುಲ್ ದೆಪ್ಪ ಓಲೋಲ್ ದಕ್ಕೊಡ್ತಿ ಒಣಸದ ಪ್ಲೇಟ್ ವಾಲಿಬಾಲ್ ನೆಕ್ಸ್ಟ್ ಮ್ಯಾಚ್ ಓಂಕಾರ್ ಎ ಯಂಗ್ಸ್ಟರ್ ರೆಡಿ ಆದಿ ಅಣ್ಣ ಬಲ್ಲು ವೈಪು ನಾಕಲು ಎತ್ತು ನಂಡ ಪುದಾರ್ ಗೊರಲಿ ಮೋಲು ಓಂಕಾರ್ ಎ ತಂಡಲ ಬಲ್ಲು ವೈಪು ನಾಕಲು ಟೀಮ್ ಇತ್ತಿ ನಾಕಲು ಪುದಾರ್ ಗೊರೋಡು ಬಂಡಿಗೆ ನಂದುಲ್ಲೇರು ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆಡು ವಾಲಿಬಾಲ್ ಒಣಸ್ ಮಲ್ತದ ಬಲ್ಲುನ ಟೀಮ್ ಪುದಾರ್ ಗೊರಪು ನಾಕಲು ಗೊರೋಡು ಇತ್ತೆ ಅದು ಬೇಗ ಮುಗಿಪುನಂಚಿನ ಕಾರ್ಯಕ್ರಮ ಮಾಡಲ್ಲ ಎಂಗಲು ಓಂಕಾರ್ ಫ್ರೆಂಡ್ಸ್ಲ ವಾಲಿಬಾಲ್ ನೆಕ್ಸ್ಟ್ ದ ಟೀಮ್ ನೆಕ್ಸ್ಟ್ ಮ್ಯಾಚ್ ನೆಕ್ಸ್ಟ್ ಕಾಲ್ ಕೊರ್ಲೆ ವಾಲಿಬಾಲ್ ದ ಒಣಸದ ಪ್ಲೇಟ್ ಡ್ರಮ್ ಫುಲ್ ಆತನು ಅಲ್ಪನೆ ತಿರ್ತು ಪಾಡ್ಲೆ ಓಲೋಲ್ ದಕ್ಕೊಡ್ತಿ ಒಣಸ ಪ್ಲೇಟ್ನು ಸ್ವಚ್ಛತಾ ನಮ್ಮ ಮಲ್ಪೋಡು ಜಾಗ್ರತೆ ಮಲ್ಪಲೆ ಅಣ್ಣ ವಾಲಿಬಾಲ್ ದ ನೆಕ್ಸ್ಟ್ ದ ಕಾಲ್ ಲೆ ಪ್ಲೇ ಹಲೋ ಹಲೋ ಥ್ರೋ ಬಾಲ್ಗೆ ಪುದಾರ್ ಗೊರಪು ನಾಕಲು ಆಯ್ನಾದ್ ಬೇಗ ವೇದಿಕೆ ಕೈತಲು ಬರೋಡು ಖಾಲಿ 5 ನಿಮಿಷದ ಟೈಮ್ದ ಲೈವ್ ಥ್ರೋ ಬಾಲ್ ಏರ್ ಪುದಾರ್ ಗೊರಪೆರ ಪೊಡಿಂಜೋಕುಲು ರಪ್ಪ ಬದ ಪುದಾರ್ ಗೊರಡು ಬಕ್ಕ ಬತ್ತಂಡ ಥ್ರೋ ಬಾಲ್ ಇಜ್ಜಣ್ಣ ಗೇಮ್ ಬೇಗ ಮುಗ್ಗಿಂಡು ಮಾಸ್ಟರ್ ವಾಲಿಬಾಲ್ ದ ನೆಕ್ಸ್ಟ್ ಮ್ಯಾಚ್ ಲೆ ಪ್ಲೇ ಪುದಾರ್ ನೆಕ್ಸ್ಟ್ ಮ್ಯಾಚ್ ಟೀಮ್ ಓ ವಾಲಿಬಾಲ್ ನೆಕ್ಸ್ಟ್ ದ ನೆಕ್ಸ್ಟ್ ಅಬ್ಬಬ್ಬಬ್ಬಬ್ಬ ಏನಿದು ಓ ಹಲೋ ಹಲೋ KFC ಬಕ್ಕ ಸರ್ವೋದಯ ದಾಖಲೆ ವಾಲಿಬಾಲ್ ದಾಖಲೆ ರೆಡಿ ಔಟ್ ಪನ್ನೊಂದುಲ್ಲೆ KFC ಬಕ್ಕ ಸರ್ವೋದಯ ಉಲ್ಲರತೆ ಉಲ್ಲೆರ ಸರ್ವೋದಯ ದೊಕ್ಲು ಇತ್ತರೆ ಕಡೆ ಸರ್ವೋದಯ ದಾಖಲೆ ಒಲ್ಲೆತ್ತನೆ ಕೈದೇರ್ ಪುಲೆ ನೆಕ್ಸ್ಟ್ ಮ್ಯಾಚ್ ವಾಲಿಬಾಲ್ ಸರ್ವೋದಯ ಸ್ಟಾರ್ಸ್ ಲಾ ರೆಡಿ ಆದಿ ವಾಲಿಬಾಲ್ ಬಿಡ್ತಾಡೆ ಬರೋಡು ಉಲ್ಲೇರು ಸರ್ವೋದಯ ದೊಕ್ಲು ಉಲ್ಲೇರು KFC ದೊಕ್ಲು ರೆಡಿ ಅಲ್ಲನೋ ಸರ್ವೋದಯ KFC ಉಲ್ಲೇರು ಕಲಮನ್ಕೂರ್ 7 ಬಲನ ಬಲ ಮುಲ್ ರಿಪೋರ್ಟ್ ಮಲ್ ಪ್ಲೇ KFC ಬಕ್ಕ ಸರ್ವೋದಯ 8-10 ಕಲಮನ್ಕೂರ್ 8 ಓಂಕಾರ್ 10 ಓಂಕಾರ್ 11 ಕಲಮನ್ಕೂರ್ 8 ಅದ KFC ದಕ್ಲು ಅಡೆ ಬೋಲ್ ವಾಲಿಬಾಲ್ ದಕ್ಲು ಎಲ್ ಪ್ಲೇಯರ್ ನಕ್ಲು KFC ದ ಅಡೆ ಬೋಲ್ ರಿಪೋರ್ಟ್ ಮಲ್ ಪ್ಲೇ KFC ಬಕ್ಕ ಓಂಕಾರ್ KFC ಬಕ್ಕ ಸರ್ವೋದಯ ದಕ್ಲು ಬರ್ತೀರಿ KFC ದಕ್ಲು ರೆಡಿ ಪ್ಲೇ ನಿಗುಲು
9-12. Kalamunkur 9. Omkar 12. Thirteen 9. 13-9. ಜೋಕ್ಲೆ ತುಲೆ ಬಾರಿ ಬೊರ್ಲ ಗಂಟಿಗೆ ಏಡು ನಲ್ತಿನ ಪಿಲಿಕ್ ಇನ್ನ ಮುಂಡು ಆನೆಲೆಗ್ಲುಂಡು ಪೊಂಡಲೆಗ್ಲುಂಡು ಅವೇ Omkar 13. ಭಾರಿ ಪೊರ್ಲುದ ಪಿಲಿನಲ್ಕೆ ನಮ್ಮ ಜವನೇರ್ನ Last point, Omkar. Last point. ಭಾರಿ ಪೊರ್ಲುದ ವಾಲಿಬಾಲ್ ಮ್ಯಾಚ್ ಆವೊಂದುಂಡು ಓಂಕಾರ್ಲ Omkar Kalamunkur friends. Omkar A. Youngster. ఆ స్టెప్ పుర సరియావడు పొంజోకులు నలిపోత నలిపికే సోకుండు స్టెప్పుల బుర్రావడు అటు పొండు బార్సోకు నల్తోండు కొంచెం ఎల్లే పొండు బార్సోకు నలిపుండు Omkar dakul kaadondulleru. పిలిత మూలు స్టెప్పుల తూందుల్లేరు ಒಂದಿತ ನೋಟ್ ಮಲ್ಪನ ಕುಲಿಯರಿಂದ ಅವಡು నోటు మలతోందుల్ల ఇంకులు ಒಂದು ಟ್ರಯಲಾ ట్రాలత్ నలిపునే రడ్డు దిక్కుద పిలికులు పొంజోకులు నేటి రడ్డు పిలికులు దిక్కుద అయితోర్తు ఆ బజ్జి ಒಂಜಿ ಎಲ್ಲೆ ಬಿಲ್ಲಿ ಒಂಜಿ ಮಲ್ಲ ಬಿಲ್ಲಿ ಬತ್ತನ ಪಿಲಿನಲ್ಕೆ ತೂಲೆ Omkar A la. ಒಂಜಿ ಮಲ್ಲ ಬಿಲ್ಲಿ ಬತ್ತನಿ Young friends la. ದಾದಾಡಿಗೆ ಅವಳು ಓಂಕಾರ್ Omkar A. ಓಂಕಾರ್ ಏ ತಗ್ಲನಾ Omkar ready undu. Young friends follow. ಅನ್ನ ನಲ್ಪುನ ಜೋಕುಲು ಮೂಲು ಮಿತ್ತ ಚಾವಡಿದ ಎದುರ್ದ ಪುನಿಟ್ಟ ನಲ್ಪೊಡ್ಚಿ ಆಯ್ನ ಅಂಚಿ ನಲ್ಪುಲೆ Omkar A la. Youngster la. ಅಲ್ಪ ಥ್ರೋ ಬಾಲ್ಗೆ ಕೋರ್ಟ್ ರೆಡಿ ಉಂಡ ತ್ರೋಬಾಲ್ ಕೋಟ್ ರೆಡಿ ಉಂಟು ಮಾಸ್ಟ್ರೆ ಅಂಜಂಡ ಸುರೇಖ ಟೀಮು ಬ್ಯಾಂಡ್ ದಕಲು ಸುರೇಖ ಬಕ್ಕ ಟೀಮು ಬ್ಯಾಂಡ್ ದಕಲೆಗಳ ಬಕ್ಕ ರಕ್ಷಿತ್ ಮುಕುಲ್ ರೆಡ್ಡಿ ಅವಡು ಸುರೇಖ ಬಕ್ಕಾರ್ನ ಟೀಮುಲ ರಕ್ಷಿತ್ ಬೇರ್ನ ಟೀಮುಲ ಅಲ್ಲ ಅಣ್ಣ ನೇ ಅವಳು ಪುನಿಟ್ಟು ಅಂತಂದು ಪೋಯಿ ಸತಿಲ್ಲ ಇಂಚೆನೆ ಬ್ಯಾಕ್ ಪಲ್ಟಿ ಪಾಡ್ರೆ పోదు ಒರಿ ಕೈ ಫ್ರಾಕ್ಚರ್ ಮಲ್ತೊಂದೆ ನಿಗುಲು ಆಯ್ನತ್ ಬ್ಯಾಕ್ ಪಲ್ಟಿನ ಅವಳು ಪಾಡೊಚ್ಚಿ ಕಲ್ಪೊಡ್ಚಿ ಪೋಯಿ ಸತಿಲ್ಲ ಒರಿ ಅಂಚೆನೆ ಪಲ್ಟಿ ಪಾಡ್ದು ಕೈ ಬೋಲ್ತೊಂದೆ डीजे चूर कमी दी पर अमूल बात यार शिव ಅಲ್ಲ ಅಣ್ಣ ಪೋಯಿ ಸತಿ ಕೈ ಬೋಲ್ತೊಂದಲ್ಲ ಈ ಸತಿ ಅಂಚೆನೆ ಮಲ್ಪರ ಬಿದರ್ದರ ತೈರ್ ಆದಿ ಅದು ಥ್ರೋಬಾಲ್ ದ ಸುರೇಖ ಟೀಮು ರಕ್ಷಿತ್ ಏರುಲ್ಲೇರು ಸುರೇಖ ಟೀಮ್ ದಕುಲೆ ಸುರೇಖ ಉಲ್ಲೇರ ಅಲ್ಪ ಅಂತ ಇಲ್ಲ ಕಾಂಡ ಪುನೀಟ್ ಉಲ್ಲೇರಾರು ರಕ್ಷಿತ್ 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 ಉಲ್ಲೇರ ಕೈದರ್ಪುಲೆ ಏರಮ್ಮ ರಕ್ಷಿತ ರಕ್ಷಿತ ಅವ್ರು ರಕ್ಷಿತನ್ ವಾಡ್ದನ ರಕ್ಷಿತ ದಿಪ್ಪು ಥ್ರೋಬಾಲ್ ಪೊಂಜೋಕ್ಲತೆ ಅಂಜೋಕ್ಲಿ ಪರಿಜ್ಜತೆ ಅಂದ ಆಗೊತ್ತು ಜಾ ಅಂಜ ನಾವು ರಡ್ ಜನಕ್ಕೆ ಒಟ್ಟುಗೌಡು ಓಲ್ಲೆ ಕೈದರ್ ಪಡೋರ ರಕ್ಷಿತ ಟೀಮ್ ಸುರೇಖ ಕೌಲ್ಲೇರ ಸುರೇಖ ಟೀಮ್ ಸುರೇಖ ಬಕ್ಕ ಟೀಮ್ ರಕ್ಷಿತ ಥ್ರೋಬಾಲ್ ಸುರೇಖ ಅಕ್ಕ ಉಲ್ಲೇರ ಟೀಮು ಥ್ರೋಬಾಲ್ ಪುದರ್ ಕೊರ್ತಿನ ಸುರೇಖ ಅಕ್ಕ ಉಲ್ಲೇರ ಥ್ರೋಬಾಲ್ ಪುದರ್ ಕೊರ್ತಿನ ಸುರೇಖ ಅಕ್ಕ ಉಲ್ಲೇರ ಕೈದರ್ಪೋಡು नेक्स्ट मैच सरोदय ए ला. ರಕ್ಷಿತ ಉಲ್ಲೇರ Kalamunkur. ರಕ್ಷಿತ ಉಲ್ಲೇರ ಅಣ್ಣ KFC ದಗ್ಲು ಒಲ್ಲರಣ್ಣ ಓಲೇರು ರಕ್ಷಿತ ಅಬಲಣ್ಣ ವಾಲಿಬಾಲ್ ಒಲ್ಲಣ್ಣ ಉಲ್ಲೇರು ಪೋಲೆ ಐನಟ್ ಬೇಗ ಕಲ್ಲಮುನ್ಕೂರು ನಿಡ್ಡೋಡಿ ಗ್ರಾಮಸ್ಥರಿಗೆ ಮಾತ್ರ ಗೊಬ್ಬರ ಅವಕಾಶ ಮಸ್ತ್ ಜನ ಪರವೂರ್ದೋಗ್ಲು ಬೈದಿರು ಮಾತ ಬತ್ತಿನ ಬಿನ್ನಿರಿಗೆ ಸಲ್ಮೆ ಸಂದಾಯಿತ ಮಲ್ಪ ಅಂಚನೆ ಪರವೂರ್ದು ಬೈದಿರು ಪಿದೇವಡು ದುಬೈದು ಮಸ್ಕತ್ ಬತ್ತಿನ ಉಳ್ಳೇರು ಅಕ್ಲೆಗ್ಲ ಈ ಕ್ಯಾಬ್ಸದ ಪರವಾದ ಸಲ್ಮೆ ಸಂದಾಯಿತ ಮಲ್ಪ
ಜೋಕುಲ ನಿಕ್ಲೆ ಎಕ್ಕಡು ವರ ಬಂಡ ದಾದ ಗೊತ್ತು ವಾಲಿಬಾಲ್ ನಿಕ್ಲು ಜತ್ತೊಂದು ಪೋಡ್ಚಿ ದಯಪಂಡ ಮಲ್ತೊಂದು ಬತ್ತೆಡ ನಿಕ್ಲ ಬೆರಿಕೆ ಕಾರ್ದಿವೇರು ನಿಕ್ಲು ಅಂಚಿ ಐನಾತ್ ಅಂಚಿ ಬೋಲೆ नेक्स्ट मैच KFC कलमंडूर सरोजया ये ಬತ್ತಿನ ಗಣ್ಯರು ಮಾತೆಲ್ಲ ಭೋಜನದ ಸ್ವೀಕಾರ ಮಲ್ಪಲೆ ಒಣಸು ದಯಕೊಂಡ ಒಣಸದ ಒಂದೇ ಸಮಸ್ಯೆ ಆಪುಂಡು ಅಲ್ಪ ಮಾತೆಲ್ಲ ಸ್ವೀಕಾರ ಮಲ್ಪಲೆ ಗೊಬ್ಬುಂತೂಲೆ ಬಯ್ಯ ಮುಟ್ಟ ಉಂತುದು ನಮಕ್ ಸಹಕಾರ ಕೊರ್ಲೆ ಮಾತ ಥ್ರೋ ಬಾಲ್ ದಾಡೆದ ಇದು ಪೋಡು ಥ್ರೋ ಬಾಲ್ ದಾಡೆಗೆ ರೆಡ್ ಟೀಮ್ಲ ಪೋಡು KFC कलमंडूर ला ये नेक्स्ट मैच वॉलीबॉल ನಿಡ್ಡೊಡ್ದಾಗಲಿಗೆಲ್ಲ ಥ್ರೋ ಬಾಲ್ ಗೊಬ್ಬು ಜೇರ್ತಾನ ಪಿರಬ ಒಂದುಲ್ಲೇರು ಪಂಚಾಯತ್ ಸದಸ್ಯರಾಯಿನ ನಮ್ಮ ಅಗರಿದ ಆಶಲತ್ ಶೆಟ್ಟಿ ನಮ್ಮ ಒಟ್ಟಿಗೂ ಜೊತೆಯಾದೇರು ಮಾತಾ ಮೂಲ್ ಸೇರಿದಿನ ಪರವಾದ ಆಶಲತಾಕ ಎಂಗಳು ಸಲ್ಮೆ ಸಂದಾಯಿತ ಮಲ್ಪ ಆರು ವೇದಿಕೆಗೆ ಬರೋಡು ಒಂದು ವಿನಂತಿ ಮಲ್ತೊಂದುಲೆ AB ಎಂದು ಪಂತೋಡೆ ಕಾಡು ಎಂಗಲೇ ಒಂಜೆ ಮೂಲ್ ಬೈದ್ರು ಅಲ್ಲ ಥ್ರೋ ಬಾಲ್ಗೆ ವೇದಿಕೆಗೆ ಬರೋಡು ರೆಫ್ರಿ ನಗುಲ್ ರೆಡಿ ಆಗ್ತೇರಿ ಸುರೇಖ್ ಅಕ್ಕ ಟೀಮ್ ಸುರೇಖ್ ಅಕ್ಕಲ್ಲ ಟೀಮ್ ರಕ್ಷಿತ್ ಅಕ್ಕಲ್ಲ ಅದೇ ಮಾಸ್ಟರ್ ಮೂಲ್ ವಾಲಿಬಾಲ್ ಕ್ಲೀನ್ ಆಗುಂಡು ನನ್ನ ಥ್ರೋ ಬಾಲ್ ಅವಲಂಜಿ ಬೇಗ ಸುರು ಮಲ್ತು ನೆಡ್ಡೆ ಎತ್ತಂಡು ಆಯ್ನತ್ತು ಬೇಗ ನಮಕ್ಕೆ ಮುಗಿಪೋಲಿ ಥ್ರೋ ಬಾಲ್ಗೆ ಪುದರ್ ಕೊರ್ತಿನ ಆಯ್ತು ಎ ಬಕ್ಕ ಬಿ ಇಜ್ಜಿ ರೆಡ್ ಟೀಮ್ ಇಜ್ಜಿ ಒಂಜೆ ಹೋಯ್ತು ಯಾಕಡೆ ಥ್ರೋ ಬಾಲ್ ಕೊರ್ನಿ ಆಯ್ತು ಎ ಬಕ್ಕ ಬಿ ರೆಡ್ ಇಜ್ಜಿ ಒಂಜೆ ಟೀಮ್ ಸುರೇಖಕ್ಕನ ಒಂಜಿ ಟೀಮ್ ರಕ್ಷಿತರ್ನ ಸುರುಟ್ಟು ಕೊಬ್ಬುನ ಐದು ಬಕ್ಕ ಬೇತಲ್ಲ ಉಂಡು ಮೂಲು ಲೈನ್ ದ ವಾಲಿಬಾಲ್ ಕೋರ್ಟ್ ತಲ್ಪ ಲೈನ್ ದ ಬಿರೋನ್ ತೋಡ್ ಬಿರಾ ತುಲೆ ಒಂದು ಮೂವಕ್ಕೆ ಬಂಡ ಎಕಡೆ ದಿಂಚ ದೊಂಡೆ ಬಿಚ್ಚದ್ ಬಚ್ಚಿನೆಕ್ ಎಂಗೋ ಕೊಕ್ಕ ಕೋಲದ ವ್ಯವಸ್ಥೆ ಮಲ್ದೇರು ದಾದಾಂಡ್ ಬೊಂಡದ ಮಲ್ದಿಡು ಅಂತ ತಂಪಂಡಲ್ಲ ಚೂರ್ ಬಿರೋನ್ ತೋಡು ಈರು ವನಸು ಮಲ್ಪನ ಎಡ್ಡ ತೋಜುಂಡು ಅದೇ ಎರಡು ಒನ್ನೋಡು ನಮ್ಮೆ ಅಣ್ಣು ಈ ಇಂಚ ಪೋಯಡ ಬಲ್ತೊ ಬರ್ಪೇರ್ ಮೆ ಅಂಚಿವು ನಮಕ್ ಲೈತ ಸಹಕಾರ ಕೊರ್ನ್ಯಾರು ನಮ್ಮ KFCದ ಸದಸ್ಯೆ ರಾಗಣ್ಣೆ ಮೇರೆ ನಮಕ್ KFCಗೆ ಏಪೋಗಲ ಆ ವಿಷಯ ಪರವಡ್ದು ಕೊರ್ದು ಸಹಕಾರ ಕೊಡ್ತೀರಿ ಮಾತ ಸೇರಿನ ಪರವಾರದಾಗಿ ಸಲ್ಮೆ ಸಂದಾಯಿತ ಮಲ್ಪ ಮಾಸ್ಟ್ರೆ ಹಲೋ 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 ಕೇಂಡೆ ಓ ಒಂದೊಂದು ಮೂಲಂಜಿ ಮೇರಿ ಡಿಸೋಸ್ ಆಪಂಡು ಒಂಜ ಉಳ್ಳೇರು ಮೇರಿ ಡಿಸೋಸ್ ಆಪಂಡು ಕುವೈಟ್ ಪೋಪುನಾರು ಫ್ಲೈಟ್ ಕ್ಯಾನ್ಸಲ್ ಮಲ್ತು ತೆರಿಗೆ ಒಂದು ಕೇಸರ್ದ ಗೊತ್ತುವರೆ ಅರೆ ಒಡೆ ಬೋಡು ಓ ಒಡೆ ಪೋರೆ ಕುವೈಟ್ ಅಡೆ ಪೋಪುನಾರು ಫ್ಲೈಟ್ ಕ್ಯಾನ್ಸಲ್ ಮಲ್ತಿದ್ದು ಈ ಒಂದು ಕೇಸರ್ದ ಗೊತ್ತುವರೆ ಒಂದು ತೆರಿಗೆ ಅವು ಅಭಿಮಾನ ಅತೆ ಕೆಸರ ಕಂಡು ಯಾಲ ತೂರು ಕೆಸರ ಕಂಡು ಇಂಟೊಂದು ತೂರು ಬರ್ತಾರೆ ಒಂದು ದೇರತ ಕೊಯ್ಟ್ ಹಿಡಿದು ಮಲ್ಲ ಕೆಸರ ಅರೆ ಗೊತ್ತುಂಡು ಅರೆ ಗೊತ್ತುಂಡು ಕೈ ಕೆಸರ ಆದ್ರೆ ಬಾಯಿ ಮೊಸರು ಪಕ್ಕ ಕೊಯ್ಟಿಗೆ ಹೋಗುನು ಅವೆಟ್ಟೆ ಕೆಲ ಪೆಲಿ ನಲಿಪುವ ಪೆಲಿಕುಲು ಒಟ್ಟಾರೆ ಕೈದೇರ್ಪುನ ಸರಿಯಾಗಿ ಕೆಲವು ಸ್ಟೆಪ್ಪುದು ಒಂದುಲ್ಲೇರು ರಡ್ಡು ಪೆಲಿಕುಲ ಕಡ್ತಿಕ್ಕಿದ ಪಂಚಾಯಿತಿ ಸದಸ್ಯರೈನ ಮಾಜಿ ಉಪಾಧ್ಯಕ್ಷರೈನ ಸುಂದರ್ ಪೂಜಾರಿ ನಮ್ಮ ಒಟ್ಟಿಗೆ ಜೊತೆ ಆದೇರು ಮಾತಾ ಮೂಲ್ ಸೇರಿದ ಪರವಾದ ಅರೆ ಸಲ್ಮೆ ಸಂದಾಯಿತ ಮಲ್ಪೆ ಆರು ವೇದಿಕೆಗೆ ಬರೋಡಂದು ಏನು ವಿನಂತಿ ಮಲ್ತಂದಿಲ್ಲ ವೇದಿಕೆದ ಆಸನ ಸ್ವೀಕಾರ ಮಲ್ಪೊಡಿರು ಹಿರಿಯಡೆ ಬರೋಡು ದೂರ ತುಂಡ ಪುರ್ಲತ್ ಸುಂದರಣ್ಣ ಮಾಜಿ ಪಂಚಾಯತಿದ ಉಪಾಧ್ಯಕ್ಷರಾದಿತ್ಯನಂಚಿನ ಸುಂದರಣ್ಣೇರು ನಿಡ್ಡೋಡಿ ಬೈದೇರು ಆರು ಮುಡಾಯ ಕರೆಕ್ಟ್ ಉಲ್ಲೇರು ಅಂಚ ಪಡ್ಡಾಯ ಕರೆಕ್ಕಿಲ್ ಎತ್ತೊಂದು ಉಲ್ಲೇರು ದಯದೇದು ವೇದಿಕೆ ಹೊರ ಬತ್ತು ಬೋಲೆ ಎಂದು ಅಧ್ಯಕ್ಷರು ಬಂಡಿ ಬಕ್ಕ ಬರೋಡೆ ಆಪುಂಡಿಟೇಗೆ KFC ಅಧ್ಯಕ್ಷರು ಬಾರಿ ಉಂಟು ಹಲೋ ಓ ಮ್ಯೂಸಿಕಲ್ ಚೇರ್ ಉಂಡುಗೆ ಅವು 8 ವರ್ಷದ ಕ್ಲೆಕ್ಕೆಲ್ಲಿ ಓ ಬಂಡಾರೆ ಥ್ರೋ ಬಾಲ್ ತಗಲು ನಲ್ಲ ಬೈಜೇರು ಥ್ರೋ ಬಾಲ್ ತಕ ಮೂಲ ಎಡ್ಡೆ ಹಂಗಿ ಬಾರ್ದು ಅಂತ ಒಂದೇರು ಸುರೇಖಕ್ಕ ಜಪ್ಪನೈಟ್ ಉಂಡು
సురేఖక్కన టీంలో రెడీ ఉండు, రక్షిత మేరన టీంలో రెడీ ఉండు. రెడీ ఉండా ఆ ఒక బైచేరు ముల్ రెఫరీ నాకు ಪ್ರಕಾತ್ಕುಲ್ ದೇರು ಅಕ್ಕಲೇకపోಡಿ ಅಪ್ಪನ ಕೆಸಾರ್ ಗಂಡ ಹೊಟ್ಟೆ ಕೋರ್ಟ್ ತಡೆ ಬತ್ತಂಡ ಮಾತ್ರ ರೆಡಿ ಉಳ್ಳೇರಿಂದ ಅರ್ಥ ಅಲ್ಲ ದಯದೀಗ ಮನೆಗಳು ಕೋರ್ಟ್ ತಡೆ ಬೋಲೆ ಹೊರ ಬೋಲೆ ಕೋರ್ಟ್ ತಡೆಗೆ ಸುರೇಖಕ್ಕನ ಟೀಮ್ ಬಕ್ಕ ರಕ್ಷಿತ ಮೇರ್ನ ಟೀಮ್ ಕೋರ್ಟ್ ತಡೆ ಬೋರ್ಡ್ಗೆ ವಾಲಿಬಾಲ್ ಕೋರ್ಟ್ ತಲ್ಪ ತೋಚಿ ಮೂಲು ಅಣ್ಣ ಜೋಕುಲ ಎಕಡೆ ದಿಂಚ ಬರೋದಿಲ್ಲ ವಾಲಿಬಾಲ್ ಕೋರ್ಟ್ ತಲ್ಪ ಒಂಚೂರು ಪಿರ ಉಂತುಲೆ ತೂಪನ ಗುಲಾವಡೆ ಲೈನ್ ಇರ್ದಂತ ಮಸ್ತ್ ಪಿರ ಉಂತುಲೆ ವಾಲಿಬಾಲ್ ತಲ್ಪ ತೊಂದರೆ ಕೊರಡ್ಚಿ ನಮ್ಮೊಟ್ಟಿಗೂ ಕಟ್ಟಿಲ್ದ ಒಂಜಿ ಕ್ರಿಕೆಟ್ ಪ್ಲೇಯರ್ ಮುನ್ನೆ ನಮ್ಮೊಟ್ಟಿಗೂ ಜೊತೆ ಆದಿರು ಮೂಲು ಮಾತ ಸೇರಿದ್ರೆ ಪರವಾದ ಅವರಿಗೆ KFCದ ಪರವಾದ ದಯಪಂಡ ಎನ್ಫೀಲ್ಡ್ KPL ನಮ್ಮೊಟ್ಟಿಗೆ ಆರು ಮಸ್ತ್ ಗೊಬ್ಬುದಿರು ಅವರಿಗೆಲ್ಲ ಮೂಲು ಸೇರಿದ್ರೆ ಮಾತಾ ಪರವಾದ ಸಲ್ಮೆ ಸಂದಾಯದ ಮಲ್ಪೆ ಇರು ವೇದಿಕೆಗೆ ಬತ್ತದ ಆಸನ ಸ್ವೀಕಾರ ಮಲ್ಪಡು ಇರ್ನ ಪೊರ್ಲು ಎಂಕುಲ್ ತೂವೋಡು ಅಂಚ ಇರು ವೇದಿಕೆ ಬರಡು ಅಕ್ಕ ನಿಗುಲು ಕೋರ್ಟ್ ತಡೆ ಬತ್ತಂಡ ಮಾತ್ರ ಎಂಗ್ಲಾಗ ಗೊತ್ತಾಪು ನಿಗುಲು ಉಳ್ಳಾರಿಂದು ನಿಗುಲು ಅಲ್ಪನೆ ಉಂಟು ಎಂಗ್ಲಾಗ ಗೊತ್ತಾಪುಡು ಮಾಲಿಂಗೇಶ್ವರ ಕುಣಿತ ಭಜನ ಮಂಡಳಿದ ತರಬೇತಿ ಕೊರ್ಪುನಾರು ರಡ್ಡು ಟೀಮ್ಗಳ 2 ನಿಮಿಷ ಟೈಮ್ ಕೊರೊಂದುಲ್ಲ ಅಶೋಕ ನಾಯಕರು ಉಳ್ಳೇರಿಂದ ಸುದ್ದಿ ದಿಗುದು ಡೈರಿದು ವೇದಿಕೆ ಬರಡು ಬಂಡದು ಮೂಲು ಅಧ್ಯಕ್ಷರು ಪಂದೊಂದುಲ್ಲೇರು వనసుకు బాధ్యత నగలు ధైర్యం వనసు నడిపోడు వనసు నడిపోడు అన్న వాయినాట్ ಬೇಗ వనసు ಮುಗಿపోడు ನಿಕ್ಕುಲು ಕೆಸರ್ ದಕ್ಕೊನರ್ಚಿ ಕಣ್ಣಗೆ ಊರುಂಡ ಬಾರಿ ಬಂಗಾಪುಡು ಕೆಬಿತ್ತ ಉಲೈ ಬೋಂಡಲ ಬಾರಿ ಬಂಗಾಪುಡು ಇನಿ ಒಂಜಿ ದಿನ ಗೊಬ್ಬೊಲಿ ಎಲ್ಲ ಸಾಲ ಉಂಟನ್ನ ಕಟ್ಟಿಲ್ದ ಮುನ್ನನ ಒಟ್ಟಿಗೂ ಏರ್ನೊಟ್ಟು ಏರ್ಲ ಬತ್ತಲ್ಲ ಒಟ್ಟಿಗೆ ಬಲೆ ವೇದಿಕೆಗೆ ಥ್ರೋ ಬಾಲ್ ದ ಗೊಬ್ಬು ನೆಟ್ ಒಂಚೂರು ಚೇಂಜಸ್ ಇಷ್ಟೇ ಕಲ್ಲ ಮುಡುಕರು ಬಿ ಬಕ್ಕ ಮಮ್ಮಾಯಿ ಫ್ರೆಂಡ್ಸ್ ಕಲಸ ಓ ಬೊಂಬೈ ಫ್ರೆಂಡ್ಸಾ ಮಮ್ಮಾಯಿ ಮಹಾಮಾಯಿ ಫ್ರೆಂಡ್ಸಾ ಮಮ್ಮಾಯಿ ಫ್ರೆಂಡ್ಸ್ ಕಲಸ ಕಲ್ಲ ಮುಡುಕರು ಬಿ ಕಲ್ಲ ಮುಡ್ಕೂರು ಬಿ ಒಕ್ಕ ಮಹಾಮಾಯಿ ಕಲಸದ ಕುಲ್ಬಲನ್ನ ಅಕ್ಕ ನಕುಲತೆ ಅಣ್ಣ ನಕುಲತೆ KFC ಕಲ್ಲ ಸರ್ವೋದಯ ಎ ರೆಡಿ ಆದ ಮೂಲ ಬರೋಡು ಸರ್ವೋದಯ ಎಲ್ಲ KFC ದ ಕುಲ್ ವಾಲಿಬಾಲ್ ಗೆ ಬೋಲನ್ನ ವೈದ್ಯರ ಕೋಚ್ ಅವಳು ಮ್ಯಾಚ್ ಮುಗಿಯೊಂದು ಬರ್ತಂಡು ಜೋಕ್ಲೆ ನನ್ನ ಥ್ರೋ ಬಾಲ್ ಕೋಟ್ಲ ಇಜ್ಜಿ ನಿಕ್ಲೆ ಅಂಚಿಡ ಗೊಬ್ಬೊಡು ಒಕ್ಕ ಒಂದುರ್ದ ಅತ್ತ ಮ್ಯೂಸಿಕಲ್ ಚೇರ್ ಉಂಡ ದೇವು ಏತೆತ್ತ 12-9 ಓಂಕಾರ್ 12 ಥ್ಯಾಂಕ್ಸ್ ಕಟಿಲ್ದ ಕ್ರಿಕೆಟ್ ದಾರ್ ಸಂದೀಪ್ ಪೇರು ವೇದಿಕೆ ಬರಂದುಲ್ಲೇರು ಅಂಜನೆ ಮಾಲಿಂಗೇಶ್ವರ ಕುಣಿತ ಭಜನ ಮಂಡಳಿದ ತರಬೇತಿ ಕೊರ್ಪಿನಂಚಿನ ಅಶೋಕ್ ನಾಯ್ಕರ್ಲ ವೇದಿಕೆ ಬರಂದ್ರೆ ರಡ್ಜನಲ್ಲ ವೇದಿಕೆಗೆ ಎದ್ಕೊಂದುಲ್ಲರು ಇತ ಮೂಲು ಅಧ್ಯಕ್ಷರು ಕಲ್ಲಬುಡ್ಕೂರು ಬಿ ಬೊಕ್ಕ ಮೈ ಫ್ರೆಂಡ್ಸ್ ಬಲಕ ಥ್ರೋ ಬಾಲ್ ಮ್ಯಾಚ್ ಗೆ ಸುರುತ ಮ್ಯಾಚ್ ಕಲ್ಲಬುಡ್ಕೂರು ಬಿ ವರ್ಸಸ್ ಮಹಾಮಾಯಿ ಫ್ರೆಂಡ್ಸ್ ಆಕಲ್ ಬತ್ತೇರ ನಿಕಲ ಕಲ್ಲಬುಡ್ಕೂರು ಬಿ ಕಲ್ಲಬುಡ್ಕೂರು ಬಿ ತಗಲುಲ್ಲೇರು ಮಹಾಮಾಯಿ ಫ್ರೆಂಡ್ಸ್ ಬಲಕ KFC ದ ಅಧ್ಯಕ್ಷರಾಯನ ಮೇರೆ ಲಾಸ್ಟ್ ಪಾಯಿಂಟ್ ಬತ್ತಿಂಚಿ ಬಿನ್ನೆರೆಗೆ ಸಾಲ್ ಪಾಡ್ದು ಲಾಸ್ಟ್ ಪಾಯಿಂಟ್ ಸ್ವರ್ಣಿಕೆ ಕೊರ್ದು ಸ್ವಾಗತ ಮಾಡ್ಕೊಂಡು ನೆಕ್ಸ್ಟ್ ಮ್ಯಾಚ್ ತಂಡದ ನೆನಪುದ ಪರವಾದ ಒಂಜಿ ಎಲ್ಲಿ ಕಿರು ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದು ನೆಕ್ಸ್ಟ್ ಮ್ಯಾಚ್ ಸಾಕಾರ ಇಪ್ಪಾಡು ಪಂಡ ನಿಕಲ್ಡ ಬಕ್ಕೋರ ನಿಕಲ್ಡ ಭಿನ್ನ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದಿ ಪ್ಲೇ ನೆಕ್ಸ್ಟ್ ಮ್ಯಾಚ್ ಸೆಮಿಫೈನಲ್ ಥ್ರೋ ಬಾಲ್ ಚಕ್ರವರ್ತಿ ಶಿವಾಜಿ ವಿರುದ್ಧವಾದ ಕಲ್ಲಮುಂಡ್ಕೂರು ಎ ಎರಡು ಟೀಮ್ ದ ಪ್ಲೇಯರ್ಸ್ ರೆಡಿ ಆದಿ ಪ್ಲೇ ಅವು ಸೆಮಿಫೈನಲ್ ಇತ್ತ ಫಸ್ಟ್ ರೌಂಡ್ ಕ್ವಾರ್ಟರ್ ಫೈನಲ್ ಕಲ್ಲಮುಂಡ್ಕೂರು ಬಿ ಬೊಕ್ಕ ಮಹಾಮಾಯಿ ಫ್ರೆಂಡ್ಸ್ KFC ಕಲ್ಲಮುಂಡ್ಕೂರು ಸರ್ವೋದಯ ಟಾಸ್ ಗೆ ಬಲೆ ಎರಡು ಟೀಮ್ ದ ಗುಲಾಮ್ ಟಾಸ್ ಗೆ KFC ದ ವಾಲಿಬಾಲ್ ತಡೆ ಬರಡು KFC ದ ವಾಲಿಬಾಲ್ ಕೋರ್ಟ್ ತಡೆ ಬರಡು
ಸರ್ವೋದಯ ಏಲ ಕಲಂ ಅಗ ಬಲೆ ಕಲ್ಲಮುಡ್ಕೂರು ಬಿ ಬೊಕ್ಕ ಮಾಮಾಯಿ ಕಳಸ ಒಳ್ಳರಕ ಮಾಮಾಯಿ ಕಳಸ ಕೋಟುದುಲ್ಲೈ ಬಲೆ ಆತ ಅವರ ಟಾಸ್ಗೆ ಬಲೆ ಆ ಜೋಕುಲ್ಗೆಲ್ಲ ಪಿಲಿ ಅಂಡ ಪಿಲಿಟ್ ಪದ್ಯ ಬಾಡಂಚಿನ ವ್ಯಕ್ತಿ ನಗಲು ತೂಡು ಎಂಚ ಪದ್ಯ ಬಾಡುವೆರೆಂದು ಅವು ಸರಿಯಾ ಅಂಜ ತೋದು ಒಂದ ಪಂಡಗಲೆಲ್ಲ ಗೊತ್ತಾಪುಂಡು ಒಂದ್ ರಡ್ಡು ಪಿಲಿಕುಲ್ ತೆಗದ ಎಲ್ಲೆಲ್ಲ ವಾಲಿಬಾಲ್ ಗೊಬ್ಬನ ತೂಲೆ ಆ ದಂಡೆಡು ಕುಲ್ದಾರಣ್ಣ ಎಕಡೊಂಜಿ ರಟ್ಟು ಕಲ್ಲು ಮಗತ್ತಾರ ದಂಡೆದ ಜಾಗ್ರತೆ ಮಲ್ಬ್ಲೆ ಮಾಮಾಯಿ ಕಳಸದ ನೀకులు ಜಾಗ್ರತೆ ಮಲ್ಬ್ಲೆ ಮಾಮಾಯಿ ಥ್ರೋ ಬಾಲ್ ಗೊಬ್ಬುನ ಅಲ್ಪ ಕೆಲವು ಜವನೇರು ದಯದೇದು ಪುನಿಟುಲ್ಲೇರು ಓಲ ಜಾರ್ದ ಬೂರ್ನ ಅಪಿತಿಕ್ಕಲು ಬೂರ್ನು ದಯದೇದು ಜಾರ್ನ ಅಲ್ಪ ಎರಲ ಉಂಟೋಡ್ಚಿ ಐವನ್ ವಾಲಿಬಾಲ್ ಕೊಟ್ಟಿದ್ದಾರೆ ಬರೋಡ್ಗೆ ಇರು ಓ ಐವನ್ ಓ ದಾದಾ ಅಂಡ್ ಕಟ್ಟುನಂತೆ ಓ ಸರ್ವೋದಯ ಏ ವಾಲಿಬಾಲ್ ಕೊಡ್ತಾಡೆ ಬರೋ ಟಾಸ್ ಏ ಜೋಕ್ಲೆ ನಿಕ್ಲೆದಾದ ಕೆಲಸ ಮೂಲು ನಿಕ್ಲೆ ಕೋಟುದುಲ್ಲ ಹಿಡ್ದಾದ ಕೆಲಸ ಎಂಚ ಮಾಮಾಯಿ ಕಳಸದ ಕುಲಿಜ್ಜಾರಾ ಅಕ್ಕ ಬಾಲ್ ಕೋರೋಡಿಗೆ ಅಲ್ಲಿ ಕರ್ನಾಟಕ ನೆರೊಂದುಲ್ಲೇರು ಬಗೆ ಇತ್ತಿನ ರಡ್ಡು ಪೇಟೆ ಹಾಕ್ಲಿಕ್ಕೆ ಹೆಸರು ರಟ್ಟ ಹೊಡ್ಚಾವೆ ನೆಕ್ಸ್ಟ್ ಕೆಕೆ ಫ್ರೆಂಡ್ಸ್ ಲ ಕೆಪಿ ಫ್ರೆಂಡ್ಸ್ ಲ ವಾಲಿಬಾಲ್ ನೆಕ್ಸ್ಟ್ ರೆಡಿ ಆದಿ ಅಕ್ಕ ದಾದೆ ಮಾಮಾಯಿ ಕಳಸ ಯಮನಕ್ಕ ಮಾಮಾಯಿ ಕಳಸ ಕ್ಯಾಪ್ಟನ್ ಏರಿ ಯಮನಕ್ಕ ಮಾಮಾಯಿ ಕಳಸ ಓ ಸರ್ವೋದಯ ಏ ಸರ್ವೋದಯ ಏ ಬೇಗ ಕೋಟು ಬರಡು ಕಾತಂದುಲ್ಲೇರ್ ಕ್ಯಾಪ್ಸಿದ ಕುಲ್ ವಾಲಿಬಾಲ್ ಬಾರಿ ಪೊರ್ಲು ಕಲ್ಲಮುಡ್ಕೂರು ಬಿ ಒಕ್ಕ ಮಾಮಾಯಿ ಕಳಸ ಫಸ್ಟ್ ಮ್ಯಾಚ್ ಥ್ರೋ ಬಾಲ್ ಚಾಲು ಆ ಒಂದುಂಡು ಬಾರಿ ಪೊರ್ಲಗಂಟೆಡು ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ನಮ್ಮ ಸದಸ್ಯರು ಕ್ಯಾಬ್ಸ್ ಸದಸ್ಯರು ಗಮನವು ಮಾತೆಲ್ಲ ಹಾಕ್ಲಿಕ್ಕೆ ಸಹಕಾರ ಕೊರ್ಲೆ ಲೈನ್ ಬರ ತೂಲೆ ಟೆಂಪದ ಅಶೋಕನೆ ಓಲಿತ್ತಿನ ಇರು ವೇದಿಕೆ ಬಾರಡು ಟೆಂಪದ ಅಶೋಕನೆ ವೇದಿಕೆ ಬಾರಡು ಅಂದು ವಿನಂತಿ ಮಲ್ತೊಂದೆ ಟೆಂಪದ ಅಶೋಕನೆ ಏಳು ಜನ ಆಪುಂಡು 9 ಜನ ಆಪುಂಡು ಥ್ರೋ ಬಾಲ್ಗೆ ಅಣ್ಣ ಅವಳು ಕ್ಯಾಪ್ಸಿ ಕೋಟುದಲ್ಪ ಅಣ್ಣ ಅಲ್ಪ ವಾಲಿಬಾಲ್ ದಲ್ಪ ಇಂಚಿಡು ಥ್ರೋ ಬಾಲ್ ನಡ್ತೊಂದುಂಡಣ್ಣ ಒಂತ ಜಾಗ್ರತೆ ಮಲ್ಪ್ಲೆ ಮಾಸುಳ್ಳಾರ ಶಿವರಾಜರೇ ಮೂಲ ಎಂಚ ಐತೆ ಮಾಸ್ಟರ್ ಮನಸಾಂಡ ಎನ್ನಾಂಡು ಏರ್ ನಾಡಕ್ಕೆ ಅಂತ ಮಲ್ತೀನಿ ನಾನು ಇಜ್ಜಪ್ಪ ಮೂಲಿತೆ ಥ್ರೋ ಬಾಲ್ಗೆ ಬರೊಂದಿಜ್ಜರ್ ದಾಯ್ತಲ್ಪುನೆ ಓ ಥ್ರೋ ಬಾಲ್ಗೆ ಬರೊಂದಿಜ್ಜರ್ ದಾಯ್ತಲ್ಪುನೆ ಮಾಮಾಯಿ ಕಳಸದಕ್ಕೂ ಬರೊಂದಿಜ್ಜರ್ ಮಾಮಾಯಿ ಕಳಸ ಥ್ರೋ ಬಾಲ್ಗೆ ಪುದಾರ್ ಕೊಡ್ತು ನಿಕ್ಲು ಗೊಬ್ಬದ ಕಾಲಕ್ಕೂ ಬರೋಡು ಜನ ಇಚ್ಚಿಂದು ಉಂತುದೇರು ಮೂಲೆ ಕೋಟದ ಬರಿಟೆ ಉಂತುದೇರು ಮೂಲೆ ಇಲ್ಲೇರ ಒಂಜಿ ರಟ್ಟು ಮೂಜಿ 4 ಜನ ಉಲ್ಲೇರು ಚಂದ ಕಟ್ಟಿ ಚರಿಚಿರಲ್ಪ ಓ ವಾಲಿಬಾಲ್ ದ ನೆಕ್ಸ್ಟ್ ಚಂದ ಕಟ್ಟಿ ಚರಿಚಿರ ಆರಂತ ಬರ್ಲೆ ಆರಂತ ಉಮೇದು ದಿಂಜ ಇರ್ತೀವಿ ಜೋಕೊಳ್ಳೆ ಜೋಕ್ಲೆಗ ಮಾಮಾಯಿ ಕಳಸ ಚಕ್ರವರ್ತಿ ಶಿವಾಜಿ ಕಲ್ಲಮುಡ್ಕೂರಿಯೇ ಉಲ್ಲರ ರೆಡಿ ಉಲ್ಲರ ಕೊಂಜೋಲು
ಮಾಮಾಯಿ ಕಳಸ ಚಕ್ರವರ್ತಿ ಶಿವಾಜಿ ಬೊಕ್ಕ ಕಲ್ಲಮುಡ್ಕೂರಿಯೇ ರೆಡಿ ಇಲ್ಲರಾ ಕಲ್ಲಮುಡ್ಕೂರಿ ತಗೊಂಡು ರೆಡಿ ಇಲ್ಲರಕ್ಕ ಒಂದು ಕಲ್ಲಮುಡ್ಕೂರಿ ಏತೆ ನಿಗ್ಲ ಎ ಬಿ ರೆಡ್ಲ ಸೇರ್ತೀನತೆ ರೆಡ್ಲ ಉಂಟತೆ ಕಲ್ಲಮುಡ್ಕೂರಿ ಏಲ ಉಂಡು ಬೀಲ ಉಂಡು ಗೊಬ್ಬಲತೆ ಇತ್ತಿನ ಟೀಮ್ ಗೊಬ್ಬಲತೆ ಚಕ್ರವರ್ತಿ ಎ ಚಕ್ರವರ್ತಿ ಶಿವಾಜಿ ಪೊರ್ತು ನಮನ್ ಕಾಪುಜಿಗೆ ಅಂದ್ ಖಂಡಿತವಾದ್ಲ ನೇಸರ ದೇವರ್ಲ ನಮನ್ ಕಾಪುಜೇರಿ ಆರು ಬಯ್ಯದ ಹೊರ್ತುಗು ಕಂತೊಡೆ ಅನ್ನೊಂದು ಆರ್ನ ಕೆಲಸ ಪಿನ ಯಾರು ಪೋಪೇರೆ ಅಂದ್ ಆ ಹೊರ್ತುಗು ನಮ್ಮ ಲೇಸ್ ಮುಗಿತದ್ದು ನಮ್ಮಲ್ಲ ಪಿದಾಡೋಡು ಅನ್ನೊಂದು ಪಿದಾಡೋಡು ಹಾಗೆ ನಿಕಲ ಮಾತು ಸಹಕಾರ ಬೋಡು ಪರವೂರು ಮಸ್ತ್ ಬೈಲಿನ ಮಾತು ಮಲ್ದದ ಇತ್ತೆ ಊರು ಕೃಷಿ ಮಲ್ದದ ಎಂಗಲ್ಲ ಚಕ್ರವರ್ತಿ ಮೈಕಲ್ ಡಿಸೋದ ಬೈದೇರು ನಮ್ಮಟು ಜೊತೆ ಆತೇರು ಮೈಕಲ್ ಅನ್ನೆ ವೇದಿಕೆ ಬರೋಡಂದು ಯಾನ ವಿನಂತಿ ಮಲ್ತಂದಿಲ್ಲ ಮೈಕಲ್ ಚಕ್ರವರ್ತಿ ರೆಡಿ ಉಂಟತೆ ಅಬಲಕ ವೇದಿಕೆ ಬರೋಡು ನಮ್ಮ ಚಕ್ರವರ್ತಿ ಶಿವಾಜಿಲ ಕಲ್ಲಮುಡ್ಕೂರು ಏಲ ಗೊಬ್ಬ ಒಂದು ಲೆತ್ತೆ ಕಲ್ಲಮುಡ್ಕೂರು ಗ್ರಾಮಡು ಒಂಜಿ ನಾಯರ್ದ ಇಲ್ಲ ವಿಭಾಗಡು ಒಂಜಿ ಎರು ಕಟ್ಟದ ಎರು ಗಿಡ ಮೈಕಲ್ ಅಣ್ಣ ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ಎಕರ್ದಿಂಚ ಬನದುಲ್ಲೇರು ಪಾಪ ಬಿರೋಂತೋಡು ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ಲೈನ್ ಹಿಡಿದು ಮಸ್ತ್ ಬೀರ ಉಂತಲ್ಲ ಎಕರ್ದಿಂಚ ಬನದುಲ್ಲೇರು ಬಂಗ ಒಂದುಂಡು ಅವಳು ಇನಿ ಜೋಕಲಗೊಂದೊಂಜಿ ಸ್ವಿಮ್ಮಿಂಗ್ ಪೂಲ್ ತಲ್ಕಾತನು ಚಕ್ರವರ್ತಿ ಶಿವಾಜಿ ರೆಡ್ ಟೀಮ್ ವಾಲಿಬಾಲ್ ಥ್ರೋಬಾಲ್ ಸೆಮಿಫೈನಲ್ ಪಂದ್ಯಾಟ ನಡ ಬರವುಂಡು ಅನವಲು ಪಾಯಿಂಟ್ಸ್ ಬರ ಅಡ್ಡ ಉಂತೊಡ್ಚಿ ಒಂಚೂರು ಅಕ್ಲಿಗೆ ಜಾಗ ಮಲ್ತು ಕೊರ್ಲಿ ಅಕುಲು ಪಾಯಿಂಟ್ಸ್ ಬರ ಶಾಲೆ ಬರೋಣ ಮಂಡಿಡಿ ಜಾನ್ ಜೋಕ್ಲೆ ಕತೆ ಇಜ್ಜಪ್ಪ ಅಲ್ಲಿ ನೀನ್ ಜನ ಬೆಟ್ಟದುಲೆ ಅಕುಲು ಫಿಕ್ಸ್ ಆತೇರಿ ಎಂಗ್ಲ ಡಿಸಿ ಎಟ್ಟಿ ಅಲ್ಲೇರಿ ಎಲ್ಲ ರಜಾ ಕೊರ್ಪೇರಿಂದು ಖಂಡಿತ ಧೈರ್ಯ ಉಂಟಾಗ್ಲಿಗ ಕೆಲವರು ಮತ್ತೆ ಫೋನ್ ಮಾಡ್ತಲ್ಲ ಏನು ಬರುತ್ತೆ ಡಿಸಿಗೆ ಅಂದಪ್ಪ ಮುರನಂಜಿ ಬಾಲೆ ದಾಟಿ ಬೈತುಂಡು ಡಿಸಿಗೆ ರಜಾ ಉಂಡೆ ಡಿಸಿಗೆ ರಜಾ ಉಂಟಾಕಿ ನೋಡು ಬಾಲೆ ಹಲೋ 6-1 ಮೈಕಲ್ ಡಿಸೋಜ ಮಲ್ಲ ಬಿನ್ನರಾದ ನಮ್ಮ ಟೊಕುಲೇರು ಅವ್ರ ದಯದಿದ್ದ ಮಿತ್ತ ಚಾವಡಿಗೆ ಬರೋಡು ಮಕ್ಕೊಂಜಿ ಮಾಷೆ ಮುರನ್ ಡಿಸಿ ಒಂಜಿ ಪಾತ್ರ ಬಂತೇರು ಗೊತ್ತುಂಡೆ ಓ ಏನೇ ಡಿಸಿ ಒಂಜಿ ಪಾತ್ರ ಬಂತೇರು ಕುಡೊಂಜಿ ದಾದಂದು ಒಂಜಿ ವೇಳೆ 6 ರೌಂಡ್ಸ್ ಬಂದಾಗ ತಿರ್ಗೊಂದು ಬಂದಾಗ ಜೋಕುಲ್ ಮಿನಿ ಬರ್ಸೋಡು ಗೊಬ್ಬೊಂದು ಇತ್ತೇರಡ ರಜಾ ಕೊರ್ಪುಜೇರು ಅಂದು ಅವಳ ಪಾತ್ರ ಬೈತನ್ ಡಿಸಿನ ಅಂದಂದು ಅವೇ ಡಿಸಿ ಇಡೇ ಮತ್ತೆ ತುಂಡ ಕೆಸಡು ಗೊಬ್ಬೊಂದಿಲ್ಲ ಇರ್ತ ಜೋಕುಲು ಒಂದಂತೂ ಎರಡು ಖಂಡಿತ ಕೊರೆಯರ ಅದೇ ಖಂಡಿತ ಕೊರೆಯರ ಡಿಸಿ ಬರ್ಪೇರಂದ ಎಂಗಳು ಐತಾ ಇರ್ತಿದ್ದೀನಿ ಜನ ಎಂಗಳು ಸೋಮವಾರ ದೀಪು ಜನ ಹುಷಾರ್ಗಿರಿ ಮಲ್ದೇರ ಮಿರಂದೇರ್ಲ ಬಾರಿ ಬಿಡ್ಸಾತಿಗೆ ಮಲ್ದೇರ ಅಣ್ಣ ಕೆಸರಡು ಒಂದು ದಿವಸ ಅಣ್ಣ ಗಣೇಶರೇ ಜೋಕಲು ದಯದಿದ್ದ ಅನ್ಯಾಯ ಮಲ್ಪಚ್ಚಿ ಓಂಕಾರದ ಗಣೇಶರೇನು ಒಂದು ಒಂದು ಲೇರು ಮೂಲು ವಾಲಿಬಾಲ್ ಗೊಬ್ಬ రెండు ಬಕ್ಕ ಸರೋದಯ 7 ಆಯ್ತು ಮಾಸ್ಟ್ರೆ ಓ ಮೂಲು ಥ್ರೋಬಾಲ್ ದ ಸುರುತ್ತ ಸೆಮಿಫೈನಲ್ ನಡುತ್ತೊಂದುಂಡು ಥ್ರೋಬಾಲ್ ತಾನೆ ಅಕ್ಲೆ ಫಸ್ಟ್ ಮ್ಯಾಚ್ ಸೆಮಿಫೈನಲ್ ಏರೇರೆಗಿನ ಪನ್ಪರ ಚಕ್ರವರ್ತಿ ಶಿವಾಜಿ ಬೊಕ್ಕ ಕಲ್ಲಮುಂಡ್ಕೂರು ಏ ಬೊಕ್ಕ ಚಕ್ರವರ್ತಿ ಶಿವಾಜಿ ರಡ್ಡೆ ಬಾರಿ ಪುಗರ್ತೆದ ತಂಡಲು ಇನಿ ಥ್ರೋಬಾಲ್ ಸೆಮಿಫೈನಲ್ ಸ್ಪರ್ಧೆಡುಲ್ಲೇರು ಮೈಕಲ್ ಡಿಸೂಜ ಮೇರೆಗೆ ನೆಂಬುದ ಕಾಣಿಕೆಯನ್ನು ಕೊರೊಂದುಲ್ಲೇರು ನಮ್ಮ KFC ದ ಗುರ್ಕರ್ ಲೈನ ಶ್ರೀಯುತ ಪ್ರಕಾಶ್ ಮಿರಾಂದ ಮೇರೆ ಎರಡನೇ ವರ್ಷದ ಲೇಸದ ಆಯೋಜನೆ ಅಟ್ಟಣೆ ಮಲ್ದಿನ KFC ದ ಗುರ್ಕರ್ಲು ಪ್ರಕಾಶ್ ಮಿರಾಂದ ಆಯ್ನತ್ತು ಬೇಗ ಶುರು ಮಲ್ಪುಗನ ಥ್ರೋಬಾಲ್ ಏತಿ 7 ಜನತೆ ಓ 7 ಜನ 7 ಅಪ್ಪನಿಗೆ ಒರ್ಮಲ ಅಪ್ಪನಿಗೆ ಪಂಡ ಒರ್ಮ ಜನಗೆ ಎದುರು ಟೀಮ್ 7 ಜನ ಇತ್ತು ಎರಡಾಕ್ಲು 7 ಜನ ಎಲ್ಲ ಗೊಬ್ಬಲಿಗೆ ಅಂಚ ಆಸ್ ಪರ್ ರೂಲ್ಸ್ ಗೆ ನಮ್ಮನೆ ಕಾರ್ಯಕ್ರಮ ಅಂತಪ್ಪ ಮಾಮಾಯಿ ಕಳಿಸದಕ್ಕೂ ನೆಕ್ಸ್ಟ್ ಮ್ಯಾಚ್ ಮಾತ್ರ ರೆಡಿ ಆದಿ ಪೊಟ್ಟಿಗಳು ನೆಕ್ಸ್ಟ್ ಮ್ಯಾಚ್ ಕೂಡ ಟೈಮ್ ಕೊರ್ರೆ ಅಬುಜಿ ಕಲ್ಲಮುಂಡ್ಕೂರು ಬಿ ಆಲ್ರೆಡಿ ರೆಡಿ ಅದು ಉಂಡು ಮಾಮಾಯಿ ಕಳಿಸದಕ್ಕೂ ಜನ ಸಟ್ಟು ಮಲ್ಪಲೆ ನಿಗುಲು ನಿಟ್ಟೋಡಿ ಬೊಕ್ಕ ಕಲ್ಲಮುಂಡ್ಕೂರ್ದ ಮಾತ್ರ ನನ್ನ ಬೆದ್ರದಕ್ಲೆ ಸಟ್ಟು ಮಲ್ಪೊಡ್ಚಿ ದುಮ್ಮದ ಕಾಲೋಡು ಆಟಿದ ತಿಂಗಳು ಬಂಡ ಬಾರಿ ಬಂಗದ ತಿಂಗಳು ಪಂಪಿನ ಪ್ರತೀತಿ ಇತ್ತನು ಆ ತಿಂಗಳು ಬಹುಶಃ ಆಟಿದ ತಯಾರಿಗೆ ಬಡದು ನಮ್ಮ ಹಿರಿಯಕಲು ಬೆಲಕಾಯ್ದ ಹಪ್ಪಳ ಮುಂಚಿದ ಹಪ್ಪಳ ಸಂಡಿಗೆ ಇಂಚಿನ ಮಾತ ಮಲ್ತದ ಸಾಂತನಿ
ಅಂದ್ ಇಂಚಿನ ಮಾತ ಮಲ್ತದ ದಿವಂದಿತ್ತರು ಪನ್ಪಿನ ಕತ್ತೆ ನಮಕೆಂದ ಒಂಜಿ ಸಂಸ್ಕೃತಿ ಇತ್ತದ ಜೋಕ್ಲೆಗ್ ಗೊತ್ತಾವಡು ಪನ್ಪಿನ ಉದ್ದೇಶೋಡು ಈ ಒಂಜಿ ಅಟ್ಟಣೆನ ಇನಿ ಮಲ್ದೇರು ಬಾರಿ ಪೊರ್ಲು ಕಂಡದ ಒಣಸದ ವ್ಯವಸ್ಥೆ ಉಪ್ಪಡಚ್ಚರು ಕುಡುತ ಚಟ್ನಿ ಪಾಯಸ ಇಂಚ ಬಾರಿ ಬಗೆ ಬಗೆತ ಒಣಸದ ತಯಾರಿ ಮಲ್ದೇರಿನಿ ದುಂಬು ಆಟಿದಾಗ ತಿಂಗೊಳ್ಡು ಆಟಿದ ದೊಂಬುಗು ಬೆರಿಪುಡ ಉಂಡು ಎರುತ್ತ ಬೆರಿಪುಡ ಉಂಡು ಪನ್ಪಿನ ಗಾದೆಲ್ಲ ಉಂಡು ಇತ್ತದ ಜೋಕುಲ ಸಾಂತಾನಿ ಬಣ್ಣದ ಅದಕ್ಕೆ ಎಲ್ಲಿಗೆ ಗೊತ್ತು ಜವ್ ಕುರ್ಕುರೆ ಇತ್ತದ ಜೋಕ್ಲ ಕುರ್ಕುರೆ ಬಣ್ಣದಾದ ಲೇಸ್ ಬಣ್ಣದಾದ ಬಣ್ಣ ಗೊತ್ತುಂಡು ಸಾಂತನಿ ಬಣ್ಣದಾದ ಹುಲ್ಕಂಠ ಬಣ್ಣದಾದ ಬಣ್ಣ ಗೊತ್ತುಜ್ಜಿ ಗೊಬ್ಬುಡ್ಲಂಚನೆ ಇರಗೆ ನಮ್ಮ ಚೆನ್ನಮ್ಮನೆ ಔಪುರ ಕೇಂದ್ರ ಗೊತ್ತುಜ್ಜಿ ಪಬ್ಜಿ ಫ್ರೀ ಫೈರ್ ಕೇಂದ್ರ ರಪ್ಪ ಗೊತ್ತಮ್ ಹೀರೋ ಹೀರೋಯಿನ್ ಪುದರ್ ಕೆಂಡ ಗೊತ್ತುಂಡು ಹಿಂದೂ ಪುರಾಣದ ಏರ್ನಾಂಡಲ ಪುದರ್ ಕೆಂಡ ಗೊತ್ತು ಜಗ್ಲೆ ಇಜ್ಜಪ್ಪ ರಾಮ ಬಣ್ಣದಾದ ಸೀತೆ ಬಣ್ಣದಾದ ಅಂದ್ ಗೊತ್ತುಜ್ಜಿ ಅಂದಪ್ಪ ಕುಂಭಕರ್ಣ ಬಂಡ ಏರನ್ ಗೊತ್ತುಜ್ಜಿ ಅದೇ ಅಂದ್ ಖಂಡಿತವಾದ್ಲು KFCದ ನಮ್ಮ ಸದಸ್ಯರಾಯಿನ ಈ ವೇದಿಕೆಯನ್ನು ನಮకు ಭಾರಿ పొర్లుడు సహకారం మల్దినారు గీరు మీరందా మీరు నమ్మటూ లేరు మీరు వేదిక ఇవ్వడం వినంతి మల్దా ఈ స్టేజ్ను నమకు అంతోన్నెల గీరుల ಒದಗದು ಕೊಡ್ತೀರು ಆರು ವೇದಿಕೆ ಮಾಡೋದು ವಿನಂತಿ ಮಲ್ತಂದ ಅಂಚನೆ ಲಿಟ್ಲ್ ಫ್ಲವರ್ ಕ್ಯಾಟ್ರಿದ ಮಾಲ ಕಡೆ ರೊನಾಲ್ಡ್ ಡಿಸೋದಾರ್ನ ಮಗೆ ಬೈದರು ಆರ್ಲ ವೇದಿಕೆ ಮಾಡೋದು ವಿನಂತಿ ಮಲ್ತಂದಿಲ್ಲ ಲಿಟ್ಲ್ ಫ್ಲವರ್ ಕ್ಯಾಟ್ರಸ್ ಮಾಲಕ್ಕೆ ಇದೆ ಥ್ರೋಬಾಲ್ ಇದ ಸುರುತ್ತ ಸೆಮಿಫೈನಲ್ ದ ಪಂದ್ಯಾಟ ನಡಪರುಂಡು ಚಕ್ರವರ್ತಿ ಶಿವಾಜಿ ಒಕ್ಕ ಕಲ್ಲಮುಂಡ್ಕೂರು ನೆಟ್ಟಿಗೆ ಎಂದಿನ ತಂಡ ನೇರವಾದ ಫೈನಲ್ ಹಂತಕ್ಕೂ ಪ್ರವೇಶ ಮಲ್ಪರುಂಡು ಲಾಸ್ಟ್ ಸರೋದಯ ವಿನ್ ಈ ಒಂಜಿ ಲೇಸಗ್ ಮಲ್ಲ ಬಿನ್ನೆರಾದ ನಮ್ಮ ಮಾತೇರ್ನಲ ಆತ್ಮೀಯರು ಲಕ್ಷ್ಮಿ ಜನರಲ್ ಸ್ಟೋರ್ ನೆತ್ತ ಮಾಲೀಕರೇನ ಶ್ರೀಯುತ ಸಚಿನ್ ಭಟ್ KFC ದ ಜವನೇರಿ ಎರಡಲ ಇತ್ತು ಬಲೆ ನಜೂರು ವಾಲಂಟಿಯರ್ ಆದ ದಯಮಂಡ ಥ್ರೋ ಬಾಲ್ ಇದ ಬಾಲ್ ಬರ್ತದೆ KFC ದ ಮುಖ ಏರ್ಲ ಮಾನವೀಯದ ಗೌರವ KFC ದ ಜವನೇರಿ ವಾಲಿಬಾಲ್ ದ ಮ್ಯಾಚ್ ಇಲ್ಲರಿ ವಾಲಿಬಾಲ್ ಕೋಟುದಾಟೆ ಬರೋಡು ಬೇಗ ಶ್ರೀ ಸಚಿನ್ ಭಟ್ ಲಕ್ಷ್ಮಿ ಜನರಲ್ ಸ್ಟೋರ್ ನೆತ್ತ ಮಾಲೀಕರು ಫ್ರೆಂಡ್ಸ್ ಇಲ್ಲ KP ಫ್ರೆಂಡ್ಸ್ ಇಲ್ಲ ಲಿಡ್ ಫ್ಲವರ್ ನೆತ್ತ ಮಾಲೀಕರು ಫ್ರೈಡ್ ಅಂಡ್ ಡಿಸೋಜಾ ಮೇರೆಗೆ ಅಧ್ಯಕ್ಷರು ನೆಪದ ಕಾಣಿಕೆ ಕೊಟ್ಟು KP ಫ್ರೆಂಡ್ಸ್ ಇಲ್ಲ ವಾಲಿಬಾಲ್ ಕೋಟುದಾಟೆ ಬೇಗ ಬರೋಡು ಅಣ್ಣ ವಾಲಿಬಾಲ್ ದಕುಲು ಅವಳಿಗೆ ಟೀಮ್ ಅನ್ನ ತಂದುಲ್ಲೇರು ನಿಕುಲು ಅಲ್ಪ ಗೋಪಂದು ಗುಲ್ಲನ ಸೀದಾ ಬೋಲ್ ಅನ್ನ ಒಂಚೂರು ಸಹಕಾರ ಕೊರ್ಲಿ ವಾಲಿಬಾಲ್ ಬೇಗ ಮುಗಿತಂಡೆ ಬೊಕ್ಕ ಹಗ್ಗ ಜಗ್ಗಾಟಲುಂಡು ಮ್ಯೂಸಿಕ್ ಚೇರ್ ಹಂಚಿಟ್ ನಡಪರುಂಡು ಶಿವಣ್ಣ KFC ಕಲ್ಲಮುಂಡ್ಕೂರು ನೆತ್ತ ಪುಟ್ಟು ಬಾರಿ ಪಿರಾಕದ ಬಾರಿ ಪಿರಾವುಡು KFC ಈಗ ಬಾಗಡು ಪುಟ್ಟದು ಇಲ್ಲಿ ಬಾರಿ ಮಲ್ಲ ಸಂಸ್ಥೆ ಆದ ಬೋಲೆ ಒಂದು ಈ ಒಂಜಿ ಸಂಸ್ಥೆದ ಸಕ್ರಿಯ ಸದಸ್ಯ ಆದ ನಮ್ಮೊಟ್ಟು ಕಿತ್ತಿನಾರು ಕೀರ್ತಿಶೇಷ ಚಂದ್ರಾಸ್ ಮೇರೆ ವಾಲಿಬಾಲ್ ಕೋರ್ಟ್ ಖಾಲಿಂಡು ಅಂದ ಆದ ವಾಲಿಬಾಲ್ ಕೋರ್ಟ್ ಇತ್ತೆ ಗೊಬ್ಬು ಜರ್ಗೆನಾ KK ಫ್ರೆಂಡ್ಸ್ ಬೈದಲು KK ಫ್ರೆಂಡ್ಸಾ ಅಣ್ಣ KK ಫ್ರೆಂಡ್ಸ್ ದಕುಲು ಓಲಿತ್ತನಲ್ಲ ಇಡೆ ಬರೋಡು ವಾಲಿಬಾಲ್ ಕೋಟುದಾಟೆ ಬೇಗ ಅಣ್ಣ KK ಫ್ರೆಂಡ್ಸ್ ದಕುಲು ಪಾಪ ಎಕರ್ದಿ ಜಲ ತಂದುಲೇರು KK ಫ್ರೆಂಡ್ಸ್ ದಕುಲು ಉಲ್ಲಾರಾ ಇಚ್ಚಿಂದ ಬಲ್ಲೆ ಒಣಸ್ದ ಕೌಂಟ್ರು ಒಣಸ್ ಮಲ್ಪಂದಿನಗಳು ಒಣಸ್ ಮಲ್ಪಲೆಣ್ಣ ಒಣಸ್ದ ಕೌಂಟ್ರು ಖಾಲಿ ಉಂಡು ಏರ್ಲ ಕಲ್ಲಮುಂಡ್ಕೂರು ಚಕ್ರವರ್ತಿ ಶಿವಾಜಿ ಅಂಚನೆ ನಲ್ಲ ನಮ್ಮ ಪಾಯಿಂಟ್ ಥ್ರೋ ಬಾಲ್ ಶುರು ಮಾಡ್ತಾರೆ ಶಿವಣ್ಣ ಕೀರ್ತಿಶೇಷ ಚಂದ್ರಾಸ್ ಮೇರೆ ಅಂಡ ಲೇಡೀಸ್ ಥ್ರೋ ಬಾಲ್ ಆತ್ಮ ಆರ್ನ ಸ್ಫೂರ್ತಿ ಆರ್ನ ಆದರ್ಶ ನಂಗೆ ಏಪಲ ದಾರಿದೀಪ ಅದು ಉಪ್ಪುಂಡು ಪನ್ಪಿನ ಪಾತ್ರ ನೀವು ಒಂಜಿ ಪಡ್ತರು ಬನ್ನೊಂದುಲ್ಲ ಬಹುಶಃ ನಂಗೆ ಮಾತಿರಗಲ ಸ್ಫೂರ್ತಿ ಆರು ಕರೆದು ಬೋಪಿನತ ದುಮ್ನಾನಿ ಯಾನ್ಲಾರ್ಲ ಒಟ್ಟಿಗೆ ಒಂಜೇ ಬಸ್ರು ಬೈದ ಅಣ್ಣ ವಾಲಿಬಾಲ್ ಕೋರ್ಟ್ ಖಾಲಿ ಉಂಡು ఆయన ಬೇಗ ಬರಡು
ನಮ್ಮ ಕ್ಲಬ್ದ ಸದಸ್ಯರ ವಾಲಿಬಾಲ್ ದಕ್ಕಲು ಓಲರನ್ನ ಚಂದ್ರಾಸರ್ ವಾಲಿಬಾಲ್ ಬುದರ್ ಕೊಡ್ದು ನಿಕುಲ್ ದೂರ ನಮ್ಮೊಟ್ಟಿಗೆ ಇದ್ದಾರೆ ಆರ್ನ ಪಲಯ ನಮ್ಮೊಟ್ಟಿಗೆ ಬುದರ್ ಬರಿವಕ್ಕೆ ಕಣ್ಣೊಡಿ ಕೊಡ್ಬಾರ್ದು ಗೊತ್ತು ಜಾ ಓಲಿತನ ವೇದಿಕೆ ಬರಡು ವಿನಂತಿ ಮಾಡ್ದೊಂದು ಚಂದ್ರಾಸರ್ನ ಅಣ್ಣೆ ವಾಲಿಬಾಲ್ ಟೀಮ್ ಪುನರ್ ಕೊಡ್ತಿನಕುಲು ಮಾತಾ ಟೀಮ್ ದಕ್ಲೆಗೆ ಸುರುಕೆ ಬನ್ನೊಂದುಲ್ಲ ವಾಲಿಬಾಲ್ ಕೋರ್ಟ್ ದಲ್ಪನೆ ಇಪ್ಪುಲೆ ಗಡಿ ಗಡಿ ಮೈಕ್ರೋಫೋನ್ ಟಿಕ್ಲೆ ಲೆಪ್ಪು ಎಂಕ್ಲೆಗೆ ಸರಿ ಅತ್ತು ನಿಕ್ಲೆಗ್ಲ ಸರಿ ಅತ್ತವು ಅಲ್ಪನೆ ರೆಡಿ ಆದಿತ್ತರ ದಂಡ ಬಾರಿ ಅಡ್ಡೆ ವಾಲಿಬಾಲ್ ಕೋರ್ಟ್ ಕಾಲಿಯವರ ಬಿಡೊಚ್ಚಿ ವಾಲಿಬಾಲ್ ಕೋರ್ಟ್ ಕಾಲಿಯವರಿಜ್ಜಿ ದೇವನಗ ಪುರ್ತಜ್ಜಿ ಮಸ್ತ್ ತಂಡಲು ಭಾಗವಹಿಸುವುದುಂಡು ಅಂಚ ದುಪ್ಪನಗ ವಾಲಿಬಾಲ್ ಪಂದ್ಯ ಮುಂದುವರಿಯೋಡಲ್ಪ ఒక అక్క జగ్గటలు ఉండు ఇంచిడు బల్లు వైపున పంతల ఉండు కర్ణన్న మ్యూజికల్ చైర్ మల్పరుంటా ఒక అయి కొంచెం వ్యవస్థ మల్పునట్టే నా దిత్తేನೆ మ్యూజికల్ చైర్కి 12 కళ్ళ ముందుకు ఏత కేపీ ఫ్రెండ్స్ లా మంజన్ బై వారియర్స్ రెడీ ఇప్పుడు ಮಂಜನ್ ಬಲ್ ವಾರಿಯರ್ಸ್ ಒಕ್ಕ ಕೆವಿ ಫ್ರೆಂಡ್ಸ್ ರಾಟ್ ಟೀಮದ ವಾಲಿಬಾಲ್ ದಗಲು ఆయన ಬೇಗ ರೆಡಿ ಪೋಡು ಈರ್ನ ಪಾತೆರ್ನ ಸಮ ಕೇನು ಜನ ಈರು ತೂಲೆ ಮೈಕ ಸರಿ ಪತೋನ್ಲೆ ವಾಲಿಬಾಲ್ ದರ್ನ ಮೈಕ್ ಒಂಚೂರು ನೆಕ್ ದೀಪುನೆಟ್ಟನ್ ಬಾಕ್ಸ್ ಕನೆಕ್ಟ್ ಮಲ್ಪರ ಆಪುಂಡೆ ಐತೆ ಸಮ ಕೇನು ಅಣ್ಣ ಕೆಲವು ಜನ ಕೇನುಜಿಗೆ ಅತ್ತ ಅವು ವಾಲಿಬಾಲ್ ಕೋರ್ಟ್ ದಲ್ತಾ ಅವು ಹಾರ್ನ್ಗೆ ಕನೆಕ್ಟ್ ಮಲ್ದೇರು ಮಿತ್ತದ ಲೈಟ್ ಕಂಬಡಿ ಪುನಃ ಅವು ಲೊಂಜಿ ಮೈಕ್ ಉಂಡು ಅವೇನು ಬಾಕ್ಸ್ ಕನೆಕ್ಟ್ ಮಲ್ಪರ ಆಪುಂಡ ಕೇಳಲೆ ಅನ್ನ ಲೈನ್ ಅಂಪೇರ್ ಅದು KFC ದ ಸದಸ್ಯರು ಇತ್ತು ಒಂಚೂರು ಎಡ್ಡೆ ಮೂಲು ಆಟಿ ತಿಂಗಳು ನಕ್ಕೂರು ಮರಿಟ ಪೊಣ್ಣು ಗೆಂಡ್ರ ಬತ್ತನ್ಗೆ ಗೊತ್ತುಲೇರಿಗೆ ಓ ಆಟಿ ತಿಂಗಳು ನಕ್ಕೂರು ಮರಿಟ ಪೊಣ್ಣು ಗೆಂಡ್ರ ಬತ್ತನ್ಗೆ ಅಂಚನ ಮಾತ ನಂಬಿಕೆ ಎತ್ತನು ದುಂಬು ಅತೆ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದಿ ಒಕ್ಕ ಪನ್ನಾತು ಬಂಗತ್ತನು ಐತ ಅರ್ಥ ತುಳುನಾಡು ಕೂಡ ನೀ ನಂಬಿಕೆಲುಂಡು ತುಳುನಾಡು ಕೂಡ ನೀ ನಂಬಿಕೆಲುಂಡು ಆಟಿ ತಿಂಗಳು ದೈವಗು ಬಲಸು ದಯಪಂಡ ದೈವಲು ಪೂರ ದೇವರ ನಡೆ ಪೋಪ ಅಂದ್ ಗಟ್ಟಗು ಪೋಪ ಅನ್ಪೇರು ಅತೆ ಅನ್ನನ್ನು ಒಂಜಿ ತಿಂಗಳು ಬಹುಶಃ ಬಡಪತ್ತದ ತಿಂಗಳು ಆಂಡಲ್ಲ ಅವೊಂಜಿ ಆರೋಗ್ಯದ ತಿಂಗಳು ಪನ್ಪಿನ ಪ್ರತೀತಿಲ ಉಂಡು ದೇವನಾಗ ಆಟಿದ ಅಮಾವಾಸ್ಯ ದಾನಿ ಪರಿಪಿನ ಪಾಲದ ಕೆತ್ತದ ಕಷಾಯ ಉಪ್ಪು ತೇವು ತಜಂಗಪ್ಪು ಒಂದು ಮಾತ ನಂಗೆ ಆರೋಗ್ಯಗೂ ಒಂಜಿ ವರ್ಷಗೂ ಆಪಿನಾತ ಮರ್ದು ನಂಗೆ ಪ್ರಕೃತಿ ಕೊರ್ಪುಡು ಪನ್ಪಿನ ನಂಬಿಕೆ ಮೂಲಿತೆ ಫಸ್ಟ್ ಸೆಟ್ಟಿಡು ಕಲ್ಲಮುಂಡ್ಕೊರಿ ಎವಿನ್ ಆತಡು ನನೊಂಜಿ ಸಟ್ಟಿಡು ಛತ್ರಪತಿ ಶಿವಾಜಿ ಟೀಮ್ ದಕುಲ್ ಮಿನಿ ವಿನ್ ಆಯ್ಚೇರಿಂದ ಅಂಡ ಕಲ್ಲಮುಂಡ್ಕೊರಿ ಫೈನಲ್ ಗೆ ಹೋಗುಂಡು ಅನ್ನೊಂದು ಭಾರತೀಯ ಅಂಚೆ ಇಲಾಖೆ ಪುತ್ತೂರು ವಿಭಾಗ ಕಲ್ಲಮಣ್ಕೂರು ಉಪ ಅಂಚೆ ಕಚೇರಿ ಮೊಕಲ್ನ ಮುತಾಲಿಕೆಡೆ ಕಲ್ಲಮಣ್ಕೂರು ಹಾಲು ಉತ್ಪಾದಕರ ಸಹಕಾರ ಸಂಘ ಅಕ್ಕ ಮಹಮ್ಮದ್ ದಕುಲು ಟೀಮ್ ರೆಡಿ ಅಂಡಿ ಸಮಗ್ರ ರಕ್ಷಣಾ ಯೋಜನೆದ ಅಪಘಾತ ವಿಮೆ ಕಲ್ಲಮಣ್ಕೂರು ದೇದುಡು ಮಹಮ್ಮದ್ ದಕಲ ಟೀಮ್ ರೆಡಿ ಅಂಡಿ ಆಧಾರ್ ನೋಂದಣಿ ಬಕ್ಕ ತಿದ್ದುಪಡಿ ಕಾರ್ಯಕ್ರಮ ಅಂಚೆ ಜನಸಂಪರ್ಕ ಅಭಿಯಾನ ಮುಂದುವೆ ಬರಪಿನ 25ನೇ ತಾರೀಕಿನ ಗುರುವಾರ ಕಲ್ಲಮಣ್ಕೂರು ಹಾಲು ಉತ್ಪಾದಕರ ಸಂಘದ ಸಭಾಭವನ ನಡಪರೆಂಡು ಈ ಮಾತಾ ಕಾರ್ಯಕ್ರಮಕ್ಕೂ ಮಾತೆಲ್ಲ ಹೆಚ್ಚಿನ ಸಂಖ್ಯೆಯ ಪಾಲ್ಪಡೋಡು ಭಾರತೀಯ ಅಂಚೆ ಇಲಾಖೆ ಪುತ್ತೂರು ವಿಭಾಗ ಕಲ್ಲಮಣ್ಕೂರು ಉಪ ಅಂಚೆ ಕಚೇರಿ ಬೊಕ್ಕ ಕಲ್ಲಮಣ್ಕೂರು ಹಾಲು ಉತ್ಪಾದಕರ ಸಹಕಾರ ಸಂಘ ಮಕ್ಕಳನ್ನ ಒಟ್ಟು ಮುತಾಲಿಕೆಡು ಸಮಗ್ರ ರಕ್ಷಣಾ ಯೋಜನೆ ಅಪಘಾತ ವಿಮೆ ಬೊಕ್ಕ ಆಧಾರ್ ನೋಂದಣಿ ಬೊಕ್ಕ ತಿದ್ದುಪಡಿ ಅಂಚೆ ಜನಸಂಪರ್ಕ ಅಭಿಯಾನ ಗುರುವಾರದ 25ನೇ ತಾರೀಕು ಮಧ್ಯಾಹ್ನ ನಡಪರೆಂಡು 1 ಗಂಟೆ ಹಿಡಿದು 1 ಗಂಟೆ ಬಿಟ್ಟ ಕಲ್ಲಮುಂಡೇರ್ದ ಪೇರು ಕಲ್ಲಮುಂಡು ರೆಡಿ ಆದಿ ಪೋಡನ ಸಭಾಭವನಡು ನಡಪರೆಂಡು ಅಣ್ಣ KFC ದ ಸದಸ್ಯರು ಒಂಚೂರು ಬಲೆನ್ನ ಥ್ರೋಬಾಲ್ ದಲ್ಪ ವಾಲಂಟಿಯರ್ಸ್ ಇರ್ಲಿ ಇಜ್ಜೇರು ಲೈನ್ ಅಂಪೇರ್ ಅದು ನಮಗೆ ಸಹಕಾರ ಮಲ್ಪೋಡು ಒಂದು ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಅಪಘಾತ ವಿಮೆ ಬೊಕ್ಕ ಬೃಹತ್ ಆಧಾರ್ ನೋಂದಣಿ ಬೊಕ್ಕ ತಿದ್ದುಪಡಿ ಕಾರ್ಯಕ್ರಮ ಅಂಚೆ ಜನಸಂಪರ್ಕ ಅಭಿಯಾನ ಗುರುವಾರದ 25ನೇ ತಾರೀಕಿನ ಕಲ್ಲಮುಂಡೇರ್ದ ಪೇರ್ದ ಸೊಸೈಟಿ ನಡಪರೆಂಡು ವಿಶೇಷವಾದ ಜೀವ ವಿಮೆ 15 ಲಕ್ಷ ಮುಟ್ಟದ ಜೀವ ವಿಮೆ ವರ್ಷಗೂ ಖಾಲಿ 750 ರೂಪಾಯಿ ಕಟ್ಟದ ಮಲ್ಪಲಿ ಒವೇ ರೀತಿಯ ಅಪಘಾತ ಅಂಡ ಅದರ ಸಂಪೂರ್ಣ ಅಂಗವೈಕಲ್ಯ ಇತ್ತಂದ ಈಗ ಜೀವ ವಿಮೆ ಪೂರ್ಣ ತಿಕ್ಕೊನಂಚಿನ ಕಾರ್ಯಕ್ರಮನು ಪೋಸ್ಟ್ ದಾಖಲು ಮಾಡ್ತಂದ್ರೆ ಅಂಚೆ ವಿಭಾಗ ಮಾಡ್ತಂದು 25ನೇ ತಾರೀಕಿನ ಗುರುವಾರ ಕಲ್ಲಮುಂಡೇರ್ದ ಪೇರ್ದ ಸೊಸೈಟಿದ ಸಭಾಭವನಡು ಈ ಕಾರ್ಯಕ್ರಮ ನಡಪರೆಂಡು ಮೂಲ್ತುಲೆ ಫಸ್ಟ್ ಸೆಟ್ಟಿಡು
ಚಕ್ರವರ್ತಿ ಶಿವಾಜಿ ತಂಡ ಬಾರಿ ಕಡಿಮೆ ಅಂಕ ಕೊಡಿತ್ತು ಪ್ರಮೋದ್ ಸೆಕೆಂಡ್ ಸೆಟ್ ಒಂದೇ ಒಂಜಿ ಪಾಯಿಂಟ್ ಎದುರದ ಟೀಮ್ ಮುಗಿಬಿಟ್ಟು ಬಾರಿ ಲೀಡ್ ಇಡಲಿ ರಾಜಿ 0 ಪ್ರಮೋದ್ ಸಾಲ್ಯನ್ ಆಜಿ 0 ಕಲ್ಲಮಂಡೇರು ಸುರತ ಸೆಟ್ ವಿನ್ ಆತಲದೆ ಹಲೋ ಕಲ್ಲಮಂಡೂರು ಸುರತ ಸೆಟ್ ವಿನ್ ಆತಲತೆ ಅಂದಪ್ಪ ಪ್ರಮೋದ್ ಯಾನಿ ಕಿನ್ನಿ ವಾಲಿಬಾಲ್ ಕೊಡ್ತಾಡೆ ಬರಡು ಅಲ್ಲೇ ಪನಿ ಕೂಡ್ಲೆ ಒಂಜಿ ಪಾಯಿಂಟ್ ಬರ್ತೇನೆ ಕಲ್ಲಮಂಡೂರ್ಗು ಬಾರಿ ಹೋರಾಟ ಉಂಡು ಒಂದಾಣು ಕುಡಿದು ಕೊರಪಿದಿರತ್ತೆ ಸರ್ವಿಸ್ ಬೇಸ್ ಪಾಯಿಂಟ್ಗೆ ಈ ಒಂಜಿ ಮಿತ್ತ ಚಾವಡಿಡ್ ನಮ್ಮ KFC ತಂಡದ ಸಕ್ರಿಯ ಸದಸ್ಯರಾದ ಇತ್ತೆ ನಮ್ಮೊಟ್ಟಿಗೆ ಇಜ್ಜರು ಅಂಡಲ ಆರು ಉಲ್ಲೇರ ಪನ್ಪಿನ ಭಾವನೆಯನ್ನು ತೋಜಾವನಂಚಿನ ಭಾವಚಿತ್ರ ನಮ್ಮ ಎದುರುಗೊಂಡು ಆರು ಇಜ್ಜೆಡಲ ಆರ್ನ ಆದರ್ಶ ಆರ್ನ ಮಾರ್ಗದರ್ಶನ ನಂಕೊಂಡು ಆರ್ನ ಪಲಯೆ ಸಂತೋಷ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅವರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ KFCದ ಜೀವಾಳ ಆಧಾರ ಸ್ತಂಭ ಬಹುಶಃ ಆರು ಕರೆದು ಬೋಪಿನ ದುಮ್ನಾನಿ ಮಧ್ಯಾಹ್ನ ಯಾನ್ಲಾರ್ಲ ಒಟ್ಟಿಗೆ ಒಂಜೇ ಬಸ್ಸರು ಬರೋಂದಿತ್ತ ಮನದಾನಿ ಚಂದ್ರ ಇಜ್ಜೇರ ಬಂದ ಸುದ್ದಿ ಎನ್ನ ಕೆಬಿಕು ಬೋರ್ನಾಗ ತೆಡಿಲ ಹಾಕಿಲ ಕಾತನು ಅಂಡ ಆರು ಇಜ್ಜೆಡಲ ಆರು ಕುಡೋರ ಪುಟ್ಟದು ಬರೋಡು ಬಂದ ಆಸೆ ಪ್ರಾರ್ಥನೆ ಅಂಕಲ್ಲ ಅಕ್ಕ ಅಮ್ಮಾಯಿ ಕಳಸದ ಕೊಲು ರೆಡಿ ಉಂಟ ಟೀಮ್ ರೆಡಿ ಉಂಟತೆ ನಿಗ್ಲ ಜನ ರೆಡಿ ಉಂಟತೆ ಕೂಡ ಬೊಕ್ಕಲ ಬಂದೋಡ್ಸಿ ಜನ ಇಜ್ಜಿಂದು ಮಾಮೈ ಕಳಸ ಥ್ರೋ ಬಾಲ್ಗೆ ಶ್ರೀಮತಿ ಕರ್ಮಿನ್ ಪಿಂಟೋ ಮೇರ್ಲ ಮಿತ ಚಾವಡ್ ನಮ್ಮಟ್ಟು ಕುಲ್ಲೇರು KFCದ ಪಿರವಡಿತದ ಬಾರಿ ಒಂಜಿ ಮಲ್ಲ ಶಕ್ತಿ ಆದುಪ್ಪನಾರು ಶ್ರೀಮತಿ ಕರ್ಮಿನ್ ಪಿಂಟೋ ಮೆರೆಗ್ಲ KFCದ ಬರವಾದ ನೆಂಪದ ಕಾಣಿಕೆಯನ್ನು ಕೊರೊಂದಿಲ್ಲ KP ಫ್ರೆಂಡ್ಸ್ ला ಮಂಜನ್ ಬೈಲ್ ವಾರಿಯರ್ಸ್ ವಾಲಿಬಾಲ್ ಕೊಡ್ತಾಡೆ ಬರೋಡು 9-6 KP ಮಂಜನ್ ಬೈಲ್ ವಾರಿಯರ್ಸ್ ವಾಲಿಬಾಲ್ ಕೊಡ್ತಾಡೆ ಬೇಗ ಬರೋಡು 10-6 ಮಂಜನ್ ಬೈಲ್ ದಗ್ಲನ ಓಲರನ ಮಾಸ್ರೆ ಇರು ಉನ್ಪಜಾರ ಮಾಸ್ರೆ ಮೂಲು ಅಕ್ಕನಗುಲೊಂಚಿ ಬಾರಿ ಮಂಡೆ ಖರ್ಚು ಮಲ್ ತೊಂದುಲ್ಲೇರು ಮೂಲು ರೆಫ್ರಿ ವಿಸಿಲ್ ಬಾಡಿ ಬೊಕ್ಕ ನೀರಿಗೆ ಮುರ್ಕದ ದಕ್ಕು ನಮಗೆ ಜಾರು ಉಂಡತೆ ಬಾರಿ ಮಂಡೆ ಖರ್ಚತೆ ಅಂಜ ಮಲ್ಪಲ್ಕೆನಾ ಮಲ್ಪರೆ ಬಲ್ಲಿಂದ ಮಂಜನ್ ಬೈಲ್ ವಾರಿಯರ್ಸ್ ತಗೊಳ್ ಬೇಗ ವಾಲಿಬಾಲ್ ಕೊಡ್ ಒಂದು ಮಧುಕೈಟ ಪೇರು ಕೆನ್ನೆಲ್ ಕೆನೋರತ ಮಾರ್ರೆ ಓ ಮಧುಕೈಟ ಪೇರು ವಿಷ್ಣುಡ ನೀರ್ದ ಒಂಜಿ ಬೊಟ್ಟುಲ್ಲ ತಾಕಂತ ಎಂಗ್ಲೆ ಕಟ್ಪೊಡು ಬಂದ್ಪೇರು ಮಧುಕೈಟ ಪೇರು ಅಂಜಾಣ ಲಾಸ್ಟ್ ಕಾಲ್ ಅತ್ತೆ ಇತ್ತೆ ಮೂಲು ಛತ್ರಪತಿ ಶಿವಾಜಿ ದಗ್ಲು ಭಯಂಕರ ಬತ್ತಿರತ್ತ ಮಾರೆ ಭದ್ರಾಡ್ ಆಜಿ ಅಣ್ಣ ಟೀಮ್ ಇಚ್ಚಿ ವಾಕ್ ಕೊರೋಡ ಬಾರಿ ಶೋಕದ ಸರ್ವಿಸ್ಗೆ ತೂದೆ ಬಾಕಿ ಪೊಣ್ಣ ಮೂಲಿತೆ ತುಲೆ 13-6 ಆತನು ಓಬ್ 6 ಶಿವಣ್ಣ ಓ ಮೂಲು ಮಂಜನ್ ಬೈಲ್ ಟೀಮ್ ಬೈಜಿ ಈನ ವಾಕ್ ಓವರ್ ಕೊರ್ಪುನೆ ಅಕ್ಲೆ ತೂಲೆ ಮಂಜನ್ ಮೇಲ್ ತಗ್ಲೇರ್ಲಿ ಇಚ್ಚಿಂದ ವಾಕ್ ಓವರ್ ಕೊಡ್ತು ಬಿಡ್ಲಿ ಬೊಕ್ಕದಾದ ಅಲ್ಪುನು ನನ್ನ ಕಾಪ ರ್ಯಾಪುಜಿ ದಯಪಂಡ ಟೈಮ್ ಆಂಡ್ ಈತ್ ತಕ್ಲೆ 1 ನಿಮಿಷ ಲಾಸ್ಟ್ ಲಾಸ್ಟ್ 1 ನಿಮಿಷದ ಕಾಲಾವಕಾಶ ಉಂಟು ಮಂಜನ ಬೈಲು ಅಣ್ಣ ಓಲಾಂಡಲ್ ಇತ್ತರಡ ಮಂಜನ ಬೈಲ್ ತಗ್ಲೆ 1 ನಿಮಿಷ ಡೋಲು ವಾಲಿಬಾಲ್ ದ ಕೋಡ್ದು ಲೈಪೋಡು ಇಚ್ಚಿಂದ ಅಂಡ ನಿಕ್ಲೆಗೆ ವಾಕ್ ಓವರ್ ಕೊರ್ ರ್ಯಾಪ್
ಮಂಜನ್ ಸೆಟ್ ಪಾಯಿಂಟ್ ಶಿವಣ್ಣ ಮಂಜಲ್ ಬೈಲ್ ವೈಜಿ ಇನ ಗೊರ್ಪುನೆ ವಾಕವರ್ ತೂಲೆ ಜಾಸ್ತಿ ಬರ್ದು ಕಾಪಲಕ್ಕೆ ದಯಪಂಡ ಮಸ್ತ್ ವಾಲಿಬಾಲ್ ಟೀಮ್ ಒಯ್ದಾಯ್ನಿ. ಓಕೆ ಓಕೆ ಅಜ್ಜಾದ ವಾಕರ್ ಗೌರ್ಮೆಂಟ್ ಕೋರಲಿ ಮಂಜನ ಬೈಲ್ ಅಕ್ಲು ಇತ್ತೇರು ನಂಡ ಒರಿ ಅಂಡಲ್ಲ ರಿಪೋರ್ಟ್ ಮಲ್ಪಡಲ್ಪ ಶಿವರಾಜರೇ ಓ ಅಕಲು ಇಜ್ಜರಿಗೆ ಇಜ್ಜರಿಗೆನಾ ಇಜ್ಜಿ ವಾಕರ್ ಕೋರ್ಲಿ ಮಂಜನ ಬೈಲ್ ಇಜ್ಜಿಗೆ ವಾಲಿಬಾಲ್ ಮಂಜನ ಬೈಲ್ ಇಜ್ಜಿಗೆ ಟೀಮ್ ವಾಲಿ ಸ್ಟ್ರೈಕರ್ಸ್ ಲ ಲವ್ಲಿ ನಿಂಟೊಡಿಯೇ ಮಸ್ತ್ ಜನ ಕಂಡೋಡು ಗೋಪಂದುಲೆ ರತೆ ಅಂದ್ ಮಿತ್ರಕ್ಕೆ ಅದಲ್ಲ ಕೂತ ತೂ ಒಂದುಲೆ రెండు ಗೆತ್ತೆ ಮ್ಯೂಸಿಕಲ್ ಚೈರ್ ನಮ್ಮ KFC ದ ಸದಸ್ಯರು ಇತ್ತನು ನಂಡ ಚೈರ್ ಪುರಕಂತ ರೆಡಿ ಮಲ್ತು ದಿಂಡ ಇಟ್ಟೆ ಬೊಕ್ಕ ಪೋತ್ಸಿದ ಗೊಬ್ಬ ಹೊಲಿಯತೆ ಅಂದಂದು ಮ್ಯೂಸಿಕಲ್ ಚೈರ್ ಗೆ ತಯಾರಾವಡು ಸಂಗೀತ ಕುರ್ಚಿ KFC ಜಮನೆಲ್ಲ ತಯಾರಾವಡು ಸ್ವಯಂ ಸೇವಕರು ಏಜ್ ಲಿಮಿಟ್ ಒಂಜಿ ಬಂತಂಡೆ ಎತ್ತುಂಡು ಏತುಂದು ಒಂಜಿ ಅಲ್ಪ ವ್ಯವಸ್ಥಾಪಕರಡ ಓ ವ್ಯವಸ್ಥಾಪಕರಡ ಏತ್ ಪ್ರಾಯದಕ್ಲೆಗಿಂದ ಬಂಡೆ ಎತ್ತುನ ಅಂತತೆ ಮ್ಯೂಸಿಕಲ್ ಚೈರ್ ಜೋಕ್ಲೆಗ್ ಬೊಕ್ಕ ಮಲ್ಲಕ್ಲೆಗಿಂದ ಬೇತೆ ಬೇತೆ ಪಡು ಲವ್ಲಿ ನಿಂಟೊಡಿ ಎಬೌವ್ 16 ಅಬೌವ್ 16 ಇಂದು ಪಡು ಬೊಕ್ಕೊಂಜಿ ಜೋಕ್ಲೆಗ್ ಅಪ್ ಟು 16 ಅಂತ ಮಲ್ಪಗ ಓಕೆಂಗ ನಮ್ಮ ತುಳುವೇರು ಅಟ್ಟಿಲು ಮಲ್ಪನಾಗ ಬಳಸುವಂಚಿನ ಬಳಕೆ ಮಲ್ಪನ ಪಾತ್ರೆ ಇಂಚಿನ ಮತ್ತ ಪರಿಚಯ ಸೊತ್ತುಲ ಪರಿಚಯ ಏರ್ ಬರೆ ಗೊರ್ಪೆರ ಹಾಕ್ಲಿಕ್ಕೆ ಒಂಜಿ ಇನಾಮುಂಡು ಗಂಜಿ ತಕರ ಕಜಿಪದ ಬಿಸಲೆ ಕೈಲು ಇಂಚಿನ ಮತ್ತ ಮಸ್ತ್ ಬಗ್ಗೆಂಡು ಪೊಂಜವಲೆ ಗೊತ್ತುಪ್ಪುಂಡು ಪೊಂಜವಲು ಆಯ್ನತ್ ಬೇಗ ಏರ್ ಹೆಚ್ಚ ಬರೆ ಗೊರ್ಪೆರ ಹಾಕ್ಲಿಕ್ಕೆ ಒಂಜಿ ಇನಾಮುಂಡು ಅಟ್ಟಿಲು ಮಲ್ಪನಾಗ ಬೇತೆ ಬೇತೆ ರೀತಿಯ ಸೊತ್ತುಲೆಯನ್ನು ಬಳಕೆ ಮಲ್ಪುವ ಆ ಸೊತ್ತು ಮಲ್ಪನ ಬಳಕೆದ ಬೀಲಾ NFC ಸಾಮಾನ್ ಏರ್ ಬಾತ ಬರೆ ಗೊರ್ಪೆರ ಹಾಕ್ಲಿಕ್ಕೆ ಒಂಜಿ ಇನಾಮುಂಡು NFC NFC ಟೀಮ್ ವಾಲಿಬಾಲ್ ಕೋರ್ಟ್ ತಡೆ ಬರೋಡು ಬೇಗ ಅಣ್ಣ NFC ತಗಲು NFC ಲ ಲವ್ಲಿ ನಿಟ್ಟೋಡಿ ಆಯ್ನತ್ತು ಬೇಗ ವಾಲಿಬಾಲ್ ಕೋರ್ಟ್ ತಡೆ ಬಲಣ್ಣ ಪೇಪರ್ ಕೊರ್ಪ ಅಡಿಗೆ ಸಾಮಾನು ಓ ಒಂದು ಬರೆದು ಕೊರೋಡು ಏರ್ ಹೆಚ್ಚ ಬರೆ ಕೊರ್ಪೆ ಹಾಕ್ಲಿ ಒಂಜಿ ನಾಮುಂಡು ತುಳು ಶಬ್ದೋಡು ಬರೆಯೋಡು ಬಿಸಲೆ ಸೇಮದ ಮುಟ್ಟು ರೊಟ್ಟಿ ತಕ್ಕಾವಲಿ ಇಂಚ ಬತ್ತ ಮಸ್ತ್ ಬಗೆ ಉಂಡು ರೆಡಿ ಬೋತ್ ಟೀಮ್ಸ್ ರೆಡಿ ಅಣ್ಣ ಲವ್ಲಿ ತಗೊಳ್ ಮೂಲ್ ಚೂರ್ ಪಿರೌನ್ ತೋಡು ಲೈನ್ ದಲ್ಪ ಲವ್ಲಿ ತಕ್ಲೆ ಚೂರು ಬಿರೋನ್ ತೋರಣ್ಣ ಅಣ್ಣ ಅವಳು ಚೂರ್ ಪಿರೌನ್ ತೋಡ್ ನಿಕುಲು ಅಣ್ಣ ಎಕ್ಕಡ ದಿಂಚ ಬರಂದುಲ್ಲೇರು ಮೈಕಡಾರು ವಾಲಿಬಾಲ್ ಕೋಡ್ ಅಲ್ಪ ಏರ್ಲ ಕೈತಳ್ಳು ಉಂತೊಚ್ಚಿ ದೂರ ಉಂತೊಂದು ಬೊಬ್ಬೆ ಮಾಡ್ಲಿ ತೊಂದ್ರೆ ಇಜ್ಜಿ ಕೈತಲ್ ಉಂತೋ ಇನ್ನ ಅಕ್ಲೆಗೆ ಪ್ಲೇಯರ್ಸ್ ಅಕ್ಲೆಗೆ ಸಮಸ್ಯೆ ಆಪುಡು ಮೂಲ್ ಫೈನಲ್ ಸೆಟ್ ನಡೆದೊಂದುಂಡು ಎಂಟು ಒಂದು
ಮಾಸ್ಟ್ರೆ ಫೈನಲ್ ಸಟ್ಟಿಡ್ ಕಲ್ಲ ಮುನ್ಕೂರು ತಕಲು ಬಿಡ್ಜಾರ ಚಕ್ರವರ್ತಿ ಶಿವಾಜಿನ ಅಕುಲು ಮ್ಯಾಚ್ ಪಾಯಿಂಟ್ ಇಡಲೇರು ಒಕ್ಕುಲು ಒಂಜಿ ಎಟ್ಟುಲ್ಲೇರು ಆಯ್ತಲ್ಪನೆ ಆಂಡ್ ಇನ್ನಿತ್ತ ಪೊಂಜೋಲ್ನ ಥ್ರೋಬಾಲ್ ದ ಮ್ಯಾಚ್ ಕಲ್ಲ ಮುನ್ಕೂರು ಫೈನಲ್ ಪ್ರವೇಶ ಮಲ್ತೊಂದುಲ್ಲೇರು ಆಗ ಮಾಮಾಯಿ ಕಳಸ ಬೊಕ್ಕ ಕಲ್ಲ ಮುನ್ಕೂರು ಬಿ ಬಲೆ ಟಾಸ್ಗೆ ಬಲೆ ಬೇಗ ಬಲೆ ಟಾಸ್ಗೆ ಬಲೆ ಯಾನಂಜಿ ಪ್ರಶ್ನೆಗೇನು ನೆಕ್ಕೆಲ್ಲ ಉತ್ತರ ಕೊರಲಿ ಅಮ್ಮನ ಸೀರೆ ಮಡ್ಪರೆ ಅಪ್ಪಜಿ ಪಪ್ಪನ ದುಡ್ಡು ಗೆನ್ಪರೆ ಅಪ್ಪಜಿ ಉತ್ತರದ ತಪ ನೋಡಿರು ಮೂಲು ಮೇಡಮ್ ಪಂಡಿರ್ ಅವ ಇರ್ ಪನ್ನಗನೆ ಪಂಡಿರ್ ಏನೇ ಮೇಡಮ್ ಪಂಡಿರ್ ದಾಯ್ತಾಲ್ ಪುನೆ ಮೇಡಮ್ ಪಂಡ ಅರಗಿ ನಾಮಜ್ಜಿ ಆಕಾಶ ಬೊಕ್ಕ ನಕ್ಷತ್ರಗೆ ಸರಿ ಸರಿ ಅರೆಗೆ ಕೊರ್ಪುನ ಬರ್ಚಿ ಅರಗಿಜ್ಜಿ ನಮ್ ಮೋಸ್ಟ್ಲಿ ಯಾರು ಪ್ರಶ್ನೆ ಬರೀತೀನಿ ಬರೋಡು ಬೇಗ ಓ ಇರ್ ಪ್ರಶ್ನೆ ವಿನಿ ಬರೆದಿತ್ತಾರ ಅಲ್ಪ ಈಜಿ ದಾಲಜ್ಜ ಬರೆದಿದ್ದಾರಂತ ಈರ್ನ ಜ್ಞಾನ ಭಂಡಾರ ಡಿಪ್ಪನೇನೆ ಬಂದ್ಪುನತೆ ನನ್ನಂದು ಓಲ ಟೀಚರ್ ಕಾಪಿ ಹಾಕ್ಯಾರ ಅಂದು ತೂಪಿನೇನ್ ಈಜಿ ಮತ ಗೊತ್ತು ಪುಣು ರೆಡ್ ಟೀಮ್ ದಲ್ಲಿ ಕ್ಯಾಪ್ಟನ್ ಬಲೇಕ ಅಣ್ಣ ಅವ್ಲು ಅಗಾರೆಡ್ ಕುಲ್ದಿನ ಕುಲು ಯಾಕಂದಿಂಚ ಅಗಾರೆಡ್ ಕುಲ್ಲೊಡ್ಚಿ ಪನೊಂತ ಇತ ಆಲ್ರೆಡಿ ಅಗಾರನ್ನ ಮಗತ್ತ ಆತಂಡ ಇತ ಮರಿಯಾಲದ ಟೈಮ್ ಅರೆಗೆ ಒಂಜಿ ಪ್ರಶ್ನೆಗೇನು ಗೊತ್ತು ನಾ ತೂಕ ಮಾಷೆ ಅವಳು ತೂಲೆ ಅಗರ್ ಒಂಜಿ ಜರಿಂಡು ನನ್ನಲ್ಲ ಅಗರಡೆ ಕುಲ್ದೇರು ಅವಳು ಎದುರುಡು ಬ್ಯಾನರ್ ದಲ್ಪ ಇಪ್ಪುನ ದಯದಿದ್ದು ಅಲ್ಪ ಮಿತ್ತಿಯರ್ಲ ಕುಲ್ಲರ ಬಲ್ಲಿ ದಯದಿದ್ದು ಸಹಕಾರ ಕೋರ್ಲೆ ವಾಲಿಬಾಲ್ ಅಲ್ಪ ಬ್ಯಾನರ್ ದ ದಂಡದಲ್ಪ ದಯಪಂಡ ಮರಿಯಲ್ಲಡು ಮನ್ಮುರು ಉಂದಾದಿಪ್ಪುಂಡು ಅಂದಂದು ಪೂಜಿ ಇದು ಕ್ವಾರ್ಟರ್ ಫೈನಲ್ ಮಹಾಮಾಯಿ ಕಳಸ ಬೊಕ್ಕ ಕಲ್ಲ ಮುಡ್ಕುರು ಬಿ ನೆಕ್ಸ್ಟ್ ನೆಕ್ಸ್ಟ್ ಮ್ಯಾಚ್ ಗೆ ನಲ್ಕೆ ಮಾರ್ದಕುಲ್ ರೆಡಿ ಪೋಡಕ ನೆಕ್ಸ್ಟ್ ಮ್ಯಾಚ್ ಗೆ ನಲ್ಕೆ ಮಾರ್ದಕುಲ್ ರೆಡಿ ಪೋಡು ಅಟ್ಟದ ಮಿತ್ತ ಪುಟ್ಟ ಲಕ್ಷ್ಮಿ ದಾದ ಗೊತ್ತು ಟೀಚರ್ KFCದ ಸದಸ್ಯೆ ಚಂದ್ರ ಸರ್ನ ಪಲೆ ನಮ್ಮೊಟ್ಟಿಗೂ ವೇದಿಕೆ ಉಳ್ಳೇರು ಆರೇನ್ ತೂನಾಗ ಎಂಗ್ಲಿಗೆ ಮಸ್ತ್ ಬೇಜಾರಾಪುಂಡು ಪಂಡ ವೇದಿಕೆ ಎದುರುಗಳು ಚಂದ್ರ ಸರ್ ಪಟ ಪಾಡ್ದ ಅಂಚಾದ ವೇದಿಕೆ ಬಂದ ಆಯ್ತಾ ಆರ್ನ ನೇಪಾರ ಐನ ಬಾರಿ ಮೋಕಿದ ಬಾಯಮ್ಮ ಚಂದ್ರ ಸರ್ ವಿಷಯ ಪಾತ್ರನಾರಿಗೆ ಬೇಜಾರಾಪುಡು ಅಂಡಲ ಆರ್ ನಮ್ಮೊಟ್ಟಿಗೂ ಜೊತೆ ಆದರು ಆರ್ನ ಮರ್ಮಲ್ಲ ಬೈದರು ಪುಲ್ಯರ್ಲು ಬೈದರು ಶ್ವೇತ ಮೆಗ್ದಿ ಶ್ವೇತಲ್ಲ ಬೈದರು ಬಾರಿ ಸಂತೋಷದ ವಿಷಯ ಚಂದ್ರ ಸಿಜ್ಜಂಡಲ ಹಾಕಲು ಮತ್ತೆ ವೇದಿಕೆ ಮೊಲ್ಲುಲ್ಲೇರು ಫೈನಲ್ ಅಂತ ಪ್ರವೇಶ ವಾಲಿಬಾಲ್ ಕಲ್ಲಮುಡ್ಕೂರು ಬಿ ಬೊಕ್ಕ ಲಾಸ್ಟ್ ಮಾಮಾಯಿ ಕಳಸ ಅಡಿ 7 ಜನಗೂ ಬಂದುಲೇರು ಈ ಒಂಜಿ ಕೂಟಗೂ ನಮ್ಮೊಟ್ಟಗೂ ವಾಸು ಪೂಜಾರಿ ತಾರಂಗಡಿ ಮೇರ್ ನಮ್ಮೊಟ್ಟುಗುಲೇರು ದಯದಿದ್ದಾರ ಮಿತ್ತ ಚಾವಡಿ ಬರೋಡು ಕೇನೊಂದಿಲ್ಲ ವಾಸು ಪೂಜಾರಿ ತಾರಂಗಡಿ NFC friends, Nikolai Muji. ಆಯ್ತು ಬೇಗ ಸುರ್ವಲ್ NFC friends ಈ ಒಂಜಿ ಕೂಟಗೂ ಈ ಒಂಜಿ ಲೇಸಕ ನಮ್ಮೊಟ್ಟಗೂ ಒಜಿ ಥ್ರೋಬಾಲ್ ಎಲ್ಲ ಬದಲಾವಣೆ ಪರಿ ಹರೀಶ್ ಪೈಕ ಮೇರ್ನ 15 ಪಾಯಿಂಟ್ ಇತ್ತು 10 ಪಾಯಿಂಟ್ ಬೈದು 10 ಪಾಯಿಂಟ್ಸ್ ನಮ್ಮೊಟ್ಟಗೂ ಲೇರು ಆರ್ಲ ಮಿತ್ತ ಚಾವಡಿ ಬರೋಡು ಕೇನದುಲ್ಲ ಅಕ್ಕನಗಲ ಒಂಚೂರು ಕೆಬಿ ಕೊಡ್ಲಿ ವಾಲಿಬಾಲ್ ಒಂದು ಥ್ರೋ ಬಾಲ್ 15 ಪಾಯಿಂಟ್ ಇತ್ತು ನಾವು 10 ಪಾಯಿಂಟ್ ಬೈದು 10 ಪಾಯಿಂಟ್ ದ ಮ್ಯಾಚ್ ಸಟ್ ಒಂದು ಸಟ್ಟಿಗೆ 10 ಪಾಯಿಂಟ್ಸ್
ಪಲ್ಲು ವೈಪನ ಬಂತ ಶುರು ಮಾಡ್ಬಾರಂಡು ಮಾಸ್ಟ್ರೆ ಶಿವರಾಜರೇ ಮೂಜಿ ಕಾಲಕ್ಕೆ ಅಕ್ಕೇರಿದ ಕರೆ ಡೆಡ್ಲೈನ್ ಕಾಲ್ ಪನ್ಪ ಮೂಜಿ ಕಾಲ ಮುಟ್ಟ ಕಾಪುವ ಬಲ್ಲು ಬಲ್ಲು ವೈಪನ ಪಂತಕು ಪುದರ್ ಕೊರ್ರೆ ಬಾಕಿ ತಿನ್ನಗಳು ಪುದರ್ ಕೊರ್ಲೆ ಮೂಜೆ ಕಾಲಕ್ಕೆ ಪುದರ್ಗೆ ತನ್ನ ಕೈದು ಮಲ್ಪಂಗಳು ಒಣಸ್ 3 ಗಂಟೆ ಮುಂಟ ಮಾತ್ರ ಬೊಕ್ಕ ಕೌಂಟರ್ ಬಂದ್ ಆಪುಂಡು ಬೊಕ್ಕ ಚಾತ ವ್ಯವಸ್ಥೆ ಬರ್ಪುಂಡು ಪ್ರಶಾಂತ್ ಬೈಕ ತೂಲೆ 11-13 ಮೇರೆ ದಯದಿದ್ದು ಮಿತ್ತ ಚಾವಡಿ ಬರಡು ಅಣ್ಣ ಮೂಲ್ KFC ದ ವಾಲಂಟಿಯರ್ಸ್ ಒಂಜಿ 2 ಜನ ಮೂಲ್ ಬಾಲ್ ಗಂಟೆ ಬೋರ್ಡ್ ಆಪ್ ಶಿವರಾಜರೇ ಓ ಮ್ಯೂಸಿಕಲ್ ಚೇರ್ ಮಲ್ಪರೆ ಓ ಮ್ಯೂಸಿಕಲ್ ಚೇರ್ ಅಂದು ಅಂದು ಶುರು ಮಲ್ಪಕ ಅಂದು ಅದು KFC ದಕ್ಕಲು ಏರ್ಲ ಇಜ್ಜೇರು ಮುಲು ಥ್ರೋಬಾಲ್ ಆದ ಮಲ್ಪಕ ಬಂದಲ್ಲೇರು KFC ದಕ್ಕಲು ಉಲ್ಲೇರು ಮುಲು ರೆಡಿ ಉಲ್ಲೇರ್ಗೆನಾ ನೋಡಿರಿ ದೇಬಡ ಆತ ಕರ್ನಾಟಕ ಬಂಡೇರು ಥ್ರೋಬಾಲ್ ಆವಾಡ್ ಉಂದು ದೇಬಡ ಫುಲ್ ಕೆಲವರು ಮೂಲ್ ಉಲ್ಲೇರು ಅವತ್ತ ಮ್ಯೂಸಿಕಲ್ ಚೇರ್ ಪೊಂಜೋಲೆಗ ಅಂಜೋಲೆಗ ಕೇ ನೋಡು ಪೊಂಜೋಲೆಗ ಓ ಮೂಲ್ ಒಂಜಿ 2 ಜನ ವಾಲಂಟಿಯರ್ಸ್ ಬೋರ್ಡ್ ಬಾಲ್ ಬರೋದಿಲ್ಲೇರು ಬರ್ತೀರಿ ಡೆನ್ಸಿಲ್ ಬರ್ತೀರಿ ಅಲ್ಲಿ ಮಾಮಾಯಿ ಕಳಸಬೈಲು ನೆತ್ತ ಅಧ್ಯಕ್ಷರಾಯನ ಶ್ರೀಯುತ ಹೊನ್ನಯ್ಯ ನಾಯಕ್ ನಮ್ಮಟ್ಟುಕುಲ್ಲೇರು ಮಲ್ಲ ಬಿನ್ನೆರಾದು ಮಿತ್ತ ಚಾವಡಿಡಾರಿ ಅರೇನು ಗೌರವ ಎತ್ಕೊಳೋದಿಲ್ಲ ಹೊನ್ನಯ್ಯ ನಾಯಕ್ ಮಾಮಾಯಿ ಕಳಸಬೈಲು ನೆತ್ತ ಗುರ್ಕಾರ್ಲು ಮೂಲ್ ಬಾರಿ ಕಾರ್ಯಾಯನ ಅರೆಗೆ ಕೇರಿಸಿದ ಪರವಾದ ಉಡಲ್ ದಂಜಿನ ಸ್ವಾಗತ ಕೋರೋದಿಲ್ಲ ಲಾಸ್ಟ್ ಪಾಯಿಂಟ್ ಇತ್ತ ಮಾಮಾಯಿ ಕಳಿಸೋದಕ್ಕೂ ಒಂಜಿ ಪಾಯಿಂಟ್ ಬರ್ತೀರಿ ಒಂಜಿ ಆಜಿ ಆತನ್ ಫಸ್ಟ್ ಸೆಟ್ ನಡ್ತೊಂದುಂಡು ಅನ್ನ ವಾಲಿಬಾಲ್ ಎತ್ತ ಮ್ಯಾಚ್ ಒಂದು ನಿತ್ತೆ ಮೂಲ್ವರ ಅಂಚಿವರ ಇಂಚಿ ಅವನುಂಡು ಮ್ಯಾಚ್ ಎಕಡು ಕಲ್ಲಮುಡ್ಕೂರದಕ್ಕಲು ಒಂಚೂರು ಮಿತ್ತಿತ್ತೇರು ನಾಂಡ ಇತ್ತೆ ಮಕ್ಕಳು ಬೆರಿ ಮತ್ತೊಂದು ಬರುದಿಲ್ಲ ಮಾಮಾಯಿ ಕಳಸದಕ್ಕಲು ಪುಗರ್ನಿ ಒಂಚೂರು ಜಾಸ್ತಿ ಅಣ್ಣ ಐನಾಜಿತ್ತಿತ್ತೆ ಐನಿಯಲ್ ಅಣ್ಣ KFC ಜವಣರು ತಯಾರಾದಲ್ಲೇರು ಸಂಗೀತ ಕುರ್ಚಿಗೆ ವಾಲಂಟಿಯರ್ಸ್ ಉಲ್ಲೇರು NFC ಸಮಾಸ ಮೊಟ್ಟ ನಡ್ತೊಂದುಂಡು ಮುಲ್ತ ಥ್ರೋಬಾಲ್ ಏಳು ರಡ್ಡು ಟೀಮ್ ದಕ್ಲು ಏಳು ಇಡುಲ್ಲೇರು ಟಾಸ್ ಫ್ರೇಮ್ ಎಡುಮ ಏಳು ಓಬು ಮಾಮಾಯಿ ಕಳಸದಕ್ಕಲು ಓಬಿಡುಲ್ಲೇರು ನನ್ನ 2 ಪಾಯಿಂಟ್ ಬೋರ್ಡ್ అయినಕ್ಲಿಗೆ ಎಡುಮಡುಲ್ಲೇರು ಫತ್ತೆಕ್ ಅಣ್ಣ ಅವಳು ಸ್ಲ್ಯಾಬ್ ಮಿತ್ತಡಿಪ್ಪುನಕುಲ್ಗೆ ಪೂರ ತಿರ್ತುಬಾರ್ದು ದಯಪಂಡ ಅಲ್ಪ ಲೇಡೀಸ್ ಮಹಿಳೆಯರಿಗೆ ಡ್ರೆಸ್ ರೂಮ್ ಉದೀತೀರಿ ಅಂಚಾದು ನೀವು ಸ್ಲ್ಯಾಬ್ ಮಿತ್ತಿಪ್ಪನಗಳು ಪೂರ ಇಂಚಿ ಬರೋಡಿಗೆ ಸ್ಲ್ಯಾಬ್ ಮಿತ್ತಿಪ್ಪನಗಳು ಪೂರ ತಿರ್ತು ಬರೋಡಿಗೆ NFC ಬೀಲ SBC ಸೆಟ್ ಪಾಯಿಂಟ್ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದ ಇಪ್ಪೋಡು SBC ಎಲ್ಲ NFC ಬೀಲ ಮಾಮಾಯಿ ಸೆಟ್ ಪಾಯಿಂಟ್ ಉಂಡಿತೆ
ಸುರೂತ ಸಟ್ಟನು ಮಾಮಾಯಿಗೆ ಒಂದೊಂದುಂಡು ಸುರೂತ ಸಟ್ಟನು ಫೈನಲ್ ಮಾಮಾಯಿ ಕಳಸಕ್ಕೆ ಒಂದೊಂದುಂಡು ಫೈನಲ್ ಅತ್ತು ಕ್ವಾರ್ಟರ್ ಫೈನಲ್ ಮಾಸ್ಟ್ರೆ ಓ ಕ್ವಾರ್ಟರ್ ಫೈನಲ್ ನನ್ನೊಂದು ಮ್ಯಾಚ್ ಉಂಟು ಅಕ್ಲೆಗು ಅಂದೆ ಸುರೂತ ಸಟ್ ಉಂದು ನನ್ನ ರಡ್ಡು ಸಟ್ ಉಂಡು ರಡ್ಡು ಸಟ್ ಹಿಡಿದು ಓಡು ಕುಡನ್ ಸಟ್ ಎಲ್ಲ ಮಾಮಾಯಿಗೆ ಎಂದಂಡ ಸೆಮಿಕ್ ಹೋಗ್ಬಿಡು ಇದು ಆಲ್ರೆಡಿ ಕಲ್ಲಮುಂಡುಕೂರು ಬಿ ಫೈನಲ್ಗೆ ಬೋದು ಆತನು ಒಣಸ್ ಮಲ್ಪಂದಿನಗಳು ಮಲ್ಪಲನ್ನ ಗಮನಿಸಲಿ ಬೊಕ್ಕ ಕೌಂಟ್ರ್ 3 ಗಂಟೆಗೆ ಎಂಗಳು ಕ್ಲೋಸ್ ಮಲ್ಪ ಬೊಕ್ಕ ಒಣಸಿಜ್ಜಿ ಬೊಕ್ಕ ಚಾ ಬರ್ಪುಡು ಅಂಚಾದು ಚಾಕ್ ದಾದೊಂಡಿಗೆ ಬೈಯಡು ಚಾಕ್ ದಾಲ ಬರು ಮಾಸೆ ಇರು ಉಂಡಾರ ಅಣ್ಣ ಖಾಲಿ ಚಾ ಉಂಡಾರ ಇಜ್ಜ ಬೈತ ಬಿದಣ್ಣಿ ನಾನೇ ಅಲ್ಲೇ ಬಂದ್ ಮಲ್ಪೇರಿಕೆ ಕೌಂಟರ್ ಮಧ್ಯಾಹ್ನವರ ದಯದಿ ಇದು ಆಯ್ನಾತ ಬೇಗ ಒಣಸು ಮಲ್ಪಂದಿನಕಲು ನಿಕಲ ಒಣಸನ್ನು ಮುಗಿತು ಬಲ್ಲೆ ಒಣಸು ಮಲ್ಪಂದಿನಕಲು ಆಯ್ನಾತ ಬೇಗ ಒಣಸು ಮಲ್ತದ ಕುಡೋರ ಗೊಬ್ಬದ ಕಾಲಕ್ಕೂ ಬಲ್ಲೆ ಕೆಲವು ಪಡ್ತಡು ಕೌಂಟರ್ ಬಂದ್ ಮಲ್ಪೇರು ಒಣಸ ಅಕ್ಕ ಮಾಮ ಇದಕ್ಕ ಸರ್ವಿಸ್ ಅಕ್ಲೇಗ್ ಅಂಚಿದಕ್ಲೇಗ್ ಗಮನಿಸಲಿ ಸ್ಲ್ಯಾಬ್ದ ಮಿತ್ ಕೆಲವು ಜನ ಉಳ್ಳಾರಣ್ಣ ಸ್ಲ್ಯಾಬ್ದ ಮಿತ್ ಅಲೋ ಸ್ಲ್ಯಾಬ್ದ ಮಿತ್ ಉಳ್ಳಾರಣ್ಣ ನಿಗಳು ಏರೆಗಳ ಕೆಪಿಕೇಳು ಸ್ಲ್ಯಾಬ್ದ ಮಿತ್ತದೈತೆ ಇತ್ತಿನಾಗ್ಲೇಗ್ ಸ್ಲ್ಯಾಬ್ದ ಮಿತ್ ಉಳ್ಳಾರ ಅವು ಲೇಡೀಸ್ ಸ್ವಲ್ಪ ಸುಂದರಣ್ಣ ಅಲ್ಪ ಲೇಡೀಸ್ ಒಂದು ಮಲ್ದಿರು ಜಸ್ಟ್ ಮಲ್ಪ ನೀವು ಸ್ಲ್ಯಾಬ್ದ ಮಿತ್ ಉಳ್ಳಾರ ನಿಗಳು ಚಂಡಿ ಅಪ್ಪಡಂದು ಉಂತುದಾರ ಅದು ಇಂಚೇನೆ పోತೀರಾ ಅಲ್ಪ ಪೊಂಜೋಪುರ ಏರ್ಲ ಪೋಂದು ನಿಗುಲು ಉಳ್ಳಾರ ಅಂದು ಮಾಸ್ಟರ್ ಎಂಚ ಮ್ಯೂಸಿಕಲ್ ಚೇರ್ ಕಂತ ಸಟ್ ಮಲ್ತೀಪುನ ಎಡ್ಡೆ ನಾ ತೋಜುಂಡು ಒಂದು ಮ್ಯಾಚ್ ಮುಗಿ ಕೂಡಲೇ ಮಲ್ಪೋಲಿ NSPಲ SBCA ರೆಡಿ ಆದಿಪ್ಪು ನೆಕ್ಸ್ಟ್ ಮ್ಯಾಚ್ NFC SBCA ಲ ನೆಕ್ಸ್ಟ್ ಮ್ಯಾಚ್ ಕಲ್ಲಮುಂಡ್ಕೂರು 4 ಮಾಮಾಯಿ 0 ಮಾಸ್ಟರ್ ಮೂಲು ಪೊಂಜೋಲು ಗೊಬ್ಬುನು ಬಂಗ ಬರ್ಪುನಕ್ಲಿಲ್ಲದ ಆಂಜೋಲು ಪಾಪ ಪತ್ತಿ ಪತ್ತಿ ದಕ್ಕಿ ದಕ್ಕಿ ದಯದಿ ಅಲ್ಪ ಸ್ಲ್ಯಾಪ್ ಮೆತ್ತ ಕುಲ್ದಿನಗಳು ದಯದಿ ಜಪ್ಪಡು ಸಮಾಧಾನ ಪಂಪಿನ ಒಂದು ಕ್ರಮ ಉಂಟು 5 ಬೊಕ್ಕ ದಂಡ ಪ್ರಯೋಗ ಮಾಡ್ಕೊಡಪ್ಪ ನಗರ ಬೆತ್ತತ್ತದೆ ಅತ್ತತ್ತು ಸಮಾಧಾನ ಭೇದ ದಂಡ ಒಂದು 4 ಪ್ರಯೋಗ ಸಮಾಧಾನ ರಡ್ಡು ಐಕೆ ಕೇಂಜಡ್ಡ ಭೇದ ಮಲ್ಪೊಡ್ಗೆ ನಿನ್ನ ಬಾತೇರಿ ಮಾರ ಅವನೊಡ್ಗೆ ವಾಲಿಬಾಲು ಬಾರಿ ಪೊರ್ಲುಡ ಆ ಒಂದುಂಡು ಥ್ರೋಬಾಲ್ ಅಂಚನೆ ಆ ಒಂದುಂಡು ಬೇಗ 4 ಗಂಟೆಗಳ ವಾಲಿಬಾಲ್ ಮುಕ್ತಿಲೆ ಸುಲಭ ನಮಗೆ ಬೈಯಾಕ ಪೊರ್ತುಡು ಇಲ್ಲ ಹೋಗಲಿ 5 ಗಂಟೆಗೆ ಮುಗಿಪೋಡು ಪನ್ಪಿನ ಇರಾದೆ ಉಳ್ಳೇರು ಉದ್ದೇಶ ಉಳ್ಳೇರು ಸಂಘಟಕರು ಓ ಬಿಡುಲ್ಲೇರು ಮಗಳು ಎಡಮ್ ಅಡುಲ್ಲೇರು 5 ಗಂಟೆ ಪಂಡಲ 4:45 ಎಂಗುಲು ಅಂದಾಜಿಡುಲ್ಲ ಒಂದು ತೂಪಿಲೆ ಕೊಡು ಬೇಗನೆ ಆಪುಣ ಅಂದು ಸಿರಿಸೇರೆಗೂ ಬೇಗ 5 ಗಂಟೆಗೆ ಇಲ್ಲ ಎತ್ತೋಲೆ ಅಂತ ಏನಡದಿಲ್ಲ ಶಿವರಾಜ SBCA ಇಡು ವಾಲಿಬಾಲ್ ಕೋರ್ಟ್ ತಾಟೆ ಬರೋಡು ಅಣ್ಣ SBCA ತಗಲು ಬಲೆಣ್ಣ ಆಡು ರಡ್ಡು ಸೆಟ್ ಮುಗಿಡುವುದು ಸಮ ಆತನ ರಡ್ಡು ಸೆಟ್ ಇತ್ತೆ ಲಕ್ಷ್ಮಿ ಆಯಿಲ್ ಮಿಲ್ ನೆತ್ತ ಗುರುಕರ್ಲಾಯ್ನ ಶ್ರೀಯುತ ರಾಜೇಶ್ ಶೆಟ್ರು ನಮ್ಮಟ್ಟುಗುಲೇರು ಮಿತ್ತ ಚಾವಡಿಡು ಅರನ್ನು ಮೋರ್ಟ್ ಎತ್ಕೊಂಡೊಂದಿಲ್ಲ ಲಕ್ಷ್ಮಿ ಆಯಿಲ್ ಮಿಲ್ ನೆತ್ತ ಗುರುಕರ್ಲು ಮಾಲೀಕರು ಶ್ರೀಯುತ ರಾಜೇಶ್ ಶೆಟ್ರು ದಯದಿದೆ ಮಿತ್ತ ಚಾವಡಿಗೆ ಬರಡು ಮೋಕೆದ ಒಂಜಿ ಸ್ವಾಗತ ಸ್ವೀಕಾರ ಮಲ್ಪಡು ಬಂದ್ಕೇನೊಂದಿಲ್ಲ ಕ್ಯಾಬ್ಸಿಗೆ ಏಪಲ ಎಂಗಲ ಶೆಟ್ರು ಬಾರಿ ಮಲ್ಲ ಸಾಕಾರ ಕೊರೊಂದು ಬರೋದಿಲ್ಲೇರು ಅರೆಗೆ ಮಾತಾ ಮೂಲ ಸೇರಿದಿನ ಪರವಾದ ಯಾನು ಸಲ್ಮೆ ಸಂದಾಯ್ತ ಮಲ್ಪುವೆ
SPCA ಓಲಿತುನ್ನ ವಾಲಿಬಾಲ್ ಕೋಡ್ದಾಡೆ ಬರೋಡು ಬೇಗ ಅಣ್ಣ SPC ದಕುಲನ ಏತ್ ಬರ್ತಾನ ಲೆಪ್ಪುನು ಪಾಪ ಎಕರ್ದಿಂಚ ಮೈಗಿಡ ಅರ್ಬನೊಂದುಲ್ಲೇರಿ ಮಿತ್ತ ಚಾವಡೆಡ್ ಲಕ್ಷ್ಮಿ ಆಯಿಲ್ ಮಿಲ್ ಮೆತ್ತ ಗುರ್ಕರ್ಲೈನ ಶ್ರೀಯುತ ರಾಜೇಶ್ ಶೆಟ್ಟಿ ನಮ್ಮಟುಕುಲೇರು ಅವರಿಗೆ ನಮ್ಮ KFC ದ ಗುರ್ಕರ್ಲೈನ ಪ್ರಕಾಶ್ ಮೀರಂದ ಮೇರೆ ನೆಂಬುದ ಕಾಣಿಕೆಯನ್ನು ಕೊಟ್ಟು ಶಾಲನ್ನು ಪತ್ತಿದ್ದು ಗೌರವದ ಸಂದಾಯಿತ ಮತ್ತೊಂದುಲ್ಲೇರು ವಾಲಿಬಾಲ್ ನಲ್ಕೆ ಮಾಡ್ದಕ್ಕಲು ರೆಡಿ ಇಲ್ಲರ ಪೊಂಜೋಲೆ ವಾಲಿಬಾಲ್ ಒಂಜಿ ರೌಂಡ್ ಆಂಡೆ ಓ ವಾಲಿಬಾಲ್ ಒಂಜಿ ರೌಂಡ್ ಆಂಡ ಅವೊಂದುಂಡು ಥ್ರೋ ಬಾಲ್ ಒಡೆಮಟ್ಟ ಆಯ್ತು ತೂಲೆ ಥ್ರೋ ಬಾಲ್ ಇತ್ತೆ ಕ್ವಾರ್ಟರ್ ಫೈನಲ್ ಅವೊಂದುಂಡು ಒಂಜಿ ಫೈನಲ್ ಹೋದ ಆತನೆ ಈರು ಒಣಸ್ ಮಲ್ತಾರಾ ಒನಸ್ ಕಂತು ಬರ್ಪೇಂಡೆ ಇರು ಒಣಸ್ ಮಲ್ಪ್ಲೇನ ರಡ್ಡು ಬರ್ತು ಒಂದು ತಿಂತೆ ಪತ್ರಡ್ಡೆ ಇರ ಗ್ಯಾಸ್ಟ್ರಿಕ್ ಬರು ಜಾಗ್ರತೆ ಒಣಸ್ ಮಲ್ಪ್ಲೆ ವಾ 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 ಇವಡ್ದ ಕೆಸರ್ದ ಗೊಬ್ಬು ಎಂಗ್ಲೆಗ್ ಬಾರಿ ಖುಷಿ ಆ ಒಂದಾಯ ಬಂಡ ಬಾರಿ ಮಲ್ಲ ಜನಕ್ಕೂ ಸಭೆ ಬರ್ತದ ಒಂದು ತೂವೊಂದುಂಡು ಮೋಡ್ದ ಇಂಚಿನ ಸಭೆ ತಿಜಿ ಇಲ್ಲಿ ಸಂತೋಷ ಸುದ್ದಿ ದಾಯಕ ಬಂಡ ಬಾರಿ ಖುಷಿ ಇಟ್ಟುಲ್ಲ ಎಂಗಳು ಇತ ಮ್ಯೂಸಿಕಲ್ ಚೇರ್ ಏರೆಗೆ ಪೂರ ಅದಕ್ಕೆ ಒಂದು ಲೇರು ಜೋಕ್ಲೆಗ ಮಲ್ಲಕ್ಲೆಗ ದಾದ ಅಂದ್ KFC ದ ಸದಸ್ಯ ಐನ ನಮ್ಮ ಕಿಟ್ಟಭಟ್ರು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಮಾತಾ ಸೇರ್ದಿನ ಪರವಾದ ಆರೆಗೆ ಸಲ್ಮ ಸಂದಾಯ್ತ ಅಲ್ಬೆ ವಾಲಿಬಾಲ್ ಬೊಕ್ಕ ಥ್ರೋ ಬಾಲ್ದ ಸ್ಪಾನ್ಸರ್ ಐನ ನಮ್ಮ ಕಿಟ್ಟಭಟ್ರು ನಮಕ್ KFCಗೆ ಏಪಲ ಮಾರ್ಗದರ್ಶನ ಕೊಡ್ದು ಸಹಕಾರ ಕೊಡ್ತಿನಾರು ಕ್ರಿಕೆಟ್ಗೆ ಅವಡು ಒಯ್ಕಲ ಬತ್ತಿನ ನಮ್ಮ ಕಿಟ್ಟಭಟ್ರು ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಆಯ್ರಿ ಖಂಡಿತವಾಗ್ಲ ಸೇರ್ದಿನ ಪರವಾದ ಸಲ್ಮ ಸಂದಾಯ್ತ ಅಲ್ಪ ಖಂಡಿತವಾದ KFC ಭಟ್ರ ಬಂಡ ಕಿಟ್ಟ ಭಟ್ರ ಬಂಡ KFC ಭಟ್ರಿಗೆ ಪ್ರತಿಯೊಂದು KFC ದಲ ಓವೇ ಫಂಕ್ಷನ್ ಅವಾರ್ಡು ಓವೇ ಕ್ರೀಡಾಕೂಟ ಅವಾರ್ಡು ಅವೇ ಕೊಂಚ ಹಾಜರಿತ್ತದು ತನ್ನ ಕೈ ಡಾಪ್ನಂಚಿನ ಸಹಾಯನು ಕೊರ್ಪುನಾರು ಶ್ರೀಯುತ ಕೃಷ್ಣ ಭಟ್ರು ಅರೆ ನೀ ಒಂಜಿ ಲೇಸಿಗೆ ಮೋಖೇಡೆ ಎದುಕೊನೊಂದುಲ್ಲ ಅಚ್ಚರಿ ಜೋಕಲ್ಪುರ ಅವರ ಮಿತ್ತುದು ಕೈನು ಮಿತ್ತಲ್ ಬಂಡ ಮಿತ್ತಿಡು ಡ್ರೋನ್ ಬರೋದುಂಡು ಶ್ರೀಯುತ ಅಮೋಘ್ ಮೇರ್ ಡ್ರೋನ್ ಆಪರೇಟ್ ಮಲ್ತೊಂದುಲ್ಲೇರು ಇವೊಂಜಿ ನೇರ ಪ್ರಸಾರದ ಬಿಟ್ಟು ಡ್ರೋನ್ ದ ವ್ಯವಸ್ಥೆ ಎಲ್ಲ ಮಲ್ತು ಕೊಡ್ತೀರು ತುಳುನಾಡು ವಾರ್ತೆ ಮಕ್ಕಳಿಗೆ ಉಡಲು ದಿಂಜಿ ಸೊಲ್ ಮೇಲೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ಸ್ ಆಗ್ಲುಲ್ಲೇರು ಸೂರ್ಯ ಸೌಂಡ್ಸ್ ನಿಡ್ಡೋಡಿ ಅಗ್ಗಜಡ್ಗಾಟಾಕು ಎಂಗ್ಲಿಗೆ ಗೊತ್ತಿ ನಾನು ಮನೋಜ್ ಇವೊಂದು ಬರ್ಸದ ಹೊರ್ತುಡ್ಲ ಬ್ಯಾಂಡ್ದ ಮನೋಜ್ ಅಣ್ಣೆ ಚಪ್ಪರದ ವ್ಯವಸ್ಥೆ ಮಲ್ದಿರು ಗುರು ಎಂಟರ್ಪ್ರೈಸಸ್ ದ ಕುಲ್ಲ ಅಗ್ಗಜಗೋಟೋಕು ಟ್ರೋಫಿ ಸ್ಪಾನ್ಸರ್ ಮಲ್ದಾರ ಮನೋಜ್ ಅಣ್ಣೆ ಮೇರೆ ಎಂಗ್ಲಿಗೆ ಬ್ಯಾಂಡ್ ಸಾಕಾರಲ್ಲ ಕೊಡ್ತೀರು ಅದಾರಿಗೆ ಮಾತೆ ಸೇರಿದಿನ ಪರವಾದಾರಿ ನಾನು ಸಲ್ಮ ಸಂದಾಯ್ತ ಮಲ್ಪೆ ಮನೋಜನಾಗ ಅಂಚನೆ ಸ್ಟೇಜ್ ದ ವ್ಯವಸ್ಥೆ ಮಲ್ದಿನ ಕುಲ KK ಪಾಲಡ್ಕದ ಕುಲು ಆಕ್ಲೆಗ್ಲ ಒಂಜಿ ಸೊಲ್ಮೇಲೆ ಸಂದಾಯ್ತ ಅನ್ಪೋದೆ ಬಟ್ ಬಾರಿ ಒಂಜಿ ಬರ್ಲ ಗಂಟದ ಸ್ಟೇಜ್ ದ ವ್ಯವಸ್ಥೆ ಎಲ್ಲ ಮೂಲ ಮಲ್ತು ಕೊಡ್ತೇರು ಅವು ಸಹಕಾರ ಕೊಡ್ತೀನ ನಮ್ಮ ಗೀರುಲ ಅಂತೋಣಿಲ್ಲ KFC ಸದಸ್ಯರು ವಿನ್ಸಿ ಮಾಜಿ ಅಧ್ಯಕ್ಷರ ವಿನ್ಸಿಲ ಗೀರುಲ ಸಹಕಾರ ಕೊಡ್ತೀನಿ ಸ್ಟೇಜ್
ಅಕ್ಕ ನಲ್ಕೆ ಮಾರ್ದಕಲು ಥ್ರೋ ಬಾಲ್ಗೆ ಒಂಚೂರು ನಲ್ಕೆ ಮಾರ್ದಕಲು ರೆಡಿ ಇಲ್ಲ ಇರುತ್ತೆ. ಈಚ್ ಒಣಸ್ ಮಲ್ಪಂದಿನಕಲು ಮಲ್ಪಲೆಣ್ಣ ಕೌಂಟ್ರು ನಾನು ಆಣ ಮುಗಿಯೊಂದು ಬರ್ತದೆ ಚಾ ಬರ್ಪುಡು 5 ನಿಮಿಷದ ಟೈಮು ಒಕ್ಕ ಒಣಸಿಕ್ಕಿ ಏರೆಗಲ ಜಾಗ್ರತೆ ಮಲ್ಪಲೆ ಒಣಸ್ ಥ್ರೋ ಬಾಲ್ಗೆ ನಲ್ಕೆ ಮಾರ್ದಕಲು ಪಕ್ಕ ರೆಡಿ ಪೋಡು ಲವ್ಲಿ ಲೆಪ್ಪರೇಜಿ ಅಣ್ಣ ಮೂಲ್ ಲೈನ್ ನಲ್ಲಿ ಜೋಕುಲ್ ಬಿರೋಂತುಲೆ ಅಂಚನೆ KFC ದ ಸರ್ವ ಸದಸ್ಯರಡ ಮ್ಯೂಸಿಕಲ್ ಚೇರ್ ರೆಡಿ ಮಲ್ತದಿಂದ ಬಾರಿ ಎಡ್ಡೆತ್ತಂಡು ದಯಪಂಡ ಬೊಕ್ಕ ಇತ್ತ ಥ್ರೋ ಬಾಲ್ ಮ್ಯಾಚ್ ಮುಗಿ ಕೂಡ್ಲೆ ಅವೇನು ಶುರು ಮಲ್ತಂಡ ಆಯ್ನ ಹತ್ತು ಬೇಗ ಅಪ್ಪನು ಬೊಕ್ಕ ಚೇರ್ ಸೆಟ್ ಮಲ್ಪರ ಉಂದಾಂಡ ಲೇಟ್ ಅವು ಅಗ್ಗ ಜಗ್ಗಾಟಾಗು ಓಂಕಾರ್ ಟೀಮ್ ಉಂಡೆ ಅಗ್ಗ ಜಗ್ಗಾಟಾಗು ಓಂಕಾರ್ ಬೊಕ್ಕ ಲವ್ಲಿ ಸರ್ವೋದಯ ಟೀಮ್ ಇತ್ತಿನ ಪುದರ್ ಕೊರ್ಲೆ ಓಂಕಾರ್ದಾಗಲು ಅಗ್ಗ ಜಗ್ಗಾಟೋಗು ಇತ್ತಿನ NFC game ball. ಪುದರ್ ಕೊರ್ಲೆ ಎಂಟು ಆರುಡುಂಟು 8-6 ಕಲಸದ ಕುಲಿತ ಬೇರೆ 10 ಡ್ಯಾಪ್ ಉಂಟು 7-8 ಬಾರಿ ಒಂದು ಫೈಟ್ ನಡೆದುಕೊಂಡು ಥ್ರೋ ಬಾಲ್ ಮ್ಯಾಚ್ ಮೂಲು ಏಳು ಎಂಟು NFC NSP ಸಟ್ಟು point. SPC ಇಲ್ಲ 9-7 SPC B SPC KFC ದ ಜಯಂತರೆ NFC B NSP B KFC ದ ಜಯಂತ್ ಬಕ ಸುಕೇಶರೆ NSP B ಆ ಮೂಲು 22ನೇ ತಾರೀಕು ತಾನಿ ಮೂಲ್ ಟಾಸ್ ಬರೋ ಟಾಸ್ ಸೆಮಿಫೈನಲ್ ಗೆ ಪ್ರವೇಶ ಮಲ್ತೊಂದುಂಡು ಸ್ಪೋರ್ಟ್ಸ್ ಕ್ಲಬ್ ಮೊಕಲ್ನ ಮುತಾಲಿಕೆಡು NFC ರಕ್ತದಾನ ಶಿಬಿರ ನಡಪರೆಂಡು ಟಾಸ್ ಬರೋ ಒಂಜಿ ಬೊಟ್ಟ ನೆತ್ತೆರು ಒಂಜಿ ಜೀವ ಒರಿಪುಡು ಟಾಸ್ ಬರೋ ಕಾತೊಂದುಲ್ಲೆ ಕಲಮುಡ್ಕೂರು ಬೀತಾಗಲು ಬೋರ್ಚಕ ಕಲಮುಡ್ಕೂರು ಬೀತಾಗಲು ಬೋರ್ಚಿ ನಲ್ಕೆ ಮಾರ್ದಕಲು ಬಲೆ ಬರ್ಪಿನ ನಲ್ಕೆ ಮಾರ್ದಕಲು ಬಲೆ 22ನೇ ತಾರೀಕು ತಾನಿ ನಲ್ಕೆ ಮಾರ್ದ ರಕ್ತದಾನ ಶಿಬಿರ ಪ್ಲೇಯರ್ಸ್ ಬಲೆ ನಡಪರೆಂಡು. ಗೋಡ್ದುಲೆ ಬಲೆ ನಲ್ಕೆ ಮಾರುವಕ್ಕ ಕಲ್ಲಮುಡ್ಕೂರು ಬಿ ಸುರು ಟಾಸ್ ವಿನ್ ಅಲೆ ಬೊಕ್ಕ ಕೋಟ್ ಡಿಸೈಡ್ ಮಲ್ಪಲೆ ಆ ಟಾಸ್ ಬಲೆ ಕಲ್ಲಮುಡ್ಕೂರು ಬಿ ಅಕ್ಕ ಕಲ್ಲಮುಡ್ಕೂರು ಬಿ ತಗೊಳ್ಳು ಬಲೆ ಅಕ್ಕ ಸರ್ವೋದಯ ಫ್ರೆಂಡ್ಸ್ ಇಲ್ಲ ಕಳಸ ಬೈಲ್ ನೆಕ್ಸ್ಟ್ ಮ್ಯಾಚ್ ಇರು ಉಂಟುಜಾರ ಶಿವರಾಜರು ಓ ಉಂಡಾರು ಇಜ್ಜಪ್ಪ ಮಲ್ಲೇಜಿ ಇರು ಸುಳ್ಳು ಮಾತಾಡ್ರಿ ಅಪ್ಪ ಕಲ್ತೀನಿ ನಿನ್ ಗೊತ್ತಾಯ್ತು ಎಂಕ ಎಂಕೆ ಕಡೆ ಕೊಕ್ಕೋ ಕಾಲೆಲ್ಲ ಸ್ಪ್ರೈಟ್ ಲ ಕೊರಿಯರ್ ಬಂಜಿ ಜಿಂಜಿನ್ ಹಾ MPP ಕಳಸಲ ಸರ್ವೋದಯ ಬೀಲ ಮೂಲ ವಾಲಿಬಾಲ್ ಕೋರ್ಟ್ ಚಾವುಂಡು ನೆಕ್ಸ್ಟ್ ಗೆಟ್ಟ. ಮ್ಯಾಚ್ ರೆಡಿ ಆದ ಇಪ್ಪೋಡು ಓ ಬಯ್ಯಗ ಚಾ ಉಂಡುಗೆ ಚಾ ಅಂದವೆ ನನಗೆ ತಮ್ಮ ಚಾತ ಕೊಡ್ತಾ ಅಂಡತ ಅಂದಂದು ಆಟಿದ ದೊಂಬುಡು ಆನದ ಬೆರಿಬುಡ ಉಂಡು ಬಂದ್ಪೇರು ಆಂಡ ಇನ್ನಿತ ದೊಂಬುಲಜ್ಜಿ ಬರ್ಸಲಜ್ಜ ಆ ಬಾರಿ ಒಂಜಿ ಗೊಬ್ಬುಗು ಪಂಚನಂಚಿನ ವಾತಾವರಣ ಅಂದ್ ಖಂಡಿತವಾದ್ಲ ಸರ್ವೋದಯ ಬೀಲ ಕಳಸ ನೆಕ್ಸ್ಟ್ ಮ್ಯಾಚ್ ಮೂಲ ವಾಲಿಬಾಲ್ ಕೋರ್ಟ್ ದಾಟಿ ಬರೋಡು ನೆಕ್ಸ್ಟ್ ಅಕ್ಕ ಕಲ್ಲಮುಡ್ಕೂರ ಏತ್ ತಗುಲು ಫೈನಲ್ ಮ್ಯಾಚ್ ರೆಡಿ ಪಡು MPP ಕಳಸಲ ಸರ್ವೋದಯ ಬೀಲ ವಾಲಿಬಾಲ್ ಕೋರ್ಟ್ ದಾಟಿ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಆದ ಇಪ್ಪೋಡು ನಮ್ಮೊಟ್ಟಿಗೂ ಕೊಂಡೆಲ ಫ್ರೆಂಡ್ಸ್ ನೆತ್ತ ಜವಣೇರ್ ಬಾರಿ ಮಲ್ಲ ಪುಗರ್ತದ ಒಂಜಿ ಸಾಹಿತಿ ಬೊಕ್ಕ ಯೂಟ್ಯೂಬರ್ ಶ್ರೀಯುತ ದುರ್ಗಾಪ್ರಸಾದ್ ಕೊಂಡೆಲ ಮೇರುಲ್ಲೇರು ಮೇರೆಗೆ ನಮ್ಮ KFC ದ ಪರವಾದ ಉಡು ಉಡಲ್ದ ಸ್ವಾಗತ ಕೊರೊಂದುಲ್ಲ ಶ್ರೀಯುತ ದುರ್ಗಾಪ್ರಸಾದ್ ಕೊಂಡೆಲ ಬಾರಿ ಕೆಸರ್ಗದ್ದದ ಕೂಟಲ್ನ ಬಾರಿ ಪೊರ್ಲುಡ ಆಯೋಜನೆ ಮಾಡಿನಾರು ಅವೇ ರೀತಿಯ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪೇರು ಒವೇ ರೀತಿಯ ಕಾರ್ಯಕ್ರಮ ಎತ್ತಂಡಲ್ಲ ಬಾರಿ ಪೊರ್ಲುದ ಒಂಜಿ ನಿರೂಪಣೆ ಮಲ್ಪನಾರು ದುರ್ಗಾಪ್ರಸಾದ್ ಕೊಂಡೆಲ
ಅಣ್ಣ ಅವು ಲೈನ್ ಪಿರ ಉಂತುಲೆ SBC ತಗೊಳ್ NFC ಟೀಮ್ ತಗೊಳ್ ಅವ್ರು ಚೂರು ಪಿರ ಉಂತುಲೆ ಲೈನ್ ದಲ್ಪ ಒಣಸದ ವ್ಯವಸ್ಥೆ ನನ್ನ ಇಜ್ಜೆ ಕೌಂಟ್ರ್ ಕಾಲ್ಯಾಡು ನನ್ನ NSP ತಗೊಳ್ ಚಾ ಬರ್ಪುಂಡು ಮಾತೆರ್ಲ ಚಾ ಬರ್ದು ಬೋಲೆ ಖಾಲಿ ಪೋಡ್ಚಿ ಒಣಸಾಂಡು ಒಣಸ್ದ ಕೌಂಟ್ರ್ ಮುಗಿಂಡು ಮಾತೆರ್ಲ ಚಾ ಬರ್ದು ಬೋಲೆ ಅಣ್ಣ ಮೂಲು SBC ತಗೊಳ್ ಚೂರು ಪಿರ ಬರ್ಪಾರ ಮಾಷೆ ಓ ನನ್ನ ಊಪುರ ಗೊಬ್ಬ ಬಾಕಿ ಉಂಡು ವರಕ್ಕೆ ಏನು ಬಿಡ್ಲಿ ದಯಪಂಡಲ್ಲ ಇತ್ತೆ ಮಡಿಕೆ ದರ್ಪಣದ ಇಯ್ಯರ ಅಂದತೆ ಸಂಗೀತ ಕುರ್ಚಿ ಬರಾಂಡ ಸಂಗೀತ ಕುರ್ಚಿ ಆತಜಿ ಬೊಕ್ಕ ಏಪ ಅನ್ಪನು ಅವು ಈತ ಏತ್ ಪ್ರಾಯದಕ್ಕೆ 16 ಮಿತ್ತದನ ಪನ್ಪ ಮಾಹಿತಿ ಕೊರಪಂಕಲು ನಾನು ಒಂದ್ ಸೈಡ್ ಅಂಚಿ ಮಲ್ಪು ನೆಡ್ಡೆ ಏರಿಗಿಂದ ಗೊತ್ತಾಂಡ ಪ್ರೋ ಬಾಲ್ ಡಿಪ್ಪಂದ ಕ್ಲೋಲು ಸರ್ವೋದಯ ಬಿ ರಸನಣ್ಣ ಸರ್ವೋದಯ ಬಿ MPP ಕಳಸ ಕಡೆ ಬರೋಡ್ ಬೇಗ ಬಲ್ಲೋ ಇಪ್ಪನ ಪಂತಲ ಉಂಡತ್ತೆ ನನ್ನ ಮಸ ಶಿವರಾಜರೇ ಓ ಪಲ್ಲೆ ಬಲ್ಲೋ ಇಪ್ಪನ ಪಂತಲ ಬಾಕಿ ಉಂಡು ಅಂದು ಬಲ್ಲೋ ಇಪ್ಪನಲ್ಲ ಬಾಕಿ ಉಂಡು ಐಕೆ ಸಂಗೀತ ಕುರ್ಚಿಗೆ ರೆಡಿ ಆತಂಡ ಅವನಿ ಮಲ್ದೊಲಿಂದು ಇಜಿನ ನಮ್ಮ ಥ್ರೋ ಬಾಲ್ ವಾಲಿಬಾಲ್ ಮಾತ್ರ ತೂವೊಂದುಲ್ಲೈತೆ ಅಣ್ಣ MPP ಕಳಸ ತಗೊಳ್ಳು ಮೂಲು ವಾಲಿಬಾಲ್ ಕೊಡ್ತಾಡೆ ಬಲ್ಲಿ ಬೇಗ ಥ್ರೋ ಬಾಲ್ ವಾ ಅಂತಡುಂಡು ಓ ಥ್ರೋ ಬಾಲ್ ವಾ ಅಂತಡುಂಡು ಇತ್ತ ಮೂಲು ಸೆಮಿಫೈನಲ್ ಒಂದುಂಡು ನನ್ನ ಬೊಕ್ಕ ಫೈನಲ್ ವಾಲಿಬಾಲ್ ಸೆಕೆಂಡ್ ಸೆಮಿ ಯಾಕಡೆ ಫೈನಲ್ ಆದ ಕಲಮುಂಡ್ಕೂರು ಏ ಹೋತುಂಡು ಫೈನಲ್ಗೆ ಇತ್ತ ಮೂಲು ಸೆಕೆಂಡ್ ಸೆಮಿ ಒಂದುಂಡು ವಾಲಿಬಾಲ್ ಓಡೆ ಮಟ್ಟ ಬರ್ತಾನೆ ವಾಲಿಬಾಲ್ ಮಾತ್ರ ಫಸ್ಟ್ ರೌಂಡ್ ಒಂದುಂಡು ಅಂದ್ರೆ ಟೀಮ್ ಸುಮಾರು ಇಲ್ಲ ಅಣ್ಣ ವಾಲಿಬಾಲ್ ದಾರೆ ಹಲೋ ಬನ್ಲೆ ಸಂಘಟಕರನ ಏತ ಮ್ಯಾಚ್ ಆಗುಂಡು ವಾಲಿಬಾಲ್ ದ ಒಂದರ ಗಂಟೆ ಮಾತ್ರ ಬಾಕಿ ಮ್ಯಾಚ್ ಆಗುಂಡು ಫಸ್ಟ್ ರೌಂಡ್ ದ ಆಯ್ತಾ ಉಲ್ಲ ಪೂರ ಆವಡು ಅದೇ ಫಸ್ಟ್ ರೌಂಡ್ ದ ಒಂಜಿ ಮ್ಯಾಚ್ ಬಾಕಿ ಉಂಡು ಫಸ್ಟ್ ರೌಂಡ್ ದ ಒಂಜಿ ಮ್ಯಾಚ್ ಬಾಕಿ ಉಂಡು ಅದೇ ವಾಲಿಬಾಲ್ ದ ಶಿವರಾಜರೇ ಓ ಕರದರ್ಪಣ ಸ್ಪರ್ಧೆ ಉಂಟು 16 ಮಿತ್ತದ ಪೊಂಜೋಲಿಗೆ ಮಾತ್ರ 16 ಮಿತ್ತದ ಪೊಂಜೋಲ್ ಪಂಡಿತ ಥ್ರೋ ಬಾಲ್ ಡುಲ್ಲೆರ್ ಆಯ್ತಲ್ಪನೆ ಅವ್ ನಡುಟವರ ದರ್ತದ ಬಾಡು ಉಪ್ಪಂದಿನಗಳು ಪಂತೋಡ್ ಬರಲ್ಲೈತೆ ಬೊಕ್ಕ ಸೇರಲಿ ನಮ್ಮ ಆತ್ಮೀಯ ಮಿತ್ರೆ ಈ ಒಂಜಿ ಕಲ್ಲಮುಂಡ್ಕೂರು ಫ್ರೆಂಡ್ಸ್ ಕ್ಲಬ್ದ ಸಕ್ರಿಯ ಸದಸ್ಯರಾದ ಚಂದ್ರ ಸ್ಮೇರ್ನ ಅಣ್ಣೆ ಬೊಕ್ಕ ಇಲ್ಲದಕ್ಕಲು ಬೊಕ್ಕ ಓರ್ ಚೇಂಜ್ ಮಾಸ್ಟರ್ ಕಾರ್ಮೆನ್ ಪಿಂಟೋ ಬೊಕ್ಕ ಇಲ್ಲದಕ್ಕಲು ನಮ್ಮ ಈ ಒಂಜಿ ಲೇಸಿಡ್ ಸಂಪಿಗೆ ಹೋಲಿ ಸ್ಪಿರಿಟ್ ಚರ್ಚ್ ದ ICOM ದ ಅಧ್ಯಕ್ಷರೇನಂಚಿನ ಮೆಲ್ರಾಯ್ ಸರ್ಮೇರ್ ಉಲ್ಲೇರು ಮಿತ್ತ ಚಾವಡಿಗೆ ಬರೋಡಾರು ಆ ರೋಜಿ ಮಿತ್ತ ಚಾವಡಿಗೆ ಬರೋಡು ಪಡೆದಕ್ಕೆ ಏನೊಂದಿಲ್ಲ ಅರೇನು ಈ ಒಂಜಿ ಲೇಸ್ಗೆ ಮೋಕೇಡಿ ಅದಕ್ಕೊಂದೊಂದಿಲ್ಲ ಖಂಡಿತ ಬಿನ್ನೇರು ಬತ್ತಂಡ ಮಾತ್ರ ಒಂಜಿ ಮಾತಿನ ಕಾರ್ಯಕ್ರಮ ಸಾರ್ಥಕ ಅವರ ಸಾಧ್ಯ ಅಂದು ಖಂಡಿತ ಮಾತೇನ ಸಹಕರಿಸಿನ ಮಾತ್ರ ಒಂಜಿ ಕಾರ್ಯಕ್ರಮ ನಾ ಭೂತೋ ನ ಭವಿಷ್ಯತಿ ಪನ್ಪಿನ ಮಾತಾಡು ಯಶಸ್ಸನ್ನು ಪಡೆಯವರ ಸಾಧ್ಯ ಬರ್ಪಿನ ಕಾಲೋಗ್ಲ ನಮಕ್ ದಾದಾಂಡಲ ಕಾರ್ಯಕ್ರಮ ಮಲ್ಪುಂಡ ಉಮೇದ್ ಕೋರಡು ನಂಡ ನಿಕಲ್ ನಂಚನ ಬಿನ್ನೇರು ಬರಡು ಅಂದ್ ಅವನಿ ಪದ್ಯಲ್ಲುಂಡು ಗೊತ್ತುಂಡೆ ಪಲ್ಲೆಗೆ ಬಿನ್ನೆರು ಬೈ ದಿನ ಗೌಜೀಡು ದಿನನೆ ಪೋತುಂಡು ಇനി ಈ ಒಂಜಿ ಕೂಟ ಈತ್ ಗೌಜ ಉಂಡ ಕಾರಣ ಮಾತ ನಿಕಲ ಮಾತೇನ ಸಹಕಾರ ಪಾಲ್ಪಡಿತಿನ ಜೋಕುಲಾದಪ್ಪು ಈ ಗ್ರಾಮದ ಸಮಸ್ತ ನಾಗರಿಕ ಬಂಧುಲಾದಪ್ಪು ಈ ಭಾಗದ ಮಸ್ತ್ ಸಂಸ್ಥೆಲುಪ್ಪು ಸರ್ವೋದಯಪ್ಪು ಓಂಕಾರಪ್ಪು ಲವ್ಲಿ ಉಪ್ಪು ಇಂಚಿನ ಮಾತ ಮಸ್ತ್ ಸಂಸ್ಥೆಲು ಬೆರಿತಾಂಗಾದ KFC ದ ಏಳಿಗೆಗೆ ಪಿರವಡು ಬೆರಿತಾಂಗಾದುಲ್ಲೇರು ಅಣ್ಣ ಅವಳು NFC ವಾಲಿಬಾಲ್ ಥ್ರೋ ಬಾಲ್ ಅಂಪೈರ್ಗೆ ದಾಲ ಬೋಡಂಡ
ಅವ್ರು ಸೂಚನೆ ಕೋರ್ಲೆ ನಮ್ಮ ಸದಸ್ಯರು ಏನ ಬೋಡಂಡ ಅಲ್ಪನ ಎಂಗಳು ಕಂತು ಕೊರ್ಪ ದಾಲ ಬೋಡಂಡ ಪಲ್ಲೆ ಅಂಪೈರ್ಸ್ NFC ಅಣ್ಣ NFC ದಾಗ್ಲು ಓಲರಣ್ಣ ಥ್ರೋ ಬಾಲ್ ದಲ್ಪ ಅಂಪೈರ್ಸ್ ದಾಲ ಬೋಡಂಡ ಅವಳು ವ್ಯವಸ್ಥೆ ಪಲ್ಲೆ SPC ಯಾನ್ ಕೇಂಡೆ ರೆಗ್ ದಾಲ ಬೋರ್ಚಿಗೆ ಬೇಗ ಅವ್ರ ಮುಗಿಂಡೆ ಅವ್ಗೆ ಥ್ರೋ ಬಾಲ್ ಅಣ್ಣ SPC ಚೂರ್ ಮೂಲ್ ಪಿರವಂತವರ ಗೊಬ್ಬುಗು ಪಂತಿನಂಚಿನ ವಾತಾವರಣ ದೊಂಬುಲತ್ ಬರ್ಸಲತ್ ಗಾಳಿಲತ್ ಒಟ್ರಾಜಿ ಬಾರಿ ಒಂಜಿ ಪೊರ್ಲುದ ವಾತಾವರಣ ನೋಡಿ ಈ ಒಂಜಿ ದೇಲೊಟ್ಟದ ಕಂಡೋಡು ಬಾರಿ ಪೊರ್ಲುದ ಕೂಟ 2ನೇ ವರ್ಷದ ಆಯೋಜನೆ ಅಟ್ಟನ್ನೆಡು KFC ದ ಮಲ್ಪನ ಕಾರ್ಯಕ್ರಮ 8-5 ಸೆಟ್ ಪಾಯಿಂಟ್ ಬರೋದಿಲ್ಲೇರು ನಲ್ಕೆ ಮಾರಿ ಟೀಮ್ ದಾಗ್ಲು ಸೆಟ್ ಪಾಯಿಂಟ್ ಉಳ್ಳೇರು ವರ್ಂಬ ಪತ್ತೆಗೆ ಗೇಮಾ ಪತ್ತೆಕ್ಕೆ ಗೇಮ್ ನಿಂತ ದಯಮಾಡಿ ಬೇಗ ಮುಗಿಯುಡತ್ತೆ ಇದು ಫಸ್ಟ್ ಸೆಟ್ ನಲ್ಕೆ ಮಾರ್ದಕ್ಲಿಗೆ ಎಂದೊಂದುಲ್ಲೇರು ನಾನು ಸೆಕೆಂಡ್ ಸೆಟ್ ತೂ ಹೊಡೆದ ಅಂದ ಅಕ್ಕಲಿಗೆ ಎಂದೆರಡ ಹೋಯ್ ಸರಿ ಬ್ಯಾಂಗ್ಳೂರು ಬಪ್ಪಿನ ತುರ್ತುರುತ್ತಾರೆ ಈ ಸರಿ ತಾಲಂಚ ಹೆಜ್ಜತೆ ಓ NFC ಲಾಸ್ಟ್ ಪಾಯಿಂಟ್ ಒಂದೇ ಹೋಯ್ ಸರಿ ಬ್ಯಾಂಗ್ಳೂರು ಬಪ್ಪಿನ ತುರ್ತೊಡುತ್ತಾರೆ ಅಂದಪ್ಪ ಈ ಸರಿ ಅಂಜನ ತಾಲ ಇಜ್ಜತ ಕಾರ್ಯಕ್ರಮ ಈ ಸತಿ ಅಂಚಿನ ಸದ್ಯ ಹೋಗಿದ್ದೆ ದಯಮಾಡಿ ಮೂಲೆ ಯಾವೊಂದು ಕುಡ್ಲಾಡೆ ಯಾವೊಂದುಂಡು ಅಂದೆ ಓಪಿ ಚಡ್ಡೋಲರ್ ಬಂದರು ಇತ್ತ ಕೇಬಲ್ ಕನೆಕ್ಷನ್ ಉಂದು ಎಲ್ಲಂಜಿ 9 ತಾರೀಕಿಗೆ ಪ್ರೀಮಿಯರ್ ಶೋ ಅಂದೆ ದೇವರೆಡ್ಡ ಅಲ್ಪಡು ನಿಕ್ಲ ಆಶೀರ್ವಾದ ನನಾತ್ ಚಲನಚಿತ್ರಡು ಇನ್ನ ಪುದರ್ ತುಳು ಚಿತ್ರರಂಗಡು ಮಿನ್ಕಡೆ ಬನ್ಪಿನ ಆಸೆ ಪ್ರಾರ್ಥನೆಗಳು ಖಂಡಿತ ಥ್ಯಾಂಕ್ ಯು ಆಗ ನೆಕ್ಸ್ಟ್ ಕಲ್ಲಮುಡ್ಕೂರು ರೆಡಿ ಆದಿಪ್ಪಡು ಫೈನಲ್ ಪ್ರವೇಶ ಮಲ್ದಿ ನಂಚಿನ ಕಲ್ಲಮುಡ್ಕೂರು ಬಲ್ಲು ವೈಪನ ಪಂತಗು ಪುದರ್ ಕೊರ್ರೆ ಅಕೇರಿದ 5 ನಿಮಿಷದ ಅವಕಾಶ ಬಲ್ಲು ವೈಪರೆ ಪುದರ್ ಕೊರ್ರೆ ಇತ್ತಿನ ತಂಡಲು ದಯದಿದು ಉಮೇದದ ಪಾಲ್ ಪಡೆಯುವಂತಿನ ತಂಡಲು ಇತ್ತನ ದಯದಿದು ನಿಕಲು ಪುದರ್ ಅವಕಾಶ ಕಲಸ ಮೈಲ್ದಾಗ್ಲು ಅಲ್ಲರಣ್ಣ ಬೈದೇರ್ ಮೂಲೇರು ಬಲ್ಲದ ಪಂತದ ಸ್ಪರ್ಧೆಡು ಮಹಿಳಾ ವಿಭಾಗಡು ಖಾಲಿ ರಡ್ಡೇ ಪುದರ್ ಬೈದನು ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಕೇವಲ 2 ತಂಡಗಳು ಮಾತ್ರ ಹೆಸರನ್ನ ನೋಂದಾಯಿಸಿದೆ ಮಹಿಳಾ ವಿಭಾಗದಿಂದ ಹೊನ್ನೂರಿನ ವಿಭಾಗಡು ಖಾಲಿ ರಡ್ಡ್ ಪುದರ್ ಮಾತ್ರ ಬೈದನು ಬಾರಿ ಅಡ್ಡತೆ ರಡ್ಡ್ ಅಂಡ ಫೈನಲ್ ಮಲ್ತು ಬಿಡೋಲಿ ಡೈರೆಕ್ಟ್ ಅದೇ ಅಕುಲ ಎಂಚ ಮಾಡ ಬೇಗ ಮುಗಿಪುಗ ನಮ್ಮ ಪುದರ್ ನಟ್ಟೆ ಉಳ್ಳಾರ ಅತ್ತ ಅಕುಲು ಬೇಗ ಮುಗಿಪುಗ ನಮ್ಮ ಪುದರ್ ಕೊರ್ನ ಬರ್ಚಿಂದ ಅಂದಾಕ್ಲ ಮಂಡೇಡು ಅಂಚ ನಂಗೆ ಸಹಕಾರ ಕನ್ನ ವಾಲಿಬಾಲ್ ಒಂಜಿ ರೌಂಡ್ ಆಂಡೆ ವಾಲಿಬಾಲ್ದ ಸುತ್ತದ ಸ್ಪರ್ಧೆ ಓಂಕಾರ ಬೀಲ ಸರ್ವೋದಯ ಏಲ ಓಂಕಾರ ಬೀಲ ಸರ್ವೋದಯ ಏಲ ಬೇಗ 4-1 ಈ ಮಂಜಿ ಲೇಸಗೆ ಮಲ್ಲ ಭಿನ್ನ 5-1 ಶ್ರೀಯುತ ಸೂರ್ಯಕಾಂತ್ ಭಟ್ ನಮ್ಮಟ್ಟುಗೊಲ್ಲೇರು ಅವರೆಲ್ಲ ಮಿತ್ತ ಚಾವಡಿ ಎತ್ಕೊಂಡಲ್ಲ ಶ್ರೀ ಸೂರ್ಯಕಾಂತ್ ಭಟ್ 6-1 ಬಲ್ಲದ ಪಂತಗು ಪುದರ್ ಪುದರ್ ಕೊರ್ಲೆ ಕಲ್ಲಮುಡ್ಕೂರು ಎತ್ತಗಳು ಮೂಲೆ ಪ್ಲೇ ದೂರಲ್ಲಿ ಫೋಚ್ ಅಲಕ ಬಾಕಿತನಗಳು ಏನಂತ ಬೇಗ ಪುದರ್ ಕೊರ್ಲೆ ಸರ್ವೋದಯ ಟೀಮ್ ನಾಗ ಒಂಚೂರು ನಲ್ಪ ಕಲ್ಲಮುಡ್ಕೂರು ಎ ಥ್ರೋ ಬಾಲ್ ಇಡಿ ಕಲ್ಲಮುಡ್ಕೂರು ಎತ್ತಗಳು ದೂರಲ್ಲಿ ಫೋಚಿ ಸೆಕೆಂಡ್ ಸೆಟ್ ಅವೊಂದು ನೆಕ್ಸ್ಟ್ ಫೈನಲ್ ಕಂಟಿನ್ಯೂಸ್ ಅವಂದೆ ಹೋಗ್ಬಿಡು
ವಾಲಿಬಾಲ್ ಒಬ್ಬನ ಅಲ್ಪ KFCದ ಸದಸ್ಯರಂತೆ ಪೋಲೆ ಲೈನ್ದ ಉಲಾಯಿ ಉಂತಾರೆ ಬಿಡೊಟ್ಟಿ ಒಂತೆ ಪಿದೈ ಉಂತಾಲೆ ಜಾಗ್ರತೆ ಬೋದು ಎಡ್ಮ ಒಂಜಿ ಓ ಬಿಡುಲ್ಲೇರು ತ್ರೋ ಬಾಲ್ ಇಡು ಲಕ್ಷ್ಮೀ ಜನರಲ್ ಸ್ಟೋರ್ ನೆತ್ತ ಗುರುಕಾರ್ಲು ಶ್ರೀತ ಸಚಿನ್ ಭಟ್ ನೇರ್ಲ ನಮ್ಮಟ್ಟುಲ್ಲೇರು ಸಟ್ ಪಾಯಿಂಟ್ ವರ್ ಮಾಡುಲ್ಲೇರು ಅಂತಿಮ ಒಂಜಿ ಪಾಯಿಂಟ್ ಬೋಡು ಚಾಬಟ್ಟುಲ್ಲೇರು ಅವರಿಗೆ ಪ್ರಕಾಶ್ ಮೀರಂದ ಮೇರೆ ನೆಂಪದ ಕಾಣಿಕೆಯನ್ನು ಕೊರದು ಸ್ವಾಗತ ಅಂತಂದುಲ್ಲೇರು ಅಲೆ ಮೂಲು ಮಾಸೆ ಪಲ್ಲೆ ಸಂಧ್ಯಕ್ಕ ತ್ರೋ ಬಾಲ್ ದಕ್ಕೊಂದುಲ್ಲೇರು ಓ ಸಂಧ್ಯಕ್ಕ ತ್ರೋ ಪಾಡ್ದು ಸರ್ವಿಸ್ ಪಾಡ್ದು ಪಾಯಿಂಟ್ ಕನ್ನೊಂದುಲ್ಲೇರು 6 ಪಾಯಿಂಟ್ ಕಂತಂದಲ್ಲ ಮೂಲು ಬರಿಟುಂದೊಂದು ಖಂಡನ್ಯಾಗ ಭಾರಿ ಖುಷಿ ಗೋಲ್ಡನ್ ಹ್ಯಾಂಡ್ ಸಂಧ್ಯಾ ದಕ್ಕು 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 ಕಡ್ದಿಂಚ ಉಮೇದ್ ಗೊರ್ಪಿ ನಾವು ವೆಂಕಟಣ್ಣನ ಮಿಸ್ಸಸ್ ಸರ್ ಅಪಗ ಪನೊಂತೇರಿಗೆ ಸಂಧ್ಯಕ್ಕ ವೆಂಕಟಣ್ಣ ಬಂಗಾರು ಕಂಡ ನಿಂದು ಇತ್ತ ಪನೊಂದುಲ್ಲೇರಿಗೆ ವೆಂಕಟಣ್ಣ ಬಂಗಾರು ಕಂಡಿ ನಿಂದು ನೆಕ್ಸ್ಟ್ ಮ್ಯಾಚ್ ಸರೋದಯ ಏಲ ಓಂಕಾರ್ ಬೀಲಾ ಮೂಲು ಮ್ಯಾಚ್ ಬಾರಿ ಫೈಟ್ ಉಂಟು ನಾಳೆಗೆ ಬರ್ತೀರಾ ಕುಲಿತೆ ನಲ್ಕೆ ಮಾರ್ದಕುಲು ಇರೇ ಚರ್ಮುರಿ ಅಭ್ಯಾಸ ಉಂಟ ಓ ಚರ್ಮುರಿ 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 ತಿನ್ಬಾರಾಗೆ ನೀ ಒಡ್ಚಿ ಮಾಷ ಎಣ್ಣೆದತೆ ಆ ಬೋರ್ಡ್ಗೆ ಮೂಲು ಬೋರ್ಡ್ ಬಂಡ ಇರೇ ಮಾತ್ರ ಅರೆಗೆ ಪಾಯಿಂಟ್ಸ್ ಬರೆಪಿನ ಅರೆಗೆ ಬೋರ್ಡ್ಗೆನಾ ವ್ಯವಸ್ಥೆ ಮಾಡ್ಬೋಗ 7-9 ನಲ್ಕೆ ಮಾರ್ದಕ್ಲ ಬಿಡೊಂದಿದ್ದಾರೆ ಫೈಟ್ ಬರೋದುಂಡು ಈ ರೀತ ಸಮಾರಂಭಗಳು ಬಾರಿ ವಿಶೇಷವಾದ ಆಂಬ್ರೋಸ್ ರೆಬಲ್ ಪಕ್ಕ ರಡ್ಡೆ ಸಟ್ಟೆಡ್ ಕಲಮುಡ್ಕೂರು ಬೀತಗಳು ವಿನ್ನಾತಿರ ನಾ ಒಂಜಿ ಸೆಟ್ ಬಾಕಿಂಡು ಒಂಜಿ ಹತ್ತಣಿತ್ತೆ ಹೊರ ನಲ್ಕೆ ಮಾರ್ದಕ್ಲು ವಿನ್ನಾಯಿರು ಹೊರ ಕಲಮುಡ್ಕೂರ್ದಕ್ಲು ವಿನ್ನಾಯಿರು ನಿಕುಲ್ ಗೆಂದನೆ ಅಂಕುಲ್ ಬುಡ ಬಂಪಿನ ಚಾತಿ ಈ ಚಾತಿ ಬೋಡು ಗೊಬ್ಬುಡು ಈ ಮರಕ್ಕೆ ಗರ್ಗಸ ಬಡಿಬಿಟ್ಟು ವರ ಅಂಚಿ ವರ ಇಂಚಿ ನಂಚೆನೆ ಇತ ಕಟ್ಟಾನಾಗ ಒಂಚಿ ಮರಕ್ಕೆ ಇಲ್ಲಿ ತೂಡು ಕಡೆತ ಅವಕಾಶ ಅಂದು ಕಡೆತ ಅವಕಾಶ ವಿನ್ ಅಂಡ ಸೀದಾ ಫೈನಲ್ಗೆ ಫೈನಲ್ ಏರ್ ಕಲಮಂಡ ಇರ್ದಾಕುಲ ಆ ಎಕಡೆ ಕಲಮುಡ್ಕೂರು ಏರ್ ತಕ್ಲುಲ್ಲೇರು ಇತ ಮುಲ್ ತೂಡು ಕಲಮುಡ್ಕೂರು ಬೀತ್ ತಕುಲ ನಲ್ಕೆ ಮಾರ್ದಕುಲ ಅಂದು ಅದು ಒಂಜಿ ವೇಳೆ ಕಲಮುಡ್ಕೂರು ಎ ಬಿ ಮಿನಿ ಬತ್ತಂಡ ಮ್ಯಾಚ್ ಮಲ್ಪಡುಂದಿ ಜಾಕುಲ ಟ್ರೋಫಿ ಪತ್ತಂಬೋಡತೆ ವಾಕಲಕುಲು ಪಾತೇರ ನೋಡತೆ ಅಂಚಾಪುಜಿಗೆ ಕಲಮುಡ್ಕೂರು ಬೀಟಿ ಬೇತೆಗೆ ನೇಪಂಡ ಮೂಲ ವೆಂಕಟಣ್ಣೆ ಬನ್ನೊಂದುಲ್ಲೆ ರಾರು ಮಿಸ್ಸಸ್ ಇಪ್ಪುನತ ಗೊಬ್ಬು ದೇಕೋ ನೋಡು ನಾಕ ನಾಟ ಬಯ್ಯದ ಜೊತೆ ಆತೇರು ವಿಶೇಷವಾದ ಈ ಭಾಗದ ಪ್ರಗತಿಪರ ಕೃಷಿಕರು ಆಂಬ್ರೋಸ್ ರೆಬಲ್ ಪಕ್ಕ ವೆಂಕಪ್ಪ ಮಕ್ಕಳಿಗೆ ಸನ್ಮಾನದ ಕಾರ್ಯಕ್ರಮ ಉಂಟು ತಮ್ಮನ ಬಮ್ಮನದ ಲೇಸ್ಲ ನಡಪರೆ ಉಂಟು ನಮ್ಮೊಟ್ಟಿಗೂ ಜೊತೆ ಆತೇರು ನಮಕ್ ಪೂರ ಬ್ಯಾನರ್ ಅವಡು ಕಾಕಾಜಿ ಅವಡು ಆ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೀನಿ ಕ್ಲಾಡಿ ಡಿಸೋಜ ಮೇರೆ ನಮ್ಮೊಟ್ಟು ಜೊತೆ ಆತೇರು ಮೂಲ ಸೇರಿದಿನ ಮಾತಾ ಪರವಾದ ಅವರಿಗೆ ಸಲ್ಮ ಸಂದಾಯ್ತ ಮಲ್ಪೆ ಬೊಕ್ಕ ನಮಕ್ ಕಾಂಡದ ಚಾಲ ಬಯ್ಯದ ಚಾಲ ವ್ಯವಸ್ಥೆ ಮಲ್ದಿನಾರು ಕ್ಲಾಡಿ ಮೇರೆ ವೇದಿಕೆ ಬರಡು ಕ್ಲಾಡಿ ದಯಬಂಡ ಜುವ ಕುದ್ದೆ ಅಂಡಲ ಮನಸ್ಸು ಮಲ್ಲ ದಯಬಂಡ ನಮಕ್ ವಾ ಪುರ್ತುಡ್ಲ ಏನೈತಿನಲ್ಲ ಸಾಕಾರ ಕೊರ್ಪುನಾರು ಕ್ಲಾಡಿ ಮೇರೆ ವೇದಿಕೆಗೆ ಬರಡು ಈ ಭಾಗಡು ಬಹುಶಃ ನಮ್ಮನ್ ಮಾತ ಕಾಪನಂಜಿ ಅಪ್ಪೆತ್ತನ ದಂಡ ಅವು ಕಟ್ಟಿಲ್ದ ಶಿವರಾಜರೇ ನಮ್ಮನ್ ಮಾತ ಕಟ್ಟಿಲ್ದ ಅಪ್ಪೆ ಆ ಕಟ್ಟಿಲ್ದ ಅಪ್ಪೆ ಊರುಡು ಬುಲೆದ ಬಾರಿ ಮಲ್ಲ ಸಾಧನೆ ಮಲ್ತೊಂದುಪ್ಪನಾರು ಶ್ರೀಯುತ ದುರ್ಗಾಪ್ರಸಾದ್ ಕೊಂಡಿಳ ಮೇರೆ ದುರ್ಗಾಪ್ರಸಾದ್ ಕೊಂಡಿಲ್ಲ ನಮ್ಮೊಟ್ಟಿಗೂ ಈರ್ನೊಟ್ಟಿಗೂ ಇತ್ತೆ ರಡ್ಡು ಪಾತೆರ ನಿಕಲ್ ನೊಟ್ಟಿಗೂ ಅಣ್ಣ KFC ತಗೊಳ್ಳು ಜಮನೇರೆ ದಯಮಾಡಿ ಮೂಲು ಲೈನ್ ರೆಫ್ರಿ ಬೋರ್ಡ್ ದಯಮಾಡಿ ಲೈನ್ ತೋಜ್ ಒಂದಿಜ್ಜಿ ಬೂರುಂಡ ಅಂಚಿ ಗೊತ್ತಾಪುಜಿ ದಯಮಲ್ತ ಥ್ರೋ ಬಾಲ್ ತಡಿ ಬಲೆ ಡೆನ್ಸಿಲ್ KFC ಕ್ಲಬ್ ಕೆಲ ಮುನ್ಕೂರ್ದಕುಲ ಬಾರಿ ಪುರ್ಲು ಬಂಡದ ಕ್ರೀಡಾಕೂಟ ಇನ್ನಿತ ದಿನುಟ್ಟು ಬರೀಟ್ ಒಂದೊಂದು ಸಪೋರ್ಟ್ ಕೊರ್ಪನಗಳು ಐನಾತ್ ಲೈನ್ ಇರ್ದೊಂಚೂರು ಪಿರಲ್ನ ಕೆಸರದ ಗಮ್ಮತ್ತು ರಡ್ಡೆ ಮುರ್ಷದ ಪೂರ್ಲ ಕಚ್ಚಡಿ ನಮ್ಮ ಮಾತಿರಲ ಜೊತೆ ಆತಿನ ಪೊರ್ತು ಇನ್ನಿತ ದಿನುಟ್ಟು ಪತ್ತಪ್ಪೆ ಜಕ್ಕಲು ಒಂಜಪ್ಪೆ ಬಲಲಾದ ಒತ್ತತ್ತಾದ ಒಂಜಾದ ಈ ಪೂರ್ಲ ಗಂಟದ ಲೇಸಡೆ ಪಾಲ್ಪಡಿ ಒಂದರ ಪುರ್ಲ ಸಿಂಗರದ ಮತ್ತಿರ್ಮಿಡೆ ಪುರ್ಲ ಸಿಂಗರಡು ಚಾವಡಿಡೆ ಒಂಜಾತೆ ಗಣ್ಯರ ಓಲ್ಗ ದೊಟ್ಟುಗು ಪುರ್ಲ ಸಂಭ್ರಮ ಸಾಕ್ಷಾತ್
ಹಿಡಿದು ದಿನಟು ಕೆಸರದ ಗೊಬ್ಬದ ಕಂಡೋಡು ಒಂಜಾತ ಕೆಸರ ಕಂಡದ ಗೊಬ್ಬು ಪುಟ್ಟು ತೆಂಬರೆ ದುನಿಪು ದೊಟ್ಟುಗು ಕೀನಿನ ತುಲ ಕೀನೊಡು ಪನ್ಪು ಅಂಗ ಆಸೆದ ಒರ್ಪು ಕೊರ್ಪಿನ ದೇಕೆ ದಾಟಿದ ತುಳುವ ನಾಡದ ತುಳುವ ಪಾರ್ದನ ಮದತರ ನೆನೆಪೊಡಕ್ಕ ತುಳುವ ನಾಡದ ಬೆನ್ನಿ ಬೇಸಾಯದ ಕಟ್ಟಿಡು ಒಂಜಾತ ನೆನೆಪೊಡ ಪನ್ಪಿನ ದಿಟ್ಟಿಡು ಇನ್ನಿತ್ತು ದಿನಟು ಈ ಪುರ್ಲು ಸಿಂಗರಾತಂಡು ಗುರುಕುಲು ನಿರೂಪಣ ಕ್ಷೇತ್ರ ಗುರುಕುಲ ಜನ ಶೀಶ ಐಕಲ ವೇದಿಕೆಯಲ್ಲಿ ಎತ್ತದು ನೀವು ಮೈಕಡ್ ಪಾತ್ರ ಅವಕಾಶ ಮತ್ತು ಕೊರಿಯರೆ ಅಣ್ಣ ಹಿಂಗ ಜಾಸ್ತಿ ಪಾತ್ರದಿರಂದು ಒಂಜಾತ ಕುಸಲು ಪಾತ್ರ ಮಾತ್ರ ಪ್ರಯತ್ನ ಒಂಜಾತ ಗುಬ್ಬದ ಕಲೋಟು ನಮ್ಮ ಮಾಜೊಂದು ಪೋತುಂಡು ತುಳುವ ನಾಡದ ಕ್ರಮಕ್ಕುಲು ಒಂಜಾತ ಅಪೂರ ಮಾಜರ ಬಲ್ಲಿ ಇತ್ತದ ಜೋಕ್ಲಿಗೆ ತೆರೆಯೋಡು ಪನ್ಪಿನ ದಿಟ್ಟಡು ಇಂಚಿತ್ತಿನ ಕೆಸರದ ಕಂಡದ ಒಂಜಾತ ಗೊಬ್ಬೊಟ್ಟಾಗಿನ ಗೌಜಿ ಗಮ್ಮತ್ತು ನಮ್ಮಂತೊಂದು ಪುನಂಚನ ಸ್ಥಿತಿ ಇದು ದಿನಟು ಮಾತಿರ್ಲ ಈ ಊರ್ದಕ್ಕಲು ಜೊತೆ ಕೆಸರದ ಕಣ್ಣುಡು ಗೊಬ್ಬೋಡು ಪನ್ಪಿನ ಆಶಯದ ಈ ಒಂದು ಕೆಎಫ್ಸಿ ದಕ್ಕಲು ನಿಘಂಟು ಮಂದಿ ನೆಂಚಿನ ಒಂದು ಗೊಬ್ಬು ನೆಟ್ ಪಾಲ್ಪಡದಿನ ಮಾತಿರಗಿಲ್ಲ ಒಂಜೆ ಪತ್ರಲು ಸೋಲೆತ್ತು ಸೊನ್ಬಿಲ್ಲ ಸಂದಹಿತ ಮತ್ತು ಓಂಕಾರ್ ಬಿ ವಾಲಿಬಾಲ್ ಕೋರ್ಟ್ ದಡೆ ಬರೋಡು ಬೇಗ ಓ ಓಂಕಾರ್ ಬಿ ಅಣ್ಣ ಓಂಕಾರ್ ಬಿ ತಗಲು ಬರೋದಿಲ್ಲ ರೀ ಅವಿನಾಶ್ ರೀ ವಾಲಿಬಾಲ್ ಅಶ್ವಿತ್ ರೀ ಬೇಗ ಲೆಪ್ಪುಲಣ್ಣ ಮಲ್ಪೊಡ್ಜಿ ಸುಮಾರು 14 ಟೀಮ್ ಇತ್ತು ವಾಲಿಬಾಲ್ ಬೇಗ ಬೇಗ ಪಾಯಿಂಟ್ ಲೆಪ್ಪುಲೆ ಗೇಮ್ ಪಾಯಿಂಟ್ ಸೆಕೆಂಡ್ ರೌಂಡ್ ಶುರು ಆತದೆ ವಾಲಿಬಾಲ್ ಭಾರಿ ಫಾಸ್ಟ್ ಆವಡು ವಾಲಿಬಾಲ್ ತಡ ಮಲ್ಪರಜ್ಜಿ ಬಲ್ವೈಪುನ ಟೀಮ್ ಶುರು ಆವಡು ತುಂಬು ವಾಲಿಬಾಲ್ ಆವಡಕ್ಲಿ ಸರದವಿನ್ ಅಕ್ಕ ಕಲಮುಡ್ಕುರಿ ಏತ್ ತಗಲು ಫೈನಲ್ಗೆ ರೆಡಿ ಆದಿಪ್ಲೆ ಓಂಕಾರ್ ಏರ್ಲ HPC ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಓಂಕಾರ್ ಬಿ ಕಲಮುಡ್ಕೂರು 5 ನಲ್ಕೆಮಾರ 0 ಅಕೇರಿದ ಸಟ್ ಎಂದಿನ ಕುಲಿಸಿದ ಫೈನಲ್ಗೆ ಪಿರಬುರಿ ಯಾರ ಅಂದತೆ ನಾಲ್ಕೆ ಮಾರ್ದಾಗ್ಲು ಓ ಒಂತೆ ಪಿರಬುರಿ ಯಾರ ನಾಲ್ಕೆ ಮಾರ್ದಾಗ್ಲು ಅಂದಪ್ಪ ಇತ ಕೋರ್ಟ್ ಚೇಂಜ್ ಆಡ ನಾನು ತೂಡ್ದ ಅದನ್ ಮತ್ತೆ ಇಲ್ಲು ಬದಲಾತನದೆ ಅಂದವ್ವೆ ಅದ್ರಸ್ ಎಲ್ಲ ಬದಲಾವು ಅದ್ರಸ್ ಎಲ್ಲ ಬದಲಾವರೆ ಯಾವ ಅಂದ್ ಬಂದ್ರೆ ಅಬುಜಿ ಮತ್ತೆ ಮೂಡು ಎಂಗಲು ಕೆಸರು ಒಂದಿನ ಆಯಿ ಬೊಕ್ಕ ನೆಕ್ಕ ಸಾಗೋಲಿ ಮಲ್ತಿತ್ತ ನಟ್ಟಿ ಮಲ್ತದ ಸುಮಾರು ಅರಿಯಾದಿತ್ತು ಖರ್ಚಿದಿತ್ತದ ಒಂಜಿಂಗಿಂಟಲ ಅರಿ ಒರಿದಿನ ಅವೇನು ನಾಲಿಲ್ಲ ಎಂಗಲ್ ಕೊರ್ಪ 25 kg ಲೆಕ್ಕ ನಾಲಿಲ್ಲ ಕೊರ್ಪ ಬೈಯಾಡು ಅದೃಷ್ಟ ಬದಲಾವಣೆ ಅವೊಂದುಂಡು ಮಾಸ್ಟರ್ ಮಾತಾ ಸದಸ್ಯರನ್ನ ಗಮನ ಜಾಗದ ಮಹಿಮೆ ಅಂದ್ ಪುಗಾರ್ನಿ ಐಜಾನ್ ಅದೇ ಥ್ರೋ ಬಾಲ್ ಆಂಡೆ ನೆಕ್ಸ್ಟ್ ಥ್ರೋ ಬಾಲ್ ಫೈನಲ್ ಒಂಜಿ ಬಾಕಿ ಉಂಡು ನಾನು ಓಂಕಾರ್ ದಕಲ್ ಚೂರ್ ಪಿರವಂತುಲೆ ಅವಳು ಮಹಿಳೆಯರನ್ನ ಅಗ್ಗ ಜಗ್ಗಾಟ ಸ್ಟಾರ್ಟ್ ಮಾಡ್ಲೆ ಥ್ರೋ ಬಾಲ್ ಆಯ್ ಬೇರೆಕ ಅಗ್ಗ ಜಗ್ಗಾಟ ಸರೋದಯ ಅಣ್ಣ ಮೂಲ್ ಸರೋದಯ ಪಿರವಂತುಲೆ ಅಣ್ಣ ಬಾರಿ ಪುರದ ಅಟ್ಟಣೆ ಮಲ್ದಿನ ಈ ಒಂಜಿ KFC ಜವಣರ್ನ ಈ ಒಂಜಿ ರಡ್ಡನೇ ವರ್ಷದ ಲೇಸುಡು ಇನಿ ಥ್ರೋ ಬಾಲ್ ದ ಸೆಮಿಫೈನಲ್ ರಡ್ಡನೇ ವಿಭಾಗದ ಸ್ಪರ್ಧೆ ನಡ್ತೊಂದುಂಡು ಕಲ್ಲಮುಡ್ಕೂರು ಒಂಜಿ ಸೈಡ್ ಫೈನಲ್ ಪ್ರವೇಶ ಮಲ್ದ ಕುಡಂಜಿ ಮೇಟ್ ನಲ್ಕೆ ಮಾರ ಬಕ್ಕ 3 ಕಲ್ಲಮುಡ್ಕೂರು 6 ಮೂಜಿ ಆಚಿ ಪಂತೊಡುಲ್ಲೆರು 7-3 7 ಮೂಜಿ ಅಕ್ಲಿಗೆ ಮೂಜಿ ಬೋರ್ಡು ಮಕ್ಳಿಗೆ 7 ಬೋರ್ಡು 7 ಸರಿ ಸರಿ ಮಲ್ತಾವ ನೋಡು ಸುರುಟು ಐದು ಬಕ್ಕತ್ತೆ ಓಪ್ ಎಡಮ ಮೂಜಿ ಪವಿತ್ರ ಹೋಟೆಲ್ ಭಟ್ರು ಉಲ್ಲೆರ ಚಾ
4 எடுமா ಚಲಿಕ್ ಬಯ್ಯಾಡ ಚಾವುಂಡು ಮಾತೆರ್ಲ ಒಂಜೊಂಜಿ ಕಪ್ಪು ಚಲಿಕ್ ಚಾ ಬರ್ಲಿ ಬಾರಿ ಒಂಜಿ ಪ್ರಯತ್ನ ಲಾಸ್ಟ್ ಸೆಟ್ ಪಾಯಿಂಟ್ ಓವರ್ ಮಾಡಲೇರು ಅಂತಿಮ ಲಾಸ್ಟ್ ಪಾಯಿಂಟ್ ಕಲ್ಲ ಮುಂಡೇರು ಒಟ್ಟು ಕಾಪಣ ಅಂದತೆ ಅಂದ್ ಖಂಡಿತವಾದ್ಲ ಅಂಚನೆ ಆಪುಲ ಕೊಂಡು ಇರು ಸುರುಟೆ ಬಂತಾರ ಬುಡುಕೊರ್ಪು ಜೇರಂದು ಓ ಬುಡುಕೊರ್ಪು ಜೇರಂದು ಸುರುಟೆ ಬಂತಾರ ಆ ಐನು வரும்பா சர்வீஸ் 5 ஷிஃப்ட் ஆத்துனு ಆಜಿ ವರ್ಮಾ ದೂರದ ಕುಂದಾಪುರ ಬರ್ತದ ಈ ಭಾಗಡು ಬಾರಿ ವಿಶೇಷವಾದ ತೀರ್ಪು ಕೊರ್ಪಿನಾರು ಚಂದ್ರಿಕಾ ಮೇಡಮ್ ಅಂಚನೆ ವಾಲಿಬಾಲ್ ವಿಲ್ಫ್ರೆಡ್ ಅರನ್ನ ಬಕ್ಕ ಏಳು ವರ್ಮಾ ಓ ಬಾರಿ ಒಂಜಿ ಸ್ಪರ್ಧೆ ಉಳ್ಳೇರು ರಡ್ಡು ಜನ ಗೋಲ್ಡನ್ ಹ್ಯಾಂಡ್ ಸರ್ವಿಸ್ಡ್ ಎಡುಮ ವರ್ಮಾ ತಾಟಿದ ಹೊರಟು ಜೋಗ್ಲನ ಉಮೇದು ಮಲ್ಪಡು ರಡ್ಡು ಕೈ ಸೇರಿನ ತಾಟಿ ಪಂಪಿನ ಶಬ್ದ ಬರ್ಪಡು ಮಹಿಳೆಯರ್ನ ಅಗ್ಗ ಜಾಗಟಕು ರಡ್ಡೆ ಟೀಮ್ ಬೈದಿನ ಮಹಿಳೆಯರ್ನ ಅಗ್ಗ ಜಾಗಟಕು ಎಲ್ಲ ಟೀಮ್ ಇತ್ತಿನ ಬೇಕೊರ್ಲೆ ವರ್ಮಾ ವರ್ಮಾ ಪೊರ್ಲದ ಮ್ಯಾಚ್ ಸಮ ಸಮ ಒಂದುಂಡು ಸಮ ಫಸ್ಟ್ 10 ರೀಚ್ ಆಪುನಕ್ಲು ವಿನ್ಗೆ ಓಂಕಾರ ಬಕ್ಕ ಸರ್ವೋದಯ ವಾಲಿಬಾಲ್ ಬಾರಿ ಫಸ್ಟ್ 10 ರೀಚ್ ಆಪುನಕ್ಲು ಸಮ ಬಳುಡುಲ್ಲೆರು ಬಾರಿ ಫೈಟ್ ಮ್ಯಾಚ್ ರಡ್ ಟೀಮ್ ರಂಗ್ಲ ಕೇಳುಲ್ಲೆ ಅಲ ನಲ್ಕೆ ಮಾರು ಮೂಜಿ ಎಲೆಟ್ಟಿದ್ದಿಯದಿಲ್ಲ ಕಡೆ ತಗೊಬ್ಬುಡು ಸುರು ತಪತ್ತಾತೆರು 7 ಕಲ್ಲ ಮುಡ್ಕೋರು ಸರ್ವಿಸ್ ಪಾಯಿಂಟ್ ಕಂದಿರಾರು ಗೋಲ್ಡನ್ ಹ್ಯಾಂಡ್ ಮನೆ ಬದಲಾದ ಹಾಗೆ ಅದೃಷ್ಟವು ಬದಲಾಗಿದೆ ಎನ್ನುವುದಕ್ಕೆ ಸಾಕ್ಷಿ ಇದು ಇತ ಫೈನಲ್ ತಗೊಬ್ಬು ನಲ್ಕೆ ಮಾರ್ಬೇಕ ಕಲ್ಲ ಮುಡ್ಕೋರಿ ನಲ್ಕೆ ಮಾರ್ಬೊಕ್ಕ ಕಲ್ಲ ಮುಣ್ಕೂರು ವಾಲಿಬಾಲ್ದ ತೀರ್ಪುಗಾರರಾದ ವಿಲ್ಫ್ರೆಡ್ ಅವರನ್ನ ಅಂಚನೆ ಸತೀಶ್ ಅಂಚನೆ ಮುಖ್ಯ ತೀರ್ಪುಗಾರರಾದ ಮಹಿಳಾ ವಿಭಾಗಡು ಚಂದ್ರಿಕಾ ಕುಂದಾಪುರದ ಬತ್ತದ ಈ ಭಾಗಡು ಬಾರಿ ವಿಶೇಷವಾದ ತೀರ್ಪನ್ನು ಕೊರೊಂದುಲ್ಲೇರು ಕರದರ್ಪಣ ಸ್ಪರ್ಧೆಗೆ ತಯಾರಿ ಯಾವೊಂದುಂಡು ಈ ಒಂಜಿ ಲೇಸ್ಗೆ ಬಾರಿ ದೂರದ್ದು ಮಸ್ತ್ ಜನ ಬಿನ್ನೆರು ತೂವರೆ ಬೋಡೋದು ಬೈದಿರು ಆ ಮುಖ್ಯನವಾದ ಬಾರಿ ವಿಶೇಷವಾದ ಸಹಕಾರ ಕೊರೊಂದುಲ್ಲೇರು ನಮ್ಮ ಐಕಳದ ಫೈನಲ್ ಫ್ರೆಂಡ್ಸ್ ಕ್ಲಬ್ ಫೈನಲ್ ಮೇಲೆ ಟಾಸ್ ಮೇಲೆ ನಲ್ಕೆ ಮಾರ್ಬೊಕ್ಕ ಕೂಟುಡು ನಮ್ಮ ಕಲ್ಲ ಮುಡ್ಕೂರಿ ಟಾಸ್ ಮೇಲೆ ಟಾಸ್ ಕಾಂತಾಬಾರೆ ಬುಧಬಾರೆ ಫ್ರೆಂಡ್ಸ್ ಕ್ಲಬ್ ಐಕಳ ಮತ್ತೆ ಜವಣೇರು ಇನಿ ನಮ್ಮೊಟ್ಟುಗುಲ್ಲೇರು ವಾಲಿಬಾಲು ಅಂಪೈರ್ ಸಿಗದಾಲ ಬೋರ್ಡಂಡ ಅಲ್ಪ ವ್ಯವಸ್ಥೆ ಮಲ್ಪಲೆ KFC ಸದಸ್ಯರು ಇಪ್ಪಣ್ಣೆ ಪಿರ ಬರೋದಿಲ್ಲ ದಾದ ವಿಷಯ ಅಂಚಾದ ಥ್ರೋಬಾಲಿದ ಒಂಜಿ ಸೆಟ್ ಮ್ಯಾಚ್ ಫೈನಲ್ ಮ್ಯಾಚ್ ಒಂಜಿ ಸೆಟ್ ఇప్పుడు 15 ಪಾಯಿಂಟ್ಸ್ ಒಂಜಿ ಸೆಟ್ ಮ್ಯಾಚ್ ಮೂಜಿ ಸೆಟ್ ಜಿ ಒಂಜಿ ಸೆಟ್ 15 ರೆಡ್ ಬೋಗು ಕೋಟ್ ಚೇಂಜ್ ಫೈನಲ್ ಮ್ಯಾಚ್ ಒಂದು ಥ್ರೋಬಾಲ್ ಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರು ರಡ್ ನಲ್ಕೆ ಮಾರ್ಲ ಕೊಂಜವು ಕಲ್ಲ ಮಂಡ್ಯ ಬೇಕಾ ಓಂಕಾರಿ ಬಿ ಓಂಕಾರಿ ಏಲ ಓಂಕಾರಿ ಎ SBC ಬಲ್ಲು ವೈಪರ ಪುದರ್ ಕೊರ್ರೆ ಬಾಕಿತ್ತನ ಪೊಂಜೋಲ ವಿಭಾಗದಗಲು ಬಲ್ಲು ವೈಪರ ಪುದರ್ ಕೊರ್ರೆ ಬಾಕಿತ್ತನ ದಯದಿದ್ದ ಆಯ್ನದ್ ಬೇಗ ಪುದರ್ ಕೊರ್ಲೆ ಲಾಟ್ಸ್ ಮಾಡೊಂದುಲ್ಲ ಖಾಲಿ ಮೂಜಿ ತಂಡಲು ಮಾತ್ರ ಪುದರ್ ಕೊಡ್ತಾ ಪೊಂಜೋಲ್ನ ವಿಭಾಗಡು ಬಲ್ಲು ವೈಪನ ಪಂತಗು ಮೂಜಿ ತಂಡಲು ಪುದರ್ ಕೊಡ್ತಾ
ఆయన ಬೇಗ ಪುದರ್ಕೊರೆ ಬಾಕಿ ತಂದ ಕಡೆತ್ತ 2 ನಿಮಿಷದ ಅವಕಾಶ. SPCB ಬೇಗ ವಾಲಿಬಾಲ್ ಕೊಡ್ತಾರೆ ಮಾಸ್ಟ್ರೆ ಹಲೋ SPCB ಗಂಟೆ ತಣ್ಣದವರ ಪನ್ಪುನಿಟ್ಟು ದೇಪಣ್ಣ ನಟಿತ್ತ ಕ್ಲಿಯರ್ಗೆ ಗೊತ್ತು ಗಂಟೆ ತಣ್ಣದು ವಾಲಿಬಾಲ್ ಏನಾಡು ಓಂಕಾರ್ಲ ಸರ್ವೋದಯಲ ಮೂಜಿ 4 ಗಂಟೆ 5 ಗಂಟೆ ಬುಡುಕೋಡ್ ಬಂತೀರು ಶಿವರಾಜರು ಗೊತ್ತಲ್ಲತೆ ಕಾಂಡೆ ಮಹಿಳೆಯರ್ನ ಥ್ರೋಬಾಲ್ ಆಯ್ಬಕ್ಕ ಮಹಿಳೆಯರ್ನ ಹಗ್ಗ ಜಗ್ಗಾಟ ಸ್ಟಾರ್ಟ್ ಮಲ್ಪೋಡು ಎಂಗಲ್ಲ PT ಮಾಸ್ಟರ್ಗೆ ಮಸ್ತ್ ದೂರ ಪೋವರೆಂಡು ಅಂಚಾದ ಸಾಕಾರ ಕೊರ್ಲಿ ಹಗ್ಗ ಜಗ್ಗಾಟ ಬಲ್ಲದ ಮಲ್ಲ ವಿಭಾಗಡು ಬಲ್ಲದ ಸ್ಪರ್ಧೆಗೆ ಒಂಬತ್ತು ತರಬೈತನ ಮಾಮಾಯಿ ಕಳಸ KFC ಕುದ್ರಪದ ಫ್ರೆಂಡ್ಸ್ B ಮಾಮಾಯಿ ಕಳಸ NFC ನಲ್ಕೆಮಾರ್ ದೇಲಬೆಟ್ಟೆ ಫ್ರೆಂಡ್ಸ್ ರುದ್ರಂ ಕಲ್ಲಮಣ್ಕೋರು ಓಂಕಾರ್ ಕಲ್ಲಮಣ್ಕೋರು ಅಂಜನೆ ಪೊಂಜವಲ ವಿಭಾಗಡು ಪ್ರೇಮ ಬೊಕ್ಕ ತಂಡ ಮಾಮಾಯಿ ಕಳಸ ರಡ್ಡೆ ಪುದರ್ಬೈತನು ಪುದರ್ಗೊರೆ ಬಾಕಿ ತನಕಲೆ ಕಡೆತ್ತ 5 ನಿಮಿಷದ ಅವಕಾಶ ಉಂಟು 5 ಬೊಕ್ಕ ಕಾಪುಜ ಲಾರ್ಡ್ಸ್ ಮಾಡುವ ಅಲ್ಲೇ ನೇಸರ ದೇವರ ಆಗಮನ ಒಂದುಂಡು ಎಕಡೆ ದಿಂಚ ಎತ್ತಿಜೇರಿ ಒಂಚೂರು ಬತ್ತದ ನಮ್ಮ ಈ ಒಂಜಿ ಕೆಸರದ ಗಮ್ಮತ್ 2024 KFC ದಕ್ಲು ಮಲ್ಪವನ ಒಂಜಿ ಲೇಸನ ತೋಡ್ ಬಂದ ನೇಸರ ದೇವರ ಬತ್ತೇರು ಅಂಚನೆ ಪಿಲಿ ನಾಲ್ಕೆದ ಡ್ಯಾನ್ಸ್ ಇನಾಮ್ ಉಂಡು ಪಿಲಿ ನಾಲ್ಕೆ 4 ನಕ್ಲೆಗೆ ಒಂಜಿ ಬಾರಿ ವಿಶೇಷವಾದ ಇನಾಮ್ ಉಂಡು ಅವು ಗೆಸ್ ಮಲ್ಪನ್ಗೆ ಅಂಕುಲೆ ಅವು ಏರ್ದಾದಂದು ಗೊತ್ತುಜಿ ತೀರ್ಪುಗಾರ ರೈತ ತೀರ್ಪುಗಾರ ಏರಿದ್ ಗೊತ್ತುಜಾ ಇಜ್ಜಿ ಗೊತ್ತುಜಿ ಪಿಲಿನಲ್ಕೆ ಸಂಗೀತ ಸುದೆಯೊಂದಿಗೆ ಡ್ಯಾನ್ಸ್ ಕಾರ್ಯಕ್ರಮ ನೃತ್ಯ ಕಾರ್ಯಕ್ರಮದಲ್ಲಿ ವಿಜೇತರಾದವರಿಗೆ ತುಳುನಾಡಿನ ಹುಲಿ ನೃತ್ಯ ಪಿಲಿನಲ್ಕೆ ಮಹಿಳೆಯರೆಗಳ ಉಂಡು ಫೈನಲ್ ಸ್ಪರ್ಧೆ ನಡತೊಂದುಂಡು ನಲ್ಕೆಮಾರ್ ಒಂಜಿ ಕಡೆ ತಾಂಡ ಕುಡಂಜಿ ಕಡೆ ಕಲ್ಲಮುಣ್ಕೂರು ಎ ವಾಲಿಬಾಲ್ ದಾದಾಡು ದಾಲ ಗೊಂದಲ ಮಲ್ಪೊಡ್ಚಿ ವಾಲಿಬಾಲ್ ಅಲ್ವಾ ದಾದ ಸಮಸ್ಯೆ ತಂಡ ಎಂಗಳ ಪಲ್ಲೆ ಎಂಗಳ ಸಮಸ್ಯೆ ಪರಿಹಾರ ಮಲ್ಪುವ ವಾಲಿಬಾಲ್ ದಾದ ವಿಷಯ ತಿರಿಯೊಂಡೆ ಅಣ್ಣ ವಾಲಿಬಾಲ್ ದಾದ ಚರ್ಚೆಗೆ ಅವಕಾಶ ಮಲ್ಪಡೆ ನಮ್ಮ ಊರ್ದ ಕುಲೆ ನಮ್ಮ ಮಲ್ಪವನು ಸಂಘ ಸಂಸ್ಥೆದ ಕುಲೆ ಎಲ್ಲ ವಿಷಯವನ್ನು ಮಲ್ಪಂದೆ ಪೊರ್ಲುಡು ಸಹಕಾರ ಕೊರ್ಲೆ ಒಂದು ಎಂಗಳು ವಿನಂತಿ ಮಲ್ತೊಂದುಲ್ಲ ಖಂಡಿತವಾದ ದಯಪಟ್ಟ ಕಲ್ಲಮುಣ್ಕರ್ಬೇಕ ನಿಟ್ಟೋಡಿ ಪರಿಸರ ಒಂಜೇ ಊರದ ನಮ್ಮ ಒಂದು ಅಟ್ಟನೆ ಮಲ್ದಿನಿ ಒಂಜಿ ಪೊರ್ಲು ಆವೋಡು ಈ ಪೊರ್ಲು ಎಂಗಳು ಮಾತೆಲ್ಲ ತೂವೋಡು ಪನ್ಪನ ಆಶೆರು ಎಂಗಳು ಅಟ್ಟನೆ ಮಲ್ದ ಒಂದೇನು ಎಲ್ಲ ವಿಷಯನು ಮಲ್ಪಂದೆ ಪೊರ್ತುಡು ಸ್ಟಾರ್ಟ್ ಮಲ್ಬೆ ವಾಲಿಬಾಲ್ ಚಾಲ್ ಮಲ್ಬೆ ಅಲ್ಲ ಮೂಲು ಥ್ರೋಬಾಲ್ ದಲ್ಪ ಜವನೇರು ಒಂಚೂರು ಉಪದ್ರ ಮಲ್ತೊಂದುಲ್ಲೇರು ದಾದ ಮಲ್ಪನ್ ಬಲ್ಲೆ ವಿಷಯ ಎತ್ತಿಂತಲ ತೆರಿಪಲೆ ಅವನು ಸರಿ ಮಲ್ತೊಂದು ಪೋಪ ಬಲ್ಲದ ಸ್ಪರ್ಧೆಗೆ ಪುದರ್ಗೊರೆ ಬಾಕಿ ತನಕ ಬೇಗ ಪುದರ್ಗೊರೆ ಕಡೆತ 3 ನಿಮಿಷದ ಅವಕಾಶ ಬಲ್ಲವೈಪನ ಪುದರ್ಗೊರೆ ಬಲ್ಲವೈಪರೆ ಪೊಂಜೋಲು ವಿಶೇಷವಾದ ಐನದ್ ಬೇಗ ಸ್ಟಾರ್ಟ್ ಮಲ್ಬೆ ವಾಲಿಬಾಲ್ ಪೊರ್ತೊಜ್ಜಿ ವಿಷಯದಾದ ಅಂದು ಎಂಕಲ್ಲ ತೆರೊಳ್ಳೆ ಸರಿ ಮಲ್ತೊಂದು ಪೋಪ 8-0 ಮೊಗಲು ಎಡ್ಮ ಪಾಯಿಂಟ್ ಇಡಲೇರು ಥ್ರೋಬಾಲ್ 8-0ನಾ ಎಡ್ಡೆ ಪಾಯಿಂಟ್ ಪತ್ತೆ ನೆತ್ತ ಒಂಜೇ ಸಟ್ ಇತ್ತೆ ಇಲ್ಲಿ ಪಗಾರನತೆ ಕೂಡ ಓ ಇಲ್ಲಿ ಪಗಾರನತೆ ಇಲ್ಲಿ ಪಗಾರಂಡು ಇಲ್ಲಿ ಪಗಾರ ಗೊತ್ತನತೆ ಇಲ್ಲಿ ಪಗಾರದ ವಿನ್ನಾಯಿನಿ ಇಲ್ಲಿ ಪಗಾರಿ ಬಕ್ಕ ಯಾಕಡೆ ದಿಸೆ ಪಗಾರ್ತಿನಲ್ಲ ಗೊತ್ತನತೆ ಅಂದ್
ಪವಾಡ ಆವರ ಯಾವ ತೂಕ पिली नलकेग तयार आले सॉंग्स पाडवा ಅವಳಿತ ಕರದರ್ ಪುಣಿಯರಿಗೆ ವೆನು ಕರಮತ ಕಡದು ತಯಾರು ಮಾಡ್ತಿದ್ದೇರು ದರ್ಪುನಿ ಏರು ತೋಡ್ ನಾನು ಡೆಂಜಲ್ ಕರದರ್ಪಣ ಸ್ಪರ್ಧೆ ಶುರು ಮಾಡಿದಲ್ಲಿ ಅವು ಯಾರಿಗೆ ಕರದರ್ಪರೆ ಆಯ್ತಾ ಉಸ್ತುವಾರಿ ಬಹುಶಃ ಡೆನ್ಸಿಲೆ पिली नलकेग बले ग्रुप मल्प्ले पिली नलके स्टार्ट आपड़ो रौंड पाड़ते नल्प्ले पिली नलकेग ಎಂಕಲ್ನ ಏರೆಗಳ ಒರಿಯಾಗಿ ಎಂಕಲ್ ಬುಡ್ಪ ಏರೆಗೆ ನಲ್ದಿರಕ್ಲೆ ಪ್ರೈಸ್ ಉಂಡು ಪಿಲಿ ನಲ್ಕೆಗೆ ವಿಶೇಷವಾದ ಇನಾಮ್ ಉಂಡು ಪೊಂಜೋಲೆ ಬೆತ್ತೆ ಆಂಜೋಲೆ ಬೆತ್ತೆ ಪೊಂಜೋಲ ಗ್ರೂಪ್ ಬೆತ್ತೆ ಆಂಜೋಲ ಬೆತ್ತೆ ದೈಮಲ್ತೋಲ್ ವಾಲಿಬಾಲ್ ದಲ್ಪ ದಾದ ಚರ್ಚೆ ಉಂಟು ವ್ಯವಸ್ಥಾಪಕರು ಡೆನ್ಸಿಲರೆ ವಾಲಿಬಾಲ್ ದಾದ ವಿಷಯ ಬಲ್ಲೆ ವಿಷಯದ ಆಯ್ತು ಅಂತ ಕೇಳಿ ಬಲ್ಲೆ ಸರಿ ಮಲ್ಪುಗ ನಿಗಳು ಚರ್ಚೆಗೆ ತೊಂದರೆ ಮಲ್ಪಡ್ತಿ ಆಗ ಶುರು ಮಲ್ಪುಗ ವಾಲಿಬಾಲ್ ಸ್ಟಾರ್ಟ್ ಮಲ್ಪ್ಲೆ ದಾದಾ ವಿಷಯ ಒಂದು ಇಲ್ಲು ಪಗಾರಿಂಡಲ್ ದಾಲ ಒಂದಿಜ್ಜಿ ಮಾಸ್ಟರ್ ವರ್ಮಾಂಡ್ ಅಂಪೈರ್ಸ್ ಜಾತಿ ಪಾತ್ರ ಬಿಡ್ಚಿ ಅಂಪೈರ್ಸ್ ಜಾತಿ ಪಾತ್ರ ಬಿಡ್ಚಿ ಡೆನ್ಸಿಲರೆ ಡೆನ್ಸಿಲ್ ಪಾತಿರ್ಲಿ ಡೆನ್ಸಿಲ್ ಉಲ್ಲರೆ ಅಲ್ಪ ರಡ್ಲ ಕ್ಯಾಪ್ಟನ್ ಇಡೇ ಬಲೆ ವೇದಿಕೆಗೆ ಸುಧಾರ್ಥ ಕೊಣಕ 10-0 ಹಲೋ ಅಣ್ಣ ಕೆಪಿ ಫ್ರೆಂಡ್ಸ್ ವಾಲಿಬಾಲ್ ಕೊಡ್ತಾಡೆ ಬೇಗ ಬಲೆ ಚೂರು ಫ್ರೆಂಡ್ಸ್ ಕೆಪಿ ಫ್ರೆಂಡ್ಸ್ ला लवली निटोडिये वालीबॉल कोर्ट पर उठ बेगा ನಲ್ಕೆಡೆ लवली निटोडिये ಪೊಂಜೋಗಲೆ ಬೆತ್ತೆ ಆಂಜೋಗಲೆ ಬೆತ್ತೆ लवली ಒಂಚೂರು ಇಲ್ಲಿ ಚೇಂಜ್ ಆಗಬೇಕು ಒಂಚೂರು ವ್ಯತ್ಯಾಸ ಉಂಟು ಪೊಂಜೋಗಲೆ ಬೆತ್ತೆ ಆಂಜೋಗಲೆ ಬೆತ್ತೆ ಪ್ರೈಸ್ ಉಂಟು ಎದುರು ಬರಡು ಅದು ದೂರ ನಾಲ್ತಾಡ ಗೊತ್ತಾಬುಜಿ ಮಾಷೆ ಓ ಇಲ್ಲು ಚೇಂಜ್ ಆಗ್ಬೇಕು ಒಂದೇ ಬದಲಾವಣೆ ಒಂದುಂಡು ಓ ಇಲ್ಲು ಚೇಂಜ್ ಆಗ್ಬೇಕ ಅಂದೆ ಅಕುಲು 0 ಎತ್ತಿನ ಅಕುಲಿತ 4 ಬರ್ತೀರ ಅಕುಲು 10 ಎಟ್ಟೆ ಉಂತುದೇರು ಯಾಕಂಡ್ ಅಂಚೆನ ಆತನತೆ ಅಂಚೆನೆ ಆತೀನಿ लवली निटोडिये वालीबॉल कोಡ್ತಾಳೆ ಬಲೆ ಬೇಗ ವಾಲಿಬಾಲ್ लवली निटो ದಾದ ವಿಷಯ ಅಲ್ಲ ವಾಲಿಬಾಲ್ ದಾ लवली निटोडिये वालीबॉल कोಡ್ತಾಳೆ ಬಲೆ ಬೇಗ ಪತ್ತೊಂಜಿ ನಾಲ್ ಪದ್ರಾಡು 4 ಸರ್ವಿಸ್ ಚೇಂಜ್ ಮಲ್ಪ್ಲೆ ಅಕ್ಕ ಈರ್ನ ಕಡೆ ಕಟ್ಟಾತ್ರಿ ಸರ್ವಿಸ್ ಚೇಂಜ್ ಕಲ್ಲಮ್ಮಣ್ಕೂರು ಗ್ರಾಮಸ್ಥರೇ ಮಾತ್ರ ಗೇಮು ಪರವೂರ್ದಕಲು ಐಟು ಗೊಬ್ಬೊಡ್ಚಿ ಚರ್ಚೆ ಬತ್ತನ ಬಾರಿ ಬಂಗಾಪುಡು ನಿಡ್ಡೋಡಿ ಕಲ್ಲಮ್ಮಣ್ಕೂರು ಗ್ರಾಮಸ್ಥರೇ ಮಾತ್ರ ಜಾಗ ಒಂದು ಮಲ್ಪ್ಲೆ ಗಲಾಟೆ ಮಲ್ ಬರ್ಬೋಡ್ಚಿ ಒಂದು ಇತ್ತಿನ ಪಲ್ಲೆ ಸುರುಕೆ ಅಕ್ಲೆ ಪಿದೆ ದೀಪ ಡ್ಯಾನ್ಸ್ ಸ್ಟಾರ್ಟ್ ಆಗ್ತಿದೆ ಡ್ಯಾನ್ಸ್ ಆಜಿ ಪದ್ರಾಡು 5 ಮಿನಿಟ್ ದ ಡ್ಯಾನ್ಸ್ ಏರ್ ಫಸ್ಟ್ ಸೆಕೆಂಡ್
పిలి నల్కే ఇత సురువు అప్పుడు ఎదురు 13 ఆజి ఓ బిడులేరు దుర్గా ప్రసాద్ పిల్లి నలిపునంచిన ಒಂಜಾತ ಕ್ರಮಕ್ಕುಲುಂಡು ಕಂಡೋರ್ದು ತಿರ್ತು ಜಾತ ನಲಿಪೋಡು ಮ್ಯಾಚ್ ಪಾಯಿಂಟ್ 14 ಕಲಂಡ್ಕೂರು ಏಂತಕಲು ಬೂರಲು ನಲಿಪೋಡು ಪಾಯಿಂಟ್ ಒಂಜಿರ್ದ ಸ್ಟಾರ್ಟ್ ಆಯ್ನಂಚನ ಪಿಲಿತ ಕೆಲವೊಂಜಿ ಸ್ಟೆಪ್ ಉಂಡು ಇತ್ತದ ಕೆಲವು 15 ಸ್ಟೆಪ್ ಮುಟ್ಟುಂಡು 15 ಸ್ಟೆಪ್ ನ ದಿನಗಳಿಗೆ ವಿಶೇಷವಾದ ಇನ್ನೊಂದು ಥ್ರೋ ಬಾಲ್ ದ ಫೈನಲ್ ಪಂದ್ಯಡು ಕಲ್ಲಂಬುಡ್ಕೂರು ಏಂತಕುಲು ಗೆಂದೊಂದುಲ್ಲೇರೆ ಒಂಜಿ ಪದ್ಯ ಪಾಡೋಡಿಗೆ ನಲ್ಪೇರ್ಗೆ ಹಾಕಲು ಅಗಲು ಪಿಲಿಕೆ ನಲಿಪೋಡನ್ನ ಪಿಲಿಯ ಜೋರ್ ಮಲ್ಪ್ಲೆ ಚಲಿಕ್ ಚಾ ಬೈದಿನ ಮಾತೆಲ್ಲ ಚಾ ಪರ್ಲೆ ಚಾ ಸ್ವೀಕಾರ ಮಲ್ಪಲೆ పిలి డాన్స్ గ్లోంజి ಸಂಗೀತ ಕುರ್ಚಿ ಸುರು ಮಲ್ಪೊಲಿ ಮಾಸ್ಟ್ರೆ ఓ ಸಂಗೀತ ಕುರ್ಚಿ ಸುರು ಮಲ್ಪುನ సురువు ಥ್ರೋ ಬಾಲ್ ಮುಗಿಂಡು ಪೊಂಜೋಲ ಥ್ರೋ ಬಾಲ್ ಮುಗಿಂಡು ಮೂಲ పిలి నల్కే ముగ్గాడు ఐదు పక్క సురువు ప్లే ಶೀಶಿರ ಅನುಭವದಗುಲು ಬುರಲ್ಲೇರು ಪಿಲಿ ನಲಿಪುನಲ್ಪ ಅನುಭವದಗುಲು ಪಿಲಿಟ್ಟು ಬುರ ಬಾರಿ ಪುದರ್ ಪಡೆ ನಗಲ್ಲೋಲ್ಲೇರು ಮಸ್ತ್ ಜನ ಅಲ್ಲೇರು ಅಂದ ಅಂದ ಈ ಭಾಗ ಮಸ್ತ್ ಜನ ಅಲ್ಲೇರು ಅಂದ ಅಂದ ಅಣ್ಣ KFC ದ ಶಿವಾನಂದಣ್ಣ ಈರ್ ನಲ್ತಂಡ ಇರಗಿಚ್ಚಿ ದಯಮಲ್ತದ ಈರ್ ಒಂಚೂರು ಉನ್ನತ ವ್ಯವಸ್ಥೆ ಮಲ್ಪಲೆ ಹಲೋ ಹಲೋ ಬೈಲಪುಡ್ ಎಟ್ಟೆ ಕಾಡ ಇಡಿಟ್ಟು ರಂಗ್ ರಂಗದ ಪಿಲಿ ಜತ್ತಂಡಿಗೆ ದೋಲುದ ಒಟ್ಟಿಗೆ ತಾಸದೆ ಪೆಟ್ಟಿಗೆ ಪಜ್ಜದ ಮಿತ್ತ ಪಜ್ಜದ ನಲಿಕೆ ಸುರು ಮತ್ತಂಡೆ ಅಪ್ಪೆ ಪಿಲಿ ನಡುಟು ಒಂದೊಂದು ತನ್ನ ಕಿನ್ನಿ ಪಿಲಿಕಲೆಗೆ ಮುಟ್ಟಲ್ಲೆತ್ತೊಂದು ಬಡವುಗು ಮಿರೆ ಪೇರ್ಕೋರ್ನನೆ ಪೊರ್ಲೆ ಪೊರ್ಲು ರಡ್ಡ ಅಂಗೈ ಬುಡೊಂದು ಪೊತ್ತೊಂದು ನಲಿಪುನ ತೂನಗ ನಮ್ಮಮ್ಮಿ ಇರುಮನೆ ಅಪ್ಪುಂಡಿಗೆ ಅಂಚೆತ್ತಿನ ಪಿಳಿವೇಶ ಪೊನ್ನಗ ಬಾರಿ ಆತ ಮತ್ತೊಂಡು ಪಿಲಿಕ್ ಒಂಜಾತ ಕ್ರಮಕ್ಕುಲುಂಡು ಅಂಚೆತ್ತಿನ ಕ್ರಮ ದಾದ ಕೆಂಡ ಊದು ಪಾರ್ದು ಪಿಲಿ ರಂಗುಗು ಉಂತೊಂದು ಪಿಲಿ ಜೊತ್ತದು ಜಂಡ ಬೀಜಾದ ದಂಡಿಗೆಡೆ ಬರ್ಪಿನಂಚಿನ ವಿಶೇಷವಾದ ಕ್ರಮ ಉಂಡು ಜಂಡಿಗೆ ಇಂಚ ಕೆಂಡ 4 ಜನ ತುಂಬುನಂಚಿನ ಜಂಡಿಗೆ ಆ ಜಂಡಿಗೆಡೆ ಐನತ್ತು ಬೇಗ ನಮ್ಮೊಂದು ಸುರು ಮಲ್ಪುಗನ ಅಂದ್ ನೆಕ್ಸ್ಟ್ ಮ್ಯಾಚ್ ಸರೋದಯ ಬೀಲ ಲವ್ಲಿ ನಿಟೋಡಿ ಬಿ ಬಾರಿದ ದೂರದ ಊರು ಬರೋಡು ಬೇಗ ಹಲೋ ಬಾರಿ ದೂರದ ಊರುಡು ಬೈದಿere ಉಡುಪಿ ಜಿಲ್ಲೆದ ಕುಂದಾಪುರದ ಜಾಗ ಬರ್ತದೆ ಸೂಜಿಗೆ ನೂಲು ಏತ ಜಾಗೃತಿ ಪಡೋಣ ಆತ ಜಾಗೃತಿ ತೀರ್ಪು ನೆಚ್ಚಿನ ತೀರ್ಪುಗಾರೆ ವೇದಿಕೆ ಬರಡು ಬಂದು ಭಿನ್ನ ಅಂತ ಬಂತದಲ್ಲ ಈ ಭಾಗದ ಶಾಲಾದ ಒಂದು ತೀರ್ಪುಗಾರ ದೈಹಿಕ ಶಿಕ್ಷಕರಾದ ಬಿನೊಂದುಲ್ಲರೆ ಮೇರೆಗೆ ಜೋರಾದ ಕೈ ತಾಟಿದ ಮಾನಾದಿಗೆ ಸಂದಾಯಿತ ಮನ್ಪಡು ಚಂದ್ರಿಕಾ ಮೇಡಮ್ ಮಸ್ತ್ ಥ್ಯಾಂಕ್ಸ್ ದೇಪನ್ನಗ ಬಾರಿ ದೂರೋಡ್ ಬರ್ತದೆ ಈ ಭಾಗೋಡು ಇತ್ತದು ಜೋಗಲಗು ಖಾಲಿ ತೀರ್ಪು ಮಾತ್ರ ಕೊಡ್ತೀನಂತ ಉಮೇದೆಲ್ಲ ಕೊಡ್ತು ಮಾತ ಸ್ಪರ್ಧೆ ಪಾಲ್ಪಡುವ ಲೆಕ್ಕ ಮಾಡ್ತದೆ ವಿಶೇಷವಾದ ಸಹಕಾರ ಕೊಡ್ತಾರೆ ಚಂದ್ರಿಕಾ ಮೇಡಮ್ ಮೇರೆಗೆ ಹಲೋ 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 ಅಣ್ಣ ಸಾಗೋಲಿಡು ಮೂಜಿ ಬುಲೆಂಡ್ಗೆ ಆ ಊಪು ರಂದಿರೆ ಪನೊಲ್ಯ ಎರಡಂಡಲ ಕೇಳದಕ್ಕೆ ಅಲ್ಪ ஒரு கூட ஒரு பல்லு ಸಾಗೋಲಿಡು ಮೂಜಿ ಬುಲೆಂಡು ಆ ಮೂಜಿ ಬುಲೆ ಒಂದು ಕಂಡೊಡಿತಿನಗಳು ಎರಡಂಡಲ ಪನೋಡು ಕಂಡೊಡಿತಿನಗಳು ಮಾತಾಡಕ್ಕೆ ಸಾಗೋಲಿಡು ಮೂಜಿ ಬುಲೆ ಉಂಡು ಲವ್ಲಿ ನಿಟೋಡಿ ಆ ಮೂಜಿ ಬುಲೆ ಒಂದು ವಾಲಿಬಾಲ್ ಗೋಲ್ಡ್ ಮುಲುಂಡು ನೆಕ್ಸ್ಟ್ ಮ್ಯಾಚ್ ನಿಗುಲು ಪಿಲಿಟಿ ತಿನಗುಲು ನಲ್ತಂಡ ಇಂಗುಲು ಏರೆಗ್ ಪ್ರೈಸ್ ಕೊರ್ಪಿನ್ ಎಂಗುಲು ಇನ್ನೊಮ್ಮನು ಜೋಕುಲೆ ಗರ್ಭಿಣಿಯಿಂದ ನಿಘಂಟ ಮಂತದಿರೆ ಅಂಚದಪ್ಪನಾಗ ಜೋಕುಲು
ಅದ ಎಂಚ ಸುರುಮಲ್ಪುಗನ ಕರದರ್ಪಣ ಉಂಡು, ಮ್ಯೂಸಿಕಲ್ ಚೇರ್ ಉಂಡು, ಅರಬಕ ಹಗ್ಗ ಜಗ್ಗಾಟ ಉಂಡು. ಅಲ್ಲೇ ಮೂಜಿ ಬುಲೆ ತಗುಲು ಬದಾಯಿದಿರಿ ಬುಲೆನೆ ಅಂಡ ವಾಪೊರ್ತುಗು ಓ ಮನ್ಪುಣೊಂದು ಅಜತ್ ಪರ ತೂರ್ನೊಂದು ಅಂಡ ಇದಾದ ಮನ್ಪುಣುತ್ತೆ ಏರ್ ಬತ್ತಿನಿತ್ತೇವು ರಪ್ಪ ಬದ ಮೂಜಿ ಬುಲೆನೆ ಬಂದ್ರೆ ತೀವ್ರ ಸುರುಮಂತೀರಿ ಅಂಡ ವಾಪೊರ್ತುಡು ಓ ಮನ್ಪುಣಿಗೆ ಅಕಲೆ ಗೊತ್ತಿಚ್ಚು ಅವೇರ ಪಂದು ಕೊರ್ದು ಕಡಪುರ್ನೆ ಅಂದ್ರಪ್ಪ ಅಂದ ಕರ್ನನ್ ಐಟಿ ఎక్కువ ಇರೆಗೆ ఎక్కువ ಅಕ್ಲೆಗೆ ఎక్కువ. ಹಲೋ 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 ಬೂಲೆ ಮೂಜಿ ಬೂಲೆ ಬಂಡರತೆ ಅಂದ ಐಟು ಫಸ್ಟ್ ಏನೇನು ಮಲ್ಪೋಡು ಅಲ್ತು ಅಲೆ ಮಾಸ್ಟ್ರೆ ಅರೆಗೂ ಗೊತ್ತುಂಡುಗೆ ಮೂಜಿ ಬುಲೆ ಫಸ್ಟ್ ಹೋಗುಂದು ಮಾತಾಡಲ್ಲ ಗೊತ್ತುಂಡು ಅವು ಏರ್ಕೆಂಡೆ ಮಾತ್ರ ಆ ಬುಲ್ಲೆ ತಗುಲು ಪ್ರೈಸ್ ಬತ್ತಂ போದ ಆಂಡ್ ಬುಲ್ಲೆ ತಗುಲು ಪ್ರೈಸ್ ಬತ್ತಂ போய் ಅವ ಮಾತ ಸುಲಭದಲ್ಲಿ ನಾವು ಏರ್ಕೆಂಡೆ ಗೊತ್ತುಜ್ಜ ಎಂಕ ಡೌಟ್ ಅಂದೆ ಅಣ್ಣ ಬುಲ್ಲೆ ತಗುಲು ಪ್ರೈಸ್ ಬತ್ತ 4 ಬುಲ್ಲೆ ಪ್ರಥಮ போದ ಆಂಡ್ ಅಕ್ಕ ಒಂದು ಎದುರು ಕ್ಯಾಮೆರಾ ಉಂಟು ಕ್ಯಾಮೆರಾದ ಎದುರು ಉಂಟು ಅಂದೆ ಇಡಕೊಳಕ್ಕೆ ಬಂಪಿನಲ್ಲ ಒಂಜಿ ಬುಲ್ಲೆ ಉಂಡು ಅಂದಂದು ಬುಲ್ಲೆತ್ 4 ಬುಲ್ಲೆ ಅಂದಂದು ಒಟ್ಟಿಗೆ 4 ಬುಲ್ಲೆಂಡು ಆ ಬುಲ್ಲೆಕ್ಕಿಲ ಒಂಜಿ ಪುದರುಂಡು ಒಂಜಿ ಅಡ್ಡ ಪುದರಡು ಬೇತೇರು ಬುರ್ಲೆಪ್ಪಿಯರು ಲವ್ಲಿ ಮಿಟ್ಟೋಡಿ ಬೀಲ ಸರ್ವೋದಯ ಬೀಲ ವಾಲಿಬಾಲ್ ಕೋಟುದಾಡೆ ಬಲೆ ಬೇಗ ಅಣ್ಣ ಸರ್ವೋದಯದ ಬೀತಗಳು ಬೋಲೆ ಅಣ್ಣ ಕೋಟುದಾಡೆ ಬೋಲೆ ಇತ ಮುಲು ಕರದರ್ ಪುನೆಕ್ ಅಲೆ ಅರಡ ಕೆಲ ಉಂಡು ಸತ್ತೋದ ಬುಲೆ ಒಂದು ಕೇನ್ವಿರಾರೆ ಐನದು ಗೊರ್ಪರದೆ ಇಜ್ಜ ಓ ಆಗ ಅಂದ ಜರ್ಗ್ಯ ತುಕ ಬೈಯಾಡಿ ಎಂಕೇತ್ ಗೊರ್ಪೆ ತುಕ ಒಕ್ಕ ಗೊರ್ಕೆ ಆವಾ ಅದು ವಾಸ್ತತೆ ಓಪನ್ಗೆ ಮುಕ್ತಾಗೆ ಮಹಿಳೆಯರಿಗೆ ಕರೆದರ್ಪರೆ ಇನಿ ಚಂದ್ರಿಕಾ ಮೇಡಮ್ ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಮಾತ್ರ ಜೋಗ್ಲೇನು ಗೊಬ್ಬವನೆಟ್ಲ ಬಾರಿ ಉಮೇದಳು ಪಾಲ್ಪಡುತ್ತಾರೆ ಖಂಡಿತವಾದ್ಲ 6 ಅರೆಗೆ ಕೊಡ್ತಿನ ರಾಯಲ್ಟಿನ ಪಿರ ಕೊಡ್ತು ಬೈರು ಅಂದೆ ಶಾಲೆಗೆ ಪಿರ ಕೊರಡು ಶಾಲೆ ಕೊರ್ಲೆ ಪಂಚಿನ ಒಂಜಿ ಉದ್ದೇಶ ಬಾರಿ ಮಲ್ಲ ಮನಸ್ಸು ಆರು ನಂಗೆ ಸಹಕಾರ ಕೊಡ್ತಾರೆ ಅವರಿಗೆ ದೇವರು ಈ ಜಾಗದ ಸರ್ವಶಕ್ತಿಗಳು ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತು ಕೊರಡು ಪಂಪಿನ ಪ್ರಾರ್ಥನೆ ಈ ಪಡ್ತಾರೆ ಮತ್ತೊಂದಿಲ್ಲ ಖಂಡಿತವಾದ್ಲ ಒಂಜಿ ಬಾರಿ ಎಡ್ಡೆ ಮನಸ್ಸದೆ ಖಂಡಿತ ಹಲೋ ಮೂಲು ಮಾತ್ರ ರೆಡಿ ಹೊಡಿತೆ ಕರದರ್ಪಣ ಉಂಡು ಓಪನ್ಗೆ ಏಜ್ ಲಿಮಿಟ್ ಇಚ್ಚಿಗೆ ಲೈನ್ ಸಾಲ್ ಮಲ್ಪಡು ಮಹಿಳೆಯರಿಗೆ ಮಾತ್ರಗೆ ಒಟ್ರಾಸಿ ಕರದ ರಿಂಡಾನ್ ಒಟ್ರಾಸಿ ಕರದರಿಯೋಡು ಏರ್ಲಾಪುನ್ ಕುಂಡು ಕಣ್ಣು ಕಟ್ಟದು ಕರದರ್ಪುನ್ ಓಂಕಾರ್ಲ ಎಸ್ಬಿಸಿ ವಾಲಿಬಾಲ್ ಕೋಟುದಾಡೆ ಬಲೆ ಬೇಗ ದೂರ ಕುಡುಂಜಿಂಡಿಗೆತ ಓ ಕಣ್ಣು ಕುಂಡು ಕರ್ದು ಕೈಟಿಯರ್ ದರ್ತಿರಗಲೆ ವಿಶೇಷ ಪ್ರೈಸ್ ಉಂಡು ಅಂದ ದೂರಡುಂದೊಂದು ಕಲ್ಲು ದಕ್ಕರಿಜ್ಜಿಗೆ ಅಂದ ಬೊಬ್ಬೆ ಮಾಡ್ರೆ ಅಜ್ಜಿ ಬರಿ ತಕೊಲ್ ಅಂದಂದು ಅವು ಏನ ಬಿಡ್ಕೋತ್ರಿ ಕೈತಲ್ ಬಂದಾಗ ಬಂದಡ ಅಗಳು ಸುರುಕ್ಕೆ ಬಂದಿಪ್ಪರಿ ಅಂಡ್ ರೈಟಿಗೆ போய்ட ಆ ಪನ್ ಲೆಫ್ಟಿಗೆ போய்ட ಊ ಪನ್ ಅಂದನ್ ಒಂದು ಪೂರ ಈರು ಮಂತ್ ದಿನ ಎಂಗಲೆ ಪನ್ಪಿನ ಅದೇ ಓ ಈರ್ಲ ಇಂಚನೆ ಕೆಲ ಕೊಟ್ಟು ಮಂದರ್ಗೆ ಎಕ್ಕಲು ಗೊಪ್ಪು ಜೊತೆ ಎಕ್ಕಲು ಮೈಕ ಬಂದಂತೆ ತಿರ್ಗುನತೆ ಅದೇ ಅನುಭವದ ಮಾತೆ ಅವೇ ಅನುಭವ ತೂತಿನ ಮತ್ತೆ ಪನ್ಪಿನ ಮತ್ತೆ ತೂಯಿನ ಅನುಭವ ಆತೆ ಕೆಲವೊಮ್ಮೆ ಬಲ್ಲಿದರಿಂದ ತಿಳಿದು ಕೆಲವೊಮ್ಮೆ ನೋಡಿ ಕಲಿದು ಬಂದೊಂದು ಪಾತಿರನ್ನ ಅಂದ್ ಖಂಡಿತವಾದ ಬಕ್ಕ ಮೂಲು ಸ್ವಯಂ ಸೇವಕರು ಉಂಟಡ ದೇಪಂಡ ಜೋಕುಲು ಮೀಂದೊಂದು ಬಂದಾಗ ಹಾಕ್ಲ ಮಂಡೆಗೆ ಹಾಕಿ ಜೇರಡ ಅಂದಂದು ಬಕ್ಕ ಅಂಚಿ ಬೋಯ್ನ ಉಂತಾಲೆ ಅಡೇನೆ ಉಂತಾಲೆ ಅನ್ನ ಮಂಡೆ ದರ್ಪಚ್ಚಿ ಅಲ್ಲಿ ಕರದರ್ತಡೆ ಅಗುಲು ಅಂಚಿ ಬೋಯ್ ಸಡನ್ ಅಡೇನೆ ಉಂತಾಂಡೆ ಅವು ದೇಪಂಡ ನಾಡ ಅಂಚಿ ಬೋದು ಜೋಕುಲ್ಲ ತೂಂದಿಜ್ಜ ಜೋಕುಲು ಗೊಬ್ಬುನೆ ಟೆವ್ಲೇರು ಅಂದಂದು ವಾಲಿಬಾಲ್ ದಾಯ್ತಂಡಿಗೆ ಅಂಡ್ ವಾಚ್ ಪೋನ್ ಅಂದ ಆ ಜಂತ ಓ ಪುರ್ತು ನುಕ್ಕಿನಿ ವಾಚ್ ಕೈಟಿ ಏನ ಕೈಟಿ ಅಲ್ಲ
ಸೆಡ್ಗೆನಾ ಕೂಡ ದೂಪಿನಾರ್ ಏರು ನೂಕಿನ ನಾಲ್ ಸುತ್ತಲ್ಲ ನೂಕಿನ ಜನ ಎಸ್ಕೇಪ್ ಆತನು ಗಮ್ಮತ್ತು ಗಮ್ಮತ್ತು ಬೋದು ಗಾತಿ ಅವರ ಬಲ್ಲಿ ಅಂದವೆ ಗಮ್ಮತ್ ಏಪಲ ಗಮ್ಮತ್ ಅದೇ ಪೊಡ್ಗೆ ಅಂದಂದು ಗಮ್ಮತ್ ಅದೇ ಗಮ್ಮತ್ ಗಾತಿ ಅಂಟ ಬಾರಿ ಬಂಗ ಅಂದವೆ ಅಕ ಆಯ್ನತ್ತು ಬೇಗ ಕರ್ರ ಮಂಜಿ ದರ್ಪಲೆ ಏರ ಅಂಡಲ ಜನಕ್ಕೆ ಗೊಂಜಿ ಬಯ್ಯದ ಪೊರ್ತಕು ಚಾತ ವ್ಯವಸ್ಥೆ ಮಂದಿರ್ಗೆ ಪರ್ಪಿನ ಕುಳಿತರ ನನ್ನ ರಪ್ಪ ಬೋದು ಪರೋಡು ಬುಕತಾರೆ ಪುಟ ಅನ್ ಬಂದ್ರೆ ಬಲ್ಲಿ ಚಾನ್ ಪರೋಡು ಅಂದು ನಮ್ಮ ದುಮ್ಮದ ಮಾಜಿದ ಬೋಪಿನಿಗೋಸ್ಕರ ಇನ್ನಿದ್ದು ಕೆಸರದ ಗಮ್ಮತ್ತೊಂದು ದೀತ ಮಾಜ ಅಂದಿಲಕ ಅಂಚೆ ಅಲ್ಲಿ ಅಂದಿಲಕ ಬಾರಿ ಪೊರ್ಲ ಕಂಡದ ಒಂದು ಆಯೋಜನೆ ಮಂದಿ ನೆಚ್ಚಿನ ಕ್ರೀಡಾಕೂಟ ಕೆಸರದ ಗಮ್ಮತ್ತು ಪೂರ ಗಮ್ಮತ್ತಡು ಅಣ್ಣಜಿ ನೆಟೆ ಕಂಡೋಡು ಪೊಂಜೋಲ್ ಅಂತ ಕಮ್ಮಿ ಇಲ್ಲ ಅಂದ ಅಕುಲ್ ಪೂರ ಮುಲ್ ಡ್ಯಾನ್ಸ್ ಮಲ್ ನೆಟೋಲ್ ಅಂದ ಅಂಚಿಂಚಿಡು ಅಂದಂದು ಅದು ಬರ್ರಿಟ್ಟು ಕುಲ್ದಿನ ಕುಲ್ ಜಾಸ್ತಿ ಆಗ್ತೀರ ಅಂದ ಅಕುಲು ದಾದ ಪಂಡ ಹೊಸ ಡ್ರೆಸ್ ಬಾಡನ್ ಬೈದಿರ್ಗೆ ಈ ಮದ್ಮೆ ತಿನ್ನಕ್ಲೆಗೆ ಕಂಡನಿ ನೆರ್ಪಿಗೆ ಮದ್ಮೆ ಬಂದಿನಕ್ಲೆಗೆ ಇಲ್ಲಡ ಅಮ್ಮ ನೆರ್ಪಿರ್ಗೆ ಅಂಚ ಡ್ರೆಸ್ ಇಡ್ಕೆ ಸರ್ ಅವರೇ ಬಲ್ಲಿ ಅಂದು ಅತ್ತು ಮೂಲ ಹೆಂಗ್ ಪೆಟುವಾಡು ಬೇರೆ ಪೋಡಿಗೆ ಎನ್ನ ಊರ ಹತ್ತಂಡ ಜೋಕ್ಲಿನ ಮುಟ್ಟು ಪಾರ್ಲು ಕೆಸರು ರಟ್ಟ ಅದು ಜಸ್ಟ್ ಮಿಸ್ ಅವು ಮಾರ್ಗೋಡು ಶೀಟ್ ಪಾಡಿ ನೆಟ್ ಒಂಜಿ ಪಾಸ್ ಅಂದಪ್ಪ ಅದೇ ಜನಕ್ಲೆಗ್ ಕುಲ್ಲರೆ ಒಂಜಿ ಎಡ್ಡ ವ್ಯವಸ್ಥೆನ ಮಲ್ತು ಕೊಡ್ತೀನಕಲು KFC ಕಲಮುಂಡ್ಕುರು ಐಕ್ ಸಹಕಾರ ಕೊಡ್ತಿನಾರ ಗುರುತಾರ ಅದೇ ಗುರು ಎಂಟರ್ಪ್ರೈಸಸ್ ಮಾಲೀಕರು ಗಂಗಾಧರ್ ಶೆಟ್ರು ಅಂದ್ ಗಂಗಾಧರ್ ಶೆಟ್ರು ಜೋಕಲೆ ಅಂಚಿಂಚಿ ಪೋನ ತೂಲೆ ಅಕಲ್ನ ಕೈಟ್ ಕೋಲುಂಡು ನೀರತ್ತಿಪ್ಪುನು ಹಲೋ ಹಲೋ ದರ್ತೆರನ್ ಇಜ್ಜಪ್ಪ ಇಜ್ಜಿ ಆರು ಇಲ್ಲಡಿತ್ತಿನ ಮಂಡ್ಯ ದರ್ಪೇರ್ ಮುಲ್ ಕರ ದರ್ಪರ ಅಬುಜಿಗೆ ಅಂದಂದು ಅರ್ ಇಲ್ಲಡೆ ದುಮ್ಮದ ಕರ ಕೆಲವು ಪೊಂಜೋಲ್ ದರ್ದಿರ್ಗೆ ಅಂದು ಬಿಸಲೆ ಕರ ಇತ್ತ ಬಿಸಲೆಜ್ಜಿ ಕರಲೆಜ್ಜಿ ಅಂದಿತ್ತೆ ಕೊಡೆ ಕೊರ್ಚಿಂಡ ಮೂಲ ಎಂಕ್ ಮೈಕ್ ಲೆಜ್ಜಾನ್ ಅರಗೊಂಜಿ ಕೊಡತ ಸ್ವಯಂ ಸೇವಕರು ಒಂಜಿ ಕೊಡತ ವ್ಯವಸ್ಥೆ ಮಾಡ್ಬೋಡಾರ ಈಗ ಎಕಡೆ ಕೊಡ್ತೀನಿ ಕೊಡೆ ಹೋಗ್ತೀವಿ ಯಾರು ಎಕಡೆ ಕೊರ್ತು ಜರಿ ಇದ್ನಟ ಒಂಜಿ ಕೊಡೆಲ ಬೈಜಂಕ್ ಅಂದ ಅಲ್ಲಿ ಅರೆಗೊಂಜಿ ಒಂಜಿ ಕೊಡೆ ಕೊರ್ಲೆ ಕೊಡೆ ಇಚ್ಚಿ ಕೊರ ಮುಂಡುಗೆ ಯಾವ ಕರದರ್ಪಣ ಪಂತ ಬಹುಶಃ ಅಷ್ಟೇಮಿದ ಪೊರ್ತುಡು ನಮ್ಮ ಮಾತ ತೂಪಿನತ್ತಿನ ಮಸಲುಡ್ಕೆ ದ ಪೊರ್ತುಡು ಇನಿ ಕಲ್ಲ ಮುಂಡೆ KFC ಈ ಕಂಡೋಡು ಮಸಲುಡ್ಕೆ ತೋರ್ ತಿಕ್ಕೊಂದುಂಡು ಮೂಲ ಗಮ್ಮತ್ ಕೇಂಡ ಬರ್ಸ ಬರಂದುಂಡು ಕೆಲವೇರು ಬಲ್ತೊಂದುಲ್ಲೇರು ಕಂಡೋಡ್ದು ಅಂಡ್ ಅಕುಲ್ ಕಂಡೋಡೆ ಕೆಸರಡಿ ಚಂಡಿ ಆತಿರಂದಾಗ್ಲೇ ಗೊತ್ತುಜಿ ಎಲ್ಲ ಗೊತ್ತಾವು ಗೊತ್ತಾಯ್ತಾರೆ ಎಲ್ಲ ಖಂಡಿತ ಗೊತ್ತಾವು ಅಣ್ಣ ಅಲ್ಪ ಜೋಕ್ಲೇನ್ ಪತ್ಲಕ ಅಣ್ಣ ಅಕುಲ್ ಅಂಚಿ ಪೋಯರಡ ಉಂತಾಲೆ ಅಂಚಿ ಪೋಯರಡ ಉಂತಾಲೆ ಬರ್ಸಿ ದಯಗ ಅಲ್ಪ ಜೋಕ್ಲೆಗೆ ಮಂಡೆಗೆ ಊರು ಬೆಟ್ಟು ಓ ಅಣ್ಣ ಓ ಕೊಡೆ ಬತ್ತಂಡತ ಬರ್ತೇನೆ ಮೂಲ ಬಾರಿ ಪಿಲ್ಲಿನಲ್ಲಿಗೆ ಯಾವಂದುಂಡತಿ ಅಂದೆ ಐಟ್ ಒಂಜಿ ಕೀರ್ತಿಯಾ ಅಂದ್ ಆಯ್ ಪಿಲ್ಲಿಟ್ ಬಾರಿ ಹುಷಾರಿಗೆ ಅತ್ತ ಕೀರ್ತಿಯಾ ಅಂದ್ ಕಾರ್ ಎಟ್ಟೆ ತಿರ್ಗವೆ ಹಲೋ ಇತ್ತದ ಕಾಲೋಡು ಪೊಂಜೋಕೊಲ್ಲ ಪಿಲಿನಲ್ಕೆಡೆ ಬಾರಿ ಹುಷಾರುಲ್ಲೇರು ಹಿರಿಯಡ್ಕದ ಮಹಿಳಾ ತಂಡಲ ಬಾರಿ ಪುಗರ್ತದ ತಂಡ ರಾಜ್ಯ ಮಟ್ಟೊಡ್ಲ ಪಾಲ್ಪಡೆತ್ತಿನ ತಂಡ ಖಂಡಿತವಾದ ನಂದು ನಾವು ತೂವೊಂದುಲ್ಲ ಸುಮಾರು ಕೋಡಿಡು ಇತ್ತೆ ತೂವರೆ ಬಂಡ ಪಂಡ್ರ ಬಲ್ಲಿ ಇಷ್ಟ ಆಡಿದ ರೀಲ್ಸ್ ತೂಂಡಲಕ್ಕೆ ಐಟು ಪಿಲಿ ಎಪ್ಪುಂಡು ಅಣ್ಣ ಜವನೇರೆ ನಿಗುಲು ಬಲ್ಪುನಗ ನಿಗ್ಲ ಕಾರ್ದಡಿಟ್ಟು ಜೋಕುಲು ಜೆತ್ತೊಂದು ಪುರಡೊಂದುಲ್ಲೇರು ಬಲ್ಪುನಗ ಒಂಚೂರು ಜೋಕುಲೆ ತೂವಲ್ಲೆ ಅಂದಪ್ಪ ಅಡಿಕೊಂಜಿ ಪಾಡೊಚ್ಚಿ ಶಿವರಾಜರೇ ಓ ಬಲ್ಲು ಇಪ್ಪನ ಪಂತದ ಲಾರ್ಡ್ಸ್ ಬೈತಡೆ ಅಂದಂದು NFC ನಲ್ಕೆ ಮಾರು ಮಾಮ ಐ ಕಳಸ ಕುದುರೆ ಪದವು ಬೊಕ್ಕ KFC ಕಲ್ಲ ಮುಡ್ಕೋರು ಬೊಕ್ಕ ರುದ್ರಂ ಕಲ್ಲ ಮುಡ್ಕೋರು ಮ್ಯಾಚ್ NFC ನಲ್ಕೆ ಮಾರು ಬೊಕ್ಕ ಮಾಮ ಐ ಕಳಸಗ್ಲ ಬೇಪುಲ್ಡು ತೇಲೆಬೆಟ್ಟು ಫ್ರೆಂಡ್ಸ್ ಬೊಕ್ಕ ಕುದುರೆ ಪದವು ಮಾಮ ಐ ಕಳಸಲ ಓಂಕಾರ್ ಕಲ್ಲ ಮುಡ್ಕೋರ್ಲ ಲವ್ಲಿ ನಿಟ್ಟೋಡಿ ಬೊಕ್ಕ KFC B ಇಂಚ ಒಟ್ಟು 11 ತಂಡೋಲು ಅಂಚಂಡ ನಮ್ಮ ಬೇಗ ಸುರು ಮಲ್ಪುನ ಎಡ್ಡೆ ಅಂದು ಇಸ್ಲ ಬಾರಿ ಪ್ರೇಮ ಬೊಕ್ಕ ಮಾಮ ಐ ಕಳಸ ರಡ್ಡೆ ತಂಡಪ್ಪನು ಅವು ಮಲ್ಲೆಜ್ಜಿ ಫೈನಲ್
ಎಂಚ ಮ್ಯೂಸಿಕ್ ಚೇರ್ ಮಲ್ಪರ ಉಂಡ ಇಜ್ಜ ಕರ ದರ್ಪಾವಜಾರಿ ಅಂದ್ ಕರದಾರ್ ಪೂಜಾರಿ ಇರ್ಲ ಮೂಲ ಪಿಲಿಲ್ಲಂಕೆದ ಸ್ಪರ್ಧೆ ಕಾಂಪಿಟಿಷನ್ ಚಾಲು ಉಂಟು ಏಲ ನಲ್ಪುಜೇರು ಜವನೇರ್ ಮಾತ್ರ ನಲ್ತೊಂದುಲ್ಲೇರು ಪೊಂಜೋಲ್ ಪಂಡ ಪಾಪ ಉಂಡೆಟ್ಟುಲ್ಲೇರದೆ ಕರದರ್ಪು ನೆಟ್ ಜವನೇರೆಟ್ಟು ಪ್ರೈಸ್ ಬತ್ತಾತಲು ಬತ್ತಾಡ ಅವು ಏರನ್ ಗೊತ್ತಾದಾತಲು ಅಕ್ಲೆ ಪಂದು ಬಿಡು ನೆಡ್ಡೆ ಮೊಕುಲು ಪೊಜಿಷನ್ ಎಲ್ಲ ಬಯ್ಯ ಮುಟ್ಟಲ್ಲ ನಲ್ತೊಂದೆ ನಲ್ಪಡು ಪಂದು ಬಿಡೋ ಚಿತ್ತೆ ಇನಿ ನಾಲ್ಕಿನ ಬತ್ತನು ಎಲ್ಲ ನಲ್ಪರಿಜಿ ಎಲ್ಲ ಬೆಂಡ್ರೆ ಎಲ್ಲ ಜಪ್ಪರ್ನೆ ಎಲ್ಲ ಕೆಬಿಗೆ పోతిన ಕೆಸರನ್ನು ಎಂಜ ದೆಪ್ಪುನೊಂದು ಆಲೋಚನೆ ಅನ್ಪೋಳು ಅಂದಿ ಯಾನ್ ಲಂಚನೆ ಇತ್ತೆ ಮೂಲ ಅಂಗಿಗೆ ಬತ್ತಿನ ಕೆಸರನ್ನು ಇಲ್ಲಡ ಅಮ್ಮ ಎಂಚ ದೆಪ್ಪುನೊಂದು ಯೋಚನೆ ಮಲ್ಪೇರ ಅಂದಿನಿ ಅಂದಂದು ಸೀದಾ ಈರು ಇಲ್ಲದೊಲೆ ಬಚ್ಚಿ ಸೀದಾ ಮೀಯರ್ನೆ ಬೋಡಿರು ಅತ್ ಇಲ್ಲದೊಲೆ ಫೋನ್ಡಲ್ಲ ಪಿತಾಯ್ ಪಾಡುವೇರೆ ಮದಿಮೇತಿನಂಚಿನ ಪುಂಜೊಲಗೆ ಒಂಜಿ ಮಂಡೆಚ್ಚ ಮೇರು ದಾದವನ್ ಪೆರದಾನೇನ್ ಜೋಕುಲೇದಾದ ಮಂಡೆಚ್ಚ ಅಪ್ಪೆ ಎಂಜನೇರ್ ಪುನಾನ್ ಒಟ್ರಾಸಿತ್ತೆ ಮಂಡೆ ಬೆಚ್ಚ ಒಟ್ರಾಸಿ ಮಂಡೆ ಬೆಚ್ಚ ಅಣ್ಣ ಬರ್ಸ ಬತ್ತದ ಮಂಡೆ ತಂಪ ಒಂದುಂಡು ಅಂದಂದ ಅವನ್ ಹೀರೆ ಕೊಡ ಕೊಡ್ತಾರತ ಅತ್ ಇನಿ ಬೈಯಡು ಕಾಲ್ ಬರ್ರೆ ಕೆಲವೇರೆಗೆ ಈ ಎಂಚಿನದೆ ಅಂಚ ನಲ್ತೊಂತೀನಿ ಯಾನು ಲೈವ್ ಉಡು ತುಯ್ಯೆ ಕಮೆಂಟ್ ಬರಬರ್ರೆ ಅಂಡತೆ ಮಗ ಇತ್ತ ಕಾಲ್ ಮಲ್ತೊಂದು ಇಪ್ಪೇರ ಅಂಡ ಮೊಬೈಲ್ ಇಜ್ಜೆ ಮೂಲು ಜೊತೆ ಮಾಯ ಇರ್ದ ಪಕ್ಕ ಮರಿಯಲ್ಲ ಆಟಿ ಆಡೊಂದು ಪೋಪುಂಡು ಸೋಣ ಲಾಗೊಂದು ಪೋಪುಂಡು ಪಂಪಿನ ಪಾತ್ರ ಇನಿ ಬಾರಿ ಪೊರ್ಲುಡು ಆಟಿದ ಆದಿನ ದಿನ ತಾನಿ KFC ಕಲ್ಲ ಮುಡ್ಕರು ಮಕ್ಕಳನ್ನ ಮುತಾಲಿಕೆಡು ಅಟ್ಟನೆಡು ಕೆಸರದ ಗಮ್ಮತ್ತು ರಡ್ಡು 2024 ರಡ್ಡನೇ ವರ್ಷದ ಕೂಟದ ಲೇಸು ಬಾರಿ ಪೊರ್ಲುಡು ಆಯೋಜನೆ ನೆಟ್ಟು ಪಾಲ್ಪಡೆನ ಮಾತಿರಗ್ಲ ದೇವರ ಅನುಗ್ರಹ ಪಡೆ ಕರೆ ಬರ್ಪಿನ ವರ್ಷಡು ಮೇಲ್ಕಾಲಗು ನಾನಾತ್ ಎಡ್ಡೆ ಕಾರ್ಯಕ್ರಮಗಳು ಈ ಭಾಗಡು ನಡಪಡೆ ಬರ್ಪಿನ ಆಶಯ ಆಶೀರ್ವಾದ ಪ್ರಾರ್ಥನೆ ಎಂಕಲ್ನ KFCದ ಉಪಾಧ್ಯಕ್ಷ ಜಯಂತ್ KFCದ ಉಪಾಧ್ಯಕ್ಷ ಜಯಂತ್ ವೇದಿಕೆ ವಿನಂತಿ ಮಾಡಿದ್ರೆ KFCದ ಜಯಂತ್ ಅಣ್ಣ ಬಲೆ ಎರಡು ವೇದಿಕೆಗಳೇ ತಂದುಲೇರು KFCದ ಜಯಂತ್ ಉಪಾಧ್ಯಕ್ಷರು ದಾಯ್ತಾಡು ವಾಲಿಬಾಲ್ ಕೋರ್ಟ್ ಕಾಲಿಂಡು ಒಂಜಿ ಸೈಡ್ KFC ತಂಡದ ಒತ್ತು ಗುರುಕಾರೆ ಜಯಂತೇರು ಅಣ್ಣ ದಾಯ್ತಾಂಡ್ಗೆ KFCದ ಉಪಾಧ್ಯಕ್ಷ ಜಯಂತ್ ನೇರು ವೇದಿಕೆ ಬರಡು ಈಡ ಒಂಜಿ ಪಾತ್ರ ಕತೆ ಉಂಡು ಬೇಗ ಬಲೆ ಅಣ್ಣ ನಮ್ಮ ಊರುದನೆ ಲೇಸು ನಮ್ಮ ಊರುದನೆ ಗೊಬ್ಬು ಜಾಸ್ತಿ ಚರ್ಚೆಗೆ ಅವಕಾಶ ಕೊರಡ್ಸಿ ಆಯ್ನತ್ತು ಬೇಗ ಗೊಬ್ಬುನು ಮುಗಿತು ಕೊರ್ಲಿ ಜಾತಿ ಮತ ಭೇದ ಓಮೆಲ್ಲ ತುವಂದೆ ಒಂಜೆಪ್ಪೆ ಜೋಕುಲು 10 ಜೋಕುಲು ಒಂಜೆಪ್ಪೆ ಜೋಕುಲು ಲೆಕ್ಕ ಈ ಕಂಡೋಡು ನಿಲಯದ ಗೊಬ್ಬು ನಂಚಿನ ಪುರ್ಣ ಒಂದು ಕಲ್ಲ ಮುಡುಕೂರು ಬಗ್ಗೆ ಗ್ರಾಮಗಳಿಗೆ ಮಾತ್ರ ಅಪ್ಪುರ ಅವಕಾಶ ಆಟಿದ ದೊಂಬುಗು ಆನದ ಬೆರಿಪುಡವನು ಪಂಪಿನ ಪಾತ್ರ ಉಂಡು ಅಂಡ ಇನಿ ದೊಂಬುದ ಎರಿಜಿ ಅಣ್ಣ ಆಯ್ನತ್ತು ಬೇಗ ಗೊಬ್ಬಲ್ಲ ನಿಗೂ ದಾದ ತಂಪು ಕೆಸರದ ನಡುಟು ಬಾರಿ ಪುರ್ಣದ ಲೇಸು KFC ದಕಲು ಆಯೋಜನೆ ಮಾಡಿದರೆ ಹಲೋ ಹಲೋ ದಾಲ ಕೈತಲ್ ಬತ್ತದು ಮುಟ್ಟೆ ನೆಕ್ಕದಾಲ ಪ್ರೈಸ್ ಉಂಡ ನಿಕಲ್ನ ಈಜ ಹಲೋ ಪ್ರವೀಣರೇ ಜಸ್ಟಿಸ್ ಅಣ್ಣ ಆಯ್ನತ್ತು ಬೇಗ ವಾಲಿಬಾಲ್ ಮ್ಯಾಚ್ ನೋಜಿ ನಡಪದು ಕೊರ್ಲಿ ದಯಪಡ ಬಾರಿ ಎಕಡೆ ದಿಂಚೋರ ಯಾವೊಂದುಂಡು ಗ್ರಾಮ ಹತ್ತು ಪಡೆದು ತೀರ್ಪುಗಾರನ ಎಂಜಿನ ತೀರ್ಮಾನ ಉಂಡ ಅವೇ ತೀರ್ಪುಗಾರರೆಗ್ಲ ಗೊತ್ತುಜಿ ಅಕ್ಲೆಗ್ ನಮ್ಮ ಕುಲತ್ತು ಪಂಡ ಮುಲ್ತಾಗ ಊರ್ದ ಕುಲತ್ತು ಅಕ್ಲೆಗ್ ಓವು ಗ್ರಾಮ ಬರ್ಪಡು ಕರೆಕ್ಟ್ ಅದು ಗೊತ್ತುಜಿ ಅಂಚದ ವ್ಯವಸ್ಥಾಪಕರು ಆಯ್ನತ್ತು ಬೇಗ ಒಂದಿನ ಮ್ಯಾಚ್ ಮಲ್ಪ ಅದು ಕೊರಡು KFCದ ಸದಸ್ಯರೇ ಸೆಕೆಂಡ್ ರೌಂಡ್ ಆಯ್ನ ಹಿಡ್ದಾತ್ರ ಬೇರೆ ಮ್ಯಾಚ್ ಗೊಬ್ಬರ ಅಂದ ಅಣ್ಣ ಜೋಕುಲ ಪಲ್ಟಿ ಪಾಡ್ಲು ಹುಷಾರು ನಿಗುಲು ಕೆಸರು ನೆನ್ನದು ಪಲ್ಟಿ ಮಾಡುವರು ಪೋಯ್ಸರ್ತಿವರಿ ಜವನ್ ಎಂಚನೆ ಪಲ್ಟಿ ಮಾಡಿರಬಹುದು ಕೈನು ಬೋಲ್ತೊಂದೆ
ಇനി ಒಂಜಿ ದಿನ ಗೊಬ್ಬು ಇಪ್ಪು ಎಲ್ಲ ದಾನಿ ಸಾಲೆಲ್ಲ ಉಂಡು ಕಲ್ಪರನೆಲ್ಲ ಭವಿಷ್ಯ ಉಂಡು. ಅಣ್ಣ ಅಣ್ಣ ರಡ್ಜನ ಕ್ಯಾಪ್ಟನ್ ನಗುಲ್ ಮಾತ್ರ ಪಾತಿರ್ಲಿ ಅಣ್ಣ, ಕ್ಯಾಪ್ಟನ್ ನಗುಲ್ ಮಾತ್ರ ರೆಫಿಡ ಪಾತಿರ್ಲಿ. ಅಣ್ಣ ಅಣ್ಣ ಉಂಟೆ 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 ಅಣ್ಣ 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 ಒರಿ ಪಾತಿರಡಿ ಪ್ರಶಾಂತರೇ ಪ್ರಶಾಂತರೇ. ಹಲೋ ಪ್ರವೀಣರೇ, ಹಲೋ ಅಣ್ಣ ಮಾತಿರ್ಲಿಡೆ ಬರ್ಪುನೊತ್ತು ನೇರ ಪ್ರಸಾರ ಆವೊಂದು ನೇರ ದಾತ್ರ ಈ ಬಾಗಡು ಇನ್ನಿ ನಡಪಂತ್ರ ಈ ಒಂಜಿ ಮಲ್ಲ ಲೇಸಡು ಮಸ್ತ್ ಜನ ಬಿನ್ನೇರು ಪಾಲ್ಪಡೆ ಒಂದುಲ್ಲೇರು ಬಾರಿ ಬಾರಿ ಮನ ಮಲ್ಲ ಸಂಸ್ಥೆ ಎಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಬೆರಿತಾ ಕೋರ್ಟ್ ಹಿಡಿದು ಬಿದಾಯ ಮಾಡ್ತದೆ. ಕ್ಯಾಪ್ಟನ್ ನಗುಲು ಅರ್ಜನ ಪಾತಿರ್ಲಿ ಬಾರಿ ಮಲ್ಲ ಪುಗರ್ತ ಕ್ಯಾಪ್ಟನ್ ನಗುಲು ಅರ್ಜನ ಮಾತ್ರ ಪಾತ್ರ ಅವಕಾಶ ಮಾಡಿಕೊಡ್ಲಿ. ನೆತ್ತ ಜವಣರ್ಲ ಈ ಒಂಜಿ ಕೂಟುಡು ನಮ್ಮೊಟ್ಟಿಗೆ ಅಕ್ಲೆಲ್ಲ ವಾಲಿಬಾಲ್ ದ ಕೋರ್ಟ್ ಹಿಡಿದು ಮಾತ್ರ ಬಿದಾಯ ಬರೋಡು. ಸ್ವಾಗತ ವಾಲಿಬಾಲ್ ದ ಕೋರ್ಟ್ ಹಿಡಿದು ಮಾತ್ರ ಬಿದಾಯ ಬರೋಡು. ಪ್ಲೇಯರ್ಸ್ ನಕ್ಲೇನ್ ಬಿಡ್ದು ವಾಲಿಬಾಲ್ ದ ಕೋರ್ಟ್ ಪ್ಲೇಯರ್ ಲಿಪ್ಪರಿಚಿ. ಅಣ್ಣ ಒಂಜೇ ಊರದ ಒಂಜೇ ಗ್ರಾಮದ ಮ್ಯಾಚ್ ಆಯ್ತು ಹಿಡ್ದ ಹತ್ರ ಅಜಯ್ ಬೊಕ್ಕ ವಿನೀತ್ ನಮ್ಮೊಟ್ಟಿಗೆ ಅಂಚನೆ ಕಾಂತಾಬರೆ ಬುದ್ಧಬರೆ ಫ್ರೆಂಡ್ಸ್ ಕ್ಲಬ್ ದ ಮಹಸ್ತ ಜವಣರ್ಲ ಈ ಕೂಟುಡು ನಮ್ಮೊಟ್ಟಿಗೆ ಬಹುಶಃ ದೈವದ ಒಂಜಿ ಕೊಡಿಯನ್ನು ವಿಶೇಷವಾಗಿ ಪಾತ್ರರಂಡು ಡೆನ್ನ ಡೇನನ್ನ ಡೇನ ಡೆನ್ನನ ಡೆನ್ನ ಡೇನನ ಡೇನ ಡೆನ್ನನ ಪನ್ಪೆಕೆಯನ್ನಿರ್ಲೆ ತುಳುವ ಕಟ್ಟದ ಮಾಯ ಕಟ್ಟದ ಪಾರಬುದನ ಪನ್ಪೆಕೆಯನ್ನಿರ್ಲೆ ತುಳುವ ನಾಡದ ಮಾಯ ಕಟ್ಟದ ಪಾರ್ದನ ಶೋಭನೆ ಪಾರ್ದನೆ ತುಳುನಾಡದ ಒಂಜಿ ಇತಿಹಾಸನು ಒರ್ಪುಗೊರ್ಪಿನೆಂಚಿನ ದೇಕದಾಟಿದ ಪಾರ್ದನಲು ಒಂಜಾತ ಕೇನೊಂದು ಬರ್ಪಿನೆಂಚಿನ ಇತಿ ಆದಿ ಉಂಡು ಇತಿ ಆಸ ಉಂಡು ಪರ ತಿರಿತ್ತ ಪೋಕುದ ಕತೆಕುಲು ನಮ್ಮ ತುಳುವ ನಾಡು ಉಂಡು ಅಂದೆ ಅಣ್ಣ ದಾದಪನ್ನ ಗೊಬ್ಬು ನಗಲ ಒಂಜಿ ಯೋಚನೆ ಅಲ್ಪಡು. ನಮ್ಮ ಊರದ ಗೊಬ್ಬು ಪರ ಊರು ಹಿಡ್ದು ನಮ್ಮ ನನೊಂಜಿ ಊರಿಗೆ ಬತ್ತ ಗೊಬ್ಬುನ ತಪ್ಪುಲಾಪುಡು ನಿಕಲು ಗೊಬ್ಬುನ ಮನಸ್ಥಿತಿ ಉಲ್ಲರೆಂದು ಗೊತ್ತುಂಡು. ಆಂಡ ಉಂಡೆ ಕೊಂಜಿ ಕಡಿವಾಡ ಉಂಡು ಊರದ ಉಲೈ ಗೊಬ್ಬೊಡು ಪನ್ಪಿನೊಂಜಿ ಅವಕಾಶ ಮಾತ್ರ ಪೂರು ನಿಕಲ ಸಹಕಾರ ಮಾತ್ರ ಮೇಲ್ಕಾಲ ನಿಟ್ಟೋಡಿ ಕಲಮುಡ್ಕೂರು ಗ್ರಾಮದ ಕಾರ್ಯಕ್ರಮ ಮಲ್ಪರ ಗ್ರಾಮಸ್ಥರಿಗೆ ಮಾತ್ರ ಅವಕಾಶ ಮಲ್ತು ಕೊಡ್ತಿನ ಈ ಒಂಜಿ ಲೇಸ್ ಅಂದೆ ಖಂಡಿತವಾದ ಅನವಶ್ಯಕವಾದ ಮೂಲು ಮತ್ತು ಗೊಪ್ಪಿಯರಿಂದ ಅಂಡ ಪಂದ್ಯ ಕೂಟಲ ಉಂಟುಂಡು ವ್ಯವಸ್ಥಾಪಕರಿಗಳ ಭಂಗ ಆಪುಂಡು ಬೇಜಾರಾಪುಂಡು ಮನಸ್ಸದ ಇಂಚಿನ ಭಿನ್ನಾಭಿಪ್ರಾಯತನಲ್ಲ ಅವೆನ್ನ ನಮನೆ ಸೂಚತ್ತ ನೋಡು. ఆయన తన ఎక్కడ దించబడుతుల్లా కోర్టుదుల ఈ ಪ್ಲೇಯರ್ಸ್ ತಕ್ಲೇನು ವ್ಯವಸ್ಥಾಪಕರ ಬಿಟ್ಟು ಬೇರೆ ಎಲ್ಲ ಬೋರೆಜಿ ಬಿದಾಯ ಬಲ್ಲದು ಶ್ರೀಯುತ ಜಯರಾಮ್ ಅಮೀನ್ ಮೇರ್ಲ ನಮ್ಮೊಟ್ಟಿಗೆ ಅರೆಲ್ಲ ಕೇರ್ಸಿತ ಪರ್ವದ ಅತ್ಯಂತ ಪ್ರೀತಿದ ಸ್ವಾಗತ ಮತ್ತೊಂದುಲ್ಲ ಮಲ್ಲ ಬಿನ್ನರಾದು ಈ ಜೋಕನೊಟ್ಟು ಈ ಕೇರ್ಸಿತ ಪಿರೋಡು ಮಲ್ಲ ಸಹಕಾರ ಕೊಡ್తున్నారు. ಈ ಕಜ್ಜೋಗು ಬೆರಿತಾಂಗ ದುಪ್ಪುನಾರು ಶ್ರೀಯುತ ಜಯರಾಮ್ ಅಮೀನ್ ಮೇರ್ ಅದ ಓವೋ ಮ್ಯಾಚ್ ಇತ್ತೆ ವಾಲಿಬಾಲ್ ಅವಧಿ ಪುರ ಅವು ಏನೆತ್ತನಲ್ಲ ಸುಧಾರ್ಥ ಅನ್ಕೊನೋಡು ಒವೇ ರೀತಿಯ ಭಿನ್ನಾಭಿಪ್ರಾಯ ತಂಡಲ್ಲ ಒಂಜಿ ವೇಳೆ ನಿಕುಲು ಸುಧಾರ್ಥ ಪೋಯ್ತಾರಂದ ರಡ್ಡು ತಂಡಲ್ಲ ವಾಕ್ ಅವರನ್ನು ನಿರ್ಧಾರ ಮಲ್ಪ ಸಂಘಟಕರನ ತೀರ್ಮಾನಗೂ ನಿಕಲ ಬದ್ಧತೆ ಬೋಡು ಒವೇ ರೀತಿಯ ಚರ್ಚೆ ವಿವಾದಗೂ ಆಸ್ಪದಜ್ಜಿ ಬಿಲಿ ಡ್ಯಾನ್ಸ್ ಮಹಿಳಾ ವಿಭಾಗದ ಸ್ಪರ್ಧೆಗೆ ನನ್ನಲ ಆಯ್ಕೆ ಆತಜಿ ಏರ್ ಇನಾಮ ಏರೆಗೆ ತಿಕ್ಕೋದು ಪಂದು ಗೊತ್ತು ಅಣಾಮೂಲ್ ವಾಲಿಬಾಲ್ ಕೋರ್ಟ್ ಕ್ಲಿಯರ್ ಮಾಡ್ತಿದೆ ಚೂರು ಲೈನ್ ತಪ್ಪಿದೆ ಅಡ ವಾಲಿಬಾಲ್ ಕೋರ್ಟ್ ಸ್ವಲ್ಪ ಬರೀ ಕುಂತ್ಲೆನ ಲೈನ್ ಸರಿ ಮಲ್ಪ್ಲೆ ಅಣ್ಣ ಅವಳು ಆ ಸೈಡ್ ಲೈನ್ ದ ಚೂರು ತಿರ ಉಂಚಿಲೆ ಹಲೋ ಹಲೋ ಅದಾದಂಡೆ
ಅಡಿದ ಗೊಬ್ಬರ ಅವಕಾಶ ಕಲ್ಪಾದ್ ಕೊಡ್ತೇರು ಇತ ಕೂಡ ಆಗ್ಲು ಅವೇ ಪಾತ್ರೊಂದುಲ್ಲೇರು ಶಿವರಾಜರೇ ವರ ಸರಿ ಆ ಬುಡುವರ ಕೂಡ ಅಂಚೆ ಶುರು ಸರಿ ಬಕ್ಕ ಸರ್ಕೆ ಮಂತ ನೋಡು ಅತಿ ದಯಪಟ್ಟ ಚರ್ಚೆ ಅವ್ರು ಇಪ್ಪುನ ರಟ್ಟು ತಂಡಲ ಅಕುಲ್ಲ ಇಂಚಿನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ಪುನ ಕುಲೆ ಅಕುಲರ ಎನ್ನೋಡು ಆಯೋಜನೆ ಕೇರೆಗೆ ಏತ್ ಭಂಗ ಒಂದುಂಡು ಈ ಒಂದು ಲೇಸ್ ಈ ಒಂದು ಕೆಸರದ ಕಣ್ಣು ಮಲ್ಪಡಂಡ ಏತ್ ಭಂಗ ಬೈದೇರಿ ಐತೆ ಬಿರೋಡು ಏತೆ ಬೇನೆ ಗೊತ್ತು ಐಕೊಂಜಿ ಸಹಕಾರ ಕೊರಡು ಬಂದಿನ ಮನಸ್ಥಿತಿ ಆ ಕಡೆ ಇಚ್ಚಿಂದಂಡ ಕ್ರೀಡೆಗೂ ಕೊರ್ಪನ ಅವಡು ಒಂಜಿ ಸಂಸ್ಥೆ ಕೊರ್ಪನ ಮರ್ಯಾದೆ ಎತ್ತು ಖಂಡಿತ ಖಂಡಿತ ಯಾಕಂದಾಗ ಒಂಜಿ ಸಂಘಟನೆ ಮಾಡಿದ ಪಿರೌಡು ಒಂಜಿ ಕಾರ್ಯಕ್ರಮದ ಪಿರೌಡು ಮಸ್ತ್ ಬೇನೆ ಬೇಸರುಂಡು ನೆಚ್ಚರಿನ ಬೇಕರ ಮತ್ತದು ಇನಿ ಇತ್ತ ದಿನಟ್ಟು ಸಾರ್ಥಕತೆ ತೋಡು ಗಂಡ ವಿಕಲ ಸಹಕಾರ ಬೋರ್ಡು ಶಿವರಾಜರೇ ಓ ಆಟಿ ತಿಂಗಳು ಮಧ್ಯಾಹ್ನ ಪೊಣ್ಣನು ಆಟಿಕುಲ್ಲರೆ ಇಲ್ಲಡೆ ಕಡ ಬಿಡುವರು ಅರ್ಥಲ್ಲಾಗಿ ಹೌದಾ ಗೊತ್ತಲ್ಲ ಇದು ಅವು ಒಂಜಿ ತಿಂಗಳು ಅಂಡಲ ಕಂಡನ್ಯಾಗ ರೆಸ್ಟ್ ಇಪ್ಪಡುಂದು ಅತ್ತಪ್ಪ ದೇಹದಲ್ಲಿ ಗೊತ್ತಲ್ಲ ಹೆಚ್ಚು ಬಂದೆ ಸರಿ ಮಾಮಿನ ಕಣ್ಣು ಪುಡ ಅವನು ಪಲ್ಲು ಕಡ ಪುಂಡು ಅಂಚ ಕಂಡನ್ಯನ ಮಂಡೆ ಪುಡ ಉಂಡು ಮಂಡೆ ದಿನಲ್ಲ ಬಿಡ ನಾಳೆ ಅರ್ಥೆಲ್ಲ ಅಡಿತ್ರಲ್ಲ ಬಿಡ ಅವಡ ಫೋನ್ ಮಾಡಿ ವಿಡಿಯೋ ಕಾಲ್ ಮತ್ತು ಕರಿಗಡಿ ಮಂಡೆ ದಿನ ದುಪ್ಪಲ್ಲ ಮಾಸ್ಟರ್ ಇತ್ತದ ಕಾಲೋಡು ಎಂಚ ಆಟಿ ಬೋಬಿನ ಬಂಡ ಕಾಂಡೆ ಬೋದು ಬಯ್ಯ ಬರ್ಬಿನ ಸ್ಥಿತಿಗತಿ ಇತ್ತದ ಕಾಲ ಗಟ್ಲಡ ಅಂದತೆ ಖಂಡಿತ ಖಂಡಿತ ಒಂಜಿ ದಿನೊಟ್ಟು ಆಟಿಗಳು ನಂಜಿನ ಸ್ಥಿತಿ ಆಂಡತ್ತೆ ಕರದರ್ತಿರತ್ತೆ ಮಾಸ್ಟರ್ ವೆಲ್ಡನ್ ಕರದರಿಡಿಗೆ ಏರ್ ದರ್ತಿನವು ದರ್ತಿನಗುಲೇರಿ ಕರನು ಅರೆ ಗೆಡ್ಡೆ ಮಂಡೆ ದರ್ತಿನ ಅಭ್ಯಾಸ ಉಂಟು ಅಂದು ಆಟಿಡು ತುಂಬದ ಕಲೋಡು ತಿಂತಿನಂಚಿನ ತೆನಸು ಗೋಪುರಂದು ಏರಗಳ ನೆನಪುಪ್ಪ ತಟಪಟಪ ನೋಡು ಆವು ಪಂಡ್ರಜ್ಜಿ ಮೋಕೆದಾರ ಆಟ ಲಿಸ್ಟ್ ಕೊಡು ಮೋಕೆದಾರೆ ಅಲೆ ಕಲಮುಂಡು ಕೊಡ್ದ ರಕ್ಷಿತಕ್ಕ ಈ ಕರಂದ ಅರ್ತಿರ್ಗೆ ನಾರಾಯಣರು ಮೋಕೆ ಕೆಎಂಸಿದ ಮಾತ್ರ ಸದಸ್ಯರ ಒಂಜಿ ವಿನಂತಿ 25 ಚೇರ್ ನಮ್ಮ ಈ ಉನ್ನತ ಕೆಸರದ ಕಂಡುಗೋಡು ಮ್ಯೂಸಿಕಲ್ ಚೇರ್ ನಡಬರುಂಡು ಅರ್ಧೆ ಮುಕ್ಕ ಹಗ್ಗ ಜಗ್ಗದೆಲ್ಲ ನಡಬರುಂಡು ಮ್ಯೂಸಿಕಲ್ ಚೇರ್ ಆಗಿ ಕೂಡಲೇ ಹಗ್ಗ ಜಗ್ಗಾಟ ಅಂಚಿ ವಾಲಿಬಾಲ್ ಮುಗಿ ಕೂಡಲೇ ಹಗ್ಗ ಜಗ್ಗಾಟ ಕೂಡ ಅಕ್ಲ ಆಚೋಕ್ಲ ಇರು ಪಾತ್ರದ ಕೊಡೆಂಜಿ ಬಿಡೊಚ್ಚಿ ಕೊಡೆ ಏರ್ನ ಇರ್ನನ ಎನ್ನ ಬಿಲುಕುಲಂದು ಕೊಡೆ ಮೀನಿ ಕಂಡೋಡು ಒರಿಂದ ಅಂಚ ಎಲ್ಲ ಸಾಗುಲಿಗೆ ಬಂಗಾರ ಇಲ್ಲಂತೆ ಅಲ್ಲೇ ಕೊಡೆತ್ತಾರೆ ಬರ್ತೀರಿ ಬಾಲೆ ಮತ್ತೊಂದು ಬಲ್ತೊಂದು ಬರ್ತೀರಿ ಕೊಡೆತ್ತಾರೆ ಅರೆಗ ಅದಗ ನೆನಪಾಯಿನಿ ಅದ್ ಬಾಬಾ ಕೊಡ್ತೀರಿ ತೈಕೊಂಜಿ ಸ್ವಲ್ಪ ಸಂದ ಆಯ್ತಾ ಮಲ್ಕೊಡರಿ ಅದಪ್ಪ ಒಂಜಿ ತಾರದ ಮರೊಟ್ಟೆ ಹಲೋ ಹಲೋ ಪ್ರವೀಣರೇ ಚೂರು ಮೂಲ ಲೈನ್ ಹಿಡಿದು ಚೂರು ಬಿರ ಓಂಕಾರ ಮೂಲ ಲೈನ್ ಹಿಡಿದು ಚೂರು ಬಿರ ಬಿರ ಲೈನ್ ಮಾಸೆ ಅಲೆ ಅಣ್ಣ ತುಳುನಾಡು ವಾರ್ತೆದ ಲೈವ್ ದಾಖಲು ಒಂದೇ ಅನೌನ್ಸ್ಮೆಂಟ್ ಉಂಟು ಅದೇ ತುಳುನಾಡು ವಾರ್ತೆದ ಲೈವ್ ನೇರ ಪ್ರಸಾರದ ಏರ್ ಸಬ್ಸ್ಕ್ರೈಬಲ್ ಪೇರು ಐಟಿ ಲಕ್ಕಿ ಸಬ್ಸ್ಕ್ರೈಬರ್ಗ್ ಕ್ಯಾಶ್ ಪ್ರೈಸ್ ಉಂಟು ಅತ್ತ ಒಂದು ಏರಿಗೆ ಆಪನು ಪನ್ನಗ ಸಬೆಟ್ ಕುಲ್ದಿನಂಚಿನ ಚಾನ್ಸ್ ಹೊಂಜೊಳಗೆ ಚಾನ್ಸ್ ಉಂಟು ರಪ್ಪ ಮೊಬೈಲ್ ದೆಪ್ಪಲೆ ಯೂಟ್ಯೂಬ್ ಓಪನ್ ಮಲ್ಪೆ ತುಳುನಾಡ ವಾರ್ತೆ ಬಾರಿ ಬುಧರು ನಂಚಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಐತಾ ಚಾನಲ್ ಓಪನ್ ಮಂತ ಸಬ್ಸ್ಕ್ರೈಬ್ ಮಂತಿನಕಲಿಗೆ ಏರ್ ಲಕ್ಕಿ ಸಬ್ಸ್ಕ್ರೈಬ್ ಅವ ತೂಂದು ಎಲ್ಲೇರೆ ತೂಯಿನಕಲಿಗೆ ರಪ್ಪ ಒಂಜಿ ಇನ್ನ ಮುಟ್ಟು ಅವಳ ಕ್ಯಾಶ್ ಪ್ರೈಸ್ ಬೈದೊಲೆ ಕೊರುವೆ ಇಂಜಿನ ನಿಕಲ ಅಡ್ರೆಸ್ ಕನ್ನ ಕರಪುಡಿ ಅದು ಲೈವ್ ಡೇ ಬರ್ಪುಂಡು ನೇರ ಪ್ರಸಾರಡೆ ಬರ್ಪುಂಡು ಕೊರ್ಪುನ ನೇರ ಪ್ರಸಾರ ಬರ್ಪುಂಡು
ರಪ್ಪ ಮೊಬೈಲ್ ದೆಪ್ಪಲೆ ದಯಮಲ್ತದು ಅಲ್ಲಿ ಮಾರ್ಗೊಡ್ಕೊಳ್ದಿನ ಮಾತ್ರ ಪ್ರೇಕ್ಷಕರ ಒಂದು ವಿನಂತಿಯನ್ನು ಬಂಡನ ಒಂದು 25 ಚೈರ್ ಬೋರ್ಡ್ ನಮಕ್ ಅಂಚಾದ ಒಂದು ಚೈರ್ ಕೊಡ್ದು ಸಾಕಾರ ಮಲ್ಪೆ ಪ್ರಾಯದ ಕುಲ್ಲಕ್ಕನ ಬರ್ಸಿ ಜವನ್ಯರ್ ಕುಲ್ದಿತ್ತರಡ ಲಕ್ಕದ ಕೊರ್ಲೆ ಚೈರ್ ನಮ್ಮನೆ ಊರದ ಒಂಜಿ ಗೊಬ್ಬ ನಡೆದತ್ರ ಒಂಜಿ ಚಯರ್ದ ಒಂಜಿ ಅವಕಾಶ ಮಂತ್ ಕೊರ್ಲೆ ಅಲ್ಪ ಚಯರ್ ಇತ್ತಿನಕುಲು ಆಯ್ನ ಅದು ಚೂರು ದೇತದ ಅವಕಾಶ ಮಂತ್ ಕೊರಡು ತುಕ ಅಕ್ಕನ ಕಡೆ ಒಂದು ವಿನಂತಿ ದಾಯ್ತ ಒಂಡ ಏರ್ಪುರ ಮ್ಯೂಸಿಕಲ್ ಚೈರ್ ಗೊಬ್ಬರ ರೆಡಿ ಉಲ್ಲರ ಅಕುಲು ದಯಮಲ್ತ್ ಕಂಡದ ಇಡಬಲೆ ಆತು ಚೈರ್ ದಿವೋಡು ನಮಕ್ ಒಕ್ಕ ಚೈರ್ 24 ಇದು ನಿಕುಲು 34 ಬತ್ತರ ನಂಡ 10 ಚೈರ್ ಇಪ್ಪಜೋಲ್ ಪ್ರವೀಣರೇ ಶ್ವೇತ ಜಯರಾಮ್ ಅಮೀನ್ ಮಲ್ಲ ಬಿನ್ನರಾಜು ಈ ಒಂದು ಮಿತ್ತ ಚಾವಟ್ಟಿ ನಮ್ಮ ಕುಲ್ಲರೆ ಮಲ್ಲ ಬಿನ್ನರಾಜು ಶ್ವೇತ ಜಯರಾಮ್ ಅಮೀನ್ ಹಿರಿಯರು ನಮ್ಮ ಹಿತೈಚಲು ಮಾರ್ಗದರ್ಶಿಲು ನನಗೆ KMCದ ಗುರುತಲ್ಲೈನ ಶ್ವೇತ ಪ್ರಕಾಶ್ ಮಿರಂದ ಮೇರೆ ನೆಂಪದ ಕಾಣಿಕೆ ಕೊಡ್ತು ಗೌರವ ಸಂದಾಯ್ತ ಮತ್ತೊಂದು ಅಂಚನೆ ಐಕಳದ ಊರದ ಬರ್ತದೆ ಈ ಭಾಗವು ಬರ್ತದೆ ಈ ಒಂದು ಸ್ಪರ್ಧೆಗೆ ವಿಶೇಷವಾದ ಸಹಕಾರ ಕೊಡ್ತಿನ ಸಂಸ್ಥೆ ಐಕಳ ಕಾಂತಾಬಾರೆ ಬುಧಾಬಾರೆ ಫ್ರೆಂಡ್ಸ್ ಕ್ಲಬ್ ಮತ್ತು ಶ್ರೀ ಅಜಯ್ ದೇವಡಿಗ ಧೈರ್ಯದ ಮಿತ್ರ ಚಾವಡಿ ಬರ್ತದೆ ಸ್ಮರಣಿಕೆ ಕೇಳೊಂದಿಲ್ಲ ಅಜಯ್ ದೇವಡಿಗ ಇದ್ರೆ ಬಿನಿ ಜೋಕುಲು ಮೂಲ ಮ್ಯೂಸಿಕಲ್ ಚೈರ್ ಅವತ್ತೊಂದು ಐಕ ಜಾಗದ ಅನ್ನು ಒಳತ್ಕೊಂಡು ನಿಗಳು ಪ್ರವೀಣರ ಓಂಕಾರ 8 SBC 7 4 ಹಲೋ ಶಿವರಾಜರ ಓ ಒಂಜಿ ತಾರಾಯದ ಮರತ್ತೇವೆ 24 ಬಗೆಂತ ಒಂಜಿ ವಸ್ತು ಲಾಭನಿಗೆ ಅವು ಪೂರಂತ ಎರಗಲ ಗೊತ್ತಪ್ಪ 24 ಬಗೆಂತ 23 ಪಂದ್ಯಕ್ಕೆಲ್ಲ ಪ್ರೈಸ್ ಉಂಟಾ ಇಂಜಪ್ಪ 24 ಪನೋಡು 24 ಪನೋಡು ಭೂಮಿ ಈ ಒಂದು ಕಲಿಯುಗದ ಕಲ್ಪ ವೃಕ್ಷ ಬಂದೆ ಪುತ್ರ ಬಂತೀರಿ ತಾರಾಯ್ಡು ಪನ್ನಗ ತಾರಾಯ್ದ ಎಣ್ಣೆ ಕೊಪ್ಪರ 24 ಕೇಂದ್ರ ಬಗೆ ಸೂರ್ಯನ ಕುಲ ಬನ್ನೋಲಿ ಒಂಜಿ ತಾರದ ಮರಟ್ಟು ಬಡ ಕಲ್ಪ ವೃಕ್ಷಡ್ 24 ಬಗೆ ಮಲ್ಪರ ಬುಡ್ಗೆ ಅವೇನು ಏನ ಅಂದು ಬರ್ತದ ಅವಳು ಪನ್ನೋಡುಗೆ ಅಂಚನೆ ದಿನ ನೆಂಜಿಲ್ ಆಟಿದ ತಿಂಡಿ ತಿನ್ನಸಿದ 85 ಪುದರ್ ಕೊಡ್ತಾರೆ 87 ಪುದರ್ ಕೊಡ್ತಾರೆ ಹೇಮಾವತಿ ಬಂದ್ಬಿಟ್ಟಾರು ಐಟ್ 25 ಮಾತ್ರ ಸರಿ ಆತೀನಿ 25 25 ಸರಿ ಆತನು ಅಂಡ ಪ್ರಥಮ ಬಹುಮಾನ ಅರೇಗಿ ದೇವನ ಶಕುಂತಳ ಆರ್ಲ ಬರ್ತೇನೆ ಅಂಡ ಬಹುಮಾನ ಇನಾಮು ಹೇಮಾವತಿ ಅರೇ ಬೋಪುಡು ಅರ ಸಾಧನೆಗೆ ಅರ ಪರಿಶ್ರಮಕ್ಕೂ ಪ್ರಯತ್ನಕ್ಕೂ ಮಲ್ಲ ಸ್ವಲ್ಪ ಸಂದಾಯ ತಮ್ಮ ತೊಂದಲ್ಲ ನೆಟ್ಟೆ ಗೊತ್ತಾಗ್ಬಿಡ್ತು ತೂಲೆ ಮಾಸ್ಟ್ರೆ ಪೋಯ್ ಸತಿ 25 ಬರ್ತಿ ವರ್ಷ 15 ಬತ್ತನೆಲ್ಲ ಸಾಧ್ಯ ಆಗ್ತಾವ ಅದೇ ನನ್ನ ಕುದರೆ ಗೊತ್ತಿಪ್ಪ ಅಂದಾಗ್ಲಿಗೆ ಖಂಡಿತ ಐಟ್ ನನ್ನ ಬರೆಯಪ್ಪ ಮುಂದೆ ಲೇಸ್ ಕುರ್ಕುರೆ ಹ್ಯಾಪಿ ಬಿಸ್ಕಿಟ್ ಬಾರಿ ಬಿಸ್ಕಿಟ್ ಅವೇ ಬರೆ ಬೇರೆ ಅಂದು ನೂಡಲ್ಸ್ ಫ್ರೈಡ್ ರೈಸ್ ಗೋಬಿ ಪಿಜ್ಜಾ ಬರ್ಗರ್ ಇತ್ತೆ ಮಿತ್ತ ಚಾವಡಿ ಕಾಂತಾಬಾರೆ ಬುಧಾಬಾರೆ ಫ್ರೆಂಡ್ಸ್ ಶ್ರೀ ಅಜಯ್ ದೇವಡಿಗ ಕೆಂಪದ ಕಾಣಿಕೆಗೆ ತುಂಬಿಕೊಳ್ಳೋದಿಲ್ಲ ಅಣ್ಣ ವಾಲಿಬಾಲ್ ದಲ್ಪ ಬರೀಟ್ ಉದ್ದು ದಿನಗಳು ದಯಮಾಲ್ ತಕ್ಲೆ ಗೊಪ್ಪು ನಕ್ಲಿಗೆ ಅವಕಾಶ ಬಂದ್ಕೊಂಡು ಅಪ್ಪೆ ಸರ್ದಕ್ಕೊಡ್ಸಿ ಐಕಳದ ಆಗೋಡ್ಲ ಬಾರಿ ವಿಶೇಷವಾದ ಕರಿನ 4 ವರ್ಷ ದಿಂಚಿ ನಿರಂತರವಾದ ಕ್ರೀಡೆಯನ್ನು ಸಂಘಟನೆ ಮಾಡುತ್ತದೆ ಅಂತ ಮುಖ್ಯವಾದ ಸಾಮಾಜಿಕ ಕಳಕಳಿತ್ತಿನ ಸಂಸ್ಥೆ ಕಾಂತಾಬಾರೆ ಬುಧಾಬಾರೆ ಫ್ರೆಂಡ್ಸ್ ನೆತ್ತ ಪದಾಧಿಕಾರಿಗಳು ನಮ್ಮ ಟುಗಲ್ಲರೆ ನೆಕ್ಸ್ಟ್ ಮ್ಯಾಚ್ ಸರೋದಯ ಬೀಲಾ ಲವ್ಲಿ ಬೀಲಾ ನೆಕ್ಸ್ಟ್ ಮ್ಯಾಚ್ ಚಾತ ವ್ಯವಸ್ಥೆ ಉಂಟು ವಾಲಿಬಾಲ್ ಕೊಟ್ಟದಾಟೆ ಮಾತೆಲ್ಲ ನೀನು ಸ್ವೀಕಾರ ಮಾಡ್ಬಿಳೆ ಚಳಿ ಕಾಪು ಉಂಟು ಚಾ ತಿಂಡಿದ ಅದೊಂದು ತಿಂಡಿ ಗೊತ್ತಜ್ಜಿ ಪೋದ್ ಬರ್ತಾವ ನಿಮಗೆ ತಿಂದೆ ಬರೋಡ ಹೋದ್ ಬರ ತಿಂದೋಡ ಈಗ ತಿನ್ಪುಣನೆ ಮಾಡ್ಲಿ ಬೇತಾಲ ಜಲ ಶಿವಣ್ಣ ಸರೋದಯ ಬೀಲಾ ಲವ್ಲಿ ಬೀಲಾ ವಾಲಿಬಾಲ್ ಕೊಟ್ಟದಾಟೆ ಬರೋಡು ಶಿವಣ್ಣ. ನೆಕ್ಸ್ಟ್ ಮ್ಯಾಚ್ ಶಿವಣ್ಣ ಅದಾದ ಚರ್ಚೆದದೆ
ಅತ್ತತ್ ರಡ್ ರೌಂಡ್ ಮಲ್ಪುಗಂದ ಸಂಗೀತ ಕುರ್ಚಿ ಬಂಗ ಅಪ್ಪನ ರಡ್ ರೌಂಡ್ ಏಳು ಜನ 6 ಜನ ಬಲಿಪೋನು ಇದು ಚಯರ್ ಆತಿಯಾವ್ ಅವೇ ಬೆಟರ್ ಅಂಚನೆ ಚೈರ್ಡ್ ಕುಲ್ನ ಟ್ಯಾಲೆಂಟ್ ಅಕಲೇ ಬಿಡ್ತೀನ ನಲ್ಲ 6 ಜನ ಇತ್ಪಾಡು ಅದು ತ್ರಿಬಲ್ ಪಾಡು ಬಲಿಪವನೆ ಅಕುಲು ಚೈರ್ ಪದ ಕುಲ್ಲುನ ಅಕಲಗೆ ಒಂಜಿ ಒಂದು ಕಸರತ್ತು ಬನೋಲಿ ಅವೇ ಮಲ್ಪುಗ 11 12 ಅಪ ಲಡ ಯಾರೆಜ್ ಅದೇ ಎಜ್ಜಿ ಲಡ ಯಾರೆಜ್ಜಿ ಪ್ರತಿಯೊರಿಗ್ಲ ಒಂಜೆ ಲೆಕ್ಕ ಅದು ಒಂಜಾವು ಪುರ್ತು ನೂಕೋನೇರು ಆ ನೂಕರೆ ಬಲ್ ಗ್ಯಾಪ್ ದಿ ಎರೆಜ್ಜಿ 13 11 ಅತ ಬಲಿಪೋಡ್ ವಾಸ ಈರಂಜಿ ಒಂದು ತೂತಾರ ಗೊತ್ತುಂಟಾ ಈರಂಜಿ ವಿಡಿಯೋ ತೂತಾರ ದಾದೆ ಪೊಂಜೋಲು ಮಾತಾ ಒಂದೆಟ್ಟು ಕೆಲಸ ಉಡ್ಲ ಸೈ ಉಲ್ಲೇರು ಅಂಡ ಒಂಜಿ ಕೆಲಸ ಉಡಕಲು ಇಪ್ಪು ಜೇರಿಂದು ಬೋವಿಯೇ ಅಗ್ನಿಶಾಮ ಕೊಡು ದಯಪಂಡಕ್ಲಿಗೆ ತೂ ಪೊತ್ತಾರೆ ಗೊತ್ತುಂಡು ತೆಕ್ಕಾರೆ ಗೊತ್ತು ಜಿಗೆ ಅವು ಓಂಕಾರ್ ಗೊಬ್ಬಂಜಿ ಶಿವಣ್ಣ ವರ ವಾದ್ಯರಗಲೆ ಪೊಟ್ಟಾದ ಉತ್ತಾದ ನಂಜಿ ಮ್ಯೂಸಿಕ್ ಚೇರ್ ಗೌಜಾತ ಅಂದ ವಾದ್ಯದಗಳು ವರ ಬೊಟ್ಟು ದೆಡ್ಡೆತ್ತರ ಮ್ಯೂಸಿಕ್ ಅಕ್ಲೆಗ್ ಮೈಕ್ ಇಜ್ಜಿಗೆ ಮೈಕ್ ಇಜ್ಜ ವರ ಎನ್ನ ದೊಂಡೆ ಉಂತಾದ ಅಕ್ಲೆ ಕೊರೋಡ ಅದಕ್ಕೆ ದೀಲೆ ವಾಲಿಬಾಲ್ ಕೊಡ್ತಾಳೆ ಮೇಲೆ ಬೇಗ ಅಲ್ಲೇ ಮೂಲ ತಾಳಂಡತ ಕೆಲವು ಅದು ಬರ್ಚಿತ್ತೆ ಮ್ಯೂಸಿಕಲ್ ಚೈರ್ ಒಂದುಂಡತ ಬಂಗ ಅಪ್ಪನ ಮ್ಯೂಸಿಕ್ ಲವ್ಲಿ ನಿಟ್ಟೋಡಿ ಎಂಜಿನಾಂಡು ಮ್ಯೂಸಿಕಲ್ ಚೈರ್ ಒಂದುಂಡತೆ ಅಂದಂದ ಅಕಲ್ ದಾದನ ಬಲಿ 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 ಪಡ ಮ್ಯೂಸಿಕ್ ಸ್ಟಾರ್ಟ್ ಬಲಿ ಬಲಿ ಪಡ ಬಲಿ ಪಡು ಒಂದು ಮ್ಯೂಸಿಕಲ್ ಚೈರ್ ಬಲ್ಪುನ ಕುಲು ಮೆಲ್ಲ ನಡ್ಕೊಂಡು ಚೈರ್ ಪತ್ತೊಂಬ ಅಲ್ಪನೆ ಉಂತುನು ಪಿರಬರ್ರಜ್ಜಿ ಮ್ಯೂಸಿಕಲ್ ಚೈರ್ ಪಿರಬರ್ರಜ್ಜಿ ಬೊಕ ಗ್ಯಾಪ್ ದಿಯರಜ್ಜಿ ಮ್ಯೂಸಿಕ್ ಉಂತುದುಜಿ ಅಲ್ಲ ಗ್ಯಾಪ್ ದಿಯರಜ್ಜಿ ಅದು ಸದಸ್ಯರು ವ್ಯವಸ್ಥೆ ಮಾಡ್ಬಿಡು ಗ್ಯಾಪ್ ದಿಯರಜ್ಜಿ ಜೋಕುಲಿಗೂ ಬರಿಕೋಲೆನ್ನ ಅಣ್ಣ ಜೋಕುಲು ಬರಿಕುಂತೋಡು ಪಿರಬರ್ರಜ್ಜಿ ಅಕುಲು ಬಲ್ತೊಂದೇ ಬರ್ತದೆ ಚೇರಡು ಕುಲ್ಯಟ ಮಾತ್ರ ಪಿರಬರ್ರಜ್ಜಿ ಮಾಸೆ ಅತ್ತ ಗಮ್ಮತ್ತೇನು ಅತ್ತ ವಾಲಂಟಿಯರ್ಸ್ ನಗಲು ತೂಲೆ ದಯಪಂಡ ಮೂಲ ಈತಿ ಜನ ಇಪ್ಪುನೇರ್ದ ಹತ್ರ ಬಲ್ಪನ ಹಾಕಲು ಔಟ್ ಆಯ್ದಾಗಲು ಕೂಡ ಬತ್ತೆ ನಡುಡು ಸೇರ್ದು ಬಲ್ಪರ್ಲ ಚಾನ್ಸಸ್ ಉಂಡು ಒಂತ ವಾಲಂಟಿಯರ್ ಪಿದೇಡ್ಲ ಉಂತು ನೆಡ್ಡೆ ಔಟ್ ಆಯ್ದಾಗ್ಲೆ ನಿಲ್ಲಾಡ ಕಡಪುರ್ ನೆಡ್ಡೆನಾ ಅಂದ್ ಚೇರ್ ರಡ್ಡು ದೆಪ್ಪಲಿ ಚೇರ್ ದೆಪ್ಪಲಿ ರಡ್ಡು ತೊಂದರೆ ಬೇಗ ಮುಗಿಯುಂಡು ಚೇರ್ ದೆಪ್ಪಲೆ ಅಕ್ಕನಗಳು ನೆಕ್ಸ್ಟ್ ಹಗ್ಗ ಜಗ್ಗಟ್ಟೋಗ್ಲ ರೆಡಿ ಅವಡು ಪೊಂಜಲು ಪಿರಬರ್ರಜ್ಜಿ ಬಲಿಪೊಡು ಚಯರ್ಗೆ ಗ್ಯಾಪ್ ಇದು ನಡತೋ ಮೊಬಿನತ್ತು ಗ್ಯಾಪ್ ದಿಯರಜ್ಜಿ ಚಯರ್ಗೆ ಮುಟ್ಟುಂಡಲ್ಲ ಔಟ್ ಅದೇ ಯಾನೊಂದು ಹಿರಿಯಕ್ಕಲು ಪನ್ಪಿನಗೆ ಏನಿನಿ ಪೊಂಜಲು ಖಂಡನ ಅಣ್ಣಲು ಬುಡುವರಿಗೆ ಕನಕ ಬುಡೆಯರಿಗೆ ಪೊಂಜಲು ಕಣ್ಣನ ನಂಡಲು ಬುಡುವರಿಗೆ ಕನಕನ ಬುಡಾಯರು ತೂಲೆ ಆರು ಗೆಂದೊಂದು ಬಾಲ್ತು ಬೂರಿಯರು ಅನ್ನ ಮೂಲು ಮಾತ್ರ ಚೇರ್ ಬುಡು ಪೂಜೆಯರು ಲವ್ಲಿ ಪೂಜಾರಪ್ಪ ಪಿರಬರ್ರಜ್ಜಿ ಔಟ್ ಆಯ್ದಾಗ್ಲೆ ತೂಂದಿ ಪ್ಲಾಕುಲ್ ಕೂಡ ಬಲ್ತೆರಡ ಬಂಗ ಆರು ಸೀರೆ ಪಡೆದಿನಾರ ಉಮೇದ ತೋಲೆ ಮಾಸೇರು ಮಾತೆಲ್ಲ ನಡುಟು ಸೀರೆ ಪಡೆದಿನಾರಂಜಿ ಆರಂಜಿ ಬಾರಿ ಉಮೇದುಲ್ಲೇರು ಪ್ರೈಸ್ ಕೊನೋಟೆ ಬಂದಿನ ಅಟ್ಟೊಟ್ಟುಲ್ಲೇರು ಅಲೋ ಓ ದಾದಾಂಡು ಬಲ್ತೊಂದುಲ್ಲೇರು ಅದೇ ಆಟ ಬಲ್ಪಡ್ಚೀರ್ ಮೆಲ್ಲ ಬೋಲೆ ಯಾರು ಬಿಡ್ದಾತ ನೀರೇಗೆಂದು ನೀರೊಂದು ಚಾ ಪಾರ್ಪಿನ ಅಡ್ಡೆ ನಾನು ಓ ಚಾ ಅಂದು ತಿಂಡಿ ತೂಕಂದು ಬತ್ತೆ ತಿಂಡಿ ದಾಲ ಹೆಜ್ಜಿಗೆ ದಾಲ ಅಜ್ಜ ಖಾಲಿ ಚಾಯ್ ಖಾಲಿ ಚಾ ಬಯ್ಯದ ಬೊರ್ತುಗು ಚಾ ಲಾಪುಂಡು ನಮ್ಮ ಎಂಗ್ಲು ಫೆಲ್ತರಿ ಕೊರ್ಪೆರಿ ನೆಂದಿತ್ತೆ ಫೆಲ್ತರಿ ಸಾಂತೋನಿ ಫುಲ್ ಕಟ್ಟೆ ನೋ ಕಟ್ಟೆ ದುಂಬುದ ಆಟದವಲೊಂಜಿ ಸಜ್ಜಿಗೆದ ಸರೋದಯ ಮೂಜಿ ಅಲ್ಲ ಜೋಕ್ಲೆಗೆ ಎಕಡೆ ದಿಂಚ ಬಂದಿಲ್ಲ ನಿಗ್ಲೆ ಗೊಬ್ಬರ ಹಂಚಿ ಜಾಗುಂಡು ನಮ್ಮ ಅಪ್ಪೋ ಬಾಲೆ ದುಂಬು ಆಟನಗ ಸಜ್ಜಿಗೆದ ಒಂಜಿ ತಿಂಡಿ ದಿನೊಂದೊಂದು ಚರ್ಮುರಿದ ಲಕ್ಕನೆ
ದಾದಂದ ಏರಿಯಾಗಳು ಗೊತ್ತಪ್ಪ. ಲವ್ಲಿ 2 ಸರೋದಯ ಬಿ 3 2 3 ಪೊಂಜೋಲ್ನ ಪಿಲಿನ ಅಲ್ಕೆದ ಪ್ರೈಸ್ ನನ್ನೆಲ್ಲ ಬಾಕಿ ಉಂಟು ಡ್ಯಾನ್ಸ್ ಮಲ್ತೊಂದು ಉಜ್ಜೇರು ಅಪ್ಪ ಪದ್ಯ ದೀಪ ಐತೆ ಒಂದು ಆಯ್ಪೆಟ್ಟಿ ಬಲ್ ದೀಪ ಸ್ಟೆಪ್ ಆಡ್ಬೇರು ಪೊಂಜೋಗ್ಲ ಆತು ಜನಲ್ಲ ಆತು ಜಾತಜಿ ಅಂದಾಗ್ಲೇ ಕಂಟಿನ್ಯೂ ಸೆಕೆಂಡ್ ಥ್ರೋ ಬಾಲ್ ಆಡಿತ್ತು ಉಂದಾಂಡ್ ಅಕೊಲ್ಬನ ಕಾಂಡಿಂಜಿ ನಲ್ತೊಂದಿಲ್ಲ ರಂಚಾದ್ ಕಾಂಪಿಟೇಷನ್ ಬೈದಿರ ಸರೋದಯ 4 ಲವ್ಲಿ 2 ಒಂಜಿ ಕೆಸರುಡು ಗೊಬ್ಬರ ನೆಂಜಿ ಬಾರಿ ಖುಷಿ. ಚೋಕುಲೆಗೆ ಪನ್ನೆ ಅರ್ತಾಪು ಜನ್ಮೂಲು ಸರೋದಯ 4 ಬೊಕ್ಕ ಬೊಕ್ಕ ಲಕಲ ಕಾರ್ದ ಮುದಿರಿಗೆ ಬರೋ ಮುಲ್ಲೇರು 4 each ಎಂಚ ಕುಡರ ರಪ ರಪ ಬಲ್ಪ್ಲೆ ಜಾಸ್ತಿ ಐಟೆ ಕುಲ್ಲೊಡ್ಚಿ ಚಯರೆಡ್ ಬುಂಡನಿ ಕುಲ್ಲು ರಾತ್ರಿ ಮುಟ್ಟಲ ಮೂಲೆ ಚಯರೆಡೆ ಕುಲ್ಲುರ ಪ್ಲಾನ್ ಡುಲ್ಲರ್ ಅಂದಪ್ಪ ಇನಿ ಮಾತ್ರ ಜಾಡುಗಳು ಎಲ್ಲಗುಲ್ಲಾರು ಎಲ್ಲ ಇಲ್ಲಡೆ ಜಗಲಿಡೆ ಕುಲ್ಲು ಕೊಂಜಿಂಡು ಇನಿ ಐತರತ್ತ ಧಾರಾವಾಹಿ ಇಚ್ಚಿ ಅಂದು ಉನ್ನಿತ್ತು ನಾನು ಸಂಘದ ಮೀಟಿಂಗ್ ಇತ್ತು ನಾ ಅಂದು ಓ ಸಂಘದ ಮೀಟಿಂಗ್ SPC ಏಲ ಲವ್ಲಿ ನಿಟ್ಟೋಡಿ ಏಲ ವಾಲಿಬಾಲ್ ಕೋರ್ಟ್ ದಾಡೆ ಬರೋಡು ಬೇಗ ಆಗ ಮ್ಯೂಸಿಕ್ ಮುಗಿದು ಜಿ ಎತ್ತೆ ಮುಗಿತೀರು SPC ಏಲ ಲವ್ಲಿ ನಿಟ್ಟೋಡಿ ಏಲ ವಾಲಿಬಾಲ್ ಕೋರ್ಟ್ ದಾಡೆ ಬರೋಡು ಬೇಗ ನೆಕ್ಸ್ಟ್ ಮ್ಯಾಚ್ ಸಮಾರೋಪ ಸಮಾರಂಭದ ಮುಖ್ಯ ಅತಿಥಿಗಳು ಶ್ರೀಯುತ ದಿನೇಶ್ ಪೂಜಾರಿ ನಿಟ್ಟೋಡಿ ಉದ್ಯಮಿಲು ಮೇರ್ಲ ನಮ್ಮಟ ಗುಲ್ಲೇರು ಅರೆಲ್ಲ ಮಿತ್ತ ಚಾವಟಿ ಎತ್ಕೊಂಡೊಂದುಲ್ಲ ಶ್ರೀಯುತ ದಿನೇಶ್ ಪೂಜಾರಿ ಚೇಂಜ್ ಎಲ್ಲ ಕೆಲವು ಡೈಲಾಗ್ ಇಪ್ಪುಂಡು ಎಲ್ಲ ಕೆಲವು ಪಾತೆ ರಬ್ಬರ್ ಪುಂಡು ಅಕ್ಕ ಈರ್ ದಾನೆ ಕೋಡೆ ಕಂತದ ಕಾಸು ಕೊರ್ತು ಜರ್ ಕೆಲವು ಇರ್ತ ಐತ ಮಂಡೆ ಚಿಡುಲ್ಲೇರಿ ಯಾನಿನಿ ಕಂತದ ಕಾಸು ಕಟ್ಟದು ಜಿ ಎಲ್ಲ ಯಾನೆ ಪೋದು ಕಟ್ಟೋಡ ಅಂದು ಬ್ಯಾಂಕ್ SPC 8-4 ಲವ್ಲಿ ನಿಟ್ಟೋಡಿ ಬೇಗ ಮುಗಿಯುಂಡ ಮ್ಯೂಸಿಕಲ್ ಚೇರ್ ಮ್ಯೂಸಿಕಲ್ ಚೇರ್ ಅಂತ ಫಾಸ್ಟ್ ಮಾಡ್ಬೋಡು ಅಂದವೇ ಬಾರಿ ಸ್ಲೋ ಒಂದು ಗಂಟೆ 4:40 ಜಂಗೊಂದುಂಡು ನಲ್ಲ ಹಗ್ಗ ಜಗ್ಗಡು ನಾವು ವಾಲಿಬಾಲ್ ಮುಗಿದಿಚ್ಚಿಗೆ ವಾಲಿಬಾಲ್ ದಾದ ಅಣ್ಣನ 9-4 ಲವ್ಲಿ 9 ಸರೋದಯ 4 SPC ವಾಲಿಬಾಲ್ ಕೋರ್ಟ್ ದಾಡೆ ಬಲೆ ಬೇಗ ಪಿರಬತ್ ಕುಲ್ಲಿನಿ ಪಿರಬತ್ತದ ಕುಲ್ಲಿನಿ ಆ ವಾಲಿಬಾಲ್ ದಾದಂಡು ಅಣ್ಣ ದಾದಣ್ಣ ಕೂಡ ದಾದ ವಾಲಿಬಾಲ್ ನಿಕಲ ಇಂಜುರಿ ಅಣ್ಣ ದಾದಂಡು ಫಸ್ಟ್ ಏಡ್ ಇಂಜುರಿ ಫಸ್ಟ್ ಏಡ್ ಅಣ್ಣ ಫಸ್ಟ್ ಏಡ್ ತಗೊಳ್ಳಲ್ಲ ಇಂಜುರಿ ಅಣ್ಣ ಚೂ ಟೀಚರ್ ಬಂದು ಅಲ್ಪೋರ ಅಣ್ಣ ಅಲ್ಪ ಒಂದು ಗಾಲಿ ಬಿಡ್ಲ ಗಾಲಿ ನೀರ್ ಕಟ್ಪಾರ ನೀರ್ ನೀರ್ ವ್ಯವಸ್ಥೆ ಅಲ್ಪ ಲಂಚಿ ಪರ್ಪುಂಡ ನೀರ್ದ ವ್ಯವಸ್ಥೆ ದಯಮಲ್ತದ ವಾಲಿಬಾಲ್ ಕೋರ್ಟ್ ಅಲ್ಪ ನೀರ್ದ ವ್ಯವಸ್ಥೆ ಜಿಪ್ಪಾಡು ಅಣ್ಣಾರೆ ಗಾಲಿ ಬಿಡ್ಲು ಅಂತೆ
ಅಲ್ಪ ಗಾಲಿ ಬರ್ರೆ ಬಿಡ್ಲೆ ದಯಚೇಸಿ ದಾಲ ಗಡಿಬಿಡಿ ಮಲ್ಪಚ್ಚಿ ದಾಲ ಆತಜಿ ಚೂರು ದೂರ ಒಂದು ಜಾಗ ಬಂದ್ಕೊಡ್ಲಿಲ್ಲ ಪಕ್ಕಡೆ ಮಾತಾಡಲು ತೋರ್ಸವಳು ಹಲೋ ಫಸ್ಟ್ ಏಡ್ ಬೇಕು ಇದೆ ಫಸ್ಟ್ ಏಡ್ ವಾಲಿಬಾಲ್ ಕೋರ್ಟ್ ತಡಿ ಜೋಗುಲ್ ವಾಲಿಬಾಲ್ ಕೋರ್ಟ್ ಗೊಬ್ಬರವಲ್ಲಿ ಚೂರು ಬಿದೆ ಅಂತವರ వల్ల వరుస ఉంటాను
ಅಲ್ಲ ಮ್ಯೂಸಿಕಲ್ ಚೇರ್ ಮುಗಿಂಡು 11 ಮ್ಯೂಸಿಕಲ್ ಚೇರ್ ಮುಗಿಂಡು 4 ನನ ಪೊಂಜೋಲು ಹಕ್ಕ ಚಕ್ಕಟೊಕ ರೆಡಿ ಅವಡು ಪೊಂಜೋಲ್ನ ಹಕ್ಕ ಚಕ್ಕಟ ಲವ್ಲಿ 11 ಸರ್ವೋದಯ 4 ಸರ್ವೋದಯ 5 ಪೊಂಜೋಲು ಹಕ್ಕ ಚಕ್ಕಟೊಕ ರಡ್ಡಿ ಟೀಮ್ ಬುದರ್ ವೈದಿದೆ ಆಯ್ನಾತು ಬೇಗ ಹಕ್ಕ ಚಕ್ಕಟೊಕ ರೆಡಿ ಅವಡು ದಯಮಲ್ಪದವಳು ಗುಂಟ ಒಟ್ಟುದೇರು ರಡ್ಡಿ ಟೀಮ್ ದಗುಲ್ಲ ಸರ್ವೋದಯ 6 ಲವ್ಲಿ 11 ಶಿವಣ್ಣ ಪಲ್ಲೆನ ಭಾರಿ ಗಾಳಿ ಭಾರಿ ಜ್ವಾಲಿ ಭಾರಿ ಗಾಲಿ ಅದೇ ಅದೇ ಅಂತಪ್ಪ ಇದು ದಾದಾ ಮ್ಯೂಸಿಕಲ್ ಚೇರ್ ಮ್ಯೂಸಿಕಲ್ ಚೇರ್ ಅಂಡ್ போயரா ಫಸ್ಟ್ ಬತ್ತಿನಾರು ಏರು ನಮ್ಮ ಅರೆಗ್ಲ ತೃಪ್ತಿ ಅಣ್ಣಿಗೆ ಫಸ್ಟ್ ಬತ್ತಿನ ಸರ್ವೋದಯ 7 ಲವ್ಲಿ ಅರ ಬುದರ ರಡ್ಡನೇನೋ ಪಡೆದು ಸರ್ವೋದಯ ಶೋಭಕ್ಕ ಆರೊಂಜಿ ಬಾರಿ ಇಟ್ಟು ಶೋಭೆ ಹೊಲ್ತಿರದೆ ಅದೇ ಅರೆ ಒಂಜಿ ರಡ್ಡೆ ನಮ್ಮ ತಿಕ್ಕಿನಲ್ಲಿ ಒಂಜಿ ಶೋಭೆ ನೀವು ಅಂದಪ್ಪ ಹೊರ ಬ್ಯಾಂಡ್ ದಾಗಲ ಫೋಟೋ ತೆಟ್ಟ ಪೊರ್ಲ ಆತುಗೆ ಹೊರ ಬೊಟ್ಟುವೆರ ಕೊಂಬುದಾರು ಉಪ್ಪುವರ ಅಂದು ಒಂಜಿ ಬ್ಯಾಂಡ್ ಕೊಂಬು ಪುರ ಹೊರ ಬ್ಯಾಂಡ್ ಗರ್ದು ಮಂತೆ ಡೆಡ್ಡೆ ಅಂದಪ್ಪ SPC ಏಲ ಲವ್ಲಿ ನಿಟ್ಟೋಡಿ ಏಲ ವಾಲಿಬಾಲ್ ಕೋರ್ಟ್ ದಾಟೆ ಬರೋಡು ಬೇಗ ಏಟ್ ಟ್ವೆಲ್ ವಾಲಿಬಾಲ್ ನನ್ನ ಏತ ಸಟ್ಟುಂಡು SPC ಲವ್ಲಿ ಏಲ ವಾಲಿಬಾಲ್ ಕೋರ್ಟ್ ದಾಟೆ ಬರೋಡು ಬೇಗ ಗಂಟೆ 4 ರಾಂಡ್ ಎಂಗೊಲು ಎಂಗಂಟೆ ಆವಡೊಂದಿನೊಂದ 13-8 ಓ ಪಾಯಿಂಟ್ ಅಣ್ಣ ವಾಲಿಬಾಲ್ ದಾಗ ಒಂಜಿಕೆ ಏನು ಲವ್ಲಿ ಏಲ ಮಲ್ಪೋಲಿಯಾ SPC ಏಲ ಬೇಗ ವಾಲಿಬಾಲ್ ಕೋರ್ಟ್ ದಾಟೆ ಬರೋಡು ರೇಪಟ 10 ಪಾಯಿಂಟ್ಸ್ ಮಲ್ಪೋಲಿಯಾ ಮ್ಯಾಚ್ ಪಾಯಿಂಟ್ ಲವ್ಲಿ ನಿಟ್ಟೋಡಿ ಗೇಮ್ ಪಾಯಿಂಟ್ ಲವ್ಲಿ ಅಣ್ಣ ವಾಲಿಬಾಲ್ ದಾಗ ಒಂಜಿಕೆ ಏನು 10 ಪಾಯಿಂಟ್ಸ್ ಮಲ್ಪೋಲಿಯಾ ನೆಕ್ಸ್ಟ್ ರೇಪಟ ಇನ್ ಮ್ಯಾಚ್ ಅವರುಂಟಿಗೆ ನನ್ನಲ್ಲ ಮಲ್ಪೋಲಿಯಾ ಲವ್ಲಿ ವಿನ್ ದ ಮ್ಯಾಚ್ 10 ಪಾಯಿಂಟ್ ಮಲ್ಪೋಲೆ ಅಂದ್ಕೇನ್ರಿ ಮಲ್ಪುನು ಮಲ್ಪೋಡತೆ ಮಲ್ಪಗ ವರ್ಗ ನೆಕ್ಸ್ಟ್ ಮೂಲ ಮ್ಯಾಚ್ ಒಂಜಿ ಸೆಟ್ 10 ಪಾಯಿಂಟ್ 10 ಪಾಯಿಂಟ್ ಮಲ್ಪಲೆ
ವಾದ್ಯ ಉದಿಯಾರ Lovely 2, SPC 1. పెట్టెకు ఊరుద పిలికులు నలుపున కళ్ళము కుర్ద పొన్నులు కరీటు పొర్లు తుఫాను Lovely 3, SPC 1. Ball out. 2, Lovely 1. ಬಲ್ಲು వైపు నచ్చిన పంతకు సురుత బల్లు వైపు నచ్చిన కలకు జప్పు నచ్చిన కూటದ పుదరలు ఎత్తుమన్ప Omkarla, KP Friends. ಇವಜಿ ಲೇಸಿಗೆ ಮಲ್ಲ ಬಿನ್ನೆರಾದು ಇಲ್ಲಿ ಸಮಾರಂಭದ ಮುಖ್ಯ ಬಿನ್ನೆರಾದು ಪುನಃ ಶ್ರೀಯುತ ಉಗ್ಗಪ್ಪ ಮೂಲ್ಯ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಗಳಾದ ಕರ್ತವ್ಯ ಮತ್ತು ಕಲ್ಲಮುಂಡಿ ಅಂತ ಗ್ರಾಮದ ಬಾರಿ ವಿಶೇಷವನ್ನ ಅಭಿವೃದ್ಧಿ ಮಾಡಿದರು ಶ್ರೀಯುತ ಉಗ್ಗಪ್ಪ ಮೂಲ್ಯ ಮತ್ತೆ ಪ್ರಸ್ತುತ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಕರ್ತವ್ಯ ಮಾಡ್ತಾರೆ ಆರು ಮಿತ್ತ ಚಾವಡಿಗೆ ಬರಲು ಬಂದಿಲ್ಲ ಶ್ರೀಯುತ ಉಗ್ಗಪ್ಪ ಮೂಲ್ಯರು ವಿತರಣದ ಚಾವಡಿ ಎತ್ತರವಿಲ್ಲ ಸುರುತ ಕೂಟకు ಬಲ್ಲು వైపు నచ్చిన పంతకు ಲಿಪ್ಪು ಕೊರದಲ್ಲ ಪ್ರೇಮ ಮತ್ತು ತಂಡ ಎ ವಿರುದ್ಧವಾದ ಮಾಮೈ ಕಲಸ ರೆಡ್ ತಂಡದ ಆಟಗಾರರು ಕಲಕು ಜಪ್ಪೋಡು ಬಂದು ನಿಜಲ ವಿಶೇಷವಾದ ಕಡುಕರರ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಈ ಭಾಗಡು ಸರಿನ ಕೆಲವು ವರ್ಷದಿಂದ ಕಲ್ಲಮಂಡಿಯದ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಕೆಲಸ ಮಾಡಿದ್ದಾರೆ ಶ್ರೀಯುತ ಉಗ್ಗಪ್ಪ ಮೂಲ್ಯ ನೇರೆ ನಮ್ಮೊಟ್ಟಿಗಿಲ್ಲರು ಅವರೆಲ್ಲ ಆರ್ತಿ ಪಿಕ್ಚರ್ ಕೇರ್ಸಿದ ಪರವಾದ ಉಡಲ್ದಿಂದಿನ ಸ್ವಾಗತ ಮಾಡೋದಿಲ್ಲ ಮೋಕಡಿ ಎತ್ಕೊಳ್ಳೋದಿಲ್ಲ Lovely 5, SPC 4. Five each. ಮಾಸ್ಟ್ರೆ ಓ ಬಲ್ಲೆ ಪಿಲಿ ನಾಲ್ಕದ ಇನಾಮು ಗೊತ್ತಾಂಡ ಇರೆಗೆ ಹೋಯ್ತಾ ಪಿಲಿ ನಾಲ್ಕೆಡೆ ಎರೆಗೆ ಇನಾಮುಂದು ಇಜ್ಜಪ್ಪ ಹೆಂಗ್ ಗೊತ್ತಾದಜಿ ನಿಕ್ಲೆಗ್ ಗೊತ್ತಾಂಡು ಅಂತ ಸುದ್ದಿ ಬತ್ತಂಡು ಏರೆಗೆ ನಾಲ್ಕೆ ಮಾರ್ದ ಕೃತಿಕಲ ಪೊಣ್ಣು ನೆಟ್ಟು ಇಡ್ಡೊಡ್ದ ವಿದ್ಯಾಲ ಅದ ಗ್ಯಾಪುಡಿ ಯಾನು ನಲ್ತಿತ್ತೆ ಔತೂತು ಜರ ಅಂದ್ ಈರು ಎನ್ನ ನಮ್ಮ ಜನತ ಮಾರ್ರೆ ಈರೇ ಕೊರ್ರಾಪಣ ನಾವೆಂತ ಮೂಲ ಹಗ್ಗ ಜಗ್ಗಟ ಶುರು ಮಲ್ಬುಗನೆ ಬೇತನೆ ಉಲಾಯಲ್ ಎತ್ತು ಕೊರ್ರಂಡ ಉಲಾಯಲ್ ಎತ್ತದ ಕೊರ್ರಂಡು ಕೇನುಜಿ ಕೇನುಜಿ ಉಲಾಯಿ ರೂಮ್ ಎತ್ತದ ಕೊರ್ರಂಡು ಒಂದು ಕವರ್ ಮರ್ತದ 5 ಸಮಾಧಾನ ಮತ್ತು ಕಡಬಡತ ಇರೇನ್ರ ಎಂತ ಮೂಲು ಹಗ್ಗ ಜಗ್ಗಾಟ ನಡ್ತೊಂದುಂಡು ಪೊಂಜೋಲ ಟೀಮ್ ಉನ್ಲೆ ಮುಗನಾ 4 ತಂಡೋಲ್ಲ ಪೊಂಜೋಲ ವಿಭಾಗಡು 4 ಉಂಡಾ ಓಕೆ ಕಡೆ ರಡ್ಡು వండರ್ ಪ್ರೇಮ ಬೊಕ್ಕ ತಂಡ ಮಾಮಾಯಿ ಕಳಸ ಪ್ರೇಮ ಬೊಕ್ಕ ತಂಡ ಬಿ ಬೊಕ್ಕ ನಾಲ್ಕೆ ಮಾರು ಅಂಚನ ಐನ ಬೇಗ ಬರ್ಬೇಡ ದಯಪಂಡವಲು ವಾಲಿಬಾಲ್ ಮ್ಯಾಚ್ ಮುಗಿಯರ್ ತುಂಬು ಮೊಕಲ ಮುಗಿತಂಡ ವಾಲಿಬಾಲ್ ಗೋಪಿನ ಜವನೇರ್ ಪೂರನೆ ಕಗ್ಗ ಜಗ್ಗಟೋಗ್ ಬರ್ಬೇರಿ ಇಡೆಗೆ ಖಂಡಿತ ಖಂಡಿತ ಅವ್ಲ ಮಲ್ಪಲೆತೆ ಇದ ಪೊಂಜೋಲು ಬಲೆ ಸುರುತ ಮ್ಯಾಚ್ ಹೋಗು ಲೈನ್ ಮುಟ್ಟು ಉಂತೊಡ್ನಿಗಳು ಮಾಮಾಯಿ ಕಳಸ ಬೊಕ್ಕ ಪ್ರೇಮ ಬೊಕ್ಕ ಆರ್ನ ತಂಡ ಎ ಮಾಮಾಯಿ ಕಳಸಲ ಪ್ರೇಮಕ್ಕನ ಟೀಮ್ಲ ಅದೇ ಏನಾ ಉಮೇದುರ್ಲ ಪ್ರೇಮಕ್ಕ ಇನಿ ಅಕ್ಕರಗಳು ಬಲೆಗೆ ಮಾಮಾಯಿ ಕಳಸ ಬೊಕ್ಕ ಪ್ರೇಮಕ್ಕ ಇರ ಏ ತಂಡ ಇರ್ ಗುಟ್ಟುಡು ಉಲಾಯ್ಲೆತ್ತು ಕೊರ್ನಾಗ ಏತನ್ ಪನೋಟ ಮಾತ್ರ ಇತ್ತೇನೆ ಗುಟ್ಟುಡು ರೂಮ್ ಲೆತ್ತು ಕೊಡ್ತಿರತ್ತೆ 86 ವಿಶೇಷವಾದ ಪುರಸ್ಕಾರ ಅತ್ತ ಮಾಸ್ಟರ್ ಇರೆಗೆ ಬಟ್ಟೆ ಚೆಚ್ಚಿ ಹೀರೋಲ್ ಉಲಾಯ್ಡಲರ್ ಯಾವ ಚಾಲಿಟಿ ಕುಂಬರದಿಲ್ಲ ಹೆಂಗ್ ಬೇಜಾರ ಅವನು ಲೇಕಂಚಿ ನನ್ನ ಮನಸ್ಸನ್ನುಂಡ ಬೇಜಾರ ಕೆಪಿ ಫ್ರೆಂಡ್ಸ್ ಲಾ ವಾಲಿಬಾಲ್ ಕೋರ್ಟ್ ನಮ್ಮ ಮಲ್ಪಡ ಕರ್ತವ್ಯತೆ ಅಂತ ಬಂದ ಅಣ್ಣ ಒಂಜಿ ಕೊಡೆ ಇತ್ತಿದಂಡ ಕಂಡು ಚೈದೋಲಿ ಆದ್ ಇನಿ ಒಂಜಿ ದಿನ ಅತ್ತೆ ವೈಕ್ಲ ಬತ್ತ ಉಂತುಲೇ
ವರ್ಷ ಪನಿ ಗುರ್ತೊಂದುಂಡ 8-6 ವಾಲಿಬಾಲ್ ಒಡೆ ಮಟ್ಟ ಬತ್ತನೆ ವಾಲಿಬಾಲ್ ಒಡೆ ಮಟ್ಟ ಬತ್ತನೆ ವಾಲಿಬಾಲ್ 4 ಮ್ಯಾಚ್ ಉಂಟುಗೆ 4 ಮ್ಯಾಚ್ ಪಡೆ ನಮ್ಮ 10 ಪಾಯಿಂಟ್ಸ್ ಮಲ್ತಿನ ಬಾರಿ ಎಡ್ಡೆ ಅಂದ್ ಸುತಾತ ನಮ್ಮ ಮಾತಿರಲ್ಲ ನಮ್ಮ ಕಾರ್ಯಕ್ರಮ ಏನೆಟ್ಟ ನಮ್ಮನೆ ಸುತ್ತ ಬೋಡತೆ ಅಂದಪ್ಪ ಅಣ್ಣ ಅಮೂಲ್ SPC ದಾಗಲ್ ಚೂರ್ ಬಿರೋಂತ್ವಾರ ಲೈನ್ ಮುರ್ದು SPC ಒಂಜಿ ಸುದ್ದಿಗೆ ನಂದವು ದಾದೆ ಏನ ಚಾಲಿ ಕೊಂಜಿ ದಾದನ ಕೋಕೋ ಕೋಲಾದ ಮಲ್ಲ ಬಾಟ್ಲಿಗೆ ಅಂತ ಗೊತ್ತೇರಿಗೆ ಲಕ್ಷ್ಮೀ ಶೇರ್ ಚೂರ್ ಲೈನ್ ಮುರ್ದು ಚೂರ್ ಬಿರೋಂತ್ವಾರ ಲಕ್ಷ್ಮೀ ಶೇರ್ ಓ ಕೋಕೋ ಕೋಲಾದ ಒಂಜಿ ಮಲ್ಲ ಬಾಟ್ಲಿಗೆ ಅಂತ ಗೊತ್ತೇರಿಗೆ ಆತ ಅಲ್ಲೊಂಜಿ ಸೀಟ್ ಒಂಜಿ ತೂಲೆ ಸೀಟ್ ಜವನೇರು ಸೀಟ್ ತಗಡ್ ಸೀಟ್ ಬಾರಿ ಪೊರ್ಲ ಕಂಡದ ಕಾರ್ಯಕ್ರಮ ಪೊರ್ಲೊಡೆ ಮುಗಿಯೋಡು ಪಂಪಿನ ಆ ಸಾಯಂಕಾಲ KFCದ ಅರುಣ್ ಅಲ್ಪ ಪೋಡು ಸೀಟ್ ಒಂದಾണ് ಸರಿ ಮಾಲ್ತು ಕೊರಡು ದಾದನ ಪುಣ್ಯ ಎಡ್ಡೆ ಉಂಟು ನಮ್ಮ ಈ ಒಂಜಿ ಮನ್ನಡು ದೈಲೊಟ್ಟು ಅಬ್ಬಗದಾರಗ ಮಾಲಿಂಗೇಶ್ವರ ದೇವರು ಕಾತಿನಿಂದ ಬಂದೋಡು ಅವ್ರು ಮಿತ್ತಿತ್ತಿನ ಕ್ಯಾಮರಾದಾರ ಎಳುವರೆ ಸಿರಿಕಲು SPC ಕುಮಾರೆ ಇರಿತ ಒಂಜಿ ಲೇಸಡ್ ಬಾರಿ ಮಲ್ಲ ತಮ್ಮನ ಬೊಮ್ಮನದ ಲೇಸ ನಡಪರೆಂಡು ವಿಶೇಷವಾದ ಆಂಬ್ರೋಸ್ ರುಬೆಲ್ಲೋ ಬಕ್ಕ ವೆಂಕಪ್ಪ ಈ ಭಾಗದ ಪ್ರಗತಿಪರ ಕೃಷಿಕರಾದ ಕೃಷಿಟ್ ನಂಗೆ ಉತ್ಪತ್ತಿ ಉಂಡು ಕೃಷಿಟ್ ನಂಗೆ ಜೀವನ ಅಕ್ಕ ಮಾಮ ಇದಕ್ಕೂ ಓಲರಕ ಮಾಮ ಇವಕ್ಕ ಪ್ರೇಮಕ್ಕನ ಟೀಮು ರಡ್ಡು ಓಲರು ಬಲ್ಲೆ ಬೇಗ ಉಲೆ ಬಲ್ಲೆ ವೆಂಕಪ್ಪೇರು ನಮ್ಮಟ್ಟು ಗುಲ್ಲೇರು ಅಣ್ಣ ಮೂಲು ಇತ ಪೊಂಜೋಲ್ನ 10 ಗಂಟೆ ನಡಪರೆಂಡು ಆಯ್ನ ಬೇಗ ಓಂಕಾರಿಯೇ ಮೂಲು ರೆಫ್ರೀಸ್ ನಗಳು ಮಾತ್ರ ಉಂತಾರೆ ಅವಕಾಶ ದುರ್ಗೆರೆ ಊರ್ದ ಟೀಮ್ ಮಾಮ ಕೆಲಸ ಈ ಭರತ ಭೂಮಿ ಕೃಷಿ ಸಂಪತ್ಭರಿತವಾದ ನಾಡು ನಮ್ಮ ಕೃಷಿಟ್ ಉತ್ಪತ್ತಿ ಉಂಟು ಕೃಷಿಟ್ ಪೊರ್ಮಿನಾಯಗ ಭೂಮಿದ ಅಪ್ಪೆ ಮೋಸ ಮಲ್ಪುಜಲ್ ಪಂಪೇಟೆ ಮಲ್ಲ ಸಾಕ್ಷಿ ವೆಂಕಪ್ಪೇರು ಅರಗಿನಿ ಮಲ್ಲ ತಮ್ಮನ ಬೊಮ್ಮನದ ಲೇಸುಂಡು ಬಹುಶಃ ನಂಗೆ ಮಾತಾ ಗೊತ್ತಿಲ್ಲ 2019 ಮಹಾಮಾರಿ ಕೊರೋನಾದ ಟೈಮ್ ಬಂಜೆ ಗಿಜ್ಜಂದಿನ ಪಡ್ತುಡು ನಮ್ಮನ ಕಾದಿನಿ ಭೂಮಿ ದಪ್ಪೆ ಅಂದು ಅವಂದು ದಾದಾ ಪನ್ನಗ ಪಾರಪಾಡಿಲ್ ಬೂರ್ದಿನ ಅವ್ಯತ್ತು ಕಂಡುನು ಇಂಜಿನಿಯರ್ ಕಲ್ದಿನಕಲು ಸಿವಿಲ್ ಇಂಜಿನಿಯರ್ ಕಲ್ದಿನಕಲು ಸಾಫ್ಟ್ವೇರ್ ಕಂಪನಿ ತಿನಕಲು ಪೂರ ಕೃಷಿ ಮಂದಿನ ದಿನ ಆತದ ನಮ್ಮ ಬೊಕ್ಕರ ಕೊರೋನಾ ಹತ್ರ ಕೃಷಿಗೆ ಜೈದ ಪಟ್ಟ ತಪ್ಪ ಮಂದು ಬಲ್ಲದ ಸುರುತ್ತ ಪಂತಕು ಪುಂಜಲಿನ ಲೆಪ್ಪ ಕೊರೊಂದಿಲ್ಲ ಕಳಸ ಬೈಲು ಬೊಕ್ಕ ಪ್ರೇಮ ಮಾಮಾಯಿ ಕಲಸ ಬಯಲು ವಿರುದ್ಧವಾದ ಪ್ರೇಮ ಒಂಜಿ ತಂಡೋಡು 7 ಜನ ಪ್ರೇಮ ಬೊಕ್ಕ ಕೂಟದಕಲು ತಯಾರವಡು ಒಟ್ಟಿಗೂ 7 ಜನ ಒಂಜಿ ಎಕ್ಸ್ಟ್ರಾ ಪ್ಲೇಯರ್ ಒಟ್ಟಿಗೂ 2 ಜನ 7+1 ಜಗ್ಗನ್ನ ಓ ಜಗನ್ನ ಮೂಲು ಉಂದೆತ ನಮ್ಮ ಹಗ್ಗ ಜಗ್ಗಾಟದ ಅಂಕನದ ಉಲ್ಲೈಡ್ 2 ಜನ ಗೊಬ್ಬೊಂದುಲ್ಲೇರು ಅಂತರದ ಉಲ್ಲ ಜೋಕುಲು ಎಲ್ಲಿಯ ಜೋಕುಲು ಪಾಪ ಎಲ್ಲಿಯನ ಒಂಜಿ ಶಿವಾನಂದನ್ ಬಾಲೆ 5 ವರ್ಷದ ಬಾಲೆ ಒಕ್ಕೊಂಜಿ ಜಗದೀಶ್ ಬಂದು 10 ವರ್ಷದ ಬಾಲೆ ರಡ್ಡು ಪುಣ್ಕ್ಯದ ಅಡ್ಡ ರಡ್ಡು ಬುಂಡೆಂಚ ಅವೇ ಅಂದೆ 9-12 ಹಲೋ SPC 9 ಲವ್ಲಿ 12 ಅಕ್ಕ ಮಾಮ ಇದು ಕಳಸದ ಕುಲು ಬಲೆ ಅಕ್ಕ ಬೊಕ್ಕ ಪ್ರೇಮ ಅಕ್ಕ ಇರ್ನ ಟೀಮಲ್ಲಿ ಬಲೆ ಅಕ್ಕ 7 ಜನ ಒಂಜಿ ಎಕ್ಸ್ಟ್ರಾ ಪ್ಲೇಯರ್ ಒಂಜಿ 7 ಒಂಜಿ ಎಕ್ಸ್ಟ್ರಾ ಪ್ಲೇಯರ್ ಒಟ್ಟಿಗೆ ಎಡ್ಮ ಮೂಜಿ ಸಟ್ಟದ ಗೊಬ್ಬು ರಡ್ಡು ಸುತ್ತುಡು ಟೈ ಅಣ್ಣದಂಡ ಬೊಕ್ಕೊಂಜಿ ಟಾಸ್ ಪಾಡದು ಗೊಬ್ಬು ಐಟಿ ಏರು ವಿನ್ನರ್ ಅಕಲು ವಿನ್ನೆ ಕುಡರ ಬಲ್ಲ ಇಬ್ಬರಜ್ಜಿ ಹೊರಟೆ ವೈಪರೆ ಮೂಜಿ ಸಟ್ಟು ವಿನ್ನ ಏನಕಲು ಸೀದಾ ಫೈನಲ್ ಗೆ ಅದೇ ಅಂದ ಫೈನಲ್ ಚಾ ಪರ್ಪಂಡ ಪರ್ಲಿ 10 SPC 10 ಲವ್ಲಿ 13 ಹಲೋ ಹಲೋ ಶಿವಣ್ಣ ದಾದಾವನ್ನಗ ದುಮ್ಮುದ ಕಾಲೋಡು ಬಾಲೆ ಮಡೆ ಮತ್ತು ತಿರದ ಮರ್ಗಿಲ್ಬೋದು ಇಲ್ಲಡೆತ್ತಿನೆಂಚಿನ ಬಸಲೆಕಂತದು ದಂಟಡು ವ್ಯವಸ್ಥೆ ಮಂತದ ಈಗ ಬಾಲೆ ಮಡೆ ಮನ್ಪುಳಕ ಇತ್ತು ಸ್ಥಿತಿ ಇತ್ತೆ ಬಾಲಿನ ತುರ್ಕ ನಮ್ಮ ಆಸ್ಪತ್ರೆ ಬತ್ತಮಪ್ಪಿನ್ ದುಮ್ಮುದಕಲ್ಲ ಗಿಡಮೂಲಿಕೆದ ಒಂಜಿ ಜೀವನ ಗಿಡಮೂಲಿಕೆದ ಮದ್ದು ಮೊಯ್ಲಲ್ಲಿ ಇತ್ತಿನಂಚಿನ ಕಾಲ
ಆ ಮರ್ದು ಮಾನಿಲ್ ಗಿಡ ಮೂಲಿಕೆದ ಹತ್ರ ಏತೋ ಜನಮಾನಿಲ್ ಇನಿಕ್ಲ ಎಲ್ಪ ಎನ್ಪ ವರ್ಷದ ಜನಮಾನಿಲ್ ಇತ್ತೇರೆ ಇತ್ತ ನಾವು ನಮ್ಮ ತಿಂಡಿ ತೆನಸಿಡ್ದ ನಮ್ಮ ಅಪ್ಪ ಬಂಗನೆ ಅತ್ತೆ ಅಂದಪ್ಪ ಇರ್ಬೇಕ ನಮ್ಮ ತಿಂಗಳದ ವಿಶಿಷ್ಟತೆ ತೊಳಿ ಈ ನವಿಲು ಸುಗ್ಗಿ ಕಾಲೋಡು ಮಾತ್ರ ಗರಿ ಬಿಡ್ಪುನ್ಗೆ ಅತ್ತೆ ತಿರ್ತು ಎಂಚ ನವಿಲು ಸುಗ್ಗಿದ ಟೈಮ್ ಮಾತ್ರ ಗೆತೆ ಗರಿಲೇನು ಆಯ್ತಾ ಗರಿ ಬಿಡ್ಪುನ್ ಬಿಡ್ಪುಜಿ ಸುಗ್ಗಿ ದಂಡ ಬಿಡ್ಪುನ್ ಅಂದಂದು ಕೆಲವರಿಗೆ ಅವು ಎಲ್ಲ ಗೊತ್ತುಜಿ ದಯಪಂಡ ವರ್ಷ ಇಡೀ ನವಿಲ್ದ ಗರಿ ನಾಡೊಂದಿಕ್ವೇರು ಅಂದಂದು ಸುಗ್ಗಿಗೆ ನವಿಲಿ ತಿನಂಚಿನ ಕಾಡಗು ಸುಗ್ಗಿದ ಪೊರ್ತು ಪೋಣಂದ ಏತೋ ನವಿಲ್ ಗಾರಿ ತಿಕ್ಕುಣಿಗೆ ಬಂದ್ಪೇರು ದುಮ್ಮದ ಕಾಲೋಡು ಆಟೋಗು ಬೋಡ ನೆಂಚಿನ ನವಿಲ್ ಗಾರಿ ಕಿರೀಟೋ ಮನ್ಪರೆ ಬೋಡ ನೆಂಚಿನ ನವಿಲ್ ಗಾರಿ ಸುಗ್ಗಿ ಕಡತ್ತಿದ್ದು ಬೊಕ್ಕ ಗುಡ್ಡ ಕಾಡು ಬೋದು ನವಿಲ್ ಗಾರಿ ಕದ್ದದು ಕಿರೀಟೋಲು ಮಂತೊಂದಿತ್ತಿರಿಗೆ ದುಮ್ಮದ ಕಾಲೋಡು ಜಿಗಿಮಿಗಿ ಮಿನ್ಕು ನಂಚಿನ ಕಿರೀಟ ಹತ್ತಿತ್ತೀನಿ ನಮ್ಮ ತಾರಿದ ಒಲಿಟ್ಟು ದುಮ್ಮದ ಕಾಲೋಡು ಮಂತೊಂದಿರಿಗೆ ಒಂದು ವಿಚಾರ ಎಂಕೆಂಚ ಗೊತ್ತಾಂಡು ಬಂಡ ಹೋಯ್ ವರ್ಷ ಯಾನ್ಲ ವರ್ಷ ಇಡೀ ನಾಡಿದೆ ಬೊಕ್ಕ ಎಂಕೆ ಗೊತ್ತಾಯ್ನಿ ಸುಗ್ಗಿ ಕರೀದಿ ಬೊಕ್ಕ ಮೂರುಡು ಅದೇ ಈರು ನಾಡ್ರೆ ಬೋತಾರ ಮಾರ ಈರು ದಾಯ ನಾಡ್ದಾರ ಕೊಂಚಿತ ಡೌಟು ಏರೇ ಕೊರ್ರೆ ಅಂದು ಅಣ್ಣ ಓಂಕಾರದಗಳು ವಾಲಿಬಾಲ್ ಓಂಕಾರದಗಳು ಬಲಣ್ಣ ನಿಗ್ಲ ಮೂಲಕ ಆತೊಂದುಲೇರು ಓಂಕಾರ್ ಕಲ ಮುಡ್ಕೊಡ್ದಕ್ಕಲು ಬಾರಿ ಮಲ್ಲ ಅನುಭವದ ಪಾತ್ರರನ್ನು ಶಿವರಾಜರು ಪನಂದ್ರೆ ಶಿವರಾಜರು ಬಹುಶಃ ನಮ್ಗೆ ಮಾತಾ ಗೊತ್ತಿದ್ದ ಲೆಕ್ಕನೆ ಕಿರುಚಿತ್ರ ರಂಗಭೂಮಿಡ ಬರ್ತದೆ ಇನಿ ಮಲ್ಲ ಪರದದ್ದು ಮಿನ್ಕೊಂದು ಪುನಾರು ಇತ್ತೆ ಸದ್ಯದ ಪರಿಸ್ಥಿತಿದಾರು ಕೇಬಲ್ ನೆಟ್ವರ್ಕ್ ಪಂಪಿನ ಹೊಸ ಚಿತ್ರಡು ಅಭಿನಯ ಮತ್ತೊಂದು ಆರ್ನ ಚಿತ್ರ ಬದುಕಡು ನನಾತ್ ಹೊಸ ಸಿನಿಮಾಲು ರಂಗಭೂಮಿ ಬತ್ತದು ಈ ಚಿತ್ರರಂಗ ಬತ್ತದು ಆರ್ ನನಾತ್ ಮೆನ್ಕೊಡು ಸಂಪಿಗೆದ ಊರುಡು ವೇದನಂತಿನ ಕಣ್ಮಣಿ ಶಿವರಾಜರಿಗೆ ನನಾತ್ ಶ್ರೇಯಸ್ಸು ತಿಕ್ಕಡು ಪಂಪಿನ ಪ್ರಾರ್ಥನೆ ಹಾರೈಕೆ ಅಂಕಲ ಮಾತ ಅತ್ತೆ ಅಣ್ಣ ಓ ಇತ ಕೇಬಲ್ ನೆಟ್ವರ್ಕ್ ಉಂಡತ್ತೆ ಇದರ ಪಾತ್ರದ ಬಗ್ಗೆ ದಾದ ಪಂಪರಿ ದಾದ ಪಾತ್ರವು ಓಂಕಾರ ನಿಮಿಷದುಲೆ ಬತ್ತಿಜೇಡ ಓಕರ್ ಗೊರ್ಪೇರ್ಗೆ ಪ್ರೇಮ್ ಹೋಯ್ತು ವರ್ಷ ಇರದ ಕೇಬಲ್ ನೆಟ್ವರ್ಕ್ ಇರ್ನೊಂಜಿ ಪಾತ್ರ ದಾದೆ ಯಾನ್ ಐಟ್ ಕೇಬಲ್ ಪಾಡುನ ಏನೇ ಯಾನ್ ಎಂಚ ಕೇಬಲ್ ಇಲ್ಲ ಕೇಬಲ್ ಕನೆಕ್ಷನ್ ಮಲ್ಪನ ಯಾನ್ ಆ ಕೇಬಲ್ ಕನೆಕ್ಷನ್ ಮಲ್ಪೋಡಂಡ ರಾತ್ರಿ ಹೋದ ಕೇಬಲ್ ಕಟ್ಟು ಮಲ್ಪನ ಇಲ್ಲ ಯಾನೆ ಬಿಸ್ನೆಸ್ ಆವಡತೆ ಬಿಸ್ನೆಸ್ ಇರ್ನ ನೆಟ್ವರ್ಕ್ ಲ ಅಲ್ಪನೆ ದಿಕ್ಕು ನಾವು ದತೆ ಕೇಬಲ್ ದಿಲ್ಲಾಡು ಅತ್ತಪ್ಪ ಅವಳು ಹೀರೋಗ ದಿಕ್ಕೊಂಡು ನೆಟ್ವರ್ಕ್ ಎಂಕ ಬೇತ ಕೋಡಿ ದಿಕ್ಕೊಂಡು ಅಂಚ ಅಂಡ ಇರು ಪೂರ ಕತೆ ಪಣಯರು ಜನಗಳು ತೂವಡೆ ಏಪ ಬರ್ಪನೇಪ ಅಣ್ಣ ನೆರಡೆಲ್ಲ ತಿನ್ನೋಡಪ್ಪು ಕೇಬಲ್ ದೈ ಸೈತೆ ಪೋಯಿನ್ ಅಂದ ಅವು ಕೇಬಲ್ ದಗಲೆಗೆ ಲೈನ್ ಮ್ಯಾನ್ ನಕುಲೆಗೆ ಮರಿಯಲ್ಲದ ನೆರಡನೆ ಕುಂಜೊಲ್ನ ಅವ್ರು ಅವಲ ವಿನಿ ಇರು ತೂವಡು ಧಾರಾವಾಹಿದ ಪೊರ್ತುಡು ಮಿನಿ ಪೋಡು ಕರೆಂಟ್ ದೈ ಸೈತೆ ಮೂಲಂಜಿ ಅನೌನ್ಸ್ಮೆಂಟ್ ಉಂಡು ಅದೇ ಲಕ್ಷ್ಮೀ ಸಣ್ಣನ ಮಗೆ ಚಿರಾಗ್ ಓಲಿತ್ತುಂಡಲ ಇಡೀ ಅಕ್ಕ ಜಗ್ಗಾಟ ನಡೆವರುಡಿಗೆ ಚಿರಾಗ್ ಲಕ್ಷ್ಮೀಶನ ಮಗೆ ಚಿರಾಗ್ ಅಕ್ಕ ಜಗ್ಗಾಟದ ಬಲ್ಲು ವೈಪು ನಂಚಿನ ದಡೆಗೆ ಬರುಡು ಅಲ್ಪ ಅಮ್ಮೇರ ನಾಡೊಂದುಲ್ಲೇರು ಬಾಲೇನ್ ಅದೇ ಚಿರಾಗ್ ಪಂಪಿನ ಬಾಲೆ ಓಲಿತ್ತನಲ್ಲ ಬಲ್ಲು ವೈಪು ಅವಿತ ಏನಾದ್ರು ಬಂದ ಕೆಸರದ ಮೋನೆಡೆ ಗುರ್ತತಿ ಕೊಂದಿ ಜರೆಗ್ಲ ಅಲ್ಲಿ ಬೋಲಿತೆ ಸುರುತ್ತ ಪಂತ ಸುರುವ ಬಂದುಂಟು ಏನೇ ಪುರ ಮಾಮಾಯಿ ಬೊಕ್ಕ ಪ್ರೇಮ ಕನ್ನಡಿಮು ಮಾಮಾಯಿ ವಿರುದ್ಧ ಬಗ್ಗೆ ಪ್ರೇಮ ಫ್ರೆಂಡ್ಸ್ ಒಂಜಿ ಕಡೆಟ್ಟು ಮಾಮಾಯಿ ಒಂಜಿ ಕಡೆಟ್ಟು ಪ್ರೇಮ ಕನ್ನಡಿ ಈರ್ನ ದತ್ತ ಮರ್ಗಿಲ್ದವು ಎಂಕಲ ಗೊತ್ತ ಒಂದಿಜ್ಜಿ ಮಾಮಾಯಿ ಓವು ನೆಟ್ಟು ಮಾಮಾಯಿ ಎನ್ನ ದತ್ತ ಮರ್ಗಿಲ್ದ ಪ್ರೇಮ ಕನ್ನಡಿಮು ಪಲತ್ತ ಮರ್ಗಿಲ್ದ ಏರು ವೈಪೇರ್ ಬನ್ಲಿಗೆ ಇತ ತೂವೋಡು ಏರಿಂದ ಅಕ್ಲಿಗೆ ಬೀಡಿ ಕಟ್ಟದು ಗೊತ್ತು ಒಯ್ತು ಗೊತ್ತು ಜಿಗೆ ಅಂಚದಿತ್ತ ಬಲ್ಲೆ ಅಂಚ ಒಯ್ಪೇರು ತೂವೋಡು ಅದೇ ಅಣ್ಣ ಮೂಲ್ ಚೂರ್ ಬಿರವಂತವರ ಮೂಲ್ ಎಂಗ್ಲೇ ದಾಲ ಚೂರ್ ಬಿರವಂತವರ ಅಣ್ಣ ವಾಲಿಬಾಲ್ ದಲ್ಪ ಪಿರೋಡು ಪಾಯಿಂಟ್ ಬರೆ ನಕ್ಲು ಉಳ್ಳೇರು ಒಂಚೂರು ಅಕ್ಲೆಗೆ ಒಂಜಿ ಸ್ಥಳಾವಕಾಶ ಮಲ್ತು ಕೊರ್ದು ನಿಗ್ಲು ಉಂತಲೆ ನಿಗ್ಲು ಉಂತುನ ತಪ್ಪತ್ತು ಪಿರೋಡು ಅಕ್ಲೆಲ್ಲ ಒಂಚೂರು ತೂಲೆ ಸುರುತ್ತ ರೌಂಡು ಅಂಚಿಲತ್ತು ಇಂಚಿಲತ್ತು ಅಂಚಿಲತ್ತು ಇಂಚಿಲತ್ತು ಬರಡು ಬರಡು ರಡ್ಡು ಕೊಡಿಲ್ಲ ಸಮಾಸ ಮಟ್ಟುಂಡಿ
ಓಂಕಾರ್ 1 KP ಫ್ರೆಂಡ್ಸ್ 1. ಓಜಲಗೊಂಡು ಅಕ್ಕ ಸಪೋರ್ಟರ್ಸ್ ಕೈತಲ್ ಬೋರೆಚ್ಚಿ ದೂರೊಡೆ ಸಪೋರ್ಟ್ ಬಲ್ಬೋಡು ಬಲ್ಲದ ಬಂತ ಬೋಲು ಮಾಮಾಯಿ ಕಳಸ ಕಳಸ ಮಹಾಮಾಯಿ ಕಳಸ ಮಾಮಾಯಿ ಕಳಸ ಅಣ್ಣ ಅಣ್ಣ ಅವಳು ಪೊಂಜೋಲ್ಲ ಬಂತೆ ಅವನಿಪ್ಪುನು ಸಪೋರ್ಟರ್ಸ್ ನಗಲು ದೂರೊಡಿ ಪಡತಂದೆ ಕೈತಲ್ ಬೋರೆ ಬಲ್ಲಿ ದಾದಾಂಡು ಹಲೋ ರಟ್ನ ಸುತ್ತಕ್ಕೂ ತಯಾರಾಗ್ತಾರೆ ರಟ್ನ ಓಂಕಾರ್ 3 KP ಫ್ರೆಂಡ್ಸ್ 1. 3-1. ಅಣ್ಣ ಸಪೋರ್ಟರ್ಸ್ ಬಲ್ಲದ ಪಿಡೈಡೆ ಪಡು ಲೈ ಬರ್ರೆ ಬಲ್ಲಿ ಒಂದು ತುಂಬುಲ್ಲ ಇರತ್ತೆ ಒಂದು ಸೆಟ್ ಇರ್ಲೇರು ಕುಡಂಜಿ ಸೆಟ್ ಹೋಯ್ತಿರಂದಂಡ ಫೈನಲ್ ಬರ್ಪಿರತ್ತೆ ಹರೀಶ್ ಭಟ್ರು ಮೂಲ ಬತ್ತಿತ್ತಂದ ವೇದಿಕೆ ಬಾಡು ವಿನಂತಿ ಮಾಡ್ತಿದ್ದ ಹರೀಶ್ ಭಟ್ರು ನಮ್ಮ ಒಣಸದ ಓಂಕಾರ್ 4 KP 1. ಹರೀಶ್ ಭಟ್ರು 4-1. ಇನಿ ಬಾರಿ ಪೊರ್ಲದ ಒಣಸದ ವ್ಯವಸ್ಥೆ ಮಾಡಿದನಾರು ಹರೀಶ್ ಭಟ್ರು ಅರು ಮಿತ್ತ ಚಾವಡಿಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ 5-1. ಹರೀಶ್ ಓಂಕಾರ್ 5 KP 1. ಇತ್ತ ಸೆಕೆಂಡ್ ಸುತ್ತು ಮಲ್ಲು ವೈಪುನ ವೈಕಪುರ ಮಾಮ ಇದ ಕುಳಿತೆ ಒಂಜಿ ಮರಿಗಿಲ್ ವಿನ್ ಆತೀರಿ ಮನೆ ಚೇಂಜ್ ವಾಲಿಬಾಲ್ ಕೋರ್ಟ್ ದೌಲ್ ಪ್ರೇಮಕ್ಕನ ಬುಡ್ದುಗೋರ್ ಇರತ್ತೆ ಓ ಪ್ರೇಮಕ್ಕಲ ಬುಡ್ದುಗೋರ ತಯಾರಿಜ್ಜೇರು ಪ್ರೇಮಕ್ಕಲ ಬುಡ್ದುಗೋರ ರೆಡಿ ಇಜ್ಜೇರು ಲಕ್ಷ್ಮೀಶ್ವರ ಬಾಲ ದಿಕ್ಕಂಡ ಹೌದಾಲೆ ಸುದ್ದಿಜ್ಜಿ ನಮ್ಮ ಮೇರ್ ಕಬಡ್ಡಿದ ಲಕ್ಷ್ಮೀಶ್ವರ 6-1. ಬಾಲ ಬತ್ತ ನಾಲ್ ಪಚಿರಾಗ್ ಬೈದನ್ಗೆ ರಡ್ಡನೇ ಸುತ್ತು 2-6. ಒಂಜಿ ಕಡೆಟ್ ಮಾಮಾಯಿ ಕಳಸ ಕುಡಂಜಿ ಕಡೆಟ್ ಪ್ರೇಮಕ್ಕ ಬುಡಂದಿಜ್ಜರು ಸಮ ಸಮಟುಂಡು ಅಲ್ಲೇ ಪ್ರೇಮಕ್ಕ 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 ಒಂಜಿ ಒಂಜಾಣ ಕಾಡೇಕಲ ಇಲ್ಲಿ ಬದಲಾದ ಪ್ರೇಮಕ್ಕ ಬುಡ್ಜರು ಪ್ರೇಮಕ್ಕನ ಸಮ ಸಮಾತುಂಡು ಎಂಜಿನಾಂಡು 4-6. ಒಂಜಿ ರೌಂಡ್ ಪ್ರೇಮಕ್ಕನ ಟೀಮ್ ವಿನ್ ಆಂಡ ಕುಡಂಜಿ ರೌಂಡ್ ಮಾಮಾಯಿ ಕಳಸ ವಿನ್ ಆತುಂಡು ಟಾಸ್ ಪಾಡ್ಲೆ ಟಾಸ್ ಪಾಡ್ದು ಒಂಜಿ ವರ ವೈಪರೆ ಮಾತ್ರ ಏ ರೀತಿ ಒಯ್ದಿನಕ್ಲು ವಿನ್ನರ್ ಅಕ್ಲು ವಿನ್ ದುಮ್ಮದ ಸುತ್ತಕ್ಕೂ ಸೇರ್ಪಡೆ 5-6 KP 5 ಓಂಕಾರ್ 6. ದಯಮಲ್ತ ಕ್ಯಾಪ್ಟನ್ ನಗಲು ರಾಜನಲ್ಲ ಮಲೆ 5-6. ಒಂಜಿ ಕಡೆ ಮಾಮಾಯಿ ಕಲಶ ಬೊಕ್ಕ ಬೊಕ್ಕ ಒಂಜಿ ಕಡೆ ಪ್ರೇಮ ಬೊಕ್ಕ ಕೊಟ್ಟು ತಗೊಳ್ಳು ಭಾರಿ ಒಂಜಿ ಫೈಟ್ ಇತ್ತು ಅದೇ ಅಂಚಿಡಿ ಗೂಂಜಿಡಿ ಬುಡ್ಜಿರ್ ರಾಜ್ಯ 7-5. ಲೈನ್ ಬುಡ್ದು ಚೂರ್ ಬಿರೋಂತ ಸಪೋರ್ಟರ್ಸ್ ನಗಲು ಆನಲ್ಲ ಕುಲು ಚೂರ್ ಪಿರೇ ಓಂಕಾರ್ ತಗೊಳ್ಳು ಲೈನ್ ಬುಡ್ದು ಚೂರ್ ಬಿರೋಂತ ಅವಳು ಕೊಂಜೋಲೆಗೆ ಮಾತ್ರ ಅವಕಾಶ ಮಲ್ತು ಕೊಡ್ತುಂಡು ವಸಂತಣ್ಣ ದುರ್ಗೆರೆ ಓ ದಯಮಲ್ತ ಪಿದೈಡ್ ಉಂತೊಂದು ಸಪೋರ್ಟ್ ಮಲ್ಪ್ಲೆ ಉಲೈ ಪೋರ್ಟ್ ಸೇರ್ಲ ಅಂದೆ 6-7 KP 6 ಓಂಕಾರ್ 7. 6-7. ಮಸ್ತ್ ದುಂಬುದ ಟೀಮ್ ಒಂಜಿ ಪುದಾರ್ ರೆಡಿ ಆದಿ ಪಡಕಲು ರೆಡಿ ಟೀಮ್ ಅಂದೆ ಎರು ಕಂಡ ದಪ್ಪನಗ ಎರು ಬಲತ ಮರ್ಗಿಲ್ಗ ಒಂಜಿ ತಿರ್ಗೋಡು ಅಂಡ ನಲ್ಕೆ ಮಾರ್ಬಕ್ಕ ಪ್ರೇಮ ಬಿ ಓ ನಲ್ಕೆ ಮಾರ್ಬಕ್ಕ ಪ್ರೇಮಕ್ಕನ ಕುಡಂಜಿ ತಂಡ ನಲ್ಕೆ ಮಾರ್ಲ ಪ್ರೇಮಕ್ಕನ ಬಿ ಅಂದಂದು ಎರು 7 each. ಹಲೋ 7 each. ದುಮ್ಮದ ಕಾಲಡು ಎರುಟು ದಪ್ಪನಗ ಎರು ಬಲತ ಮರ್ಗಿಲ್ಗೆ ತಿರ್ಗೋಡು ನಂಡೈಕ ಒರ್ಲ ಪಾಡ ಅಂತಿರ್ಗೆ ಒರ್ಲದ ಏರೆಗ್ಲ ಗೊತ್ತುಂಡ ಬಲತ ಮರ್ಗಿಲ್ ತಿರ್ಗುಣ ಮಾತ್ರ ಅಕೇರಿದ ಸುತ್ತು ಗೆಂದಂಡ ಫೈನಲ್ ಪ್ರವೇಶ ಬಲತ ಮರ್ಗಿಲ್ ಮಾತ್ರ ಕೆಸರದ ಗಂಡು ಗೊಬ್ಬಿನ ನೆನಪು ದೊಟ್ಟುಗಿಲ್ಲಾಗೆ ಕಳಸ ಕೋಟ್ ಕಳಸ ಮಾಮಾಯಿ ಕಳಸ
ಪ್ರೇಮಕ್ಕ ಕಳಸ ಪ್ರೇಮಕ್ಕ ಕಳಸ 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 ಈ ಕಳಸ ಹಗ್ಗ ಜಗ್ಗಾಟ ಮಹಿಳೆಯರ್ನ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೊಂದುಂಡು 8-7 ಪ್ರೇಮಕ್ಕಗೆ ಬಂಗ ಕ್ರ್ಯಾಂಪ್ ಆಂಡ ಒಂಚೂರು ಕಾರು ಕ್ರ್ಯಾಂಪ್ ಆಯ್ಲ ಕಾಂಡ ಪ್ರೇಮಕ್ಕ ಆಂಡ ಆರ್ನ ಸಾಧನೆ ಮೆಚ್ಚೋಡಾಯನ ಸರೋದಯ ಆರ್ನ ಉಮೇದಕ್ಕೆ ವಾಲಿಬಾಲ್ ಕೋರ್ಟ್ ಬರೋದು ಬೇಗ ಸರೋದಯ ಲವ್ಲಿ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಮಗ ನಲ್ಕೆ ಮಾರು ಬೊಕ್ಕ ಪ್ರೇಮಕ್ಕನ ಬಿ ಟೀಮ್ ನಲ್ಕೆ ಮಾರು ಬೊಕ್ಕ ದಯಮಾಡಿ ನಲ್ಕೆ ಮಾರು ಪ್ರೇಮ ಬೊಕ್ಕ ಕೂಟದಕಲ್ಲ ಪ್ರೇಮಕ್ಕ ಬೊಕ್ಕ ಕೂಟ ಅಣ್ಣ ಮೂರು ಕೆಪಿ ಫ್ರೆಂಡ್ಸ್ ನಲ್ಕೆ ಮಾರು ಚೂರ್ ಲೈನ್ ಹಿಡಿದು ಬಲ್ರ ವಿಭಾಗ ಬರುಡು ಹಗ್ಗ ಜಗ್ಗಾಟ ಇನ್ನಿತ ಬಯ್ಯದಲ್ಲಿ ಹೆಸರು ಮಲ್ಲ ಬಿನ್ನೆರಾದು ವಿಶೇಷమైన ಪುರಸ್ಕಾರನು ಪಡೆಯವರೆಲ್ಲರೂ ಆಂಬ್ರೋಸ್ ರೇಬಲ್ ಬೊಕ್ಕ ವೆಂಕಪ್ಪ ಕ್ರಸಿಟ್ ಸಾಧನೆ ಮಾಡ್ತದ್ದು ಸಾಧಕರನ್ನ ನೆಲೆಟ್ಟು ಆಗಲಿಗೆ ತಮ್ಮನ ಬೊಮ್ಮನದ ಲೇಸು ನಡಪರಂಡು ಈ ಸರ್ವಿಸ್ ಇಟ್ ಈಚ್ SB ನಿಟ್ಟೋಡಿ ನೆತ್ತ ಸಕ್ರಿಯ ಸದಸ್ಯರು ನೀತು ದಯವಿಟ್ಟು ಮಿತ ಚಾವಡಿ ಬರಡು ಇನ್ನ ಉಪಸ್ಥಿತಿನ ಗುರುತಿಸ ಒಂದಿಲ್ಲ ನೀತು SB ದ ಒಂದು ಸಕ್ರಿಯ ಕಾರ್ಯಕರ್ತರು 10-8 ಇತ ಒಂಜಿ ಸೈಡ್ ನಲ್ಕೆ ಮಾರ್ ಒಕ್ಕೊಂಜಿ ಮಾರ್ಗೆಲ್ಡ್ ಪ್ರೇಮಕ್ಕನ ಬಿ ಟೀಮ್ ಎಂಚ ಒಯ್ಪು ಎರಗೆನಾ ಇತ ಒಂಜಿ ಪ್ರೇಮಕ್ಕ ಇಲ್ಲಡೆ ಬೋದಾಂಡ್ ಒಂಜಿ ಟೀಮ್ ಇದು ಎಂಚ ರಪರಪ ತಯಾರಾವಡು ಇತ ಬತ್ತಂಡ ಫೈನಲ್ ಪ್ರವೇಶ ನಮ್ಮ ಬಯ್ಯದಲ್ಲಿ ಈ ಕೂಟನು ಮುಗಿಪು ದಯಪಂಡ ಬೊಕ್ಕ ಆಂಜೋಕ್ಲಲ್ಲ ಹಗ್ಗ ಜಗ್ಗಾಟ ಉಂಡು ಅಂಚಾದ್ ಅತ್ತೆ ಒಂಜಿ ಸಟ್ಟೆ ಮಲ್ಪುನ ಎಡ್ಡನ ಅಂದು ತೋಜುಂಡು ಬೊಕ್ಕರ್ದೊಕ್ಕ ಅಂದಪ್ಪ ಮೂಜಿ ಸಟ್ಟೆ ಮಲ್ತನ ಬಾರಿ ಬಂಗ ಅವು ಟೀಮ್ ಎತ್ತುಂಡು ಅಲ್ಪ ಪರ್ಪಿನ ನೀರು ಕಾಲಿ ಆತನ ಗಡ್ರಮ್ಮಡು ಅವನಂಜಿ ದಿಂಜಾವನ ಸದಸ್ಯರು ಮಲ್ಪಡು ಅಣ್ಣ ವಾಲಿಬಾಲ್ ದ ಯತ್ನ ಮ್ಯಾಚ್ ಒಂದುಂಡು ವಾಲಿಬಾಲ್ ದ ಅಂಜೋಲ್ನ ಟೀಮಡು 11-9 ಅಣ್ಣ ಬಲ್ಲ ಟೈಟ್ ಮಲ್ಪ್ಲೆ ಅಂಜೋಲ್ನ 11 ಟೀಮ್ ಉಂಡು ಒಟ್ಟುಗು ಬಲ್ಲ ಟೈಟ್ ಮಲ್ತಲ್ಲೇ ಎಡಮ ಮ್ಯಾಚ್ ಆಪುಂಡು ಸಾರಿ ಓರ್ಮ ಮ್ಯಾಚ್ ಬಲ್ಲ ಟೈಟ್ ಮಲ್ದಿಜಿ ಅಕುಲು ವೈದ್ಯರು ಪನ್ಪೆಟ್ ಪಾತ್ರ ಬರ್ರೆ ಬಲ್ಲಿ ಆಲೆ ಒಂಜಿ ಸೈಡ್ ನಲ್ಕೆ ಬಾರ್ ಕುಡಂಜಿ ಸೈಡ್ ಪ್ರೇಮಕ್ಕನ ಬಿ ಮೊಗಲು ಬೂಟಾಯರ್ ಅಪ್ಪ ಬೂಟಾಯರ್ ಬಾರಿ ಬೇಗಡು ಮುಗಿತಾರೆ ಸುರುತ್ತ ಸುತ್ತನು ಪ್ರೇಮಕ್ಕನ ಬಿ ಟೀಮ್ SB ನಿಂಡೊಡಿದ ಸಕ್ರಿಯ ನೆಚ್ಚಿನ ಸದಸ್ಯೆ ನೀತು ನಮ್ಮೊಟ್ಟಿಗೆ ಜೊತೆದಿರೆ ಮೆರೆಗ ನಲ್ಕೆ ಮಾರ್ ಜೋಕುಲೆ ಪುನಿ 12-10 ಕ್ಲಬ್ ಕಲ್ಲಮನ್ಕೂರ್ ನೆತ್ತ ಸದಸ್ಯರು ನೆನಪುದ ಕಾಣಿಕೆಯನ್ನು ಕೊರತು ಈ ಪೊರ್ಲ ಕಟ್ಟದಲ್ಲಿ ಎಸಗೆ ಎದುಕೊಂಡು ಬಂದು ಬಿನ್ಯಾತ ಮೊದಲ ದಾದಂಡ ಇದ ರಟ್ಟನೆ ಸುತ್ತು ಸುರುತ ಸುತ್ತುಡು ಪ್ರೇಮಕ್ಕನ ಬಿ ಟೀಮ್ ಇನ್ನಾತಂಡು ರಟ್ಟನೆ ಸುತ್ತುಡು ದಾದಾಪುಣ ತೋಡಿ ಇಲ್ಲಿ ಚೇಂಜ್ ಆಗ್ತದೆ ಇದು ಬಲ್ಲಕನೆ ಮಾಸ್ಟರ್ ಇಲ್ಲಿ ಚೇಂಜ್ ಆവുന്നുണ്ട് ಸರೋದಯ ನೆಕ್ಸ್ಟ್ ಮ್ಯಾಚ್ ಅಲ್ಲಿ ಮೂಲ ಬರುತ್ತೊಂದು ಸಮಟು ನೂತಿಗೆ ಮ್ಯಾಚ್ ರೆಡಿ ಉಂಟುಲೇ ನಮ್ಮೊಟ್ಟಿಗೆ ಜೊತೆ ಒಂದುಲರೆ ಅಶೋಕ್ ನಾಯಕ್ ಕಲ್ಲಮನ್ಕೂರು ಮೇರೆ ಚಾವಡಿದ ಬಾಮಗು ವೇದಿಕೆದ ಬಿತ್ತಾರ್ಮಿಗದ ಚಾವಡಿಗೆ ಓಲಗಾವಡು ಚಾವಡಿದ ಬಾಮಗು ಓಲಗಾವಡು ಮತ್ತರ್ಮದ ಬಾಮ ಮ್ಯಾಚ್ ಪಾಯಿಂಟ್ ಎಸ್ ಬಲ್ಲೆ ಟೈಟ್ ಬಲ್ ಪ್ಲೇ ಮಿತ್ತರ್ಮದ ಚಾವಡಿ ಬಯ್ಯದ ಹೆಸರು ಮಸ್ತ್ ಜನ ಬಿನ್ನೆರು ನಮ್ಮೊಟ್ಟು ಪಾಲ್ಪಡೆಯವರೆಲ್ಲ ರಟ್ಟನೆ ಸುತ್ತು ನಲ್ಕೆ ಮಾರ ಕಲ್ಲಮಣಕೂರು ಗ್ರಾಮ ಪ್ರೇಮಕ್ಕ ರಟ್ಟನೆ ಸುತ್ತು ಫೈನಲ್ ಪ್ರವೇಶ ಬಲ್ತೊಂದುಲ್ಲೆರೆ ಪ್ರೇಮಕ್ಕ ಬಿ ಟೀಮ್ ಸನ್ಮಾನ ಪಡೆಯಪ್ಪನಾರು ಅಂಜನೆ ಡೆನಿಸ್ ಇತ್ತ ಫೈನಲ್ ದ ಅಕೇರಿದ ಸುತ್ತು ನಡಬರುಂಡು ಒಂಜಿ ಮರ್ಗಿಲ್ಡ್ ಪ್ರೇಮಕ್ಕನ ಬಿ ಟೀಮ್ ಒಂಜಿ ಮರ್ಗಿಲ್ಡ್ ಮಾಮೈ ಕಳಸ ಕಾರ್ಯಕ್ರಮ ನಡಪರೆ ಉಂಡು ಪಡಪೆರಾರ ಗ್ರಾಮ ಪಂಚಾಯತ್ ಅಧಿಕಾರಿಯಾದ ಇತ್ತೆ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಹಲೋ ಪಡಪೆರಾರ ಗ್ರಾಮಡ್ಲ ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಮತ್ತೊಂದು ಪುನಾರು ಉಗ್ಗಪ್ಪ ಮುಲ್ಲೇರು ಹಲೋ ಹಲೋ
ತುಕ ಇದ್ದ ಪದ್ಯವು ಉರ್ತಿನ ಪದ್ಯವು ಬನ್ಲೆ ತುಕ ಇಚಿಡಿತೆ ಫೈನಲ್ ಅಕೇರಿದ ಸುತ್ತು ಬರುಂಡು ಫೈನಲ್ ಗೆ ಪ್ರವೇಶ ಬಲ್ದಿನ ತಂಡ ಒಂಜಿ ಸೈಡ್ ಮಾಮಾಯಿ ಕಳಸ ಮಕ್ಕೊಂಜಿ ಮಾರ್ಗಿಡ್ ಪ್ರೇಮಕ್ಕನ ಬಿ ಟೀಮ್ ಅತ್ತೆ ಏರು ಇಪ್ಪೇರು ಅಂದಾಜ ಹೊಡತ್ತ ಎ ಪಂಡ ಆಪುಂದಿತ್ತಣಿಗೆ ಬಿ ಪಂಡ ಬತ್ತಂಡು ಅಂಡಿಗೆ ಅತ್ತೆ ಒಂಜಿ ಆಕಲೆ ಒಂಜಿ ನಿಘಂಟ ಅಂಡ ಪಂಡ ಒಂಜಿ ಅಂಡ್ ಅತ್ತೆ ಅಣ್ಣ ವಾಲಿಬಾಲ್ ಎತ್ತನೆ ಮ್ಯಾಚ್ ಒಂದುಂಡು ಶಿವರಾಜರೇ ಮತ್ತೆ ಬೆರಕೆ ಬಲ್ಲದ ಕುಡಂಜಿ ಸುರು ಮಲ್ಪರ ಆಂಜೋಕಲ್ನ ಆಂಜೋಕಲ ಸುರು ಮಲ್ಪುನೆ 11 ತಂಡೋಲ್ಲ 11 ತಂಡ ಉಂಡು 11 ತಂಡ ಉಂಡು ಅಂಜನ ಒಂಜೆ ಸೆಟ್ ಮಲ್ಪುಗನ ಅಂದತೆ ಒಂಜೆ ಸೆಟ್ ಮಲ್ಪಲೆ ಒಂಜೆ ಸೆಟ್ ಮಲ್ಪುಗ ಮೂಜಿ ಸೆಟ್ ಮಲ್ಪುನ ಮುಚ್ಚಿ ಅಣ್ಣ ಮೂಲ್ ಲೈನ್ ಕ್ಲಿಯರ್ ಮಲ್ಪಲೆ ಎಂಗ್ಲೆ ತೋಜಿ ಮೂಲ್ ಎದುರು ಸ್ಕೋರ್ ಬಾರ್ ಯಾರು ತೋಜಿ ಮೂಲ್ ಲೈನ್ ಕ್ಲಿಯರ್ ಮಲ್ಪಲೆ ಅಲ್ಲ ಫೈನಲ್ ಗೆ ಬಲೆ ಮಾಮಾಯಿ ಕಳಸದಗಳು ಲೈ ಬಲೆ ಫೈನಲ್ ದ ಸುತ್ತುಗು ಸರೋದಯ 1 ಅಕ್ಕ ಅಣ್ಣ ಮೂಲ್ ಲೈನ್ ಕ್ಲಿಯರ್ ಮಲ್ಪಲೆ ತೋಜಿ ಮೂಲು ಉಂತುದು ಟಿವಿ ತು ಆಯ್ನಂತ ಬೇಗ ಮುಗಿಪೋಡು ಮಾಮಾಯಿ ಕಳಸ ಒಕ್ಕ ಪ್ರೇಮಕ್ಕನ ಬಿ ಟೀಮ್ ದಗುಲು ರೆಡಿ ಇಲ್ಲೇರು ಮಾಮಾಯಿ ಕಳಸದಗಳು ಬಲೆ ಅಕ್ಕ ಹಲೋ ಎಂಚ ಅಣ್ಣ ಮೂಲ್ ಲವ್ಲಿ ದಗುಲ್ ಚೂರ್ ಬಿರೌನ್ ದ್ವಾರ ತೋಜಿ ಎಂಗ್ಲೆ ಮೂಲು ಹಲೋ ಅಣ್ಣ ವಾಲಿಬಾಲ್ ಎತ್ತು ಮ್ಯಾಚ್ ಬಾಕಿ ಉಂಡು ನಾನು ಒಂಜಿ ಮ್ಯಾಚ್ ಬಾಕಿ ಉಂಡು ಅಣ್ಣ ಒಂಜೆ ಮ್ಯಾಚ್ ಅದೇ ಫಸ್ಟ್ ಕಾಲ್ ಕೊರ್ಪು ನೆಟ್ಟೆ ಅಂದ್ ಆಂಜೋಕ್ಲ ಮೂಲಿತ ಪೊಂಜೋಕ್ಲ ಫೈನಲ್ ಸುತ್ತು ರೋಲ್ತು ಬಾಕಿ 3-0 ಸರೋದಯ 3 ಲವ್ಲಿ 0 ಕಾಂಡದ ಬಯ್ಯ ಮುಟ್ಟದ ಈ ಗೊಬ್ಬದ ಕಲೊಟ್ಟು 4-0 ಸರೋದಯ ಪೊಂಜೋಕ್ಲ ಹಗ್ಗ ಜಗ್ಗಾಟ ವಿಭಾಗದ ಫೈನಲ್ ಹಂತ ಒಂಜಿ ಕಡೆಟ್ ಮಾಮಾಯಿ ಕಳಸ ನನೊಂಜಿ ಕಡೆಟ್ ಪ್ರೇಮಕ್ಕನ ಬಿ ಟೀಮ್ ಬಲ್ಲ ಟೈಟ್ ಬಲ್ಬ್ಲಕ ಬಲ್ಲ ಕಾಯ್ಪೋಡು ಬಲ್ಲದ ವಿಭಾಗದ ಬುಡಿಯರ್ಗನ ಅಲ್ಲೇ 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 ಮಾಮಾಯಿ ಕಳಸ 5-1 ಕಳಸ ಒಂಜಿ ಸುತ್ತುಡು ಕಳಸ ಗೆಂದಿಂಡ ರಡ್ನೆ ಸುತ್ತುಡು ತೂವಡು ರಡ್ನೆ ಸುತ್ತುಡ್ಲ ಮೀರಿ ಕಳಸ ಗೆಂದಿಂಡ ಫೈನಲ್ ಗೆಂದಿನ ತಂಡ ಬಂದ್ವಿರ ಪುದರ್ ಕಳಸ ಬರ್ಪುಂಡು ಲವ್ಲಿ ನಿಟ್ಟೋಡಿ ಬೀಲ ಓಂಕಾರ್ ಏಲ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಉಂತುಲೆ ಹಲೋ ದರ್ದು ಬೊಕ್ಕ ಆಂಜೋಗ್ಲ ವಿಭಾಗದ ಹಗ್ಗ ಜಗ್ಗಟಕ್ಕೆ ಜವನ ರೆಡಿ ಅವಡು ಪುದರ್ ಕೊರ್ತಿನ ಟೀಮ್ ದಗುಲು ದಯಮಲ್ತದು ಹಗ್ಗ ಜಗ್ಗಟ ತಲ್ಪ ರೆಡಿ ಆದಿಪ್ಪೋಡು ಆಯ್ನತ್ತು ಬೇಗ ಈ ಒಂಜಿ ಪಂತನು ಮುಗಿಪೋಡು ಹಲೋ ಎಲ್ಲ ಕೆಲ ಜೋಕುಲು ಸಾಲೆಗ್ ರಜನ ಅಂತೋಜುನ್ ಅತ್ತ ಆಗ್ಲಿತ ಮೋಡ ತೂದೆ ಕುಸಿಟುಲ್ಲೇರು ದಯಪಂಡ ಡಿಸಿ ರಜೆ ಕೊರ್ಪೇರು ಅಂಡ್ ಅಕ್ಲೇ ಗೊತ್ತುಜ್ಜಿ ರಜೆ ಕೊರ್ತು ಮಂಡೆ ಚಾತು ಅಣ್ಣ ರಜೆ ಕೊರ್ರೆ ಬಲ್ಲೆ ಜೋಕುಲ್ ವಲ್ಲ ಪರಕೆ ಮಾಡ್ಬಾರ ನಿಂಗೆ ಫೋಟಿಗೆ ಅಂದವ್ವೆ ಇವತ್ತು ರಜೆ ಅಣ್ಣ ಮಾರ ಆಣಿ ಪರ್ಸನೇಜ್ ನಮಕ್ ಗಾಲಿ ಬರ್ಸ ಬತ್ತಿನೆಲ್ಲ ಸಾಲ ಇತ್ತಂಡು ಅಪ್ಪ ಮಾಸ್ಟರ್ ಸೌಂಡ್ ಕೆ ನುಜಿ ಪಡೆದು ಒಂತೆ ಬರ್ತು ಮನ್ಪಂದೆ ಕುಲ್ಲದು ಲೂಡ ಗೊಬ್ಬದಿನಲ್ಲ ಉಂಟು ಅಂದಪ್ಪ ಯಾನ ಸಾಲೆ ಪೋನಗ ಕಟ್ಟಿಲ್ಲ ಒಂಜಿ ರಜೆ ಕಲ್ಲಂದು ಇತ್ತನು ಡೈಲಿ ಪೋಪಿನಿ ಮರಿಯಲ್ಲ ರಜೆ ಕಲ್ಲ ತೂಪಿನ ಫೈನಲ್ ದ ಸುತ್ತುದ ರಡ್ಡೆ ಸುತ್ತು ಅಲೆ ಕಳಸ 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 ಈ ಒಂಜಿ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟೋಡು ಫೈನಲ್ ಅಂತೊಡುಗೆಂದೊಂದುಲ್ಲೇರೆ ಮಾಮಾಯಿ ಕಳಸ ನೆಕ್ಸ್ಟ್ ಮ್ಯಾಚ್ ಓಂಕರ್ ಮೂಲ್ ಬರೋಡು ಲವ್ಲಿ ನಿಟ್ಟೋಡಿ ಬಿ ರೆಡಿ ಉಂತುಲೆ ಹಲೋ 10-1 ಹಲೋ ಕಲಸದ ಚೂರು ಬಾರಿ ಹುಷಾರ್ಲೇರ ಲಟ್ಟ ಪುಟ್ಟವಾದ ಪುಂಜಲು ಬಲ್ಲನು ಒಯ್ತೀರ್ ಅಗಲ ಪುದಾರ್ಡೆ ಮಾಮಾಯಿ ಉಂಡತೆ ರಾಜರೇ ಓ ರಾಜರೇ ಒಕ್ಕ ಪ್ರೇಮ ಎರಡು ಪ್ರೇಮ ಇತ್ತಂಡು ಆದ್ರೆ ಪ್ರೇಮ ಉಂಡೆ ಕೊರ್ದು ಬಿಟ್ಟಿರಕ್ಲೆ ಪ್ರೈಸ್ ಇಪ್ಪಳು ಆಂಜೋಕಲ ಬಲ್ಲದ ವಿಭಾಗದ 11 ತಂಡಲುಲ್ಲ NFC ನಲ್ಕೆ ಮಾರ್ ಮಾಮಾಯಿ ಕಳಸ ಕುದುರೆ ಪದವು ಬಕ್ಕ KFC
ರುದ್ರಂ ಕಲ್ಲಮಣ್ಕೂರು ದೈಲಬೆಟ್ಟು ಫ್ರೆಂಡ್ಸ್ ಕುದುರೆಪದವು ಅಣ್ಣ ಆಂಜೋಲು ಬಲಣ್ಣ ಆಂಜೋಲು ಅಗ್ಗ ಜಗ್ಗಟ್ಟು ಪುದರ್ ಕೊಡ್ತೀನಿ ಅಂಚ ಆಂಜೋಲು ಟೀಮು ಓಂಕಾರ್ ಆಯ್ನಾತು ಬೇಗ ಬರಡು ಒಂದೇ ಸೆಟ್ಟದ ಮ್ಯಾಚ್ ಒಂದೇ ಸೆಟ್ ಹೊರಡೆ ಹೋಯ್ತಾರೆ ಲವ್ಲಿ ನೀಟ್ 21 ತುಳುತ 16 ತಿಂಗಳದ ಪಾತ್ರಕತೆ ಬಂದ ಮಂಜಾತು ವಿಚಾರಳುಂಡು ಮಶ ಲಾರ್ಡ್ಸ್ ಒಂಜಿ ಲಾರ್ಡ್ಸ್ ತಯಾರಾತಡ್ರಿ 311 ಸುರೂತ ಬಂತ ಏರೆಗೆ 311 ಮಾಸ್ಟರ್ ತೋವೊಂದುಲ್ಲ ಇರ್ತೋಕ ದಯಪಂಡ ಅವಳು ಒಂಜಿ ಮ್ಯಾಚ್ ಬಾಕಿ ಆಯ್ತು ನಿನ್ಗೆ ಆಲೆ ಕೊಡು ಜವನೇರು ಫ್ರೀ ಇಲ್ಲ ಇರಂದಾಣ್ ಗೊಬ್ಬ ಗಾಂಧಿಂಚಿ ನಮ್ಮ ಮತ್ತೆ ನಮ್ಮ ಮಹಿಳೆಯರ ವಿಭಾಗದ ಸುರುತ್ತೈ ನಾಮು ಮಹಾಮಾಯಿ ಕಳಸ ಅಟ್ಟೈ ನಾಮು ಪ್ರೇಮ 12-3 12-3 ಈತ ಸುರುತ್ತ ಪಂದ್ಯ NFC ನಲ್ಕೆ ಮಾರ್ಬಕ್ಕ ಮಾಮಾಯಿ ಕಳಸ NFC ನಲ್ಕೆ ಮಾರ್ಬಕ್ಕ ಮಾಮಾಯಿ ಕಳಸ ಅಣ್ಣ ರಡ್ಡು ಟೀಮ್ ದಕಲು ಮಾಮಾಯಿ ಕಳಸ ದಕುಲ್ಲ NFC ನಲ್ಕೆ ಮಾರ್ ಐದು ಬೊಕ್ಕ ದೈಲಬೆಟ್ಟು ಬೊಕ್ಕ ಕುದುರೆ ಬದವ ತಯಾರವಡು ಆಯ್ನಾತ್ ನಲ್ಕೆ ಮಾರ್ದಕ್ಲು ಬಲೆ ನಲ್ಕೆ ಮಾರ್ದಕ್ಲು ಬಕ್ಕ ಮಾಮಾಯಿ ಕಳಸದಕ್ಲು ನಟನೆ ತೋಜೊಂದುಲ್ಲೇರು ನಲ್ಕೆ ಮಾರ್ದಕ್ಲು ಅಲ್ಪಲ್ಲಾರಣ್ಣ ಬೇಗ ಬರಡು ದೇವನ ಬರ್ಸ ಜೋರ್ ಬರಂದು ಅಣ್ಣ ನಲ್ಕೆ ಮಾರ್ದಕ್ಲು ಬಲೆಣ್ಣ ಆಟ ತಿಂಗಳದ ಐನು ಪೋಪಿನಾನಿ ಇನಿತ ದಿನೊಟ್ಟು 21 ತಾರೀಕು ಆಟ ತಿಂಗಳದ 5ನೇ ದಿನದ ಪೊರ್ಲಕಂಠದ ಇನಿತ ಗೊಬ್ಬದ ಕಲಡು ನಮ್ಮ ಮಾತರ್ಲ ಜೊತೆ ಆತ ಕೆಸರ ಕಂಠದ ಗೊಬ್ಬು ಹಲೋ ಮಾಜ ಯಾನ್ ತೋಜ್ಬೇನಾ ಇಜ್ಜಿ ತೋಜರಿ ಅತ್ ಮೂಲ್ ತೂಲೆವರ ಅಕುಲು ಚಂಡಿ ಆತೇರು ಮತ್ತೆ ಕೊಡೆ ತಡಿಟು ತಂದಿರು ಚಂಡಿ ಆತಿಲ್ಲ ಅಕಲಗಳಂಜ ಆಸೆ ಆತೆ ಇರು ಗಿಡಪುಲ ಅಕಲಿ ಬೊಕ್ಕ ದುಕ್ಕ ದಾದಾಪುಣ ಸರೋದಯ ಇಂಟು ದ ಫೈನಲ್ಸ್ ಅಣ್ಣ ನಲ್ಕೆ ಮಾರ್ದಕ್ಲು ಓಲರಣ್ಣ ಓಂಕಾರ್ಲ ಲವ್ಲಿ ಏಲ ಬೇಗ ಬರೋಡು ನಲ್ಕೆ ಮಾರ್ದಕ್ಲು ಓಲರಣ್ಣ ನಲ್ಕೆ ಮಾರ್ದಕ್ಲು ಮಾಮಾಯಿ ಕಳಸ ಓಂಕಾರ್ ಮಾಮಾಯಿ ಕಳಸ ಬಕ್ಕ ನಲ್ಕೆ ಓಂಕಾರ್ ವಾಲಿಬಾಲ್ ಕೋರ್ಟ್ ದಾಡಿ ಬಲೆ ಬೇಗ ಅಣ್ಣ ಏತ್ ಬರ್ತಾನಲ್ಲೇ ಪುನು ಮಾಮಾಯಿ ಕಳಸ ಬಕ್ಕ ನಲ್ಕೆ ಮಾರ್ದಕ್ಲು ಓಲರಣ್ಣ ಬಲ್ಲೆ ಅತ್ತ ಮುಡ ಇಡು ಮಾಮಾಯಿ ಕಳಸ ದುರ್ಗೆರೆ ವಸಂತರೆ ವಸಂತಣ್ಣ ದುರ್ಗಣ್ಣ ಬಲಣ್ಣ ಶಿವಣ್ಣ ಓ ಬಲ್ಲೆಣ್ಣ ಎಂಚ ಬರ್ಸ ಬಾರಿ ಗರ್ದುಡಿತ್ತು ಅದ್ದು ಇರೊಂದ ಚಂಡಿ ಆರಾಮ್ ದಿತ್ತೆ ಚಡ್ಡಿ ಎಕಡೆ ದಿಂಚ ಆತೆ ಇರೇನ್ ತೋನ ಬಾರಿ ಬೇಜಾರಾಪನು ಮಾತ್ರ ದಾದಾ ಅನ್ಪನು ಅಣ್ಣ ಎಂಚ NFC ನಲ್ಕೆ ಮಾರುವಕ್ಕ ಮಾಮಾಯಿ ಕಳಸ ರಡ್ಲಿಚ್ಚ ಟೀಮು ಬೇಗ ಬೇಗ ಟೀಮ್ ಇಚ್ಚ ಕ್ಯಾನ್ಸಲ್ ಬಲ್ಲೆಣ್ಣ ಹೆಚ್ಚಿಗೆ ಕಾಪುನ್ ಬೊರ್ಚಿ ಪೊರ್ತು ಕರಿಯುಂಡು 5 ಕಾಲ ಗಂಟೆ ಅಂದು 6 ಗಂಟೆ ಕಂಡಲ್ಲಿ ಇಲ್ಲ ಬೊಪ್ಪಿನ ಪ್ರಯತ್ನ ಮಲ್ದೊಡ್ ನಮ್ಮ ಅಂದ್ ಖಂಡಿತವಾದ್ಲ ಒಂದೇ ಸೆಟ್ ಗೊಬ್ಬಾಗಿತ್ತೆ ಮಕ್ಕಳು ಮತ್ತೆ ಜರಡ ಡೈರೆಕ್ಟ್ ವಾಕ್ ಅವ್ರಿಗೆ ಕೊರ್ಕ ನಲ್ಕೆ ಮಾರ್ಬಕ್ಕ ಮಾಮಾಯಿ ಕಳಸ NFC ನಲ್ಕೆ ಮಾರ್ಬಕ್ಕ ಮಾಮಾಯಿ ಕಳಸ ಈ ರೀತಿನಾಗ್ಲ ಮಲ್ತಂಬೋಲೆ ದೇಲಬೆಟ್ಟು ಬಕ್ಕ ದೈಲಬೆಟ್ಟು ಫ್ರೆಂಡ್ಸ್ ಬಕ್ಕ ಕುದ್ರಿಪದ ಫ್ರೆಂಡ್ಸ್ ಮಕ್ಕಳನ್ನ ರೆಡಿ ಇಲ್ಲಾರಣ್ಣ ದೈಲಬೆಟ್ಟು ಫ್ರೆಂಡ್ಸ್ ಬಕ್ಕ ಕುದ್ರಿಪದ ಫ್ರೆಂಡ್ಸ್ ಅರ್ಧ ಬಕ್ಕ ಕುದ್ರಿಪದ ಫ್ರೆಂಡ್ಸ್ ಬಿ ಬಕ್ಕ KFC ಕಲಮಡ್ಕೂರು ಒಂದೇ ಸೆಟ್ ಆತೆ ಓ ಒಂದೇ ಸೆಟ್ ಆತೆ ಒಂದೇ ಸೆಟ್ ಮೂಜಿ ಸೆಟ್ ಒಟ್ಟು ವರ್ಮ ಮ್ಯಾಚ್ ಅವರೆಂಡು ಓಂಕಾರ್ 1 ಲವ್ಲಿ ನೀಟ್ ಡೊಡಿ ಅಣ್ಣ ಸೆಮಿ ಖಾಲಿ ನಾನು 1 ನಿಮಿಷದ ಕಾಲಾವಕಾಶ ಕೊರ್ಪಣ್ಣ NFC ನಲ್ಕೆ ಮಾರ್ಬಕ್ಕ ಮಾಮಾಯಿ ಕಳಸಕ್ಕೆ 1 ನಿಮಿಷದ ಕಾಲಾವಕಾಶ ಆಯ್ತು ಬೇಗ ಬತ್ತಿಜರು ನಂಡ ಬತ್ತೇರ್ ತುಲೆ ಬತ್ತಾರ ಅವು ಕುದ್ರಿ ಬದಲು ಬತ್ತಿನ್ಗೆ ಕುದ್ರಿಪದ ಫ್ರೆಂಡ್ಸ್ ಬಿ ಬೊಕ್ಕ KFC ಕಲಮಣ್ಕೂರುಂಡು ಬೊಕ್ಕ ಕುದ್ರಿಪದ ಫ್ರೆಂಡ್ಸ್ ಎ ಬೊಕ್ಕ ಮಾಮಾಯಿ ಕಳಸ ಬಿ ರಡ್ಡೆಕ್ಲ ಕಳಸ ಬೋಡೇನೆ ಕಲಸ ತಗೊಳ್ತಾನೆ ದೂರ ಬೇರು ಅನ್ನ ಮಾಮಾಯಿ ಕಳಸ ತಗೊಳು ದುರ್ಗಣ್ಣ ಮೂಲ ಇತ್ತಾರೆ ಈರ ಕಾಯ್ತಾಳೆ ಎತ್ತೇರು ಮರ್ಯಾಕಲು ಅಂದ ನಟನೆ ಇತ್ತೇರು ಓಂಕಾರ್ 3 ಲವ್ಲಿ 0 ಅಕಲ ಮಾಮಾಯಿ ಕಳಸ ಮಹಿಳೆಯರ ವಿಭಾಗದ ವಿನ್ನೈನಕ್ಕೆ ಸೀದಾ ಮಿತ್ತು ಪೋಯ್ಜಾರತ್ತ ತೀರ್ಥ ಜಪ್ಪರ ಪಾರ್ಟಿ ಬಲ್ಬರೆ ತೀರ್ಥ ಜಪ್ಪಡಕಲು ತೀರ್ಥ ಜತ್ತದ ಆಯ್ನತ್ ಬೇಗ ಸುಧಾರ್ಥ ಕೊರಡು ಅಣ್ಣ ಎಂಚ ಬತ್ತಿನ ಒಂಜಿ ಟೀಮ್ ಬತ್ತಿನಲ್ಲ ಅವು ನನ್ನೊಂಜಿ ಟೀಮ್ಗೆ ವಾಕ್ ಓವರ್ ಕೊರ್ಪ ಇತ ರಡ್ಡು ಟೀಮ್ ಬತ್ತಿಂಡಲ್ಲ ರಡ್ಡು ಟೀಮ್ ಎಲ್ಲ ಕ್ಯಾನ್ಸಲ್ ಮಲ್ಪ ಲವ್ಲಿ ಕಳಸದ ರಡ್ಡು ಜನ ಬತ್ತೀರ್ ಬಾಕಿದಕ್ಲು ಒಲ್ಲೆರ್ಗೆ ಬರ್ಸದೊಟ್ಟಿಗೆ ಗಾಲಿಲ ಉಂಡು ಓಂಕಾರ್ ಕಲಮುಣ್ಕೂರು ಬೊಕ್ಕ ಮಾಮಾಯಿ ಕಳಸ ಬಿ ಉಂಡು ಕುದ್ರಿಪದ ಫ್ರೆಂಡ್ಸ್ ಎಲ್ಲ ದೈಲಬೆಟ್ಟು ಫ್ರೆಂಡ್ಸ್ ಎಲ್ಲ ಉಂಡಾ ದೈಲಬೆಟ್ಟು ತಗೊಳ್ಳೇರಾ ದೈಲಬೆಟ್ಟ
ಕುದ್ರಿ ಬದವ್ ಫ್ರೆಂಡ್ಸ್ ಏನ ದೈಲ ಬೆಟ್ಟು ಬೀ ತಗ್ಲುಲಾರನ್ನ ದೈಲ ಬೆಟ್ಟು ಫ್ರೆಂಡ್ಸ್ ದೈಲ ಬೆಟ್ಟು ತಗ್ಲುಲಾರ ಅಣ್ಣ NFC ನಲ್ಕೆ ಮಾರಿದ ಪ್ರತಾಪ್ ಬೇರೆ ಜನ ಇಚ್ಚ ಎಂಚ ಓಂಕಾರ 5 ಮಾಮೈ ಕಳಸದ ಕುಲಾಂಡಲ್ ಉಲ್ಲಾರ ಓಂಕಾರ 5 ಲವ್ಲಿ 0 ಅಣ್ಣ ಎಂಚ ರಡ್ಡಿ ಟೀಮ್ ಎಲ್ಲ ಕ್ಯಾನ್ಸಲ್ ಮಲ್ಪುನ ರಡ್ಡಿ ಟೀಮ್ ಎಲ್ಲ ಕ್ಯಾನ್ಸಲ್ ಮಲ್ಪೋಯ್ತೆ ನಿಗಲು ಉಲ್ಲಾರ ನನ್ನ ಉಲ್ಲಾರಿಂದ ಬಲ್ಲಿ ಅಣ್ಣ ಕುದ್ರಿ ಪದ ಫ್ರೆಂಡ್ಸ್ ಏ ಉಂಡು ದೈಲ ಬೆಟ್ಟು ಫ್ರೆಂಡ್ಸ್ ಉಲ್ಲಾರ ದೈಲ ಬೆಟ್ಟು ತಗೊಳು ದೈಲ ಬೆಟ್ಟು ಫ್ರೆಂಡ್ಸ್ 1-5 ಇತ್ತಿನ ಟೀಮ್ ಗೊಬ್ಬಲೆ ಕಾಪೋಡ್ಚಿ ಓಂಕಾರ 5 ಬತ್ತೆ ಜನ ಅವಕಾರ ಕೊರ್ಲೆ ಟೈಮ್ ಇಜ್ಜಿ ಅಂದವೆ ಬತ್ತೆ ಜನ ವಾಕೋರ್ ರಡ್ಡಿ ಟೀಮ್ಗಳ ಅವಕಾರ ಕೊರ್ಲೆ ಮ್ಯಾಚ್ ಮಾಮೈ ಕಳಸದಕ್ಕೂ ಬರ್ತೀರಿ NFC ನಲ್ಕೆ ಮಾರ್ದಕ್ಕೂ ಇಲ್ಲಾರ ಇಜ್ಜಿಂಡ ಅವಕಾರ ಕೊರ್ಲೆ ಕಾಪೋಡ್ಚಿ ಪೊರ್ತ ಇಜ್ಜಿ ನಮಕು ಆ ಮಾಮೈ ಕಳಸದಕ್ಕೂ ಬರ್ತೀರಿ ಅಕಲ ಏನ ಬೀನ ಕೇಳಿ ಕುದ್ರಿ ಪದವು ತಯಾರುಂಡತಿ ಮಾಮೈ ಕಳಸ ಏನ ಬೀನ ಕುದ್ರಿ ಪದ ಫ್ರೆಂಡ್ಸ್ ಏ ಉಂಡು ದೈಲ ಬೆಟ್ಟು ಫ್ರೆಂಡ್ಸ್ ದಕ್ಕಲು ಉಲ್ಲಾರ 6-1 ಕಳಸದಕ್ಕಲು ಬರ್ತೀರಿ 2-5 3-5 3-5 ಅಣ್ಣ ಆಯ್ನಾತು ಬೇಗ ಬಲ್ಲೆ ಅಣ್ಣ ದಾದಿ ಎಂಚಿನ ಖಂಡಿತವಾಗ್ಲೂ ಅವ್ಳು ನೇಸರ ದೇವರು ನಮ್ಮನ್ನು ಕಾಪುಜೇರು ನಮ್ಮ ನೇಸರ ದೇವರೇ ಕಾತನಲ್ಲ ಆರು ನಮಕ್ಕೆ ಕಾಪುಜೇರು ಆರು ಪೊರ್ತುಗು ಕಂತವೇರು ನಲ್ಕೆ ಮಾರಲ ಮತ್ತೆ NFC ನಲ್ಕೆ ಮಾರ ಮಾಮಾಯಿ ಕಳಸ ಸುರುತ ಪಂದ್ಯ ಒಂಜೇ ಸಟ್ ಇಪ್ಪುಡು ಒಂಜೇ ಸಟ್ ಅಗ್ಗ ಜಗ್ಗಾಟ ಶುರು ಮಲ್ಪಲಣ್ಣ 4 ಓಂಕಾರ 6 ವಾಲಿಬಾಲ್ ದ ಸೆಮಿಫೈನಲ್ ಆ ಒಂದುಂಡು ಫೈನಲ್ ಅಂತೋಗು ತಯಾರಾವೊಂದುಲ್ಲೇರು ಓಂಕಾರ್ಲ SBL ಅಣ್ಣ ತುಕ ಬಲ್ಲು ಬತ್ಲೆ ವರ ಮಾಮಾಯಿ ಕಳಸದಕ್ಕೂ ಬಲ್ಲು ಬತ್ಲಣ್ಣ 5-6 ಅಲ್ಲ ನಲ್ಕೆ ಮಾರ ಮಾಮಾಯಿ ಕಳಸನ ನಲ್ಕೆ ಮಾರಲ್ಲ ಅಣ್ಣ ಬಲ್ಲು ಬತ್ಲೆ ರಜ್ಜನ ರಡ್ಡಿಮ್ಲ ಬೊಕ್ಕ ಕುದ್ರಿ ಬದವಲ್ಲ ದೈಲ ಬೆಟ್ಟಿಲ್ಲ ರೆಡಿ ಬ್ಲಣ್ಣ ಅಣ್ಣ ಇಂಚ ಮೂಜಿ ಜನ ಇತ್ತನ ವೈಪರ್ ಆವಾ 6 ಬಲ್ಲು ಬತ್ಲೆ ದುರ್ಗಾ ವಾಲ್ ಅಗ್ಗ ಜಗ್ಗಾಟ ಪ್ರಾರಂಭ ಮಲ್ಪಲಣ್ಣ ಬಲ್ಲು ಕೊರ್ಲೆ ಆಗ್ಲಿ ಬಲ್ಲು ಕೊರ್ಲೆ ಚಾತ ವ್ಯವಸ್ಥೆ ಉಂಡು ಬರ್ಸೋಗು ಚಾ ಪರ್ಲೆ ಚಾತ ವ್ಯವಸ್ಥೆ ಉಂಡು ಅಣ್ಣ ಕುದ್ರಿ ಬದವ ದೈಲ ಬೆಟ್ಟು ರೆಡಿ ಉಂಡತೆ ಬಲ್ಲೆ ನಿಗುಲ್ ಬಲ್ಲೆ ಅಕ್ಲನ್ ಕಾತಂಡಾಯ್ಚಿ 7-6 ಹಲೋ ಶಿವಣ್ಣ ಹಲೋ ಅಗ್ಗ ಜಗ್ಗಾಟ ದೈಲ ಬೆಟ್ಟು ಕುದ್ರಿ ಬದವ ರೆಡಿ ಉಂಡತೆ ಅಕ್ಲನ್ ಗೊಬ್ಬಲೆ 7-6 ದೈಲ ಬೆಟ್ಟು ಕುದ್ರಿ ಬದವ ಗೊಬ್ಬಲೆ ಮೊಗ್ಲನ್ ಕಾತಂಡಾಯ್ಚಿ 7 each ಹಲೋ ಶಿವಣ್ಣ ಆ ದಾದಾನಿಗೆ ಓ ದಾದಾನು ಚಲಿಟ್ಟು ಕುಂಬರ್ ಒಂದಿಲ್ಲ ಮಾರೆ ಮೊಕುಲ್ ಬಾರ್ಪುನ ದೋಜ್ಜಿ ಅಣ್ಣ ದೈಲ ಬೆಟ್ಟು ತಗುಲ್ಲ ರತೆ ದೈಲ ಬೆಟ್ಟು ಕುದ್ರಿ ಬದವಲ್ಲ ಬಲೆ ಕೋಚೆ ಬಲೆ 7 ಅಣ್ಣ ಬಲ್ಲು ವೈಪುನ ದೈಲ ಬೆಟ್ಟು ಕುದ್ರಿ ಬದವ 7 ನ ಕೊಯ್ ಕುಂಬರ್ ತುಲಿ ವಾಲಿಬಾಲ್ ಒಡೆ ಮುಟ್ಟ ಐತುಂಡು ಅಣ್ಣ ದೈಲ ಬೆಟ್ಟು ಫ್ರೆಂಡ್ಸ್ ಬಕ್ಕ ಕುದ್ರಿ ಬದವು ಸುರುತ್ತ ಪಂದ್ಯಾಟ ನಡೆದೊಂದುಂಡು ದೈಲ ಬೆಟ್ಟು ಫ್ರೆಂಡ್ಸ್ ಬಕ್ಕ ಕುದ್ರಿ ಬದವಿ ಖಾಲಿ ಒಂಜೇ ಸಟ್ ಆದಿಪ್ಪುಡು ರಡ್ಡು ಟೀಮ್ ಗಮನಿಸಾಲೆ ಒಂಜೇ ಸಟ್ ಆದಿಪ್ಪುಡು ದಯಪಂಡ ಪೊರ್ತು ಕಂತದ ಆತಂಡು ನನ್ನೆಲ್ಲ ನಿಗುಲು ಇಂಚೆ ಮಲ್ತಾಡ ಭಾರಿ ಭಂಗ ಆಪುಡು ಅಣ್ಣ ಇಂಚಿನ ಕೂಡ ಪಾತರ ಕತೆ ಆಯ್ನತ್ ಬೇಗ ಶುರು ಮಲ್ಪಲೇತ ಏತು ಪೊರ್ತು ಪಾತರ ಕತೆ ಮಲ್ಪೊಡ್ಚಿ ಬಲ್ಲು ಕೊರ್ಲೆ ಬಲ್ಲು ವೈಪಾಲೆ ಅಗ್ಗ ಜಗ್ಗಾಟ ಬಲ್ಲು ಬತ್ಲೆ ರೆಡ್ಡಿ ಟೀಮ್ ದೈಲ ಬೆಟ್ಟು ತಗುಲ್ಲ ಬಲ್ಲು ಬತ್ಲೆ
ಗಂಟೆ ಐನಾರೆ ಅಂಡು ನಿಗಳು ಬೇಗ ಒಂಜೇ ಸಟ್ಟು ವ್ಯವಸ್ಥಾಪಕರ ತೀರ್ಮಾನ ಅಂತಿಮ ಒಂಜಿ ಸೆಟ್ ಮಾತ್ರಗೆ ಸಮಯ ಮಸ್ತ್ ಸಟ್ಟು ಬಡ್ಚಿ ಆ ಒಂಜೇ ಸಟ್ಟು ಮಲ್ಪೇರು 2 ಸಟ್ಟು ಬಡ್ಚಿ ಅಣ್ಣ ಐತೆ ಮೂಲ ಒಂಜಿ ಸೆಟ್ ಇಂದ ಟಾಸ್ ಪಾಡು ಅప్పుడు ಬನ್ ಬೇರೆ ರೆಫ್ರಿ ದಾದಲ್ಪುನು ಟಾಸ್ ಪಾಡು ಪಲ್ಪುನ ಟೈಮ್ ಅಣ್ಣ ಹಲೋ ಒಂಜಿ ಸೆಟ್ ಇಂದ ಟಾಸ್ ಪಾಡು ಉಂದುಂಡು ದಾದಲ್ಪುನು 8 each. ಒಂಜೇ ಸಟ್ಟು ಮಲ್ಪಲೆ ಅಂದವೇ ಒಂಜಿ ಸೆಟ್ ಇಂದ ಟಾಸ್ ಪಾಡೋಡ್ಗೆ ಒಂಜೇ ಸಟ್ ಟಾಸ್ ಮಲ್ತದ ಕೋರ್ಟ್ ಆಯ್ಕೆ ಮಲ್ತ ಒಂಜೇ ಸಟ್ ಕೋರ್ಟ್ ಮಲ್ಪಲೆ ಆಯ್ಕೆ ಮಲ್ಪರಂಡು ಟಾಸ್ ಆದು ಕೋರ್ಟ್ ಆಯ್ಕೆ ಮಲ್ತದು ಒಂಜೇ ಸೆಟ್ ಇಡು ಮುಗಿಬೋಡು 10-8. 10-8. ಪಡ್ಕೆ ಬತ್ತಿಲ್ಲ ದಾಳವಲ್ಲಿ Nine, 10. 9-10. 9-10. ಅಣ್ಣ ಬೇಗ ಶುರು ಬಲ್ಪ್ಲೆ NFC ನಲ್ಕೆ ಮಾರ್ದಕ್ಲುಲ್ಲಾರಾ 10 each. 10 each. 10-10. 10 each. ಅಗ್ಗಜಾಗಟ ಸ್ಟಾರ್ಟ್ ಮಲ್ಪಲೆ ಅಣ್ಣ Each. ನಿಗಳು ಚರ್ಚೆ ಮಲ್ಪರೆ ಬೋಡ್ಚಿ ಅಣ್ಣ ಬೇಗ ಶುರು ಮಲ್ಪುಗ ಕರ್ಣಣ್ಣ ಬೇಗ ಶುರು ಮಲ್ಪುಗ ಪೊರ್ತು ಕಂತೊಂದುಂಡು ವಾಲಿಬಾಲ್ ಸೆಮಿಫೈನಲ್ ಅಂತಡುಂಡು ಓಂಕಾರ್ 10. SBC 11-10. ಶುರು ಮಲ್ಪಲೆ ಅಣ್ಣ ಲೇಟ್ ಮಲ್ಪೋಡ್ಚಿ ಬಲ್ಲ ಐಪೋನ ನಿಗಳು ಕುದ್ರಿ ಮದವು ಟಾಸ್ ವಿನ್ ಆದ ದತ್ತಮರ್ಗಿಲ್ದ ಕೊಟ್ಟುನು ಆಯ್ಕೆ ಮಲ್ತೊಂದುಂಡು ಒಂಜೇ ಸುತ್ತು ಆಯ್ನ ಹಿಡ್ದಾತ್ರ ಗೆಂದಿನ ಒಂಜೇ ಸುತ್ತು. ತಂಡ ಮುಂದಿನ ಹಂತಕ್ಕೂ ಪ್ರವೇಶ ಪಡೆಯುವುದು ನೆಕ್ಸ್ಟ್ ಅಣ್ಣ ಮಾಮಾಯಿ ಕಳಸ ಬೊಕ್ಕ NFC ತಗೊಳ್ ರೆಡಿ ಆದಿ ಪೋಡಣ ಕೂಡ ನಿಕ್ಲ ಲೆಪ್ಪರ್ ಇಚ್ಚಿ ಗಡಿ ನೆಕ್ಸ್ಟ್ ರೆಡಿ ಆದಿ ಪ್ಲೇ ನೆಕ್ಸ್ಟ್ 11 each. 11 each. ಅಣ್ಣ ಬಲ್ಲು ಬತ್ಲೆ ನಾ ಏತ್ ಬರ್ತು ಬಲ್ ಟೈಟ್ ಬಾಲ್ ಪ್ಲೇ 12-11. Omkar 12. Lovely 11. ನಮ್ಮ 4 ಜನ ಅರಿ ಕೊರ್ಪೆ ಅಂತ ಬಂತ 4 ಜನ ಬತ್ತಿತ್ತಿನ ಹಾಕಲು ವೇದಿಕೆ ಬರಡು ಒಂಜಿ ಬರ್ಗೆಲ್ಡು. ಅಗರಿದ ಒಂಜಿ ಬೇಬೆಕ್ಕ Each. ದಯವಿಟ್ಟು ಫ್ರೆಂಡ್ಸ್ ಕುಡಜಿ ವರ್ಗೆಲ್ಡು ಕುದ್ರಿ ಪದವು 7 each. 11 each. ಬಲ್ ಟೈಟ್ ಬಾಲ್ ಪ್ಲೇ 12 is sorry. ಅಣ್ಣ ಆತಜಿ ಬಲ್ ಟೈಟ್ ಬಾಲ್ ಪ್ಲೇ ಅಗ್ಗಜಗ್ಗಾಟ 13-12. ಓಯ್ Lovely ಅಣ್ಣ 13. ರೆಡಿ ಅಣ್ಣ ಬಲ್ ಟೈಟ್ ಬಾಲ್ ಪ್ಲೇ ಅಗ್ಗಜಗ್ಗಾಟ ತೂಲೆ ಅಣ್ಣ. ಬ್ಯಾಂಡ್ ತಗೊಳ್ಳು ಒಂಜಿ ಉರುಪುಲೆಪ್ಪ ಅಗ್ಗಜಗ್ಗಾಟ ಒಂಜಿ ಉರುಪುಲೆ ಪುರ್ತೋತಿತ್ತನ ಅಲ್ಲ ಶುರುವಾತ ಬಂತ ಒಂಜಿ ಬರ್ಗೆಲ್ಡು ಕುದ್ರಿ ಪದವು ಕುಡಂಜಿ ಬರ್ಗೆಲ್ಡು ದಯವಿಟ್ಟು ಫ್ರೆಂಡ್ಸ್ ಬಾರಿ ಒಂಜಿ ಬಿಗಿತ್ತ ಪಂದ್ಯ ಕೂಡ ನಡೆದೊಂದುಂಡು ಅಗ್ಗ ಜಗ್ಗಾಟ ಸುರುತ್ತ ಪಂದ್ಯ ಕುದ್ರಿ ಪದವು ಒಂಜಿ ಬರ್ಗೆಲ್ಡು ಕುದ್ರಿ ಪದವು ವಾಲಿಬಾಲ್ ಸೆಮಿಫೈನಲ್ ಅಂತಡುಂಡು NFC ನಲ್ಕೆ ಮಾರ್ ಒಕ್ಕ ಕಳಸ ಮಾಮ Lovely ನಿಟ್ಟೋಡಿ. ಅಣ್ಣ ಬೋಲ್ ಕಂಡು ಪ್ಲೇ Match point. ನಲ್ಕೆ ಮಾರಲ್ಲ ಐವನರೇ ಮಾಮ ಕಳಸ ಅಣ್ಣ ಬೋಲಣ್ಣ ಬೇಗಲೆ ಬೈದಿರ್ತದೆ ಬೇಬೆಕ್ಕ ನಲ್ಕೆ ಮಾರಲ್ಲ ಮಾಮ ಕಳಸ ಅಣ್ಣ ಬೋಲಣ್ಣ ಉಲೈ ಬೋಲೆ ಬಲ್ಲು ಬತ್ತಲೆ 13-14. 13-14. ಅಣ್ಣ ನಲ್ಕೆ ಮಾರಿದಕ್ಲು NFC ಓಲ್ಲರ್ ಮಾಮಾಯಿ ಕಳಸ ಉಲೈ ಬೋಲನ್ನ ಬಲ್ಲು ಬತ್ತಲೆ 13-14 ವಾಲಿಬಾಲ್ ಸೆಮಿಫೈನಲ್ ಅಂತಡುಂಡು ಮಾಮಾಯಿ ಕಳಸ ಉಲೈ ಬೋಲನ್ನ ಶಿವಣ್ಣ ಅಂಜನೆ NFC ನಲ್ಕೆ ಮಾರು
ಉಲೈ ಪೋಲೆ ಬಲ್ಲು ಬತ್ತಲೆ ಫೈನಲ್ ಎಂಟ್ರಿ ಆಂಡ್ ಶಿವಣ್ಣ ಫೈನಲ್ ಬೇಗ ಮಲ್ತಲ್ವೆ ವಾಲಿಬಾಲ್ ಫೈನಲ್ ವಾಲಿಬಾಲ್ ಲವ್ಲಿ ನಿಟೋಡಿ ಶಿವಣ್ಣ ಫೈನಲ್ ಫೋಂಡು ಫೈನಲ್ ಮ್ಯಾಚ್ ಬೇಗ ಮಲ್ಪಲೆ ಪತ್ತೆತ್ತಾನೆ ಬೇಗ ಒಂಜೇ ಸಟ್ ಪತ್ತೆತ್ತ ಮಲ್ಪಲೆ ಐನೇ ಕೋಟ್ ಚೇಂಜ್ ಮಲ್ತದ ಮಲ್ಪಲೆ ಅವು ಯಾಕಡೆ ಪತ್ತೆಟ್ಟೆ ಮಲ್ದಿನು ಶಿವಣ್ಣ ಇಪ್ಪ ಬಲ್ಲು ವೈಬ್ನ ಟೀಮ್ಗಳು ಲೆಪ್ಪು ಕೊರ್ನಗಳು ಲೆಪ್ಪು ಬತ್ತು ಜರಂದ ಆರ್ಕಾರ್ ಮಂತದ್ದು ದುಮ್ಮುದೆ ಮ್ಯಾಚ್ಗೆ ಅವಕಾಶ ಮಂತೊಂದು ಮ್ಯಾಚ್ ಮಂತೊಂದು ಬೋಲೆ ಒಂಜಿ ಆಂಡ್ ಲವ್ಲಿ ನಿಟೋಡಿ ಹಲೋ ಬಲ್ಲೆ ಬಲ್ಲದ ಒಂಜಿ ಆಂಡ್ Final. ಕುದ್ರಿ ಪದವು ಏಲ ಇಂಚಿಡು ದೈಲ ಬೆಟ್ಟು ಫ್ರೆಂಡ್ಸ್ ಇತ್ತಂಡು ಐಟು ಕುದ್ರಿ ಪದವು ಮುಂದೆ ನಾನು ತೊಗತೇರ್ ಕಡೆ ಆತೀನಿ ಅತ್ತೆ ಅತ್ತೆ ಈರೊಂಜಿ ಜನದಿ ದಿನ ಬಲ್ಲೋಯ್ ಪರ ಮಲ್ಪಲೆ ನೀವು ಪಾತೇರೆ ಬೋಡ್ಜಿ ಬಲ್ಲೋಯ್ ಪರ ಮಲ್ಪಲೆ ಫೈನಲ್ ನಂಚೋರ್ ಇಂಚೋರ್ ಹೋಗ್ಬುಣ್ ಆರೆಗೆ ಪತ್ತದಿನಿ ಈರ್ಲ ಐದು ಸಟ್ಟಾದೀನಿ ಚಲ್ಲಿಟ್ಟು ಕುಮಾರ್ ಒಂದುಂಡಿ ಅತ್ತೆ ಚಲಿಕ್ ದಲ ಪನೀತ್ ಚಾ ಇತ್ತಂಡೆಟ್ಟು ನಾನು ಪನಿತ್ ಚಾನ ಯಾ ಬೊಕ್ಕೊಂದಲ್ಲ ಬೋಡ ಒಂದ್ ಕನ್ನ ಚಾ ಅಣ್ಣ ಬಲ್ ಬಟ್ಲನ್ನ ದಾದನ ಮಾಮಾಯಿ ಕಳಸದಗಳು ಅವ್ನು ನಲ್ಕೆ ಮಾರದಗಳು ಬತ್ತದ ಆತಂಡು ಬಲ್ ಅತ್ತೆ ಕಳಸದಗಳು ಬತ್ಲನ್ನ ನಿಗುಲು ಚರ್ಚೆ ಬೊಕ್ಕಲ್ಪ್ಲೆ ರಡ್ಡೆ ಟೀಮ್ ಕೊಡ್ತಾರೆ ಏಲ ಬೀಲ ನಿಗುಲು ಇತ್ತ ಕಲತ್ ಉಲೈ ಬತ್ತದ ನಿಗುಲು ಇತ್ತ ಟೀಮ್ ಸಟ್ ಮಲ್ತಂಡ ಆಪುಂಡ ಕೊರ್ನಗನೆ ಸಟ್ ಮಲ್ತು ಕೊರೊಚ್ಚ ಅತ್ತೆ ಶಿವಣ್ಣ ಕಲಸ ಟಾಸ್ ವಿನ್ ಆತಂಡು ಟಾಸ್ ವಿನ್ ಅದು ಕೋರ್ಟ್ ಆಯ್ಕೆ ಮಲ್ತೊಂದುಂಡು ನನ್ನ ತಡ ಮಲ್ಪರೇಜಿ ಟಾಸ್ ಆತಂಡು ಬಲ್ಲೆ ಟೈಟ್ ಮಲ್ಪಲೆ ವೈಕ್ ಪೂರೈತ ಮ್ಯಾಚ್ ಬಲ್ಲೆ ಇತ್ತೆ ಮಾಮಾಯಿ ಕಳಸ ಏಲ NFC ನಲ್ಕೆ ಮಾರ್ ಬೆರಿತ ಮ್ಯಾಚ್ ವೈಕವು ಬೆರಿತ್ತ ಮ್ಯಾಚ್ ಕುದ್ರಿ ಪದವು ಫ್ರೆಂಡ್ಸ್ ಬೀಲ KFC ಕಲಮುಡ್ಕೂರು ಕುದ್ರಿ ಫ್ರೆಂಡ್ಸ್ ಬೀಲ KFC ಕಲಮನ್ಕುಲ್ಲ ರಡ್ಡು ಕುಟ್ಟದ ಕುಲ್ಲ ಬೆರಿತ ಮ್ಯಾಚ್ಗೆ ತಯಾರಾವಡು ಪೊರ್ತು ಕಾಪುಜಿ ನೇಸರ ದೇವರೇ ಪಡ್ಡ ಇದ ಗಡಿಟ್ಟು ರಡಿ ಗುರುಪಿನ ಕಡಲದ ಮರ್ತಿರುಗಿದೆ ನೇಸರ ದೇವರೇ ಮುರ್ಕು ನಂಚಿನ ಪೊರ್ತು ಕತ್ತಲೆ ಮೂಡು ನಂಚಿನ ಪೊರ್ತು ಅಂಚದ ಪುನಗ ಆಯ್ನದು ಬೇಗ ಈ ಗೊಬ್ಬದ ಕುಲನ್ನು ತಯಾರು ಮಾಡ್ಕೊಂಡು ಬಂದು ವಿಶೇಷವಾದ ವಿನಂತಿ ಮತ್ತದಲ್ಲ KFC ದ ಒಂಜಿ ಸದಸ್ಯರಂಡಲ ಪೆನ್ ಬತ್ತೊಂದು ಪೆನ್ನೆಲ್ಲ ಒಂಜಿ ಪೇಪರ್ ಲತ್ತು ಮೂಲ್ ಬತ್ತಂಡ ದಯಪಂಡ ಒಂದು ಪೇಪರ್ ಒರಿಯುಲ ಕಿಜ್ಜಿ ವಿನ್ ಆಯ್ನ ಟೀಮ್ ದ ಬರೆಂಡ ಬೊಕ್ಕ ಸುಲಭ ಆಪುಂಡು ಅಂದ ಇತ್ತೆ ಅವೇ ಲಾರ್ಸ್ಡ್ ಬರೆತಿನ ಪುದರ್ನು ಓಡೆತ್ತನಾಂಡ್ ಇತ್ತ ಎ ಫುಲ್ ದ ಒಂದುಂಡು NFC ನಲ್ಕೆಮಾರ್ ಬೊಕ್ಕ ಮಾಮ ಈ ಕಳಸ ಎ ಫುಲ್ಡು ಬಿ ಫುಲ್ ದ KFC ದ ಸದಸ್ಯರೇ ಒಂಜಿ ಸಣ್ಣ ವ್ಯವಸ್ಥೆ ಮಾಡ್ತು ಬಲ್ ಟೈಟ್ ಬಲ್ ಪ್ಲೇ ಬಲ್ಲಗಾಯ್ ಬಡಣ್ಣ ಶಿವಣ್ಣ ಮೂಲ್ ಫೈನಲ್ ನಡ್ತೊಂದುಂಡು ವಾಲಿಬಾಲ್ ದ ಫೈನಲ್ ಅತ್ತೆ ಸರೋದಯಲ ಲವ್ಲಿ ಕಲಸ ಕಲಸ ನಲ್ಕೆಮಾರ್ ಕಲಸ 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 ಮಾಮಾಯಿ ಕಳಸ ಎ ಮುಂದಿನ ತೊಗತೇರ್ಗಡೆ ಒಂದುಂಡು ಮಾಮಾಯಿ ಕಳಸ ಎ ದುಮ್ಮದ ಮ್ಯಾಚ್ಗೆ ತಯಾರಾಗ್ಬಿಡು ಏರಿ ದುಮ್ಮದ ಪಂತಕ್ಕೂ ತಯಾರಾಗ್ಬಿಡು ಅಣ್ಣ ಬಲಣ್ಣ ಕುದ್ರಿ ಪದವು ಫ್ರೆಂಡ್ಸ್ ಬಿ ಕುದ್ರಿ ಪದವು ಫ್ರೆಂಡ್ಸ್ ಬಿ KFC ಕಲಮುಡ್ಕೂರು KFC ತಗುಲು ಬಲೆ ಜವನರ KFC ದ ಜವನರ ಬಲೆ 2-0 KFC ದ ಸದಸ್ಯ ಶಿವಾನಂದ ಓಲಿತ್ತನ ಇಟ್ಟಬಲ್ಲನ ಕುದ್ರಿ ಪದವು ಫ್ರೆಂಡ್ಸ್ ಬಿ ಇತ್ತ ಕುದ್ರಿ ಪದವು ಫ್ರೆಂಡ್ಸ್ ಬಿ KFC ಕಲಮುಡ್ಕೂರು ಬೊಕ್ಕ 3-0 ಅಣ್ಣ ಓಂಕಾರ್ ಕಲಮುಡ್ಕೂರು ತಗುಲ ಮಾಮಾಯಿ ಕಳಸ ಬಿ ತಗುಲ ರೆಡಿ ಪೋಡು KFC ಎ KFC ದ ವಿನೋದ್ ದಯಮಲ್ತದ KFC ದ ವಿನೋದ್ ಬಲ್ಲು ವೈಪುನ ಕಲಕ ಬರಡು ಆಟಿ ತಿಂಗಳದ ಪೊರ್ಲು ತಿರ್ಲದ ಗೊಬ್ಬು ಕೆಸರದ ಗೌಜಿ ಅತ್ತೆ 4-0 ದುಮ್ಮದ ಕುಲಂಜಿ ಪಾತೆರ ಬಂತೇರು KFC ದ ಅರುಣೇರು ವೇದಿಕೆ ತಲೆ ಬರೋದು ವಿನಂತಿ ಮಾಡ್ತದೆ KFC ಅರುಣೇರು 1-4 ಅಣ್ಣ ಬೇಗ ಬೇಗ ರೂಲ್ಸ್ ಎಕರ್ ದಿಂಚ ಬಂತೀನಿ ಒಂಜೇ ಸೆಟ್ ಟಾಸ್ ಬಾರ್ದು ಕೋರ್ಟ್ ಸೆಲೆಕ್ಷನ್ ಮಲ್ತಿದ್ದು ಒಂಜೇ ಸೆಟ್ ಕುದ್ರಿ ಪದವು ಬಿ ಲಾ KFC ಕಲಮುಡ್ಕೂರು ಬಯ್ಯದ ಸಮಾರೋಪದ ಕಾರ್ಯಕ್ರಮಗಳು
ಪ್ರಧಾನ ಕೃಷಿಕರ ನೆಚ್ಚಿನ ಅಮೃತ ಸುರಬಯಲು ಮೇರೆ ವೇದಿಕೆ ಬರಡು ಬಂದು ವಿನ್ಯಾಸ ಮಾಡೋದಿಲ್ಲ. ಅಮೃತ ರುಬೆಲು ಮೇರೆ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡೋದಿಲ್ಲ. ದಯವಲ್ತು ಲಾರ್ಡ್ಸ್ ಒಂಜಿ ಬರೆಯೋದಿವ ನೋಡು ಅಲ್ಪ ನೀತು ಮಿನಿಲ್ಲ ಕೇಳಿಸಿದ ನೀತು ಮಿನಿ ದಯಪಂಡ ಮುಲು ಲಾರ್ಡ್ಸ್ ಬಂಗ ಒಂದು ಲಾರ್ಡ್ಸ್ ಬರೆದಿಂಡ ವಿನ್ನ ಇಲ್ಲ ಕನೆ ನೆಕ್ಸ್ಟ್ ರೌಂಡ್ಗೂ ಈಸಿ ಆಪುಂಡು. ಶಿವಣ್ಣ ಓ ನೆತ್ತ ಬೆರಿಕ್ ತಯಾರಾಪಿನ ಕ್ಲಿಯರ್ ಬಲ್ಲದ ಮ್ಯಾಚ್ಗೆ ಬಲ್ಲದ ಮ್ಯಾಚ್ಗೆ ಮಾಮೈ ಕಳಸ ಬೀಲ ಓಂಕಾರ್ ಕಲಮುಡ್ಕೋರು ಅಕುಲ್ ರೆಡಿ ಆದಿ ಪೋಡನ 3-6 ಲವ್ಲಿ ನಿಂಟೋಡಿ 3 ಸರೋದಯ 6 ರುದ್ರಮ್ಲ ಎಕಡ ಏನಂಚಿನ ಇಜ್ಜಿ ಅವು ಬಾರಿ ಮಂಗ ಅಪ್ಪುಡನ ಅಂದೆ ಲವ್ಲಿ ನಿಂಟೋಡಿಲ KFC ಬೀಲ ರೆಡಿ ಆದಿ ಪೋಡ ಐತ ಬೆರಿಕೆ ಬಯ್ಯದ ಪೊರ್ತುಗು ಮಾಮೈ ಕಳಸ ಬೀಲ ಓಂಕಾರ್ ಕಲಮುಡ್ಕೋರ್ಲ ರೆಡಿ ಆದಿ ಪೋಡು ಅವು ಐ ಬೊಕ್ಕ ಲವ್ಲಿ ನಿಂಟೋಡಿ ಬೊಕ್ಕ KFC ಬಿ ಮುಂದುರಾಟಿ ತಂಡಲ ರೆಡಿ ಆದಿ ಪೋಡು ಅದೇ 7-3 ಬಯ್ಯಗೆ ಕೃಷಿ ತಕಲೆಗೊಂಜಿ ಸನ್ಮಾನದ ನಿಘಂಟು ಮಂದಿರ ಕೃಷಿ ಪನ್ಪಿನ ನಮ್ಮ ಜೀವನದ ಬದುಕಡ ಪ್ರಾಮುಖ್ಯವಾದ ನೆಂಚಿನ ಒಂಜಿ ಅವಿಭಾಜ್ಯ ಅಂಗಂದು ಪನ್ಪೇರು ದಯ ಪನ್ನಗ ಕೃಷಿ ಮಂದಿನಗೆ ಏಪುಗಳ ನುಪ್ಪುಗಾದ ಬರಂದು ಮಾಸ್ಟ್ರೆ ಕೊಡೊಂಜಿ ಕುಸಿತ ವಿಷಯದಾದ ಬಂಡ ಖಾಲಿ ಮೂಲು ಈತ ಜನ ತೂವೊಂದಿಪ್ಪುನು ಮಾತ್ರ ನೇರ ಪ್ರಸಾರಡು ನೇರ ಪ್ರಸಾರದ ಮುಖೇನ 10,000 ಜನ ತೂತೇರು 10,000 ಜನ ಈ ಒಂಜಿ KFC ಕಲ್ಲಮುಂಡ್ಕುರುದ ಕೆಸರದ ಗೊಬ್ಬು 2024 ತಲೇಸಿನ ತೂತೇರು ಅತ್ತೆ ತೂಪಿನಂಚಿನ ಮಾತ ವೀಕ್ಷಕರಿಗಳ KFC ಕ್ಲಬ್ ಕಲ್ಲಮುಂಡ್ಕೂರು ನೆತ್ತ ಮಾತ್ರ ಸರ್ವ ಸದಸ್ಯರ ಪದ ಉಡಲ ಜಿನ ಸೊಲ್ಮೇಲೆ ಸಂದಾಯಿತ ಸರೋದಯದ ಲೈನ್ ಗುರ್ತು ಚೂರು ಬಿರವಂತುಲೆ ದೂರೊಡತಿನಾಗ್ಲಿಗೆ ಕೈತಾಳ್ದು ಕೊಲ್ಲೋದು ತೂಪಿನಂಚಿನ ಸೌಭಾಗ್ಯ ಒದಗದು ಕೊರತಿನ ತುಳುನಾಡು ಚಾನಲ್ಗಳ ಬಾರಿ ಒಂಜಿ ಮಲ್ಲ ಅಂಚನೆ ಲಕ್ಕಿ ಸಬ್ಸ್ಕ್ರೈಬರ್ ಲುಂಡು ಇತ್ತೆ ಅಕ್ಕಜಗ್ಗಾಟದ ವಿಭಾಗಡೆ ಅದೃಷ್ಟದ ನಾಡಿ ಚಿಮಿಕೇನು KFC ಗೆ ಕೋರ್ಟ್ ತಂದು KFC ಕಲ್ಲಮುಡ್ಕೋರು ನಮ್ಮ ಇಲ್ಲದ ನಮ್ಮ ದೌರದ ನಮ್ಮ ಮಣ್ಣದ KFC ಬುರ್ಜರತ ಜವನಿಯರು KFC ಕಲ್ಲಮುಡ್ಕೂರು ಬೊಕ್ಕ ಕುದ್ರಿಪದ ಫ್ರೆಂಡ್ಸ್ ಬಿ ಇತ್ತಂಡು ನೆಟ್ KFC ಕಲ್ಲಮುಡ್ಕೂರ್ದಕ್ಕಲು 5 ಸೆಕೆಂಡ್ ಬಲ್ಲು ಚಾವಡಿದ ಬೊಮ್ಮಡು ವೇದಿಕೆದ ಚಾವಡಿದ ಬೊಮ್ಮಡು ಒಲಗ ಅಂಗರು ಮನೆ ಸುರೇಶ್ ಶೆಟ್ಟಿ ಮೇಲಿನ ಆತ್ಮೀಯವಾದ ಅರ್ಘ್ಯದ ಬೊಮ್ಮನಿದೆ ಅಂಗರ ಮಜಲ್ದ ಅಣ್ಣ ಓಂಕಾರ್ ಕಲ್ಲಮುಡ್ಕೂರ್ದಕ್ಕಲು ಒಲ್ಲರನ್ನ ಬಾರಿ ಸಾಧನ ಮಲ್ದಿನಾರು ಶ್ರೀಯುತ ಸುರೇಶ್ ಶೆಟ್ರು ಓಂಕಾರ್ ಕಲ್ಲಮುಡ್ಕೂರು ಬೊಕ್ಕ ಲವ್ಲಿ ಎಡಿಟೋಡಿನ KFC ಬಿ ರೆಡಿ ಆದಿಪ್ಲನ್ನ ಹಲೋ ಪಲ್ಲೆ ಹಲೋ ಪಲ್ಲೆ ದಾದಾ ಅಂಡಿ ಯಾನು ಕೆಸರಿಗೆ ಜಪ್ಪು ಕಂದು ಬಸ್ ಅಂತ ಪೋಂಡತೆ ಚಲ್ಲಿಟ್ಟು ಮಾತ್ರ ಕುಂಬರ್ ಒಂದುಂಡು ಅಪ್ಪೆ ದಿಕ್ಕೆಲ್ಲ ಕೈ ತಳ್ಳಿ 11-4 ಇತ್ತೆ ದಿಕ್ಕೆಲು ಓಲ್ ದಿಕ್ಕು ಅನ್ನ ಇತ್ತೆ ದಿಕ್ಕೆಲ್ ಇಜ್ಜಿ ಉಂಡು ಎಂಗ್ಲಿಲ್ಲ ದಿಕ್ಕೆಲ್ಡೆ ಕರೆಕ್ಟ್ ನುಪ್ಪು ಬೇಯ್ಪವನು ಒಕ್ಕ ಚಾಪುರ ಗ್ಯಾಸ್ ಇದೆ ಮಲ್ಪುನು ಅಂದ ಬೆಂದಿರ್ಲ ಚಾಲ ಒಂದು ನುಪ್ಪುಲ ದಿಕ್ಕೆಲ್ಲದೆ ದುಂಬು ನಮ್ಮ ಮಾತ ಹಿರಿಯಗಳು ಕರಬಿಸಲಡು ನುಪ್ಪು ಕತಿ ಮಲ್ತೊಂತಾರೆ ಅವು ಬಾರಿ ಆರೋಗ್ಯ ಪಂಪಿನ ಪಾತೆರ ಉಂಡು ಅಂದು ಆರೋಗ್ಯದ ಗುಟ್ಟು ಓಂಕಾರ್ ಕಲ್ಲಮುಡ್ಕೂರು ಬೊಕ್ಕ ಮಾಮೈ ಕಳಸ ಬಿ ಬಲನ್ನ ಓಂಕಾರ್ ದಕ್ಕುಲ್ ಬಲನ್ನ ಪ್ರಶಾಂತ್ ಅಣ್ಣ ಅನನನ್ನ ಅವಿನಾಶ್ ಅಣ್ಣ ಬಲೆ ಅಣ್ಣ ಉರ್ವದ ಪ್ರಶಾಂತ್ 5 ಉರ್ವಡಂಜಿ ಪುಗರ್ತ ಬಡೆ ನೆಂಚಿನ ಕಲ್ಲಮುಡ್ಕೂರದ ಪ್ರತಿಭೆ ಮಿಸ್ಟರ್ ಪ್ರಶಾಂತ್ ಬಲೆನ್ನ ಕಲತೊಲೆ ಬಲೆ ಹಲೋ ಬೊಕ್ಕ ಲವ್ಲಿ ನಿಂಟೋಡಿಲ KFC ಬಿ ರೆಡಿ ಆದಿ ಪೋಡಣ್ಣ ಹಲೋ ಪಲ್ಲೆ ಸರ್ ದುಮ್ಮದ ಕಾಲೋಡು ದಿಕ್ಕಿಲ್ಡು ಮಂತೊಂದಿತ್ತೆರಿಗೆ ಕಾಜಿಪ್ಪು ಅಂದ್ ಮಣ್ಣದ ಕರ ಮಣ್ಣದ ಬಿಸಲೆ ಇದ ಪೂರ ಮಾಜಿಂಡು ತೋಜಿಜಿ ಅತೆ ಅಂದೆ ದುಮ್ಮದ ಅಕುಲೊಂಜಿ ಪಾತ್ರ ಬಂತಿರದ ಅದ ಬನ್ನಗ ಅಪ್ಪೆನ ಮೋಕೆ ಮಲ್ಲಗೆ ದೈವ ದೇವಿಯರನ ಭಕ್ತಿ ಪೊರ್ಲುಗೆ ಹಿರಿಯ ಕಲ ಆಶೀರ್ವಾದ ಎಡ್ಡೆಗೆ ಸತ್ಯದ ಓಂಕಾರ ದಕ್ಕುಲ್ ಬಲನ್ನ ಅಲೆ ಉಲೆ ಫಿರೋಡು ಓಂಕಾರ ದಕ್ಕುಲ್ ಬಲನ್ನ ಉಲೆ ಬಲೆನ್ನ ಅನನ್ನ ಮುಖೇಶ್ ಅಣ್ಣ ಗೇಮ್ ಪಾಯಿಂಟ್ ಸರೋದಯ
ವಾಲಿಬಾಲ್ ಫೈನಲ್ ಅಂತೋಡುಂಡು ಅಣ್ಣ ಕಲಮುಂಡ್ಕೂರು ಬರ್ತಿರತ್ತೆ ಸ್ಟಾರ್ಟ್ ಮಾಡ್ಬೇಡ ಕಾಪಾಡ್ಜಿ ಸರ್ವೋದಯ ವಿನ್ ಸರ್ವೋದಯ ಪ್ರಥಮ ಬತ್ತಿನ ಅಂತೋಜು ನಿಂಗ್ ವಾಲಿಬಾಲ್ ಸರ್ವೋದಯ ಕಲಮುಂಡ್ಕೂರು ಫೈನಲ್ ಅಂತೋಡಿಗೆ ಒಂದೊಂದುಂಡು ಅಣ್ಣ ಲವ್ಲಿ ತಗುಲ್ ಬಲ್ಲೆ ನೆಕ್ಸ್ಟ್ ಲವ್ಲಿ ನಿಟ್ಟೋಡಿ ಬೊಕ್ಕ KFCB ಹಗ್ಗ ಜಗ್ಗಾಟುಗು ಅರ್ಧೆ ಬೊಕ್ಕ ರೆಡ್ಡೆ ರೌಂಡ್ ರೆಡಿ ಆದಿಪ್ಪೋಡು ರುದ್ರಂ ಕಲಮುಂಡ್ಕೂರು ಬೊಕ್ಕ KFC ಕಲಮುಂಡ್ಕೂರು ಎ ವಾಲಿಬಾಲ್ ಸರ್ವೋದಯ ಪ್ರಥಮ ಬತ್ತಿನ ಅಂದಿಂಕ್ ಎನ್ನೊಂದುಂಡು ಸರ್ವೋದಯ ರನ್ನರ್ಸ್ ಯಾರನ್ನು ಗೊತ್ತುಜ್ಜಿ ಲವ್ಲಿ ನಿಟ್ಟೋಡಿ ಸೆಕೆಂಡ್ ರನ್ನರ್ಸ್ ಅಣ್ಣ ಬಲೆ ಬಲೆ ಟಾಸ್ ಮಾಡ್ಲಿದ್ದು ಆದ ಚರ್ಚೆ ಕೂಡ ಮಾಮೈ ಕಳಸ ಎನ್ನಂಜಿ ಕಡೆತ ಪ್ರೆಸಿಡೆಂಟ್ ಶಿವರಾಜರೇ ಮಾಮೈ ಕಳಸ ಬಿ ಬೊಕ್ಕ ಓಂಕಾರ ಕಲಮುಂಡ್ಕೂರು ನಮ್ಮ ಅಂಗರ ಮಜಲ್ ಸುರೇಶನ್ನೇ ನಮ್ಮೊಟ್ಟಿಗೂ ಜೊತೆ ಆತೀರು ಅಲ್ಪ KFC ದ ನೀತುಲ್ಲೇರ ನೀತು ಏಪ ನಮಗೆ ಮಲ್ಲ ಸಹಕಾರ ಕೊಡ್ತಿನಾರು ಅಂಗರ ಮಜಲ್ ಸುರೇಶನ್ನೇ ನಮ್ಮೊಟ್ಟಿಗೂ ಜೊತೆ ಆತೀರು KFC ದ ಅಣ್ಣ ಬೇಗ ಮಾಮೈ ಕಳಸ ಆಯ್ತಾ ಮಲ್ಪ ಟಾಸ್ ಆಡ ಅಣ್ಣ ಓಂಕಾರ ಟಾಸ್ ವಿನ್ ಆತಂದ್ರೆ ಕೋರ್ಟ್ ಸೆಲೆಕ್ಟ್ ಮಾಡ್ತಂದುಲ್ಲೇರು ಸರ್ವೋದಯ ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ನಮ್ಮ ಪ್ರಸನ್ನನ್ನೇ ನಮ್ಮೊಟ್ಟಿಗೊಳ್ಳೇರು ಬಾರಿ ವಾಲಿಬಾಲ್ ಗೊಬ್ಬಿಯರಿನಿ ಎಂಕ ಬಾರಿ ಖುಷಿ ಆಗ್ಬಿಡಾರೆ ಕಲಟ್ 7 ಜನ ಪಕ್ಕವರಿ ಸಪೋರ್ಟರ್ ಮಾತ್ರ ಇಪ್ಪಡು ಬಾಕಿದಾಗ ಪೂರ ಪಾರ್ಟಿ ನಂಚಿನ ಕಲತ ಪಿದೈಡ್ ಇಪ್ಪಡು ಪುಡ್ಕಣೆ ಅದು ಬಾರಿ ಕೊಂಡಡ ವರಿ ಸಪೋರ್ಟರ್ ತುಳುನಾಡಿಗೆ ಆಟಿ ತಿಂಗಳು ವರಿ ಸಪೋರ್ಟರ್ ಮಾತ್ರ ಇಪ್ಪಡು 7 ಜನ ಮಲ್ಲ ಬತ್ತೋಡು ವರಿ ಸಪೋರ್ಟರ್ ಇಪ್ಪಡು ತುಳುನಾಡಿಗೆ ಆಟಿ ತಿಂಗಳು ಬಲಿ ಚಕ್ರವರ್ತಿನ ಪ್ರತೀತಿ ಉಂಡು ಆ ಬಲಿನ ಪುದರದಾದ ಅಂದು ಗೊತ್ತುಂಡೇರೆಗ್ಲಾ ಅಣ್ಣ KFC ಅಣ್ಣ ಪಿದೆ ಬೋಲನ್ನ ಕಲ್ಲತ್ತ ಉಲೈಡಿಯರ್ಲ ಉಂತರ್ಚಿ ಅಣ್ಣ ಕಲ್ಲತ್ತ ಉಲೈಡಿಯರ್ಲ ಉಂತರ್ಚಿ ವರಿ ಸಪೋರ್ಟರ್ ಬುಂಡ ಬೇತೆರ್ಲ ಉಂತರಿಜ್ಜಿ ಬಲಿ ಚಕ್ರವರ್ತಿನ ಅಪ್ಪೆ ಆಟಿ ತಿಂಗಳು ತುಳುನಾಡಿಗೆ ಬರ್ಪಲು ಪಂಪಿನ ನಂಬಿಕೆ ಪ್ರತೀತಿ ಉಂಡು ಬಲಿ ಚಕ್ರವರ್ತಿನ ಅಪ್ಪೆ ಅಮ್ಮೆರ್ನ ಪುದರದಾದ ಬಲಿ ಚಕ್ರವರ್ತಿನ ಅಜ್ಜರ್ ಬಾರಿ ಗೊತ್ತು ಮಾತ ಮಾಮೈ ಕಳಸಾಬಿ ನಡಪಲೆನ ಬಲಿ ಚಕ್ರವರ್ತಿನ ಅಪ್ಪೆ ಅಮ್ಮೆ ಏರ್ ಆಟಿ ತಿಂಗಳು ಬಲಿ ಚಕ್ರವರ್ತಿನ ಅಪ್ಪೆ ಬರ್ಪಲು ಪಂಪಿನ ನಂಬಿಕೆ ಉಂಡು ಬತ್ತಿನೆಕ್ ಗುರ್ತುದ ಮಾರ್ಕುಲುಂಡು ಏನು ಪಂಡ ಆಪುಂಡ ದೀಪಾವಳಿದ ಪರ್ತುಡು ಬಲಿ ಚಕ್ರವರ್ತಿ ಮೂಜಿ ದಿನ ಭೂಮಿ ಬರಡು ಈ ಲೋಕದ ಕಾರ್ಬಾರ್ನು ತೂವೋಡು ಪಂಪಿನ ವಿಷ್ಣುನ ಆಶೀರ್ವಾದ ಉಂಡು ಆ ಬಲಿ ಚಕ್ರವರ್ತಿನ ಬರ್ಪಲು ಆ ನಂಬಿಕೆ ಪ್ರತೀತಿ ನಂಕ್ ಬಲಿ ಚಕ್ರವರ್ತಿನ ಅಪ್ಪೆ ಅಮ್ಮೆರ್ನ ಪುದರದಾದ ಏರಿಯಾ ಕಡೆ ಬನ್ನಿ ಅಲ್ಕ ಫಿಲ್ಮ್ ಆಕ್ಟರ್ನ ಪುದರ್ಗೆ ಅಂದ್ರೆ ಪಕ್ಕ ಬಂತು ಪುರಾಣದ ಬಗ್ಗೆ ಕೆಂಡ ಏರಿಯಾಗ್ಲ ಗೊತ್ತುಜ್ಜಿ ಅಣ್ಣ ಆಯ್ನದು ಬೇಗ ನಡಪಲ್ಲಿ ದಾದಣ್ಣ ಕೂಡ ಚರ್ಚೆ ನೆಟ್ಟು ದಾದಣ್ಣ ಕರ್ಣಣ್ಣ ಬೇಗ ನಡಪಲ್ಲ ದಾದಕ್ಕೆ ದಾದ ಕೂಡ ಚರ್ಚೆ ಗುರುವಾರದಾನಿ ಉಂದುವೆ ಕಲ್ಲಮಣ್ಕೂರು ಪೇರ್ದ ಸೊಸೈಟಿದ ಸಭಾಭವನಡು ಜನಸಂಪರ್ಕ ಸಭೆ ಆಧಾರ್ ಕಾರ್ಡ್ ತಿದ್ದುಪಡಿ ಅಂಚನೆ ಅಂಚೆ ವಿಮೆ ಯೋಜನೆ ಕಾರ್ಯಕ್ರಮ ನಡಪರೆಂಡು ಅಂಚೆ ಇಲಾಖೆ ಬೊಕ್ಕ ಪುತ್ತೂರು ಅಂಚೆ ವಿಭಾಗ ಆಧಾರ್ ನೋಂದಣಿ ಅಗತ್ಯ ದಾಖಲೆಯನ್ನು ಪತ್ರ ಬರಡು ಕಲ್ಲಮಣ್ಕೂರು ಉಪ ಅಂಚೆ ಕಚೇರಿ ಭಾರತೀಯ ಅಂಚೆ ಇಲಾಖೆ ಪುತ್ತೂರು ವಿಭಾಗ ಕಲ್ಲಮಣ್ಕೂರು ಹಾಲು ಉತ್ಪಾದಕರ ಸಹಕಾರ ಸಂಘ ಮೊಕಲ್ನ ಜಂಟಿ ಮುತಾಲಿಕೆಡ್ ಅಂಚೆ ಜನಸಂಪರ್ಕ ಅಭಿಯಾನ ಬೊಕ್ಕ ಬೃಹತ್ ಆಧಾರ್ ನೋಂದಣಿ ಬೊಕ್ಕ ತಿದ್ದುಪಡಿ ಕಾರ್ಯಕ್ರಮ ಅಂಚನೆ ಜೀವ ವಿಮೆ ಮಲ್ಪನಂಚಿನ ಅವಕಾಶ ಉಂಡು ಖಾಲಿ 749
ವರ್ಷಕ್ಕೆ ಕಟ್ಟದು 15 ಲಕ್ಷ ಮುಟ್ಟ ವಿಮೆ ತಿಕ್ಕುನಂಚಿನ ಒಂಜಿ ಅವಕಾಶನು ಅಂಚೆ ಇಲಾಖೆ ಮಾತು ಕೊರೊಂದುಂಡು. ಈ ಒಂಜಿ ಪ್ರಯೋಜನ ನಮ್ಮ ಮಾತ ಪಡೆವಡುಂದಂಡ ಎಲ್ಲಂಜಿ ಗುರುವಾರ ದಾನಿ ಮಧ್ಯಾಹ್ನ 1 ಗಂಟೆ ಹಿಡಿದು 1:30 ಗಂಟೆ ಮುಟ್ಟ ನಡಪನಂಚಿನ ಕಾರ್ಯಕ್ರಮ ಪಾಲು ಪಡೆವಡ್ಪಣ ನಿಕಳಕ್ಕೆ ಏನೊಂದುಲ್ಲ ಅಣ್ಣ ದಾದನ ಕೂಡ ಚರ್ಚೆ ನಿಕಲ್ಲ ಪ್ರತಿಯೊಂದು ಎಟ್ಲ ಚರ್ಚೆ ದಾಯಗ್ ಹಲೋ ಮಾಸ್ಟ್ರೇ, ಗುರುಕುಲ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಮಾಜಿ ಗುರುಕರ್ಲು ಈ ಭಾಗಗಳು ಬಾರಿ ಮಲ್ಲ ಅಭಿವೃದ್ಧಿ ಕೆಲಸ ಮಂದಿನಾರು ನಮ್ಮ ಆತ್ಮೀಯರು ಕೇಶವ ಪೂಜಾರಿ ಮೇರ ನಮ್ಮಟ್ಟುಗುಲ್ಲೇರು ಅರೆಲ್ಲ ಅರ್ತಿ ಪಿಡ್ತರು KFC ಪರವಾದ ಮೋಕೆಡಿ ಎತ್ಕೊನೊಂದುಲ್ಲ ಅಣ್ಣ ಅಣ್ಣ ಪೂರ ಪಿದೆ ಬೋಲೆ ಸಪೋರ್ಟರ್ಸ್ ವರಿಪೋಡು 7 ಜನ ಉರ್ದು ವರಿಪೋಡು ಗುರುಕುಲ ಓಂಕಾರ ಕಳಸ ಓಂಕಾರ ಕಳಸ ಓಂಕಾರ ಓಂಕಾರ ಕಳಸ ಬುಡದಿಜರ್ ಬಾರಿ ಒಂಜಿ ಬಾರಿ ಜಿದ್ದ ಜಿದ್ದಿನ ಅಣ್ಣ ಯಾವೊಂದುಂಡು ವರ ಕಳಸ ಅಂಡ ವರ ಓಂಕಾರ ವರ ಓಂಕಾರ ವರ ಕಳಸ ವರ ಓಂಕಾರ ವರ ಕಳಸ ಅಂಚಿಗೊರ ಇಂಚಿಗೊರ ಓಂಕಾರದ ಕಲ್ಲ ನೇತೃತ್ವಡು ಬರ್ಪಿನ ಐತಾರದಾನಿ ಬಾರಿ ಟೈಟ್ ಉಳ್ಳರು ಕಲ್ಲಮಣ್ಕೂರು ಪೇರ್ಪರಂಡು ಈ ರಕ್ತದಾನ ಶಿಬಿರ ಮಸ್ತ್ ಜನ ಪಾಲು ಪಡೆಯುವುದು ಪಂಕೇನದಿಲ್ಲ. ಓಂಕಾರ ಈ ಭಾಗಗಳು ಪುಡುತಿನಂಚಿನ ಸುರುತ ಸಂಸ್ಥೆ ಕ್ರೀಡೆದ ಒಟ್ಟುಗು ಬುಲೆ ಒಂದು ಇನಿ ಮಲ್ಲ ಸಾಧನ ಮಲ್ದಿನ ಸುರುತ ಸಂಸ್ಥೆ ಈ ಭಾಗಗಳು ಕಲ್ಲಮಣ್ಕೂರದ ಭಾಗಗಳು ಮೊಕಲ್ನ ಆಶೇಡು ಬರ್ಪಿನ ಐತಾರದಾನಿ ರಕ್ತದಾನ ಶಿಬಿರ ನಡಪರೆಂಡು ಅಣ್ಣ ಕುದ್ರಿಬೋದು ಅದು ಲವ್ಲಿಲ ಮೊಗಲ KFCB ಬಲೆನ ಲವ್ಲಿಲ KFCB ಅಣ್ಣ ಅಣ್ಣ ಲವ್ಲಿಲ KFCB ತಗಲು ಬಲೆನ ಗುರುಕುಲ ಲವ್ಲಿ ನಿಟ್ಟೋಡಿ ಬೊಕ್ಕ KFCB ಗುರುಕುಲ ಹಲೋ ಯಾಕಂದ್ರೆ ಪ್ರಶ್ನೆ ಕೇಂದ್ರ ಆಟಿದ ಬಗ್ಗೆ ಅದ ಅಂದು ಅದು ಕುಡರ ಕೇಂದ್ರ ಡೇರೆಗಳ ತಿರಿಯುದುಂದಾಪಣ ಆಟಿ ತಿಂಗಳು ಬಲಿ ಚಕ್ರವರ್ತಿ ದೀಪಾವಳಿ ದಾನಿ ಬರ್ಪಿನ ನಂಗೆ ಮಾತಾಡಗಳು ಗೊತ್ತುಂಡು. ಆಟಿ ತಿಂಗಳು ಬಲಿ ಚಕ್ರವರ್ತಿನ ಅಪ್ಪೆ ಭೂಮಿ ಬರ್ಪೋಲು ಬಲಿ ಚಕ್ರವರ್ತಿನ ಅಪ್ಪನ ಪುದರ್ದಾದ ಪಂಪಿನ ಪ್ರಶ್ನೆ. ಬಲಿ ಚಕ್ರವರ್ತಿನ ಅಪ್ಪನ ಪುದರ್ದ ಲವ್ಲಿ ನಿಟ್ಟೋಡಿ ಬೊಕ್ಕ KFCB ತಗಲು ಟಾಸಿಗೆ ಬಲ್ಲೆ ಟಾಸಿಗೆ ಬಲಿ ಚಕ್ರವರ್ತಿನ ಅಜ್ಜರು ಏರನ್ನೆಲ್ಲ ಗೊತ್ತಪ್ಪು. ಬಲಿ ಚಕ್ರವರ್ತಿನ ಅಜ್ಜರು ಬಾರಿ ಪುಗರ್ತಿದ್ದಾರೆ. ಪುರಾಣಡು ಬಾರಿ ಮಲ್ಲ ಸಾಧನೆ ಮಂದಿನಂಚಿನ ವ್ಯಕ್ತಿತ್ವ ಇತ್ತಿನಂಚಿನ ಅಣ್ಣ ಕರ್ಣನ ಟಾಸ್ ವರ್ಚ ಬಲಿ ಚಕ್ರವರ್ತಿನ ಅಜ್ಜರು ಏರನ್ ಗೊತ್ತುಂಡು ಟಾಸ್ ವರ್ಚ ಎಂಕ್ ಗೊತ್ತುಂಡು ಅವನ್ ಏರುದ ನಿಗಂಡು ಮಂತರ ಹಿಂಗ ತೀರ ಅಣ್ಣ ಟಾಸ್ ರಾಜನ ಕ್ಯಾಪ್ಟನ್ ಟಾಸ್ ಬಲೆ ಅಣ್ಣ ಸಪೋರ್ಟರ್ಸ್ ಉರ್ದು ಬೊಕ್ಕ ಪೂರ ಬಲ್ಲೆ ಬಿದೆ ಬೋಲೆ ಅಣ್ಣ ಭೂಮಿ ಕಲ್ಪಾದಿನಾರು ಓ ಸಪೋರ್ಟರ್ಸ್ ಉರ್ದು ಬೊಕ್ಕ ಪೂರ ಬಿದೆ ಬೋಡು ಒರಿ ಸಪೋರ್ಟರ್ಸ್ ಮಾತ್ರ ಉಂತೋಡು ಕಲತೋಲ ಇಡೆ ಒರಿ ಸಪೋರ್ಟರ್ ಮಾತ್ರ ಉಂತೋಡು 7 ಜನ ಬಿಡ್ದು ವರಿ 2 ಜನ ಒಟ್ಟು 7 ಜನ ಬಲ್ಲು ಬರ್ತಾರೆ ವರಿ ಸಪೋರ್ಟರ್ ಟಾಸ್ ವಿನ್ ಲವ್ಲಿ ನಿಡ್ಡೋಡಿ ಕೋರ್ಟ್ ನಾಯ್ಕೆ ಮಲ್ ತಂದುಲೇರೆ ರೆಡ್ ಬಾಯ್ ಕಡೆಟ್ಲ ಬಲ್ಲ ಟೈಟ್ ಮಲ್ ಪ್ಲೇನ್ನ ಅರ ಬಲ್ಲ ಟೈಟ್ ಮಲ್ ಪ್ಲೇ ಬಲಿ ಚಕ್ರವರ್ತಿನ ಪಪ್ಪಮ್ಮನ ಪುದರಡು ಒಂಜಿ ಸಮ ಪಂಡೇರು ಒಂಜಿ ತಪ್ಪು ಪಂಡೇರು ಬಲ್ಲ ಟೈಟ್ ಮಲ್ ಪ್ಲೇ ವೀರೋಚನ ಪಪ್ಪನ ಪುದರ್ ಸರಿ ಬಲ್ಲ ಟೈಟ್ ಮಲ್ ಪ್ಲೇ ಅಪ್ಪನ ಪುದರ್ ವಿಶಾಲಾಕ್ಷಿ ಪಂಡೇರು ವಿಶಾಲಾಕ್ಷಿ 10 ತುಂಬು ರಡ್ಡ ರೌಂಡ್ ದ ಸುರುತ್ತ ಬಂತ ಪಪ್ಪನ ಪುದರ್ KFC ಎ ಬೊಕ್ಕ ಅಪ್ಪನ ಪುದರ್ ದಾದ ಬಂದು ಬೋರ್ಡಿಂಗ್ ರುದ್ರಂ ಕಲ್ಲಮುಂಡ್ಕೋ ಅಜ್ಜನ ಪುದರ್ ಪಂಡರ್ಲ ಎಡ್ಡೇನೆ ಅಜ್ಜನ ಪುದರ್ ಪಂಡರ್ಲ ಇನಾಮುಂಡು ಒಂಜಿ ಕಡೆ KFC ನಮ್ಮನೆ ಮನ್ನದ ನಮ್ಮನೆ ಇಲ್ಲದ ನಮ್ಮನೆ ಕಂಡದ KFC ಒಂಜಿ ಕಡೆ ತಂಡ ಅದಿದಯ ಲವ್ಲಿ ನಿಟ್ಟೋಡಿ ದಕುಲು ಆಟಿಡೆ ಅನ್ನದ ಬೇರೆ ಪುಡೌಂಡ್ಗೆ ಆಟ ಲವ್ಲಿ ಒಂಚ ಲವ್ಲಿಯಾ ಲವ್ಲಿ ನಿಟ್ಟೋಡಿ ಮುಂದಿನ ಹಂತಕ್ಕೆ ತೇರ್ಗಡೆ ಒಂದುಂಡು KFC ಎ ತಗುಲು ಬಲ್ಲನ್ನ KFC ಎ ತಗುಲು ಬಕ್ಕ ರುದ್ರಂ ಕಲ್ಲಮುಡ್ಕೋರು KFC ಎ ಬಕ್ಕ ರುದ್ರಂ ಕಲ್ಲಮುಡ್ಕೋರು ತಗುಲು ಬಲೆ ರಡ್ಡ ರೌಂಡ್ ದ ಸುರುತ್ತ ಪದ್ಯ KFC ಕಲ್ಲಮುಡ್ಕೋರು ಬಕ್ಕ ರುದ್ರಂ ರಡ್ಡ ಉತ್ತರ ಸರಿ ಪಂಡೇರು ವೀರೋಚನ ಬಕ್ಕ ಪ್ರಹ್ಲಾದ ಅಪ್ಪನ ಪುದರ್ ಪನ್ಲೆ ಅಣ್ಣ
ಬಲ್ಲು ವೈತಿನಗಳು ದೂರಲ್ಲ ಪೋರ್ಚಿ ಗೆಂದಿನಗಳು ತುಳುನಾಡುಗು ಆಟಿ ತಿಂಗಳು ಬಲಿ ಚಕ್ರವರ್ತಿನ ಅಪ್ಪೆ ಬರ್ಪಿನ ವಿಷಯ ನಂಗೆ ಮಾತ ಗೊತ್ತುಜ್ಜಿ ಒಂದು ಸೆಕೆಂಡ್ ರೌಂಡ್ ಸುರುತ ಪಂದ್ಯ KFC ಎ ಬೊಕ್ಕ ರುದ್ರಂ ಕಲಬುಡ್ಕೂರು ಪಪ್ಪನ ಪುದರ್ ವೀರೋಚನ ಅಜ್ಜರ್ನ ಪುದರ್ ಪ್ರಹ್ಲಾದೆ ಅಪ್ಪನ ಪುದರ್ ದಾದ ಪಂದು ಬೋಡು ಅಂಡ ಇನಾಮ್ ಕೊರ್ಕ ಅಪ್ಪನ ಪುದರ್ ದಾದ ಯಾನೆ ಪನ್ಪೆ ದೇವಾಂಬ ಅಪ್ಪನ ಪುದರ್ ದೇವಾಂಬ ವೀರೋಚನ ಬೊಕ್ಕ ದೇವಾಂಬ ದಂಪತಿನ ಮಗೆ ಮಹಾಬಲಿ ಬಲಿ ಚಕ್ರವರ್ತಿ ಅಗಲ ಅಜ್ಜರ್ ಪ್ರಹ್ಲಾದೆ ಪುರಾಣದ ಇತಿಹಾಸ ಇರ ಕುದರ್ತದೆ ಅಣ್ಣ ಮಿತ್ತದ ಡ್ರೋನ್ ಪೋಂದುಂಡು ಮಿತ್ತಡೆ ಬಲ್ಲು ವೈಪು ನಂಚ ಅಲ್ಪ ಪೊಂಜನ್ ಅಲ್ಪ ಮಿತ್ತಡ ಡ್ರೋನ್ KFC ಎತ್ತಗುಲ್ಲ ರುದ್ರಂಲ ಒಂಜಿ ಪೂರೆಲ್ಲ ಕೈದ್ ಇರ್ತ ಒಂಜಿ ಡ್ರೋನ್ ಒಂಜಿ ನಮಸ್ಕಾರ ಹಾಕಿದೆ ಇದ ರಡ್ನೆ ರೌಂಡ್ ಶುರುವಾತು ಮೂಲಿಕೇನು ವ್ಯವಸ್ಥಾಪಕರೇ ಮಾಸ್ಟ್ರೆ ರಡ್ನೆ ರೌಂಡ್ ಶುರುವಾತು ನೆಂಚ ಮೂಜಿ ಸಟ್ಟ ಮಲ್ಪುನ ಆಕೇನು ಒಂದುಲ್ಲೇರು ದಾದಲ್ಪುನು ಒಂಜೆ ಸೆಟ್ಟಿ ಯಾವ್ ಪೊರ್ತು ಜತೆ ಸೆಮೀಸ್ ನನ ಪೊರ್ತು ಜತೆ KFC ಎ ಬೊಕ್ಕ ರುದ್ರಂ ಕಲಬುಡ್ಕೂರು ಮಾತಾಡಗಳ ಒಂಜೆ ಲೆಕ್ಕತ ಕಾನೂನು ಅಂದು ರಡ್ನೆ ರೌಂಡ್ ದಾದ ಮಲ್ಪುನ ಒಂದು ಕೇನು ಒಂದುಲ್ಲೇರು ಓ ಆ ಡ್ರೋನ್ ತೋದು ಚೂರು ಬೋಡಿ ಯಾರ ಕೇನು ಬೆಸ್ಟ್ ಆಫ್ 3 ಮಲ್ಪುಗ ಬರ್ತೇರು ಮಲ್ಪುಗತೆ ಪೊರ್ತಿತ್ತನ ಮಲ್ಪಲ್ಲಿ ಅವು ಇರಕ್ಕೆ ಬಿಡ್ತೀನ ದಯಪಂಡ ನನ್ನ ಇಪ್ಪುನು ಒಂಜಿ ರಡ್ಡು ನಾಲ್ 5 ಮ್ಯಾಚ್ ಉಂಡು ಒಟ್ಟು ಓ ಮ್ಯಾಚ್ 3 ಮಲ್ಪುನು ಓ ಮ್ಯಾಚ್ ಸೆಕೆಂಡ್ ರೌಂಡ್ ಹಗ್ಗ ಜಗ್ಗಾಟ ಸೆಕೆಂಡ್ ರೌಂಡ್ ಇತ್ತ ಸೆಕೆಂಡ್ ರೌಂಡ್ ಶುರುವಾಗುಂಡು ಐನ 5 ಗಂಟೆ ಬರ್ಚಿ ಬಿನ್ನರ್ ಕಾತೊಂದುಲ್ಲೇರೆ ಮಿತ್ತ ಚಾವಡ್ ಬಿನ್ನರ್ ಬತ್ತದ ಅಗ್ಲನ್ ಕಾಪಾನ್ ಬರ್ತೀನಮ್ಮ ಒಂಜೆ ಮ್ಯಾಚ್ ಒಂಜೆ ಸೆಟ್ ಫೈನಲ್ ಬೋಟ್ ಒಂಜಿ 3 ಸೆಟ್ ಮನ್ಪೋಲಿ ಫೈನಲ್ ಒಂಜೆ ಸಟ್ಟವೇ ಶಿವಣ್ಣ ಹಲೋ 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 ಶಿವಣ್ಣ ಅಣ್ಣ ಸುರುಮಲ್ ಪ್ಲೇ ನಾನು ಪಾತ್ರೆ ಆಯ್ತು ಪಕ್ಕಡೆ ದಾದಂಡು ಹಲೋ ಶಿವಣ್ಣ ಓ ದಾದಂಡು ಮೂಜಿ ಸಟ್ಟ ಮಲ್ಪಕ ದಯಪಡ ಚೊರ ಒಂದು ಅಗ್ಗ ಜಗ್ಗಾಟತೆ ಅತ್ತೆ ದಲ್ಲಜಿ ಒಂಜೆ ಸಟ್ಟವೇ ಟಾಸ್ ವಿನ್ ರುದ್ರಂ ಕಲಮುಡ್ಕೂರು ತಕೊಲು ಅತ್ತೆ ಇತ ಒಂಜೆ ಸೆಟ್ಗೆ ಫೈನಲ್ ಮಾತ್ರ ಮೂಜಿ ಸೆಟ್ಗೆ ಒಂಜಿ ಮಲ್ಪಗ ಫೈನಲ್ ಮಾತ್ರ ಮೂಜಿ ಸೆಟ್ ಮಲ್ಪನ್ಗೆ ಅಂದನ್ ಪೊರ್ತು ಕರಿಯನ್ ಬತ್ತನತೆ ಅಂದ್ ಪೊರ್ತು ಕರಿದಿನ ನೇಸರದ ವೀರ ಪೋದಾತನ ನಮ್ಮ ಇಲ್ಲಡೆ ಪೋತುಜಾ ಅಣ್ಣ ಬಲ್ಬೇಕಿಲ್ಲ ಮುಜ್ಜಿ ಜನ ಅಣ್ಣ ಒರಿಯನ್ ಮಾತ್ರ ಉಲೈ ಉಂತೋಡು ಸಪೋರ್ಟರ್ ಬೊಕದಾಗ ಪೂರ ಫಿದೆ ಉಂತೋಡು ಬಲ ಟೈಟ್ ಬಲ್ ಪ್ಲೇ ಕರಿನ ವರ್ಷ ಖಾಲಿ ಒಂಜಿ ವಾರದ ಅಟ್ಟಂಡೆ ಬಾರಿ ಗೌಜಿದ ಲೇಸನ್ ನಡಪಾದ ಬರ್ತಿನ ಕೀರ್ತಿ ತಂಡ ಅವಕಾಶ KFCಗೆ ಈ ಸರಿ ಒಂಜರ ತಿಂಗಳದ ಪೊರ್ಮಾಟಿಕೆ ಇನಿ ಸಾರ್ಥಕತೆಯನ್ನು ತೋಡು ಮಾತನ್ನ ಸಹಕಾರ ಪಡು KFC ಕಲಮುಡ್ಕೂರು ಸೆಮಿಫೈನಲ್ ಪ್ರವೇಶ ಮಲ್ತೊಂದುಂಡು ಅಣ್ಣ ಬಲಣ್ಣ ನಮ್ಮ ಓಂಕಾರ ಕಲಮುಡ್ಕೂರು ಬೊಕ್ಕ KFC ತಂಡದ ಸಕ್ರಿಯ ಸದಸ್ಯರಾದ ಬಾರಿ ಒಂಜಿ ಸಾಧನೆ ಮಲ್ತೊಂದು ಅರನ್ನ ನೆನಪಲ್ತೊಂದು ಚಂದ್ರಸೇರ್ ನಮ್ಮಟ್ಟುಗು ದೈಹಿಕವಾದ ಮಾತ್ರ ಇಜ್ಜರು ಮಾನಸಿಕವಾದ ಆರ್ನ ಆತ್ಮ ನಮ್ಮಟ್ಟುಗು ಉಂಡು ಪನ್ಪಿನ ನಂಬಿಕೆದ ಒಟ್ಟು ಇನಿ ರಟನೆ ವರ್ಷದ ಲೇಸನ್ ಆಯೋಜನೆ ಮಾಡ್ತೀರಿ ಚಂದ್ರಸೇರ್ ಕುಡೋರ ಪುಟದ ಬರಡು ಈ ಮನ್ನಡು ಕುಡೋರ KFC ಒಟ್ಟುಗುಪ್ಪಡು ಆ ಇಲ್ಲಡು ತೆಲ್ಕೆ ನಲ್ಕೆ ಕುಡೋರ ತೆಗಲ್ತೆ ಬರಡು ಆಸೆ ಅಣ್ಣ 7 ಜನ ಪ್ಲಸ್ ಒಂಜಿ ಎಡ್ಮ ಮಾತ್ರ ಉಲಡಿ ಪೋಡಣ್ಣ ಏತು ಸತಿ ಪನ್ಪುನು ಕಲ್ಲರ್ದು ಪಿದೈ ಬೋಲೆ ಹಲೋ ಒರಿ ದಿನಗಳು ಕಲ್ಲರ್ದು ಪಿದೈ ಬೋಲೆ ಹಲೋ ಬಲ್ಲೆ ಭಾಷೆ ಶಿವಣ್ಣ ಕೆಲವರೆಗಿನಿ ಕೆಸರ್ದ ಕಂಡ ಸ್ವಿಮ್ಮಿಂಗ್ ಪೂಲ್ ಆದ್ಬೋತನು ಒಂಜಿ ಬಾಲ್ ಯಾಕಂಚಿ ನೀನು ಒಂದೊಂದು ಅದೇ ಶಿವಣ್ಣ ಓ ನಮ್ಮ ತಿಳಿಪೋಲ ಅಲ್ಬಲ್ಲೆ ಓ ಮಾಸ್ಟರ್ ಅದೇ ಖಾಲಿ ನಿರೂಪಣ ಕ್ಷೇತ್ರ ದುಮ್ಮೂಡು ನಾಟಕ ಬ್ರಹ್ಮಂದಿರ್ ವಿಜಯ ಕಲಾವಿದರ್ ಕಿನಿಗೋಳಿ ಪನ್ಪಿನ ಟೀಮುಡು ಅಂದೆ ಸುಮಾರು ನಾಟಕ ಮಂದಿರ್ ಇತ ಮೂಲ ನಾಟಕ ತದ ಮಲ್ತೀನಿ ಅರೆಗೊಂಜಿ ಜೋರೈನ ತಾಟಿ ಬೋಡಿ ಖಂಡಿತ ಬರಲ್ಲ ದಯಪಂಡ ಕಲಾಕ್ಷೇತ್ರುಡು ನಮ್ನದ ಸಾಹಿತ್ಯ ಬರುತ್ತೆ ಅಂದಪ್ಪ ಖಂಡಿತ ಬರಲ್ಲ ಯಾನು
ಕ್ರಿಕೆಟ್ ಗೊಬ್ಬರಗಲಾವಡು ಆರ್ನೊಂಜಿ ಕಮಿಟಿನಿ ಕೇಂದ್ರಗಲಾವಡು ಅಂದೆ ಅವಜಿ ಕಲಾತ್ಮಕ ಶೈಲಿದ ವೀಕ್ಷಕ ವಿವರಣೆ ಯಾರು ಕೊರೊಂದಿತ್ತೇರು ಅಂದ ನಾನ್ ಸ್ಟಾಪ್ ನಿರೂಪಣೆ ಆರ್ನ ಎತ್ತನ್ನು ಅಂದು ಖಂಡಿತವಾದ್ಲ ಅಂದ ಇದ್ದತ್ತು ಕಮ್ಮಿಡ್ಲೊಂಜಿ 2-3 ವರ್ಷ ದುಂಬು ಯಾನ್ ತೂತೀನಿ ಅವಳು ಲೆತ್ತದು ಎರಾನ ಕೈಟಿಲ್ಲ ತೊಂಬದು ಕುಲ್ಲಾದು 22 ಬಂದು ಮೈಕದ್ ಎದ್ದು ಕೊಡ್ತಿನಾರ್ ಅಂದೆ ಅಲ್ತು ಬಕ್ಕ ಏನ ಪಾತೆರ ಶುರು ಬಂದಿ ನೀನಿಕ್ಲ ಉಂತಾದಚ್ಚಿ ಖಂಡಿತವಾದ್ಲ ಇಂಚೆನೆ ನಿರಂತರವಾದ ಕಲಾ ಸೇವೆ ನಡತೊಂದಿ ಪೋಡು ಪಂಪಿನವು ನಮ್ಮ ಆಶೆ ಅಂದೆ ಬೊಕ್ಕ ಅಣ್ಣ ಸೆಮಿಫೈನಲ್ ಗೆ ರೆಡಿ ಆವಡು KFC ಕಲಮುಂಡ್ಕೂರು ಬೊಕ್ಕ ಮಾಮಾಯಿ ಕಳಸಯ್ಯೆ ಆಯ್ನ ಅದು ಬೇಗ ಪೊರ್ತು ಕರಿ 9 ಇತನ ಓಂಕಾರದಗಳು ಬತ್ಲೆನ್ನ ದಾದಾಂಡು ಅಗುಲು ಓಲ್ಲ ಚಾಪರ್ರೆ ಪೋಯರ ಓಂಕಾರ ಕಲಮುಂಡ್ಕೂರದಗಳು ಬಲೆನ್ನ ಬೇಗ ಸನತನ್ನ ಬಲೆನ್ನ ಓಂಕಾರ ಕಲಮುಂಡ್ಕೂರದ ದೈತ್ಯ ಪ್ರತಿಭೆ ಅತ್ತೆ ಒಂಜಿ ಕ್ರಿಕೆಟ್ ಆಟಗಾರಲಂದು ಕ್ರಿಕೆಟ್ ಪ್ರೋತ್ಸಾಹಕಲಂದು ಅತ್ತೆ ಮಿಸ್ಟರ್ ಸನತ್ ಕುಮಾರ್ ಒಂಜಿ ಕಡೆಟ್ ಓಂಕಾರ ಕಲಮುಂಡ್ಕೂರು ನಾನೊಂಜಿ ಕಡೆಟ್ ಕುದ್ರಿ ಪದವಿ ಅತ್ತೆ అన్న బల్ల కైవిలన్న ఓంకార్ కలమునుకుర్దకులు అన్న పంతని ఎక్కడే పోడ్చి ఓడేగల దయపండ వంజం చేస్తుತ್ತೆ ఆయనది ಬೇಗ ಮುಗಿಯುಂಡು ಅಣ್ಣ ನಿಗಲ್ನ ಎದುರ್ದ ಟೀಮ್ ಗಳನ್ನ ನಿಂಜಿ ಕಾಪಾಚಿ ಪೊರ್ತು ಕರಿಯೊಂದುಂಡು ಒಂಜಾತ ಜನ ಮಾಡಿಲು ಅವಳು ಸಪೋರ್ಟರ್ಸ್ ಆಗಲು ಅಲ್ಪ ಕಲರ್ದು ಫಿದೆ ಉಂಟ್ಲೇನ ಕಲರ್ದು ಫಿದೆ ಭಾರಿ ಒಂಜಿ ಫೈಟ್ ಉಂಟು ಭಾರಿ ಫೈಟ್ ಅದ ಬಂದ ಕುತ್ರಿ ಪದ ಒಂಜಿ ಮರ್ಗಿಲ್ಡು ಕಲ್ಲಮುಂಡ್ಕೂರ್ದ ಮುಕ್ಕಾಲು ವಾಸಿ ಬರ್ತಿತ್ತು ಅಂತಿಮ ಗಟ್ಟಡು ಕುದ್ರಿ ಪದಾವ್ ಏತ್ತ ಕಡೆ ಕಾಂಡು ಇತ್ತ ಬಲೆನ KFC ಕಲ್ಲಮುಂಡ್ಕೂರು ಬೊಕ್ಕ ಮಾಮಾಯಿ ಕಳಸಯ್ಯೆ ಅನ್ನ ಬಲೆ ಉಲೆ ಬಲೆ ಉಲೆ ಬಲೆ ಬೇಗ KFC ಬೊಕ್ಕ ಮಾಮಾಯಿ ಕಳಸಯ್ಯೆ ಸೆಮಿಫೈನಲ್ ಎ ಪೂಲದ ಸೆಮಿಫೈನಲ್ ಪಂದ್ಯಾಟ ಸುರುತ್ತ ಸೆಮಿಫೈನಲ್ ತುಳುನಾಡದ ಹಲೋ ಶಿವಣ್ಣ ಹಲೋ ಶಿವಣ್ಣ ದಾದಾಂಡೆ ಅತ ಮೂಜಿ ರೌಂಡ್ ಗೆ ಏನೊಂದು ಲೇರ ಪೂಜಿ ಫೈನಲ್ ಮೂಜಿ ರೌಂಡ್ ಮಲ್ಪುಗ ಪಂಡಲಕ್ಕೆ ಏನು ಜೆರ್ದಾಯ್ತ ಅಲ್ಪುನೆ ನಮ್ಮ ನಿಯಮನು ನಿಘಂಟು ಮಂತ ಆತಂಡು ಅಂದ ಬೊಕ್ಕ ಸಭಾ ಕಾರ್ಯಕ್ರಮ ಉಂಡು ಅಂಚದು ದಯಮಲ್ದ ಸಹಕಾರ ಅಲ್ಪಡು ಒಂಜಿ ರೌಂಡ್ ಮಲ್ಪುಗ ಫೈನಲ್ ಬಂಡ ಮಲ್ಪುಗ ಫೈನಲ್ ಮೂಜಿ ರೌಂಡ್ ನಿಯಮನು ನಿಘಂಟು ಮಂತ ಆತಂಡು ಇತ್ತ ಒಂಜಿ ರೌಂಡ್ ಮಾತ್ರ KFC ಏಲ ಮಾಮಾಯಿ ಸಾರಿ KFC ಏಲ ಮಾಮಾಯಿ ಕಳಸಯ್ಯೆ ಇತ್ತ ಸೆಮಿಫೈನಲ್ ಒಂದು ಫೈನಲ್ ಮಾತ್ರ ಮೂಜಿ ರೌಂಡ್ ಅನ್ನ ದಯಮಲ್ತದ ಕೂಡ ಪಾತ್ರೆ ಅವಕಾಶ ಇಜ್ಜಿ ನಿಘಂಟಾತು ನಾವು ನಮ್ಮ ಎಂಚಿನ ನಿಘಂಟು ಬಂತವು ನಿಘಂಟು ಕಳಸ ಮಾಮಾಯಿ ಕಳಸಯ್ಯೆ ಅನ್ನ ರೆಡ್ ಟೀಮ್ದಾಗ್ಲು ಟಾಸ್ಗ್ ಪಕ್ಕ ಬಲ್ಲದ ಪಂತೊಂಡು ನಮ್ಮನದ ಬಲ್ಲದ ಪಂತೊಂಡು ಸಿಂಗಲ್ ಚಡಿ ಡಬಲ್ ಚಡಿ ಅಂಚನೆ ಉಂತುದು ಸ್ಟ್ಯಾಂಡ್ ಅಪ್ ಬಲ್ಲು ಕೆಸರದ ಬಲ್ಲು ಅಂಚನೆ
ಮೊರಂಬು ಕೊಡ್ದು ಮಾಮೈ ಕಳಸ ಟಾಸ್ ವಿನ್ ಆತನ ಬಲ್ಲ ಕೈ ಪ್ಲೇ ಕೇರಳದಂಚಿ ಪೋಣುಂದಂಡ ಸೊಂಟೊಗು ಸಪೋರ್ಟರ್ಸ್ ಬಿಡ್ದು ಒರಿ ಸಪೋರ್ಟರ್ಸ್ ಮಾತ್ರ ಉಂತಾರೆ ಪಾರ್ದು ವೈಪು ನಂಚನ ಬಲ್ಲು ವೆಂಕಟ್ ವೀರಬಲ್ ಒರಿ ಸಪೋರ್ಟರ್ಸ್ ಕೊಪ್ಪಲುಂಡು ಒರಿ ಮಾತ್ರ ಸಪೋರ್ಟರ್ ಅಣ್ಣ ಬಲ್ ಟೈಟ್ ಬಲ್ ಬಿಡ್ಲೆ KFC ಬಲ್ ಬಿಡ್ಲೆ ಅಣ್ಣ ಅವರ ಎಂಚಿನ ಚೂರ್ ಬಲ್ ಬಿಡ್ಲೆ KFC ತಗೊಳ್ಳು ಒಂಚೂರು ಬಲ್ ಬಿಡ್ಲೆ ಬಲ್ಲೆ ಕೈ ಪ್ಲೇನಾ ಶಿವಣ್ಣ ಓ ರಾಪ ಅಲ್ಲ ಕುದ್ರಿ ಪದ ಬಕ್ಕ ಲವ್ಲಿ ತಗೊಳ್ಳು ಬಲೆ ಕ್ಯಾಪ್ಟನ್ ಓಲ್ ಟಾಸ್ ಬೋಲೆ ಶಿವಣ್ಣ ಓ ಒಡೆ ಮುಟ್ಟ ಬಣ್ಣಕ ಮೂಲ ಗಾಲೆ ಬರ್ಸ ಅರ್ಪೊಂಡು ಓ ಗಾಲೆ ಬರ್ಸ ಬರ್ಪೊಂಡು ಆಂಡ ಐಸ್ ಕ್ರೀಮ್ ದಿನ ಬಿನ ಮೂಲು ಓಡಿದಿ ಜತ್ತಿ ಖಂಡಿತ ಬರ್ಲ ಬಿಡು ಪೂಜೆ ರಾವ್ ಅಂದು ಅಲ್ಲಿ ಮುದ್ದೆ ಅವು ಪಂಡ ಮುಳ್ಳನ್ನು ಮುಳ್ಳಿಂದ ತೆಗಿ ಇಂದಗ ಪಂತೆರ್ ದುಮ್ಮದಕೊಲು ಅದೇ ಐಕ್ ಚಲಿಕ್ ಚಲಿ ಅವಡ್ ಬಂದು ಕೋಲ್ಡ್ ತಿನ್ಪುನ್ ಅತ್ತೆ ಇರ ಕೊಂಚ ಬೋಡ ಐಸ್ ಕ್ರೀಮ್ ಯಾನ ಐಸ್ ಕ್ರೀಮ್ ತಿಂಡೆ ದೊಡ್ಡದ ಫಸಫು ಅತ್ತೆ ಚರ್ಮುರಿಂಡು ಓ ಚರ್ಮುರಿ ಎಣ್ಣೆತೆ ಬೆಚ್ಚ ಚಾಯ್ ತಿಂಡು ಒಂಜಿ ಕಡೆ ಪುಡ್ದು ನೆಡ್ಡೆ ತಿಂಡ ಅಂದ್ ಅತ್ತೆ ಅಣ್ಣ ಟಾಸ್ ಅಂಡ ಟಾಸ್ ಮಾಡ್ಲಿ ಬೇಗ ಅಣ್ಣ KFC ಏತ್ ತಗೊಳ್ಳು ಫೈನಲ್ ಗೆ ರೆಡಿ ಆದಿಪ್ಲೆ ಅಣ್ಣ 7+1 ಎಡ್ಮ ಗೊತ್ತುಂಡತೆ 7+1 ಎಡ್ಮ ಬೊಕ್ಕದಗಳು ಪೂರ ಕಲತ್ತ ಪಿದೈಡು ತೋಡು ಏಮಾಲ್ತದೆ ಅನ್ನ ಮೂಲ ಕೆಸರ್ ರಟ್ಟವನದು ಅಂದ ಕಂಡೋಡು ಮೂಲ ಮೀನು ಬತ್ತೊಂದುಲ್ಲೇರು ಅಕುಲೆ ಅಂಚಿದ ಒಲ ಹೊಸರಿಡು ಮೀನು ಬೈದು ನಂದು ಅತ್ತೆ ದುಂಬಿಜಿಡಲ್ಲ ವೈರಸ್ ಇಡು ಮೀನು ಬತ್ತೊಂದಿನ ಅತ್ತೆ ಅಂದಪ್ಪ ರಜೆ ಶಾಲೆಗೆ ರಜೆ ತಿಕ್ಕಂಡ ತೋಡುಗು ವೈರಸ್ ಬತ್ತೊಂದು ಹೋದಾಂಡು ಅನ್ನ ಬಲ್ಲ ಕೈಬ್ಲೆ ಯಾನು ಪೋಪಿನ ಸಾಧ್ಯತೆ ತೋಡಿತ್ತನ್ ಯಾನು ವೈರಸ್ನೆ ಬ್ಯಾಗ್ ಇಡ್ಪಾಡ ಪತೋಪಿನ್ ಬಯ್ಯ ಬಣ್ಣಗ ಯಾನ್ಲ ಜೋಸ್ತಿಲ್ಲ ಯಾನ್ಲ ಮೀನ್ ಬತ್ತುಂಡು ಅಂದ ಒಂಜಿ ಬಾಟ್ಲಿ ಇಡಿಸಿಂಜ ಒಂದು ಪತ್ತೊಂಬರ್ಪುನ್ ಅಂದೆ ಅಂದ ಇಲ್ಲದ ಪೆಟ್ಟದ ಅದ್ವೈತೇನೆ ಪೆಟ್ಟದ ರಂಪು ಲಂಚನ ಇತ್ತು ಅಣ್ಣ 7+1 ಬರಿಯ ಮಾತ್ರ ಸಪೋರ್ಟರ್ ಅಂತಾರೆ ಕರಿನ ವರ್ಷ ಖಾಲಿ ಒಂಜಿ ವಾರದ ಅಟ್ಟ ನೆಡು ಬಾರಿ ಪೊರ್ಲದ ಲೇಸ್ ಮಲ್ದಿನ ಕೀರ್ತಿ ತಂಡ ಬಹುಶಃ KFC ಕಲಮುಡ್ಕೂರು ಮಕ್ಕಳಿಗೆ ಸಂದೋಡು ಕರಿನ ವರ್ಷ ಈ ಭಟ್ನ ಪ್ರೇರಣೆ ಆಶೀರ್ವಾದ ಅನುಗ್ರಹ ದೊಟ್ಟುಗು KFC ಜವಣರು ಸಾಗುವಳಿ ಮಲ್ತದ್ದು ಆಯ್ತ ಖರ್ಚಿಬಹುದು 1 ಕ್ವಿಂಟಲ್ ಅರಿ ಒರಿದುಡು ಕೃಷಿ ಸಂಪತ್ಭರಿತವಾದ ನಾಡು ಈ ಒಂದು ಭರತ ಭೂಮಿ ಅಲ್ಲಿ ಕೃಷಿ ಮಾತನಾಡ ಖಂಡಿತ ಲವ್ಲಿ ಕುದ್ರಿಬಾದ ಕೊರತೆ ಇಜ್ಜಿ ಸೆಮಿಫೈನಲ್ ಪಂದ್ಯಾಟ ಕೊಡ್ತಿನಕ್ಲು ಯಾಲ್ಲ ಬುಡಯ ನಿನ್ನ ಗೆತ್ತರ ಬುಡಯ 2013 ಬತ್ತಿನ ಮಹಾಮಾರಿ ಕೊರೋನಾದ ಪೊರ್ತುಡ್ಲ ಬಾರಿ ಒಂಜಿ ಫೈಟ್ ದ ಪಂದ್ಯ ನಡೆದೊಂದು ಮೂಲ ಕುದ್ರಿಬಾದ ವಂಚಿಲತ್ತು ಇಂಚಿಲತ್ತು ಜೋರಾಯಿನ ತಾಟಿ ಪಡು ಸಪೋರ್ಟರ್ಸ್ ವರಿಯ ಪಡು ಅಣ್ಣ 2 ಜನ ಸಪೋರ್ಟರ್ಸ್ ಬರಲಿ ವರಿಯೇ ಹಲೋ ಸಂಪಿಗೆ ಚರ್ಚಿದ ಫಾದರ್ ವಿನ್ಸೆಂಟ್ ಡಿಸೂಜ ಮೇರೆ ಮಿತ್ತ ಚಾವಡಿಡು ಸರ್ವ ಸದಸ್ಯರ ಪರವಾದ ಮಿತ್ತ ಚಾವಡಿಗೆ ಮಿತ್ತರ್ಮದ ಚಾವಡಿಗೆ ಎತ್ಕೊಂಡು ಸಪೋರ್ಟರ್ ವರಿಯ ಪಡನ ಸಪೋರ್ಟರ್ಸ್ ವರಿಯ ಪಡು ಏಯ್ ಬಿರವದೆ ಸಪೋರ್ಟರ್ಸ್ ವರಿಯ ಪಡು ಅಡ್ಡಾಡ್ತಾ ಬಿಡನಿಗೆ ಡಿಸೂಜ ಮೇರೆ ವರಿ ಸಪೋರ್ಟರ್ಸ್ ಪ್ಲೇ ವರಿ ಸಪೋರ್ಟರ್ಸ್ ಮೂಜಿನಾಲ್ ಜನ ಉಲೈ ಬರ್ರೇಜು ವರಿ ಉಂತುಲೆ ಲವ್ಲಿ ಸೆಮಿಫೈನಲ್ ವಿಭಾಗದ ದ್ವಿತೀಯ ಫೈನಲ್ ಪ್ರವೇಶ ಮಾಡ್ತಿರೋ ತಂಡ ಲವ್ಲಿ ಮೋಕೆಡೆ ಎತ್ಕೊಂಡೊಂದುಲ ಅಲ್ಲ KFC ಕಲಮುಡ್ಕೂರು KFC ಏಬಕ ಲವ್ಲಿ ಬಡಿ ಅಲ್ಲ ಬಲೆ ಬಲೆ ಯಾನು ಎಕಡೆ ಪನ್ಯಾಲ್ಕನೆ ಕರಿನ ವರ್ಷ ಒಂಜಿ ವಾರದ ಅಟ್ಟಣಿಡು ಈ ಕಂಡನು ಸಾಗೋಳಿ ಮಲ್ತದ್ದು ಐಟ ಖರ್ಚಿನ ಗೆತ್ತದು ಒರಿದಿನ 1 ಕ್ವಿಂಟಲ್ ಅರಿನ 25 kg ತನಕ 4 ಕುಟುಂಬ ಹೋಗಿನಿ ಪಟ್ಟಂದೊಲ್ಲೇರು
ಒಂದು ಮಾತ ನಂಗೆ ಸ್ಫೂರ್ತಿ ನಂಗೊಂದು ಆದರ್ಶ. ಹಲೋ ಬಲ್ಲೆ ಪುತ್ತೇರ್ನ ವಿಭಾಗದ ಹಗ್ಗ ಜಗ್ಗಾಟದ ಫೈನಲ್ ದ ಪಂದ್ಯ ನಡಪರುಂಡು. ಫೈನಲ್ ಒಂಜಿ ಕಡೆಟ್ ಲವ್ಲಿ ನಿಟೋಡಿ ಬೊಕ್ಕ ಕುಡಂಜಿ ಕಡೆಟ್ ನಮ್ಮನೆ ಕಂಡದ KFCA ಅತ್ತೆ ಮೂಜಿ ಸಟ್ಟು ಮಾಡ್ಬೋದು. ಇತ್ತ ಮೂಜಿ ರೌಂಡ್ ಬಂತ ಒಂದು ಫೈನಲ್ ಪಂದ್ಯಾಟ. ಬೆಸ್ಟ್ ಆಫ್ 3 ಮಾಲ್ ಪ್ಲೇ. ಬೆಸ್ಟ್ ಆಫ್ 3. ಹಲೋ ಫೈನಲ್ ಬಂತಲ್ಲ ಬೆಸ್ಟ್ ಆಫ್ 3 ಅದು ನಡಪುಂಡು. ಇರಿದ ಕೆಸರ್ದ ಗಮ್ಮತ್ 2024 ಅಖೇರಿದ ಗೊಬ್ಬುದ ಫೈನಲ್ ಪಂದ್ಯಾಟ ನಡಬರುಂಡು. ಪುರುಷರ್ನ ವಿಭಾಗದ ಹಗ್ಗ ಜಗ್ಗಾಟ ಬೊಕ್ಕ ಮಾತೆರ್ಲ ಸಭಾ ಕಾರ್ಯಕ್ರಮ ಗುಂತುಡು ಏರ್ಲ ಮುಲ್ತುರ್ದು ಪೋರೆಬಲಿ ಈತಿನೆಟ ನಿಕ್ಲ ಸಹಾಯ ಸಹಕಾರ ನಮಕ್ ತಿಕ್ಕುಂಡು. ಅಖೇರಿದ ಮುಟ್ಟಲ ಇತ್ತುಂಡಲ ಬಾರಿ ಎಡ್ಡೆ ಪಂಪಿನ ಆಶಯ ಎಂಗಿಲ್ಲ. ವಿಶೇಷವಾದ ಇರೆಗ್ ನೀರು ವರ್ಷ ಗಾಳಿ ಚಳಿ ಒವೆಲ್ಲ ಜನಪಂದೆ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಿರೂಪಣೆ ಮಾಡಿದ ಇರೆಗೆ ವಿಶೇಷವಾದ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಇತ್ತ ಮತ್ತೊಂದಲ್ಲ ಪೂರೆಲ್ಲ ಗೆನ್ ಬರ ಜಾಂಡ ಚಳಿನ ತಡೆಯಾರ ಐಜಿಂಗ್ ದಾದಾ ಅನ್ಕೊಂಡು ಬನ್ನಿ ಅನಿವಾರ್ಯ ನಮ್ಮ ಒತ್ತನ್ ಬೊಕ್ಕ ಮಲ್ಪೊಡಾಪುಡು ಇಜ್ರ ಒತ್ತನ್ರೆ ಬಲ್ಲಿ ಅಂಚ ನಮ್ಮ ರಾಜ್ಯದಲ್ಲಿ ಹೋಗಿಂಡ ಹೆಚ್ಚಿನಗಳು ಬೆಂಗಳೂರು ಅಂತ ಬಂದ್ಪೇರು. ತುಳುನಾಡದ ರಾಜಧಾನಿ ಬಾರ್ಕೂರು. ನಮ್ಮ ತುಳುನಾಡದ ರಾಜಧಾನಿ ಎಂದು ಬಂದ್ಪೇರು. ಅಂಚ ದಿನ ಸರ್ವೋದಯದ ಗುರುಕರ್ ಲೈನ್ ಹೆಂಚಿನ ಸರ್ವೋದಯವ ಕ್ಲಬ್ ಕಲ್ಲ ಮುನ್ಕೂರ್ ನೆತ್ತ ಗುರುಕರ್ ಲೈನ್ ಸುಕುಮಾರ್ ಅಮೀನ್ ವೇದಿಕೆ ಬಿರಡ ಬಂದು ಭಿನ್ನತೆ ಮೊದಲ ಸುಕುಮಾರ್ ಅಮೀನ್ ಬೇರೆ ವೇದಿಕೆ ಬಿರಡ ಬಂದು ಭಿನ್ನತೆ ಮೊತ್ತದಲ್ಲ. ಸರ್ವೋದಯ ಫ್ರೆಂಡ್ಸ್ ಕಲ್ಲ ಮುನ್ಕೂರು ಇಂಚ ಪಕ್ಕು ಬಾರಿ ಮಲ್ಲ ಸಂಸ್ಥೆ ಅದು ಗುರಿ ಒಂದಪ್ಪನ ಸಂಸ್ಥೆ ಕ್ರೀಡೆನ ಮಾಧ್ಯಮ ಮಲ್ತೊಂದು ಐಕ್ತ ಮುಖ್ಯವಾದ ಸಾಮಾಜಿಕವಾದ ಬಾರಿ ಕಳಕಳಿ ಇತ್ತಿನ ಮಲ್ಲ ಸಂಸ್ಥೆ ಸರ್ವೋದಯ. ಸರ್ವೋದಯ ಶಾಲೆದ ಜೋಕಲೆಗ್ ಪುಸ್ತಕ ಉಪ್ಪು, ಕಂಪ್ಯೂಟರ್ ಉಪ್ಪು, ಲ್ಯಾಬ್ದ ಉಪಕರಣ ಉಪ್ಪು, ಅತ್ರ ವೈದ್ಯಕೀಯ ನೆರವು ಉಪ್ಪು ಇಂತಿನ ಮಾತ ಮಾಸ್ತ್ ಬಗೆತ್ತ ಸಹಕಾರ ಕೊಡ್ತಿನ ಸಮಾಜ ಮುಖ್ಯವಾದ ಚಿಂತನೆ ಎತ್ತಿನಂತಿನ ಮಲ್ಲ ಸಂಸ್ಥೆದ ಗುರುಕಾರೆ ಶ್ರೀಯುತ ಸುಕುಮಾರ್ ಅಮೀನ್ ನಮ್ಮಟುಗುಲಿರು ಚುಕ್ಕು ಅರೇನು ಧೈರ್ಯದ ಮಿತ್ತ ಚಾವಡಿ ಬರೋಡು ಬಂದ್ ಕೇನೋದಿಲ್ಲ ಅಣ್ಣ ರೆಡಿ ಅಣ್ಣ ಫೈನಲ್ಗೆ ದಾದಂಡು ವೈಕು ಬರೋದು ಬಂತ ಫೈನಲ್ ಲವ್ಲಿ ನಿಟೋಡಿ ಬೊಕ್ಕ ನಮ್ಮನೆ ಕಂಡದ KFCA. ಲವ್ಲಿ ನಿಟೋಡಿ ವಿರುದ್ಧವಾಗಿ KFCA ಫೈನಲ್ಗೆ ಪ್ರವೇಶಿಸಿದಂತ ತಂಡಗಳು ಮಧ್ಯೆ ಹಗ್ಗ ಜಗ್ಗಾಟ ಸಾಕ್ಲಿಗಿದೆ. ಅಂಕದ ತಂಕದ ಜವನೇರ್ನ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಟಾಸ್ ವಿನ್ ಆತಂಡು ಲವ್ಲಿ ನಿಟೋಡಿ ತಂಕೊಡು ಇದ್ದದ ಕಾಲಡು ಒಗ್ಗಟ್ಟಿಡ ಬಲ ಉಂಡು ಪಂಪಿನ ತೋಜಾದ ಕೊಡ್ತಿನ ಊರು ತಂದಂಡ ಬಹುಶ ನಿಟ್ಟೋಡಿ ಕಲ್ಲ ಮುಣ್ಕೋರು ಇಂಕ ತೆರೀಲೆಕ್ಕ 4 ಸಂಸ್ಥೆ ಉಂಟು. ಲವ್ಲಿ, KFC ಕಲ್ಲ ಮುಣ್ಕೋರು, ಸರ್ವೋದಯ ಇಂಚ 4 ಸಂಸ್ಥೆಗಳು ಬಾರಿ ಒಗ್ಗಟ್ಟಾದ ಬಾರಿ ಮಲ್ಲ ವಿಶೇಷ ಸಾಧನೆ ಮತ್ತೊಂದು ಆ ಮಾತ 4 ಸಂಸ್ಥೆದ ಗುರ್ಕಾರ್ಲ ಅಕಲ ಸರ್ವ ಸದಸ್ಯರೆಗ್ಲ ಈ ಜಾಗದ ಸರ್ವಶಕ್ತಿಗಳ ಆಶೀರ್ವಾದ ಅನುಗ್ರಹ ಸದಾಕಾಲ ಉಪ್ಪಡ ಪಂಪಿನ ಪ್ರಾರ್ಥನೆ ಮತ್ತೊಂದಿಲ್ಲ. ಎಳುವೆರೆ ಸಿರಿಕೊಳು ನಲ್ದಿನ ಜಾಗ ಗೋರಿ ಕುಮಾರ್ ಅಪ್ಪಗದರ್ಗ ಮಾಲಿಂಗೇಶ್ವರ ದೇವಸ್ಥಾನದ ಈ ಜಾಗಡ ವಿಶೇಷವಾದ 2ನೇ ವರ್ಷದ ಕೆಸರದ ಗಮ್ಮತ್ತು 2024 ಬಾರಿ ಪೊರ್ಲುಡು ಪಾಲ್ಪಡೆಯ ಮಾತೆರೆಗ್ಲ ಉಡಲ್ದ ಸ್ವಲ್ಪ ಸಂದಾಯ್ತ ಮತ್ತೊಂದಿಲ್ಲ ಸಪೋರ್ಟರ್ಸ್ ಬಿರಬಲಣ್ಣ ಒರಿಯ ಮಾತ್ರ ಉಂಟಾರೆ ಬಂತೀನಿ ಸುಪ್ಪು ಬಿರಬಲಣ್ಣ ಒರಿಯ ಸಪೋರ್ಟರ್ಸ್ ಮಾತ್ರೆಗಳ ವಂಜನೆಯ ಅಲ್ಲೇ ಬಿಡ್ತಾರೆ ಕೂಟದ ಬಲ್ಲದ KFCA ವಿರುದ್ಧವಾದ KFC ಲವ್ಲಿ KFC ಬಾತ್ ಪಂಜಿ ಬಂತ ಸಾಗೊಂದುಂಡು KFC ಸುರುತ್ತ ಸುತ್ತುಡು KFC ಗೆಂದೊಂದುಂಡು ಕಾತು ತೂವಡು ಮಾಸ್ಟರ್ ಇರ್ ಬಲ್ಲಕ ಇಲ್ಲಿ ಚೇಂಜ್ ಆಗ್ಬೇಕಾದ ತಂಡಲ್ ಬದಲಾವಣೆ ಅಪ್ಪುಂಡ ಅಂದ್ ದಿಸೆಲ್ಲ ಬಕಾರುಂಡು ಕತೆ ಇತ ಸುರುತ್ತ ಸುತ್ತುಡು KFC ತಗಲು ಬಿನ್ನೇರು ಏನಿತ ಕೂಟದ ಆಯೋಜಕರು KFC ಅತೆ ಅಂದ್ ಖಂಡಿತ ಹೋದ್ಲ ಅಕ್ಲೆಲ್ಲ ದಾದ ಪಂಡ ನಮ್ಮ ಇಲ್ಲಾಗ್ಲ ಒಂಜಿ ಬೋಡೆ
ಅಪ್ಪೆ ಇಲ್ಲದ ಒಂಜಿ ದಾದಂಡಲ ಪೊಡತೆ ಅಂದು ಪೂರ ಬೊಡೆದಿಲ್ಲಗೆ ಕೊಂಡಾಯ್ತು ಅಪ್ಪೆ ಇಲ್ಲಾಗ್ಲ ಒಂಜಿ ಕೊರೋಡ ಆಫುಂಡು ಅಂದು ಅಪ್ಪೆ ಇಲ್ಲದ ನೆಂಪುಗು ದಾದಂಡಲ ಬೋರ್ಡು ಬಂದಿನ ಉದ್ದೇಶಡು ಅಟ್ಟ ಸಾಧನೆ ಡುಲ್ಲೇರು ಬಲೆ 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 ಅಣ್ಣ ಬಲೆ ಬಲೆ ಕೋಡ್ ಚೇಂಜ್ ಅಲ್ಪಿ ಬೇಗ ಅಂಚೆ ಮಿತ್ತಿಡು ವರುಣನ ಆಗಮನದ ನಿರೀಕ್ಷೆಲ ಉಂಡು ಆಯ್ನತ್ತು ಬೇಗ ಮುಗಿಪುಗ ಚಂಡಿ ಆಪಿನಗಳು ಮಾತ ಆತನು ಕೆಲವರಿಗೆ ಎಲ್ಲ ಗೊತ್ತಾವು ಓ ಕೆಲವರೇ ಮತ್ತೆ ಎಲ್ಲ ಗೊತ್ತಾವು ಜೋಕ್ಲೇಪುರ ಅಂದಪ್ಪ ಟೀಚರ್ ಕಾಣೇನೆ ಬಂತಾರೆ ನಾಳೆ ಕೆಲವು ಮಕ್ಕಳು ಶಾಲೆಗೆ ಬರುವುದಿಲ್ಲ ಅನ್ನ ಆರ್ ಪಂಡಿಲಕ್ಕ ಆಯ್ತಿರಿ ಅವು ದಾಲೇಜಿ ಟೀಚರ್ ಬೋದು ಬಂದಂడి ಟೀಚರ್ ನೀವು ಸಹ ಬಂದಿದ್ರಲ್ಲ ನಿನ್ನೆ ಅಲ್ಲಿ ಸ್ವಲ್ಪ ಆಡಿದ್ದು ಜಾಸ್ತಿ ಆಯ್ತು ಆತೆ ಆತ ಬಣ್ಣಣ್ಣ ಟೀಚರ್ ಬಂದ್ಬೇರಪ್ಪ ನಾನು ಆಡ್ಲಿಕ್ಕೆ ನಿಂಗೆ ಹೇಳಿದ್ದೆ ನಮ್ಮಂಗ ಪರೀಕ್ಷೆ ಮಾತ ಆತನತೆ ಪರೀಕ್ಷೆ ಮಾತ ಮುಗಿದು ನೋಡು ಓ ಎಲ್ಲ ಉಂಡು ಗೆಲೆ ಮೂಲು ಜೋಕುಲು ಬಬ್ಬೆ ಆಡ್ನು ಓ ಎಲ್ಲ ಪರೀಕ್ಷೆ ಉಂಡು ಗೆತೆ ಕೆಲವರಿಗೆ ಅಂದೆ ಅಂಚನೆ ಎಲ್ಲ ಪರೀಕ್ಷೆದ ಪೇಪರ್ ಎಂಗುಲ್ ಕೇಸರ್ಡು ಪೊರ್ರೆಡಿ ಎಂದಿ ಬರ್ರಿ ಪರೀಕ್ಷೆ ಬರ್ರೆಂಡಲ್ಲ ಒಳ್ಳೆ ರಕ್ತ ಪರೀಕ್ಷೆ ಬಂದಿಲ್ಲ ಮಲ್ಪನ ಬಿಡ್ಚದೆ ಆತೆ ಅವು ಅವರ ಕೆಎಫ್ಸಿ ದಕ್ಲು ಪೂರ ಪಿರಬಲನ್ನ ಒರಿ ಮಾತ್ರ ಸಪೋರ್ಟರ್ಸ್ ಇಪ್ಪೋಡು ಮಾತರಗಳೊಂಜಿನ ನಮಕೊಂಜಿ ಆಯತ್ತು ಕಲ ತಪ್ಪಿದೆ ಉಂಟ್ಲಣ್ಣ ಕೆಎಫ್ಸಿ ದಕ್ಲು ಪರೀಕ್ಷೆಯನ್ನು ಬೊಕ್ಕೋರ ಬರೆಯೋಲಿ ಒರಿ ಸಪೋರ್ಟರ್ ಅಣ್ಣ ಇಂಚೆ ದಿನ ಕೆಸರದ ಗೊಬ್ಬು ಓಲು ದಿಕ್ಕೊಂಡಂತೆ ಅಣ್ಣ ಬಲ್ಗೈಪ್ಲೆ ನನ್ನ ಬರ್ಪೇಡ್ಸ ಕಾಪೋಡು ಬರ್ಪೇಡ್ಸ ಮುಟ್ಟ ಅಂದು ಲವ್ಲಿ ನಿಟೋಡಿ ಒಂಜಿ ಕಡೆ ಇಟ್ಟು ಕೂಡ ಒಂಜಿ ಕಡೆ ಇಟ್ಟು ಕೆಎಫ್ಸಿ ಸುತ್ತುಡು ಕೆಎಫ್ಸಿ ಎಂದಿದ್ದಂಡ ಬಿಡ್ತಾರ ರಡ್ಡನೆ ಸುತ್ತು ಬಾರಿ ಒಂಜಿ ಬಿಗಿತ್ತ ಪಂದ್ಯ ಕೂಟ ಸಾಗೊಂದುಂಡು ಒಂಚಿಂಡು ಬಲ್ಲು ಒಂಚಿಂಡು ಅಂಚಿಡು ಲವ್ಲಿ ಒಂಜಿ ಬಲ್ಲು ಒಂಚಿಂಡು ಸಮಸಮಟ್ಟುಂಡು ಅಣ್ಣ ಸಮಬಲದ ಹೋರಾಟ ಬಾರಿ ಒಂಜಿ ಬರ್ಲಗಂಟು ಅಂಚಲ ಬಿಡೋದಿಜರು ಇಂಚಲ ಬಿಡೋದಿಜರು ಅಣ್ಣ ಅಣ್ಣ ಕೆಎಫ್ಸಿ ದಾಗ್ಲ ಅಣ್ಣ ಪಿರೋಂತಲೆ ಪನ್ನೆರಡು ಸಾವಿರ ಜನಗಳಿಗೆ ಪೂರ ಗೋಚರದ್ದು ಬರಿಕೋಡು ಒರಿಚಾರ ಸಪೋರ್ಟ್ ಪಿರೋಂತಲೆ ಆ ತೀರ್ಪುಗಾರರು ಇಲ್ಲ ಪನ್ನೆರಡು ಸಾವಿರ ಒರಿಯ ಉಂತಾರೆ ಅಂದೆ ಕರೆಕ್ಟ್ ಸೆಂಟರ್ ಉಂಟು ಮಾಸ್ಟರ್ ಅಣ್ಣ ಕೆಎಫ್ಸಿ ದಾಖಲು ಡೆನ್ಸಿಲ್ ಅಣ್ಣ ಪಿರೋಂತಲೆ ನಿಕುಲೆ ಪಂಡಿತ ನಿಕುಲೆ ನೆನಪಿಡು ಕೆಎಫ್ಸಿ ಇನ್ನಿತ್ತ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟೋಡು ಸುರುತ್ತೈನ ಮುನು ಪಡೆಯುಂದುಂಡು ಕೆಎಫ್ಸಿ ಕಲಮುಂಡ್ಕೂರು ಅಪ್ಪೆ ಇಲ್ಲದ ಹಕ್ಕನ್ನು ಸಾಧನೆ ಮಾಡ್ತಿರತ್ತೆ ಕಡೆಕ್ಲ ಸುರುತ್ತ ಇನಾಮು ಕೆಎಫ್ಸಿ ಕಲಮುಂಡ್ಕೂರು ಗಂಡ ರಡ್ನ ಇನಾಮು ಲವ್ಲಿ ನಿಟೋಡಿ ರಡ್ಡು ತಂಡಗಳ ಅಭಿನಂದನೆ ಸಲ್ಲಿಸವ ದಯಪಂಡ ಭಾರಿ ಒಂಜಿ ಫೈಟ್ ಇತ್ತು ಅಂಜನೆ ಪಾಲ್ಪಡೆಯ ಮಾತಾ ತಂಡಗಳ ಅಭಿನಂದನೆ ವಿಶೇಷವಾದ ಕೊರಡಪಡು ದಯಪಣ್ಣಗ ಪಾಲ್ಪಡೆಯವನ ಮುಖ್ಯ ಇನಾಮು ತಿಕ್ಕುನ ಮುಖ್ಯತ್ತು ಒಂಜಿ ಕಾರ್ಯಕ್ರಮಡು ಮಲ್ತಿ ಬಕ್ಕ ಆ ಕಾರ್ಯಕ್ರಮಡು ಪಾಲ್ಪಡೆಯವನ ಮಲ್ಲ ಸಾಧನೆ ಇತ್ತ ವೇದಿಕೆಡು ಸಮಾರಂಭ ಮುಗಿತನದ ಲೇಸು ನಡಪರಂಡು ದಯದಿದ್ದ ಮಾತಿರ್ಲ ವೇದಿಕದ ಎದುರ್ಮೆಕ್ಕೆ ಬತ್ತದು ಎಂಗಲೊಟ್ಟಿಗೂ ಸಹಕಾರ ಕೋರಡು ಬಂದ ಕೇನೊಂದಿಲ್ಲ ಅಣ್ಣ ಮೀಪುರಕ್ಲೆ ಪೂರ ವ್ಯವಸ್ಥೆ ಉಂಟು ಮೂಲು ಎಂಕ್ ಮಾತ್ರ ಮಲ್ತು ಕೊಡ್ತಿನಾರು ಶ್ರೀಧರ್ ಭಟ್ರು ಅಬ್ಬಗದರ್ಗ ಮಾನಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ನಮ್ಮೊಟ್ಟಿಗೂ ಬಾರಿ ಪೊರ್ನೋಡು ಬಯ್ಯದ ಬರ್ತುಡು ನಮ್ಮೊಟ್ಟು ಸೇರೊಂದು ಬಾರಿ ವಿಶೇಷವಾದ ಸಹಕಾರ ಕೊಡ್ತಿನಾರು ದುರ್ಗಾ ಪ್ರಸಾದ್ ಕೊಂಡೆಲ ಆರು ತುರ್ತು ಕಾರ್ಯದ ನಿಮಿತ್ತವಾದ ಪಿದಡೊಂದುಲ್ಲೇರು ಆರ ಸಹಕಾರ ಮಿತ್ರಗಳ ಇಂಚನೆ ಉಪ್ಪಾಡ ಬನ್ಪಿನ ಆಶಯ ಒಂದು ಆರ್ನ ಕ್ಷೇತ್ರಡು ನನಾಥ ಮಲ್ಲ ಸಾಧನೆ ಮಲ್ಪಲೆಕ್ಕ ಈ ಜಾಗದ ಸರ್ವಶಕ್ತಿಗಳ ಅನುಗ್ರಹ ಉಪ್ಪಾಡ ಬನ್ಪಿನ ಪ್ರಾರ್ಥನೆ ಈ ಪಡ್ತು ಮಲ್ತೊಂದಿಲ್ಲ
ಸಮಾರಂಭ ಅರ್ಥಾತ್ ಮುಗಿತಲದ ಸಮಾರಂಭ ಬಹುಮಾನ ವಿತರಣಾ ಸಮಾರಂಭ ನಿಖಲು ಮಾತಿರ್ಲ ಕಾಂಡೆಡ್ದ ಬೈಯ ಮಟ್ಟ ಎಂಗಲೊಟ್ಟಿಗೆ ಇತ್ತಿದ್ದು ಸೊಂದುದು ಇನಾಮ್ ಪಡೆ ಒಂಜಿ ಉಮೇದರು ಪತಂಪೋಪಿನ ಉಮೇದರು ಉಳ್ಳರು ನಿಖಲನ್ನು ಕಾಪನ ಪೊರ್ತು ಖಂಡಿತ ಆತು ಸಮಾರಂಭದ ವೇದಿಕೆಗೆ ಕ್ಷಣಗಣನೆ ಆರಂಭ ಆತನು ಇವಂಜಿ ಮುಗಿತನದ ಲೇಸದ ಪೊರ್ತುಡು ನಮ್ಮೊಟ್ಟಿಗೂ ಅಧ್ಯಕ್ಷ ಸ್ಥಾನ ಉಳ್ಳೆ ಅಂಚನೆ ನನ್ನರಿ ಭಿನ್ನೆ ಅದು ನಮ್ಮಟ್ಟು ಕುಪ್ಪನಾರು ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಕರಿನ ಕೆಲವು ವರ್ಷದಿಂದ ವಿಶೇಷವಾದ ಸಾಧನೆ ಮಲ್ದಿನಾರು ನಮ್ಮ ಮಾತಿನಲ್ಲ ಹಿತೈಷಿಲು ಮಾರ್ಗದರ್ಶಿಗಳು ಆಯನಂಚಿನ ಶ್ರೀಯುತ ಕೇಶವ ಪೂಜಾರಿ ಸಂಗಮ್ ಮೆರೆಗ್ಲ ಶ್ರೀಯುತ ಪ್ರಕಾಶ್ ಮೀರಂದ ಮೇರು ಶಾಲ್ ಬತ್ತಿತ್ತು ಬಚ್ಚರೆ ಪಂಚಾಯತ್ ಮಾನತಿಗೆ ಒಟ್ಟುಗೂ ಈ ಕೂಟಗೂ ಎತ್ಕೊಂಡೊಂದುಲ್ಲೇರು ಇನ್ನಿತ ಕೂಟೋಡು ವಿಶೇಷವಾದ ನಮ್ಮೊಟ್ಟಿಗೂ ಮಲ್ಲ ಭಿನ್ನರಾದು ಸರ್ವೋದಯ ಫ್ರೆಂಡ್ಸ್ ಕಲ್ಲಮಣ್ಕೂರು ನೆತ್ತ ಗುರುಕಾರ್ಲಾದು ಈ ಭಾಗಗಳು ವಿಶೇಷವಾಗಿ ನಂಚಿನ ಸಮಾಜಮುಖಿ ಚಿಂತನೆ ಐತದ್ದು ಬಾರಿ ಸಮಾಜ ಸೇವಾ ಮತ್ತೊಂದು ಪುನರು ಯುವ ಉದ್ಯಮಿ ಶ್ರೀಯುತ ಸುಕುಮಾರ್ ಅಮೀನ್ ಸರ್ವೋದಯ ಫ್ರೆಂಡ್ಸ್ ಗುರುಕಾರ್ಲು ಮೆರೆಗ್ಲ ಶಾಲ್ ಪದ್ಧತಿ ಬಚ್ಚರ ಬಚ್ಚದ ಮಾನದಿಗದ ಒಟ್ಟಿಗೂ ಅರೇನು ಎತ್ಕೊನೋಡು ಅಂಚನೆ ಇನಿ ಈ ಒಂಜಿ ಮಿತ್ತ ಚಾವಡಿಡು ಮಸ್ತ್ ಮಲ್ಲ ಸಾಧನೆ ಮಲ್ಪನಾರು ಮಸ್ತ್ ಮಲ್ಲ ಸಾಧನೆ ಮಲ್ತದ್ದು ಕ್ರಶಿಟ್ ನಂಗೆ ಸಾಧನೆ ಮಲ್ತು ತೋಜಾವಲಿ ಪನ್ಪಿನ ನಂಗೆ ಮಾತೆರೆಗಳ ಮಾದರಿ ಆದುಪ್ಪನಾರು ಹಿರಿಯರಿಗೆ 2 ಜನ ಹಿರಿಯರಿಗೆ ತಮ್ಮನ ಬಮ್ಮನದ ಲೇಸ ನಡಪರೆಂಡು ಐಟ್ ಒಂಜಿ ಮಲ್ಲ ಬಿನ್ನೇರು ಶ್ರೀಯುತ ವೆಂಕಪ್ಪ ಮೇರು ಹಿರಿಯರು ಮೇರೆಗೆ ಶಾಲಪತಿ ಎತ್ತದ್ದು ಬಚ್ಚರೆ ಬಚ್ಚದ ಮಾನದಿಗದ ಒಟ್ಟಿಗೂ ಕೂಟಗೂ ಎತ್ಕೊಂಡೊಂದುಲ್ಲೇರು ಅಂಚನೆ ಕುಡರಿ ಮಲ್ಲ ಸಾಧಕೆ ಆಂಬ್ರೋಸ್ ರೆಬಲ್ ಮೇರ್ಲ ಕ್ರಶಿಟ್ ಸಾಧನೆ ಮಲ್ತು ತೋಜಾದಿನಾರು ಸಾಧಕರ್ನ ನೆಲೆಟ್ ಅರೆಗಿನಿ ತಮ್ಮನ ಬಮ್ಮನದ ಲೇಸರ ನಡಪರಂಡ ಅರೆನ್ಲ ಈ ಒಂಜಿ ಮಿತ್ತ ಚಾವಡಿಡ್ ಮೋಕೆಡಿ ಎತ್ಕೊಂಡೊಂದುಲ್ಲ ತುಳುನಾಡದ ಸಂಸ್ಕೃತಿಯ ಪ್ರಕಾರ ಬಚ್ಚರ ಬಜ್ಜೆಯನ್ನು ಕೊಟ್ಟು ಅರೆನ್ನು ಮೋಕೆಡಿ ಎತ್ಕೊಂಡೊಂದುಲ್ಲ ಅಂಚನೆ ನನ್ನರಿ ಭಿನ್ನೆ ಶ್ರೀಯುತ ಸುರೇಶ್ ಶೆಟ್ಟಿ ಅಂಗರಮಜಲು ಉದ್ಯಮಿಲು ಮೇರ್ಲ ನಮ್ಮೊಟ್ಟಿಗೆ ಇತ್ತದು ಸಹಕಾರ ಕೊಡ್ತಿನಾರು ಬಾರಿ ವಿಶೇಷವಾದ KFCದ ಬೆರಿತಾಂಗಾದ ಕೆಲವು ವರ್ಷದಿಂಚೆ ನಂಗೆ ಸಹಕಾರ ಕೊಡ್ತಿನ ಹಿರಿಯರು ಅಂಗರಮಜಲು ಸುರೇಶ್ ಶೆಟ್ರು ದಯವಲ್ದು KFCದ ಸರ್ವ ಸದಸ್ಯರ್ಲ ವೇದಿಕೆದ ಬರಿಡು ಬರುಡು ಅಂಚನೆ ಉದ್ಯಮಿಲಾದ ಈ ಭಾಗಡು ವಿಶೇಷವಾದ ಸಹಕಾರ ಕೊಡ್ತಿನಾರು ಕರಿನ
ಕೆಲವು ವರ್ಷದಿಂದ KFC ಪುಟ್ಟದ ಪಿರೋಡು ಈತದ್ದು ಇನಿಮುಟ್ಟಲ ನಮ್ಮಟ್ಟకు ಬೆರಿತಾಂಗಾದು ಪುನರು ಶ್ರೀಯುತ ಅಶೋಕ್ ನಾಯಕ್ ಮೇರೆ ಅರೆಗ್ಲ ಶಾಲ್ ಬದಿಯದ್ದು ಬಚ್ಚಿರ ಬಜ್ಜೆ ಇದ್ದ ಒಟ್ಟಿಗೂ ತುಳುನಾಡದ ಆಚಾರ ವಿಚಾರದ ಒಟ್ಟಿಗೂ ಅರೆನ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ. ಅಂಚನೆ ಕುಡರಿ ಹಿರಿಯರು ಶ್ರೀಯುತ ದಿನೇಶ್ ಪೂಜಾರಿ ಉದ್ಯಮಿ ಕಲ್ಲಮುಣ್ಕೂರು ಮೇರೆಲ್ಲ ಬಾರಿ ಮೋಕೆಡೆ ಅರ್ಥಿ ಬಿಡ್ತಿಡು ಸ್ವಾಗತ ಮಲ್ತೊಂದಿಲ್ಲ. ಅಂಚೆ ಬೈದಿನಂಚಿನ ಮಾತ ಭಿನ್ನರಿಗೆ ಬಾರಿ ಪೊರ್ಲುಡು ಸಭಾ ಸಂಪ್ರದಾಯದ ಪ್ರಕಾರ ಶಿಷ್ಟಾಚಾರಡು ಎತ್ಕೊಂದಿನ ಪ್ರಕಾಶ್ ಮೀರನ್ನ ಮೆರೆಗ್ಲ ಅರ್ತಿ ಬಿಡ್ತಿದ್ದ ಸ್ವಾಗತ ಕೊರೊಂದಿಲ್ಲ. ಅಂಚನೆ ಕೇರ್ಸಿದ ಮಾತಾ ಜವಣೆರ್ಲ ನಮ್ಮ ಎದುರುಡಿತದ ದೂರಡಿತಿನ ಮಾತಾ ಭಿನ್ನೆರ್ಲ ಕೈತಾಲ್ ಬತ್ತದ ಈ ಒಂಜಿ ಸಭಾ ಸಮಾರಂಭಡು ಸಮಾರಂಭಡು ನಮ್ಮ ಒಟ್ಟಿಗೆ ಇತ್ತದ ಸಹಕಾರ ಕೊರಡು ಬಂದು ಕೇಳೋದಿಲ್ಲ. ಖಾಲಿ ಅರ್ಧ ಗಂಟೆದ ಕಾರ್ಯಕ್ರಮ ಮುಗಿಪೋಡು ಪಂಪಿನ ಇರಾದಡಿ ಅಂಕಲುಲ್ಲ ದೇವನಗ ನನ ನಿಕ್ಲೆಲ್ ಕಾಪವರ ಇಜ್ಜಿ ಕಾಂಡೆಡ್ದ ಬಯ್ಯಮುಟ್ಟ ಎಂಕಲೊಟ್ಟಿಗೆ ಇದ್ದದ್ದು ನಿಕ್ಕಲು ವಿಶೇಷವಾದ ಸಹಕಾರ ಕೊಡ್ತಾರೆ. ನಿಕ್ಕಲಿಗೆ ಮಲ್ಲ ಚಾಟಿನ ಎಂಕಲ ಕೇರ್ಸಿದ ಪರವಾದ ಕೊರೊಂದಿಲ್ಲ. ನಿಕಲ ಸಹಕಾರ ದುಂಬಗಲ ಉಪ್ಪಾಡು ಪಂಪಿನ ಆಶಯದ ಒಟ್ಟಿಗೂ ಪ್ರಾಸ್ತಾವಿಕವಾದ ರಡ್ಡೆ ಪಾತ್ರ ಪ್ರಕಾಶ್ ಮೀರಂದ ಅಧ್ಯಕ್ಷರನ್ನ ನೆಲ್ಲಟ್ಟೆ ಪಾತ್ರ ಬಂದು ಕೇಳೋದಿಲ್ಲ. ವೇದಿಕೆ ಮಾತಾ ಗಣ್ಯರೇ, KFC ಕ್ಲಬ್ ಮೊಕ್ಕಲ್ನ ಅಟ್ಟನೇಡು ಮಲ್ದಿನ ಕೆಸರದ ಗೊಬ್ಬು ಒಂದು ಪೊರ್ಲುಡು ಎಂಗ್ಲೆಗ್ ಸಹಕಾರ ಕೊರದು ನಡತೊಂದು ಕೊರಿಯರು ಎಂಗ್ಲೆಗ್ KFCದ ಕ್ಲಬ್ದ ಮಾತಾ ಸದಸ್ಯರಿಗೆ ಒಂಜಿ ಖುಷಿತ ದಿನ, ಸಂತೋಷದ ದಿನ. ಕಲ್ಲಮುಣ್ಕೂರು ನಿಟ್ಟೋಡಿ ಗ್ರಾಮದ ಎಂಚ ಉಂಡ ಐದು ಜಾಸ್ತಿ ಎಂಗ್ಲೆ ಖುಷಿ. ನಮ್ಮೊಟ್ಟೋಗಿತ್ತೆ ವೇದಿಕೆಡು ಆಶೀರ್ವದಿನ ಎಂಗಳ ಬಾರಿ ಮೋಕೆದ ಪೊಣ್ಣನ್ನೆ ಅರೆ ಅಮ್ರೋದನ್ ಬನ್ಪೇರು ಎಂಗಳು ಪೊಣ್ಣನ್ನೆ ಬನ್ಪುಣು ಪೊಣ್ಣನ್ನೆ ಬೊಕ ಅಂಚನೆ ಎಂಕಪಣ್ಣೆ ಯಾನು ಎಂಕಪಣ್ಣನ ಇಲ್ಲಾಗ ಇರೆಗೊಂಜಿ ಸನ್ಮಾನ ಮಲ್ಪ ಎಂಕಪಣ್ಣ ಪಣ್ಣೆಗ್ ಯಾನು ಸನ್ಮಾನ ಓಲ್ಲ ಪೋಪು ಜಣ್ಣ ಈಲೆತ್ತುಂಡ ಎಂಕ ಬರೋಡಾಪುಂಡು ಈ ಎಲ್ಲಿನ ಜಿಲ್ನ ಬಾರಿ ಮೋಕೆದ ಹುಡುಗಿ ಅಂಚೆ ಅದು ಏನು ಬರ್ಪೆ ಬಂಡೇರು ಎಂಕ ಬಾರಿ ಒಂಜಿ ಖುಷಿಯಾನು ಎಂಕಪಣ್ಣ ಇರು ನಮ್ಮ ಒಟ್ಟಿಗೂ ಮೂಲು ವೇದಿಕೆ ಉಳ್ಳಾರು ಇರಕ್ಕೆ ಎಂಕ್ಲೆಗೆ ಸನ್ಮಾನ ಮಲ್ಪರೆ ಎಂಕ್ಲೆಗೆ ದನೆನ KFC ಭಾಗ್ಯ ತಿಕ್ಕಿಂಡು ಅಂಚನೆ ಪೊಣ್ಣನ ಒಂಜಿ ಪಟಾಕೆ ನೋಡಂಡ ಎಂಗೆ ತಿಂಗೋಲು ಒಂಜಿ ತಾಗದನು ಕೊರ್ಲೆ ಮಣ್ಣು ಎಂಗೆ ಬಡ್ಚಿ ಪಣಂತೇರು ಎಂಗಲ ಮಾಲ್ ದೊಡ್ಡ ಭೂಮಿನ ಸುಮಾರು ವರ್ಷ ಒಂಜಿ ಸಾಗುವಲ್ಲಿ ಮಲ್ತದು ಬಾರಿ ಒಂಜಿ ಮಿನೆತ್ತು ಬರ್ಪುನ ವ್ಯಕ್ತಿತ್ವ ಮಹಾರಾಜೆಲ್ಲ ಬೆನ್ನೊಂದಿತ್ತೇರು ಅಂಜಿನ ವ್ಯಕ್ತಿತ್ವ ಎಂಗಲ ಅಮ್ರೋಸ್ ಪೊಣ್ಣನ್ನೆ ಬಣ್ಪಣ್ಣೆಂಗಳು ಅಡ್ಡ ಬದಾಡು ಅಂಚಾದ ಪುನಗ ಇನಿ ಮಸ್ತ್ ಪಾತ್ರೆ ಆಪುಜಿ ದಯಪಂಡ ಎಂಗ್ಲೆಗ್ ಟೈಮ್ ಇಜ್ಜಿ ಅಂಚ ಎಂಗ್ಲೆಗ್ ಮಲ್ಲ ಈ KFC ಸಹಕಾರ ಕೊರ್ಪುನ ಮಂಡ ಸುಕುಮಾರ್ ಅಮೀನ್ ದಯಪಂಡ ಚಿಕ್ಕು 2013 ಕ್ಲಬ್ ಓಪನ್ ಮಲ್ದುಂಡ 2024 ಮುಟ್ಟ ಎಂಕ್ಲೆಗ್ ಬೆರಿ ತಟ್ಟದು ಯಾನು ಉಲ್ಲಂಬೆ ಅಂದು ಒಂಜಿ ಪಾತ್ರೆ ಕೊತ್ತಿನ ನಾವು ಚುಕ್ಕಣ್ಣೆ ಇರಾಗ ಎಂಗಳು ಏಪಲ KFCದ ಏಪಲ ಕ್ಲಬ್ಬು ಇರಾಗ ಋಣಿ ಆದುಲ್ಲ ಇರು ವಾ ವಿಷಯ ಉಡ್ಲ ವಾ ರಾತ್ರಿ ಇಡ್ಲ ಇರು ಫೋನ್ ಮಲ್ಪಲೆ ಇರಾಗ ಎಂಕಲ ಬೆರಿ ಸಾಯ ಅಂಡು ಈರ್ನ ಪ್ರಿಯ ಹೊಡೆದು ಎಂಗಳು ಪುಗ್ಗೆಲ್ ಕೊರ್ದು ಬರ್ಪ ಪನ್ಪುಣ ಭಾಷೆನು ಎಂಗಳು ಇರೇ ಕೊರ್ಪ ದಯ ಪಂಡ ಎಂಗ್ಲಿಗೆ ಮಾರಿ ಮಲ್ಲ ಸಾಕಾರದಾರ ಅಂಚನೆ ಎನ್ನ ಒಂಜಿ ಅಣ್ಣೆ ಯಾನು ಅಣ್ಣೆ ದಯ ಪಂಡ ಎಂಕ ಆರು ಓಲ್ ಪೋನಾಗ ಲೆತ್ತೊಂಡು ಪೇರು ಪಿರ ಹೊಡೆದು ಪೊಯ್ಂಬೆ ಬಲಂಬೆ ಅದು ಅಂಚೆ ಅಣ್ಣೆ ಪಂಪುಣು ಎಂಗಲ ಅಂಗರ್ ಮಾಜಾಲ್ ಸುರೇಶ್ ಅಣ್ಣೆ ಮೇರೆ ಎಂಗ್ಲೆಗ್ ತಾದಿರ್ ತಿಕ್ಕಂಡಲ್ಲ ಕಾಕಾಚಿ ಕೊಡನಲ್ಲ ಆರ್ನ ಕೊಡುಗೆನ ಎಂಗ್ಲೆಗ್ ಕಿಸೆಟ್ ಪಾಡುವೇರು ಯಾನ್ ನಿಜವಣ್ಣ ಇಲ್ಲ ಪೋತುಜಿ ಸಂಕ್ರಾಂತಿ ನೋಣಸ್ತಾನಿ ಆರೆ ಕೊಂಚ ಕಾಕಾಜಿ ಕೊರಿಯೆ ಆರು ಎಂಕ ಏಪಲ ಇಜ್ಜಿ ಬಣ್ ಪೂಜರು ಈ ಅತ್ತಂಬೆ ನಿಕ್ ಏತು ಕೊರೋಡು ಬಂಡೇರು ಈ ಕೊರ್ಲೆ ಅಣ್ಣ ಬಂಡೆ ದೆತ್ತಿ ಕೊರಿಯರಿ ಯಾನ್ ಗೆಂತಿಜೆ ಕಿಸೆಟ್ ದಿಯೆ ಆ ತೂನಾಗ ಮಸ್ತ್ ಇತ್ತಿನ ಅಂಜಿನ ಒಂಜಿ ಸಾಕಾರ ಕೊರ್ಪುಣ ಎಂಗಲ ಸುರಸನೆ ಆರೆಗ್ ಎಂಗಳು ಮಾತಾ KFCದ ಪರವಾದ ಯಾನು ಧನ್ಯವಾದ ಕೊರೊಂದಿಲ್ಲ ಅಂಜನೆ ಎಂಗಲ ಅಶೋಕ್ ನಾಯ್ಕ್ ಎಂಗಳು ವಾಲಿಬಾಲ್ ಟೀಮುದ ಒಂಜಿ ಪ್ಲೇಯರ್ ಎಂಗಳು ವಾಲಿಬಾಲ್ ಒಟ್ಟುಗೊಬ್ಬಂತ ಎಂಗಳು ಕ್ಲಾಸ್ಮೇಟ್ ಅರೆಗಲ ನಾನು ಕೇಂಡ ಇರು ಬರೋಡು ಇಂಚ ಆವು ಬರ್ಪೆ ಅರಿಸಿರ ಇರೇಗೆ ಅನ್ಬಿಡ್ತು ಪಾಡುಜಿ ಅಂಜ ನಮ್ಮ ಒಟ್ಟುಗುಲೇರು ಮಾತಾ KFCದ ಪರವಾದ ಇರೆಗಲ ಇರು ಎಂಗ್ಲೆ ಮಲ್ಲ ಸಾಕಾರ ಕೊಡ್ತಾರೆ ಅಂಚೆ ಅದು ಇರೆಗಲ ಸಲ್ಮೆ ಸಂದರ್ಭ ಅಂಜನೆ ಎಂಗಲ ಸಂಪಿಗೆದ ಗುರುಕುಲು ಎನ್ನ ಪರಿಚಯ ಕಮ್ಮಿ
ದಯಗೊಂಡ ಯಾನು ನಿಡ್ಡೋಡಿ ಚರ್ಚ್ ಇದೆ ಯಾನು ಗುರುಕುಲೆಗೆ ಒಂಜಿ ಬುಡ್ರೆ ಪೋನಾಗ ಎನ್ನೊಟ್ಟಿಗೆ 6 ಯಾನ್ಲ ಪೋದಿತ್ತೆ ಸಂಪೀದಗೂ ಟ್ರಾನ್ಸ್ಫರ್ ಆನಾಗ ಪಿರಮನ್ನಾಗ ಒಂತೆ ಗಮ್ಮತ್ತು ಪಾತೆ ಇರ್ದಿತ್ತೆ ಅಂಚನ್ನು ಗುರ್ತ ಬತ್ತಿದ್ದೀರ ಸರಿ ಅಂಚಾದು ಆರ್ಲ ನಮ್ಮ ಒಟ್ಟು ಉಳ್ಳೇರು ಫಾದರ್ ಏನು ಫಾದರ್ ವಿನ್ಸೆಂಟ್ ಡಿಸೋದ ಫಾದರ್ तुमकां हांव आमच्या KFC क्लब तर्फेन तुमकां हांव उपकार आडयतां तुमी आयल्याक आमकां भारी संतोश दायक बंडे बंडे कोंकणी आरेक अर्थ पडता एक ಅಂಚ ಮಾಜಿ ಅಧ್ಯಕ್ಷರು ನಮ್ಮ ಕೇಶವಣ್ಣೆ ದಯಾಕಪಂಡ ನಮ್ಮ ಈ KFCದ ಕ್ಲಬ್ದ ಸದಸ್ಯರಿಗೆ ಭಾರಿ ಒಂಜಿ ಬೆರಿ ತಟ್ಟದು ಉಪ್ಪುನಂಡ ಅವು ಕೇಶವಣ್ಣೆ ದಯಪಂಡ ಏಪಲ ವಾಪೊರ್ತುಗಳ ಯಾನು ಉಲ್ಲಂಬೆ ಅಂದು ಪಂತಿನಿ ಯಾರು ಕೇಶವಣ್ಣೆ ಹೆಂಗ್ ಯಾನು ಆರು ಸುರು ಓಟು ಅಂತ ಆರ್ನ ಒಟ್ಟು ಹೋದಿತ್ತೆ ಹೆಂಗ್ ಭಾರಿ ಮಲ್ಲ ಆರು ಸಹಾಯ ಮಲ್ದೇರು ಯಾನು ಅವನ ಮಿತ್ತೆ ಪಂಡ್ರೆಜ್ಜಿ ಅಂಚ ಕೇಶವಣ್ಣೆಲ್ಲ ನಮ್ಮ ಒಟ್ಟು ಉಳ್ಳೇರು ಯಾನು ಮಸ್ತ್ ಪಾತೆರ ಪಂಡ ಕತ್ತಲೆ ಹಾಪುಡು ಗುರುಕುಲ ತಡ ಹಾಪುಡು ಆರೆಗಳ KFC ಪರವಾದ ಯಾನು ಧನ್ಯವಾದ ಕೊರೊಂದಿಲ್ಲ ಮಾತೆರೆಗಳ ವೇದಿಕೆ ಹಿಡಿತಿನ ಮಾತಾ ಗಣ್ಯರೆಗಳ ಆ ದಿನೇಶ್ ನಮ್ಮ KFC ಮಲ್ಲ ಕೊಡುಗಿದಾಣಿದ ನಮ್ಮ ಏಪಗುಲಾರು ಪೋಂಡಾಂಡ್ ಬೊಕ್ಕ ತಿಕ್ಕೊಡಂದಿ ಫೋನ್ ಮಲ್ತಿರ್ತದೆ ಎಂಗ್ಲಿಗೆ ಸಾಕಾರ ಕೊರ್ಪೇರು ದಿನೇಶ್ KFC ಬರೋದು ಏನು ಧನ್ಯವಾದ ಕೊರೋದಿಲ್ಲ ಮಾತಾ ಗೊಬ್ಬನ ಜೋಕ್ಲೆಗ್ ಮಲ್ಲಾಕ್ಲೆಗ್ ಮಾತೆರೆಗಳ KFC ಪರವಾದ ನಿಗಳು ದುಂಬಾಗಲ ಈ ಕಂಡು ಬದ್ದು ಗೊಬ್ಬೋಡಂದು ಎನ್ನ ವಿನಂತಿ ಮಾತೆರೆಗಳ ಏನು ಸಲ್ಮೆ ಸಂದಾಯಿತ ಮಲ್ಪೆ ಎನ್ನ ರೆಡ್ಡಿ ಪಾತೆರ ಮುತ್ತದೆ ಬಾರಿ ಪೊರ್ಲೋಡು ಮಾತೆರೆಲ್ಲ ಎತ್ಕೊಂಡು ಈ ಒಂಜಿ ಕೂಟದ ಪಿರವಡು ಎನ್ನ ಪಿರವಡು ಅಧ್ಯಕ್ಷೆಯನ್ನೆಲ್ಲಿಟ್ಟು ಹೆಂಗ ಸಹಕಾರ ಕೊಡ್ತೀನಿ ಮಾತೆರೆಗಳ ಸೊಲ್ಮೆನ ಸಂದಾಯಿತ ಮಲ್ತಿನ ಪ್ರಕಾಶ್ ಮಿರನ್ನ ಮೆರೆಗ್ಲ ಉಡುವುಡಲ್ದ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಇತ್ತೆ ವೇದಿಕೆಡು ಕರಿನ ವರ್ಷ ಕಾಲಿ ಒಜ್ಜೆ ಬಾರದ ಅಟ್ಟಣೆಡು ಈ ಒಂಜಿ ಕಂಡೋಡು ಕೆಸರದ ಗೊಬ್ಬುದ ಪಂತನು ಮಲ್ತದ ಬಾರಿ ಪುಗರ್ತದ ಒಂಜಿ ಕೂಟದ ಆಯೋಜನೆ ಮಲ್ತಿನ KFC ಈ ಸತಿ 2ನೇ ವರ್ಷದ ಆಯೋಜನೆ ಮಲ್ತನು ಈ ಸರಿ ಮಸ್ತ್ ಪುರ್ಸೋತ್ತರು ಮಲ್ತ ಬಾರಿ ಗೌಜಿರಿ ಮಲ್ದೇರು ಕರಿನ ವರ್ಷ ಒಂಜಿ ವಾರದ ಅಟ್ಟಣೆಡು ಮಲ್ದಿನ ಈ ಒಂಜಿ ಲೇಸದ ಉತ್ಪತ್ತಿ ಪನ್ನಾಗ ಕರಿನ ಈ ಒಂದು ಕಂಡ ಪಡಿಲಿತ್ತಿನ ಕಂಡ ಶ್ರೀಧರ್ ಭಟ್ನ ಪ್ರೇರೇಪಣೆ ಪ್ರಕಾರ ಈ ಕಂಡೋಡು ಸಾಗುವಳಿ ಮಾಡ್ತದ್ದು ಆಯ್ತ ಖರ್ಚಿನ ಗೆತ್ತದ್ದು 1 ಕ್ವಿಂಟಲ್ ಅರಿ ಒರಿದನು ಅವೇನು 4 ಕುಟುಂಬಕ್ಕೂ ಪಟ್ಟಡು ಪಂಪಿನ ಆಸೆಟ್ ದೀವಂದು ಏನೇ 4 ಕುಟುಂಬದಗಳು ನಮ್ಮಟ್ಟಕ್ಕೆ ಉಲ್ಲೇರು ಅಕ್ಲಿಗೆ 25 ಕಿಲೋ ತನಕ ಆ ಒಂದು ಈ ಕಂಡೋಡ ಹತ್ತಿನ ಉತ್ಪತ್ತಿನ ಅಕ್ಲಿಗೆ ಆ ಇಲ್ಲದಗ್ಲಿಗೆ ಇನ್ನು ಕೊರೊಂದುಲ್ಲೇರು ಅತಿಥಿ ಅಭ್ಯಾಗತರು ನಿಕಲ್ನ ಅಮೃತ ಹಸ್ತೋರು 3 ಜನ ಇತ್ತೆ ನಮ್ಮಟ್ಟುಕೊಳ್ಳೇರು 1 ಜನ ಬರ್ರೆ ಅನಿವಾರ್ಯ ಕಾರಣ ಆತುಜಿ ಅರೆಗೆ ಇಲ್ಲಗ ಮುಟ್ಟನ ವ್ಯವಸ್ಥೆ ಮಲ್ಪ ಪಂಪಿನ ಪಾತ್ರನು ಸುರುಟೆ ಪಂತೇರು ಆ 4 ಕುಟುಂಬದ್ದು 3 ಕುಟುಂಬದಗಳು ದೈದಿದ್ದು ಮಿತ್ತ ಚಾವಡಿ ಬತ್ತದು ಎಂಗ್ಲ ಕೊಪ್ಪಿನ ಎಲ್ಲಿಯ ಒಂದು ಮಲ್ಲ ಸೇವೆದ ಮಲ್ಲೆ ಪ್ರಸಾದ ಆ ಪ್ರಸಾದ ನಿಕಲ್ನ ಇಲ್ಲಡೆ ಉತ್ಪತ್ತಿ ಆವಡು ನಿಕಲ್ನ ಜೀವನ ನನಾತ ಅಭಿವೃದ್ಧಿ ಆವಡ ಪಂಪಿನ ಆಶಯ ಪ್ರಾರ್ಥನೆದ ಒಟ್ಟಗೂ ಈ ಒಂದು ಕಾರ್ಯಕ್ರಮವನ್ನು ತುಂಬಿಕೊನೊಂದಿಲ್ಲ ಸುರುಕಾದ ಧರ್ಮ ಗುರುಕುಲು ಫಾದರ್ ವಿನ್ಸೆಂಟ್ ಡಿಸೋಜ ಮೇರೆ ಸಾಂಕೇತಿಕವಾದ ಒಂಜಿ ಕುಟುಂಬಗೂ 25 ಕೆಲತ್ತ ಒಂಜಿ ಅರಿನ ಕೊರ್ಪಿನ ಕ್ರಮ ಮತ್ತೊಂದಿಲ್ಲ ಬೊಕ್ಕ ತೀರ್ಥ ಚಾವಡಿ ನಿಕಲ ಪೋನಗ ನಿಕಲ ಇಲ್ಲ ಮುಟ್ಟವನ ವ್ಯವಸ್ಥೆ ಮಲ್ಪ KFCದ ಗುರುಕಾರ್ಲು ಅಂಚನೆ ಮಾತಾ ಅತಿಥಿ ಅಭ್ಯಾಗತರು ಈ ಒಂದು ವೇದಿಕೆ ಹಿಡಿಯುತ್ತದೆ ಈ ಒಂದು ಕಾರ್ಯಕ್ರಮ ಪಾಲ್ಪಡೆಯೋಡು ಬಾರಿ ಮಲ್ಲ ಕಜ್ಜ ಒಂದು ದೇವನ ಸಮಾಜಮುಖಿ ಚಿಂತನೆ ಇತ್ತನಂದ ಖಂಡಿತ ದೇವರ ಆಶೀರ್ವಾದ ಅಪ್ಪನಿಗೆ ಅನುಗ್ರಹ ಅಪ್ಪನಿಗೆ ಆ ದೇವರ ಆಶೀರ್ವಾದ ಇತ್ತನ ಸಂಸ್ಥೆ ಇತ್ತನಂದ ಬಹುಶಃ KFC ಈ ಭಾಗಡು ಬಹುಶಃ ಕಲ್ಲಮಣ್ಕೂರು ನೆಟ್ಟೋಡಿದಂಚಿನ ಕಿನ್ಯ ಊರುಡು 4 ಸಂಸ್ಥೆ ಉಪ್ಪುಣದಂಡ ಅವು 4 ಒಗ್ಗಟ್ಟಿಡು ಬಲ ಉಂಡು ಪನ್ಪನ್ನ ತೋಜಾದ ಕೊಡ್ತಿನ ಸಂಸ್ಥೆಗಳು ಸರ್ವೋದಯ KFC ಲವ್ಲಿ ಬೊಕ್ಕ ಓಂಕಾರ್ ಮೂಜಿ ಕುಟುಂಬದಗಳು ಇನ್ನು ನಮ್ಮಟ್ಟಕ್ಕೆ ಉಳ್ಳೇರು ಒಂಜಿ ಕುಟುಂಬದವರು ಬರ್ರೆ ಅನಿವಾರ್ಯ ಕಾರಣ ಆತುಜಿ ಅಂಚಾದ ಧರ್ಮ ಗುರುಕುಲು ಆರ್ನ ಅಮೃತ ಹಸ್ತಡು ಈ ಒಂಜಿ ಪುಣ್ಯ ಕಜ್ಜಿಗೂ ಚಾಲನೆ ಕೊರೊಂದುಲ್ಲೇರು ಮೊಕಲ್ನ ಈ ಒಂಜಿ ಕಾರ್ಯಕ್ರಮ ನನ್ನ ಮಿತ್ತಿಗೆ ನನ್ನ ಮಲ್ಲ ಮಟ್ಟಡ ಆವಡು
ಕೇರಿಸಿದ ಪುದರ್ ಆಕಾಶದ ಎತ್ತರಗು ಎರಡು ನಿಕಲ್ನ ದುಃಖ ಕರಿಯಡು ನನಾತ್ ದೇವರು ನಿಕಲಿಗೆ ಅನುಗ್ರಹ ಮಲ್ಪಡು ಸುಖ ಶಾಂತಿ ನೆಮ್ಮದಿ ನಿಕಲ ಇಲ್ಲಡು ದಿಂಜಿದ ಬರಡು ಪರಿಪಿನ ಪ್ರಾರ್ಥನೆ ಮತ್ತೊಂದಿಲ್ಲ. ಈ ಒಂಜಿ ಮಿತ್ತ ಚಾವಡೆ ಏನೇ ಮುಗಿತರದ ಲೇಸಡ್ ಒಂದು ಖಂಡಿತ ಮುಕ್ತಾಯ ಆಯ್ತು. ಒಂದು ಆರಂಭ ಕರಿನ ವರ್ಷ ಆರಂಭ ಆತನ ಈ ವರ್ಷ ಬಾರಿ ಗೌಜಿಡುಂಡು ನನದ ಮೇಲ್ಕಾಲುಡು ನಡೆದ ಮಲ್ಲ ಕಾರ್ಯಕ್ರಮ ನಡಪರ ಉಂಡು ಪಂಪಿನ ವಿಶ್ವಾಸದ ಒಟ್ಟಿಗೂ ಇನಿ ಕೃಷಿ ಕ್ಷೇತ್ರಡು ಮಲ್ಲ ಸಾಧನ ಮಂತಿನ ಹಿರಿಯ ವ್ಯಕ್ತಿಗಳಿಗೆ ಈ ಒಂದು ವೇದಿಕೆ ತಮ್ಮನ ಮಲ್ಪನ ಕಾರ್ಯಕ್ರಮವನ್ನು KFC ತಗಲು ಆಯೋಜನೆ ಮಾಡಿದರೆ ಸುರುಕಾದ ಆಂಬ್ರೋಸ್ ರೆಬೆಲ್ಲೋ ಅಂಚನೆ ವೆಂಕಪ್ಪ ಕೋಟ್ಯ ದಯದಿದ ಮಿತ್ತ ಚಾವಡಿಗೆ ನಿಕಲ್ನ ತಮ್ಮನದ ಪೀಠಲು ಎರಡು ಪಂದಕೇನೊಂದಿಲ್ಲ ಅತಿಥಿ ಅಭ್ಯಾಗತರ ಮಾತೆಲ್ಲ ಜತೆಯಾದಾಗಲಿಗೆ ತಮ್ಮನ ಬೊಮ್ಮನದ ಲೇಸದ ಪಾಲ್ಪಡೆಯೋಡು KFC ಕ್ಲಬ್ ಕಲ್ಲಮಣ್ಕೂರು ಇದರ ವತಿಯಿಂದ ಆಂಬ್ರೋಸ್ ರೆಬೆಲ್ಲೋ ಇವರಿಗೆ ಸನ್ಮಾನ ಪತ್ರ. ಕಲ್ಲಮಣ್ಕೂರು ಗ್ರಾಮದ ಕಾನಮನೆ ಎಂಬಲ್ಲಿ ಜಾನ್ ರೆಬೆಲ್ಲೋ ಮತ್ತು ಲೂಸಿ ರೆಬೆಲ್ಲೋ ಇವರ 9 ಜನ ಮಕ್ಕಳಲ್ಲಿ ಎರಡನೆಯವರಾಗಿ ಶ್ರೀಯುತ ಆಂಬ್ರೋಸ್ ರೆಬೆಲ್ಲೋ ಡಿಸೆಂಬರ್ 7, 1960ರಲ್ಲಿ ಜನಿಸಿದರು. 8ನೇ ತರಗತಿಯವರೆಗೆ ವಿದ್ಯಾಭ್ಯಾಸವನ್ನ ಮಾಡಿ ತನ್ನ ಜೀವನಕ್ಕೆ ಆಧಾರವಾಗಿ ಬದುಕಲು ಮುಂಬೈಯಲ್ಲಿ 12 ವರ್ಷ ಕೆಲಸ ಮಾಡಿ ಮುಂದಿನ 23 ವರ್ಷ ಹೊರದೇಶದಲ್ಲಿ ದುಡಿದು ಮತ್ತೆ 10 ವರ್ಷ ಮುಂಬೈಯಲ್ಲಿ ಕೆಲಸ ಮಾಡಿ ತನ್ನ ಹುಟ್ಟೂರಿಗೆ ಹಿಂತಿರುಗಿ ಉತ್ತಮ ಕೃಷಿಕನಾಗಿ ಜೀವನವನ್ನ ಸಾಗಿಸುತ್ತಿದ್ದಾರೆ. ಶ್ರೀಯುತರು ತನ್ನ ಕೃಷಿ ಕೆಲಸದಲ್ಲಿ ಅಲ್ಲದೆ ಬೇರೆಯವರ ಕೆಲಸದಲ್ಲಿ ತಾನೂ ಸೇರಿ ತನ್ನ ಅನುಭವವನ್ನು ಹಂಚಿಕೊಳ್ಳುತ್ತಾ ಒಳ್ಳೆಯ ನಡತೆ ಒಳ್ಳೆಯ ವ್ಯಕ್ತಿತ್ವ ಹೊಂದಿದ ಇವರ ಉತ್ತಮ ಕೆಲಸ ಕಾರ್ಯಗಳನ್ನು ಗುರುತಿಸಿ ಶ್ರೀ ಕ್ಷೇತ್ರ ದೈಲಬೆಟ್ಟು ದೇವಸ್ಥಾನದ ವಠಾರದಲ್ಲಿ ನಡೆದ KFC ಕ್ಲಬ್ ಕಲ್ಲಮಣ್ಕೂರು ಇವರ ವತಿಯಿಂದ 2ನೇ ವರ್ಷದ ಕೆಸರದ ಗಮ್ಮತ್ತು 2024ರ ಸಂದರ್ಭದಲ್ಲಿ ಶ್ರೀಯುತ ಆಂಬ್ರೋಸ್ ರೆಬೆಲ್ಲೋ ಇವರನ್ನ ಗೌರವಿಸಲಾಗಿದೆ. ಶ್ರೀಯುತರಿಗೆ ದೇವರು ಐಶ್ವರ್ಯ ಆರೋಗ್ಯವನ್ನ ಕರುಣಿಸಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸುವ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು KFC ಕ್ಲಬ್ ಕಲ್ಲಮಣ್ಕೂರು. ದಿನಾಂಕ 21/7/2024 ಸ್ಥಳ ಕಲ್ಲಮಣ್ಕೂರು. ಸುರುಕಾದ ಆಂಬ್ರೋಸ್ ರೆಬೆಲ್ಲೋ ಮೇರೆಗೆ ಮಾತಾ ಅತಿಥಿ ಅಭ್ಯಾಗದರು ಶಾವಲು ಪದ್ಧತಿ ನೆಂಪದ ಕಾಣಿಕೆಯನ್ನು ಕೊಡ್ದು ಸನ್ಮಾನ ಪತ್ರವನ್ನು ಕೊಡ್ದು ಅರೆನ ಮೋಕೆಡು ತಮ್ಮನ ಬಮ್ಮನದ ಲೇಸರ್ ಮಲ್ಪಡೋದು ಕೇನೋದಿಲ್ಲ. ಮಾತೆಲ್ಲ ಸೇರಿದ ಮಾತಾ ಅತಿಥಿ ಅಭ್ಯಾಗದರು ಕೈ ಜೋಡವಡು ಕೃಷಿಟ್ಟು ಸಾಧನ ಮಲ್ತದ್ದು ತೋಜಾವಲಿ ಬಂದು ನಂಗೆ ಮಾತ್ರಗಳ ಆಧಾರ ಅದು ಆದರ್ಶವಾದ ಇತ್ತಿನಾರು ಶ್ರೀಯುತ ಆಂಬ್ರೋಸ್ ರೆಬೆಲ್ಲೋ ಬಕ್ಕ ವೆಂಕಪ್ಪ ಕೋಟ್ಯಾನ್ ಬಹುಶಃ 2013 ಈ ಲೋಕೋಗೆ ಬಾರಿ ಮಲ್ಲ ಬಾಧೆ ಬತ್ತನು ಮಹಾ ಮಾರಿ ಬತ್ತನು ಕೊರೋನಾದ ಪಡ್ತಡು ಒಂಜಿ ಪಡ್ತು ನುಪ್ಪು ತಿಂದಂಡ ಅವು ನಮ್ಮ ಭೂಮಿ ಹಬ್ಬ ಕೊಟ್ಟಿನ ನುಪ್ಪು ಆ ಕೃಷಿ ಕ್ಷೇತ್ರಡು ಸಾಧನ ಮಲ್ತು ತೋಜಾವಲಿ ಬಂದು ನಂಗೆ ಮಾತೆರಗಳ ತೋಜಾದ ಕೊಟ್ಟಿನ 2 ಗಣ್ಯ ವ್ಯಕ್ತಿಗಳಿಗೆ ಈ ಒಂಜಿ ವೇದಿಕೆ ಮಸ್ತ್ ಮಲ್ಲ ಸನ್ಮಾನ ತಮ್ಮನ ಬಮ್ಮದ ಲೇಸ ನಡೆತಂದುಂಡು ಅಂಜನೆ ಕುಡರಿ ಸಾಧಕ್ಕೆ ಶ್ರೀಯುತ ವೆಂಕಪ್ಪ ಕೋಟ್ಯಾನ್ KFC ಕ್ಲಬ್ ಕಲ್ಲಮಣ್ಕೂರು ಇವರ ವತಿಯಿಂದ ವೆಂಕಪ್ಪ ಕೋಟ್ಯಾನ್ ಇವರಿಗೆ ನೀಡುವ ಸನ್ಮಾನ ಪತ್ರ. ನಿಂಡೋಡಿ ಗ್ರಾಮದ ಮೇಲ್ದೆಬೆಟ್ಟು ಮನೆ ಎಂಬಲ್ಲಿ ಕಿಟ್ಟಪ್ಪ ಸುವರ್ಣ ಮತ್ತು ಜಿನ್ನಮ್ಮ ಕೋಟ್ಯಾನ್ ಇವರ 9 ಜನ ಮಕ್ಕಳಲ್ಲಿ ಮೂರನೆಯವರಾಗಿ ಶ್ರೀಯುತ ವೆಂಕಪ್ಪ ಕೋಟ್ಯಾನ್ ಇವರು 1947ರಲ್ಲಿ ಜನಿಸಿದ್ದರು. ಚಿಕ್ಕಂದಿನಿಂದಲೂ ಬಡ ಕುಟುಂಬದಲ್ಲಿ ಬೆಳೆದ ಇವರು 3ನೇ ತರಗತಿಯವರೆಗೆ ವಿದ್ಯಾಭ್ಯಾಸವನ್ನು ಪಡೆದಿರುತ್ತಾರೆ. ಹಿರಿಯರ ಕುಲಕಸುಬಾದ ಮುರ್ತೆಗಾರಿಕೆಯನ್ನು ತನ್ನ ಜೀವನದಲ್ಲಿ ಪ್ರಧಾನ ಕಸುಬನ್ನಾಗಿ ಮಾಡಿ ತದನಂತರ ಕೃಷಿಯನ್ನ ಅವಲಂಬಿಸಿಕೊಂಡು ಉತ್ತಮ ಕೃಷಿಕನಾಗಿ ತನ್ನ 3 ಮಕ್ಕಳೊಂದಿಗೆ ಜೀವನವನ್ನು ಸಾಗಿಸುತ್ತಿದ್ದಾರೆ. ಪ್ರತಿಯೊಂದು ಕೂಟದಲ್ಲಿಯೂ ಎಲ್ಲರನ್ನೂ ಒಳ್ಳೆಯ ವ್ಯಕ್ತಿತ್ವದೊಂದಿಗೆ ನೋಡುವ ಸ್ವಭಾವ ಇವರದ್ದಾಗಿರ್ತದೆ. ಇವರ ವ್ಯಕ್ತಿತ್ವ ಮತ್ತು ಕೆಲಸ ಕಾರ್ಯಗಳನ್ನು ಗುರುತಿಸಿ ಶ್ರೀ ಕ್ಷೇತ್ರ ದೈಲಬೆಟ್ಟು ದೇವಸ್ಥಾನದ ವಠಾರದಲ್ಲಿ ನಡೆದ KFC ಕಲ್ಲಮಣ್ಕೂರು ಇವರ ವತಿಯಿಂದ 2ನೇ ವರ್ಷದ ಕೆಸರದ ಗಮ್ಮತ್ತು 2024ರ ಸಂದರ್ಭದಲ್ಲಿ ಶ್ರೀಯುತ ವೆಂಕಪ್ಪ ಕೋಟ್ಯಾನ್ ಇವರನ್ನ ಗೌರವಿಸಲಾಗಿದೆ. ಶ್ರೀಯುತರಿಗೆ ದೇವರು ಐಶ್ವರ್ಯ ಆರೋಗ್ಯವನ್ನ ಕರುಣಿಸಲಿ ಎಂದು ದೇವರನ್ನ ಪ್ರಾರ್ಥಿಸುತ್ತಾ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು KFC ಕ್ಲಬ್ ಕಲ್ಲಮಣ್ಕೂರು ದಿನಾಂಕ 21/7/2024 ಸ್ಥಳ ಕಲ್ಲಮಣ್ಕೂರು. ಬಹುಶಃ ಕುಲಕಸುಬಾಯಿನ ಮುರ್ತೆದಾರಿಕೆಯನ್ನು ಮಲ್ತೊಂದು ಕೃಷಿ ಕ್ಷೇತ್ರದ ಮಲ್ಲ ಸಾಧನ ಮದ್ದಿನ ಹಿರಿಯ ವ್ಯಕ್ತಿ ಶ್ರೀಯುತ ವೆಂಕಪ್ಪ ಕೋಟ್ಯಾನ್ 40 ವರ್ಷ ಕೃಷಿ ಸಾಧನ ಮಲ್ಪಡೆ 40 ರಾಜ್ಯ ಪ್ರಶಸ್ತಿ ರಾಷ್ಟ್ರ ಪ್ರಶಸ್ತಿ ಯಾರನ್ನು ನಾಡನ್ನು ಬರಡು ಪನಿಪಿನ ಪ್ರಾರ್ಥನೆ ಆಶಯ ಈ ಪಡ್ತರು ಮಲ್ತೊಂದಿಲ್ಲ.
ಹಿರಿಯರ ಕಿರಿಯರ ಇತ್ತಿನ ವೇದಿಕೆ ಒಂದು ಧರ್ಮ ಗುರುಕುಲಿತ್ತಿನ ಚಾವಡಿ ಒಂದು ಆ ಒಂದು ಧರ್ಮ ಗುರುಕುಲಿತ್ತಿನ ಚಾವಡಿ ಮಾತ ಮಸ್ತ್ ಮಲ್ಲ ಮಟ್ಟದ ಭಿನ್ನ ರೀತಿನ ಮಿತ್ತ ಚಾವಡಿ ಇನಿ ಅಪ್ಪೆ ಇಲ್ಲದ ತಮ್ಮನ ಒಂದು ಖಂಡಿತ ಜೀವಮಾನ ಮುಟ್ಟ ಕಡಮುಟ್ಟ ನೆನಪುಪ್ಪನಂತಿನ ತಮ್ಮನ ಆಪುಣ ಪರಿಪಿನ ವಿಶ್ವಾಸ ಇಂಕಲ್ಲ ನಿಕಲ್ನ ಊರುಡು ನಿಕಲ್ನ ಜೋಕುಲು ಮಲ್ಪನ ತಮ್ಮನ ಬೊಮ್ಮನ ಒಂದು ಖಂಡಿತ ನಿಕಲ್ನ ಜೀವನದ ಕಡಮುಟ್ಟ ನೆನಪುಡು ಉಪ್ಪುಣು ಪಂಪಿನ ಆಶಯ ಇಂಕಲ್ಲ ಮಲ್ಲ ಮನಸ್ಸದ KMCದ ಮಾತ ಸದಸ್ಯರು ಈ ಒಂದು ಪೊರ್ತುಡು ಸಾಕ್ಷಿ ಅವಡು ಕೆಸರ್ದ ಗಮ್ಮತ್ತು ಪಂಪಿನ ಕೂಟನು ಆಯೋಜನೆ ಮಲ್ತದು ಕೆಸರ್ಡ್ ಪೊರ್ಪನ ರಡ್ಡು ಹಿರಿಯ ಜೀವಲಿಗೆ ಇನ್ನು ತಮ್ಮನ ಮಲ್ದಿರ ನೆಕ್ಕ ಮಲ್ಲ ತಾಟಿ ಬರಡು ನಿಕಲ ಮಾತೇನಲ್ಲ ಜೋರಾನ ತಾಟಿದ ಓರು ಬರಡು ಬಂದ ನಿಕಲಕ್ಕೇನೊಂದಿಲ್ಲ ಕೃಷಿನ ಒರಿಪಡು ಕೃಷಿತ ಮುಖ್ಯನವಾದ ನಮ್ಮ ಮಾತ ಅಪ್ಪೆ ಭೂಮಿ ಅಪ್ಪನ ಸೇವೆ ಮಲ್ಪಡು ಬಂದಿನ ಆಶಯನು ಈ ಪೊರ್ತುಡು ನಿಖಲೆ ಮಾತ ಸಂದೇಶ ಮುಖ್ಯನವಾದ ಕೊರೊಂದುಲ್ಲ ನೆತ್ತ ತಾತ್ಪರ್ಯ ಈತೆ ಈತೆ ಈ ಒಂದು ವೇದಿಕೆಡು ನೆನಪಂದ ಬೈದನಾರು ನಮ್ಮ ಧರ್ಮ ಗುರುಕುಲು ಬಹುಶಃ ಅತಿಥಿ ದೇವೋಭವ ಬಂದ ಈ ಒಂದು ವೇದಿಕೆಗೆ ಅತಿಥಿಯಾದ ಭಿನ್ನರಾದ ಬೈದನಾರು ಶ್ರೀಯುತ ವಿನ್ಸೆಂಟ್ ಡಿಸೋಜ ಸಂಪಿಗೆ ಚರ್ಚದ ಧರ್ಮ ಗುರುಕುಲು ಫಾದರ್ ವಿನ್ಸೆಂಟ್ ಡಿಸೋಜ ಮೇರು ನಮ್ಮನ್ನು ಉದ್ದೇಶಿಸಿದ ರಡ್ಡು ಪಾತ್ರ ಬಂದು ಕೇಳೋದಿಲ್ಲ ವೇದಿಕೆ ಇತ್ತಿನ ಮಾತ ಭಿನ್ನೆರೆ ಹಾಗೂ ಬೊಕ್ಕ ಎನ್ನ ಪ್ರೀತಿದ ಯುವಕರೇ ಹಾಗೂ ಬೊಕ್ಕ ಮಾತೆಲ್ಲ ಕಲಾಭಿಮಾನಿಗಳೇ ಕೆಸರ್ದ ಗಮ್ಮತ್ 2024 ಎದುರುಡು ಈ ಪೊರ್ಲುದ ನೀರುದ ಕಂಡ ತೂನಗ ಎಂಕ್ ಎನ್ನ ಅಪ್ಪೆನ ನೆನಪು ಬರ್ಪುಂಡು ಯಾನು ಎಲ್ಲೇ ಬಾಲ ಇಪ್ಪುನಾಗ ಎನ್ನ ಅಪ್ಪೆದ ಒಟ್ಟು ಯಾನು ನೇಜಿದ್ದ ಕೆಲಸ ಮಲ್ತೊಂದಿತ್ತೆ ಈ ಕಂಡ ತೂನಾಗ ಎನ್ನ ಅಪ್ಪೆ ಅವಳು ನೇಜಿ ಲೆತ್ತು ಒಂದು ಮಲ್ಪುನ ಲೆಪ್ಪ ನೆನಪು ಬರ್ಪುಂಡು ಬೊಕ್ಕ ಎಂಕ್ ಈ ಕಂಡಡು ಲಾಕಿಯ ಪಂಡದ ಆಪುಂಡು ಸ್ವಿಮ್ಮಿಂಗ್ ಮಲ್ಪುಗ ಪಂಡದ ಆಪುಂಡು ಇಡೀ ದಿನ ಇನಿ ಕೆಸರ್ದ ಗಮ್ಮತ್ತ ಅಂಡ ಅತೆ ಭಾರಿ ಖುಷಿ ನಿಖಲ್ನ ಮೋನೆ ತೂನಾಗ ಭಾರಿ ಖುಷಿ ಆಪುಂಡು ಅತೆ ಏಪ ಎಂಕಲ್ಲು ಜನಕಲ್ನ ಕೈತಾರಾಪ ಜನಕ್ಲೆ ಕೈತಾರ ಆಪುಂಡು ಆನಾಗ ಎಂಕಲು ಭಗವಂತರಿಗ್ಲ ಕೈತಲಾಪ ಅತೆ ಜನಕ್ಲೆಗ ಕೈತಲಾವಡು ಜನಕ್ಲೆಗೆ ಕೈತಲಾನಾಗ ಎಂಕಲು ತನ್ನಷ್ಟಕ್ಕೆ ದೇವರಿಗ್ಲ ಕೈತಲಾಪ ಇನ್ನು ಕಾಂಡೆಡ್ದು ಇತ್ತ ಮುಟ್ಟ ಭಾರಿ ಪೊರ್ಲುಡು ನಿಖಲು ಈ ಕನ್ನಡ ಬೇತೆ ಬೇತೆ ಸ್ಪರ್ಧೆ ಮಾತ್ರ ನಡೆತುಂಡು ಈ ಮಾತ ಸ್ಪರ್ಧೆ ಏರ್ಪಡಿಸಿದ KFC ಕ್ಲಬ್ ಕಲ್ಲಮುಣ್ಕೂರು ಅಕ್ಲೆಗೆ ನನ್ನ ಅಭಿನಂದನೆಯನ್ನು ಸಲ್ಲಿಸುತ್ತೇನೆ ಬೊಕ್ಕ ಈ KFC ಕ್ಲಬ್ ಕಲ್ಲಮುಣ್ಕೂರು ಅಧ್ಯಕ್ಷರು ಹರ್ಷ ಬೊಕ್ಕ ಮಾತರೆಗ್ಲು ದೇವರ ಆಶೀರ್ವಾದ ಕೊಡಾಡು ಬೊಕ್ಕ ಇನ್ನಿತ ಮಾತ ಜೋಕುಲು ಯುವಜನ ರೀತಿ ಒಡ್ಡ ಮಲ್ಲ ಸಂಖ್ಯಾಡು ನಿಕ್ಲು ಸೇರಿದಾರು ದೇವರನ ಕೃಪೆ ಬೊಕ್ಕ ಶಾಂತಿ ಮಾತಲ್ಲ ಮಿತ್ತು ಇಪ್ಪಡು ಎನ್ನ ಪ್ರಾರ್ಥನೆ ಅಂಚನೆ ಇನಿ ಪ್ರಗತಿಪರ ಕೃಷಿಕರಾದ ಅಮ್ರೋಜ್ ರೆಬೆಲ್ಲ ಬೊಕ್ಕ ವೆಂಕಪ್ಪ ಅಕ್ಲೆಗ್ ಸನ್ಮಾನಲ್ಲ ಕೂಡ ಮರ್ತೇಳು ಬೊಕ್ಕ ಬಡವರಿಗ್ಲ ನಿಕ್ಲು ಅಕ್ಕಿಲ ಕೊರ್ತೇರು ಭಾರಿ ಸಂತೋಷ ಯಾಕಪ್ಪ ಎಂಕುಲು ಬಡವರಿಗೆ ಸ್ಪಂದನೆ ಮಲ್ಪುವ ಸಹಾಯ ಮಲ್ಪುವ ಅವು ದೇವರಿಗೆ ಮತ್ತೆ ಲೆಕ್ಕ ಜನಾರ್ದನ ಸೇವೆ ಜನಸೇವೆ ಮಾತರೆಗ್ಲ ದೇವರ ಆಶೀರ್ವಾದ ಕೊರಡು ಎಂದು ಎನ್ನ ಪ್ರಾರ್ಥನೆ. ಧನ್ಯವಾದಗಳು. ಸೊಲ್ಮೇಲು ಧರ್ಮಗುರುಗಳಿಗೆ ಇತ್ತೆ ಬಹುಮಾನ ಇನಾಮ್ ಪಡೆದಿನ ಮಸ್ತ್ ಜೋಕುಲು ಕಾತೊಂದುಲ್ಲರು ಆಂಡ ನಿಕ್ಲ ನೆಚ್ಚ ಕಾಪಾವು ಜನನ ನಾನು ಒಂಜಿ 2-3 ಅತಿಥಿಗಳು ನಮ್ಮೊಟ್ಟಿಗೆ ಪಾತೆರಲ್ಲರು ಇತ್ತೆ ಸರ್ವೋದಯ ಪನ್ಪಿನ ಸಂಸ್ಥೆನ ಕರಿನ 5 ವರ್ಷದ ಪಿರೌಡು ಈ ಒಂಜಿ ಬಾಗೋಡು ಶುರು ಮಾಡ್ತದೆ ಬಾರಿ ಒಂಜಿ ಪುಗರ್ತದ ಸಂಸ್ಥೆ ಪನ್ಪಿನ ಒಂಜಿ ನೆಗಳ್ತೇನೆ ತೂತರುಂದಾಂಡ ಆಯ್ಕೆ ಮೂಲ ಕಾರಣ ಬಹುಶಃ ಸನ ಶೆಟ್ಟಿ ಬೊಕ್ಕ ಸುಕುಮಾರ್ ಅಮೀನ್ ಅಧ್ಯಕ್ಷರಾದ ಈ ಒಂಜಿ ಸಂಸ್ಥೆನ ದುಮ್ಮುಕೊಂಡು ಕ್ರೀಡನ ಮಾಧ್ಯಮ ಮಲ್ತಂದು ಆಯ್ತ ಒರಿನ ದೊಡ್ಡರು ಸಮಾಜಕ್ಕೆ ಪಟ್ಟಣಂಚಿನ ಮಲ್ಲ ಮನಸ್ಸಿತ್ತಿನಾರು ಮಲ್ಲ ಕಜ್ಜರು ಮಲ್ತದುಪ್ಪನಾರು ಶ್ರೀಯುತ ಸುಕುಮಾರ್ ಅಮೀನ್ ಈ ಒಂಜಿ ನಮ್ಮ ಲೇಸದ ಬಗ್ಗೆ ರಡ್ಡ ಪಾತ್ರ ಬಂದು ಕೇಳೊಂದುಳ್ಳೆ.
KFC ಕಲ್ಲಮಣ್ಕೂರು ಕೆಸರದ ಗಮ್ಮತ್ 2024 ಎತ್ತ ಸಮಾರಂಭದ ವೇದಿಕೆ ಇಡುಪುನಂಚಿನ ಸಂಪಿಗೆದ ಧರ್ಮಗುರುಗಳಿಗೆ ಅಡ್ಡ ಬರುವೊಂದು ಅಂಚನೆ ಎನ್ನ ದೊಡಪ ವೆಂಕಪ್ಪ ಕೋಟೆಯಾಂಡ್ರು ಎಂಕಲ ಇನ್ನೀತ ಒಂದು ಸನ್ಮಾನ ಕಾರ್ಯಕ್ರಮವನ್ನು ಪಡೆದರು ಅರೆಗಳ ಅಡ್ಡ ಬರುವೊಂದು ಅಂಚನೆ ವೇದಿಕೆ ಇಡುಪುನಂಚಿನ ಹಿರಿಯ ಗಣ್ಯರ್ನಗಲು ಮಾತೆರೆಗಳ ಗೌರವಿಸುವ ಒಂದು ಅಂಚನೆ ವಿಶೇಷವಾದ ಈ KFC ತಂಡದ ಸರ್ವ ಸದಸ್ಯರು ಅಂಚನೆ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ವಿಶೇಷವಾದ ಅಭಿನಂದನೆ ಪನ್ನೊಂದಿಲ್ಲ ದೇವನ್ನಾಗ ಕರಿನ ಸಾಲಡ್ ವಿನ್ಸೆಂಟ್ ಮೇರ್ನ ಅಧ್ಯಕ್ಷತೆ ಪ್ರಾರಂಭವಾಯಿನ ಅಂಚನೆ ಈ ಒಂದು ಕೆಸರದ ಗೊಬ್ಬು ಅಂಚನೆ ಈ ವರ್ಷ ಪ್ರಕಾಶ್ ಮಿರಂದ ಮೇರ್ನ ಒಂಜಿ ಅಧ್ಯಕ್ಷತೆ 2ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮ ಇನಿ ವಿಜೃಂಭಣೆ ಇನಿ ಸಮಾರಂಭದ ಈ ಒಂದು ಹಂತೋಡು ಉಂಟು ಈ ಒಂಜಿ ಕೆಸರದ ಗಮ್ಮತ್ ಯಾನ್ ಕರೆಂಡ ವರ್ಷಲ ವೇದಿಕೆ ಬಂದಿತ್ತೆ ಈ ಒಂಜಿ ಕೆಸರದ ಕೂಟ ನಡೆದುಂಬು ನಮ್ಮ ಈ ನಿಡೋಡಿ ಕಲ್ಲಮಣ್ಕೂರು ಬಾಗೋಡು ನಡೆದೊಂದಿತ್ತಡು ಕಾರಣ ಅಂತರುಡು ಉಂತುಡು ಅಂಡ ಐಟ್ಲ ಎಂಕುಲು ಲವ್ಲಿ ತಂಡೋಡು ಉಪ್ಪನಗ ಎಂಕುಲು ಮಸ್ತ್ ಭಾಗವಹಿಸಾದ ಅಲ್ಪ ಪ್ರಶಸ್ತಿ ಎಂಕಲ ತಂಡಗು ಮಸ್ತ್ ಪ್ರಶಸ್ತಿಗಳು ಬರೊಂದಿತ್ತಡು ದೇವನ್ನಾಗ ಮರಿಯಲುಡು ಈ ಜವಣೆರಿಗೆ ಗೊಬ್ಬರ ಕ್ರಿಕೆಟ್ ಅತನ ಬೇತ ಹೂವು ಗೊಬ್ಬುಲ ಗೊಬ್ಬರ ಅವಕಾಶ ಉಪ್ಪುಜಿ ದೇವನ್ನಾಗ ಬೇಸಿಗೆದ ಟೈಮುಡು ಸೆಪ್ಟೆಂಬರ್ ಅಕ್ಟೋಬರ್ ಬೊಕ್ಕ ಮಸ್ತ್ ಕ್ರಿಕೆಟ್ ಪಂದ್ಯ ಆಟ ಆಪುಂಡು ಬೇತೆ ಈ ಒಂಜಿ ಟೂರ್ನಮೆಂಟ್ ಆವೊಂದಿಪ್ಪುಂಡು ಅಂಡ ಈ ಮರಿಯಲುಡು ಹೂವುಲ ಉಪ್ಪುಜಿ 2-3 ತಿಂಗಳು ಬೋರ್ ಆದಿಪ್ಪುಂಡು ಅಂಚಿತ್ತಿನ ಒಂಜಿ ಸಂದರ್ಭಡು ಈ ಒಂಜಿ ಮರಿಯಲುಡು ಇಂಚಿನ ಊರದ ಈ ಪೊಣ್ಣು ಜೊಗ್ಲೆಗಾಡು ಅದನ್ನ ಆಣು ಜೊಗ್ಲೆ ಮಾತೆರೆಗಳ ಒಂಜಿ ಭಾಗವಹಿಸಿನ ಒಂಜಿ ಮಾತೆರ್ಲ ಒಟ್ಟು ಸೇರಿದ ಒಂಜಿ ಊರುಡು ಇಂಚಿನ ಒಂಜಿ ಕ್ರೀಡೆ ಮಲ್ಪರೆ ಮಸ್ತ್ ಬಂಗ ಉಂಡು ಈ ಕೆಸರದ ಒಂದು ಕಂಟಿನ್ಯೂ ಆವಡುಂದಾಂಡ ಓವಾಂಡಲ ಒಂಜಿ ಸಂಘ ಸಂಸ್ಥದ ಅಂಡರ್ಡ್ ಬತ್ತನ್ನ ಮಾತ್ರ ಅವು ಮುಂದುವರಿಸುವುದು ಯಾನ್ ಕರಿನ ಒಂಜಿ ವೇದಿಕೆ ಇಡ್ಲ ಪಂದಿತ್ತೆ ಅಂಚಾದ ಆ ಒಂಜಿ ಪಾತ್ರ ನಿಜವಾದ ಸತ್ಯ ಆವೊಂದುಂಡು ದೇವನ್ನಾಗ ಒಂಜಿ ಎಡ್ಡ ಸಂಘ ಸಂಸ್ಥದ ಅಂಡರ್ಡ್ ಕಲ್ಲಮಣ್ಕೂರುಡು ಒಂಜಿ ಮಸ್ತ್ ಬಂಗ ಬರ್ಪಿನ ಒಂಜಿ ಗ್ರಾಮಡು ಒಂಜಿ ವಿಶೇಷವಾದ ಒಂಜಿ ಸಾಮಾಜಿಕ ಕಾರ್ಯಕ್ರಮ ಆಡು ಅತ್ತಂಡ ಮಸ್ತ್ ಶ್ರಮದಾನದ ಕಾರ್ಯಕ್ರಮ ಮಲ್ಪುನಂಚಿನ ಮಲ್ಲ ಸಂಸ್ಥೆ ಇತ್ತನಂಡ ಅವು KFC ವಿಶೇಷವಾದ ಅಭಿನಂದನೆ ಪನ್ನೋದಿಲ್ಲ ದೇವನ್ನಾಗ ಆ ಸಂಸ್ಥೆಡು ಮಸ್ತ್ ಜನ ಬಂಗ ಬರ್ಬೇರು ದೇವನ್ನಾಗ ಇಂಚಿದ ಒಂಜಿ ಕಂಡ ಅವನಿ ರೆಡಿ ಮಲ್ಪಡುಂದಾಂಡ ಈಗ ಈತ ಪೊರ್ಲುಡು ರೆಡಿ ಆದ ಅವಿನ ಒಂಜಿ ಶಿಸ್ತುಬದ್ಧ ಅಚ್ಚುಕಟ್ಟಾದ ಮಲ್ಪಡುಂದಾಂಡ ಐತ ಪಿರೌಡು ಒಂಜಿ ತಿಂಗಳೋಡು ದಿಂಚ ಬಂಗ ಬರೋದಿಲ್ಲೇರು ಪ್ರಕಾಶನೊಟ್ಟಿಗೂ ವಿನ್ಸೆಂಟ್ ಅಣ್ಣನೊಟ್ಟಿಗೂ ಮಸ್ತ್ ಜನ ಇದು KFC ಸದಸ್ಯರು ಬಂಗವೈದಾರು ಇಂಚಿತನ ಒಂಜಿ ಈ ಕಾರ್ಯಕ್ರಮ ಅವರೇ ಮಸ್ತ್ ನಿಗಲ ಶ್ರಮ ಉಂಡು ಅಂಚಾದ ನನ್ನ ಮಿತ್ತುಗಳ ಎಡ್ಡ ರೀತಿ ಇಂಚಿನ ಕಾರ್ಯಕ್ರಮ ಆವೋಡು ದೇವನಾಗ ಇನ್ನಿತ ಈ ಒಂಜಿ ಸಮಾರಂಭ ತುಂಡ ಕಡಿಮೆ ಮಂಡಲ ಒಂಜಿ 1-2 ಲಕ್ಷ ಖರ್ಚು ಪುಂಡು ಅದು ವಿಶೇಷ ಒಂಜಿ 200 ಜನಕ್ಕೆ ಒಂಜಿ ಗ್ರಾಮದ ಜನಗಳಿಗೆ ಒಂಜಿ ಒನಸ್ಕೋರ್ಪುಣಂಜಿ ಅವಲ ವಿಶೇಷವಾದ ಈ ಒಂಜಿ ಹಳ್ಳಿದ ಒಂಜಿ ನಮ್ಮ ತಿನಸುಗಳನ್ನು ಮಲ್ತದು ಒನಸ್ಕೋರ್ಪುಣ ಒಂಜಿ ಮಸ್ತ್ ಅವು ಐಕ್ಯ ಸಾಧಾರಣ ಖರ್ಚುಂಡು ಅಂಚಾದ ಆತ ಮಲ್ಲ ಅಮೌಂಟ್ ಕೈಟ್ ದುಡ್ಡು 11 ಕೈಟ್ ಮಾತೆರ್ನ ಸಹಕಾರ 11 ಒಂಜಿ ದಾಲ ಕಾಸು ಇಜ್ಜಿಡಲ ಒಂಜಿ ಆ ಇಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಜಪ್ಪುನಂಚಿನ ಒಂಜಿ ಧೈರ್ಯಶಾಲಿ ಒಂಜಿ ಕೆಲಸಕ್ಕೂ ಕೈಬಾಡ್ದಾರು ಅಂಚಾದ ನನ್ನ ಮಿತ್ತುಗಳ ಇಂಚಿನ ಯಶಸ್ವಿಯಾದ ಒಂದು ನಡತೊಂದು ಪೋಡು ಐತ ಒಟ್ಟಿಗೆ ವಿಶೇಷವಾದ ಅಭಿನಂದನೆ ಬರೋದಿಲ್ಲ ದೇವನ್ನಾಗ ಎಂಗಲ ಸರ್ವೋದಯ ಸಂಸ್ಥೆಗಳ ಇನ್ನಿತ ಒಂಜಿ ಪಂದ್ಯಾಕೂಟೋಡು ಪ್ರಶಸ್ತಿ ಬೈದರು ವಾಲಿಬಾಲ್ ಪ್ರಥಮ ಪ್ರಶಸ್ತಿ ಬೈದರು ವಿಶೇಷವಾದ ಎಂಗಲ ಸರ್ವ ಸದಸ್ಯರು ಎಡ್ಡ ರೀತಿ ಭಾಗವಹಿಸಿದರು ಎಂಗಲ ಸರ್ವ ಸದಸ್ಯರಿಗಳ ವಿಶೇಷವಾದ ಅಭಿನಂದನೆ ಬರೋದಿಲ್ಲ ಸನ ಶೆಟ್ಟಿ ಅಂಜನೆ ರೋಹಿತ್ ಮೇರ್ನ ನಾಯಕತ್ವೋಡು ಇನ್ನು ಎಡ್ಡ ರೀತಿ ಗೊಬ್ಬದೇರು ಕರಿನ ಸಾಲಡ್ ಎಂಗಳಿಗೆ ಮಿಸ್ ಆದಿತ್ತು ನಾಡು ಈ ವರ್ಷ ಅವಿನ ಎಂಗಲ ಹೊರತದು ಎಂಗಲ ಒಂಜಿ ಸರ್ವೋದಯದ ಒಂಜಿ ಗೌರವವನ್ನು ಹೊರತದೇರು ಅಂಚನೆ ಸಂಘ ಸಂಸ್ಥೆಗಳ ಪಡೆದು ಹೋಗ್ತಾನೆ KFC ತಂಡಗಳ ಹಗ್ಗ ಜಾಗಾಟೋಡು ಪ್ರಥಮ ಸ್ಥಾನ ಬೈದರು ಅಗ್ಲೆಲ್ಲ ವಿಶೇಷವಾದ ಅಭಿನಂದನೆ ಬರೋದಿಲ್ಲ ಅಂಚನೆ ಲವ್ಲಿ ತಂಡಗೂ 2 ಪ್ರಶಸ್ತಿ ಬೈದರು ಹಗ್ಗ ಜಾಗಾಟೋಡು ದ್ವಿತೀಯ ಅಂಚನೆ ವಾಲಿಬಾಲ್ ದ್ವಿತೀಯ ವಿಶೇಷವಾದ ಈ ವರ್ಷ ಒಂಜಿ ಮಸ್ತ್ ಒಂಜಿ ಸುಂದರನ ನಾವು ಮುತುವರ್ಜಿಡು ಸದಸ್ಯರನ್ನಗಳು ಈ ವರ್ಷ ಒಂಜಿ ನಮ್ಮ ಈ ಕಲ್ಲಮಣ್ಕೂರು ಬತ್ತದ ಮಸ್ತ್ ಒಂಜಿ ಭಾಗವಹಿಸಾದೇರು ಅಂಚಾದ ಬತ್ತೆ ವೈಯಕ್ತಿಕ ಬಹುಮಾನ ಮಸ್ತ್ ಬತ್ತಿಪ್ಪು ಬೈದಿನ ಅಂಚಿನ ವೈಯಕ್ತಿಕ ಪ್ರಶಸ್ತಿ ಪಡೆದಿನ ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಪನೊಂದು ಇಂಚಿನ ಒಂಜಿ ಕಾರ್ಯಕ್ರಮ ನನ್ನ ಮಿತ್ತುಗಳ ಆವಡು KFCದ ಎಡ್ಡೆಂಡ್ ಕಾರ್ಯಕ್ರಮ ಕ್ರಿಕೆಟ್ಲ ಪಂದ್ಯಾಕೂಟ ಆಯೋಜನೆ ಮಲ್ತೊಂದುಲ್ಲಾರು ಅಂಚನೆ ಇನ್ನಿಲ ಕೆಲವೊಂಜಿ ಸಹಾಯರ್ಥ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರು ನನ್ನ ಮಿತ್ತುಗಳ ಇಂಚಿನ ಯಶಸ್ವಿ ಕಾರ್ಯಕ್ರಮ ಆವಡು ಈ ಭಾಗೋಡು ಓಂಕಾರ ಆವಡು ಸರ್ವೋದಯ ಆವಡು ಅತಂಡ KFC ಎಡ್ಡ ರೀತಿಯ ಕಾರ್ಯಕ್ರಮವನ್ನು ಮಲ್ತದ ಒಂಜಿ ಊರು ಮಾತೆರೆಗಳು ಒಂಜಿ ಉಪಕಾರ ನಂಚಿನ ಸಂಘ ಸಂಸ್ಥೆ ಆವಡು ನಮ್ಮ ಪಡೆದು ಆ ದೇವರ ನಟ್ಟೊಂದು ಅವಕಾಶ ಕೊರನಿಗೋಸ್ಕರ KFC ತಂಡದ ಸರ್ವ ಸದಸ್ಯರುಗಳ ತರದಕ್ಕ ಒಂದು ಏನಾರ ಪಾತ್ರ ಮುಗಿತಾ ಒಂದಿಲ್ಲ ಧನ್ಯವಾದ
ಬಾರಿ ಪುರ್ಲದ ಪಾತ್ರ ಕೊಡ್ದು ನನಾತ್ ವರ್ಷ KFC ನನಾತ್ ಮಲ್ಲ ಕಾರ್ಯಕ್ರಮ ಮಾಲ್ಪಡೆ ಪನಿಪಿನ ಒಂಜಿ ಶುಭಾಶೀರ್ವಾದ ಪಾತ್ರ ಕನ್ಯಾ ಸುಕುಮಾರ್ ಮೇರೆಗ್ಲ ಸೊಲ್ಮ ಸಂದಾಯ್ತ ಮತ್ತೊಂದುಲ್ಲ ಈತ ವೇದಿಕೆಡುಪನ ನನರಿ ಭಿನ್ನೆ ನಮ್ಮ ಕಲ್ಲಮುಣ್ಕೂರು ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಈ ಒಂಜಿ ಕೂಟದ ಬಗ್ಗೆ ತನ್ನ ಅನಿಸಿಕೆಯನ್ನು ವ್ಯಕ್ತ ಮಲ್ಪರೆಲ್ಲರು. KFC ಕಲ್ಲಮುಂಕೂರು ಮುಕಲ್ನ 2ನೇ ವರ್ಷದ ಕೆಸರಡೊಂಜಿ ದಿನತ್ತ ಕಾರ್ಯಕ್ರಮಗೂ ಈ ಜಾಗದ ದೇವದೇರೆಗೂ ಯಾನು ತರಿಣ ತಗ್ಗಾದು KFC ಪನ್ಪಿನ ಒಂಜಿ ತಂಡೋಡು ಒರಿ ಕಲಾವಿದೆಯಾದು ಈ ತಂಡಗೂ ಬೆನ್ನೆಲುಬಾದು ಗ್ರಾಮ ಪಂಚಾಯತ್ ನಿಷ್ಠಾವಂತ ಒರಿ ಕೆಲಸ ಮಲ್ತೊಂದಿತ್ತಿನ ಚಂದ್ರಾಸನು ಯಾನು ಮನಸಾರೆ ನೆನೆತೊಂದು ಒಂದು ಮಾತೆರ್ಲ ನೆನಪಡ ಏನಂಚಿನ ಬೇಲೆ ದೇಗ ಪಂಡ ಚಂದ್ರಾಸನ ಅಂಚಿನ ಒಂಜಿ ಪ್ರಾಮಾಣಿಕ ವ್ಯಕ್ತಿ ನಮ್ಮ ಗ್ರಾಮ ಪಂಚಾಯತಿ ಇತ್ತದು. ಆ ಗ್ರಾಮ ಪಂಚಾಯತಿ ನಿಷ್ಠಾವಂತ ಸೇವೆಯನ್ನು ಕೊರ್ದು ಆಯ ಜನಮಾನಸೋಡು ಮತ ಪಂದಂಚಿನ ಒಂಜಿ ವ್ಯಕ್ತಿತ್ವನು ನಂಗೆ ದೀದು ಪೋತೆ ಪಂಡ್ರೆ ನಂಗೆ ಹೆಮ್ಮೆ ಹಾಕೊಂಡು ಮಾತಾ ಬಹುಶಃ ಕಲ್ಲಮುಂಡೇರು ನಿಡ್ಡೋಡಿದ ಮಾತಾ ಸಂಘ ಸಂಸ್ಥೆಲ ಒಟ್ಟು ಸೇರ್ದು ಜಾತಿ ಮತ ಭೇದ ಧರ್ಮ ಪಂಪಿನ ಭೇದ ಭಾವದ ಅಂತೆ ಒಟ್ಟು ಸೇರ್ದು ಗೊಬುದಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮೂಲ ನಡೆದನಂದು ಬಂಡ ಈ ಯಾನು KFC ತಂಡಗೂ ಯಾನು ಅಭಿನಂದನೆಯನ್ನು ಸಲ್ಲಿಸೋರೆ ಈ ಸಂದರ್ಭ ಬಯಸೊಂದುಲ್ಲೆ. ಬಹುಶಃ ಮೂಲು ಅನ್ನದಾನ ಅರಿದಾನ ಅಂಚನೆ ನಿಜವಾಯಿನ ಕೃಷಿಕರಿಗೆ ಸನ್ಮಾನ ಇಂಚಿನ ಮೂಜಿ ವ್ಯವಸ್ಥೆಲ ಮೂಲ ನಡೆದಂಡು ಒಂದು ಈ ಸಮಾಜಗೂ ಈ ಕಲ್ಲಮುಣ್ಕೂರುಗಳ ಒಂಜಿ ಹೆಮ್ಮೆದ ವಿಷಯ ಪಂಡ್ರೆ ಯಾನು ಬಯಸೊಂದುಲ್ಲೆ. ಈ ವೇದಿಕೆಡಿತ್ತಿನ ಗಣ್ಯರ್ಲ ಮೂಲು ಮಸ್ತ್ ಯಾನು ಪೊರ್ತು ಕುಲ್ದು ತೂಪಿನೇನು ತೂನಾಗ ಈ ಏತ್ ಒಂಜಿ ಎಡ್ಡ ಕಾರ್ಯಕ್ರಮ ಮಲ್ತಿರಿಂದ ನಮ್ಮವೇನು ಅರ್ಥ ಮಲ್ತ ನೋಡಾಪುಡು ಬಂದಳು ಯಾನು ಹೆಚ್ಚ ಪಾತೆರೋಜಿ ನಿಜವಾಯಿನ ಕೃಷಿ ಜೀವನ ಪಂಡ ಆಯ ಮನ್ನಡೆ ಪೊರ್ಬುದು ಮನ್ನಡೆ ಲೀನಾಪೆ ಅಂಡ್ ಆಯೆ ಯಾವ ಕಾರಣಗಳ ಭ್ರಷ್ಟೆ ಅಪ್ಪುಜಿ ದೇಗದ ಪಂಡ ರೈತೆ ಒಂಜಿ ವಸ್ತುನ ಉತ್ಪತ್ತಿ ಮಲ್ತೇಡ ಬಣ್ಣ ಒಂಜಿ ಫಸಲನ್ನು ಬೆಳೆಯಡ ಅಂಗಡಿಗೊಂದು ಮಾರ್ನಾಗ ದಾದ ಒಂದು ಸಾವಯವನ ಹತ್ತು ಒಂದು ದಾಲ ಕೆಮಿಕಲ್ ಪಾಡ್ದಾನ ಅಂತ ಕೆನ್ನಾಗ ಆಯ ಒಂಚೂರು ಯೂರಿಯಾ ಪಾಡ್ದೆ ಮನ್ಪೆ ಬಣ್ಣ ಆತ ಪ್ರಾಮಾಣಿಕತೆ ಒಂಜಿ ರೈತಾಡೋಪುಡು ಇನಿ ಗೊಬ್ಬುಡ್ಲ ಅಂಚನೆ ಪ್ರಾಮಾಣಿಕತೆ ಇತ್ತದು ಮಾತೆರ್ಲ ಒಂಜಿ ವಿಶ್ವಾಸೋಡು ಗೊಬ್ಬಿನ ಹತ್ರ ಒಂದು ಎಡ್ಡ ಕಾರ್ಯಕ್ರಮ ಅದು ಬತ್ತಂಡು ಹೆಂಗ್ ಕೊರ್ನೆ ಅವಕಾಶ ಕೊರ್ನೆಗೆ ನಿಕ್ಲೆ ವಂದನೆ ಮಲ್ತೊಂದು ಎನ್ನ ಪಾತ್ರ ನಮಗೆ ತೊಂದು ಕೃಷಿಟ್ ಅನುಭವ ಇರ್ತದೆ. ಕೃಷಿತ ಬಗ್ಗೆ ಬೇನೆ ಬೆಸರು ಗೊತ್ತಿತ್ತಿನಾರು ಕೇಶವಣ್ಣೆ. ಕೃಷಿಟ್ ಖಂಡಿತವಾದ ಭ್ರಷ್ಟಾಚಾರ ಇಜ್ಜಿ ಬೋವೆ ರೀತಿಯ ಅವ್ಯವಹಾರ ಇಜ್ಜಿ ಬಹುಶಃ ಹೆಂಗೆ ತೆರಿನ ಮಟ್ಟಿಗೆ ಕೃಷಿಟ್ ನಂಗೆ ತಿಕ್ಕೋಣ ಲಾಭ ಕಮ್ಮಿ ಬೇನೆನೇ ಜಾಸ್ತಿ ಅಂಡ ಇತ್ತದ ಕಾಲಡು ಮೆಷಿನರಿ ಪುರ ಬತ್ತದು ಅಂತೆ ಅಡ್ವಾನ್ಸ್ ಕೃಷಿ ಇತ್ತಿನ ಹತ್ರ ಒಂತೆ ಸುಲಭ ಆಪುಣು ರೈತಾಪಿ ವರ್ಗಗೂ ಒಂತೆ ಆಧಾರ ಆಪುಣು ಪನಿಪಿರ ಪಾತ್ರವನ್ನು ಈ ಪಡ್ತರು ಪನೊಂದು ಈತೆ ಕುಡರಿ ಭಿನ್ನ ಅದು ನಮ್ಮಟ್ಟು ಪುನರ್ ಶ್ರೀಯುತ ಅಶೋಕ್ ನಾಯ್ಕ್ ದೈದಿದು ರೆಡ್ ಪಾತ್ರ ಬಂದ್ಕೇನೊಂದಿಲ್ಲ. KFC ಕಲ್ಲಮುಣ್ಕೂರು ಮೊಗಲ್ನ ಕೆಸರದ ಗಮ್ಮತ್ತು 2024 ಈ ವರ್ಷದ 2ನೇ ವರ್ಷದ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಈ ಕಂಡಡು ನಡತರು ಅಂಡ ವೇದಿಕೆ ಪುನಃ ಗೌರವಾನ್ವಿತ ಅತಿಥಿಲೇದು ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದ ಒಂದು ಇನಿ ಗೊಬ್ಬುದಿನಂಚಿನ ಮಾತ ಕೆಸರ್ದ ಗೊಬ್ಬುಡು ಪಾಲ್ಪಡೆಯಂಚಿನ ಮಾತ ಕಲಾವಿದರು ಪಂಡ ಕೆಸರ್ದ ಕಂಡುಡು ಪಾಲ್ಪಡೆಯಂಚಿನ ಜೋಕ್ಲೆಗ್ ಜವಣೆರೆಗ್ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಇನಿತ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಮ್ಮ ಗ್ರಾಮಡು ನಡ್ತೊಂದುಂಡು ಅಂಡ ದುಮ್ಮುದ ಕಾಲಡು ಎಂಕಲ್ಲು ಜೋಕುಲಾಟಿಗೆಡಿ ಪುನಗ ಮಾಲ್ದೊಡ್ತ ಬಾಕ್ಯರಡು 5 ಜತೆ ಎರ್ಲು ಬೋರ್ಲು ಸೇರ್ದು ಮಾಲ್ದೊಡ್ತ ನಟ್ಟಿದಾನಿ ಈ ಗಮ್ಮತ್ತನ ಎಂಕುಲು ತೂವೊಂದಿತ್ತ ಮಾಲ್ದೊಡ್ತ ಬಾಕ್ಯರ್ದ ಎದುರುಡು ಎಂಕುಲು ಗೊಬ್ಬೊಂದಿತ್ತ ಎಲ್ಯ ಜೋಕುಲು ಒಂಜಿ ಕಂಡನು ದಪ್ಪೊಡಂಡ ಒಂಜಿ ಸುತ್ತುಡೆ ಒರ್ಲ ಆಪೆದನು ಆ ಪೊರ್ತು ಎಂಕಲ್ನ ನೆನೆಬ್ಬತ್ತನು ಇನ್ನಿಗುಲು ಜೋಕುಲು ಪೂರ ಈ ಕಂಡಡು ಗೊಬ್ಬು ನಂಚಿನ ಪೊರ್ತುಡು ಮಾಲ್ದೊರ್ದ ಬಾಕ್ಯರ್ದ ಎಂಕ್ಲೆಗ್ ನೆನೆಬರೊಂದಿತ್ತಂಡು ಒಂಜಿ 100 ಜನ ಪೊಂಜೋಲು ಒಂಜೇ ದಿನಟ್ಟು ನಟ್ಟಿ ನಡೆದು ಆ ಕಂಡದ ಸಾಗುಲಿನ ಮಲ್ಪುನಂಚಿನ ದಿನ ಇತ್ತಂಡು ಅವು ಕಾಡ್ತೆಲ್ದ
ತಿಂಗೊಳ್ಡ ಆಪುನಂಚಿನ ಆಟಿಡು ಆ ಮಾಲ್ದೊಡ್ಡ ಕಂಡೋಗ ಏರ್ಲ ಜಪ್ಪರೆಜ್ಜಿ ಕಾರ್ತೆಲ್ದ ತಿಂಗೊಳ್ಡು ಈ ಕಂಡನು ನಡೆದು ಒಂದೇ ದಿನೊಟ್ಟು ಇರ್ಲ ಮಲ್ತದು ಒಂದೇ ದಿನೊಟ್ಟು ನಡೆದವಡು ಒಂದು ಕಂಡ ಗೊಬ್ಬು ಬಾರಿ ಖುಷಿ ಆಪುಂಡು ಇತ್ತೆ ಆಟಿಡು ಒಂಜಿ ದಿನ ಈ ಗೊಬ್ಬುನು ನಮ್ಮ ಜವಣೇರು KFC ದಗುಲು ನಡಪಾದು ಕೊರೊಂದುಲ್ಲೇರು ಅಂಚನೆ ನನ್ನ ದುಂಬಾಗ್ದ ಜೋಕಲೆಗೆ ಮೊಗಲು ಸಾರಥಿ ಆದ ಉಂತದು ಈ ಜವಣೇರು ದುಂಬದ ಜೋಕಲೆಗೆ ನನಾತ ಇಂಚಿನ ಗೊಬ್ಬುನು ಮಲ್ಪುನಂಚಿನ ಶಕ್ತಿನ ಒದಗಾದು ಕೊರಡು ನಮ್ಮ ಮಹಾಲಿಂಗೇಶ್ವರ ದೇವೇರ್ಲ ಅಂಚನೆ 7 ವೇರು ಸಿರಿಕೆಲ್ಲ 5 ವೇರು ಮಾಯರ್ಲ ಬ್ರಹ್ಮ ಬೈದರ್ಲ ಸೇರ್ದು ಇಂಚಿನ ಗೊಬ್ಬುನು ನನಾತ ಮಲ್ಪನ ಶಕ್ತಿನ ಒದಗಾದು ಕೊರಡು ಪಣದು ಯಾನ ದೇವೇಡ ನಟ್ಟೊಂದು ಅಂಚನೆ ಇನ್ನು ಎಂಕ್ ರಡ್ಡ ಪಾತೆರೆ ಕೊಟ್ಟು ನನಗೆ ಮಾತೆರೆಗಳ ಸೊಲ್ಮೆ ಸಂದ ಅಂತೂ ಎನ್ನ ರಡ್ಡ ಪಾತ್ರೆ ಮುಗಿತೊಂದಿಲ್ಲ ಸೊಲ್ಮೇಲು ಅಶೋಕ್ ನಾಯ್ಕ ಮೇರೆಗೆ ಇತ್ತೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ 5 ಬೊಕ್ಕ ಅಧ್ಯಕ್ಷೀಯ ಭಾಷಣ ಇತ್ತೆ ಸುರುಕಾದ ಲಿಂಬೆ ಚಮಚ ಓಟ 14 ವರ್ಷ ಮಿತ್ತದಗ್ಲೆಗೆ ಪ್ರಥಮ ಶಾಂತ ದ್ವಿತೀಯ ಖುಷಿ ದಯವಿಟ್ಟು ಬೇಗ ಪುತ್ರನೆತ್ತುಗಳು ಆಯ್ನದು ಬೇಗ ಬರಡು ಶಾಂತ ಪ್ರಥಮ ಶಾಂತ ಲಿಂಬೆ ಚಮಚ ಓಟ ದ್ವಿತೀಯ ಖುಷಿ ಈ ಒಂದು ಪ್ರಶಸ್ತಿನ ಶ್ರೀಯುತ ಕೇಶವರ ಮೇರೆ ಕೊಟ್ಟು ಸಹಕಾರ ಕೊರಡು ದಯಮಲ್ತದ ಏರೆಗೆ ಇನಮು ಬೈದೆಂದು ಗೊತ್ತುಂಡು ಅಕುಲ್ ದಯಮಲ್ತ ವೇದಿಕೆದ ಕೈತಾಳ್ ಡಿಪ್ಲ ಆಯ್ನತ್ ಖುಷಿ ಖುಷಿ ಶಾಂತ ಪ್ರಥಮ ಶಾಂತ ಪುರುಷರ ವಿಭಾಗ ಹಿಮ್ಮುಖ ಓಟ ಇರುವರ್ದ ಮಿತ್ತು ಪ್ರಥಮ ಸಂದೀಪ್ ದ್ವಿತೀಯ ದುರ್ಗ ಈ ಪ್ರಶಸ್ತಿಯನ್ನು ಸುರೇಶ್ ಅಣ್ಣ ಕೊರಡು ಸುರೇಶ್ ಬೊಕ್ಕ ಅಶೋಕ್ ನಾಯ್ಕ ಮಗಳು ಕೊರಡು ಕೇರೊಂದಿಲ್ಲ ಹಿಮ್ಮುಖ ಓಟ ಸಂದೀಪ್ ಬೊಕ್ಕ ದುರ್ಗ ಪ್ರಥಮ ಸಂದೀಪ್ ದ್ವಿತೀಯ ದುರ್ಗ ಹಿಮ್ಮುಖ ಓಟ ಮಹಿಳಾ ವಿಭಾಗಗಳು ಇರುವರ್ದ ಮಿತ್ತು ಪ್ರಥಮ ದಿವ್ಯ ದ್ವಿತೀಯ ಸುಮಲತಾ ದುರ್ಗ ಬಲೆ ದಿವ್ಯ ಬೊಕ್ಕ ಸುಮಲತಾ ಹಿಮ್ಮುಖ ಓಟ ಬಾಲವೈಪನ ಸ್ಪರ್ಧೆಯ ಪುರುಷರ ವಿಭಾಗ ಸಂದೀಪ್ ಬಕ್ಕ ಭರತ್ ಆನಂದ್ ಬಕ್ಕ ದುರ್ಗ ಪ್ರಥಮ ಸಂದೀಪ್ ಬಕ್ಕ ಭರತ್ ಆನಂದ್ ಬಕ್ಕ ದುರ್ಗ ಸಂದೀಪ್ ಬಕ್ಕ ಭರತ್ ಆನಂದ್ ಬಕ್ಕ ದುರ್ಗ ಯಾನ ಕನ್ನಡ ಬಯ್ಯ ಬಿಟ್ಟ ಬಯ್ಯದ ಈ ಒಂದು ಕಂಡದ ನಾಡೊಟ್ಟು ಜೋಕಲ್ ಗೋಬಂದು ಪುನಕ ಮಿತ್ತು ಕುಂದಿನಕ್ಲೆಗೆ ಒಂದಿ ದಾತಂಡಲ ಬುದ್ಧಿಗೆ ಚುರುಕು ಕೊರಡು ಬಂದ ಕೆಲವು ಪ್ರಶ್ನೆ ಕೆಂದಿತ್ತೆ ಐಟ್ ವಿಶೇಷವಾದ ತುಳು ತಿಂಗಳು ಕ್ರಮಬದ್ಧವಾದ ಪಂತಿನಾರು ಯಮುನಾ ನಿಟ್ಟೋಡಿ ದಯದಿದ್ದು ಮಿತ್ತ ಚಾವಡಿ ಬೆಲೆ ಯಮುನಾ ನಿಟ್ಟೋಡಿ ತುಳು ತಿಂಗಳು ಬಾರಿ ಕ್ರಮೊಟ್ಟು ಜಾರ್ದೆ ಪೆರಾರ್ದೆ ಶುರುವಾಪ ಜನವರಿ ಫೆಬ್ರವರಿ ಇಂಚಪ್ಪಣ್ಣ ತುಳು ತಿಂಗಳ ಕ್ರಮಬದ್ಧವಾದ ಏರು ಪಂತಿನ ಅಕ್ಲೆಗೆ ಇನಾಮ ಪರಿಪಿನಂಗೆ ಪ್ರಶ್ನೆ ದಿದ್ದಿತ್ತೆ ಐಟ್ ಯಮುನಾ ನಿಟ್ಟೋಡಿ ಮೇರು ದಯದಿದ್ದು ಮಿತ್ತ ಚಾವಡಿ ಬೆಲೆ ಅರೆಗೆ ದಿನೇಶ್ ಮೇರು ಅಂಚನೆ ನಿಧಿ ಶೋಧ ಒಂಜಿ KFC ಕಲ್ಲಮಣ್ಕೂರು ತಗೊಳ್ಳು ದಿದ್ದಿತ್ತಾರೆ ಒಂಜಿ ಭಜನಾ ಮಂಡಳಿ ತಗೊಳ್ಳು ದಿದ್ದಿತ್ತಾರೆ ನಿಧಿ ಶೋಧಡು ಇನಾಮು ಸ್ವಾತಿ ಬೊಕ್ಕ ಶ್ರೀಜನ್ ನೆಕ್ಕರೆ ಸ್ವಾತಿ ದಯచేసి ಮಿತ್ತ ಚಾವಡಿ ಬೆಲೆ ಸ್ವಾತಿ ನಿಧಿ ಶೋಧ ಸ್ವಾತಿ ಬೊಕ್ಕ ಶ್ರೀಜನ್ ನೆಕ್ಕರೆ ಕೊಪ್ಪರಿಗೆ ಹಿಡಿದು ಆದೈತೆ ಕಡೆಕ್ಲ ಬಂತು ಸರ್ ಭಾಷೆ
ಓ ಮಾಸ್ಟ್ರೆ ಓ ಕೊಪ್ಪರಿಗೆ ದಾದ ಇತ್ತು ಕಡೆಕ್ಲ ಬಂತು ಸರ್ ಕೊಪ್ಪರಿಗೆ ದಾಟ ಸಾತ್ಯ ಕಡನೆಗೆ ನೋಡ ಮತ್ತೆ ದಾದತ್ತಿನಿ ಈರೆ ಬಂತಾರೆ ಬಂಗಾರ ಉಂಡು ಇತ್ತೆ ಆಟಿದ ತಿಂಡಿ ತಿನಿಸಿದ ಬಗ್ಗೆ ಪ್ರಶ್ನೆ ಕೆಂದಿತ್ತೆ ಆಟಿದ ತಿಂಗಳು ಏತ ಬಗ್ಗೆ ತಿಂಡಿ ಮಲ್ಪಿರ ಇತ್ತ ಹೆಚ್ಚ ಪುದರ್ ಏರ್ ಕೊರ್ಪಿರ ಹಾಕ್ಲೆ ಒಂದು ಇನಾಮ್ ಉಂಡು ಬಂದಿತ್ತೆ 87 ಪುದರ್ ಬರೀತೆ ರೈಟ್ 25 ಮಾತ್ರ ಸರಿ ಇತ್ತೀನಿ ಹೇಮಾವತಿ ದಯచేసి ಮಿತ್ತ ಚಾವಡಿ ಬೆಲೆ ಹೇಮಾವತಿ ಮೇರೆಗೆ ಈ ಒಂದು ಇನಾಮನ್ನು ಕೊರಡು ತುಳು ಸಂಸ್ಕೃತಿ ಒರಿಯೋಡು ತುಳುತ ಆಚಾರ ವಿಚಾರ ಇತ್ಯಾದಿ ಜೋಕ್ಲೆ ಗೊತ್ತಾವಡು ಬಂದಿರೋ ಉದ್ದೇಶಕ್ಕೂ ಈ ಒಂದು ಸ್ಪರ್ಧೆ ಮಾಡ್ತೀನಿ ಕೇಶವೇರು ಅಂಚನೆ ಬಲಿ ಚಕ್ರವರ್ತಿನ ಅಪ್ಪೆನ ಪುದರ್ದಾದ ಪನ್ಪಿನ ಕೇಂದಿತ್ತೆ ಬಲಿನ ಅಪ್ಪೆ ಆಟಿ ತಿಂಗಳು ನಮ್ಮ ಭೂಮಿ ಬರ್ಪೋಲ್ಗೆ ಅವನಿಗೆ ನಂಬಿಕೆ ಉಂಡು ಪ್ರತಿ ತಿಂಡು ಬಲಿನ ಅಪ್ಪನ ಪುದರ್ದಾದ ಪಪ್ಪಮ್ಮನ ಪುದರ್ದಾದ ಅಜ್ಜನ ಪುದರ್ದಾದ ಅಂತ ಪನ್ಪಿನ ಪ್ರಶ್ನೆ ಕೇಂದಿತ್ತೆ ಐಕು ಸರಿ ಉತ್ತರ ಕೊಡ್ತೀನಿ ಪ್ರತಾಪ್ ದಯచేసి ಮಿತ್ತ ಚಾವಡಿ ಬೆಲೆ ಪ್ರತಾಪ್ ಬಲಿನ ಅಪ್ಪೆ ದೇವಂಬ ವೀರೋಚನ ಪಪ್ಪನ ಪುದರು ಅಜ್ಜನ ಪುದರು ಪ್ರಹ್ಲಾದೆ ಅಂಜನೆ ಪಿಡಿ ನಲ್ಕೆಡು ಪ್ರಥಮ ಕೃತಿಕ್ ನಲ್ಕೆಮಾರು ಜೋಕುಲ ವಿಭಾಗಡು ಪ್ರಥಮ ಕೃತಿಕ್ ನಲ್ಕೆಮಾರು ಬಾರಿ ಮಲ್ಲ ಟ್ರೋಫಿ ಕಿನ್ನೆ ಬಾಲೆ ತೆಗೆದು ಮಲ್ಲ ಸಾಧನೆ ಅಂಚನೆ ಪೊಂಜೋಗುಲ ವಿಭಾಗಡು ಬಾರಿ ಪೊರ್ಲುದ ಪದ್ಯ ಬರ್ದಿನಾರು ವಿದ್ಯಾ ನಿಟ್ಟೋಡಿ ನನ್ನ ಒರಿಜಿನ ಬಹುಮಾನ ತಂಡ ವಿಭಾಗದ ಸ್ಪರ್ಧೆಗೊಂಡು ಅವನ ಕೊರಿಯರ್ ತಂಡನಿಗೂ ಮಾತ್ರ ಇಲ್ಲ ಒಪ್ಪರು ಅಧ್ಯಕ್ಷರನ್ನ ಭಾಷಣ ಕೇಂದ್ರ ಏರ್ಲ ಒಪ್ಪಜರು ಅದಕ್ಕೆ ಅಧ್ಯಕ್ಷರನ್ನ ಜಾಗಡ ಪುನರ್ ನಮ್ಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಈ ಕಲ್ಲಮುಂಡೇರ ಭಾಗಗಳು ಬಾರಿ ವಿಶೇಷమైన ಅಭಿವೃದ್ಧಿ ಕೆಲಸ ಮಾಡುತ್ತದೆ ಇತ್ತೆ ಪ್ರಸ್ತುತ ಪಡಪೆರರ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದ ಶ್ರೀಯುತ ಉಗ್ಗಪ್ಪ ಮೂಲ್ಯರು ನಮ್ಮನ್ನು ಉದ್ದೇಶಿಸಾದ ರಡ್ಡ ಪಾತ್ರ ಪಾತ್ರೆಗಳು ಹಬ್ಬಗದಾರಗ ಮಹಾಲಿಂಗೇಶ್ವರ ಮಹಾಗಣಪತಿಯವರು ಅದೇ ರೀತಿ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅವರ ಪಾದಕ್ಕೆ ನಮಸ್ಕರಿಸುತ್ತಾ ಇವತ್ತು ಕಲ್ಲಮುನ್ಕೂರು ಗ್ರಾಮ ಪಂಚಾಯತಿ ವ್ಯಾಪ್ತಿಯ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಗದ್ದೆಯಲ್ಲಿ ಕೇಸರದ ಗಮ್ಮತ್ ಎಂಬುದನ್ನು KFC ಕ್ಲಬ್ ಕಲ್ಲಮುನ್ಕೂರು ಇವರು ಒಗ್ಗಟ್ಟಾಗಿ ಕಾರ್ಯಕ್ರಮವನ್ನು ಅಷ್ಟು ಚಂದವಾಗಿ ನೆರವೇರಿಸಿಕೊಟ್ಟಿದ್ದೀರಾ. ನಿಮಗೆ ನಾನು ಮೊಟ್ಟ ಮೊದಲನಾಗಿ ನಿಮಗೆ ಅಭಿನಂದನೆ ಸಲ್ಲಿಸ್ತೇನೆ. ಯಾಕೆಂದರೆ ಇದು 2ನೇ ಬಾರಿ ಕಾರ್ಯಕ್ರಮ ಆಗ್ತಾ ಇದೆ. ಖಂಡಿತವಾಗಿಯೂ ಈ ಕಾರ್ಯಕ್ರಮವು ಮಾತ್ರ ಇಲ್ಲಿಗೆ ನಿಲ್ಲಬಾರದು. ಯಾಕೆಂದರೆ ಇಲ್ಲಿಗೆ ಏನು ಸಹಕಾರ ಬೇಕು ತಮಗೆ, ನನ್ನಿಂದ ಆದಷ್ಟು ತಮಗೆ ನಾನು ಸಹಕಾರ ಖಂಡಿತ ಕೊಡ್ತೇನೆ. ಯಾವತ್ತೂ ನಾನು ಇದಕ್ಕೆ ಹಿಂಜರಿಯುವುದಿಲ್ಲ. ಯಾಕೆಂದರೆ ನಮ್ಮ ಪ್ರಕಾಶ್ ಮಿರಾಂದ ಇವರು ತನ್ನ ಮನೆಗೆ ಅವರ ತಂಡದೊಂದಿಗೆ ಬಂದು ಪ್ರೀತಿಯಿಂದ ಕೇಳಿಕೊಂಡಾಗ ನಾನು ಸಂತೋಷದಿಂದ ಒಪ್ಪಿಕೊಂಡಿದ್ದೇನೆ. ಅವರಿಗೆ ನಿಜವಾಗಿ ನನ್ನ ಮೇಲೆ ಎಷ್ಟು ಅಭಿಮಾನ ಇದೆ ಅಂತ ಹೇಳಿದರೆ ಅದು ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತೇನೆ. ಇನ್ನೊಂದು ವಿಚಾರ ಹೇಳಬೇಕಂದ್ರೆ ನನಗೆ ಅನಿಸ್ತಾ ಉಂಟು, ಇದರಲ್ಲಿ ಇರುವಂತಹ ಬ್ಯಾನರು ಕಲ್ಲಮುನ್ಕೂರು ಗ್ರಾಮ ಪಂಚಾಯತ್ನಲ್ಲಿ 8 ವರ್ಷ ನಾನು ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾಗಿ ಕೆಲಸ ನಿರ್ವಹಿಸುವಾಗ ನನ್ನೊಟ್ಟಿಗೆ ಇದ್ದಂಥ ಚಂದ್ರಹಾಸ ಯಾವತ್ತೂ ನನಗೆ ಅವರು ನನ್ನ ಬೆನ್ನ ಹಿಂದೆ ಅವರು ನನಗೆ ಬೇಕಾದ ನಾನು ಏನು ಹೇಳ್ತಾ ಇದ್ದೇನೆ ಅದಕ್ಕೆಲ್ಲ ಅವರು ಸಹಕಾರ ಕೊಡ್ತಾ ಇದ್ದರು. ಇವತ್ತು ಕೂಡ ನನಗೆ ಅವರು ಈ ಗದ್ದೆಯಲ್ಲಿ ಚಂದ್ರಹಾಸ ಇದ್ದಾನಂತೇಳಿ ನಾನು ಎಣಿಸ್ತಾ, ಯಾಕೆಂದರೆ ಅವಾಗೆ ನನ್ನ ಕಲ್ಲಮುನ್ಕೂರು ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಯಲ್ಲಿ ಸುಮಾರು 186 ಬಸವಸತಿ ಮನೆಯನ್ನು ಕೊಡುವಾಗ 86ನೇ ಮನೆ ಚಂದ್ರಹಾಸನ ತಾಯಿ. ಏನೂ ದಾಖಲೆ
ಇದ್ದರೂ ಇಲ್ಲದೆ ಅವರಿಗೆ ನಾನು ಖಂಡಿತವಾಗಿ ಅವರಿಗೆ ಒಂದು ಮನೆಯ ವ್ಯವಸ್ಥೆ ಮಾಡಿ ಕೊಟ್ಟಿದ್ದೇನೆ. ಅವರ ತಾಯಿಗೆ ಇವತ್ತು ಮನೆ ಒಕ್ಕಲು ಆಗಿದೆ ಇಲ್ಲ ಅಂತ ಗೊತ್ತಿಲ್ಲ, ಆದರೂ ಕೂಡ ಚಂದ್ರಾಸ ನನ್ನಲ್ಲಿ ಹೇಳ್ತಾ ಇದ್ದೇನೆ, ಸರ್ ನನಗೆ ಒಂದು ಮನೆ ಮಾಡಿ ಕೊಡಿ ಮತ್ತೆ ನಾನು ಮದುವೆ ಆಗ್ತೇನೆ ಅಂತೇಳಿ ಅಷ್ಟು ಚಂದವಾಗಿ ಹೇಳಿದಂಥ ನಮ್ಮ ಆತ್ಮೀಯ ನಮ್ಮ ಚಂದ್ರಾಸ ಅವರು ಇವತ್ತು ಕಳ್ಕೊಂಡಿದ್ದಾರೆ ಅಂತ ಖಂಡಿತ ನನಗೆ ದುಃಖಪಡಿಸ್ತಾ ಇದ್ದೇನೆ. ಯಾಕಂದರೆ ಅವರ ಬಗ್ಗೆ ನಾನು ಹೆಚ್ಚು ಹೇಳುವುದಿಲ್ಲ, ಯಾಕಂದರೆ 8 ವರ್ಷದಿಂದ ನಾನು ಹೇಗೆ ಒಡನಾಟ ಮಾಡಿದ್ದೇನೆ ಅಂತ ಹೇಳಿದ್ರೆ ಅದು ನನಗೆ ಹೇಳುವಂಥದ್ದಲ್ಲ. ಏನೇ ಇರಲಿ, ಯಾಕಂದರೆ ನಮ್ಮ ಜೀವನ ಝೀರೋದಿಂದ ಬರ್ತದೆ, ಎಲ್ಲಿವರೆಗೆ ನಮ್ಮದು ಆಯುಷ್ಯ ಇದೆ ಅಂತೇಳಿ ಯಾರಿಂದಲೂ ಹೇಳಲಿಕ್ಕೆ ಸಾಧ್ಯತೆ ಇಲ್ಲ. ಆದರೂ ಪರವಾಗಿಲ್ಲ, ನಾನು ಖಂಡಿತ ಅವರು ನಾನು ಇವತ್ತು ಎನಿಸ್ತಾ ಇದ್ದೇನೆ. ಮತ್ತು ಈ ಕೆಸರುಗದ್ದೆ ಆಟದಲ್ಲಿ ತುಂಬ ಮಕ್ಕಳು ತುಂಬ ಆಟ ಆಡಿದ್ದಾರೆ, ಸಣ್ಣ ಮಕ್ಕಳು ಆಟ ಆಡಿದ್ದಾರೆ. ಖಂಡಿತವಾಗಿಯೂ ಅವರ ತಂದೆ ತಾಯಿಯವರು ಇವತ್ತು ಅವರಿಗೆ ಒಂದು ಬಿಸಿ ನೀರು ಕಾಯಿಸಿ ಅವರಿಗೆ ಸ್ನಾನ ಮಾಡಿಸಬೇಕು. ಯಾಕಂದರೆ ನಾಳೆ ಎದ್ದ ತಕ್ಷಣ ಅವ್ರಿಗೆ ಶೀತ ಕೆಮ್ಮು ಎಲ್ಲ ಬರ್ಬೋದು. ಆದಷ್ಟು ಅವರನ್ನೊಂದು ಒಳ್ಳೆ ರೀತಿಯಲ್ಲಿ ನೋಡ್ಕೊಳ್ಬೇಕಂತೇಳಿ ನಾನು ವಿನಿಸ್ತಾ ಇದ್ದೇನೆ. ಮತ್ತು ಅವರಿಗೆ ಈ ನಮ್ಮ ಮಹಾಲಿಂಗೇಶ್ವರ ದೇವರು ಮತ್ತು ಮಹಾಗಣಪತಿ ದೇವರು ಅವರಿಗೆ ಏನೋ ತೊಂದರೆ ಆಗಿದೆ ಒಳ್ಳೆ ರೀತಿಯಲ್ಲಿ ಇರಲಿ ಅಂತೇಳಿ ನಾನು ಹಾರೈಸ್ತಾ ನನಗೆ ಮಾತ್ರ ಅವಕಾಶ ಮಾಡ್ಕೊಂಡು ನಿಮ್ಮಲ್ಲಿ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೀನಿ. ವಂದನೆಗಳು ಶ್ರೀಯುತ ಉಗ್ಗಪ್ಪ ಮೂಲ್ಯ ಅವರಿಗೆ. ಈಗಾಗಲೇ ಕಾರ್ಯಕ್ರಮದ ತುರ್ತು ಅನಿವಾರ್ಯ ಇರುವ ಕಾರಣ ಧರ್ಮಗುರುಗಳಂತ ವಿನ್ಸೆಂಟ್ ಡಿಸೋಜ ಇವರು ನಿರ್ಗಮಿಸ್ತಾ ಇದ್ದಾರೆ. ನಿಮ್ಮ ಸಹಕಾರ ನಿರಂತರವಾಗಿ ನಮ್ಮೊಂದಿಗೆ ಇರಲಿ, ನಿಮ್ಮ ಆಶೀರ್ವಾದ ಸದಾಕಾಲ ನಮ್ಮ ಮೇಲೆ ಇರಲಿ ಅನ್ನೋಂಥ ಆಶಯದೊಂದಿಗೆ ನಿಮ್ಮನ್ನು ಬೀಳ್ಕೊಡ್ತಾ ಇದ್ದೇವೆ. ನೆನಪಿನ ಕಾಣಿಕೆಯನ್ನ ನೀಡಿ ಅವರನ್ನ ಈ ಕಾರ್ಯಕ್ರಮದ ಉಪಸ್ಥಿತಿಗಾಗಿ ಗೌರವಿಸ್ತಾ ಇದ್ದೇವೆ. ಇತ್ತೆ ಕೆಲವು ನಾವು ಕೊರ್ರೆ ಬಾಕಿ ಉಂಟು ಜೋಗಲ್ ಕಾತೊಂದಿಲ್ಲ ಒಂದೆಂದಾನು ಯಾಕಂಚಿ ಕಾತೊಂದು ಕೆಕ್ಕೆಲಿ ಯುದ್ಧ ಮಾಡ್ತೇನೋ ತೂವೊಂದುಲ್ಲಿರಿ ಪಾಲವೈಪುನ ಸ್ಪರ್ಧೆಡು ಮಹಿಳಾ ವಿಭಾಗಡು ಪ್ರಥಮ ಹರ್ಷಿತ ಬೊಕ್ಕ ಕೃತಿಕ, ದ್ವಿತೀಯ ವಿದೀಕ್ಷಾ ಬೊಕ್ಕ ಸಾನ್ವಿ. ಈ ಇನಾಮನು ಕೃತಿಕ ಹರ್ಷಿತ ಬೊಕ್ಕ ಕೃತಿಕ, ವಿದೀಕ್ಷಾ ಬೊಕ್ಕ ಸಾನ್ವಿ ಪಾಲವೈಪುನ ಸ್ಪರ್ಧೆ. ವಿದೀಕ್ಷಾ ಬೊಕ್ಕ ಸಾನ್ವಿ ದ್ವಿತೀಯ, ಎರಡನೇ ಇನಾಮ್. ಐನಕಾರದ ಓಟದ ಸ್ಪರ್ಧೆ ಇತ್ತು ಪುರುಷರಿಗೆ. ಪ್ರಥಮ ದುರ್ಗಾ ಬೊಕ್ಕ ಟೀಮ್, ದ್ವಿತೀಯ ಸಂಕೇತ್ ಬೊಕ್ಕ ಬಳಗ. ದುರ್ಗಾ ಬೊಕ್ಕ ತಂಡದಗಳು ಐನಕಾರದ ಓಟ ಕೇಶವ ಪೂಜಾರಿ ಸಂಗಮ್. ಸಂಕೇತ್ ಬೊಕ್ಕ ತಂಡ ದ್ವಿತೀಯ, ಸಂಕೇತ್ ಬೊಕ್ಕ ತಂಡ. ಬಾಟಲಿಗೂ ನೀರು ತಿಂಜವನ ಸ್ಪರ್ಧೆ ಮಹಿಳೆಯರಿಗೆ ಪ್ರಥಮ ಪ್ರತಿಮಾ, ದ್ವಿತೀಯ ಸುಮಲತಾ. ಬಾಟ್ಲಿಗೆ ನೀರು ತಿಂಜವನ ಸ್ಪರ್ಧೆ ವಿಶೇಷವಾದ ಈ ಭಾಗಡು ಸುರುಕಾದ ಆಯೋಜನೆ ಮಾಡಿದರೆ. ಬಾಟ್ಲಿಗೆ ನೀರು ತಿಂಜವನ ಸ್ಪರ್ಧೆ ಪ್ರಥಮ, ಸುಮಲತಾ ದ್ವಿತೀಯ. ದಯಮಲ್ತದೆ ಬೇಗ ಬೆಲೆ ಪ್ರೈಸ್ ಗೆಂದಿನ ಕುಲ ಐನಾತ್ ಎದುರು ಬರೋಡು ಮಿತ್ತ ಚಾವಡಿದ ಎದುರು ಉಂಟೋಡು ಐನತ್ ಬೇಗ ಮುಗಿತದ, ಐನತ್ ಬೇಗ ಇಲ್ಲಗ ಪೋಂಡ ಎಡ್ಡೆ ರಿಲೆ ಪ್ರಥಮ ಮಾಮಾಯ್ ಕಳಸ, ದ್ವಿತೀಯ ರುದ್ರಂ ಕಲ್ಲಮುಡ್ಕೂರು. ರಿಲೆ 4x4 ರಿಲೆ ಪುರುಷರ ವಿಭಾಗಗಳು ಪ್ರಥಮ ಮಾಮಾಯ್ ಕಳಸ, ದ್ವಿತೀಯ ರುದ್ರಂ ಕಲ್ಲಮುಡ್ಕೂರು. ಮಹಿಳಾ ವಿಭಾಗಗಳು ಪ್ರಥಮ ಯಮುನಾ ಬೊಕ್ಕ ತಂಡ, ದ್ವಿತೀಯ ಶಾಂಭವಿ ಬೊಕ್ಕ ತಂಡ.
ಜಯರಾಮ್ ಅಮೀನ್ ಮೇರೆ ಅಕ್ಲಾಗಿ ಇನಾಮ್ ಕೊಡ್ತು ಪ್ರೋತ್ಸಾಹ ಅಂತಂದಿಲ್ಲೇರು. ಯಮನ ಬಕ್ಕ ತಂಡ, ಶಾಂಭವಿ ಬಕ್ಕ ತಂಡ. ಕಂಬ ಸುತ್ತು ಓಟ ಪುರುಷರ ವಿಭಾಗಗಳು ಪ್ರಥಮ ಮಹೇಶ್, ದ್ವಿತೀಯ ದೇವ್ ಕುಮಾರ್. ಕಂಬ ಸುತ್ತು ಓಟ ಪ್ರಥಮ ಮಹೇಶ್, ದ್ವಿತೀಯ ದೇವ್ ಕುಮಾರ್. ಆಂಬ್ರಸ್ ಮೇರೆ ನೆಮ್ಮದ ಕಾಣಿಕೆಯನ್ನು ಕೊಡೋದಿಲ್ಲ. ಅಂಜನೆ ಕರದರ್ಪಣ ಸ್ಪರ್ಧೆ ಪ್ರಥಮ ರಕ್ಷಿತ ವಜಯ ನಾಮ ಕರದರ್ಪಣ ಸ್ಪರ್ಧೆ ಬಾರಿ ವಿಶೇಷ ಬಾರಿ ಬಿರ್ಸಾದಿಗಡೆ ಕರದರ್ತಿಯರು ರಕ್ಷಿತ. ಸಂಗೀತ ಕುರ್ಚಿ ಪ್ರಥಮ ತೃಪ್ತಿ, ದ್ವಿತೀಯ ಶೋಭಾ. ಸಂಗೀತ ಕುರ್ಚಿ ಮ್ಯೂಸಿಕಲ್ ಚೇರ್ ಪ್ರಥಮ ತೃಪ್ತಿ, ನೀಡಿದ ಸಂಗೀತ ಕುರ್ಚಿದ ಒಂದು ಗೊಬ್ಬಡು ಬಾರಿ ವಿಶೇಷವಾದ ಬಿರ್ಸಾದಿಗಡೆ ಇನಾಮನ್ನು ಪಡೆದಿನಗಳು ತೃಪ್ತಿ ಒಕ್ಕ ಶೋಭಾ. ಈ ಕಾರ್ಯಕ್ರಮ ಈತ ಒಂಜಿ ಯಶಸ್ಸು ಆವಡುಂಡ ನಿಕಲ ಮಾತಿನ ಸಹಕಾರತ್ತಲು ಈ ಒಂಜಿ ಸಹಕಾರ ಒಂದಿನೆಟ್ಟ ವಿಶೇಷವಾದ ಇನಿ ಈ ಕೂಟ ಪೊರ್ಲು ಆವಡುಂಡ ನೆಕ್ಕ ಮುಖ್ಯ ಕಾರಣ ತೀರ್ಪುಗಾರರು ವಿಶೇಷವಾದ ಕುಂದಾಪುರದ ಬತ್ತದ ತೀರ್ಪು ಕೊಟ್ಟು ಬಾರಿ ವಿಶೇಷವಾದ ತನಕ ಕೊರ್ನ ರಾಯಲ್ಟಿ ಗೌರವಧನ ದಾದ ಉಂಡ ಅವೇನು ಪಿರ ಸಂಸ್ಥೆಗೆ ಕೊಡ್ತಿನಾರು ಚಂದ್ರಿಕಾ ಮೇಡಮ್ ಅವರಿಗೆ ಮಲ್ಲ ತಾಟಿ ಕೊರ್ಲೆ ದೇಪನಗ ಒಂದು ರಾಯಲ್ಟಿ ತಿಗದಿನ ಪಿರ ಕೊರ್ಪಿರಂದಂಡ ಅವಾರನ ಮಲ್ಲ ಸಾಧನೆ ಮಲ್ಲ ಗುಣ ಮಲ್ಲ ಮನಸ್ಸು ಆರ ದುಡ್ಡುನು ಒಯ್ಕೊಂಡ ಶಾಲೆಗೆ ಕೊರ್ಲೆ ಪಂಪಿನ ಪಾತಿರಲ್ಲ ಬಂತೀರು. ಅಂಚನೆ ಹುಡೋರಿ ತೀರ್ಪುಗಾರರದ್ದು ವಾಲಿಬಾಲ್ ವಿಭಾಗಗಳು ತೀರ್ಪುಗಾರಿಕೆ ಬಂದದ್ದು ವಿಲ್ಫ್ರೆಡ್ ಅರನ್ನ. ಅಂಚನೆ ಸತೀಶ್ ದಯದಿದ್ದು ಮಿತ್ತ ಚಾವಡಿ ಬಂದದ್ದು ಗೌರವ ಸ್ಮರಣೆಗೆ ಬಕ್ಕ ನೆಂಪದ ಕಾಣಿಕೆಗೆ ತಗೊಂಡು ಬರ್ತಿದ್ದೇನದಿಲ್ಲ. ವಾಲಿಬಾಲ್ ತೀರ್ಪುಗಾರ ವಿಲ್ಫ್ರೆಡ್ ಅರನ್ನ ಬಕ್ಕ ಸತೀಶ್. ಪ್ರೇಮ್ ಮೂಡಬಿದ್ರೆ ಬಕ್ಕ ಡೊನಾಲ್ಡ್ ಕರ್ಕಡ ಮೂಡಬಿದ್ರೆ. ಪ್ರೇಮ್ ನಿಟ್ಟೋಡಿ ಮೂಡಬಿದ್ರೆ. ವಿಲ್ಫ್ರೆಡ್ ಅರನ್ನ, ಪ್ರೇಮ್ ಮೂಡಬಿದ್ರೆ, ಸತೀಶ್, ಡೊನಾಲ್ಡ್ ಪಾಲಡ್ಕ, ಡಾಲ್ಫಿ ಪಾಲಡ್ಕ, ಡಾಲ್ಫಿ ಪಾಲಡ್ಕ, ಇನಿ ಒಂಜಿ ಕಾರ್ಯಕ್ರಮ ಈತ ಪೊರ್ಲ ಉಡಂಡ ನಮಕ್ ಮಾತಿರಗ್ಲ ಉರುವ ಒಂದ್ಲಕ ನಂಗೆ ದಾಲ ಬೇಜಾರ ಒಂದ್ಲಕ ಬಾರಿ ಒಂಜಿ ಗಿಮಿಕ್ ಮಾತೊಂದು ಬಾರಿ ಕಂಡಡು ಬರ್ಸಪ್ಪಡು ಗಾಲಿ ಪಡು ಚೆಡಿಲು ಪಡು ಎಂಚಿನ ಉಪ್ಪಡು ಏನತ್ರಲ್ಲ ಯಾನ ಜೈನ ಕಾರ್ಯಕ್ರಮ ಪೊರ್ಲ ಉಡ ಬರ್ಬಿನ ಮಲ್ಲ ಆಸತಿ ಒಂದು ಬಾರಿ ಪೊರ್ಲೋಡು ಕಾರ್ಯಕ್ರಮ ಮುಗಿತು ಕೊಡ್ತಿನಾರು ಎನ್ನಟು ಸಾಥ್ ಕೊಡ್ತಿನಾರು ಶಿವರಾಜ್ ಬಕ್ಕ ದುರ್ಗಾಪ್ರಸಾದ್ ಕೊಂಡೆಲ್ಲ. ವಿಶೇಷವಾದ ಶಿವರಾಜ್ ನಮ್ಮ ತಂಡೊಡಿದ್ದು ಈ ಒಂದು ಮಣ್ಣದ ಮಿತ್ತದ ಮೋಕೆತಿ ಒಂದು ಕಿರುಚಿತ್ರೊಡಿಂಚಂಡ ಇನಿ ಮಲ್ಲ ಪರದದ ಮಿತ್ತಾರು ಬರೋದಿಲ್ಲರು ಕೂಡ್ಲೆ ಪ್ರೀಮಿಯರ್ ಶೋ ಬರ್ರೆಂಡು ಆರ್ನ ಈ ಸತ್ತಿದ ಹೊಸ ತುಳು ಚಿತ್ರ ಕೇಬಲ್ ನೆಟ್ವರ್ಕ್ ದಯచేసి ಶಿವರಾಜ್ ಮಿತ್ತ ಚಾವಡಿ ಬೆಲೆ ಇರು ಎಂಗಳು ಕೊರ್ಪಿನ ಎಲ್ಲ ಮಟ್ಟದ ನೆಂಪದ ಕಾಣಿಕೆ ಅಂಚನೆ ಗೌರವಧನ ಸ್ವೀಕಾರ ಮಾಡ್ತದ್ದು ಈರ ಕ್ಷೇತ್ರ ನನಾಥ ಸಾಧನೆ ಇದೆ ಈ ಜಾಗದ ಶಕ್ತಿಲು ಇರಗೆ ಅನುಗ್ರಹ ಮಾಲ್ಪಡ ಬರ್ಬಿರ ಪ್ರಾರ್ಥನೆ ಮಾಡ್ತಂದಿಲ್ಲ. ನನಾಥ ಸಾಧನೆ ಈರ ಮುಖಾಂತರ ಮೂರ್ದು ಬರಡಿ ಈ ಊರಿಗೂ ಕೀರ್ತಿ ಬರಡು ಬರ್ಬಿನ ಪಾತ್ರವನ್ನು ಈ ಒಂದು ಪರ್ತರು ಎಂಗಳು ಪನೊಂದಿಲ್ಲ. ದೇವರ ಆಶೀರ್ವಾದ ಉಪ್ಪಡು ಅಪ್ಪಮ್ಮನ ಆಶೀರ್ವಾದ ಉಪ್ಪಡು ಎಂಗಳ ಮಾತೆಲ್ಲ ಹಾರೈಕೆ ಈರ್ನ ಒಟ್ಟಿಗೂ ಉಪ್ಪಡು.
ಅಂಚನೆ ವಿಶೇಷವಾದ ನಂಗೆ ಮಾತ ಸಂಗೀತದ ರಂಗ ಕೊಡ್ದು ಕೆಪಕ್ಕೂ ಇಂಪು ಕೊಡ್ತಿನಾರು ಬ್ಯಾಂಡ್ ಸಿಸ್ಟಮ್ದ ವ್ಯವಸ್ಥೆ ಮನೋಜ್ ಬೊಕ್ಕಾರ್ನ ತಂಡದಕಲು ದಯವಿಟ್ಟು ಮಿತ್ತ ಚಾವಡಿ ಬದ್ದದು ಎಂಗಲ್ ಕೊರ್ಪಿನ ಅಂಚನ ನೆಂಪದ ಕಾಣಿಕೆನ ಗೆತ್ತಲು ಬರೋದಕ್ಕೆ ಏನೊಂದಿಲ್ಲ ಮನೋಜ್ ಬ್ಯಾಂಡ್ದ ಬಳಗದ ಮುಖ್ಯಸ್ಥರು ಅಂಚನೆ ವಿಶೇಷವಾದ ಮನೋಜ್ ಮೇರೆ ಬಲ್ಲುವೈಪನ ಸ್ಪರ್ಧೆದ ಟ್ರೋಫಿ ವಿಜೇತರಿಗೆ ಟ್ರೋಫಿದ ಸ್ಪಾನ್ಸರ್ ಮಲ್ದಿಲ್ಲ ಮನೋಜ್ ಮಲ್ಲ ತಾಟಿ ಬರಡು ದೇವಣ್ಣ ಮಲ್ಲ ಮನಸ್ಸುಡು ಈ ಒಂದು ಸಹಕಾರ ಕೊಡ್ತೇವೆ ಮನೋಜ್ ದಯವಿಟ್ಟು ಮಿತ ಚಾವಡಿ ಬೆಲೆ ಅಂಚನೆ ವಿಶೇಷವಾದ ಸ್ವಲ್ಪ ಪಕ್ಕ ಶಬ್ದಾಲಂಕಾರದ ವ್ಯವಸ್ಥೆ ಮಂದಿರಗಳು ಸೂರ್ಯ ಸೌಂಡ್ಸ್ ನಿಡ್ಡೋಡಿ ನೆತ್ತ ಬಳಗದಕ್ಕಲು ಇತ್ತನದ ದಯವಿಟ್ಟು ಮಿತ್ತ ಬೆಲೆ ನೆಂಕಲು ಕೊರ್ಪಿನ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬಿಡ್ಬಂತ ಏನೊಂದಿಲ್ಲ ಸೂರ್ಯ ಸೌಂಡ್ಸ್ ನಿಡ್ಡೋಡಿ ಮನೋಜ್ ಜೊತೆ ಬ್ಯಾಂಡ್ದ ವ್ಯವಸ್ಥೆ ಮಾಡ್ತದ್ದು ನಂಗೆ ಬಾರಿ ಉಮೇದು ಕೊಡ್ತಿನಾರು ನಮ್ಮ ಬಚ್ಚಲ್ ದೂರ ಮಲ್ದಿನಾರು ಅಂಚನೆ ವಿಶೇಷವಾದ ಟ್ರೋಫಿದ ಸಹಕಾರ ಮಲ್ದಿನಾರು ಅಂಚನೆ ಸೂರ್ಯ ಸೌಂಡ್ಸ್ ನೆತ್ತ ಬಳಗದ ಪ್ಲಿತ್ತನ ದಯವಿಟ್ಟು ಮಿತ್ತ ಮೇಲೆ ಅಂಚನೆ ಈ ಒಂದು ಲೇಸಡ್ ಕಾಟ ಹಿಡಿದು ಬಯ್ಯ ಮುಟ್ಟಲ್ಲ ನಮ್ಮ ನಿರೂಪಣೆ ಹೊಲ್ದಿನಂಚಿನಾರು ನಮ್ಮ ಹಿರಿಯ ವ್ಯಕ್ತಿ ಯಾರು ಮಾಸ್ಟರ್ ಮತ್ತೆ ಶ್ರೀಶಾ ಐಕಲ ಸರ್ ಮೇರು ಅರೆಗ್ಲ ಈ ಒಂಜಿ ಸಂದರ್ಭಡು ಸ್ವಲ್ಪ ಸಂದೇಶ ಬಂದಿಲ್ಲ ಆರ್ಲ ಈ ಒಂಜಿ ಸಂದರ್ಭಡು ಸ್ಮರಣಿಕೆಯನ್ನು ತೆತ್ತರೋಡು ಪಡೆದಕ್ಕೆ ನಟ್ಟೊಂದಿಲ್ಲ ಕಡಿತವಾದ ಕಲಾಕ್ಷೇತ್ರೋಡು ಮಾತ್ರ ಧ್ವನಿ ಕ್ಷೇತ್ರೋಡ್ನ ಪುಗರ್ತೆಯನ್ನು ಪಡೆಯಿನಾರು ಅಂಚನೆ ಈ ಪಂಚಕೂಟ ಒಂಜಿ ಕ್ರೀಡಾಕೂಟ ಈ ಒಂಜಿ ಲೇಸ್ ದೂರೋಡು ಕುಲ್ದಿನಕ್ಕೆ ತೂವೋಡು ಪಂಚಿನ ಆಸೆ ಇತ್ತಂಡು ಆ ದೂರೋಡು ತಂಡಲ ಕೈತಲ್ಲ ಬತ್ತದು ತೂಪಿಲಕ ವ್ಯವಸ್ಥೆ ಮಂದಿರಕಲು ನೇರ ಪ್ರಸಾರದ ಮುಖ್ಯವಾದ ತುಳುನಾಡು ವಾರ್ತೆ ನತ್ತ ಮುಖಾಂತರವಾದ ನೇರ ಪ್ರಸಾರ ಮತ್ತು ಸರಿ ಸುಮಾರು 11,000 ವೀಕ್ಷಕರನ್ನು ಇನ್ನಿತ ದಿನದ ಈ ಒಂದು ಕೂಟವನ್ನು ತೂಪಿಲಕ ಮಂದಿನಕಲು ತುಳುನಾಡು ವಾರ್ತೆ ನತ್ತ ಸಂಸದ ಅಧ್ಯಕ್ಷರ ದಯದಿದ್ದ ಮಿತ್ತ ಬತ್ತದು ಎಂಗಲ್ ಕೊರ್ಪಿನ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ಬೋದಕ್ಕೆ ಏನೊಂದಿಲ್ಲ ಕಡಿದವಾದ ಮೇರದ ಬಗ್ಗೆ ಪರ್ಮನಂಡ ಮೇರುವರ ವಿಜಯವಾಣಿದ ಪತ್ರಕರ್ತೆಲ್ಲ ಅಂದು ಮಿಸ್ಟರ್ ಯಶೋಧರ್ ಪಣದು ನಮಕ್ ಮಾತ್ರ ಗೊತ್ತುಂಡು ನಮ್ಮ ಪೂರ ಕೆಲಸಗಳ ಸಹಾಯನ ಮಲ್ಪುನಾರು ಅಂಚನೆ ವಿಶೇಷವಾದ ಈ ಒಂಜಿ ವೇದಿಕೆಗೆ ಸಹಕಾರ ಕೊಡ್ತಿನಾರು ಗಿರು ಮಿರಾಂದ ಈ ಜಾಗದಾರ ಈ ಮನ್ನದಾರ ಈ ಒಂಜಿ ಭಾಗವಡಿತದ ಪ್ರತಿ ಒಂಜಕ್ಲ ನಂಗೆ ಬೆರಿತಾಂಗ ಅದುಪ್ಪನಾರು ಗಿರು ಮಿರಾಂದ ಈ ಒಂಜಿ ವೇದಿಕೆದ ವ್ಯವಸ್ಥೆ ಮತ್ತು ಕೊಡ್ತಾರೆ ಅರೆಗ್ಲ ವಿಶೇಷವಾದ ಸಹಕಾರ ಕೊರೊಂದಿಲ್ಲ ಅಂಚನೆ ನೆಂಪದ ಕಾಣಿಕೆ ಕೊರೊಂದಿಲ್ಲ ಸುಕುಮಾರ್ ಮೇರೆ ಅರೆಗೆ ನೆಂಪದ ಕಾಣಿಕೆಯನ್ನು ಕೊರದು ರಾಘವೇಂದ್ರ ಅಂಚನ್ ನೇರ ಪ್ರಸಾರವನ್ನು ಸ್ಪಾನ್ಸರ್ ಮಂದಿನ ಪ್ರಾಯೋಜಕತ್ವ ಹೊಂದಿನಾರು ರಾಘವೇಂದ್ರ ಅಂಚನ್ ಅರೆಗ್ಲ ಮಲ್ಲ ತಾಟಿನ ಕೊರ್ಲೆ ನಿಖರ ಮಾತೇನಲ್ಲ ಸಾಕಾರ ಇಂಚಿನ ಉಪ್ಪಾಡು ಬಂದಿರ ಪ್ರಾರ್ಥನೆ ಬಂದು ಇತ್ತೆ ತಂಡ ಪ್ರಶಸ್ತಿ ಕೊರ್ರೆ ತಂಡ ಪ್ರಶಸ್ತಿಯನ್ನು ಕೊರ್ರೆ ಐ ತುಂಬು ವಾದ ಆಂಡ ನೆಕ್ ಪ್ರತಿವಾದ ಹೆಜ್ಜೆಗೆ ಅವು ಧನ್ಯವಾದ ಇನ್ನಿತ ಕಾರ್ಯಕ್ರಮಕ್ಕೂ ಧನ್ಯವಾದ ಕೊರ್ರಲ್ಲಿರು ಅಂಚನೆ ಕಾಣದ ಪೊರ್ತಲು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತದ್ದು ಎನ್ನ ಒಟ್ಟಿಗೆ ಇದ್ದದ್ದು ವಿಶೇಷವಾದ ಸಹಕಾರ ಕೊಡ್ತಿನಾರು ಇನ್ನೇ ಒಂಜಿ 6ನೇ ಒಂಜಿ ಆಲ್ಬಮ್ನ ಬಿಡುಗಡೆ ಮಾಡ್ತಾರೆ ಕೆಸದ ಕಂಡೋಡು ಪಂಪಿನ ಒಂಜಿ ಪದ್ಯನ ಬಿಡುಗಡೆ ಮಾಡ್ತಾರೆ ನಾರಾಯಣ್ ಮೋಕೆ ಮೆರೆಗ್ಲ KFC ಪರವಾದ ಉಡುವುಡದ ಸ್ವರ್ಮ ಸಂದಾಯಿತ ಮತ್ತೊಂದಿಲ್ಲ ಅರೆಗ್ಲ ನೆಂಪದ ಕಾಣಿಕೆಯನ್ನು ಕೊಡೋದಿಲ್ಲ ಇತ್ತೆ ತಂಡ ಸ್ಪರ್ಧೆದ ಬಹುಮಾನ ಕೊರಪಿನ ತುಂಬು ಧನ್ಯವಾದ ಕೊರಪ ದೇವನ ಧನ್ಯವಾದ ಕೊರಿಪಕ್ಕ ನಟ ಎಲ್ಲ ಉಂತುಜರು ಅದಕ್ಕೆ ಧನ್ಯವಾದ ಕೊರಿಪಕ್ಕ ತಂಡ ಸ್ಪರ್ಧೆದ ವಿಭಾಗದ ಬಹುಮಾನ ಕೊರಪ ಸರಿ ಆತ್ಮೀಯ ಬಂಧುಲೆ ಬಕ್ಕೊರಯ್ಯನು ಈ ಜಾಗಡು ದೇವದೇವರೇ ಸುಗಿಪೊಡಾಪುಂಡು ದಯಬಂಡ ಕಾಂಡೆ ನಮ್ಮ ದೇವದೇವರೇ ಸುಗಿತದೆ ಈ ಮಲ್ತಿನ ಕಾರ್ಯಕ್ರಮ ಓವೇ ಒಂಜಿ ತೊಂದರೆ ಬರಂದೆ ಪೊರ್ಲ ಗಂಟು ನಡತನು ಅಂಚೆ ದೇವರಿಗೆ ಸ್ವರೂಕು ಕೈ ಮುಗಿಯೊಂದು ಇತ್ತೆ ಈ ಒಂಜಿ ದೊಂಪೋಡು ಬೈದಿನಂಚಿನ ಬಿನ್ನೆರೇನು
ಧನ್ಯವಾದ ಕೊರ್ಪುನ ಕಾರ್ಯಕ್ರಮ ಈ ಒಂದು ಧನ್ಯವಾದ ಕೊರಿಬೇಟಿಗೆ ಧೈರ್ಯ ದೇರ್ಲ ಪೋರೆ ಬಲ್ಲಿ ದೇಪಂಡ ಕಡೆತ ಅದು ಟ್ರೋಫಿ ಕೊರ್ಪಿನ ಕಾರ್ಯಕ್ರಮ ಉಂಡು ಕೆಲವು ಮಲ್ಲಗೊಬ್ಬುದ ಟ್ರೋಫಿನ ಕಡೆಗೆ ದೀದಿತ್ತ ದೇಪಂಡ ಈ ಒಂದು ವೇದಿಕೆದ ಕಾರ್ಯಕ್ರಮ ಪೊರ್ಲಾವಡುಂಡ ಮಾತ ಜನಕ್ಕುಲ ಸೇರ್ದೆ ಪೊರ್ಲಾವಡು ಅಂಚದಿಪ್ಪುನಗ ದಯದೀದು ನಿಕುಲು ಏರ್ಲ ಪೋವಂದೆ ಕಡೆ ಮುಟ್ಟಲ ಈ ಒಂದು ಕಾರ್ಯಕ್ರಮದ ಟ್ರೋಫಿ ತೆದೊಂಡು ಅಂಚನ ಅಗಲೇ ಎಲ್ಲ ಪ್ರೋತ್ಸಾಹ ಕೊಡು ಪಂಡದು ಈ ಕಾರ್ಯಕ್ರಮವನ್ನು ದೊಮ್ಮಗೊಂದೊಂದುಲ್ಲೆ ಸುರುಕಾದ ಈ ಒಂದು ಕಾರ್ಯಕ್ರಮನ ವೇದಿಕೆ ಬತ್ತದು ಮಾತೆರೆಗಳ ಪೊರ್ಲಗಂಟದ ಪಾತ್ರ ಪಂಡ್ಯಂಚಿನ ಶ್ರೀ ಬಿ ಉಗ್ಗಪ್ಪ ಮೌಲ್ಯ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಪಡುಪೆರ್ರ ಮೇರೇನೆ ಈ ಪೊರ್ತುಡು ಎಂಕ್ಲು ಧನ್ಯವಾದ ಕೊರದು ಅವರಿಗೆ ಈ ಒಂದು ಸ್ವರ್ಣಿಕೆಯನ್ನು ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ದುಂಬಗಾದ ಪ್ರಕಾಶ್ ಮಿರಾಂದ ಗುರ್ಕಾರಿ KFC ಕ್ಲಬ್ ಕಲ್ಲಮಡುಕೂರು ಮೇರೆಗ್ಲ ಈ ವೇದಿಕೆ ಉಲ್ಲೇರಿ ಈ ಒಂದು ಕಾರ್ಯಕ್ರಮವನ್ನು ಮಾತೆರೆಗ್ಲ ಬೆನ್ನುಲು ಬಾದು ಉಂತದು ಪೊರ್ಲುಗಂತ ಕೊರನು ಮಲ್ತಿನ ಅಂಚಿನ ಮೇರೇನು ಈ ಸಂದರ್ಭಡು ಅರೆಗೆ ಧನ್ಯವಾದ ಕೊರೊಂದುಲ್ಲೆ ಅರೆಗೆ ಸ್ವರ್ಣಿಕೆಯನ್ನು ಕೊರಡು ಬಂಡದು ವಿನಂತಿ ಮಲ್ತೊಂದುಲ್ಲೆ ಅಂಜನೆ ದುಂಬಗಾದು ಸುಕುಮಾರ್ ಅಮೀನ್ ಗುರ್ಕರೆ ಸರ್ವೋದಯ ಕ್ಲಬ್ ಕಲ್ಲಮಡುಕೂರು ಪೊರ್ಲಗಂಟದ ಪಾತೆರ ಪ್ರತಿ ಒಂದು ವೇದಿಕೆಡ್ಲ ಪ್ರತಿ ಒಂದು ಕೂಟೋಡ್ಲ ದುಂಬಾತದ ಮಾತೆರೆಗ್ಲ ಪ್ರೋತ್ಸಾಹ ಕೊರದು ಎಡ್ಡ ಪಾತೆರ ಪಂಡ್ಯಂಚಿನ ಸುಕುಮಾರ್ ಅಮೀನ್ ಮೇರೆಗ್ಲ ಈ ಪೊರ್ತೋಡು ಧನ್ಯವಾದ ಕೊರೊಂದು ಅರೆಗೆ ಒಂದು ಸ್ವರ್ಣಿಕೆ ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ದುಂಬಗಾದ ಶ್ರೀ ಕೇಶವ ಪೂಜಾರಿ ಮಾಜಿ ಪಂಚಾಯತಿ ಗುರ್ಕರೆ ಪ್ರತಿ ಒಂದು ಕೂಟೋಡ್ಲ ಮಾತೆರೆಲ್ಲ ಬೇರೆ ಬಟ್ಟದು ಸಹಕಾರ ಕೊರದು ತಾನ್ಲ ಬತ್ತದು ಐಟ್ ಭಾಗಿಯಾಪಿನಂಚಿನ ಪ್ರತಿ ಒಂಜಿ ಸಭೆಟ್ಲ ಆರು ಪೇರು ಈ ಸಂದರ್ಭಡು ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಬತ್ತದು ಎಡ್ಡ ಪಾತೆರ ಪಂಡದು ಯಾನಕುಲೆಗ್ ಪ್ರೋತ್ಸಾಹ ಕೊರ್ನ KFC ತಂಡ ಪ್ರೋತ್ಸಾಹ ಕೊರ್ನ ಮೇರೆಗ್ಲ ಧನ್ಯವಾದ ಕೊರೊಂದು ಹರೆಗ್ಲ ಸ್ವರ್ಣಿಕ ಕೊರಡು ಪಂಡ ವಿನಂತಿ ಮಲ್ತೊಂದುಲ್ಲೆ ಸಂಪಿಗೆ ಜರ್ಚಿದ ಗುರುಕುಲು ಧರ್ಮ ಗುರುಕುಲು ಈ ಜಾಗ ಬತ್ತದ ಸುರುಕು ಬತ್ತದು ಈ ಒಂಜಿ KFC ತಂಡಗು ಎಡ್ಡ ಪಾತೆರ ಪಂಡದು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಿಯರು ಆರೆಗ್ಲ ಈ ಸಂದರ್ಭಡು ಅರೆ ಧನ್ಯವಾದ ಕೊರೊಂದು ದುಮ್ಮುಗು ಸುರೇಶ್ ಶೆಟ್ಟಿ ಅಂಗರ ಮಜಾಲು ಶ್ರೀತಿರು ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ಪಾತೆರ್ನು ಕಮ್ಮಿ ಅಂಡಲ ಬತ್ತದು ಸಾಕಾರ ಕೊರದು ಮಾತೆರೆಗ್ಲ ಮಲ್ಪುಲೆ ಪಂಪಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರ್ಪಿನ ಮೇರೆಗೆ ಈ ಸಂದರ್ಭ ಧನ್ಯವಾದ ಕೊರೊಂಡು ಆರೆಗೆ ಒಂಜಿ ಸ್ವರ್ಣಿಕೆಯನ್ನು ಕೊರಡು ಪಂಡು ವಿನಂತಿ ಮಲ್ತೊಂದುಲ್ಲೆ ಶ್ರೀಯುತ ಡೆನಿಸ್ ಡಿಸಿಲ್ವಾ ನಿಡ್ಡೋಡಿ ಮೇರ್ಲ ಅಪರೂಪೋಡು ಬೈದ್ನಂಚಿನ ಒಂಜಿ ವ್ಯಕ್ತಿ ಈ ಕೂಟೋಡು ವೇದಿಕೆ ನಮ್ಮನ್ನೊಟ್ಟು ಸೇರೊಂದುಲ್ಲೇರಿ ಅರೆಗ್ಲ ಧನ್ಯವಾದ ಕೊರೊಂದು ಅರೆಗ್ಲ ಒಂಜಿ ಸ್ವರ್ಣಿಕೆ ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ ಶ್ರೀಯುತ ಅಶೋಕ್ ನಾಯ್ಕ್ ಉದ್ಯಮಿ ಕಲ್ಲಮಡುಕೂರು ಪ್ರತಿ ಒಂಜಿ ಸಮಾರಂಭ ಕೂಟೋಟ್ಲ ತಾನು ದುಂಬು ಇತ್ತದು ತನಕ ಆಪಿನ ಕೆಲಸವನ್ನು ಅಕಲ್ದ ಮಲ್ಪದು ತಾನು ಐತೊಟ್ಟುಕು ಕೈ ಸೇರಿನಂಚಿನ ಮಲ್ಪನಂಚಿನ ಕಾರ್ಯಕ್ರಮ ಮಲ್ಪನಾರು ಶ್ರೀಯುತ ಅಶೋಕ್ ನಾಯ್ಕ್ ಮೇರೆಗ್ಲ ಧನ್ಯವಾದ ಕೊರೊಂದು ಅರೆಗೆ ಈ ಒಂದು ಸ್ವರ್ಣಿಕೆಯನ್ನು ಅರ್ಪಣೆ ಮಲ್ತೊಂದಿಲ್ಲ ದಿನೇಶ್ ಪೂಜಾರಿ ಉದ್ಯಮಿ ಕಲ್ಲಮಡುಕೂರು ಪೇರ್ದ ಸೊಸೈಟಿಡ್ ಬತ್ತಿನ ಕಂಗದ ತೋಟೋಡ್ದು ತಾರೆದ ತೋಟ ಮುಟ್ಟಲ್ಲ ಅರೆಗ ಅನುಭವ ಉಂಡು ಪ್ರತಿ ಒರಿಯಗ್ಲ ಅನುಭವದ ಪಾತ್ರ ಪಂಪಿನಂಚಿನ ದಿನೇಶ್ ಪೂಜಾರಿ ಮೇರೆಗೆ ಈ ಒಂದು ವೇದಿಕೆ ಬತ್ತದು ಮೇರ್ಲ ಎಂಕಲೋಡು ಸೇರಂದೇರು ಎಡ್ಡೆ ಈ ಕಾರ್ಯಡು ಭಾಗವಹಿಸಿನ ಮೇರೆಗೆ ಧನ್ಯವಾದ ಕೊರೊಂದು ಅರೆಗ್ಲ ಒಂಜಿ ಸ್ವರ್ಣಿಕೆ ಕೊರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲು ಅಂಜನೆ ಈ ಒಂದು ಎಡ್ಡ ಕಾರ್ಯವನ್ನು KFC ದಾಖಲು ರಡ್ಡು ಜನಕ್ಕೂ ಅನುಭವ ಇತ್ತಿನಂಚಿನ ಭೂಮಿದ ಮಿತ್ತು ಅನುಭವ ಇತ್ತದು ಕೃಷಿಟ್ ಅನುಭವ ಇತ್ತದು ಪರ ಊರುಡು ಅನುಭವ ಇತ್ತದು ಜೋಕುಲೇನು ಎಂಚ ಬುಲೆಪಾಡು ಬಂತಿನ ಅನುಭವ ಇತ್ತದು ರಡ್ಡು ಜನಕ್ಕೂ ಈ ಜಾಗಡು ಸನ್ಮಾನ ಮಲ್ತಿನಂಚಿನ KFC ತಂಡ ಈ ಸನ್ಮಾನಕ್ಕೂ ಬತ್ತಿನಂಚಿನ ಅಮ್ರೋಜ್ ರೆಬೆಲ್ಲೋ ಪಕ್ಕ ಎಂಕಪ್ಪ ಕೋಟೆನ್ರಿಗೆ ಧನ್ಯವಾದ ಕೊರೊಂದುಲ್ಲೆ ಅಂಚೆನೆ ದುಮ್ಮಗು ಈ ವೇದಿಕೆಡು ಪ್ರತಿ ಒಂಜಿ ಕೆಲಸೋಡ್ಲ ಭಾಗಿಯಾಯಿನಂಚಿನ ಈ KFC ತಂಡದ ಅತ್ತ ಒಂದೇ ಬೇತಕಲಿಗ್ಲ ಈ ನೆಟ್ ಈ ತಂಡೋಡು ಬರ್ತದೆ ಭಾಗಿಯಾಯಿನ ಕಲಿಗೆ ಮಾತೆರೆಗ್ಲ ಧನ್ಯವಾದ ಕೊರೊಂದು ದುಮ್ಮಗು
ಸೂರ್ಯ ಸೌಂಡ್ಸ್ ನಿಡ್ಡೋಡಿ ಈಚೆ ಸೇರಿಗಲ ಈ ಸಂದರ್ಭಡು ಧನ್ಯವಾದ ಕೊರೊಂದು ತುಳುನಾಡ ವಾರ್ತೆ ಶಿವರಾಜ್ ಸಂಪಿಗೆ ಮೇರ್ನ ತಂಡೋಕಲ ಧನ್ಯವಾದ ಕೊರೊಂದು ವೇದಿಕೆಯನ್ನು ಪೊರ್ಲ ಮಲ್ತು ಕೊರ್ನಂಚಿನ ಗ್ರೆಗೋರಿ ಮಿರಾಂದ ಬೊಕ್ಕ ವಿನ್ಸೆಂಟ್ ನೆಕ್ಕರೆ ಮೊಕ್ಕಲು ಇಜ್ಜಿಂದಾಂಡ ಈ ವೇದಿಕೆ ಮಲ್ಪರ್ನೆ ಬಂಗೊಂಡು ಮೊಕ್ಕಲು ಪ್ರತಿ ಒಂಜಿ ವೇದಿಕೆ ದುಂಬತ್ತದು ಈ ಒಂಜಿ ಪೊರ್ಲ ಗಂಟದ ವೇದಿಕೆಯನ್ನು ಮೊಕ್ಕಲು ಮಲ್ತೇರು ವಿನ್ಸೆಂಟ್ ನೆಕ್ಕರೆ ಮೇರ್ಲ ಒಂಜಿ ಸ್ವರ್ಣಿಕೆಯನ್ನು ಇದು ತೊಗೊಂಡು ವಿನಂತಿ ಮಲ್ತೊಂದುಲ್ಲೆ ಅಂಜನೆ ಗ್ರೆಗೋರಿ ಮಿರಾಂದ ಅಂಚನೆ ಈ ಒಂಜಿ ಪೊರ್ಲ ಗಂಟದ ದೊಂಪನ್ನು ಪೊರ್ಲು ಮಲ್ತು ಕೊರ್ನೆ ಅಂಚಿನಾರು ಗುರು ಎಂಟರ್ಪ್ರೈಸಸ್ ಕಲ್ಲಮಡುಕರು ಶ್ರೀಯುತ ಗಂಗಾಧರ್ ಶೆಟ್ಟಿ ಮೇರೆಗಲ ಈ ಬರ್ದು ಧನ್ಯವಾದ ಕೊರೊಂದುಲ್ಲ ದುಂಬಗು ನೀರಿನ ಸಾಕಾರ ಕೊರನೆಂಚಿನ ಶ್ರೀಧರ ಭಟ್ ತೈಲಬೆಟ್ಟು ಮಲ್ಪುಲೆನಿಗುಲು ಯಾನ್ ಬೆರಿಯ ಉಲ್ಲೆ ಕೋಡಿ ಹೊಡ್ತಿನಿಗುಲು ದೇವೇರು ಉಲ್ಲೇರು ಉಂಡೆ ಯಾರನ್ನ ಬಾಯ್ಡ್ ಬಂತನ ಪಾತರ ಆರೆಗಲ ಈ ಸಂದರ್ಭಡು ಧನ್ಯವಾದ ಕೊರೊಂದುಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ತುರ್ತು ದಾದಾಂಡಲ ಒಂಜಿ ಗಾಯ ಆಂಡ ಐಕ ಮರ್ದು ಪಾಡ್ನಂಚಿನ ಕೊರ್ದು ಮರ್ದು ಪಾಡ್ನಂಚಿನ ಪುಣ್ಯೋಗು ಇನಿ ಏರೆಗಲ ಗಾಯ ಆತಚ್ಚಿ ಅವು ದೇವೇರನ ದಯ್ಯ ಆಂಡಲ ಈ ಒಂಜಿ ಕಾರ್ಯಕ್ರಮ ಒಟ್ಟು ಕಲ್ಲಮಡುಕರು ಆರೋಗ್ಯ ಕೇಂದ್ರ ಹೊಡೆದು ಆಶಾ ಕಾರ್ಯಕರ್ತೆಯರು ಬೈದಿರು ಅಕಲೆಲ್ಲ ಈ ಪೊರ್ತಗೂ ಧನ್ಯವಾದ ಕೊರೊಂದುಲ್ಲೆ ಅಂಜನೆ ಈ ಒಂಜಿ ಕಂಡದ ಸುತ್ತಮುತ್ತ ಇತ್ತಿನ ಪ್ರತಿ ಒಂಜಿ ಇಲ್ಲದಾಕಲ್ಲ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಅಕ್ಕಲೆಡ್ದು ಎಂಚಿನ ತೀರಿನ ಪೂತ ಚಟ್ಟಿ ಅವಾರ್ಡ್ ಅತ್ತಡ ಪ್ರತಿ ಒಂಜಿ ನೀರಿನ ವ್ಯವಸ್ಥೆ ಎಂಚಿನ ಬೋರ್ಡುನ್ನೆಲ್ಲ ಎಂಗುಲು ಕೊರ್ಪ ಬಂಡದು ಕೊಡ್ತೀರಿ ಮಾತೆರೆಗಳ ಈ ಬರ್ತಡು ಧನ್ಯವಾದ ಕೊರೊಂದುಲ್ಲೆ ವನಸದ ಅವಸ್ಥೆನು ಬಾರಿ ಬೊರ್ಲದ ವನಸ್ ರುಚಿ ರುಚಿಯಾಯಿನ ವನಸನು ಇನಿಲ ದುಮ್ಮುಣ್ತೆಲ ಮಲ್ತೊಂದಿಚ್ಚಿನ ಬಲೆಜಾಲ್ದ ಅರಿಸಿ ಭಟ್ರು ಪೊರ್ಲ ಗಂಟದ ವನಸ್ ಮಲ್ತು ಕೊಡ್ತೀರಿ ಆರೆಗಳ ಧನ್ಯವಾದ ಅಂಜನೆ KFC ತಂಡದ 6 ಅಕ್ಲು ಮೊಕ್ಕಲು ಹತ್ತಂದೆ ಪ್ರತಿ ಸರ್ವ ಸದಸ್ಯರು ಅಧ್ಯಕ್ಷರಿಗೆ ಮಾತೆರೆಗ್ಲ ಧನ್ಯವಾದ ಕೊರೊಂದು ದುಮ್ಮಗು ಈ ಒಂಜಿ ಕಂಡುನು ಈತು ಮಲ್ಪರೆ ಕೆಸರ್ದ ಕಂಡ ಮಲ್ಪೊಡಂಡ ಜಾಗ ಇಜ್ಜಿಡ ಓಲ್ನ ಮಲ್ಪರೆ ಆಪುಜಿ ಸ್ಲ್ಯಾಪಡ್ ಮಲ್ಪರೆ ಖಂಡಿತ ಆಪುಜಿ ಈ ಒಂಜಿ ಕಂಡುನು ಮಾಲ್ದೊಟ್ಟದ ಕುಟುಂಬದಕ್ಕಲು ಕೊರ್ತೇರು ಮೇರೆಗೆ ಧನ್ಯವಾದ ಕೊರೊಂದುಲ್ಲೆ ಶ್ರೀತೇರು ಎಂ ಮಾವೀರ ಪಡಿವಲ್ ಮಾಲ್ದಬೆಟ್ಟು ಮೇರೆಗೆ ಈ ಬರ್ತುಗು ಮಹಾಮಲ್ಲ ಒಂಜಿ ಧನ್ಯವಾದನು ಅಲ್ಲಿಗೆ ಅರ್ಪಣೆ ಮಲ್ತೊಂದುಲ್ಲ ಶ್ರೀ ಸೇರೆ ಬಕ್ಕ ಶಿವರಾಜ ಸಂಪಿಗೆ ಮೇರೆ ಬಕ್ವರ ಅರ್ಪ ಈ ಒಂಜಿ ಧನ್ಯವಾದ ಕೊರೊಂದು ದುರ್ಗಾ ಪ್ರಸಾದ್ ಕಟೀಲು ಕೊಂಡೇಲ ಈ ಮೂಜಿ ಜನಲ ಈ ಒಂಜಿ ಕಾರ್ಯಕ್ರಮದ ನಿರೂಪಣೆನು ಓರಿ ಕಂಡೋಡುತ್ತಂಡ ಶಿವರಾಜ್ ಕುಮಾರ್ ಶಿವರಾಜರ್ ಮೇರು ಸಂಪಿಗೆದಾರ ಏತ್ ಕಂಡೋಡು ಕಾಂಡೇರು ಬೈ ಮೊಟ್ಟ ಎತ್ತಾರ ಅವರಿಗೆ ದೇವರ ಆರೋಗ್ಯ ಬರೋಡು ದಾಲ ತೊಂದರೆ ಬರಂದೆ ವೇದಿಕೆ ಅಂಚೆನೆ ಕಾಂಡೇಡ್ದು ಬೈ ಮುಟ್ಟ ಸೊರಕೊರ್ನೆಂಚಿನ ಶ್ರೀಸಿರ್ ಆಯ್ಕಲ ಮೇರ್ನ ಸೊರಕು ಕಾಂಡೆ ದಯಪಂಡ ಕಮ್ಮುಲ್ಲದ ಅನುಭವ ಉಂಟು ಮೇರೆಗಲ ಈ ಪೊರ್ದು ಬಕ್ಕೊರೆ ಯಾನು ಧನ್ಯವಾದ ಕೊರೊಂದುಲ್ಲೆ ಎಡ್ಡೆ ಸ್ವರ ಎಡ್ಡೆ ಕೂಟೋಡು ಎಡ್ಡೆ ಪಾತ್ರ ನಂಚಿನ ದುರ್ಗಾ ಪ್ರಸಾದ್ ಕಟೀಲ್ ಕೊಂಡೇಲ ಓದಾತನ ರೆಕಾರ್ಡ್ ದಯಪಂಡಾರೆ ತುರ್ತು ಕಾರ್ಯಂಡು ಆರೆಗಲ ಈ ಪೊರ್ತು ಧನ್ಯವಾದ ಕೊರೊಂದು ಒವೇ ಒಂಜಿ ವಿಷಯಡು ಸತ್ತದಿತ್ತಿನ ಅಂಡ ಏರ್ಲ ಅವನ ಬೇಜಾರು ಮಲ್ಪಂದೆ ಮಾಪು ಮಲ್ತದು ಒವೇ ಒಂಜಿ ಕಂಡೋಡು ಸಣ್ಣ ಎಲ್ಲಿ ಅವನ ಒಂಜಿ ಗದ್ದಲ ನಡತನಲ್ಲ ಈ ಕಂಡೋಡು ಮಿತ್ತು ಪೋಯ್ಬಕ್ಕ ಮದತ್ತು ಪೊಡ್ದು ಕೇಪಿಸಿದಕಲ್ಲ ತಂಡೋಗು ನನ್ನಾತನಿಗಲ ಅನುಗ್ರಹ ಇಪ್ಪಡು ಪಂಡದು ಪಣ್ಣೊಂದು ಧನ್ಯವಾದ ಕಾರ್ಯಕ್ರಮ ನಾನು ಮುಗಿಪು ಮಾತೆರಲ್ಲ ಬಾರಿ ಅರ್ತಿ ಪ್ರೀತಿರು ಮೋಕೆಡು ಸೊಲ್ಮ ಸಂದಾಯ್ತ ಮಲ್ತಿನ ನಾರಾಯಣ್ ಮೆರೆಗ್ಲ ಉಡಲ್ದ ಸೊಲ್ಮ ಸಂದಾಯ್ತ ಮಲ್ತೊಂದುಲ್ಲ ಇತ್ತೆ ತಂಡ ಸ್ಪರ್ಧೆಡು ವಿದ್ಯಾರ್ಥಿಗಳಿಗೆ ಬಹುಮಾನ ವಿತರಣೆ ಪ್ರಥಮ ವಾಲಿಬಾಲ್ ವಿಭಾಗಡು ಪ್ರಥಮ ಸರ್ವೋದಯ ಕಲ್ಲಮಣ್ಕೂರು ದ್ವಿತೀಯ ಲವ್ಲಿ ನಿಟ್ಟೋಡಿ ಪ್ರಥಮ ಸರ್ವೋದಯ ದ್ವಿತೀಯ ಲವ್ಲಿ ನಿಟ್ಟೋಡಿ ಸುರುಕು ಲವ್ಲಿ ನಿಟ್ಟೋಡಿದಾಗಲು ಸುರುಪಲ್ಲೇ ದ್ವಿತೀಯ ಬಹುಮಾನ ಪಡೆದಿನ ಲವ್ಲಿ ನಿಟ್ಟೋಡಿದಾಗಲು ಈ ಒಂದು ಪ್ರಶಸ್ತಿಯನ್ನು ಉಗ್ಗಪ್ಪ ಮೂಲ್ಯ ಮೇರೆ ಕೊರ್ತು ಸಹಕಾರ ಮಲ್ಪಡ ಅಂಚನೆ ಮಾತ ಅತಿಥಿ ಅಭ್ಯಾಗತರು ಆರ್ನ ಒಟ್ಟಿಗೂ ಕೈ ಜೋಡಿಸೋಡು ಪಂದ್ಕೇನೊಂದುಲ್ಲ ಕೆಸರದಾಗ ಕಂಡೋಡು 11 ತಂಡಲು ಭಾಗವಹಿಸಿದ ದಿನಂಚಿನ ಸ್ಪರ್ಧೆಡು ಬಾರಿ ವಿಶೇಷವಾದ ತುರ್ತು ಸ್ಪರ್ಧೆಡು ಕಡೆಮುಟ್ಟಲ ಬುಡುಕೊರಂದೆ ರಡ್ಡು ತಂಡೋಲ್ಲ ಬಾರಿ ಹೋರಾಟ ಮಾಡ್ತದೆ ದ್ವಿತೀಯ ಬಹುಮಾನ ಪಡೆದಿನ ಲವ್ಲಿ ನಿಡ್ಡೋಡಿ ನೆಕ್ಕ ಜೋರನ್ನ ತಾಟಿ ಬರಡೆ ಅಂಚನೆ
ಟ್ರೋಫಿದ ಒಟ್ಟಿಗೂ ಮೆನ್ಕುನ ಟ್ರೋಫಿ ದ ಬಾಜನರ ತೆರೆ ಇನ್ನಿತ ದಿನಟು ಲವ್ಲಿ ನಿಟ್ಟೋಡಿ ಪ್ರಥಮ ಸರ್ವೋದಯ ಕಲ್ಲ ಮುಡ್ಕೋರು ಬಹುಶಃ ಕರಿನ ವರ್ಷ ಬಾರಿ ಬೇಜಾಡಿತಾರೆ ಎಂಗ್ಲ ಗೊಂಜಿ ಪ್ರೈಸ್ ಎಲ್ಲ ಬತ್ತ ಜತ ಬಂದು ಬಾರಿ ದುಃಖೊಡುತ್ತಿನ ಸರ್ವೋದಯ ಈ ಸಾರಿ ಹಠ ಸಾಧನೆ ಮತ್ತು ಚತಿ ಕಟ್ಟದು ಈ ಒಂಜಿ ಇನಾಮನ್ನು ಗೆತ್ತನೊಡೆ ಪನ್ಪಿನ ಹಟ್ಟೊಟ್ಟು ಒಂಜಿ ಆರೋಗ್ಯಕರ ಪೈಪೋಟಿ ಮಂತದ್ದು ಇನಿ ಪ್ರಥಮ ಬಹುಮಾನದ ಬಾಜಕರಾದ ಸನತ್ ಶೆಟ್ಟಿ ಬಕ್ಕಾರರ ತಂಡ ಸರ್ವೋದಯ ಸರ್ವೋದಯ ಕಲ್ಲಮುಡ್ಕೂರು ಈ ಭಾಗಡು ಕರಿನ ಕೆಲವು ವರ್ಷದಿಂಚಿ ಪುಟ್ಟು ಬಲತದು ಇನಿ ಸಮಾಜ ಸೇವೆನೆ ತನ್ನ ಉಸಿರು ಪನ್ಪಿಲಕ ಸೇವೆಲ ಮಲ್ತದಪ್ಪನ ಒಂಜಿ ಮಲ್ಲ ಸಂಸ್ಥೆ ಸರ್ವೋದಯ ವಿಶೇಷವಾದ ಇನ್ನಿತ 2024 ವರ್ಷದ 2ನೇ ಸಾಲದ KFC ಅಟ್ಟಣೆ ಮಂದಿರ ಈ ಒಂಜಿ ಲೇಸಕ್ ವಿಶೇಷವಾದ ತನುಮನ ಧನತ ಸಹಕಾರ ಕೊಡ್ತಿನ ಮಸ್ತ್ ಮಹನೀಯರು ಎಲ್ಲರೂ ಅಕಲ ಪುತರ್ನ ಓದ್ಬನ್ ಪೂಜ ಅಂಡ ಅಕಲ ಸಹಕಾರ ಎಂಕಲ ಮನಸ್ಸು ಉಪ್ಪುಡು ನಿಕಲ ಸಹಕಾರ ಸದಾಕಾಲ ಇಂಚನೆ ಉಪ್ಪಾಡು ನನ್ನ ಮಿತ್ತ ಕಾಲಗೂ ನಿಕಲ್ ಮಲ್ಪನಿಂಚಿನ ಕಾರ್ಯಕ್ಷೇತ್ರಡು ನನ್ನತ ಅಭಿವೃದ್ಧಿ ಆಪಿಲೆಕ್ಕ ದೇವರ ಅನುಗ್ರಹ ಸದಾಕಾಲ ಉಪ್ಪಡ ಪನ್ಪಿನ ಪ್ರಾರ್ಥನೆಯನ್ನು ಮಲ್ತಂದು ಇತ್ತೆ ಥ್ರೋಬಾಲ್ ಮಹಿಳಾ ವಿಭಾಗಗಳು ಥ್ರೋಬಾಲ್ದ ದ್ವಿತೀಯ ಬಹುಮಾನ ನಲ್ಕೆಮಾರ್ ಫ್ರೆಂಡ್ಸ್ ಪ್ರಥಮ ಬಹುಮಾನ ಕಲ್ಲಮುಣ್ಕೂರು ಎ ನಲ್ಕೆಮಾರ್ ತಂಡದ ಸದಸ್ಯರ ದಯದಿದ್ದು ಮಿತ ಚಾವಡಿ ಬತ್ತದ ಇನಾಮನಿಗೆ ನೋಡು ಬಹುಶಃ ಇನಿ ಇಡೀ ಕಂಡೋಡು ಕಾಂಡೇಡ್ ಬಯ್ಯ ಮುಟ್ಟ 4 ಜನ ಕುಳಿತಂಡ ನಲ್ಕೆಮಾರ್ ತಕ್ಕಳು ಪಿಲಿ ನಲ್ಕೆ ಅವಾರ್ಡ್ ಆತರ DJ ಅವಾರ್ಡ್ ಒವೇ ಒಂಜಿ ಸೌಂಡ್ಗಳ ಬಾರಿ ಗಾಳಿ ಬರ್ಸ ಇತ್ತನ್ನಲ್ಲ 41 ಇತ್ತನಗಳು ನಲ್ಕೆಮಾರ್ ತಂಡದಕ್ಕಳು ಕವಿತಾ ಬಕ್ಕ ಆರ್ನ ತಂಡದಕ್ಕಳು ಪ್ರಥಮ ಕಲ್ಲಮಣ್ಕೋರು ಫ್ರೆಂಡ್ಸ್ ಎ ಥ್ರೋಬಾಲ್ ವಿಭಾಗಗಳು ಬಾರಿ ಒಂಜಿ ವಿಶೇಷವಾದ ಸ್ಪರ್ಧೆ ಮಾಡಿದಂತ ತಂಡ ಪ್ರಥಮ ಬಹುಮಾನ ಕಲ್ಲಮಣ್ಕೋರು ಹಿರಿಕಿರಿಯರ್ನ ಮಿಶ್ರಣದ ತಂಡ ಅನುಭವ ಬೊಕ್ಕ ಬೆಚ್ಚನೆತ್ತರದ ಸಮ್ಮೇಳನೆತ್ತಿನ ತಂಡ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಪ್ರೇಮಕ್ಕ ಅವರ ಕಾಂಡದ ಉದಿಪನದ ಪೊರ್ತುಟ್ಟು ನಮ್ಮೊಟ್ಟಿಗಿತ್ತೇರು ಅಂಚನೆ ಪಂತಡ್ಲ ಗೊಬ್ಬದ ಕಲೊಟ್ಲ ಇದ್ದದ್ದು ಬಾರಿ ವಿಶೇಷ ಸಾಧನೆ ಮಾಡಿದ ಯಾನ್ಕೆನ ಕೆಲವು ಪ್ರಶ್ನೆಗಳ ಉತ್ತರ ಕೊಟ್ಟಿನ ಪ್ರಯತ್ನ ಮಾಡಿದಾರು ಇತ್ತೆ ಬಲ್ಲುವೈಪನ ಪಂತೋಡು ಮಹಿಳಾ ವಿಭಾಗಗಳು ದ್ವಿತೀಯ ಪ್ರೇಮ ಬೊಕ್ಕ ತಂಡ ಪ್ರಥಮ ಮಾಮಾಯಿ ಕಳಸ ಬಲ್ಲುವೈಪನ ಪಂತ ಪ್ರೇಮ ಬೊಕ್ಕಾರ ತಂಡ ಕೂಡ ಪ್ರಥಮ ಮಾಮಾಯಿ ಕಳಸ ಬಲ್ಲುವೈಪನ ಪಂತೋಡು ಕರಿನ ಓಡಿಸೋಡ್ಲ ಎಂಕಲೆಗೆ ಸರಿಸಾಟಿ ಏರ್ಲ ಇಜ್ಜಿ ಬಂದು ತೋಜಾದಿ ಕೊಡ್ತಿನ ತಂಡ ಮಾಷೆ ಅಂಚನೆ ಒಂಜೆಗಳು ಲಕ್ಕಿ ಸಬ್ಸ್ಕ್ರೈಬ್ ಬಂದಿತ್ತ ಲಕ್ಕಿ ಸಬ್ಸ್ಕ್ರೈಬ್ ಅವತ್ತೈ ನಮ್ಮಲ್ಲ ಕೊರ್ಪೆಂಗುಲಿದ್ದ ಲಕ್ಕಿ ಸಬ್ಸ್ಕ್ರೈಬ್ ದ ತುಳುನಾಡು ವಾರ್ತೆ ಕಡೆ ಹಿಡಿದು ಲಕ್ಕಿ ಸಬ್ಸ್ಕ್ರೈಬ್ಗೆ ಒಂದು ಇನಾಮನ್ನು ಕೊರ್ಪ ಅಂತ ಬಂದಿತ್ತ ಅದೇ ಶಿವರಾಜರ ಕಾಣಂಜಿ ಪ್ರಕಟಣೆ ಕೊಡ್ತಿತ್ತೇರು ಲೈವ್ ದ ಸಬ್ಸ್ಕ್ರೈಬ್ ಏರಲ್ಲ ಮಲ್ಪನ ಅಕ್ಲ ಒಂಜಿ ಇನಾಮ್ ಉಂಡು ಪನ್ಪಿನ ಒಂಜಿ ಪಾತ್ರವನ್ನು ಬಂದಿತ್ತಾರೆ ಆ ಇನಾಮು ವಿನೀಶಾ ಮೇರೆಗೆ ತೆಗೆದು ವಿನೀಶಾ ವಿನಿತಾ ಏರೊಂದು ವಿನಿತಾ ದಯచేసి ಮಿತ್ತವಲೆ
ಅಧ್ಯಕ್ಷರ ಅನ್ಕೊಡು ವಿನಿತಾ ಒಂದು ತುಳುನಾಡು ವಾರ್ತೆ ಕಡೆ ಹಿಡಿದು ಕೊಡುಪು ನಂಚಿನೊಂಜಿ ನಮ್ಮ ದಯಪಂಡ ತುಳುನಾಡು ವಾರ್ತೆ ಖಾಲಿ ಲೈವ್ ಮಾತ್ರ ಅತ್ತು ವಾರ ಪತ್ರಿಕೆಲ್ಲ ಉಂಡು ತುಳುನಾಡು ವಾರ್ತೆ ಪತ್ರಿಕೆದ ಮುಖಾಂತರ ಶುರುವಾದ ಇತ್ತೆ ಯೂಟ್ಯೂಬ್ ಚಾನಲ್ಗಳ ಬೈದರು ಅಕಲ್ನ ಕ್ಷೇತ್ರ ನನಾತ ಅಭಿವೃದ್ಧಿ ಆವಡು ಆ ಒಂಜಿ ಸಂಸ್ಥೆ ಉಂಡು ಪಂಪಿನ ತೆರಿಪಾರ ಪಡೋದು ಈ ಒಂಜಿ ಪ್ರಯತ್ನ ಎಂಕು ಮತ್ತೊಂದಿಲ್ಲ ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗ ಬಲ್ಲದ ವಿಭಾಗಗಳು ದ್ವಿತೀಯ ಲವ್ಲಿ ನಿಟ್ಟೋಡಿ ಪ್ರಥಮ KFC A ಅಭಿನಂದನೆಗಳು ಇನಾಮ್ ತೆಗೆದಂಗಳು ಖುಷಿ ಪಡೆಯಲೆ ಸೋತು ನಗಲು ಏರ್ಲ ಬೇಜಾರು ಮಲ್ಪರೇಜಿ ಟ್ರೈ ಅಂಟಿಲ್ ರೀಚ್ ಯುವರ್ ಗೋಲ್ ಪಂತಾರೆ ಸ್ವಾಮಿ ವಿವೇಕಾನಂದರು ಪ್ರಯತ್ನ ಪನ್ಪಿನ ಮೂಜಾಕ್ಷರದ ಪಿರೋಡು ಸಾಧನೆ ಪನ್ಪಿನ ಮೂಜಾಕ್ಷರ ಇತ್ತಂಡ ಯಶಸ್ಸು ಪನ್ಪಿನ ಮೂಜಾಕ್ಷರದ ಗುಟ್ಟುಂಡುಗೆ ಖಂಡಿತ ಯಶಸ್ಸು ಮಿಗಲ್ನ ದುಂಬದ ಕಾಲಗ ಆವಡು ಪನ್ಪಿನ ಪ್ರಾರ್ಥನೆ ಅನ್ನೋದು ಇತ್ತೆ KFC ಕಲ್ಲ ಮಣ್ಕೋರು ಈ ಪಂಚಕೂಟದ ಈ ಲೇಸದ ಆಯೋಜಕರು ನಿಯೋಜಕರು ಬಲ್ಲದ ಪಂಥದ ವಿಭಾಗಗಳು ಸುರುತ ಇನಾಮ್ ಎಂಗಲು ಮಂದಿನ ನೆನಪುಕು ಒಂಜಿ ಗೋಡು ಪನ್ಪಿನ ಉದ್ದೇಶ ಹಠ ಸಾಧನೆ ಮಾಡ್ತದೆ ಚದಿಟ್ಟು ಈ ಒಂಜಿ ಪ್ರಶಸ್ತಿನ ಪಡೆಯುತ್ತಾರೆ ಪ್ರಶಸ್ತಿ ಪಡೆದಿನ ಮಾತ್ರೆಗಳ ಅಭಿನಂದನೆ ಮಾಡ್ತಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ತನುಮನದ ಸಹಕಾರ ಕೊಡ್ತಿನ ಮಾತ್ರೆಗಳ ಕುಡೋರ ಬೊಕ್ಕೋರ ವಂದನೆ ಅಭಿವಂದನೆ ಸಂದೈತ ಮತ್ತೊಂದು ಒಂದು ಆರಂಭ ಮುಕ್ತಾಯ ಖಂಡಿತ ಮುಕ್ತಾಯ ಆರಂಭ ಬರ್ಪಿನ ಕಾಲಗೂ ನೆಡ್ತಿಯಟ್ಟೆ ಕಾರ್ಯಕ್ರಮದೊಟ್ಟು ಕುಡೋರ ನಿಕಲ್ನ ಒಟ್ಟುಗು ಎಂಗಳು ಬರ್ಪ ಪನ್ಪಿನ ಪಾತ್ರ ಪನಂದು ಮಾತಿರಗಳ ಶುಭರಾತ್ರಿ ಸೋಲ್ಮೇಲ್ ಖಂಡಿತವಾದ ಇಂಥ ದಿನಕ್ಕಾದಾಗ KFC ಕಲಮುಡುಗುರು ಕ್ಲಬ್ಗೆ ಧನ್ಯವಾದ ಸಂದೈತ ಮಲ್ತೊಂದ ಪಂಡ ಭದ್ರಾಡರ ಸಾರ ಜನ ಈ ಒಂಜಿ ಇನಿತ ಕೆಸರದ ಗೊಬ್ಬುನು ತೂ ಅಂತೇರೆ ದೇಶ ವಿದೇಶವ್ರದ್ದು ತೂ ಅಂತೇರೆ ಶ್ರೀಲಂಕಾವ್ರು ತೂ ಅಂತೇರೆ ನೆಕ್ ಶ್ರೀಲಂಕಾದ ಅಂಚಿನ ವಿದೇಶವ್ರದ್ದು ಕಾರಣ ಕರ್ತಾರೆ ನಂಚಿನ ಈ ಒಂಜಿ ಲೈವ್ಗೂ ಸ್ಪಾನ್ಸರ್ ಆಯ್ ನಂಚಿನ ರಾಘು ಅಂಚನ್ ಅರೆಗೆ ತುಂಬು ಹೃದಯದ ಸೊಲ್ಮೇಲೇನು ತುಳುನಾಡ ವಾರ್ತೆ ಲೈವ್ ಚಾನೆಲ್ ಹಿಡಿದು ಸಂದೈತ ಮಲ್ತೊಂದಿಲ್ಲ ಈ ಒಂಜಿ ಕ್ಷಣೊಟ್ಟು ಇಚೆನೆ ಸಹಕಾರ ಪ್ರೋತ್ಸಾಹ ಖಂಡಿತವಾದ ಇಪ್ಪಡೆ ಪಡೆದ ನಟ್ಟೊಂದು ರಾಘು ಅಂಚನ್ ನನಾತ್ ಪ್ರೋಗ್ರಾಮ್ಗೂ KFC ಪ್ರೋಗ್ರಾಮ್ಗೂ ಪ್ರೋತ್ಸಾಹ ಕೊಡ್ಪಲ ಕಾವಡು ಪಣದಕ್ಕೆ ಏನೊಂದಿಲ್ಲ ಇತ್ತ ಕಡೆ ಅಕೇರಿಗಾದ ಒಂಜಿ ಡ್ಯಾನ್ಸ್ ಗೊಬ್ಬುಗಾತೆ ಆರ್ ಯು ರೆಡಿ ಫಾರ್ ಡ್ಯಾನ್ಸ್ ಮೇಕ್ ಇಟ್ ಫನ್ ಆಫ್ ಕೇಸರ್ದ ಗಮ್ಮತ್ 2000